ಓ ನಮ್ಮ ಪೋತ್ ಸರಿ ಮಲ್ಪಕಣ ನಮ್ಮನೆ ಪೋಡ ಆಪಣ ಅಂದು ಅಂದು ಎಲೆಕ್ಟ್ರಿಷಿಯನ್ ಪಿಂಕ್ ದಕ್ಕುಲ ಪಿಂಕ್ ಅರೇಂಜರ್ಸ್ ಮುಲ್ಪ ಲೈಟ್ ಲ ಕೆಲವು ಅವೊಂದಿಚ್ಚಿ ಪಿರಮರ್ ಗಿಲ್ಡ್ ಅಂದು ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ನಂಬರ್ ದಿರು ಚೆನ್ನೈ ಕರೆಕ್ಟ್ ಕೊಳಚೂರು ಗುತ್ತು ಜಯಶೆಟ್ಟನ ಅಡ್ಡ ನಂಬರ್ ದಿರು ಕೋಟಿ ಕರೆಕ್ಟ್ ಬಲೆ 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 ಉಂತಲ್ಲಿ ಉಂತಲ್ಲಿ ಗಂತಡ ಉಂಟು ಗಂತಡ ದುಂಪುವರ ಬಲ್ಲಿ ಗಂತಡ ದುಂಪ ಯಾರು ಕೋಟಿಕರ ತಗೊಳ್ಳು ಬಲಿ ಬಲಿ ಬಲ್ಲದ ಮಲ್ಲಕನದಲ್ಲ ಕೊಂಬುಗೇಂಡ ಇಜ್ಜಿ ಒಂಜಿ 5 ಸಾಲು ಓದಿದ್ದನ 5 ಆಜಿ ಸಾಲು ಅಣ್ಣ ಬಲ್ಲದ ಮಲ್ಲೆ ರೇಂಜ ಮಾಟಕಲ್ದಾಯ್ತು ಗಮನಿಸಲೇ ಅದು ಬರೋಡು ಸುರತ ಸಾಲಗ ಮಿಜಾರು ಪ್ರಸಾದ್ ನಿಲಯದಾಗಲ್ಲ ಕೂಲೂರು ಪೈಯಲ್ PR ಸೆಟ್ ರೆಡ್ ನಂಬರ್ ತಾರದ್ ಬರೋಡು ಬಲ್ಲದ ಮಲ್ಲೇರನ ಸಾಲದ ಬರೀಕ ನಾವೇರದ ಮಲ್ಲೇರನ ಸಾಲು ಅತ್ತೆ ಅಂದು ಐನ ಬರೀಕ ಬಲ್ಲದಲ್ಲಿ ಸಾಲು ಬಿಡ್ತಾರೆ ಸಾಲು 11ನೇ ಸಾಲ ಅನ್ನ ಮುಲ್ಕಿ ಚಿತ್ರಾಪದಕ್ಕಲು ಚೆನ್ನೈಡು ಕೊಳಚೂರು ಗುತ್ತುದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟೆ ಅಂದ್ರೆ ನಂಬರ್ ದರ್ಲು 1253 1356 ಕೊಳಕ್ಕಿ 20 ಗುರಂತು ಬಿಟ್ಟು ಪ್ರಸಾದ್ ಸೆಟನೇರ್ಲು ಚೆನ್ನೈ ಕರೆಕ್ಟ್ ಉಡುಪಿ ಹೀರು ಬಿಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾನರ್ನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಲೆ ಐತ ಬೇರೆ ಕೊಡವೂರು ಕಂಬಳಗಟ್ಟ ಪಂಚರತ್ನದಗುಲ್ಲ ಕಡ್ಪಡಿ ಕಲ್ಲಾಪು ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅಂಡ್ರಲ್ಲ ಐತ ಬೇರೆ ಪಡುಬಿದ್ರ ಕಾತ್ಯಾನಿ ಯುವ ಬಾಂಧವರ್ಲ ಮಂಗಳೂರು ಮರಕಡ ಬಾಯಾಡಿ ಶಾಂತ ಸಂಜಯ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರಲ್ಲ ಕಟೀಲು ಕೊಡತುರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರಲ್ಲ ಕೊಕ್ಕರ್ನೆ ನಿಂಜೂರು ಬಿಟ್ಟು ರಮೇಶ್ ನಾಯ್ಕ ಇರ್ಲ ಸೂಡ ಹಳಮನೆ ಅಜಿತ್ ರಾಜು ಶೆಟ್ಲ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಕಿರುವಾಸ ಅರುಣ್ ಕುಮಾರ್ ಜನರ ಮೂಡ್ಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ಲ ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟೆ ರಡ ನಂಬರ್ ದಿರಲ್ಲ ನಂದಿಲ್ಕೆ ಕಂಪ್ಲಟ್ಟು ವಿಕ್ಟರ್ ನರೋನ್ ರಡ ನಂಬರ್ ದಿರಲ್ಲ ಇತ್ತೇ ಇರ್ತಾರೆ ಇತ್ತ ಪದ್ರಾಡ್ನೆ ಕನಪಲಾಯದಾಗಲೂ ಇಲ್ಲೇರು ಆಯ್ತಾ ಬರೀಕ್ 12ನೇ ಸಾಲು ಅನ್ನ ಪದ್ರಾಡ್ನೆ 5ನೇ ಸಾಲು ಆಯ್ತು ಬರೀಕ್ ಕಾಂತಾರ ಬೇಲದ ಭಾವದಾಗಲ್ಲ ಕನಪಲಾಯದ ಇರ್ಲು ಕೋಟಿ ಕಟ್ತಾ ಇರೋದಿಲ್ಲ ನಮ್ಮ ಐಕಳ ಭಾವದ ಕಂಬಳ ಎಲ್ಲಂಚಿ ಫೆಬ್ರವರಿ 1 ತಾರೀಕಿಗೆ ನಡಪರಂಡು ಮಾತೆರ್ಲ ಐಕಲ ಬರಡು ಇನ್ನಿತ ಈ ಕೂಟುಡು ಮುಂಬೈದ ದಾನಿಲಾದ ಈ ಕಂಬಳದ ಅಣ್ಣ ಬಲ್ಲದ ನಕಲು ಗಮನಿಸಾಲೆ ನಾಯರದ ಕಾಲ 5 ಸಾಲು ಒಪ್ಪುನು ನೆತ್ತ ಬೆರಿಕ ಬಲ್ಲದ ಮಲ್ಲರ್ಲ ಸಾಲು ನಾಯರ್ದ 5 ಸಾಲು ಒಪ್ಪುನು ನೆತ್ತ ಬೆರಿಕ ಬಲ್ಲದ ಮಲ್ಲರ್ಲ ಸಾಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯದಲ್ಲಿ ಕೋಟಿ ಕರೀತಾ ಇರೋದಿಲ್ಲ
ಬಲದ ಮಲ್ಲ ಸುರತ ಸಾಲದ ತಯಾರ ಬರಡು ಮಿಜಾರ್ದಾಗುಲ್ಲ ಕೂಲೂರು ಪೊಯ್ಯಲ್ದಾಗುಲ್ಲ ಮುಪ್ಪತ್ತೆರಡನೇ ವರ್ಷದ ಬಾರಿ ಪೊರ್ಲುದ ಅರ್ಥಪೂರ್ಣವಾಯಿನಂಚಿದ ಈ ಊರಿಗೋಸ್ಕರ ಈ ಊರ್ದ ಹಿರಿಮೆಗೋಸ್ಕರ ಈ ಊರ್ದ ಸಂಘಟನೆಗೋಸ್ಕರ ಪ್ರಾರಂಭ ಆತಿನಂಚಿನ ನಮ್ಮ ಈ ಒಂಜಿ ಕಂಬಳ ಕೊಳಚೂರು ಕೊಂಡೆಟ್ಟು ಜಯಶೆಟ್ನ ಅನುಗ್ರಹದ ಮೂಲಕ ಆರ್ನ ಶ್ರಮದ ಮೂಲಕ ಪ್ರಾರಂಭ ಆತಿನ ಈ ಕಂಬಳ ಇನಿ ಎಂಗಳ ಮಾತಾಡ್ದಲ್ಲ ಮಾರ್ಗದರ್ಶಕರು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ ನೇತೃತ್ವಡು ನಡಪನಂಚಿನ ಈ ಒಂಜಿ ಕಂಬಳ ಈ ಕಂಬಳ ಕೂಟಡು ದೂರದ ಊರುಡ್ದು ನಮ್ಮೂರಿಗೆ ಬಂದಂಥ ನಮ್ಮ ವಿಧಾನ ಪರಿಷತ್ನ ವಿರೋಧ ಪಕ್ಷದ ನಾಯಕರು ಅತ್ಯಂತ ಅರ್ಥಗರ್ಭಿತವಾದಂಥ ಈ ರಾಜ್ಯದ ಸಮಸ್ಯೆಗಳಿಗೆ ಯಾವ ರೀತಿ ಪರಿಹಾರ ಕಂಡುಕೊಳ್ಬೇಕು, ಈ ಸರ್ಕಾರವನ್ನು ಯಾವ ರೀತಿ ಕಿವಿ ಹಿಂಡಬೇಕು ಎಂಬ ಬಗ್ಗೆ ಕಾಂತಾವರ ಪಡೆದುಕೊಂಡಂತ ಕಾಂತಾವರ ಚೇಲ್ವಾದಿ ನಾರಾಯಣ ಸ್ವಾಮಿ ಅವರು ಕಂಬಳವನ್ನು ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ಅವರ ಕುಟುಂಬ ಸಮೇತರಾಗಿ ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ನಮ್ಮ ಸರ್ಕಾರದಲ್ಲಿ ಕೂಡ ಅಧಿವೇಶನದಲ್ಲಿ ಕಂಬಳದ ಬಗ್ಗೆ ಎಂಬ ಉಡುಪಿ ದೀಕ್ಷಿತ್ ಕುಮಾರಿ ಐಶಾನಿ ನಮ್ಮ ಈ ಕ್ಷೇತ್ರದ ಸರಳ ಸಜ್ಜನಿಕೆಯ ವ್ಯಕ್ತಿತ್ವದ ಎಲ್ಲರನ್ನೂ ಸಹೋದರತ್ವದಿಂದ ಕಾಣುವಂತ ನಮ್ಮವರೇ ಆದಂಥ ಸನ್ಮಾನ್ಯ ಸುರೇಶ್ ಶೆಟ್ಟಿ ಗುರ್ಮೇರವರೇ ಈ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾಗಿ ಕೂಡ ಈ ಕಂಬಳವನ್ನು ಇನ್ನಷ್ಟು ಇದರ ಹಿರಿಮೆಯನ್ನು ಎತ್ತರಕ್ಕೆ ಕೊಂಡೊಯ್ದಂಥವರು. ನಮ್ಮ ಇನ್ನೊಬ್ಬರು ಉದ್ಯಮಿ, ನಮ್ಮೆಲ್ಲ ಕಂಬಳಕ್ಕೆ ನಿರಂತರ ಸಹಕಾರ ಮಾಡ್ತಾ ಇರುವಂಥ ಸಾಲಿಯನ್ ಸಾಹೇಬ್ರೆ ಹಾಗೂ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಲೋಕೇಶ್ ಶೆಟ್ಟಿ ಅವರೇ, ನಮ್ಮ ಇರುವತ್ತೂರು ಭಾಸ್ಕರ್ ಕೋಟ್ಯಾನ್ರೇ, ರೋಹಿತ್ ಹೆಗಡೆ ಯರ್ಮಾಳ್ ಅವರೇ, ನಮ್ಮ ಹಿರಿಯರಾದಂಥ ಶಾಂತರಾಮ್ ಶೆಟ್ಟಿ ಬಾರ್ಕೂರ್ ಅವರೇ ಹಾಗೂ ನಮ್ಮ ಎಲ್ಲ ಹಿರಿಯ ತೀರ್ಪುಗಾರನವರೇ, ಕೋಣದ ಯಜಮಾನ್ರೇ, ಓಟಗಾರರೇ ಹಾಗೂ ನಮ್ಮೆಲ್ಲ ಕಂಬಳದಲ್ಲಿ ವಿವಿಧ ರೀತಿಯಲ್ಲಿ ಸೇವೆ ಮಾಡುವಂಥ ಸೇವಾರ್ಥಿಗಳೇ, ಕಂಬಳ ಅಭಿಮಾನಿಗಳೇ, ನಮ್ಮ ಕಂಬಳ ಇದಕ್ಕೊಂದು ತನ್ನದೇ ಆದಂಥ ಇತಿಹಾಸ ಇದೆ, ಐತಿಹಾಸಿಕ ಪರಂಪರೆ ಇದೆ. ಈ ಕಂಬಳಕ್ಕೆ 800 ವರ್ಷಗಳ ಪುರಾತನದಿಂದ ರಾಜರ ಆಳ್ವಿಕೆಯಿಂದ ಈ ಕಂಬಳ ನಡೆದು ಬಂದಂಥ ರೀತಿ ಇದೆ, ಅದಕ್ಕೆ ಆದಂಥ ದಾಖಲೆಗಳಿವೆ. ಈ ಕಂಬಳ ಕೇವಲ ಮೋಜು ಮಸ್ತಿಗೋಸ್ಕರ ನಡೆಯುವಂಥ ಕಂಬಳ ಅಲ್ಲ. ಕಂಬಳ ರೈತಾಪಿ ವರ್ಗದ ಜೀವನಾಡಿಯಾಗಿ ರೈತರ ಬೆಳೆ ಹಾಗೂ ಮಳೆ ಎರಡಕ್ಕೂ ಪೂರಕವಾಗಿ ಇರುವಂಥದ್ದೇ ಈ ಕಂಬಳ. ಈ ಕಂಬಳದೊಂದಿಗೆ ರೈತಾಪಿ ಜನರು ಅವರ ಬಿಡುವಿನ ಸಮಯದಲ್ಲಿ ಈ ಕಂಬಳದೊಂದಿಗೆ ಅತ್ಯಂತ ಸಂಭ್ರಮದಿಂದ ಆಚರಣೆ ಮಾಡುವಂಥ ಏಕೈಕ ಕ್ರೀಡೆ ಇದ್ದರೆ ಅದು ಕಂಬಳ. ಕೋಣಗಳನ್ನು ತನ್ನ ಮಕ್ಕಳಿಂದ ಜಾಸ್ತಿ ಗುರಂತ ಬೆಟ್ಟದಕ್ಕೂ ಚೆನ್ನಾಗಿ ಕೋಟಿಕರೆಟ್ಟು ಉಡುಪಿ ಹಿರೇ ಬೆಟ್ಟದಕ್ಕಳು ಕೋಟಿಕರೆತ್ತು
ಸನ್ನಿವೇಶನದಲ್ಲಿ ಕೋಟಿಕರೆತ್ತ ಈ ಕೋಟಿಕರೆತ್ತ ಉಡುಪಿ ರೆಪೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣ ರೆನೆರ್ಲು ಅವರು ಅಡವೆ ನಂದಿಕೂರು ಕಂಬಳದವರು 12:38 12:68. ನಮ್ಮ ಹೊನಲು ಬೆಳಕನ್ನು ಕಂಬಳ ಮಾಡಿದ್ದು ಕೂಡ ಇದೇ ಈ ಕಂಬಳದ ಮೂಲಕ ಪ್ರಾರಂಭ ಆಗಿರುವಂಥದ್ದು. ಕಂಬಳದಲ್ಲಿ ಸೆನ್ಸರ್ ಅನ್ನು ಅಳವಡಿಸುವಂಥ ಕಾರ್ಯಕ್ರಮವನ್ನು ಈ ಕಂಬಳದ ಮೂಲಕ ಮಾಡಿದರು. ಈಗ ನಾವು ಕೋಣಗಳನ್ನು ಬಿಡುವಲ್ಲಿ ಕೂಡ ಸೆನ್ಸರ್, ಫೋಟೋ ಫಿನಿಶ್ ಹೀಗೆ ಅನೇಕ ಆಧುನಿಕತೆಯನ್ನು ಈ ಕಂಬಳದಲ್ಲಿ ಮಾಡಿದ್ದೇವೆ. ಉದ್ದೇಶ ಒಂದೇ, ಕಂಬಳ ನಮ್ಮದು. ಈ ಕಂಬಳ ನಮ್ಮ ಸೂರ್ಯ ಚಂದ್ರರಿರುವ ತನಕ ಉಳಿಬೇಕು. ಯಾರೊಬ್ಬರಿಂದ ಈ ಕಂಬಳಕ್ಕೆ ತೊಂದರೆ ಆಗಬಾರ್ದು. ಈ ಕಂಬಳ ನಿಂತ ನೀರಾಗಬಾರ್ದು, ಹರಿಯುತ್ತಾ ಇರುವಂಥ ನೀರಾಗಬೇಕು. ಈ ಕಂಬಳ ವಿಶ್ವವ್ಯಾಪಿ ಪಸರಿಸಬೇಕು. ಈ ಕಂಬಳಕ್ಕೆ ತನ್ನದೇ ಆದಂಥ ಗೌರವ ಇದೆ. ಇದನ್ನು ಉಳಿಸಬೇಕು ಎಂಬ ಉದ್ದೇಶದಿಂದ ಕಂಬಳಕ್ಕೆ ಸಮಯ ಪಾಲನೆಯನ್ನು ಕೊಟ್ಟಿದ್ದೇವೆ. ಅನಗತ್ಯ ಕಂಬಳವನ್ನು ವಿಳಂಬ ಮಾಡುವುದು, ಕಂಬಳವನ್ನು ಅನಗತ್ಯವಾಗಿ ಕೆಲವರು ಗಂಟೆಗಟ್ಟಲೆ ಕೋಣಗಳನ್ನು ಬಿಡಿಸದೇ ಇರುವಂಥದ್ದು ಇದು ಕಾನೂನಿಗೆ ವಿರುದ್ಧವಾಗಿರ್ತದೆ. ಆದ್ದರಿಂದ ನಮಗೆ ಇದರಿಂದ ತೊಂದರೆ ಆಗ್ತದೆ. ಕಂಬಳವನ್ನು ಆದಷ್ಟು ಶೀಘ್ರವಾಗಿ ಕೋಣಗಳನ್ನು ಬಿಡಿಸುವಂಥದ್ದು ಮಾಡಬೇಕು ಅಂತ ನಾವೆಲ್ಲ ಕಂಬಳಕೂಟದವರು ತೀರ್ಮಾನ ಮಾಡಿದ್ದೇವೆ. ಅದಕ್ಕೆಲ್ಲ ಕಂಬಳದ ಅಲ್ಲಿಯ ಏನು ಕಂಬಳ ಬಿಡುವವರಿದ್ದಾರೆ, ಬಿಡಿಸುವವರಿದ್ದಾರೆ, ಕೋಣದ ಯಜಮಾನರಿದ್ದಾರೆ, ಅವರೆಲ್ಲರೂ ಸಹಕಾರ ಮಾಡಬೇಕು. ಕಂಬಳ ಅರ್ಥಪೂರ್ಣವಾಗಿ ಆಗಬೇಕು. ನಮ್ಮ ಕಂಬಳ ಈ ಸಲ 25 ಕಂಬಳ ಜೋಡುಕರೆ ಕಂಬಳ ಇದೆ. ನಮ್ಮ ಕುಂದಾಪುರದ ಕಡೆ ಹೋದರೆ 56 ಕಂಬಳ ಸಾಂಪ್ರದಾಯಿಕ ಒಂಟಿಕರೆ ಕಂಬಳ ನಡೀತಾ ಇದೆ. ಅದು ಕೂಡ ಬಹಳ ವಿಜೃಂಭಣೆಯಿಂದ ನಡೀತದೆ. ಆದ್ದರಿಂದ ಈ ಕಂಬಳ ಪೇಟದವರಿಂದ ನಮಗೆ ಸಮಸ್ಯೆ ಆದಾಗ ಕಂಬಳ ಇನ್ನು ನಿಂತೇ ಹೋಗ್ತದೆ, ಕಂಬಳ ಆಗಲಿಕ್ಕೆ ಸಾಧ್ಯತೆ ಇಲ್ಲ ಎಂಬ ಸನ್ನಿವೇಶ ಬಂದಾಗ ಕೂಡ ನಮ್ಮ ರೈತಾಪಿ ವರ್ಗದ ಜನರು ಹಿಂದೆ ನೋಡಿಲ್ಲ. ಸುಪ್ರೀಂ ಕೋರ್ಟ್ ಈ ಕಂಬಳಕ್ಕೆ ನಿಷೇಧ ಹೇರಿತ್ತು. ಆ ಸಂದರ್ಭದಲ್ಲೂ ಕೂಡ ಸತತವಾದಂಥ ಹೋರಾಟ ಮಾಡಿ ಈ ಜಿಲ್ಲೆಯಲ್ಲಿ ಕಂಬಳ ಅಂದರೆ ಏನು, ಇದರ ಹಿಂದಿರುವಂಥ ಶಕ್ತಿ ಏನು ಎಂಬುದನ್ನು ಇಡೀ ರಾಜ್ಯಕ್ಕೆ ತೋರಿಸಿಕೊಟ್ಟಂಥ ಜನ ನಮ್ಮ ಈ ತುಳುನಾಡಿನ ರೈತಾಪಿ ವರ್ಗದ ಕಂಬಳದ ಪ್ರಿಯರು ಅಂತ ಹೇಳಲಿಕ್ಕೆ ನಾನು ಭಾಳ ಸಂತೋಷ ಪಡ್ತೇನೆ. ಆದ್ದರಿಂದ ಕಂಬಳ ಅಂದು ಪ್ರಾರಂಭ ಆದ ಕಂಬಳ ಸರ್ಕಾರ ಆದ್ಯಾದೇಶ ಆಯಿತು, ರಾಷ್ಟ್ರಪತಿಯಿಂದ ಅಂಕಿತ ಆಯಿತು. ಈ ಕಂಬಳ ಅನೇಕ ಕಾನೂನಿನ ತೊಡಕಿದ್ರೂ ಕೂಡ ಕಂಬಳವನ್ನು ಸರಾಗವಾಗಿ ನಡೆಯುವ ರೀತಿಯಲ್ಲಿ ಅವಕಾಶ ಆಯಿತು. ಆದ್ದರಿಂದ ನಾವು ಕೂಡ, ನಾನೊಬ್ಬ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷನಾಗಿ ನಮ್ಮ ಅಡವೆ ನಂದಿಕೂರು ಕಂಬಳದ ಅದರ ಮುಂದಾಳತ್ವ ವಹಿಸುವವರು ನಮ್ಮ ಮಾರ್ಗದರ್ಶಕರು ಸುಕುಮಾರ್ ಶೆಟ್ಟಿಯವರು. ಅವರು ನಾವು ಏನು ಮಾಡೋದಿದ್ದರೂ ಕೂಡ ಅವರ ಸಲಹೆಯನ್ನು ಕೇಳಿಯೇ ಮಾಡ್ತೇವೆ. ಆದ್ದರಿಂದ ನಾವು ಕಂಬಳವನ್ನು ಒಳ್ಳೆಯ ರೀತಿಯಲ್ಲಿ ಮಾಡುವ, ನಾವೆಲ್ಲರೂ ಕೂಡ ಅದಕ್ಕೆ ಕೈ ಜೋಡಿಸುವ, ಕಂಬಳವನ್ನು ಯಾರಿಂದಲೂ ಕೂಡ ಯಾವುದೇ ರೀತಿಯಿಂದ ಅದಕ್ಕೆ ತೊಂದರೆ ಮಾಡಲಿಕ್ಕೆ ಅವಕಾಶ ಕೊಡೋದು ಬೇಡ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ, ಈ ಸರ್ಕಾರ ಈ ಸಲದ ನಾವು ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಮನವಿ ಮಾಡಿಕೊಂಡಾಗ ನಮಗೆ ಅನುದಾನ ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಇದ್ದಾಗ ಅನುದಾನ ಮಂಜೂರಾಗಿತ್ತು. ಕಂಬಳಕ್ಕೆ 5 ಲಕ್ಷ ಅನುದಾನ ಬರುವುದು ಅಂತ ತೀರ್ಮಾನ ಆಗಿತ್ತು. ನಂತರ ಅನೇಕ ವರ್ಷ ಅನುದಾನ ಬರುವಂಥ ಅವಕಾಶ ಆಗಿತ್ತು. ಮತ್ತು ಆ ಕಂಬಳಕ್ಕೆ ಅನುದಾನದ ಕೊರತೆ ಆದಂಥ ಸಂದರ್ಭದಲ್ಲಿ ಮೊನ್ನೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಎಲ್ಲ 25 ಕಂಬಳಕ್ಕೂ 5 ಲಕ್ಷ ರೂಪಾಯಿ ಅನುದಾನ ಮಂಜೂರು ಮಾಡುವ ಬಗ್ಗೆ ಪ್ರವಾಸೋದ್ಯಮ ಇಲಾಖೆಯ ಮೂಲಕ ಅದು ಕೂಡ ಒಳ್ಳೆಯ ವಿಚಾರ. ಸರ್ಕಾರಕ್ಕೂ ನಾವು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಮುಂದೆ ಕೂಡ ಕಂಬಳಕ್ಕೆ ಹೆಚ್ಚು ಹೆಚ್ಚು ಸಹಕಾರ ಸರ್ಕಾರದಿಂದ ಲಭಿಸಲಿ ಅಂತ ಹೇಳ್ತಾ ತಮ್ಗೆಲ್ಲರಿಗೂ ವಂದಿಸಿ, ವಿಶೇಷವಾಗಿ ಕೋಣದ ಓಟಗಾರರು ಅವರು ಬಹಳ ಒಳ್ಳೆಯ ಪರಿಣಿತರಾಗಿ ತಾವು ಮಾಡುವಂಥ ಓಟದಲ್ಲಿ ಕೆಲವೊಮ್ಮೆ ತಮ್ಮ ಜೀವಕ್ಕೆ ಅಪಾಯ ಆಗುವಂಥ ಸಂದರ್ಭ ಇರ್ತದೆ. ಅದಕ್ಕೋಸ್ಕರ ನಾವು ನಿಮಗೋಸ್ಕರ ಒಂದು ವಿಮಾ ಸೌಲಭ್ಯವನ್ನು ಕೂಡ ಮಾಡಿದ್ದೇವೆ. ಅದಕ್ಕೆ ತಾವೆಲ್ಲ ಆ ವಿಮಾ ಸೌಲಭ್ಯದಲ್ಲಿ ತಾವು ಭಾಗಿಯಾಗಬೇಕು, ಅದರ ಉಪಯೋಗವನ್ನು ಪಡ್ಕೊಳ್ಬೇಕು ಅಂತ ಹೇಳ್ತಾ ಎಲ್ರಿಗೂ ವಂದಿಸಿ ನನ್ನೆರಡು ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಕಂಬಳ. ನಮ್ಮ ಫೆಬ್ರವರಿ 1ಕ್ಕೆ ನಮ್ಮ ಐಕಳ ಕಂಬಳ
ನಮ್ಮ ಮನೆತನದ ಕಂಬಳ, ಸಾಂಪ್ರದಾಯಿಕಬದ್ಧವಾದಂಥ ಭಾಳ ಪುರಾತನವಾದಂಥ ಕಂಬಳ. ತಾವೆಲ್ಲರೂ ಆ ಕಂಬಳಕ್ಕೆ ಪ್ರೀತಿಯಿಂದ ಬರಬೇಕು, ನಮಗೆ ಮಾರ್ಗದರ್ಶನ ನೀಡಬೇಕು. ವೇದಿಕೆಯಲ್ಲಿದ್ದವರು, ವೇದಿಕೆಯ ಮುಂಭಾಗದಲ್ಲಿದ್ದವರು, ಕೋಣದ ಯಜಮಾನರು, ನಮ್ಮ ಎಲ್ಲ ಸೇವಾರ್ಥಿಗಳು, ತೀರ್ಪುಗಾರರು ಎಲ್ರಿಗೂ ಅತ್ಯಂತ ಪ್ರೀತಿಯಿಂದ ನಾನು ಮನವಿ ಮಾಡ್ತೇನೆ. ತಾವೆಲ್ಲರೂ ಅಡವೆ ನಂದಿಕೂರಿನವರು ಎಲ್ಲರೂ ಕೂಡ ಆಯ್ಕಳ ಕಂಬಳ ಬೇರೆ, ಅಡವೆ ನಂದಿಕೂರು ಕಂಬಳ ಬೇರೆ ಅಲ್ಲ, ಒಂದೇ ಕಂಬಳ. ಆದರೆ ತಾವೆಲ್ಲರೂ ಆ ಕಂಬಳಕ್ಕೆ ಆಗಮಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಆಮಂತ್ರಣವನ್ನು ನೀಡ್ತಾ ಇದ್ದೇನೆ. ಬಾರಿ ಪೊರ್ಲುಡು ಈ ಕೋಟಿ ಚೆನ್ನಯ್ಯ ಈ ಕಂಬಳ ಕೂಟೋಡು ತನ್ನ ಪೊರ್ಲುದ ಪಾತೆರ ಪಂಡಂಚಿತನ ಡಾಕ್ಟರ್ ದೇವ್ ಪ್ರಸಾದ್ ಶೆಟ್ ಮೇರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ಇನ್ನಿತ ನಮ್ಮ ಕೂಟಗೂ ದಾನಿಲಾದ ಈ ಕಾರ್ಯಕ್ರಮಕ್ಕೆ ಬತ್ತದಿಲ್ಲ. ಈ ಕಾರ್ಯಕ್ರಮ ಪೊರ್ಲು ಮತ್ತು ಜತನ ರಮಾನಾಥ್ ಇರ್ಬಕ್ಕ ಸುಪ್ರಿಯ ನರ್ಸರಿದ ಸುರೇಶ್ ಅಣ್ಣೆ ಆರೆಗಳ ಪೊರ್ಲು ಶುಭಾಶಯನು ಕೊರೊಂದು ಅಂಚನೆ ಇನ್ನು ಕಂಬಳ ಕೂಟೋಡು ಒಂಜಿ ಚೆನ್ನೆ ಪನ್ಪೆಂಚಿತನ ಒಂಜಿ ಎರುಕು ಐತನೆ ಆಯ್ನ ಒಂಚಿತನ ಗೌರವ ಘನತೆ ಈ ಅಡುವೆಗಲ ಬಚ್ಪೆಗಲ ಒಂಜಿ ಅವಿನಾಭಾವ ಸಂಬಂಧ ಕಂಬಳ ಕೂಟೋಡು ಚೆನ್ನೆ ಪನ್ಪೆಂಚಿತನ ಒಂದೊಂಜಿ ಎರು ಖಂಡಿತವಾದಲ ಬಾರಿ ಒಂಜಿ ಪ್ರಬುದ್ಧ ಇರ್ತದೆ, ದೃಢಪೂರ್ಣವಾಯಿನಂಚಿತನ ವ್ಯವಸ್ಥೆ ಇರ್ತದೆ. ಕಂಬಳ ಕ್ಷೇತ್ರದ ಪುಗಾರ್ತನೆ ಪಡತನಂಚಿತನ ಚೆನ್ನ ಅಭಿಮಾನಿ ಬಳಗ ಪನ್ಪೆಂಚಿತನ ಒಂದು ಸಂಘಟನೆ ಉಂಡು. ಆಕುಲ ಇನಿ ಈ ಪೊರ್ತುಡು ಈ ನಮ್ಮ ಅಡುವೆದ ಕೋಟಿ ಚೆನ್ನಯ್ಯ ಈ ಒಂಜಿ ಜೋಡುಕರೆ ಕಂಬಳದು ಅಕಲು ಒಂಜಿ ಪವನದ ಬಂಗಾರನು ಕೊರೆದು ನಂಗೆ ಸಹಾಯ ಮಾಡ್ತಿದ್ದಾರೆ. ದಯದೈದ ಅಕಲು ವೇದಿಕೆದ ಎದುರು ಬರಡು ಅರೇನೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಕಾರ್ಯಾಧ್ಯಕ್ಷರ ಬಕ್ಕ ಪದುಕೇರು ಒಂಚಾದೆ ಅಗಲಿಗೆ ಒಂದು ಶಾಲದ ಮಾನಾದಿಗೆ ಮಲ್ಪುಡು ಪಣದ ಈ ಸಂದರ್ಭಡು ಕೇನೊಂದುಲ್ಲ ತಡಾಯ್ಜ ಸ್ವಾಭಾವಿಕ ಸಂದರ್ಭ. ಏನೇ ಮಾಮಲ್ಲ ಕೊಡುಗೆ ದಾದಾ ಅಂದಕ್ಕೆ ಎನ್ನಗ ಏನೇ ಸಾಂತೂರು ಬಕ್ಕ ಪಿಲಾರದ ಈ ಒಂಜಿ ಜಾಗಡು ಒವ್ವೇ ಒಂಜಿ ಕಷ್ಟದ ಪರಿಸ್ಥಿತಿ ಅನಾರೋಗ್ಯ ತೆಂಚಿತನ ಈ ಒಂಜಿ ವ್ಯವಸ್ಥೆ ಅವ್ಯವಸ್ಥೆ ಆನಗ ಆಕಲಿಗೆ ನೇರವಾದ ಸ್ಪಂದನ ಕೊರಡು ಪಂಪಿಸಲು ಆಯ್ತ ಜವಣಿರ್ ಮಾತ ಒಂಜಾದ ಇನ್ನು ಒಂಜಿ ಸೇವೆ ಕೊಡವೂರು ಕಂಬಳ ಕಟ್ಟದಕ್ಕಲು ಕೋಟಿ ಕರೆಕ್ಟ್, ಕಟ್ಪಾಡಿ ಕಲ್ಲಾಪದಕ್ಕಲು ಚೆನ್ನಯ್ಯ ಕರೆಕ್ಟ್. ಚೆನ್ನಯ್ಯ ಕರೆತ ಕಟ್ಪಾಡಿ ಕಲ್ಲಾಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟ್ಯಾನ್ ನೇರ್ಲು 12:72 13:30 ಮಂಜೋಡ್ತಿ ಒಂಚೂರು ಸೈಡ್ ಉಂತುಲೆ ದಯಪನ್ನಗ ಪಡುಬಿದ್ರೆ ಕಾತ್ಯಾಯಿನಿ ಯೋಧಾನ್ ವರ್ಣಿರ್ಲು ಕೋಟಿ ಕರೆಕ್ಟ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಾಂತೂರದ ಪಿಲಾರದ ಜವಣಿರು ಇನಿ ಊರಿಗೂ ಈ ಕ್ಷೇತ್ರಗೂ ಅನುಕೂಲವಾದ ಒಂದು ಆಂಬುಲೆನ್ಸ್ ಸೇವೆ ಸಹಾಯ ಮಾಡ್ತಿದ್ದಾರೆ. ನಿಜವಾದ ಅಕಲ ಈ ಸೇವೆಗೆ ನಮ್ಮ ಮಾತೆಲ್ಲ ಚಿರಋಣಿ ಪನೊಂದು ಅಕಲಿಗೆ ಅಭಿನಂದನೆ ಕೊರೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಭಿನ್ನೇರ ಜಾಗೋಡುತ್ತೆ ಚಿತ್ತನ ನಮ್ಮ ವಿಧಾನ ಪರಿಷತ್ತದ ವಿಪಕ್ಷ ನಾಯಕರಾಯಿನ ನಾರಾಯಣ ಸ್ವಾಮಿ ಈ ಕಾರ್ಯಕ್ರಮದ್ದು ನಮ್ಮನ್ನ ನನೊಂಜಿ ಕಾರ್ಯಕ್ರಮಕ್ಕೆ ಪೋಂದುಲೇರು ಅಕಲಿಗೆ ಅನಂತ ಧನ್ಯವಾದನು ಕೊರೊಂದಿಲ್ಲ. ಮುಲ್ಕಿ ಚಿತ್ರಾಫ್ದಾಗಲು ಬಲೆ ಮುಲ್ಕಿ ಚಿತ್ರಾಫ್ದಾಗಲು ಆ ಪಡುಬಿದ್ರೆ ಕಾಯ್ತೆಂದ ಬಲೆ ಮಂಗಳೂರು ಮರಕಡಲ್ ಬಲೆ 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 ಐತೆ ಬೆಳಿಕ ಮುಲ್ಕಿ ಚಿತ್ರಾಬ್ದಾಗಲ್ಲ ನಂದಲ್ಕ ಕಂಪ್ಲೋಟ್ದಾಗಲ್ಲ ತಯಾರಾದ ಬರಡು ಮುಲ್ಕಿ ಚಿತ್ರಾಬ್ದಾಗಲ್ಲ ನಂದಲ್ಕೆ ಆಗಲ್ಲ ನೆತ್ತ ಬೆರಿಕ್ ತಯಾರಾದ ಬರಡು. ಹಲೋ, 14
17ನೇ ಸಾಲ 17 ಅಂದಂದಂದ ಹಲೋ ಓ ಅಡ್ಡಪಲ ಇದೋ ಬಾಗುಡು ಎನ್ಮ ಜೊತೆ ಕೂಟೋಡೋರಿದ ಹಾ ಸುರುಹುತ ಸರ್ತಿದ ಸಾಲ್ ನಿರ್ಣಯ ಮಲ್ಪರೆ ಕರೆ ನಿರ್ಣಯ ಮಲ್ಪರೆ ವಿಟ್ಲ ಕುಂಡಡ್ಕಮರ್ವಾಳ ಜಯಂತ ದಾಸರು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರು ನಾರಾವಿ ಯುವರಾಜ್ ಜೈನ ಏಬಕ ಬಿಎಲ್ಎನ ಪರವಾದ ನಾರಾವಿ ಯುವರಾಜ್ ಜೈನ್ರು ನಾರ್ಯಗುತ್ತು ಕುವೆತ್ತ ಬೈಲು ಬೋಳಿಯಾರು ಸಂತೋಷ್ ರೈಕುಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಏಬಕ ಬಿಎಲ್ಎನ ಪರವಾದ ಬೋಳಾರದಕುಲು ರಾಯಸಿ ತಲಗರಿ ರೂಪ ರಾಜೇಶ್ ಶೆಟ್ರು ಬರಡು ಭಾರಿ ಆಶ್ಚರ್ಯ ಆಗೋತಾ ಅತ್ತೆ ಹಾಂ ಭಾರಿ ಬೇಗ ಸಾಗಿಲೆತ್ತರೆ ಇಂಕ್ಲಿ ನಂದು ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ಎರಡ ನಂಬರ್ದಲ್ಲೂ ಚೆನ್ನೈ ಕ್ರಿಕೆಟ್ ನಂದಲಿಕೆ ಕಂಪುಟ್ಟು ವಿಕ್ಟರ್ ನೂರ ಎರಡ ನಂಬರ್ದಲ್ಲೂ ಕೋಟಿ ಕ್ರಿಕೆಟ್ అయితే వీరికి పడిమిద్ర ఖాతాందాగుల మంగళూరు మరకడదగుల తరపరుడు ಕಾರ್ಯಾಧ್ಯಕ್ಷರಾಯಿನ ಸುಕುಮಾರ್ ಶೆಟ್ರನ ಧರ್ಮಪತ್ನಿ ಶ್ರೀಮತಿ ವರ್ಷಾ ಸುಕುಮಾರ್ ಶೆಟ್ರು ನಮ್ಮೊಟ್ಟಿಗೂ ಸೇರೊಂದಿರು ಅಂಚನೆ ಅರಣ ಇವರು ಪತ್ತನ ಗುರಡ್ಡಿ ಜನ ಮಾತೇ ಮಾತಾಡ್ರ ಪುರೋಟೇರ ಕೈದಾರ ಪರಜಿ ಸುರೋಟೆ ಕಂಪನಿ ಕಾಲ್ಡೆಂಗೋಲು ಅಂಚನೆ ಪುರೋಟೇರ ಕೈದಾರ ಪರಜಿ ಇವರು ಪತ್ತನ ಗುರಡ್ಡಿ ಜನ ಲಗಡನವರಲ್ಲ ಬೇತ ಯಾರಲ್ಲ ವಿಜಯಲಕ್ಷ್ಮೂಲ್ಯರು ಅಕಲೆಗಳ ಶಾಲು ಬರೇ ಜನ ಬಂದ್ರೆ ಬಿಡನವರು ಮಾತ್ರ ಬೇತ ಯಾರಲ್ಲ ಬಂದ್ರಜ್ಜಿ ಮಂಜುಟ್ಟಿದ್ದಲ್ಪ ಚೂರು ಸೈಡ್ ಉತ್ತಲೆ ಹಲೋ ಓ ನಾವಿರ್ದಲ್ಲಿ ನನ್ನ ಮೂಜಿ ಸಾಲು ಮಾತ್ರ ಬಾಕಿ ಇತ್ತು ಬಲ್ಲ ಮಲ್ಲಕ್ಕೆ ಬತ್ತಿದ್ದೀರಾ ಇಜ್ಜಿ ದಾನೆ ಬತ್ತಿದ್ದೀರಿ ಸುರೂತ ಸಾಲಿಗೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಕೂಳೂರು ಪಯ್ಯಲ್ಲ ಬರಡು ಅಣ್ಣ ಬಲ್ಲದ ಮಲ್ಲೆ ಯಜಮಾನ್ರಾಗ್ಲು ಮೂಜಿ ಸಾಲ್ ಮಾತ್ರ ಬಾಕಿ ಹೊರದು ನಿಗುಳ್ತಾ ಇರೋದು ಬೋಡು ಜಪ್ಪನಗಲ ಈ ಕಡೆ ಅರ್ಧ ಗಂಟೆ ತಡ ಆತಂಡು ಅತೆ ನನ್ನ ಕರೆಕ್ಕೆ ಬಂದಗಲ ತಡ ಅಂದಾರ ಬಲ್ಲಿ ಬಲ್ಲಿ ಹಾ ಅನ್ನ ಕೋಟಿ ಕರ್ತಗಳು ಒಂಚೂರು ಜಾಗ್ರತೆ ಮಾಡ್ಬೋದು ಒಂಚೂರು ಗಟ್ಟಿ ಮಾಡ್ಬೋದು ಅಡಿಗೆ ಬಿಡಾಲ್ ಬಿಡಿ ಗಂತಿರ್ದು ದುಂಪು ಓಡ್ಸಿ ಗಂತರ ದುಂಪು ಹೊರಗೆ ಇಜ್ಜಿ ಅಲ್ಲಿ ಉಂತಲೆ ಕೋಟಿ ಕರ್ತಗಳು ಉಂತಲೆ ನಿಗಲ್ ಬಲಿ ರಡ್ಡು ಸಾವಿರದ 25ನೇ ವರ್ಷದ ಕಂಬಳದ ಈ ಕೂಟಗೂ ಒಂಜಿಪ್ಪವನು ಬಂಗಾರ ಕೊರದು ಸಕಾಯ ಮಲ್ದಿನಕುಲು ದಯಾನಂದ ಶೆಟ್ಟಿ ಕಟ್ಪಾಡಿ ಬೊಕ್ಕ ಸೋಮನಾಥ ಶೆಟ್ಟಿ ಬರ್ತಾನೆ ಸಾಲದಿರ್ಲು ಅಂಚನೆ ಪರ್ವತ ಶೆಟ್ರು ಅಡುವೆ ತೆಂಕುಮನೆ ಬೊಕ್ಕ ಚೆನ್ನ ಅಭಿಮಾನಿ ಬಳಗ ಬಜ್ಪೆ ನಂದಿಕೂರು ಮಕ್ಕಳು ಒಂಜಿ ಪವನ್ ಕೊರದು ಹದಿನೇಳು ಸಾಲ ಸಹಾಯ ಮಾಡ್ತಿದ್ದೇನೆ ಮುಲ್ಕಿ ಚಿತ್ರಾಪದಕ್ಕಲು ಚೆನ್ನೈ ನಂದಳಿಕೆ ಕಂಪೊಟ್ಟದಕ್ಕಲು ಕೋಟಿಕೆರೆ ಚೆನ್ನೈ ಕರೆತ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟೆ ಅನ್ನ ಎರಡನೇ ನಂಬರ್ದಿರಲು ಅಂಚನೆ 12 68 13 32 ಕಿಶೋರ್ ಆಳ್ವೇರು ಪಡುಬಿದ್ರೆ ಖಾತೆ ನೀವು ಬಾಂಧವರನ್ನೆಲ್ಲ ಕೋಟಿ ಕ್ರೆಟ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಎರಡ ನಂಬರ್ ದಿರಲು ಚೆನ್ನೈ ಕ್ರೆಟ್ అయితే ಬರೀ ಕಟೀಲು ಕೊಡುತ್ತಿರೋ ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ ಎರಡ ನಂಬರ್ ದಿರಲ್ಲ ಕೊಕ್ಕರ್ನೆ ನಿಂಜೂರು ಬೆಟ್ಟು ರಮೇಶ್ ನಾಕಿರ್ಲ ಸೂಡಹಳ ಮನೆ ಅಜಿತ್ ರಾಜು ಶೆಟ್ಟರ್ಲ ಹಲೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಕೆರುವಾಸೆ ಅರುಣ್ ಕುಮಾರ್ ಜನರಲ್ಲ ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ಲ ಹಿಡ್ಬೇಕ ಬಲದ ಮಲ್ಲ ಸುರುತ ಸಾಲಾಗಲು ಮಿಜಾರು ಪ್ರಸಾದ್ ನಿಲಯದಾಗಲ್ಲ ಕೂಲೂರು ಪಯ್ಯಲು PR ಶೆಟ್ಟರ್ ಎರಡ ನಂಬರ್ ದಿರಲ್ಲ ಬರಡು ಕಿಶೋರ್ ಆಳ್ವೇರು ಅಧ್ಯಕ್ಷರ ಬಕ್ಕ ಕಾರ್ಯನಿರ್ವಾಹಕ ನಿರ್ದೇಶಕರು ಅದಾನಿ ಸಮೂಹ 2 ಲಕ್ಷ ರೂಪಾಯಿ ಕೊರದು ಸಕಾಯ ಬಂತಿದ್ದರು ಭಾಸ್ಕರ್ ಶೆಟ್ಟರ್ ಪಾದ ಬಿಟ್ಟು ಶ್ರೀನಿವಾಸ ಫ್ಯೂಯಲ್ಸ್ ಅಡ್ವೆ ನಂದಿಕೋರು ಮುಕುಲ್ 1 ಲಕ್ಷ ರೂಪಾಯಿ ಕೊರದುತ್ತಿರು ಅಂಚನೆ ರಘುರಾಮ್ ಶೆಟ್ಟರ್ ಕಸ್ಟಮ್ಸ್ ಅಧಿಕಾರಿ 50,000 ರೂಪಾಯಿ ಕೊರದು ಸಕಾಯ ಮಂತಿದ್ದರು ಅಧ್ಯಕ್ಷರಾಯಿನ ಶ್ರೀ ಸುಂದರ ಸುವರ್ಣರು ಬೊಕ್ಕ ಕಾರ್ಯದರ್ಶಿ ಶ್ರೀ ನವೀನ್ ಚಂದ್ರ ಸುವರ್ಣ ಮೊಕಲಡಿ 50,000 ರೂಪಾಯಿ ಶೇಖರ ಸೂರು ಪೂಜಾರಿ ಮೇರಡಿದ 50,000 ರೂಪಾಯಿ ಹೋಟೆಲ್ ಸಾಯಿನಾಥ ಗ್ರೂಪ್ ಹೋಟೆಲ್ ಮುಂಬೈ ದಯಾನಂದ ಭಂಡಾರಿ
ನಕ್ರೆ ಸಹೋದರ ನಿವಾಸ ಮಹೋದರ ನಿವಾಸ ಮೂಲು 25,000 ರೂಪಾಯಿ. ದಯಾನಂದ ಶೆಟ್ಟಿ ಪಾಂಚಾಲಿ ತಾಣೆ 25,000 ರೂಪಾಯಿ. ಶಕ್ತಿ ಸ್ಟೋನ್ಸ್ ಕ್ರಷರ್ ಅಡ್ವೆ ಸಣ್ಣೋಣಿ 25,000 ರೂಪಾಯಿ. ಕುಂದಾಪುರ ದಿನೇಶ್ ಅಮೀನ್ರು 25,000 ರೂಪಾಯಿ. ಸಂಜೀವ ಶೆಟ್ರು ಶ್ರೀಚಕ್ರ ನಂದಿಕೂರು 25,000 ರೂಪಾಯಿ. ರಮೇಶ್ ಶೆಟ್ಟಿ ಹೋಟೆಲ್ ಮೀನಾಕ್ಷಿ ಮುದಲಾಡಿ ಸಾಣೂರು 30,000 ರೂಪಾಯಿ. ಶೇಖರ ಆರ್ ಶೆಟ್ಟಿ ಮಾಳ ಆನಂದ ನಿಲಯ 20,000 ರೂಪಾಯಿ. ಎಸ್ ಕೆ ಸಾಲಿಯನ್ ಬೆಳ್ಮಂಡ್ ಮೇರು 25,000 ರೂಪಾಯಿ ಕುರಿದು ನಂಗೆ ಸಹಾಯ ಮಾಡ್ತಿದ್ದಾರೆ. ನಮ್ಮ ಕಂಬಳ ಸಮಿತಿ ಪರವಾದ ಅಭಿನಂದನೆ ಅಭಿನಂದನೆ. ಮೂಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯಿತನ ಮೋಹನ್ ನಮ್ಮೊಟ್ಟಿಗೆ ಸೇರಿದರು. ಅರೆಯಿಂದ ಈ ಕನಪ್ಪಲ ಇದೆ ಎಲ್ಲ ನಿಜ ಮಾಟಗಳು ಜಯದಾಯ್ತು ಗಮನಿಸೋರು ಎಕಡೆ 8:40ಗೂ ವಿಷಯ ಮುಗಿಯೋಡು ಒಂದು ಬಂತ ಆಗ್ಲಿಕ್ಕೆ ಒಂಜಿ ಇರುವ ನಿಮಿಷದ ಹೆಚ್ಚ ಪಡುಬಿದ್ರೆ ಕೋಟಿ ಕರೆಕ್ಟ್ ಮಂಗಳೂರು ಮರಕಡ ಚೆನ್ನೈ ಕರೆಕ್ಟ್. ನವೀನ್ ಚಂದ್ರ ಸುವರ್ಣ ಮೇರೆ ಯಾರಿಗೆ ಒಂದು ಶಾಲದ ಗೌರವಾರ್ಪಣೆ ಮಲ್ಪಡ ಕೋಟಿ ಕರೆತ ಪಡುಬಿದ್ರೆ ಕಾತ್ಯಾಯಿನಿ ಯುವ ಬಾಂಧವರನ್ನೆರಲು 1195 1487. ಕಟೀಲು ಕೊಳೆತ್ತೂರು ಕಿನ್ನಾಚು ಲತಾ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ ಕೋಟಿ ಕರೆಕ್ಟ್. ಕೊಕ್ಕರ್ನ ನಿಂಜೂರು ಬಿಟ್ಟು ರಮೇಶ್ ನಾಯ್ಕರ್ನೇರ್ಲು ಪ್ರತಿ ಕಜ್ಜಗಳ ಬರೀ ಪೊರ್ಲೋಡು ಸಕಾಯ ಕೊರು ಪೆಂಚಿತಿನ ಯಾದವ ಕೋಟೆ ಅಂಡ್ರಿ ನಮ್ಮ ಕನಪ್ಪಲ ಇದೆ ಇರ್ಲಿ ನಕಲಿಗೆ ಒಂದು ವಿಶೇಷವಾದ ಒಂಬ ಗಂಟೆ ಮುಟ್ಟ ಅವಕಾಶ ಕೊಡ್ತಾ ಎಕಡೆ ಒಂದು 20 ಮಿನಿಟ್ ಉಂಟದ ಇಂಕ್ಲು ಯಾದವ ಕೋಟೆ ಅಂದ್ರೆ ಧರ್ಮ ಕಾರ್ಯ ಪಾತಿಲ ವಸಮನ ತಗಲು ರವಿರಾಜ್ ಶೆಟ್ಟನ ಪಾತಿಲ ವಸಮನ ತಗಲು ದಿವ್ಯ ರೂಪ ಕನ್ಸ್ಟ್ರಕ್ಷನ್ ಪೆರ್ಮುದೆ ಯಾದವ ಕೋಟೆಯನ್ ಕನ್ನಿಕಾ ನಿಲಯ ಪೆರ್ಮುದೆ ಮೇರನ ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಅರೆಗೆ ಕಂಬಳದ ಅಭಿಮಾನಿಯಾದ ಪೆರ್ಮುದದ ಕನ್ನಿಕಾ ನಿಲಯದ ಸುರತ ಸಾಲಗ ಮಿಜಾರದಗಳ ಕುಲ್ಲು ಪೊಳ್ಳಗಳು ಬರಡು ಬತ್ತಜರ ಶಾಲೆದೊಟ್ಟು ಗೌರವಾರ್ಪಣೆ ಇತ್ತು 14ನೇ ಸಾಲ 11 ಬೊಕ್ಕ 2 ಸಾಲ ಮಾತ್ರ ಬಾಕಿ ಉಳಿದಿನ ಬಲ್ಲದ ಮಲ್ಲೇನ ನಕ್ಲು ಆ ತರಕ್ಕೆ ಪೋಚಾರಿಗೆ ಪೋಡು ಕೂಡ್ಲೆ ಪೋಡು ತಡಮಲ್ಪರ ಬಲ್ಲಿ ಕೊಂಬುಗೇಂಡಿ ಅಂದೆ ಕನಪಲದಗಳು ಪನ್ಲೆ ಆ ದೂರದಾಬೀನ್ ಅಣ್ಣ ಬಲ್ಲದ ಮಲ್ಲಾರಲ್ಲ ನಕಲು ಕೂಲೂರು ಪೈ ಎಲ್ಲ ಮಿಜಾರದ ಕುಲ್ಲ ರಾಯಿ ಸೀತಲಾಗರೆ ರೂಪ ರಾಜೇಶ್ ಶೆಟ್ಟರ್ನೆರ್ಲನ ಪರಬಾದು ಕರೆಗೆಪ್ಪರೆ ಜೀಟಿಗೆಪ್ಪರೆ ಬರಡು ರಾಯಿ ಸೀತಳದಗಳು ಕರಗಪ್ಪರ ಬೋಡಿಗೆ ಕನಪಲದಗಳು ಪನ್ಲೆ ಬಾರಿ ಪೊರ್ತು ಮಲ್ತಾರೆ ನಿಕಲು ಬಲೆ ರಾಯಿ ಸೀತಲ್ದಾರ್ ಬಲೆ
ಲವಣ್ಣ ಪರ್ತಾಜ అన్న రాయిసి తలదకులు ములు మాతేర్ల కాతందు లేరు బరుడు కరగే పెరే చిటికే పెరే ಅಣ್ಣ ರಾಯಿಸಿ ತಲದಗಳು ಕರಗತ್ತಿರ ಬರಡಣ್ಣ ನಿಗಳು ಪಾಟೀಲ ಹೊಸ ಮನೆ ರವಿರಾಜ್ ಶೆಟ್ನ ಪಾತಿಲ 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 ಹೊಸ ಮನೆ ಕಟೀಲ್ ಕೊಡತ್ತರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ನ ಎರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೊಕ್ಕರ್ನ ನಿಂಜೂರು ಬಿಟ್ಟು ರಮೇಶ್ ನಾಯ್ಕರ್ ನೆರಳು ಚೆನ್ನೈ ಕರೆಕ್ಟ್ ಅನ್ನ ಕೋಟಿ ಕರೆದ ನಾಲ್ಕು ಪಗರ್ಲಿ అయితే ಬರೀಕ ಸೂಡ ಹಳಮನೆ ಅಜಿತ್ ರಾಜು ಶೆಟ್ಟರು ಹಲೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೆರಳ ತಯಾರದಪ್ಪಳು అయితే ಬರೀ ಕಿರ್ವಾಸ ಅರುಣ್ ಕುಮಾರ್ ಜನರಲ ಮೂಡ್ಬೆಳ್ಳ ಆದ್ಯ ಉಮೇಶ್ ನಾಯ್ಕರ್ಲ అయితే ಬರೀಕ ಬಲ್ಲ ಮಲ್ಲಗಳು ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ದೇವಣ್ಣಗಳು ನಿಗಳು ಬೈಜಾರು ಬರಡು ಬರಡು ಬಲ್ಲದ ಮಲ್ಲ ಎರಡನೇ ಸಾಲ ಇನ್ನ ಇರ್ಮಾಡಿ ಪಡುಮನೆ ದಿನೇಶ್ ಶೆಟ್ಟರ್ಲ ಮುಲ್ಕಿ ಅಂಗರಗುಡ್ಡ ಸಂಸು ಸಾಹೇಬರ್ಲ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಪರ್ಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ಲ ಕುಳೂರು ಪೊಯ್ಯೋಲ್ ಪಿ ಆರ್ ಶೆಟ್ಟರ್ನ ಒಂಜ ನಂಬರ್ ದರ್ಲ ಕೇಳ ಕಾಶಿಪಟ್ನ ಗಬ್ಬೂರ್ ಸಾಹೇಬರ್ಲ ಪದವು ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡಿಸೋ ಜನ ಒಂಜ ನಂಬರ್ ದಿರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ ಒಂಜ ನಂಬರ್ ದಿರಲ್ಲ ಬಲ್ಲದ ಮಲ್ಲ ಮಾತ ಎರಡನೇ ಜಮಾಡ್ರ ಆಗ್ತಾರ ಅದ್ಬರಡು ಅಡಿಗೆ ಸರಿಮಲ್ ಪ್ಲೇ ಅಡಿಗೆ ಸರಿಮಲ್ ಪ್ಲೇ ಹಲೋ ನಮ್ಮ ಈ ಕಂಬಳಕೂಟಗೂ 10,000 ರೂಪಾಯಿ ಕೊಡ್ತಿನಕುಲು ಸಂತೋಷ್ ಶೆಟ್ಟಿ ಹೋಟೆಲ್ ಅಪೋಲೋ ತಾನ ಅಡವೆ ಅರಂತಡೆ ನಿತೇಶ್ ಪ್ರಸಾದ್ ಶೆಟ್ಟಿ ಅರಮನೆ ಇನ್ನ ವಿಠಲ್ ಶೆಟ್ಟಿ ಅಡವೆ ಅರಂತಡೆ ಸುನಿಲ್ ಶೆಟ್ಟಿ ಎರ್ಮಾಳು ಪ್ರಫುಲ್ಲ ಶೆಟ್ಟಿ ಎಲ್ಲರೂ ಗೊತ್ತು ಸತೀಶ್ ಶೆಟ್ಟಿ ಬೆಜ್ಜೆಬೆಟ್ಟು ನಂದಿಕೋರು ಅಮರ್ ಶೆಟ್ಟಿ ಅಡವೆ ಹೊಸಮನೆ ಸಂತೋಷ್ ಶೆಟ್ಟಿ ಪಂಚರತ್ನ ಉಡುಪಿ ಕೃಷ್ಣ ಶೆಟ್ಟಿ ಉದ್ಯಮಿ ಬೆಳಗಾಂ ದಿವಾಕರ್ ಶೆಟ್ಟಿ ಕಾಚೂರು ಪರಾರಿ ಇನ್ನ ವಾದಿರಾಜ್ ಶೆಟ್ಟಿ ಅಧ್ಯಕ್ಷರು ಕಾರ್ಕಳ ತಾಲೂಕು ಕೃಷಿ ಉತ್ಪನ್ನ ಸಮಿತಿ ಕಾರ್ಕಳ ಅಶೋಕ್ ಶೆಟ್ಟಿ ಅಶೋಕ್ ನಿವಾಸ ನಂದಿಕೋರು ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ರು ಲಿಂಗಪ್ಪ ಶೆಟ್ಟಿ ಖುಷಿ ಪ್ಯಾಲೇಸ್ ಇನ್ನ ಪ್ರಸಾದ್ ಶೆಟ್ಟಿ ಅಂಗಡಿ ಗೊತ್ತು ಮುಣ್ಕೋರು ಅಶೋಕ್ ಶೆಟ್ರು ಅಶೋಕ್ ನಿವಾಸ ನಂದಿಕೋರು 15,000 ರೂಪಾಯಿ ಕೊಡ್ತೀರು ಸುನಿಲ್ ಜಯರಾಮ್ ಶೆಟ್ಟಿ ಆಡಳಿತ ಮುಕ್ತೇಶ್ವರ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸಾಂತೂರು 10,000 ಮನ್ಮಥ ಜಯಶೆಟ್ಟಿ ಹತ್ತೂರು 10,000 ಐವನ್ ಡಿಸೋಜಾ ವಿಸಾನ ಇಂಜಿನಿಯರಿಂಗ್ ನಂದಿಕೋರು 10,000 14ನೇ ಸಾಲತೆ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಿನಕುಲು ಕೋಟಿ ಕರಡು ಚೆನ್ನೈ ಕರಡು ಕೊಕ್ಕರಣೆ ನಿಂಜೂರು ಬೆಟ್ಟದಕ್ಕಲು ಕುಶಲ್ ಭಂಡಾರ್ಲು ಗಿರೀಶ್ ಸದಾಶಿವ ರೈಕಲು 15,000 ರೂಪಾಯಿ ನವೀನ್ ಚಂದ್ರ ಜಯಶೆಟ್ಟಿ ಪಡುಬಿದ್ರೆ ಅಶೋಕ್ ಕೋಟಿ ಕರತ್ತ ಯಾವ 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 ಇರು ಸಂತಾನದಾರಿ ಇರು ಏತು ಬಂದಲ್ಲ ಅರ್ಥ ಬಂದನಾರು ಕೋಟಿ ಕರತ್ತ ಕೋಟಿ ಕರತ್ತ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ 13 50 14 11 ಅಂಚನೆ 5,000 ರೂಪಾಯಿ ಕೊಡ್ದು ನಂಗೆ ಸಹಾಯ ಬಂದಿದೆ ಸೋಡ ಹಳಮನೆ ಅಜಿತ್ ರಾಜು ಶೆಟ್ಟ ನೆರಳು ಕೋಟಿ ಕರೆಕ್ಟ್ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳು ಚೆನ್ನೈ ಕರೆಕ್ಟ್ అయితే ಬೇರೆ ಕಿರ್ವಾಸ ಅರುಣ್ ಕುಮಾರ್ ಜನರಲ ಮೂಡುಬೆಳ್ಳ ಆದ್ಯ ಉಮೇಶ್ ನಾಯ್ಕರ್ ನೆರಳು ತರದ್ದು
ಐತೆ ಬರೀಕ್ ಬಲದ ಮಲ್ಲಗಳು ಸರ್ವಪಕ್ಷ ಶೆಟ್ಟಿ ಅಡವೆ ಅರಂತಡೆ, ಲಕ್ಷ್ಮಣ್ ಶೆಟ್ಟಿ ಅಡವೆ ಅರಂತಡೆ, ಉದಯ ರೈ ಅಡವೆ ಅರಂತಡೆ, ಪ್ರಸಾದ್ ಶೆಟ್ಟಿ ಮಹಾಲಿಂಗೇಶ್ವರ ಎಲೆಕ್ಟ್ರಿಕಲ್ಸ್ ಇನ್ನ, ಸುಕುಮಾರ್ ಶೆಟ್ಟಿ ಅಡವೆ ಮೂಡ್ರಗುತ್ತು, ಉಮಾವತಿ ಚಿತ್ತರಂಜನ್ ಶೆಟ್ಟಿ ಅಡವೆ ಮೂಡ್ರಗುತ್ತು, ಸಂತೋಷ್ ಶೆಟ್ಟಿ ಅಡವೆ ಕಂಕಣಗುತ್ತು, ಮಿಥುನ್ ಆರ್ ಡೌನ್ ಟೌನ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಪಡುಬಿದ್ರೆ, ವಸಂತರಾಜ್ ಶಣೈ ಪಲಿಮಾರು, ಅನಂತರಾಜ್ ಶಣೈ ಪಲಿಮಾರು, ಸುರೇಶ್ ಶೆಟ್ಟಿ ಸುಪ್ರಿಯಾ ನರ್ಸರಿ ನಂದಿಕೂರು, ಆಂಥೋನಿ ಡಿಸೋಜಾ ನಕ್ರೆ, ಸೌಮ್ಯಲತಾ ಶೆಟ್ಟಿ ಅಧ್ಯಕ್ಷರು ಪಲ್ಲಿಮಾರು ಗ್ರಾಮ ಪಂಚಾಯತ್, ರಮೇಶ್ ಶೆಟ್ಟಿ ಅಡವೆ ಅರಂತಡೆ, ಹೋಟೆಲ್ ನಯಾತ್ 5,000 ರೂಪಾಯಿ. ಅಂಚನೆ ಬಾಲಕೃಷ್ಣ ಶೆಟ್ಟಿ ಕ್ರಿಸ್ಟಲ್ ಹೋಲೋ ಬ್ಲಾಕ್ಸ್ ಇಂಟರ್ಲಾಕ್ಸ್ ನಂದಿಕೂರು 5,000 ರೂಪಾಯಿ, CA ಅನಿಲ್ ಶೆಟ್ಟಿ ಅಡವೆ ತೆಂಕುಮನೆ 5,000 ರೂಪಾಯಿ, ಜಗದೀಶ್ ಶೆಟ್ಟಿ ಉಜಾಲಾ ಬಾರ್ ಅಂಡ್ ರೆಸ್ಟೋರೆಂಟ್ 5,000 ರೂಪಾಯಿ. ಅಂಚನೆ ರಮೇಶ್ ಅಮೀನ್ ಸ್ಟೋರ್ಸ್ ಪಲಿಮಾರು 10,000 ರೂಪಾಯಿ, 1,000 ರೂಪಾಯಿ. ಓಂ ಪ್ರಕಾಶ್ ಶೆಟ್ಟಿ ಅಡವೆ ಲಕ್ಕಂಡೆ ಮನೆ 1,000 ರೂಪಾಯಿ, ನಂದಿಕೂರು ಹಾಲು ಉತ್ಪಾದಕ ಸಹಕಾರಿ ಸಂಘ 2,000 ರೂಪಾಯಿ. 15ನೇ ಸಾಲು ಸೂಡ ಹಳೆಮನೆ ತಗೊಳ್ಳ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಪರವಾದಿ ಅಭಿನಂದನೆ. ಕನಪಲದಾಗಲು ಒಳ್ಳೆಯರು ನಿಗುಲ್ ಬಲ್ಲಿ ಏನು 15ನೇ ಸಾಲು ಸೂಡ ಹಳೆ ಮನೆದಕ್ಕಳು ಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲದಕ್ಕಳು ಕೋಟಿ ಕರೆತ ಸೂಡ ಹಳೆ ಮನೆ ಅಜಿತ್ ರಾಜು ಶೆಟ್ಟರ್ನೇರ್ಲು 1272 1309. ಕಿರುವಾಸೆ ಅರುಣ್ ಕುಮಾರ್ ಜಂಡನೇರ್ಲು ಕೋಟಿ ಕರೆಕ್ಟ್, ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ನೇರ್ಲು ಚೆನ್ನೈ ಕರೆಕ್ಟ್. ಎತ್ತ ಬೆರಿಕೆ ಬಲ್ಲದ ಮಲ್ಲಗಳು ಅಕೇರದ ಸಾಲತೆ ಬಲ್ಲ ಮಲ್ಲಗಳು ಬರ್ತಾರ ಬೈದಾರ ಒಂಜಿ ಬಲ್ಲಗೂ ಬೈದಾರೆ ಬರ್ತಾರಪ್ಪ ಸುರುತ ಸಾಲದಾಗಲು ಏರ್ ಬೈದಾರು ಮಿಜಾರ್ದಾಗಲು ಅಣ್ಣ ಕುಳೂರು ರೂಪಾಯಿಲ್ದಕ್ಳು ಪೋಡ ತರಕ್ಕೆ ಪೋಡ್ ನಿಕುಲ್ಲ ತಡಮಲ್ಪುರ ಬಲ್ಲಿ ಜಪ್ಪನಗ ಅರ್ಧ ಗಂಟೆ ತಡಮಲ್ದಾರ ಮಾತ ಬಲ್ಲದ ಮಲ್ಲಕ್ಳು. ಮಾಸ್ಟರ್ ಹಲೋ ಓ ಈ ಸಭೆಗೆ ಬರೋದು ನಕಲು ಏರಿ ಅದೇ ಸಭೆದೊಲಿಗೆ ಅದ ಪುಡ್ಲವನಗಳ ಕುಲ್ಲರ ಬಂಡ ಅక్కడ ಕುಲ್ದು ಈಜರ್ ಉಂತೊಂದಿ ಕಮಲ ತಪ್ಪನ ಪೊರ್ಲೆ ಅಂಚೆನಿ ಅದೇ ಯಾನ್ ಅಲ್ಪ ಕುಲ್ದಿನ ಅಲ್ಪ ಪೋತ್ ಕುಲ್ಲೆ ಬಂಡ ಏಕಾಡಿಯರಪ್ಪ ನೊಂತೇರು ಅದೇ ಅಡ್ವ ಕಂಪ್ಲೇಂಟ್ ಸಭೆ ಕಮ್ಮಿಂದು ಒಂಜಿ 9 ಗಂಟೆ ಅವಡು ಬೊಕ್ಕ ತೂಲೆ ಬಂಡೇನು ತೂಲೆಗಿತ್ತ ಸಭೆ ತೂಲೆಗೆ ನಾನು ಅಂಚೆನೆ ಪೂರ ಬಿನ್ನೆರ್ಲಕ ಬತ್ತನಕಲು ಬಂಜರ ಒನಸ್ ಮಲ್ತು ಬತ್ತೇರು ಪೂರ ಮಕ್ಕಳು ಎರುತ್ತಗಳು ಇಂಚೆನೆ ಸಾಕಾರ ಕೊರಿಯರಂದ ಅಂದು ಒಂಜಿ ನರ ಮಾಡಿ ಬಂದಿದ್ದಾರೆ ಅದೇ ಪುಲ್ಯ ಮುಟ್ಟೈಪೇರು ಗ್ಯಾರಂಟಿ. ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತಂದುಲ್ಲ. ಅಂಚನೆ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಇನಿತ ಈ ಕೊಟ್ಟಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ 25,000 ರೂಪಾಯಿ ಕೊಟ್ಟು ಸಹಾಯ ಮಾಡ್ತಿದ್ದಾರೆ. ಆರೆಗೆ ನಮ್ಮ ಮಾತೆಲ್ಲವರ ಕಾಯ್ತಾ ಒಟ್ಟು ಆರೆಗೆ ಅಭಿನಂದನೆ ಬಲ್ಪಡ ಪಣದಕ್ಕೆ ಅನ್ನೋದಿಲ್ಲ. ಅಂಚನೆ ಇನಿತ ಈ ಕೊಟ್ಟಡು ಮುಣ್ಕೋರು ದೊಡ್ಡ ಮನೆ ಶ್ರೀಯುತ ಸ್ವರಾಜ್ ಶೆಟ್ಟಿ ರೊಟೇರಿಯನ್ ಸ್ವರಾಜ್ ಶೆಟ್ಟಿ ದೈದಿಯರ ವೇದಿಕೆ ಬರೋಡು. ಅಂಚನೆ ನಮ್ಮ ದೇವದಾಸ್ ಶೆಟ್ಟಿ ಕಲ್ಪವೃಕ್ಷ ಆಯಿಲ್ ಮಿಲ್ದ ಅಧ್ಯಕ್ಷರು ರೊಟೇರಿಯನ್ ದೇವದಾಸ್ ಶೆಟ್ಲ ವೇದಿಕೆಗೆ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ. ಶ್ರೀಯುತ ಸುಕುಮಾರ್ ಶೆಟ್ಟಿ ದೈದೇದು ವೇದಿಕೆ ದಾಡಿ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ. ಸ್ವರಾಜ್ ಶೆಟ್ಲ ಅಂಚನೆ ದೇವದಾಸ್ ಶೆಟ್ಲ ವೇದಿಕೆ ಬರೋಡು. ಐಕಳ ಭಾವ ಕಾಂತಾಬಾರ ಬೂದಾಬಾರ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಯಾದ ಮುಂಡೇರ್ ನೆಲದ ಸ್ವರಾಜ್ ಶೆಟ್ಟಿ ಅಂಚನೆ ಸಂಘಟನಾ ಕಾರ್ಯದರ್ಶಿಯಾದ ನಿಡ್ಡೋಡಿ ಶ್ರೀಯುತ ದೇವದಾಸ್ ಶೆಟ್ಟಿ ನಮ್ಮೊಟ್ಟುಗುಳ್ಳಿರು ಅಕ್ಕೆಲ್ಲ ಮೋಕೆಡೆ ಈ ಕಾರ್ಯಕ್ರಮ ಗೊತ್ಕೊಂಡು ಶಾಲೆದ ಗೌರವಾರ್ಪಣೆ ಮಲ್ಪಡ ಪಡೆದು ಅಗಳಕ್ಕೆ ಏನೊಂದಿಲ್ಲ. ಗೌರವ ಅಧ್ಯಕ್ಷರು ಗುರುಮೆ ಸುರೇಶ್ ಶೆಟ್ಟಿ ಅಗಲೆಗೆ ಶಾಲೆದ ಗೌರವಾರ್ಪಣೆ ಮಲ್ತದೆ ಅಭಿನಂದನೆ ಮಲ್ತೊಂದುಲ್ಲೇರು.
ಬಲೆ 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 ಪುರ್ತು ಬಲೆ ಬಲೆ ಕೆರುವಾಶ ಅರುಣ್ ಕುಮಾರ್ ಜೈನ್ ನೆರಳು ಕೋಟಿ ಕರೆಟ್. ಮೂಡುಬೆಳ್ಳಿ ಆದ್ಯ ಉಮೇಶ್ ನಾಯ್ಕರ್ ನೆರಳು ಚೆನ್ನೈ ಕರೆಟ್. ಕೋಟಿ ಕರತ ಯಾವ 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 ಕೋಟಿ ಕರತ ಕೆರುವಾಶೆ ಅರುಣ್ ಕುಮಾರ್ ಜೈನ್ ನೆರಳು 13-30 14-19. ಕೋಟಿಗರಟೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾದ ಒಂಜನೇ ನಂಬರ್ ಇರಲಿಲ್ಲ. ಸುಕುಮಾರಣ್ಣ ಒಂಚೂರು ವೇದಿಕೆ ದಡೆ ಬರೋಡು ಪಡೆದ ಸುರೇಶ್ ಅಣ್ಣ ಬರಡು ಬತ್ತಜೀರ ಹೆಜ್ಜಿ ಮೆಜಾರ್ದಾಗಲಿಲ್ಲ ಕರೆಕ್ಟ್ ಬನ್ನಿ ಕೂಳೂರು ಪೈಯಲ್ಲಿ ಬರಡು ಪೋಡು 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 ತಡ ಮಲ್ಪರ ಬಲ್ಲಿ. ಹಲೋ ಓ ಕನಪಲ ಇದೆ ಕ್ಲೀನ್ ಬಿಡ್ಪಾರ ಕನಪಲಾಯ್ ಹಾಂ ಬಾರ್ಕೂರ್ದಾಗಲು ಅಡ್ಡ ಫಲ ಇದ್ದ ಭಾಗಗಳು ಎಡಮ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಹಾ ಸುರೂತ ಸರ್ದಿದ ಸಾಲು ಇಂಚ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನ ನಂಬರ್ ದರ್ಲೆಗ್ಲ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೆರೆಗ್ಲ ಹಾ ನಾರಾವಿ ಯುವರಾಜ್ ಜೈನ್ರನ ಒಂಜನ ನಂಬರ್ ದರ್ಲೆಗ್ಲ ನಾರ್ಯಗುತ್ತು ಕೋತ್ತ ಬೈಲು ಬೋಳಿಯಾರ ಸಂತೋಷ್ ರೈಕ್ಲೆಗ್ಲ ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ ದರ್ಲೆಗ್ಲ ವಿಟ್ಲ ಕುಂಡಡ್ ಕಮರ್ವಾಳ ಜಯಂತ ದಾಸರೆಗ್ಲ ಹಾ ರಾಯಿ ಸೀತಲಾಗರಿ ರೂಪ ರಾಜೇಶ್ ಶೆಟ್ರೆಗ್ಲ ನಾರಾವಿ ಯುವರಾಜ್ ಜೈನ್ರನ 2 ನಂಬರ್ ದರ್ಲೆಗ್ಲ ಹಾ ಚೆನ್ನೈ ಕರೆ ಬೋಳಾರ ಏಗ್ ಕೋಟಿಕರೆ ಮೋರ್ಲ ದಕ್ಲೆಗ್ ನಾರಾವಿ ಏಗ್ ಚೆನ್ನೈ ಕರೆ ಕೋಟಿಕರೆ ನಾರ್ಯ ಗೊತ್ತು ಕುವೆತ್ತ ಬೈ ದಕ್ಲೆಗ್ ಬೋಳಾರ ಬೀಗ್ ಚೆನ್ನೈ ಕರೆ ಕೋಟಿಕರೆ ವಿಟ್ಲ ಕುಂಡಡ್ ಕಮರ್ವಾಳ ದಕ್ಲೆಗ್ ರಾಯಿ ಸೀತಲ ಅಗರಿ ದಕ್ಲೆ ಚೆನ್ನೈ ಕರೆ ನಾರಾವಿ ಬೀಗ್ ಕೋಟಿಕರೆ ಬಲ್ಲದ ಮಲ್ಲೇರನ ಸಾಲದ ಬೆರೀಕ್ ನಾವೆರದ ಮಲ್ಲೇರನ ಸಾಲು ನಾವೆರ ಮಲ್ಲೇರ್ಲನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲೆರ್ಲನ ಸಾಲು ಬಲ್ಲದ ಎಲ್ಲೆಲ್ಲನ ಸಾಲದ ಬರೀಕ ನಾವೆರದ ಎಲ್ಲೇನ ಅಡ್ಡ ಸಾಲು ಐನ ಬರೀಕ್ ಅಡ್ಡ ಫಲ ಇದ್ದ ಸಾಲು ಅತೆ ಹಾ ಕೂಳೂರು ಪೈಯಲ್ಲಿ ಬರಡು ಹಾ ಬತ್ತೇರ್ ಬರ್ತಾರ ಹಾ ಬರುವ ಕೋಟಿಗರಟೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾದ ಒಂಜನೇ ನಂಬರ್ ಇರಲಿಲ್ಲ. ಚೆನ್ನೈ ಕರೆಕ್ಟ್ ನಿಡ್ಡೋಡಿ ಖಾನ ರಾಮಸುಮಾರನ ಕನಪಲಾದ ಇರಲಿಲ್ಲ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಒಂಜನೇ ನಂಬರ್ ಕನಪಲಾದ ಇರಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಒಂಜನ ನಂಬರ್ದ ಕನಪಲ ಇದೆರ್ಲು ಬಾರ್ಕೂರು ಎ ಚೆನ್ನೈ ಕರೆಕ್ಟ್ ನಿಡ್ಡೋಡಿ ಖಾನ ರಾಮಸುಮಾರನ ಕನಪಲಾದ ಇರಲಿಲ್ಲ. ಫಲಿಮಾರು ಗ್ರಾಮ ಪಂಚಾಯತ್ ಕೋಟಿಕರಟು ಬೇಲಾಡಿ ಬಾವ, ಕಾಂತಾವರ ಬೇಲಾಡಿ ಬಾವ, ಅಶೋಕ್ ಶೆಟ್ಟನ ಕನಪಲಾದ ಇರಲಿಲ್ಲ. ಜೊತೆಯಾತಿರು ಅರೆಗೆ ಚೆನ್ನೈ ಸಮಸ್ತ ಕರೆಕ್ಟ್ ನಿಡ್ಡೋಡಿ ಖಾನ ರಾಮಸುಮಾರನ ಕೋಟಿ ಚೆನ್ನಯ್ಯ ಕನಪಲಾದ ಇರಲಿಲ್ಲ. ಕಂಬಳದ ಮಾತೆಲ್ಲ ಪರವಾದೆ ಅರೆಗ ಶುಭಾಶಯ ಕೊರೊಂದುಲ್ಲ ಅಭಿನಂದನೆ ಕೊರೊಂದುಲ್ಲ. ಅಂಚನೆ ಸ್ಥಳೀಯ ಉದ್ಯಮಿಯಾದೆ ನಮ್ಮ ಕಂಬಳ ಕ್ಷೇತ್ರಗೂ ಸಕಾಯ ಮಲ್ಪಂಚಾಯತಿನ ನಂದಿ ಮನೆ ಹರೀಶ್ ಅಣ್ಣನ ಮುಟ್ಟುಗೊಲಿರು ಅವರೆಲ್ಲ ಈ ಕೋಟುಗೂ ಎತ್ಕೊನೊಂದಿಲ್ಲ. ಬೇಕಾ
ನಿಡ್ಡೋಡಿ ಕಾನ ರಾಮಸುವರ್ಣನ ಕನಪಲಾದಿರ್ಲು ನಿಡ್ಡೋಡಿ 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 ಕಾನ ರಾಮಸುವರ್ಣನ ಕನಪಲಾದಿರ್ಲು ಕೋಟಿ ಕರೆಟ್ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾದಿರ್ಲಿಲ್ಲ. ರಾಯಿ ದರ್ಶನ್ ಈ ತರಕ್ ಬರೋಡು. ಏರುಳ್ಳೇರು ಕಾಂತಾವರ ಬೇಲಾಡಿ ಬಾವದ ಕನಪಲಾದಿರ್ಲು ಆ ಕೋಟಿ ಕರೆಟ್. ನಮ್ಮ ಇನ್ನಿತ ಈ ಕೂಟುಗು ಕರಾವಳಿ ಪ್ರಾಧಿಕಾರದ ಮಾಜಿ ಗುರ್ಕಾರ್ಯಾದಿತ್ತಿನ ಮಟ್ಟಾರೆ ರತ್ನಾಕರ್ ಹೆಗ್ಗಡ್ ನಮ್ಮೊಟ್ಟು ಸೇರೊಂದಿರು ಆರಣೆ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಎತ್ಕೊಂಡೊಂದಿಲ್ಲ ಆರೆಗೆ ಕಾರ್ಯಾಧ್ಯಕ್ಷರ ಇಂಚಿನ ಸುಕುಮಾರ್ ಶೆಟ್ರ್ ಆರೆಗೆ ಶಾಲದ ಮಾನಾದಿಗದ ಗೌರವಾರ್ಪಣೆ ಮಾಡ್ತೊಂದುಲ್ಲೇರು. ಹಲೋ ಓ ನಾವಿರದಲ್ಲಿ ಒಬ್ಬರು 14 ಜೊತೆರ್ಲು ಓರಿದ ಆ 18 ಜೊತೆರ್ಲು ಓರಿದ 2 ಸಾಲು 14 ಜೊತೆಗೆ ಒತ್ತೆ ಒತ್ತೆ ಬೊಕ್ಕ ಪನ್ಪೆ ಸಾಲ್ದೇನು ಸುರೂಕು ಪಂಡ್ರಗ ಹಾಕ್ಲೇನು ಲೆಪ್ಪು ಗೈಡಿ ಆ ವಾವ್ ಸಾಲು ಕಟ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟ್ಯಾನ್ ರೇಗ್ಲ ಕಟೀಲ್ ಕೊಡೆತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ನ 2 ನಂಬರ್ ದರ್ಲೆಗ್ಲ ಸೂಡ ಹಳೆ ಮನೆ ಅಜಿತ್ ರಾಜು ಶೆಟ್ರೆಗ್ಲ ಕೆರುವಾಶೆ ಅರುಣ್ ಕುಮಾರ್ ಜೈನ್ ರೇಗ್ಲ 2 ಸಾಲದ 4 ಜೊತೆ ಮಂಡ್ರಗಳು ದಯದೀದು ಕರಣಿಂದ ಮಲ್ಪೆರೆ ಬರುಡು ಕಟ್ಪಾಡಿ ಕಲ್ಲಾಪು ಕಟೀಲ್ ಕೊಡೆತ್ತೂರು ಸೂಡ ಹಳೆಮನೆ ಕೆರುವಾಶೆ ಒತ್ತೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2 ನಂಬರ್ ದರ್ಲೆಗ್ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1 ನಂಬರ್ ದರ್ಲೆಗ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರಿನ 1 ನಂಬರ್ ದರ್ಲೆಗ್ ಕಲ್ಯ ಮಿತ್ತಬೆಟ್ಟು ಶ್ರೀಧರ ಪೂಜಾರ್ರೆಗ್ ಪಡುಬಿದ್ರೆ ಕಾತ್ಯಾಯಿನಿ ಯೋಬಾಂಧವೇರೆಗ್ ಮುಲ್ಕಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾದಿರ್ಲು ಕಾಂತಾವರ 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 ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲಾಯ್ದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ 2 ನಂಬರ್ ನೆರಳು ಕೋಟಿ ಕರೆಕ್ಟ್ ಐತ ಬೇರೆಕ್ಕೆ ಇನ್ನ ಇರು ಮಾಡಿ ಪಡುಮನೆ ದಿನೇಶ್ ಶೆಟ್ಟರ್ಲ ಮುಲ್ಕಿ ಅಂಗನಗುಡ್ಡ ಸಂಸು ಸಾಹೇಬರ್ಲ ತಯಾರದ್ ಬರಡು ಮುಲ್ಕಿ ಚಿತ್ರಾಪುರ ಉಮಾ ನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣೇರೆಗೆ ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಂಡಾರೆಗೆ ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನೋರೋನ್ನೇರ್ನ 1 ನಂಬರ್ ದರ್ಲೆಗೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರಿನ 2 ನಂಬರ್ ದರ್ಲೆಗೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣಾರ್ರೆಗೆ ನಲ್ಲೂರು ಬಜಗೋಳಿ ಫ್ರೆಂಡ್ಸ್ ದಕ್ಲೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರೆಗೆ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟ್ಯಾನ್ನ ಏರ್ಲೆಗೆ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟ್ಯಾನ್ನ ಬಿ ಏರ್ಲೆಗೆ ಒತ್ತೆ ಮಾಸ್ಟರ್ ಓ ಓ ಓ ಬಲ್ಲದ ಮಲ್ಲರ್ಲಿ ನಿನಗೆ ಒತ್ತೆ ಕೊಡ್ತಾರತ್ತೆ ಅವು ಪಾತಿರ್ದನೆ ಕಡೆ ಆ ಈ 5 ಸಾಲ ಮುಗಿದು ಆ 14 ಜೊತೆ ಚೀಟಿದೆತ್ತದು ಆ ಅಕ್ಕಲ ಅಕ್ಕಲಿಗೆ ತಿಕ್ಕಿನ ಕರೆಕ್ಟೋರ ಗಿಡ ಒಂದು ಬರ್ರೆ ಕೊರ್ಕ ಅಂದ್ ಬಂತನೆ ಕಾಡು ಆ ಪಾತಿರ್ದನು ಆ ಅಂಚ ಬೊಕ್ಕ ಕೊರ್ಕ ಇತ್ತ ಒತ್ತೆ ಗಿಡ ರೀಚ್ ಆಗ್ಲಿ ಇದ್ರ ನಿರ್ಣಯ ಆಗಿದೆ
ಮಾಸ್ಟೇ ಓ ಬೋ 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 ಕನಪ್ಪಲ ಇದ್ದಕಲ್ಲ ಪಾಸ್ ಮುಗ್ಗಿಂಡು ಮಾತಾಡ್ನಲ್ಲ ಅಂಡ ಆ ನನ್ನ ರಡ್ಡು ಬಲ್ದ ಉಂಡು ಹಾ ಬಾರ್ಕೋ ದಕಲು ಗಿಡವಜೀರಿಗೆ ಗಿಡ ಉಜೇರು ಅಂದಂದು ಹಾ ಬೊಕ್ಕಪುರ ಮೂಜಿ ಪಾಲ್ದಕ್ಕಲ್ಲ ಆಂಡ್ ಆಂಡ್ ಹಾ ನನ್ನ ಮಿತ್ತದ ಕಥೆದ ಆದ ಅಂದಕ್ಕೆ ಏನು ಮೇರಾಗಲು ಪನ್ನೊಂದು ಉಲ್ಲೇರು ಮೊಲು ಆ. ಸುಕುಮಾರ್ ಶೆಟ್ರು ಪಣದ್ ಪೋಯಿರುತ್ತೆ ಆ ವಿಶೇಷವಾದ ನನ್ನ ಮಿತ್ತಿಗೆ ದಾದನ ಬೇತ ಒಂಜಿ ತೀರ್ಮಾನ ಆತನ ಹಾಕ್ಲಿನ್ ಲೇತದೆ ಕಡೆ ಆ ಅತ್ತೆ ಅಂದಂದು ಇನಿತ ಕೂಟೋಡು ನಮ್ಮ ಆ ಕಾನೂನು ಅಮೆಂಡ್ಮೆಂಟ್ ಕನಾರಪಜಿ ಮಿತ್ತದ ಕೂಟೋಗು ಅವು ಕಾನೂನು ಅಂದ ಇನಿತ ಕೂಟೋಡು ಆ ವಿಶೇಷವಾಯಿನ ಒಂಜಿ ಪಾಸ್ ಕೊರ್ದು ಆ ಎಲ್ಲಿ ಮಲ್ಲ ನೀರು ತೋದು ಬಹುಮಾನ ಕೊರ್ಪುನ ಒಂದು ತೀರ್ಮಾನ ಮಲ್ದಿರಾರು ಆ ಹಾ ಹಾ ನನ್ನ ಮಿತ್ತದ ಕೂಟೋಗಿ ಇಂಚ ಅನ್ಬಂಡ ಎಕಡೆ ನಿರ್ಣಯನ ಸೂತ್ರ ಅಂದಂದ ಇನಿತ ಕಂಬ್ಲಗು ಇನಿಯವು ನಿಘಂಟ ಏನಿಡ್ದಾದ್ರೆ ಇನಿತ ಕಂಬ್ಲಗು ವಿಶೇಷ ನೀರು ತೋದು ವಿಶೇಷ ಪಾಸ್ ಕೊರ್ದು ನೀರು ತೋದು ಬಹುಮಾನ ಕೊರ್ರಂಡು ಆವ ಅಂಚ ಮಾತ ಐನ ಪಾಲ್ದಕ್ಕಲ್ಲ ಇಡಗ್ ಬರಡು ಆವ ಬಾರ್ಕೊರಿಯೇ ಬಾರ್ಕೊರ್ಬಿ ಕಾಂತಾವರ ಬೇಲಾಡಿ ಪಾತಿಲ ಹೊಸಮನೆ ನಿಡ್ಡೋಡಿ ಕಾನ ಆ ಆ ಆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟರ್ ಚೆನ್ನೈ ಕರೆಕ್ಟ್ ಕೋಳೂರು ಪೈಯಲ್ PR ಸೆಟರ್ ಅಡ್ಡ ನಂಬರ್ ಕೋಟಿ ಕರೆಕ್ಟ್ అయితే వరకు ఇన్న ఇరుమడి పడమల దినేష్ శెట్టనర్లు ముల్కీ అంగారగుడ్డ సంచు సాయిబర్నర్లు తారద్దోడు అయితే వరకు బంగారు తగుల కడారి మాలిಗೆ మన తగుల ಮೊಕಲ್ನ ಕತೆ ತಾತ ಬತ್ತಾಡು ಬಲ್ಲದಕ್ಕಲು ಬಲ್ಲ ಬಿಚ್ಚದ್ದಲ್ಲ ಕೊರುತನ ಅಂಚ ಉಂಡ ಬುಡುಪಿನ ಅಂತ ಬತ್ತಾಂಡು ಅಂದ ಬೊಕ್ಕ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೋಳೂರು ಪೊಯ್ಯಲು PR ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲು ಬಲ್ಲದ ಮಲ್ಲರ್ಲೇನ ಸುರೂತ ಸದ್ಯ ಸುರೂತ ಸಾಲು ಬಿಡ್ತಾರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಕುಳೂರು ಪೊಯ್ಯಲ್ PR ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲು 12-30-15-19 ಇನ್ನ ಇರ್ಮಾಡಿದಾಗಲ್ಲ ಮುಲ್ಕಿ ಅಂಗಾರಗುಡ್ಡದಾಗಲ್ಲ ಬಲೆ ಸುಧನ ಇತ್ತ ಬತ್ತಿನ ಸಮಯ ಸಮಯ 12-30 ಪಂಡಿತ ಹಾ ಹಾ ಇನ್ನ ಇರ್ಮಾಡಿದಾಗಲು ಅನ್ನ ಇನ್ನ ಇರ್ಮಾಡಿದಾಗಲು ఎక్కడ మొక్కలు ఎత్తందుల్లో నిగలేను ములికి దగ్గర ఇన్న ఇరుమడి దగ్గర బరడు అయితే మరి బంగాడి కిల్లూరు దగ్గర కడారి మాలిగమ్మనే కూలూరు పొయ్యల్లో కేళ కాశీపట్న పదవు కానడక మాಳ ఆనందనిలే బలగ వల్ల మాత సాల్దేరులో గెడ్డలపై తయారాదుపోడు ఇన్న ఇరుమడి దగ్గర ಅಣ್ಣ ಇನ್ನ ಇರ್ಮಾಡಿದಕಲು ನಿಕಲ್ನ ಕತೆ ದಾದ ನಿಕಲು ಬರ್ಪಜಾರನ ಬತ್ತ ಪನೋಡು ಇರು ಗಂತಡ ಬತ್ತ ಉಂಟಿ ಬಕ್ಕ ಆಯ್ಕೆ ಮುಜೇ ನಿಮಿಷದ ಅವಕಾಶ ಇನ್ನ ಇರ್ಮಾಡಿದಕಲು ನಾಯರ್ದ ಇಲ್ಲೇ 16 ಸಾಲ ದುಂಬಲು ಎತ್ತು ಬಂತ ನಿಕಲಿ ಇನ್ನ ಹಿರ್ಮಾಡಿದಕ್ಕಳು ಬತ್ತೇರಿಗೆ ಅತ್ತ ಬತ್ತೆರಂದು ನಡತೊಂಬತ್ತಿನ ಇಂಚೆಗೆ ಬತ್ತೇರಿಂದ ಪಂಡೇರು ಮೂರು ಮಂಜೊಟ್ಟಾಡು ಹಾ ಹಾ ಬತ್ತೆಟ ಸಂತೋಷ ಒಂಜವು ನನೊಂಜಿ ಹಾ ಅಡ್ಡಪಲಾಯ್ದಕ್ಕಲ್ಲ ಸಾಲದ ಪಕ್ಕ ನಾವಿರ್ದ ಎಲ್ಲಿ ಇರ್ಲೇನಾರ ಅಡ್ಡು ಸಾಲುಂಡು ಶೇಖರಣ್ಣ ಹಾ ಆ ನಾವಿರ್ದ ಎಲ್ಲಿ ಇರ್ಲೇನಾರ ಅಡ್ಡು ಸಾಲನ್ನ ಅಡ್ಡಪಲಾಯ್ದ ರಡ್ಡು ಸಾಲದ ಬೆರಿಕ ಇನ್ ಮಲ್ಪೊಡು ಅಡ್ಡಪಲ್ಲದ 2 ಸಾಲದ ಬೆರಿಕಾತೆ ಅಡ್ಡಪಲಾಯ್ದ ಸುರೂತ ಸಾಲು ಮೋರ್ಲಲ ಬೋಳಾರ ಏ ಹಾ ಹಾ ಸುರೂತ ಸಾಲಗೆ ರಡ್ನೆ ಸಾಲಗೆ ನಾರಾವಿ ಬಿ ರಾಯಿ ಸೀತಲದಕ್ಕಲು ಬರೋಡು ಸರಿ ಆಯ್ತ ನಡುಟು ಹಾ ನಾವಿರ್ದ ಎಲ್ಲಿಯ ರಡ್ಡು ಸಾಲು ಹಾ అయిన బెరికి నారావియే నార్య గుత్తు బోళార బి విట్ల కుండಡ್ಕ ಹಾ ಹಾ ಅಲ್ಲಿ ಪೊಂಜಿ ಬರೆ ಉಂಡೇರ್ನ ಸರಿ ಆಪುಂಡು ಬರೆ ಉಂಡೇರು ಓಕೆ
ಅಣ್ಣ ಬಲೆ ಇನ್ನ ಏರು ಮಾಡಿದ ಬಲೆ ಬಲೆ ಶೇಖರಣ್ಣ ಓ ಅಕಲ್ನ ಬಾರ್ಕೂರು ಏದಕಲು ಮೂಜಿ ಪಾಸಿಗಿಡದೇರು ಹಾ ಬಾರ್ಕು ಈ ಒಂಜಿ ಪಾಸಿಗಿಡ ಬೇರೆಗೆ ಅಕಲ್ನ ರಡ್ಡೆ ಆತನ ಹಾ ಹಾ ಒಂಜಿ ಪಾಸಿಗಿಡ ಅದು ಬರ್ಪೇರಿಗೆ ಇತ್ತೆ ಆವ ಆವ ಅವು ಯಾಕಲೆ ಒಂಜಿ ಹತ್ತರಕ್ಕೆ ಪೋಪರದು ಹಾ ಬರೋಡು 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 ಇನ್ನ ಏರು ಮಾಡಿ ಪಡಮನ ದಿನೇಶ್ ಶೆಟ್ಟನರ್ಲು ಚೆನ್ನೈ ಕರೆಕ್ಟ್ ಮುಲ್ಕಿ ಅಂಗರಗುಡ್ಡ ಸಂಸು ಸಾಹೇಬರ್ನರ್ಲು ಕೋಟಿ ಕರೆಕ್ಟ್ ಹಲೋ ಅವು ಇನ್ನ ಇರು ಮಾಡಿ ಪಡಮನೆ ಉದಯ ಶೆಟ್ರ ಅವ್ರಿಗೆ ಸರಿ ಮಾಡ್ತಾನೆ ಹಾ ಹಾ ಇನ್ನ ಹಿರ್ಮಾಡಿ ಪಡುಮನೆ ಉದಯ ಶೆಟ್ಟಿ ಅದೇ ಸರಿಯಾಣ ಹಾ ಇತ್ತ ಸಾಲ ಆಗ್ಲೇನಾ ಅನ್ನೊಂದು ಕೋಟಿ ಕರೆಕ್ಟ್ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಯಿಬರ್ ನೇರ್ಲು ಚೆನ್ನೈ ಕರೆಕ್ಟ್ ಇನ್ನ ಹಿರ್ಮಾಡಿ ಪಡುಮನೆ ಉದಯ ಶೆಟ್ಟಿ ನೇರ್ಲು ಅನ್ನೊಂದು అయితే ಬೇರೆ ಬಂಗಾಳಿ ಕಿಲ್ಲೂರು ಅಮಿತ್ ಅನಿಪೇರ್ಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಗಳ అయితే ಬೇರೆ ಕೂಳೂರು ಪೈಯಲ್ PR ಸೆಟ್ ಒಂದೇ ನಂಬರ್ ದಿಲ್ಲ ಕೇಳ ಕಾಶಿಪಟ್ನ ಗಬ್ಬರ್ ಸಾಹೇಬರ್ಲ అయితే ಬೇರೆ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡ್ ಸೋಜನ್ ಒಂದೇ ನಂಬರ್ ದಿಲ್ಲ ಮಾಳ ಆನಂದ ನಿಲ ಶೇಖರ ಸೆಟ್ ಒಂದೇ ನಂಬರ್ ದಿಲ್ಲ ತಯಾರ ಬೇಡು ಹಲೋ ಓ ಇತ್ತ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿ ಸಾಲ ಬೇರೆ ನಾವೇದ ಮಲ್ಲ ವಿಭಾಗದ ಇರ್ಲಿ ಸಾಲ ಬಂತನು ಹಾ ಅದಾ ಅನ್ನೊಂದು ನಾವೇದ ಮಲ್ಲ ವಿಭಾಗದ ಸಾಲದ ಬೇರೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿ ಸಾಲು ಹಾ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲಿ ಸಾಲದ ಬೇರೆ ಅಡ್ಡಬಲ ಇದ್ದಾರೆ ಅಡ್ಡ ಸಾಲು ಅಂದು ಐತ ಬೇರೆ ನಾವೇದ ಎಲ್ಲೇ ರಡ್ಡು ಸಾಲು ಅಂದು ಐತ ಬೇರೆ ಅಡ್ಡಬಲ ಇದೆ ಕೂಡ ರಡ್ಡು ಸಾಲು ಅದೇ ಇಂಚ ಮಾತ ಸಾಲೆ ಸಾಲು ಸಾಲು ಮಾತ ಎಲ್ಲ ನಗಲು ತಯಾರಾದ ಉಪ್ಪೋಡು ರಾತ್ರಿ ಮುಗಿಯೊಡ್ಡ ಕಂಬಳಪುರ ಒಂಜಿ ಅಂತೋ ಬರೋಡು ಅದೇ ಈತ ಮಾತ ವ್ಯವಸ್ಥೆ ಆತಂಡು ಹಾ ಸಭಾ ಕಾರ್ಯಕ್ರಮ ಬಾರಿ ಪೊರ್ಲು ಮುಗಿದಂಡು ಅದೇ ಬೊಲ್ಪುಡ್ ದಿಂಚಿ ಮಾತ ವಿಭಾಗದ ಮಾತ ಇರ್ಲೇನಾಗಲ್ಲ ಪೊರ್ಲುದ ಸಹಕಾರ ಕೊಡ್ತೇರು ಕೊಡ್ತೇರು ಬೊಲ್ಪ ನೋಟ ಪೊರ್ಲುದ ಸಹಕಾರ ಕೊರಿಯಡ್ಡ ಹಾ ಈತನಾಟ ಒಂಜಿ ಐನಾಜಿ ಕಂಬಳ ದಾರ ತಡಾತಂಡು ಬೇತೆ ಬೇತೆ ಕಾರಣಗು ಅದೇ ಆಯ್ತ ದಾಖಲೆ ಪೂರ ಪೊಲಿತ್ತದು ಹಾ ಒಂಜಿ ಹೊಸ ದಾಖಲೆ ಅವಡು ಅಡ್ಡದ ಕಂಬಳೋಡು ಹೊಸದ ಹಾಕಲ್ಲ ಅವಡು ಅಂದ ಕಂಬಳ ಕ್ಷೇತ್ರಡು ಮುಣ್ಕೂರದ ಒಂದು ವಿಶೇಷವಾದ ಕೊಡುಗೆ ಉಂಟು ಸ್ವಲ್ಪ ಕರ್ಲಿ ಇನ್ನು ಈ ಮುಣ್ಕೂರದ ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರ್ ಮುಣ್ಕೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಕಂಬಳ ಕ್ಷೇತ್ರಡು ಪುಗಾರ್ತನೆ ಪಡ್ತೊನ್ನಂಚಿತನ ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರ್ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಜೋಡಣೆ ಮಾತಾಡ್ತಾ ಬಂದೆ 10,000 ರೂಪಾಯಿ ಕೊರ್ದು ಈ ಕೂಟಗೂ ಸಹಾಯ ಮಾಡ್ತಿದ್ದಾರೆ ಅರಡು ಮಾತೆಲ್ಲ ಪರವಾದ ಮೋಕೆಡೆ ಅರಣ ಎತ್ಕೊಂಡೊಂದಿಲ್ಲ ಅಂಚನೆ ಮುಣ್ಕೂರು ಪದ್ಮಸದನ ಅಶೋಕ್ ಶೆಟ್ರ್ ஒரு ಕಂಬಳದ ಅಭಿಮಾನಿಯಾದ ಏನೇ ಕೋಟಿ ಚೆನ್ನಯ್ಯ ಈ ಜೋಡು ಕಾರ್ಯಕ್ರಮಗಳಿಗೆ 10,000 ರೂಪಾಯಿ ಕೊರದು ಸಹಾಯ ಮಾಡ್ತಿದ್ದಾರೆ ಅಶೋಕ್ ಶೆಟ್ಟಿ ಪದ್ಮಸದನ ಮೇರೆಲ್ಲ ಈ ಪೊರ್ತೋಡು ಮೋಕೆಡೆ ಅರಡೆ ಈ ಕೋಟಗೂ ಎತ್ಕೊಂಡೊಂದಿಲ್ಲ ಅಂಚನೆ ಕಂಬಳ ಕ್ಷೇತ್ರಡು ಪುಗಾರ್ತನೆ ಪಡ್ತೊನ್ನಂಚಿತನ ಮುಣ್ಕೂರು ಮಾಧವಜಿ ರಾಯರ್ನ ಸುಪುತ್ರೇಶ್ವತ ಗಣೇಶ್ ರಾಯರು ಮುಣ್ಕೂರು ರಾಜಶ್ರೀ ರೈಸ್ ಮಿಲ್ ಮೇರೆ ನಮ್ಮೊಟ್ಟಿಗೂ ಜೋಡಣೆ ಆತಿರು ಆರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ ಅಂಚನೆ ಮುಣ್ಕೂರದ ಪ್ರಥಮ ಪ್ರಜೆ MD ಸಪ್ಪಳಿಗ ದೇವಪ್ಪ ಸಪ್ಪಳಿಗ ಮೇರ್ಲ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ಜೋಡಣೆ ಆತಿರು ಆರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ ಅಂಚನೆ ಮುಣ್ಕೂರು ದುರ್ಗಾ ಪ್ರಸಾದ್ ಎಲೆಕ್ಟ್ರಿಕಲ್ಸ್ದ ವ್ಯವಸ್ಥೆ ಮಲ್ಪಂಚಿತನ ಪ್ರಭಾಕರ ಎಂ ಶೆಟ್ರ್ ನಮ್ಮೊಟ್ಟಿಗೂ ಉಲ್ಲೇರು ಆರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಎತ್ಕೊಂಡೊಂದು ಆರೆಗೆ ನಮ್ಮ ಅನಿಲ್ ಶೆಟ್ರ್ ಆರೆಗೆ ಒಂಜಿ ಶಾಲದ ಗೌರವಾರ್ಪಣೆ ಮಲ್ಪೊಡು ಪಣದ ಈ ಸಂದರ್ಭಡು ಕೇನೊಂದುಲ್ಲ ಅಣ್ಣ ஒரு ಎಲೆಕ್ಟ್ರಿಷಿಯನ್ ಇತ್ತನ ಈ ತಾರೀಕು ಬಲೆ ಚೂರು ಬೇಲಂಡು ಇರಡ ಎಲೆಕ್ಟ್ರಿಷಿಯನ್ ಸಂತೋಷರು ಪ್ರಭಾಕರ್ ಶೆಟ್ಟಿ ಬೇರೆಗೆ ಶಾಲದ ಗೌರವಾರ್ಪಣೆ ಮಲ್ಪೊಡು ಪಣದ ಕೇನೊಂದು ಅಂಚನೆ ರವೀಂದ್ರ ಶೆಟ್ಟಿ ಮುಲ್ಲಡ್ಕ ಪರಾರಿ ಅಶೋಕ್ ಶೆಟ್ಟಿ ಪದ್ಮಸದನ ಗಣೇಶ್ ರಾವ್ ಮುಣ್ಕೂರು ದೇವಪ್ಪ ಸಪ್ಪಳಿಗೆ ಮುಣ್ಕೂರು ಪ್ರಭಾಕರ್ ಶೆಟ್ಟಿ ಮುಣ್ಕೂರು ಮಕ್ಕಳಿಗೆ ಮಾತೆರೆಗಲ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಪ್ರಯುಕ್ತ ಅಗಲೆಗೆ ಅಭಿನಂದನೆ ಕೊರೊಂದಿಲ್ಲ ಹಲೋ ಓ ಕರೆದ ಸಾಲ ಬೇಗ ಬಿಡ್ತಾರ ಒಂದು ಸ್ವಾಭಾವಿಕ ಸಂದರ್ಭ ಹಾ ಐದು ಜತ ಜೆ ಒಂಜಿ ಪಾಲ್ದಾಗಲು ಬಲ್ಲ ಪಗಾರದ ಆತಂಡ ಆತ ಬೊಕೊಂಜಿ ಪಾಲ್ದಾಗಲ್ನ ಸ್ವಾಭಾವಿಕ ಸಂದರ್ಭ ಇರ್ಲಿ ಪ್ಲಾಕ್ಡ್ ಅಪ್ಪನ್ನೆ ಹಾ ರವೀಂದ್ರಣ್ಣ
ಓ ಭಾರಿ ಪುರ್ಲದ ಸಹಕಾರ ಇಂತ ಕೂಟುಡ್ದ ಪ್ರತಿ ಒಂಜೇರ್ಲ ನಕಲ್ನಲ್ಲ ಅಂದೆ ಇಂಚನೆ ಸಹಕಾರ ಕೊರಿಯರ್ನ ಅಂಡ ಹಾ ಕಾಂಡಂಜಿ ಎನ್ಮ ಗಂಟೆ ಲೈನಂಕ ಮಾತ ಬೇಲಿನ ಮಲ್ತೊರ್ಲಿಂದ ಈರ್ ಬೊಕ್ಕ ಈರ್ನ ಟೀಮ್ ಅವಲ ಇತ್ತನ್ನಂಡ ಆ ಅತೆ ಅತ್ ಎಕಡೆ ಬಲ್ಲುದ ಮಲ್ಲಗ ಜಪ್ಪನಾಗ ಒಂಚೂರು ಪನೀತ ತಡ ಆತಂದೆ ತಡಾತ್ ನನ್ನ ಬೊಕ್ಕ ಸಭಾ ಕಾರ್ಯಕ್ರಮಕ್ಕೆ ಒಂಚೂರು ಪನೀತು ಬರ್ತಾದ ಸಮಯ ಅಂದನ್ ಅವೇನ್ ಪೂರ ಎತ್ತೆ ಬೇಗ ಬೇಗ ಮಲ್ತದು ಪಲ್ಯ ಬೇಗ ಬುಡ್ದು ಗ್ರಾಮ ಪಂಚಾಯತಿದ ಮತ್ತೆ ಮಲ್ಪೋಡು ಮತ್ತೆ ಅಡ್ಜಸ್ಟ್ಮೆಂಟ್ ಅದೇ ಮಾಜಿ ಅಂದ. ಗುರುಕಾರ್ಯಾದಿ ಬೊಕ್ಕ ಪ್ರತಿ ವೇದಿಕೆ ವರ್ಷ ವೇದಿಕೆದ ಬರ್ತದೆ. ಮೈಕದ ಸೌಂಡ್ ಒಂಚೂರು ಎಲ್ಲಿ ಆಲ್ಪೋಡು ಇದನ್ನ ಒಂದ ಕೊಡ್ತಾರ ನನ್ನ ಧ್ವನಿವರ್ಧಕದ ಶ್ರೀಮತಿ ಸೌಂಡ್ ಒಂಚೂರು ಎಲ್ಲೇ ಮಲ್ಪೋಡು ಮುಳುಕೂರು ನಾನು ಮೇರೆಲ್ಲ ಈ ಕೋಟಗ ಮೋಕೆಡ್ ಎತ್ಕೊಂಡೊಂದು ಅವು ಆರು ಮಲ್ತಂಡಲ್ಲ ಅವು ಎಲೆಕ್ಟ್ರಿಷಿಯನ್ ಮಲ್ತಂಡಲ್ಲ ಅವು ಇಲೆಕ್ಟ್ರಿಷಿಯನ್ ಮಲ್ಪುಡ ಆತ ಆರ್ ಮಲ್ಪ ಗಾಯತ್ರಿ ಪ್ರಭು ಮೇರೆಗೆ ವರ್ಷಾ ಸುಕುಮಾರ್ ಶೆಟ್ಟಿ ಶ್ರೀಮತಿ ವರ್ಷಾ ಸುಕುಮಾರ್ ಶೆಟ್ಟಿ ಬರ್ತದೆ ಆರೆಗೊಂಜಿ ಗೌರವಾರ್ಪಣೆ ಮಲ್ಪಡು ಕಂಬಳದ ಅಭಿಮಾನಿಲಂದು ಪಲಿಮಾರ ಗ್ರಾಮ ಪಂಚಾಯತ್ ಮಾಜಿ ಗುರುಕಾರ್ಯಾದಿ ಈ ಕಾರ್ಯಕ್ರಮಕ್ಕೆ ಬೈದಿರಿ ಅದನ್ನ ಮೋಕೆಡಿ ಎತ್ಕೊಂಡೊಂದು ಅಭಿನಂದನೆ ಕೋರೊಂದು ಎಲ್ಲ ಅಂಚೆರಿ ಮುಣುಕೋರದ ಕಂಬಳದ ಅಭಿಮಾನಿ ಆಯ್ಚಿತನ ಚಂದ್ರಹಾಸ್ ದೇವಾಡಿಗ ನಮ್ಮೊಟ್ಟು ಬೈದಿರಿ ಆರೆಲ್ಲ ಈ ಪೊರ್ತೋಡು ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ ಇನ್ನ ಇರ್ಮಡಿ ಪಡುಮನ ಉದಯ ಶೆಟ್ಟಿ ನೀರ್ಲು ಚೆನ್ನೈ ಕರೆಕ್ಟ್ ಮುಲ್ಕಿ ಅಂಗಲ್ಗುಡ್ಡೆ ಸಂಸು ಸಾಹೇಬರ್ ನೀರ್ಲು ಕೋಟಿ ಕರೆಕ್ಟ್ ಬಲಿ ರಡ್ ಬಲ್ಲಗುಲ ಬಿಡ್ರೇನೆ ಒಂಜಿ ಬೈಕ್ದ ಕೀತಿಗಿದ ಶೇಖರಣ್ಣ ಆ ಅವು ಪೈ ಸೇಲ್ಸ್ ಮಂಗಳೂರು ಮುಲ್ಪೊಡ್ಗೆ ತನ್ನ ಬೈಕ್ ತೋಜೋಡು ಅಂದೆ ಬೈಕ್ ಅಲ್ಪೊಡ್ಗೆ ತನ್ನ ಅದು ಕೀ ಪಂಚ ಅಲ್ಪೊಡ್ಗೆ ತನ್ನ ಗೊತ್ತಿಜ್ಜಿ ಆ, ಒಟ್ಟು ಬೈಕ್ ತೆಗೆದಂಡು ಬೈಕ್ದ ಕೀ ತೆಗೆದಂಡು ಬೈಕ್ ಕತ್ತು ಅಂಚ ಏರಣ್ಣ ದಕ್ಕದ పోతున్నండ ಮೂಲ್ಬತ್ ಪಂಡೇರ್ನಂಡ ಆ, ಶಂಕಪಣ್ಣಡ ಬಾರಿ ಜಾಗ್ರತೆ ಉಂಡು ಲೋಕಾರ್ಡ್ ಜಿಲ್ಲ ಕದೀತನು ಆರಡತ್ತಿನ ಭಾರಿ ಜಾಗ್ರತೆ ಉಡುಪುಣದೆ ಅನ್ನೊಂದು ಬಲಿ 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 ಇತ್ತೆ ಮೊಗುಲ್ ತಡಾಂಡತ್ತಿ ಬಿಡ್ತಾರೆ ಗಂತಿರ್ತು ದುಂಪು ಓಡ್ಸಿ ಪಿರೆ ಎತ್ತಿಂಡಲೆ ಎತ್ತುವರು ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಹಲೋ ಓ ತಾನೆ ಒಂಚೂರು ಪೊರ್ತು ಮಲ್ತವ್ರು ಮಗಳು ಅದು ಇಂಚ ಅಂಡ ನಮ್ಮ ಇಂಚ ಮುಗಿಪುನ್ ಬೇಗ ಅದೇ ಹ್ಮ್ ಅನ್ನ ಅಡ್ಡು ಬಾಲ್ದಾಗ ಒಂದು ಸಹಕಾರ ಕೊಡು ಗಂತು ಬಂದಂತರು ಗಟ್ಟಿ ಮಲ್ಪಡು ಗಂತಿಗೆ ಉಂಟಾವ್ರು ಗಂತರ ದುಂಪಾಸಂ ಬರೇಜಿ ಪಡುಬಿದ್ರದ ಯುವ ಉದ್ಯಮಿ ನವೀನ್ ಎನ್ ಶೆಟ್ರ್ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದಿರು ಆರೇನು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಆರಿಗೆ ಒಂದು ಶಾಲದ ಗೌರವಾರ್ಪಣೆ ಮಲ್ಪಡು ಪಣದು ಅರಿಲ್ ಶೆಟ್ಟಿ ಮೇರಡ ಕೇನೊಂದುಲ್ಲ ಪುರೋಕಿನ ಖಂಡಿತ ಲೆಪ್ಪುವರಾರು ಓ ಉಂತಲಿ ಉಂತಲಿ ಬೈಕ್ ತೆಗಿ ಕೊನೆ ರವೆ ಅಂದೆ ಅವು ಬೆಡಿತಾರನ ಓ ಬೆಡಿ ಬೆಡಿ ಮರದಾರ ಅದೇ ಆರು ಬೆಡಿ ಬೂರ್ನಾಗ ಕೀ ಒಲ ತಕಡು ಬಾಡ್ನಿ ಅಂದೆ ಗರ್ನಲ್ ದಕ್ಕನ ಬದಲಾಗಿ ಬೈಕಿದ ಕೀನೆ ದಕ್ಕಿ ಅಂದೆ ಇಡೆ ಬತ್ತು ಬುರುಂಡ ಇನ್ನ ಹಿರ್ಮಾಡಿ ಪಡುಮನೆ ಉದಯ್ ಶೆಟ್ ನೇರ್ಲು ಚೆನ್ನೈ ಕರೆಟುಲ್ಲ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹಿಬರ್ನೆಲ್ಲು ಕೋಟಿ ಕರೆಟುಲ್ಲ ಒಂಚೂರು ತಡಾಣೊಂದು ಬಿಡ್ತೇವೆ ಪರ ಆ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಶೆಟ್ರ್ ಅವರ ವೇದಿಕೆಗೆ ಬರೋಡು ಪಣದಕ್ಕೆ ಏನೊಂದಿಲ್ಲ ಪುಚ್ಚೊಟ್ಟು ಬೂಡು ಬಾಲಚಂದ್ರ ಶೆಟ್ರ್ ರಡ್ಡು ಪಾಲ್ದಾಕಲ ಎರು ಉಂಟಾದ ಕೊರಡು ಎರು ದುಂಪಿರತ್ತನ್ನ ಆರ್ಲೆಪ್ಪೇರು ನಿಕಲೆಪ್ಪ ನೋಡ್ಚಿ ರಡ್ಡು ಪಾಲ್ದಾಕಲ ಎರು ಉಂಟಾದ ಕೊಡ್ಲಿಕ್ಕೆ ಅಂತಡು ಎರು ದುಂಪಿರತ್ತನ್ನ ಆರ್ಲೆಪ್ಪನು ಇರು ವರ ಉಂತಲ್ಲ ದಾದಾಪುಡು ತೂಕ ಆತಿ ಅನ್ನನ್ ಆಗಿಂದ ಪನ್ಪಿರತ್ತಾರ
ಅನ್ನ ಕೋಟಿ ಕರೆದ ಒಂಚೂರು ಸಹಕಾರ ಕೊರ್ಲಿ ಗಂಟಲು ಉಂಟಾರ ಮನ ಗಂಟಲು ಉಂಟಲ್ಲ ಗಂಟಲು ತುಂಬ ಸಂಬೋಧಿಸಿ ದಯದಿ ಸಹಕಾರ ಕೊರ್ಲಿ ರಡ್ಡು ಬಾಲ್ದಾಗಲ್ಲ ಬಲೆ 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 ಇನ್ನ ಹಿರ್ಮಡಿಬೇಡ ಮನೆ ಉದಯ್ ಶೆಟ್ರಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಮೂಲ್ಕೆ ಹಂಗಾರ ಕೂಡ ಸಂಸು ಸಾಹೇಬರ್ನಲ್ಲೂ ಕೋಟಿ ಕರೆಕ್ಟ್ ಸಮ ಸಮ 13:34 13:34 ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರ್ನರ್ಲು ಚೆನ್ನೈ ಕರೆಕ್ಟ್ ಕಡಾರಿ ಮಾಲಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರ್ಲು ಕೋಟಿ ಕರೆಕ್ಟ್ ಆಯ್ತ ಬರೀಕ್ ಕುಳೂರು ಪಯ್ಯಲ್ ಪಿ ಆರ್ ಸೆಟ್ ಒಂದು ನಂಬರ್ ಇರಲ್ಲ ಕೇಳ ಕಾಶಿಪಟ್ನ ಗಪ್ಪೂರ್ ಸಾಹೇಬ್ರನ್ನೆಲ್ಲ ತಯಾರದ್ ಬರೋಡು ಆಯ್ತ ಬರೀಕ್ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸಜ್ಜನ ಒಂದೇ ನಂಬರ್ ಇರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂದೇ ನಂಬರ್ ಇರಲ್ಲ ತಯಾರದ್ ಬೋಡು ಬಂಗಾಡಿ ಕೆಲ್ಲೂರು ಹಮೀದ್ ಹನಿಪೇರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಕಡಾರಿ ಮಾಲಿಗೆ ಮನೆ ವಿವೇಕ್ ಪ್ರಭುಕಲ್ನಲ್ಲೂ ಕೋಟಿ ಕರೆಕ್ಟ್ ಇಲ್ಲ ಬಲ್ಲ ಮಲ್ಲ ಇರಲ್ಲ ಸಾಲ ಬರೀಕ್ ನಾಲ್ಕು ಮಲ್ಲ ಇರಲ್ಲ ಸಾಲೆ ಅಂದೆ ಅವೆಲ್ಲ ತಯಾರಾವುಡು ನೆತ್ತ ಬೆರೀತ ಸಾಲ ಕುಳೂರು ಪಯ್ಯೋಲು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗಲ ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರಿಗಲ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೋಜರ್ನ ಒಂಜಿ ನಂಬರ್ದಲ್ಲಿಗಲ ಮಾಳಾನಂದಲಿಯ ಶೇಖರ್ ಎ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗೆ ಆಯ್ತಾ ಬೆರೀಕ್ ಮೂಲ್ಕಿದ ನಾವೇರ್ದ ಮಲ್ಲ ವಿಭಾಗದಲ್ಲೂ ತಯಾರಾದ ಬರಡು ಯುವ ಉದ್ಯಮಿ ಮಹಿಮ್ ಹೆಗ್ಗಡ್ರಲ್ಲ ಅಂಚೆರೆ ಮಲ್ಲಿಕಾರ್ಜುನ್ ದಯದೇದು ವೇದಿಕೆಗೆ ಬರೋಡು ಬಲೆ ನೆತ್ತ ಬೆರೀಕ್ ಕುಳೂರು ಪಯ್ಯಲ್ದಾಗಲ್ಲ ಕೇಳ ಕಾಶಿಪಟ್ನಾಗಲ್ಲ ನೆತ್ತ ಬೆರೀತ ಸಾಲದಾಗಲು ಬರೋಡು ಕುಳೂರು ಪಯ್ಯಲ್ದಾಗಲ್ಲ ಕೇಳ ಕಾಶಿಪಟ್ನದಾಗಲ್ಲ ನೆತ್ತ ಬೆರೀತ ಸಾಲದಾಗಲು ಬರೋಡು ಮತ್ತೆ ಬೆರೀತ ಸಾಲದಾಗಲು ಕುಳೂರು ಪಯ್ಯಲು ಪಿ ಆರ್ ಸೆಟ್ ಒಂದೇ ನಂಬರ್ ಇರಲ್ಲ ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರ್ನಿರಲ್ಲ ಆಯ್ತು ಬೆರೀಕ ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಇನ್ನಿತ ಕಾರ್ಯಕ್ರಮದ ಮತ್ತೆ ಬೆರೀಕ ಸಮ ಏನಾಗಲ್ಲ ಬರೋಡು ಇನ್ನ ಕಾಚೂರ ಪರಾರಿ ದಿವಾಕರ ಶೆಟ್ರು ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದಿರು ಅರೆಗಲ ರವೀಂದ್ರಣ್ಣ ಕೋಟಿ ಚೆನ್ನಯ ಜೋಡಕರ ಕಂಬಳದ ಸಮಿತಿದ ಅಮರನಾಥ್ ಶೆಟ್ ಬತ್ತದ ಆರೆಗೆ ಗೌರವದ ಶಾಲೆನ ಗೌರವ ಪಡೆದಕ್ಕೆ ಅನ್ನೊಂದಿಲ್ಲ ಮತ್ತೆ ಬೆರೀಕ್ ಹಾ ಸಮ ಸಾಲ ಬರಡು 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 ಬರಡೇ ಬರಡು ಅಂದೆ ಅನ್ನ ನನ್ನ ಮುಂಚೆ ಸಾಲ ಉಂಡು ಹಾ ಆಯ್ತ ಬೆರೀಕ್ ಬರಡು ಮುಚ್ಚೊಟ್ಟು ಬೀಡು ತಡಮಲ್ಪರೆ ಬಾಲಚಂದ್ರ ಶೆಟ್ರು ದಯದಿ ಹೊರ ವೇದಿಕೆ ಬರೋಡು ಕೂಲೂರು ತಗೊಳ್ಳ ಕೇಳ ಕಾಶಿಪಟ್ನ ತಗೊಳ್ಳ ಹಾ ಕೂಲೂರು ಪಯ್ಯಲ ಕೇಳ ಕಾಶಿಪಟ್ನ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 1296 14 ಪಡುಬಿದ್ರಿದ ಯುವ ಉದ್ಯಮಿ ನವೀನ್ ಎನ್ ಶೆಟ್ರು ನಮ್ಮ ಈ ಕಂಬಳ ಕೂಟಗೂ 5,000 ರೂಪಾಯಿ ಕೊರ್ದು ಸಹಾಯ ಮಾಡ್ತಿದ್ದೀರಿ ಅವರಿಗೆ ಎರೆಗ್ ಎದಗ ಸಾಲಂದು ಪಂತ ಈ ಪೊರ್ತೂರು ಕರೆಕಾಲದಿ ಪ್ರತ್ ರಡ್ಡು ಪಾಲ್ದಾಗುಲ್ಲ ಕೂಡ್ಲೆ ಬರೋಡು ತಡಮಲ್ ಪರಜ್ಜಿ ಕುಳೂರು ಪಯ್ಯಲ್ದಾಗುಲ್ಲ ಕೇಳ ಕಾಶಿಪಟ್ನ ಗಪೂರ್ ಸಾಹೇಬರ್ನೆರ್ಲು
ಪದವು ಕರ್ನಾಟಕದಗುಲ್ಲ ಮಾಲ ಆನಂದ ನಿಲಯದಗುಲ್ಲ ಅಂದ್ ಐತ ಬೇರಿಗೆ ಸಮ ಬತ್ತನಗಳು ಬರಡು ಅಗುಲ್ಲ ಬರಡು ಅಂದ್ ಕೂಲೂರು ಪೊಯ್ಯಲ್ಲಗುಲ್ಲ ಕೇವಲ ಕಾಶಿಪಟ್ಟಣದಗಲು ಈ ಪೊರ್ತುಡು ಮಾತ ಕರೆ ಕಾಲ ದಿಪ್ಪಿನ ಸಮಾಪ್ತಿ ಅಣ್ಣ ಕೂಳೂರು ಪೊಯ್ಯಲ್ದಾಗುಲ್ಲ ಕೇಳ ಕಾಶಿಪಟ್ಟಣಗಳು ದಾನಗತೆ ಹಲೋ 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 ಶೇಖರಣ್ಣ ಇಲ್ಲರಲ್ಪ ಅಂದ ಮೂಲಿಲ್ಲ ಹಾ ಬಲ್ಲದಾಗಲ್ಲ ದಾದಗೆ ಅಕಲ್ನ ದಾದ ಕಥಂದೆ ಗೊತ್ತಿಜ್ಜಿ ದಾದ ಕತೆ ಗೊತ್ತಿದ್ದಾರೆ ಬರ್ಬಿಜೇರಿಂದ ರೆಡ್ಡಿ ಇರಲ್ಲ ಬಡ್ಚಿ ಬರ್ರು ಗಿಡ ಬಜೆಟ್ಟ ಭಾಸ್ಕರ್ ಕೋಟೆ ಉಳ್ಳರು ಕುಲವಂತರು 2 ನಿಮಿಷದಲ್ಲಿ ಬರ್ಪೇಟ ಬರ್ಬಿಜೆಟ್ಲ ಫನೋಡಣ್ಣ ಉಮೇದ್ ಇಜ್ಜಿಂದ ಬರಿದಿನಾಗಲ್ಲ ಸ್ಪರ್ಧೆ ಮಲ್ಪಕ ಅಣ್ಣ ಕೂಲೂರು ಪೊಯ್ಯಲ್ದಾಗಲು ಏಕಾರು ರೊಕ್ಕ ಫನೋಲ್ಲ ಕಾಶಿಪಟ್ಟಣದಗಲು ಹಾ ಸಾಲಿಗೆ 10 ಎರಡು ಅಡ್ಡಿ ಪಿಂಡದಲ್ಲೇ ಕರೆಕ್ಟ್ ಬರೋಡಾಗಲಿ ಇದು ಬರೀಕ್ ಪದವು ಕರ್ನಾಟಕದಾಗಲ್ಲ ಮಾಡದಾಗಲ್ಲ ಇದು ಬರೀಕ್ ನಾವೆರ್ದ ಮಲ್ಲರ್ಲು ಐತ ಬೆರಿಕ್ ವಿಜಯಣ್ಣ ಓ ಐತ ಬೆರಿಕ್ ಸಮಸಂಬತ್ನಗಳು ಮಾಳದ ಕಲ ಬೆರಿಕ್ ಅಂದೆ ಅಣ್ಣನ್ ಅಗ್ಲಿ ಬರಡೆ ಆಯ್ತು ಬರೀಕ್ ನಾವೆರ್ದ ಮಲ್ಲರ್ಲ ಬರಡತ್ತ ಅಣ್ಣನ್ ಕರೆ ಕಾಲಿದೀವರ ಅಪ್ಪಜಿ ಅಣ್ಣ ಕೇಳ ಕಾಶಿಪಟ್ಟಣದಕೊಲ್ಲ ಕೂಲೂರು ಪೊಯ್ಯಲ್ದಾಕೊಲ್ಲ 2 ಮಿನಿಟ್ ಕಾಪುಗ 5 ಹೆಚ್ಚಿ ನಮ್ಮ ಪಕ್ಕದ ಬಿಡ್ಬಿಡ್ಪಗ ಇದು ಬರಿದಾಗಲಿಲ್ಲ ತೊನ್ನೆ ಇದು ಮಾತ ಓ ಬತ್ತನ ಕೂಲೂರು ಪೊಯ್ಯಲ್ ಬತ್ತಾರೆ ಕುಳುಬುರದಾಗಲೇ ಹಾ ಕೆಳ ಕಾಶಿಪಟ್ಟಣದಾಗಲೇ ತಾನೆ ಕೆಳ ಕಾಶಿಪಟ್ಟಣ ಗಬ್ಬೂರ್ ಸಾಹೇಬರೇ ಸಾಲಿಗೆ 10 ಹೊಡ್ರೆ ಅಡ್ಡಿ ಮಿನಿಟದಲ್ಲೇ ಕರೆಕ್ಟ್ ಬರೋಡಿರಿ ವಿಜಯಣ್ಣ ಓ ಕನಪಲದಗಳು ಅಪರಟ್ ಬರಡೆ ಹಾ ಬಾರ್ಕೋಡ್ದಾಕೊಲ್ಲ ಕುಳೂರು ಬೈ ಎಲ್ಲ ಕೇಳ ಕಾಶಿಪಟ್ಟಣ ತಾನೆ ಬತ್ತರ್ಗೆ ಅಣ್ಣ ಬರೋಡಿ. ಕಾಶಿಪಟ್ಟಣದಗಳು ನಿಗಳ ಕಥದಾತ ಹಲೋ ಓ ಕಂಬಳ ಬೇಗ ಮುಗಿಯೋಡ್ರೆ ಮಾತಾಡಿ ಸಹಕಾರ ಕೊರೋಣ ಮಾತ್ರ ಸಾಧ್ಯ ಸಾಧ್ಯ ಯಾನ್ ಮುಗಿಪುವೆ ಎನಡ್ದ ಆಪಣದ ಬಣ್ಣ ಅಹಂಕಾರದ ಪಾತ್ರ ಆಪಣು ಇಜ್ಜಿಜ್ ಆಪನ ಇಜ್ ಪೊರ್ತು ಮಲ್ಪುನ ಆ ತಪ್ಪು ಕೆಲವು ಸಲ ಪೊರ್ತು ಆಪಣು ಐಕೊಂಜಿ ಕ್ಷಮೆ ಉಂಡು ಅನ್ನನ್ ಒಂದಕ್ಕೆ ಕ್ಷಮೆ ಇಜ್ಜಿ ಒಂದು ಬೋರ್ಡ್ ಉದಾಸೀನ ಮಲ್ಪನು ಅನ್ನನ್ ಅಹಂಕಾರದವನಿಗೆ ಉದಾಸೀನವೇ ಮದ್ದು ನಮ್ಮ ಇನ್ನು ನೆಗ್ಲೆಕ್ಟ್ ಮಲ್ಪೋಡು ನನ್ನ ಕ್ರಮ ಉಂಟು ಅಂಚೆ ಕಂಬಳಡ್ಲ ತಡಾದ ಬತ್ತನ್ನ ಡಿಸ್ಕ್ವಾಲಿಫೈ ಮಲ್ಪನ ವ್ಯವಸ್ಥೆ ಬೋಡು ಬೋರ್ಡ್ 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 ಬ್ಯಾಂಗ್ಳೂರ್ದ ಕಂಬಳಡ್ ಒಂಜಿ ಎಡ್ಡೆ DSP ಮಾಜಿ ನಿವೃತ್ತ DSP ಕಂಬಳ ತೂಯಿನಾರು ಪಂಡೇರು ಆ ಕಂಬಳಡ್ ರಡ್ಡು ವಿಚಾರ ಮಲ್ತಾಡ ಒಂಜಿ ಡಿಸ್ಕ್ವಾಲಿಫೈಲ ಆ ಒಂಜಿ ಫೌಲ್ಲ ಆ ನಿನ್ನ ರಡ್ಡು ಪತ್ಯಾರೆ ನೆರ್ದು ಪುರ್ಲುದ ಕ್ರೀಡೆ ಬೇತ ಕ್ರೀಡೆ ಊಲಜ್ಜ ಅದೇ ಅನ್ನನ್ ಕುದುರೆ ರೇಸಿಡ್ ಒಂಜೇ ಕುದುರೆಯನ್ನು ಬಿಡ್ಪುನ ಆ ಈಗ ಬೋಡಿತನ ಆ ಗೇಟ್ ಇಡ್ಬಿಡ್ರ ಆಪುಂಡು ಅನ್ನನ್ ಒಂದು 4 ಎರ್ಲು ಅನ್ 4 ಜನ ಮಾತಾಡ್ಬಿಡ್ಪನಾಗ್ಲಿ ಆ 2 ಜನ ಗೆಡ್ಪುನಾಗ್ಲಿ ಆ ಪಿರಾಡ್ ದೊರಿ ಬೆತ್ತ ಬತ್ತದನೆ ಅನ್ನನ್ ಈತ ಜನಕ್ಕೂ ಸಮ ಅದೇ ಇರ್ಬಿಡೋಡು ಅಣ್ಣ ಕೇಳ ಕಪ್ಸಿದ್ದ ದಾನೆ ಬತ್ತಾರ ಅಣ್ಣ ಕನಪಲ್ಲದಾಗ್ಲಿ ಕೂಡಲೇ ಜಲ್ದಿ ಮಲ್ಪಡು ತಡ ಆತಂದ್ರೆ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟಿ ಇರ್ಲು ಕೋಟಿ ಕರೆಕ್ಟ್ ಬರೋಡು ಕೂಡ್ಲಿ ಬಿಡೋಡು ಆ ಅಲ್ಲಿ ಕಾರ್ಯಾಧ್ಯಕ್ಷರು ಸುಕುಮಾರ್ ಶೆಟ್ಟರ್ ಆತರಿಗೆ ಬತ್ತೇರು ಆ ಏರು ತಡ ಮಲ್ತನಿಲ್ಲ ಆ ಕರೆಕ್ಟ್ ಇತ್ತನ ಇರ್ಲಿನ ಬಿಡೋಡು ಆ ತಡ ಮಲ್ತಾಡ ರಡ್ಡೆ ಇರ್ಲಿನಾಗಲಿಲ್ಲ ಒಂಜಿ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ ಅನ್ಪ ನೋಡು ಆ ಆನಿಗೆ ಕಂಬಳ ಸುಧಾರಣೆ ಬಂದು ಅನ್ನನ್ ಆತ ಅಳದಂಗಡಿದ ಕಂಬಳಡು ರಂಚ ಆತ ಇತ್ತನು ಒಂಜಿ ನೆತ್ತ ಬೆರಿತ ಸಾಲ ಪದವು ಕನ್ನಡಕಲ ಮಾಲ ಆನಂದ ನಿಲಯದಕ್ಕಲ್ಲ ಹಾ ನೆತ್ತ ಬೆರಿತ ಸಾಲು ಸಾಲಿಗೆ ಪದವು ಕನ್ನಡಕಲ ಮಾಲ ಆನಂದ ನಿಲಯದಕ್ಕಲ್ಲ ಬರಡು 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 ಆನಿದ ದಿನ ಸುಕುಮಾರ್ ಶೆಟ್ರು ಪಂಡದೆ ಆ ಒಂಜಿ ನಿರ್ಧಾರ ಬತ್ತಿತ್ತ ಒಂಜಿ ಇರುಕು ಒಂಜಿ ಗಿಡಪರ್ನೆ ಅವಕಾಶ ಕೊರ್ತಜ ಅನ್ನನ್ ಆನಿದ ದಿನದ ನಮ್ಮ ನೆನಪು ಮಲ್ತಂದ ಬಾರ್ಕೋರು ಶಾಂತಾರಾಮ್ ಶೆಟ್ರ ಕನ್ನಡ ಎದಿರ್ಲು ಬಾರ್ಕೋರು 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 ಅಣ್ಣ ಕಳಪ್ಪಲಾಯ್ದ ಭಾಗವಹಿಸಿನ ಐನಿ ಜೊತೆ ಇರ್ಲು ಏರ್ಲಾ ನಿಶಾನಿಗೆ ನೀರು ಪಾಡ್ತಿದ್ದಾರೆ ಬಾರ್ಕೋರು ಶಾಂತರಾಮ್ ಶೆಟ್ರನ ಎ ಬಾರ್ಕೋರು ಶಾಂತರಾಮ್ ಶೆಟ್ರನ ಬಿ ಎರ್ಲನ ಪ್ರವಾದ ಬಾರ್ಕೋರು ಶಾಂತರಾಮ್ ಶೆಟ್ರೆ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರೆ ನಿಡ್ಡೋಡಿ ಖಾನ ರಾಮ ಸುವರ್ಣೇರ್ ಕೂಡ್ಲೆ ಈ ತರಕ್ಕೆ ಬರೋಡು ನಿಡ್ಡೋಡಿ ದರುಳ್ಳೇರು ಕಾಂತಾವರ ಬರೋಡು ನಂಬರ್ ಚೆನ್ನೈ ಕರೆಕ್ಟ್ ಸರಿ ಕೇಳ ಕಾಶಿಪಟ್ಟಣ ಗಪ್ಪೂರ್ ಸಾಹೇಬರ್ನರ್ಲು ಕೋಟಿ ಕರೆಕ್ಟ್ ಹಾ ಐತೆ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೋಜರ್ ನಂಬರ್
ಮಾಳ ಆನಂದ ನಿಲಯ ಶೇಖರ ಯಶೋತ್ರ ಮಂಜನ ನಂಬರ್ ತಯಾರಾದ ಬರಡು ಐನ ಬೆರಿಕೇರೆ ಮತ್ತೆ ಬೆರಿಕ್ ಸಮಾಸಮ ಬತ್ತನಗಳು ಮಾಡಿ ಬಡುಮನೆ ಉದಯ ಶೆಟ್ಟಲ ಮುಲ್ಕಿ ಅಂಗರಗುಡ್ಡ ಸಂಸು ಸಾಹೇಬರ್ನೆಲ್ಲ ತಯಾರಾದ ಬರಡು ಬರಡು ಐನ ಬೆರಿಕೆ ನಾವಿರದ ಮಲ್ಲೆರ್ಲು ಆ ಕರ್ನೀರಾಸ್ರ ಪೇರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ ಮಾಳ ಆನಂದ ನಿಲಯದಾಗುಲ್ಲ ಪದವು ಕರ್ನಾಟಕದಾಗುಲ್ಲ ಮತ್ತೆ ಬರಿತ ಸಾಲ ಬರಡು ಮಾಳದಾಗುಲ್ಲ ಪದವು ಕರ್ನಾಟಕದಾಗಲು ಕುಳೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ನ ಉಜಿನ ನಂಬರ್ ತೆರಲು ಚೆನ್ನೈ ಕ್ಯಾರೆಟ್ ಕೇಳ ಕಾಶಿಪಟ್ಟಣ ಗಬ್ಬರ್ ಸಾಹೇಬರ್ನಲ್ಲಿ ಕೋಟಿ ಕ್ಯಾರೆಟ್ ಬಲದ ಮಲ್ಲೆರಿನ ಸುರುತ್ತ ರೌಂಡ್ ಸಾಲೆ ಬಲದ ಮಲ್ಲೆರಿನ ಸಾಲದ ಬೇರಿಕೆ ನಾವಿರದ ಮಲ್ಲೆರಿನ ಸಾಲು ನಾಯರದ ಮಲ್ಲೆರಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿರಿನ ಸಾಲು ಮತ್ತೆ ಬರಿತ ಸಾಲ ಬೈತೆ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋದರ ಮುಂಜಾನೆ ನಂಬರ್ ತೆರಲ್ಲ ಮಾಳಾನಂದ ನಿಲಯ ಶೇಖರ ಯಶೇಟರ್ನ ಮುಂಜಾನೆ ನಂಬರ್ ತೆರಲಿಲ್ಲ ಮತ್ತೆ ಬೆರಿತ ಸಾಲ ನಿಲ್ತಾರಿ ಪಡೋಣ ಬಲಿ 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 ಅಡಿಗೆ ಉಂತಲೆ ಪ್ರಯತ್ನ ಲೆಪ್ಪೇರು ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ ಮುಂಜಾನೆ ನಂಬರ್ ತೆರಲು ಚೆನ್ನೈ ಕ್ಯಾರೆಟ್ ಕೇಳ ಕಾಶಿಪಟ್ಟಣ ಗಬ್ಬರ್ ಸಾಹೇಬರ್ನಲ್ಲಿ ಕೋಟಿ ಕ್ಯಾರೆಟ್ ಚೆನ್ನೈ ಕರುತ್ತಾ ಕುಳೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ನ ಮುಂಜಿನ ನಂಬರ್ ತೆರಲು 12-11-12-90 ಹಲೋ ಕಂಬಳ ಕ್ಷೇತ್ರಡು ಎರುಕುಲ ಯಜಮಾನ್ರಾದ ಹಲೋ ವಿಜಯನ ಆತ ಮಾತ್ರತ್ ಪ್ರತಿ ಒಂಜಿ ಕಂಬಳ ಕ್ಷೇತ್ರಗುಲ ತನ್ನನೇ ಆಯನಂಚನ ಕೊಡುಗೆ ಕೊರ್ನ್ಯ ಹಲೋ ಪೂನಾದ ಮಲ್ಲ ಉದ್ಯಮಿಯಾದ ನಮ್ಮ ಪುಚ್ಚೊಟ್ಟು ಬೋಡು ಬಾಲಚಂದ್ರ ಶೆಟ್ರ್ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಗೂ ಜೋಡಣೆ ಆತಿರು ಏನೇ ಹಲೋ ಕಂಬಳ ಕೂಡೋಡ್ಲ ಮಸ್ತ್ ಕಂಬಳ ಕೂಟೋಡು ಬಹುಮಾನ ಪಡೆತನ್ನ ಚಿತನ ನಮ್ಮ ಹಲೋ ಬಾಲಚಂದ್ರ ಶೆಟ್ರಿನ ಈ ಸಂದರ್ಭ ಕೊಳಚೂರು ಕೊಂಡೂರು ಸುಕುಮಾರ್ ಶೆಟ್ರನ ಬಲದ ಮಲ್ಲ ತೆಗೆದವರು ಬರ್ಪಾಣಿ ಸಂತೋಷ್ ಹಣ್ಣೆಲ್ಲ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದಿರು ಅವರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲ ಅವರಿಗೆಲ್ಲ ಶಾಲೆದ ಮಾನಾದಿಗ ಮಲ್ಪೊಡ ಪಂಡದಕ್ಕೇನೊಂದು ವಿಜಯನ ಒಂಜಿ ಪಾಲದಾಗ ಮಾತ್ರ ಬಲದ ಮಲ್ಲಗಳಿತ್ತು ಒತ್ತೆ ಗಿಡ ಅವನು ಬೊಕ್ಕ ಬೊಕ್ಕದಾಗ ಬೊಕ್ಕ ಗಿಡವರೆ ಮುಗಿಲು ಬೊಕ್ಕ ಗಿಡ ಬಜೆರೆ ಜಿ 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 ಕೊಚ್ಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ರನ ಬಲದ ಮಲ್ಲ ಒಂದೇ ನಂಬರ್ ಒತ್ತೆ ಇರಲೋ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರನ ಒಂಜನೇ ನಂಬರ್ದ ಬಲ್ಲದ ಒತ್ತೆ ಇರಲೋ ಸಮಯ 1199 ಸಾಲದಾಗ್ಲಿ ಬರ್ತಾರ ರೆಡ್ ಬಾಲ್ದಾಗ್ಲಿ ಉಳ್ಳೇರ ಸಮ ಸಂಪತ್ನಾಗ್ಲಿ ಉಳ್ಳೇರ ಅದು ಬರಡು ಇನ್ನ ಇರುಮುಡಿ ಬಡಮನೆ ಉದಯ್ ಶೆಟ್ರಲ್ಲ ಮೂಲ್ಕಿ ಅಂಗಾರಗುಡ್ಡೆ ಸಂಸು ಸಾಯ್ಬರ್ಲ ಸಮ ಸಂಪತ್ನಾಗ್ಲಿ ಬರಡು ನಾರ್ದ ಮಲ್ಲಗುಲ ಬರಡು ಕರ್ನೀರ ಆಶ್ರಯ ಬೋಳಗುತ್ತು ಸತೀಶ್ ಅಡ್ಡ ನಂಬರ್ ಇರಲ್ಲ ಬರಡು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ಅಡ್ಡ ನಂಬರ್ ಇರಲ್ಲ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರ ಅಡ್ಡ ನಂಬರ್ ಇರಲ್ಲ ಪಿತ್ರೋಡಿ ಕಲಾಯ ಬೇಲು ಚೇತನ್ ಸುವರ್ಣ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ್
ಮರವಾಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ ಅಡ್ಡ ನಂಬರ್ ಬೆಳವಾಯಿ ಕಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ್ ಶೆಟ್ರು ನಾವಿರ್ದಮೆಲ್ಲ ಮಾತ ಸಾಲದ ಇರಲ ಬರಡು ಐತೆ ಬರೀಕ್ ಬಲ್ಲುದ ಎಲ್ಲಿರ್ಲು ಬಲ್ಲುದ ಎಲ್ಲಿರ್ಲಣ್ಣ ಹಳೆ ಅಂಗಡಿ ಕೊಪ್ಪಳ ಕೌಡೂರು ಜೈ ಶ್ರೀರಾಮ್ 80 ಬಡಕಬಿಟ್ಟು ನಿಂಜು ಶ್ರವಣ್ ಕುಮಾರ್ ನೆತ್ತ ಬರಿಗೆ ಸಮಸಂಬತ್ತಿನ ಬರಡು ಅಂದ ಇನ್ನ ಇರ್ಮಾಡಿದಾಗಲ್ಲ ಮುಲ್ಕಿ ಅಂಗರಗುಡ್ಡದಾಗಲು ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಜರ್ನ ಒಂದೇ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ಇನ್ನಿತ ನಮ್ಮ ಈ ಕೋಟುಡು ಶಶಿಕಿರಣ್ ಹೆಗಡೆ ಬೈಲೂರು ಬಕ್ಕ ದಿನಕರ್ ಶೆಟ್ಟಿ ಕಾರ್ಕಳ ಮೊದಲು ನಮ್ಮೊಟ್ಟಿಗೂ ಪದವು ಕರ್ನಾಟಕ ಈ ಕಾರ್ಯಕ್ರಮದ ಫ್ಲೇವಿಡಿ ಭೇಟಿಯಾಗಿದೆ. ಸೋಜರ್ ಫ್ರಾನ್ಸಿಸ್ ಬರ್ಚಿಗೆ ಅಕಲಿಗೆ ಒಜ್ಜಿ ಪದವು ಕರ್ನಾಟಕ ಶಾಲದ ಫ್ಲೇವಿಡಿ ಸೋಜ. ಗೌರವಾರ್ಪಣೆ ಅಕಲಿಗೆ ಗೌರವಾರ್ಪಣೆ ಮಲ್ಪುಡು ಪಣದು ಅಮರನಾಥ್ ನೆತ್ತ ಶೆಟ್ಟಿ ಬೆರಿಕ ಸಮ ಬತ್ತಿನಕಲು ಬರಡಣ್ಣ ನೆತ್ತ ಬೆರಿಕ ಸಮ ಬತ್ತಿನಕಲು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ಒಂದೇ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ అయితే ಬರಿಗೆ ಸಮಾಸಂಬತ್ತನಗಳು ಇನ್ನ ಇರ್ಮಾಡಿ ಪಡುಮನೆ ಉದಯ ಶೆಟ್ಟಲ ಮುಲ್ಕಿ ಅಂಗರಗುಡ್ಡ ಸಂಸು ಸಾಹಿಬಿರಲ್ಲ ನಾವಿರ್ದ ಮಲ್ಲಗಳ ಬರಡು ಸುರುಕು ಸಾಲದಗಳು ಕರ್ನೀರ ಅಶ್ರಪಿರ್ಲ ಬೋಳಗುತ್ತು ಸತೀಶ್ ಒಂದೇ ರೆಡ್ಡ ನಂಬರ್ ದರ್ಲು ಕೂಡಲೇ ಬರಡು ಕೌಡೂರು ಬೀಡುಲ ಇರೋಯಿಲ್ ಪಾನಿಲ ಬಿ ನಾವಿರ್ದ ಮಲ್ಲ ಸಾಲದಿರ್ಲು ಈ ರೀತ ಕೋಟೋಡು ಮುಣ್ಕೂರು ದುರ್ಗಾ ಪ್ರಸಾದ್ ಎಲೆಕ್ಟ್ರಿಕಲ್ಸ್ದ ಗುರ್ಕಾರ್ಲ ಎಂಚಿತನ ಭಾಸ್ಕರ್ ಶೆಟ್ರ್ ನಮ್ಮೊಟ್ಟುಗಳಿರು ಅರೆಲ್ಲ ಈ ಕೋಟೆಗೂ ಮೋಕೆಡು ಎತ್ಕೊರೊಂದಿಲ್ಲ ಅನ್ನ ನಾವಿರ್ದ ಮಲ್ಲಗಳು ನೆತ್ತ ಬೆರಿಕ್ ನಾವಿರ್ದ ಮಲ್ಲ ಸಾಲದಾಗಲು ಬರಡು ಸುರುತ ಸಾಲಕ್ಕೆ ಕರ್ನಿ ರಾಷ್ಟ್ರ ಬೇರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರೆಡ್ಡ ನಂಬರ್ ದರ್ಲು ಕರ್ನೀರದಾಗಲ್ಲ ಬೋಳದ ಗೊತ್ತು ನೆತ್ತ ಬೆರಿತ ಸಾಲಕ್ಕೆ ಬರಡು ನೆತ್ತ ಬೆರಿಕೆ ನಾವಿರ್ದ ಮಲ್ಲ ಸಾಲದಾಗಲು ಬರಡು ಕರ್ನಿ ರಾಷ್ಟ್ರ ಬೇರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ರೆಡ್ಡ ನಂಬರ್ ದರ್ಲ ಆಯ್ತು ಬೆರಿಕೆ ಕೌಡೂರು ಬೀಡ್ಲ ತುಷಾರ ಮಾರಪ್ಪ ಬಂಡಾರ ಇರುವೆಲ್ ಪಾಲನೆದಾಗಲು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ಒಂದೇ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ನಾವಿರ್ದ ಮಲ್ಲಗಳು ಬರಡು ಹಲೋ ಓ ಒರ್ಮರ ಗಂಟೆ ಅಂಡ್ ಹಾ 10 ಗಂಟೆದ ಹೊರತುಗು ಕನಪ್ಪಲಾಯ್ದಾಗಲ 5 ಜೊತೆಲ್ಲ ಬರ್ಪೇರೆ ಹಾ ನಿಶಾನಿಗೆ ನೀರು ತೂದ್ಕೊರ್ನ ಬಹುಮಾನಕ್ಕೆ 3 ಜನ ನಿಶಾನ್ ಅಲ್ಪ ಉತ್ತಾದ ಹಾ ಕಂಬಳ ಸಮಿತಿಗಳು ಉತ್ತಾಯಿನ ಜನಕ್ಲು ಕೊರ್ನ ತೀರ್ಮಾನದ ಪ್ರಕಾರ ಅಗ್ಲಿಗೆ ನೀರು ತೂದು ಬಹುಮಾನ ಕೊರ್ನ ಸ್ಪರ್ಧೆಗೆ ಚೀಟದೆತ್ತಾಂಡ್ ಹಾ 10 ಗಂಟೆದ ಹೊರತು ಅಗ್ಲಿ ನಲ್ಪ ಗೇಟದಲ್ಪ ರೆಡಿ ಆರ ಬಂತಾರ ಮಾತೆಲ್ಲ ಒಟ್ಟಿಗೆ ಬರೋಡು ಬೊಕ್ಕ ಒರಿಯರಿ ಬರ್ರ ಆಪಣ್ಣ ಆತೆ 5 ಜನ ಎಲ್ಲ ಒಟ್ಟಿಗೆ ಬರೋಡು ಅಂದ ಅಂದ ಒರಿಯ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ನೀರು ಅಂದ ಆದ್ಯರಕುಲು ಎಲ್ಲರಿಗೂ ನಿಶಾನ್ ನೀರು ಪಾಡಿಯಟ 10 ಗಂಟೆಗೆ ಎಂಗ್ಲ ನೀರು ತೂಬ್ನಾಗ್ಲಿ ಬರ್ಪೇರೆ ಹಾ ಅಂದ ಕಂಬಳದ ಒಂಜಿ ಸ್ಪರ್ಧೆ ಹಾ ಕನಪ್ಪಲದಾಗಲಿ ಒಂಜಿ ಬೇತೇನಿ ಸ್ಪರ್ಧೆ ಆತೆ ಬಡಕೈದ ಭಾಗಗಳು ಅಗಲಿಗಿಲ ಸಮಯದ ಸ್ಪರ್ಧೆಲುಲ್ಲ ಸಾಲ್ದಿರ್ಲತೆ ಬಲಿ ಪದೌಖ ನಡಕ ಫ್ಲೇವಿಡಿ ಸೋಜರ್ನ ಒಂಜಿನ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲು ಚೆನ್ನೈ ಕರೆಕ್ಟ್ ಐನ ಬಿರಿಕ್ ಸಮಬತ್ತನಾಗಲಿ ಐತೆ ಬಿರಿಕ್ ನಾವೆರ್ದ ಮಲ್ಲಿರ್ಲು ಹಲೋ ಓ ಸಮ ಬತ್ತಿನಗಲ್ಲ ಮರ ಹೆಂಚಿನ ಬೆಂಡಾಣಿಗೆ ಒಂಜಿ ಪಾಲಾಗಲ್ಲ ಅದನ್ನ ನಾವೆರ್ದ ಮಲ್ಲಿರ್ಲ ಎತ್ತನ್ಲಿ ಅಂದ ಲೆತ್ತ ಆ
ಮತ್ತೆ ಬೇರೆ ನಾವೇದ ಮಲ್ಲ ಸಾಲದಾಗಲ್ಲ ಕರ್ನಿ ರಾಷ್ಟ್ರಪತಿ ಬೋಳದ ಸತೀಶ್ ಶೆಟ್ಟರ್ ಬಿ ನಂಬರ್ ದೇರ್ಲು ಹಾ ನೀವು ಕೂಡಲೇ ಬರೋಡು ಕೌಡೂರು ಬೀಡ್ದಾಗಿಲ್ಲ ಇರುವಲ್ಲಿ ನಾವೇದ ಮಲ್ಲ ಸಾಲದಾರ್ಲು ಕೂಡಲೇ ಬರೋಡು ಬಲಿ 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 ಸಮಯ ತಿಕ್ಕಂಡ ಒತ್ತ ಗಿಡರ ಅವಕಾಶ ಕೊರ್ಕ ಇರ್ಲಿನ ಗಿಡ ಇನ್ನಾತ್ ಬೇಗ ಬಿಡಿನ್ಯಾತ್ ಕಂಬಳದ ಸಮಯ ಅವು ಎಡ್ಡೆ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜನ ಭೋಜನ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜನ ಭೋಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಭೋಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನಯ ಕರುತ್ತಾ ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಭೋಜನ ನಂಬರ್ದಲ್ಲೂ 1264 1279 ನಾವ್ರದ ಮಲ್ಲಾರ ಸಾಲದಾಗ್ಲಿ ಬರ್ತಾರ ಅಣ್ಣ ಬಲೆ ನಾವರದ ಮಲ್ಲಗಲ್ ಬಲೆ ದಾಯಿಗೆ ತಡ ಮಲ್ತೊಂದಿಲ್ಲ ಬಲೆ ಇರ್ಲಿನ ಕೊಣದು ಬರ್ರ ಏರ್ಲಾ ಒತ್ತಾಯ ಮಲ್ ಪೊಡದ್ ನಿಜಿ ಏರ್ಲಲ್ಲೇ ಪೊಡದ್ ನಿಜಿ ಏತು ಉಮೇದ್ರ ಪಿದರಂದು ಬರ್ಪೇರೆ ನಿಜನಾ ಟೆಂಟ್ ಹಿಡ್ದು ಕಾರ್ಬೇಕು ಬರ್ರ ಏತು ಒತ್ತಾಯ ಏತು ಸರ್ತಿಲ್ಲ ಎಪ್ಪೊಡು ಕರ್ಮೀರ ತಗಲ್ಲ ಬೋಳದ ಗೊತ್ತಾಗಲ್ಲ ಬಲೆ ಕರೆಕ್ಟ್ ಬಲೆ ಉಲ್ಲೇರ ಅಲ್ಪನೇ ಏರ್ಲಿಜ್ಜರು ದಾದ ಕತೆ ಬರ್ತಾರೆ ಬೋಳ ಗೊತ್ತಾಗ್ಲಿ ಬರ್ತಾರ ಏರ್ಲ ಬಜ್ಜರು ಕಾರ್ಯದಾಗಲಿ ನಾವ್ರದ ಮಲ್ಲರನ್ನ ಸಾಲು ಅಣ್ಣ ಕಡೂರು ಬಿಡದಾಗಲ್ಲ ಇರುವಲ್ಲಿ ಬಾನಿಲ್ಲದಾಗಲಿ ಹಾ ಅತಿ ಬೇಗ ಬಲ್ದ ಮಲ್ಲ ಸಮಾಸಂ ಬತ್ತನಾಗಲಿ ಬರೋಡು ಕರ್ರೆ ಖಾಲಿ ದಿಬುಂತ ಇದೆ ಈತ ಜನ ಉಂಡು ಈತ ಮಾತ ಜನಕ್ಕಳು ಕಂಬಳ ತೂವರ ಬೈದಿಂದ ಬಂಡ ವೇಗದ ಕಂಬಳ ಒಂದು ಬಾರಿ ಬೇಗ ಬೇಗ ಇರ್ಲೇನು ಬಿಡ್ಪೇರೆ ಒಂಜಿ ಕಂಬಳ ತಡಿಬೋದು ಕಂಬಳ ತೂಕ ನನ್ನ ಉಮೇದ್ರೆ ಎಲ್ಲಿ ಜೋಕ್ಲೆನಲ್ಲಿ ಎತ್ತೊಂದು ಕಂಬಳ ಬತ್ತೇರೆ ನಿದ್ರೆ ಕಜ್ಜರಣರ ಮಲ್ಲೇಜಿ ನೀ ಕಂಬಳ ತೋಡೆ ಎಂದು ಪಣದು ಇಲ್ಲ ಹಿಡ್ದು ಒತ್ತಾಯಿಡು ಬತ್ತನಾಗಲ ಉಳ್ಳೇರು ತಡ ಮಲ್ತಂಡ ಪೀರ ಇಲ್ಲಡೆಬೋದು ಅಪಗ ನಿದ್ರೆ ಹಿಡ್ದು ಲೆಕ್ಕದ್ದು ಟಿ ವಿ ಇಡ್ತು ಪುನಃ ಆಲೋಚನೆ ಉಳ್ಳೇರು ಬುಡಿಯರಿಂದ ಬಂದಾಗ ಲೆಕ್ಕದ್ದು ಹೊರ ಟಿ ವಿ ತೂಪನು ಕೂಡ ಜಡೆ ಹೇಗೆ ನಿದ್ರೆ ಮಲ್ಪನು ಅಣ್ಣ ನಾವರದ ಮಲ್ಲ ಸಾಲಾಗಲ್ಲ ಬೋಳದ ಗೊತ್ತಾಗಲ್ಲ ಕರ್ಮೀರ ತಗಲ್ಲ ನೀವು ದಾಯ ತಡ ಮಾಡ್ತೊಂದಿಲ್ಲ ರೀ ಶೇಖರಣೆ ವೇನ ಮನ್ಪರೆ 2 ನಿಮಿಷ ತೂಕ 2 ನಿಮಿಷ ಸಾಲಿಗೆ ಬತ್ತು ಬೇಟ ಬರೋಡಾಗಲಿ ಅಣ್ಣ ಬೋಳದ ಗೊತ್ತಾಗಲು ಕರ್ಮೀರ ಬೇಕಲು ಇದೆಲ್ಲ ಕತ್ತದಾದ ಬೆಳಕಾಲಿ ಇಂಡು ಮೂಲು ಒಂಜಿ ಇರ್ತಗ್ಲಿನ ಏತ ಅನ್ನ ಅನ್ಲೆ ಇಂಚಿಡ್ದ ಅನ್ನ ಹೊರ ಬಲೆಯನ್ನು ಅಂದೇ ಹೊರ ಬಲೆಯನ್ನು ಹೊರ ಬತ್ತರ್ಲೇನು ಮಣ್ಣು ತೂಪನಾಗಲಿ ಕೂಡ ಬತ್ತೆರ ಅಂತ ಕೂಡ ಕಣ್ಣು ಇತ್ತನ ಕಣ್ಣು ಸಭೆನ ತೂಪಲ ಅಂಚಲು ದಯ ಬಾರಂದ ನನಗೆ ಅದೇ ಕಂಬಳದಲ್ಲಿ ನಮ್ಗೆ ಹೆಸರು ಕಂಬಳವೇ ನಮ್ಮ ಉಸಿರು ಕಂಬಳದಲ್ಲಿ ಇದಕ್ಕೆ ಹೆಸರು ಇದೆಲ್ಲವನ್ನ ನೋಡುವಂತ ಮನ ನೆಮ್ಮದಿಯ ತಾಣ ಅಂತ ತಿಳ್ಕೊಂಡು ಬಂದಿರತಕ್ಕಂಥ ಸಾವಿರಾರು ಮಂದಿ ಪ್ರೇಕ್ಷಕರು ಇದ್ದಾರೆ ಇವರಿಗೆಲ್ಲ ನಿರಾಸೆ ಮಾಡಬೇಡಿ ಹಲೋ ಬೋಳದ ಗೊತ್ತಾಗಲು ನಮ್ಮನೆ ಲಿಂಗಪ್ಪ ಶೆಟ್ರ್ ಈ ಕಂಬಳದ ಒಂದು ಅಭಿಮಾನಿ ಆದ ಈ ಕಂಬಳದ ಒಬ್ಬ ಪ್ರೋತ್ಸಾಹಕ ಆದ ಇನಿತ್ತ ಕಂಬಳದ ಎಲ್ಲ ಫೈನಲ್ ಓಟದ ಮುಟ ಅತ್ಯಂತ ಕನಿಷ್ಠ ಸಮಯದ ಪಾರ್ನ್ಯ ಇರ್ಲು ಹೋವು ಒಂದು ಎಲ್ಲ ಫೈನಲ್ ಸ್ಪರ್ಧೆ ಮುಗಿದು 1 ಮಿನಿಟ್ದಲ್ಲೇ ನಿಮಗೆ ಮೆಸೇಜ್ ಮಲ್ಪೋಡು ಅದ ಮುಟ್ಟ ನಿಗಿಲ್ ಕಂಬಳ ತೋಡು ಫೈನಲ್ ದ ಮೆಸೇಜ್ ಇಡು ಮುರಾಣಿ ನಮ್ಮ ಚೀಟ್ ದಿತ್ತದ ಬರೀ ಬಹುಮಾನ ಕೊಡ್ತಾ ಇನಿ ಅಂಚಾತ್ ಸುರೂತ ಮೆಸೇಜ್ ಏರ್ನ ಬರ್ಬೋಣ ಹೇಗೆ ಬಹುಮಾನ ಕೊರ್ಬೋಣ ಲಿಂಗಪ್ಪಣ್ಣನೆ ಅತ್ ಲಿಂಗಪ್ಪಣ್ಣನಿ ಕೊರ್ಬೋಣ 2,000 ರೂಪಾಯಿದ ಒಂಜಿ ಬಹುಮಾನದ ಕೊಡುಗೆ ಕೊಡ್ತೇರು ಏತಮಲ್ಲ ಮನಸ್ಸುತ್ತಲ್ಲ ಆತ ಟಿವಿ ತೂಮ್ರಾಗ್ಲಿಲ್ಲ 2,000 ಗೆಂದರ ಅವಕಾಶ ಉಂಡು ಪ್ರಾರಂಭದ ಚಾನ್ಸ್ ಇಡ್ದ ಪತ್ತಿನ ಎಲ್ಲ ಫೈನಲ್ ದ ಕಡೆಯತ ರೇಸ್ ಮುಟ ಕನಿಷ್ಠ ಸಮಯಡು ಪಾರ್ನ್ಯ ಇರ್ಲು ಓವು ಗಿಡದ ನರಿ ಏರು ನೆನ್ನ ಮೆಸೇಜ್ ಮಲ್ಪೋಡು ನಂಬರ್ ವೈಕ್ ಮೆಸೇಜ್ ಮಲ್ಪೋಡು ಪನ್ಪ ಅಂದ 2,000 ಬಹುಮಾನ ಉಂಡು ಮೂಲಿ ಇತ್ತಟ ಕ್ಯಾಶ್ ಬತ್ತ ಬೋಲಿ ಇಜ್ಜಿನ ನಿಗಿಲ್ನ ನಂಬರ್ ಕೊರಿಯಟ ಗೂಗಲ್ ಪೇ ಆಪುಂಡು
ಅವು ಹತ್ತಂಡ ಅಕೌಂಟ್ ನಂಬರ್ ಪರ್ಯಂಡ ಅಕೌಂಟ್ ನಂಬರ್ ಇಟ್ಕೊರ್ಪ ಆ. ಹತ್ತಂಡ ಎಲ್ಲ ಕಂಬಳಾಗ ಬಲೆ ಅವ್ಲು ಕೊರ್ಪ ಅನ್ನ ದುಡ್ಡು ಕೊರ್ನು ಗ್ಯಾರಂಟಿ ವಿಜಯಣ್ಣ ಒಪ್ಪನ್ಲೆ ಅವು ಅನ್ನ ಬೋಳದ ವಿಶೇಷ ಹುಟ್ಟಗಳು. ಬಹುಮಾನ ಅತೆ ನಮನ ಕಂಬಳ ವಿಶೇಷ ಬಹುಮಾನ ಕೊರಡು ನನ್ನ ಉಮೇದಾರ ಐಡ್ದಲ ಬಲೆ ಅಣ್ಣ, ಬಲೆ ಅಣ್ಣ. ಈ ಕೂಟು ಬಾರಿ ಮಲ್ಲ ಸಾಲ ಮಾಡ್ತಿರಾರು ಆತ ಅಂದಾನ್ ಕಂಬಳಕ್ಕೆ ನಿರಂತರ ಪ್ರೋತ್ಸಾಹ ಕೊರ್ನಾರು ಆ ಲಿಂಗಪ್ಪಣೆ ಬುಲ್ಪು ಉದ್ಘಾಟನೆ ನಡೆದು ಪತ್ತಿನ್ಯ ಎಲ್ಲ ಬಹುಮಾನ ವಿತರಣೆ ನೆಂಟಲ್ಲ ಮುಲಿಪುನಾರು ಮಾಮಲ್ಲ ಮನಸ್ತಾರಾರು ಅಣ್ಣ ಕರ್ನೂರ ತಕ್ಕಲು ಓಲಲ್ಲಾರಣ್ಣ ನಿಕ್ಕಲು ಬೋಳದಕ್ಕಲು ಬೋಳದ ಗೊತ್ತು ಬೆರಿತು ಆಯ್ತಾ ಬೆರಿತ ಸಾಲ ಕೌಡೂರು ಬೀಡ್ಲ ಇರುವಾಯಿಲ್ ಪಾಣಿಲ್ಲ ನೆತ್ತ ಬೆರಿತ ಸಾಲ ಕೌಡೂರು ಬೀಡ್ಲ ಇರುವಾಯಿಲ್ ಪಾಣಿಲ್ಲ ಹಲೋ ಓ ಪ್ರಶ್ನೆಗೆ ಉತ್ತರ ಕೊರ್ನಂಚಿನ ನಂಬರ್ ಹ್ಮ್ 9900333151 151 ಅತ್ಯಂತ ಕನಿಷ್ಠ ಸಮಯ ಪಾರ್ನಿಯರ್ಲು ಇರ್ಲಿನ ಗಿಡತ್ತನಾರು ಏರು SMS ಲ ಮಲ್ಪಲಿ ವಾಟ್ಸಪ್ಗೆಲ್ಲ ಕಡಪಡಲಿ ಸುರೂಕು ಬತ್ತನ ನಂಬರ್ಗೆ ಬಹುಮಾನ ಕರ್ನೂರ ತಕ್ಕಲು ಬರ್ತಾರೆ ಬೋಳದ ಕಲ ಕಥದಾದ ಬಾರ್ಪೇರು ಬರೋ ಗೊತ್ತಾಗಲಿ ನೆತ್ತ ಬೆರಿತ ಸಾಲು ಕೌಡರ್ಲ ಇರೋ ಇಲ್ಲ ಅಣ್ಣ ಬರೋಡ್ ನಿಕ್ಕಲ್ಲ ಸರಿ ಬೋಳದ ಗೊತ್ತಕೊಲ್ಲ ಬತ್ತೇರು ಫೈನಲ್ ದೇರು ಕರೆಕ್ ಜಪ್ಪನಾಗ ರೆಡಿಯಾದಿಪ್ಪೇರು ಕುಡೋರ ನಂಬರ್ ಪನ್ಪ ಅಂದ ಬಹುಮಾನ ಕೊರ್ನಾರ್ನ ಪುದರ್ಲ ಪನ್ಪ ಮೂಲೆ ಇತ್ತಟ ಬಹುಮಾನ ಕುರ್ಪುಲ್ನ ಲಿಂಗಪ್ಪಣ್ಣೆ ಕರತ್ತೊಲ ಯಾಕರಜ್ಜಣ್ಣ ಓ ಈನ ತುಂಡಲ ಇದ್ದೆ ಕರತ್ತೊಲ ಯಾಕರ ಪೆಟ್ಟದ ವಿಷಯ ಇದ್ದೆ ಎಂಚಿನ ಇತ್ತಂಡಲ್ಲ ವೇಗದ ಓಟಗು ಸ್ಪರ್ಧೆ ಬಲೆ ಬಲೆ ಗಂತ್ರ ಆಕರಜ್ಜಿ ಬಲೆ ಏನೋ? ಬಲೆ ದಾದ ಒಂಜಿ ಹೊಸ ಕ್ರಮಕ್ಕುಲೊಂದು ಬಲೆ ಗಂತ ಬಲೆ ಎರಡು ಬಲೆ ಬಲೆ ನಾವರದ ಮಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಮೇಲೆ ಸುರೂತ ಸಾಲು. ಸಾಲದಲ್ಲಿ ಆ ಕನ್ನೀರಿ ಅಷ್ಟಪರಿಗೆ ಕೋಟೆಕರೆ ಚೆನ್ನೈಕರೆ ಬೋಳದಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಸರಿ ನೆತ್ತ ಬೇರಿಗೆ ಕೌಡರು ಬಿಡದಗಲ ಇರುವಲ್ಲಿ ಪಾಂಡ್ಲದಗಲ ತಾರಾವಡು ಬರಡು ಐದು ಬೇರಿಗೆ ಬಲದ ಮನ ಸಮಾಸಂಪತ್ನಗಲ ತಾರಾವಡು ತೇರಾಡು ಇತ ಬುರ್ತು ತಡ ಇನ ಬುಡ್ಕ ನನ್ನ ತಡ ಒಂದು ಲೆಕ್ಕ ತೂಕ ಪೋಯಿನ ಸಮಯ ಪಿರ ಬರ್ಪುಜಿ ಎಲ್ಲ ಬುಲ್ಪುಗೆ ಸೂರ್ಯೋದಯ ಬನು ಬಲೆ, ಬಲೆ, ಬಲೆ. ನಮೂನಿಲ್ ಎತ್ತನಲ್ಲ ಸೂರ್ಯ ಇತ್ತ ನನಗೆ ತೂರ ತಿಕ್ಕುಜೇರು ಅಲ್ಲ ಅಡ್ಡ ಬಲದಗಲ ಗಂತ ಬಲೆ ನಾರು ನಿಜ ಕಳೆದು ಹೋದ ಸಮಯದ ಬಗ್ಗೆ ಚಿಂತೆ ಮಾಡೋದು ಬೇಡ ಇರುವಂಥ ಸಮಯದಲ್ಲಿ ಇದ್ದಂಥ ವ್ಯವಸ್ಥೆಯಲ್ಲಿ ನೋಡುವಂಥ ಕಣ್ಣಿನಲ್ಲಿ ಕಾಣುವ ಈ ಕಂಬಳವನ್ನು ನೋಡಿ ಸಂತೋಷ ಪಡುವಂಥ ಅಭಿಮಾನಿ ಪ್ರೇಕ್ಷಕ ವರ್ಗಗೆ ಬೇಸರ ಆಗದ ರೀತಿಯಲ್ಲಿ ಕಂಬಳವನ್ನು ನಡೆಸೋಣ ಅನ್ನ ಬಲೆ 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 ಗಂತ ಬಲೆ ಅಲ್ಲ ಕೌಡು ಹೊಡೆದಾಗಲ ಇರುವಲ್ಲಿ ಪಾನಿಲ್ಲದಾಗಲಿ ದಾನೆ ಅಲ್ಲ ಬಲೆ ಕರೆತಲ್ಲ ಬಲೆ ಕೌಡು ಬಿಡದಾಗಲ ಇರುವಲ್ಲಿ ಪಾನಿಲ್ಲದಾಗಲಿ ಬರಡು ಅಣ್ಣ ತಡ ಮನ ಪಚ್ಚ ಬಲೆ ಕರೆಡ್ತಾರ ಅವನಲ್ಲೇ ಕರ್ನಿ ರಾಷ್ಟ್ರಪತಿ ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನಾಬರ್ದ ಮಲ್ಲರ್ನ ಫ್ರೀ ಕ್ವಾರ್ಟರ್ ಫೈನಲ್ ಸುರುತ್ತ ಸಾಲೆ ಅಲ್ಲ ಬಲದ ಮನ ಸಮಾಸಂಭವತ್ತರಾಗಲಿ ಇನ್ನ ಇರ್ ಮಾಡಿದಾಗಲ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ರಡ್ಡು ಸಾಲದ ಬರಿಕೆ ಆಗಿಲ್ಲ ಬರಡು ಬಲೆ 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 ತಡ ಮನ ಪಚ್ಚ ಬಲೆ ಮರ ಬೆಂಡಾತನ ಸರಿ ಮಲ್ತದ ಬರಡು ಇಜ್ಜಿನ ಬೇತೆ ಮರ ಸುಂದರ ಸ್ಪರ್ಧೆಗೆ ಬರಡೆ ಹಲೋ ಓ ನಾಯರ್ ಪಗರಿಯರ ಒಂಜಿ ಬಲದಗಲ ನೇರ ಪಗರಿ ಕುಡಂಜಿ ಬಾಲ್ ತಗ್ಲ ತಾನೆ ನೇರ ಪಗೋರೊಂದು ಲೇರು ಸರಿ ರತ್ನಾಕರ್ ಟೈಮ್ ಚಾಲ್ ಮಾಡು 8 ನಿಮಿಷ ನಂಬರ್ 8 ಎಡಮ ನಿಮಿಷದಲ್ಲಿ ಬುಡ್ದಾವಳು ಅಲ್ಲ ನೆತ್ತ ಬೆರೆತ ಸಾಲದಾಗಲಿ ಕೌಡು ಬಿಡದಾಗಲ ಇರುವಲ್ಲಿ ಪಾನಿಲ್ಲದಾಗಲಿ ಬಲೆ ಓಲೆರೆ ಕರೆತಲ್ಲ ಬಲೆ. ಓಲೆರೆ ಕೌಡು ಹೊಡೆದಾಗಲ ಇರುವಲ್ಲಿ ಪಾನಿಲ್ಲದಾಗಲ ಅಣ್ಣ ತಡ ಮನ ಪಚ್ಚ ಬಲೆ ಕರೆತಲ್ಲ ಬಲೆ
ನನ್ನ 20 ನಿಮಿಷದ ಪುರ್ಸೊತ್ತು ನನ್ನ ಕನೆಪ್ಪಲ ಇದ್ದಾಗಲೇ 10 ಗಂಟೆ ಸರಿಯಾದ ಬರೋಡು ನಿಗಲಿ ಅಣ್ಣ ಕೌಡೂರು ಬಿಡದಾಗಲ್ಲ 20 ಪಾಣಿಲ್ಲದಾಗಲ್ಲ ಬಲಿ ಕರಿತುಲೆ ಬಲಿ ಬಲೆ ಬಲೆ 20 ಪಾಣಿಲ್ಲದಾಗಲ್ಲ ಬತ್ತೇರು ಬಂಡೇರು ಅಣ್ಣ ಕೌಡೂರದಾಗಲ್ಲ ಬಲಿ ರಡ್ಡ ಪಾಲ್ದಾಗಲ ಪಿರ ಮಲ್ಪಲೆ ಒಟ್ಟಿಗೆ ಬೆಲೆ ಬಿಡ್ರನ ಬಲಿ ಕರ್ನೀರ ಅಷ್ಟಪರಿಗೆ ಕೋಟಿಕರೆ ಚೆನ್ನೈಕರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗುರುಪುರ ಕಂಬಳದ ಗುರ್ಕಾರ್ ನಮ್ಮೊಟ್ಟಿಗೂ ಜೊತೆಯಾತಿರು ರಾಜ್ಕುಮಾರ್ ಶೆಟ್ಟರಿಗೆ ಕೋಟಿ ಚೆನ್ನಯ ಕಂಬಳ ಸ್ವಾಗತ ಕೊರೊಂದುಲ್ಲ ಅಂಚನೆ ನರಿಂಗಾನ ಕಂಬಳದ ಪದಾಧಿಕಾರಿ ಅಂಚಿತನ ವಿಜಯಣ್ಣಿನ ಮುಟ್ಟುಗುಲ್ಲಿರು ಅವರೆಲ್ಲ ಈ ಕಂಬಳ ಸಮಿತಿಯ ಪರವಾದಿ ಮೂಕೆಡೆತ್ಕೊರೊಂದುಲ್ಲ ಶಾಲದ ಗೌರವಾರ್ಪಣ ಅಭಿನಂದನೆ ಕೊರೊಂದುಲ್ಲಿರು ರೆಡ್ ಪಲ್ಲಗಲ ಉತ್ತದ ಕೊರಡು ಈಜಿಂದ ಫ್ಲಾಗ್ ಡೇರ್ ಬುಡರ್ ರೆಡಿ ಅವಡ ಪುಣ್ಯಗಿಲ್ಲ ಉಂತಲೆ ನಡಪ್ಪ ಚೇರು ಉಂತಲೆ ಅಣ್ಣ ಬಲದ ಮಲ ಸಮ ವತ್ತನಾಗಲಿ ಇನ್ನ ಇರ್ ಮಾಡಿದಾಗಲ ಮುಳ್ಕಿ ಅಂಗಾರ ಕೊಟ್ಟದಾಗಲಿ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲದ ಮಲ ಸಮ ವತ್ತನಾಗಲ್ಲ ನೀನು ತಡ ಮಾಡ್ಬಿಡ್ತೀನಿ ಬಲೆ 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 ಲೆತ್ತ ನಡ ಬಲ್ಲ ಬಲೆ ಹಲೋ ಓ ಗಂಟೆಗೆ ಬರಡು ಏತ್ ಬೇಗ ಉತ್ತದ ಕೊರಿಯರ್ ಹತ್ತು ಪೊರ್ಲು ಉಂತಲೆ ಇರು ನಡಪ್ಪ ಅವ್ರು ಜರಿ ಅಂಜನ ಬಣ್ಣ ಬಂಡ್ರ ಮಾಡಿರು ಚೂರು ಗಟ್ಟಿ ಮಲ್ಪಲೆ ಹಲೋ ಬಲೆ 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 ರಟ್ಟ ಬಲ್ಲ ಬಲೆ ಬುಡ್ರಾನಿ ಬರೋದಿಲ್ಲ ಬುಡ್ರಾನಿ ಬರೋದಿಲ್ಲರಾ ಬಿಡ್ರನೆ ಕರ್ನೀರ ಎಷ್ಟಪ್ಪಿರಿಗೆ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಚೆನ್ನೈಕರೆ ಪ್ರಥಮ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲ
ಕೋಟಿಕೆರೆ ಕರ್ನಿ ರಾಷ್ಟ್ರ ಪೇರೆಗೆ ಚೆನ್ನೈಕೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ತರಲಿಕ್ಕೆ ನಾವರ್ದ ಮಲ್ಲರನ್ನ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ಕೋಟಿ ಕರುತ್ತ ಕರ್ನಿ ರಾಷ್ಟ್ರ ಪೇರ್ನ 12-14 12-30 ಕೌಲೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೀಟ್ ಇರೋಲು ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೀಟ್ ಅನ್ನೋ ಬೇರೆ ಬಲದ ಬಲ ಸಮ ಸಂಪತ್ನಾಗ ಬರ್ತಾರ ಕೌಡೂರು ಬೀಡು ತುಷಾರ್ ಮರಪ ಬಂಡಾರನ ಬೀಯರ್ಲು ಚೆನ್ನೈ ಕರೆಕ್ಟ್ ಇರುವೈಲು ಪಾಂಡಿಲ ಬಾಡಪೂಜಾರ್ನ ಬೀಯರ್ಲು ಕೋಟಿ ಕರೆಕ್ಟ್ ಕೋಟಿಕೆರೆ ಇರುವೈಲು ಪಾಂಡಿಲ ಬಾಡಪೂಜಾರ್ 2 ನಂಬರ್ ದರ್ಲೆಗೆ ಚೆನ್ನೈ ಕರೆ ಕೌಡೂರು ಬೀಡು ತುಷಾರ್ ಮರಪ ಬಂಡಾರ 2 ನಂಬರ್ ದರ್ಲೆಗೆ ಇದಾನ ಪಲ್ಲೆ ಇದು ಸಮ ಸಂಪತ್ನಾಗ ಬತ್ತಿರುತ್ತೆ ಬರ್ಪೇರ್ ಅಣ್ಣ ಇನ್ನ ಇರ್ ಮಾಡಿದಾಗಲ್ಲ ಮುಲ್ಕಿ ಅಂಗಾರ ಕೊಟ್ಟಿದಾಗ್ಲಿ ನೆತ್ತ ಬಿರೀತ ಒಂಜಿ ಸಾಲ್ ಮಲ್ತಾನಗ ಆಯ್ತಾ ಬೇರೆ ಪುತ್ರೋಡಿ ಕಲಾಯ ಬೈಲ್ದಾಗಲ್ಲ ಹೊಸ್ಮಾರ ಸುರೇಶ್ ಇದಾಗಲಿ ನಮ್ಮಲ್ಲಿ ಕರೆತಲ್ಲ ರೆಡಿ ಅವಡಾಗ್ಲಿ ಅಣ್ಣ ಪುತ್ರೋಡಿ ಕಲಾಯ ಬೈಲ್ದಾಗಲ್ಲ ಹೊಸ್ಮಾರ ಸುರೇಶ್ ಇದಾಗಲಿ ಅಣ್ಣ ತಡ ಮಾಡ್ಬಿಡ್ಚ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಅಣ್ಣ ಇರ್ ಕುರ್ಸುಡುದಿನಾರು ಇದು ಆರ್ನ ಕುರ್ಚಿ ಉತ್ತುನಾರು ರೀ ಕರ್ಬದನಿ ಕುರ್ಚಾವು ಬೇಮಲ್ತ ಚಿರ್ತಂತಡು ಒಂದು ಕುರ್ಸಿಗೆ 500 ರೂಪಾಯಿ ಅವನ್ ಕೆಲವುದ ಕುರ್ಚಿ ಕುಲ್ಲುದು ಕಂಬಳ ತುಂಡ ಇಂಚಾಪಂಡು ಉತ್ತೊಂದು ತುಂಡ ಕಂಬಳ ಇಂಚಾಪಂಡು ಕುರ್ಚಿದ ಮಿತ್ತೊಂದು ಕಂಬಳ ತುಂಡ ಇಂಚಾಪಂಡು ಮತ್ತೆ ಚಂಡುಲ್ಲ ಎಂಚ ತುಂಡಲೆ ಕಂಬಳದಲ್ಲಿ ಕನಿ ಆಪಂಡು ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ್ಲ ಹೊಸ್ಮಾನ ಸುರೇಶ್ ಇದಾಗಲ್ಲ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಹೊಸ್ಮಾನದಾಗ್ಲಿ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗ್ಲಿ ಆಂಬುಲೆನ್ಸ್ ಸರ್ ತುರ್ತು ಆದ್ವಾರಿಡೆ ಬರಡು ಅರ್ಜೆಂಟ್ ಆಂಬುಲೆನ್ಸ್ ತುರ್ತದು ವೇದಿಕೆ ದಡಿ ಪೋಡಣ್ಣ ಬಲೆ ಬಲೆ ಅಣ್ಣ ಪಿತ್ರೋಡಿ ಕಲಾಯಿ ಬೈಲ್ದಾಗಲ್ಲ ಹೊಸ್ಮಾನದಾಗಲ್ಲ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಉಲ್ಲೇರಲ್ಪ ಬಲೆ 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 ತಡ ಮಾಡ್ಬಿಡ್ತೀವಿ ಉಳ್ಳೇರ ಜನ ಗೊತ್ತಾಗ ಬರೋಡು ಐತೆ ಬೇರೆ ಮರಡಿ ಕೆಳಗೆ ಮನೆ ಬೆಳವಾಯಿ ಕಂಡಿಗೆ ಎರ್ಮಾಳ್ ರೋಹಿತ್ ತೆಗಡಿರ್ ನೀರೇ ಬದ್ರೆ ಗೊತ್ತು ಮರಡು ಕೆಳಗಿನ ಮನೆ ಕೌಡೂರು ಬೀಡು ಸಿದ್ದಕಟ್ಟೆ ಪಡುಂಬ ಬೋಳದ ಗುತ್ತು ಎ ಕಕ್ಕೆ ಬದವು ಪೆರಂಗಾಲ್ ಬೋಳದ ಗುತ್ತು ಸಿ ಅಣ್ಣ ಬಲೆ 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 ರಟ್ಟ ಬಲೆ ಬಿಡ್ರಿ ಬಲೆ ರತ್ನಾಕರ್ ಬಲೆ ಬಲೆ ಎತ್ತೋನಿ ಬಲೆ 8 ಈ ಸಾಲ 5 ನಿಮಿಷ ಹಿಡ್ಬಿಡ್ತೇನೆ 3 ಮಿನಿಟ್ ವರೆದನು ಅಣ್ಣ ಹೊಸ್ಮಾನದಾಗಲಿ ಬಲೆ ಸರಿ ಮಲ್ಪಲೆ ಒಂಜಿ ಸುತ್ತ ತಿರ್ಗಾರಜ್ಜಿ ಒಂಜಿ ಪೆಟ್ಟು ಹಾಕರಜ್ಜಿ ಗಂತಡು ಬರ್ನು ಕೊಣತ್ತು ಬಿಡುಬನು ನಿಕುಲು ಎಲ್ಲ ಪೋರ್ಚಣ್ಣ ಖಾಲಿ ಒರಿಯನ್ನು ಮಾತ್ರ ಲೆತ್ತಿರಿ ಏತು ಜನ ಬರ್ತಾರೆ ನಿಕುಲು ಏನಾಡ ನಿಕುಲು ಇಂಚು ಬಲೆ ಪೂರ ಆಂಬುಲೆನ್ಸ್ ಡ್ರೈವರ್ ಎತ್ತಬೇಟಿ ದಾದಿ ಜನ ಕೂಡ ಹೊಡೆದು ಹೊಸ್ಮಾನದಾಗಲಿ ಬಲೆ ಹೊಸ್ಮಾನ ಸುರೇಶ್ ಇದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಆಂಬುಲೆನ್ಸ್ ಬಡ್ಚಿಗೆ ಆಗ್ಲಿ ಬೇತೆ ವ್ಯವಸ್ಥೆ ಆಗಿ ಬಲೆ ಬಲೆ ರಡ್ಡ ಬಾಲ್ದಾಗಲಿ ಎತ್ತೋನಿ ಬಲೆ ಆಂಬುಲೆನ್ಸ್ ಬಡ್ಚಿಗೆ ಕೌಡೂರು ಬೀಡು ತುಷಾರ್ ಮರ್ಪಂಡರ್ 2 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಇರುವೈಲ್ ಪಾಂಡಿಲ ಬಾಡಪೂಜಾರ್ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬಿಟ್ರನತೆ ಚೆನ್ನೈ ಕರೆ ಕೌಡೂರು ಬೀಡದಾಗಲೇ ಕೋಟಿ ಕರೆ ಇರುವೈಲ್ ಪಾಂಡಿಲ ಬಿಗೆ ಕೋಟಿ ಕರುತ್ತಾ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ 2 ನಂಬರ್ದಲ್ಲೂ 12:45 12:61 ಬಡ್ತಿ ಅವೇರು ಮಂಜೋಟಡೆ
ಅಣ್ಣ ಹೊಸ್ಮಾನದಾಗ ಬರ್ತಾರ ಜೋಕುಲು ಜೋಕುಲಾಟಿಕೆ ಮನ್ ಪೊಡ್ಚಿ ಬೇಡ ಬೇಡ ಏರಣ್ಣ ನಂಜವಾಣಿ ಎಂದು ಸ್ವರೂಪ್ ನೀನು ಒಳ್ಳೆ ಓಟಗಾರ, ಒಳ್ಳೆ ಆಟಗಾರ ಆಗಬಾರ್ದು ಕಂಬಳದಲ್ಲಿ. ಓಟದಲ್ಲಿ ಇನ್ನೂ ಮಿಂಚಬೇಕು ಅಣ್ಣ. ಬಲದ ಬಲ ಸಮಾಸ ಅಣ್ಣ ಇನ್ನ ಇರ್ ಮಾಡಿದಾಗಲ್ಲ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲ್ಲ ಅಣ್ಣ ಬಲೆ ಅಣ್ಣ ಹೊಸ್ಮಾನದಾಗ ದಾಯತಾಡ ಮಲ್ತೊಂದಿಲ್ಲ ಪಿತ್ರೋಡಿದಾಗಲಿ ಬರ್ತಾರೆ. ಹಲೋ ಪಿತ್ರೋಡಿ ಕಲಾಯಿ ಬಲೆ ಬರ್ತಾರ. ಪಿತ್ರೋಡಿ ಬೆಲ್ದಾಗಲಿ ಕರೆಕ್ಟ್ ಇಲ್ಲ ಹೊಸ್ಮಾನದಾಗಲಿ ಬರೋಡು. ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟಿ ಬರೋಡು. ಅಣ್ಣ ಸಮಾಸಮ ಬತ್ತನಾಗಲಿ ನಿಗಲು ದಾಯತಾಡ ಮಲ್ತೊಂದಿಲ್ಲ ರೀ ಅಣ್ಣ. ಇನ್ನ ಇರ್ ಮಾಡಿದಾಗಲ್ಲ ಮುಲ್ಕಿ ಅಂಗಾರ ಕೊಟ್ಟದಾಗ್ಲಿ ಬಲೆ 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 ಕರೆಕ್ಟಲ್ಲ ಬಲೆ ನೆತ್ತ ಬೆರಿತ ಸಾಲಾಗಲ್ಲ ಒಳ್ಳೆ ಇರತ್ತಾ ನೆತ್ತ ಬೆರಿಕ ಬಲ್ಲ ಮಲ್ಲ ಸಮಾಸಮ ಬತ್ತನಾಗಲಿ ಬರೋಡು ಅಣ್ಣ. ಸಮಾಸಮ ಬತ್ತನಾಗಲಿ ನಿಗಲು ಒಂಜಿ ಬಾಲ್ದಾಗಲ್ಲ ತೋಜು ನಿಂಚಾರು. ಮರೋಡಿ ಕೆಳಗಿನ ಮನೆಯಲ್ಲಿ ಬೆಳವ ಇಲ್ಲ ರೆಡಿ ಪಡು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರಲ್ಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರಲ್ಲ ಅಣ್ಣ. ಮರೋಡಿದಾಗಲ್ಲ ಬೆಳವಾಯಿ ಕಂಡಿಗೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಒಂಜಿ ನಂಬರ್ ದಿರಲ್ಲ, ನೀರಭದ್ರಗುತ್ತು ಸುಂದರ್ ಶೆಟ್ಟರ್ ಒಂಜಿ ನಂಬರ್ ದಿರಲ್ಲ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರ ಒಂಜಿ ನಂಬರ್ ದಿರಲ್ಲ. ಕೌಡೂರು ಬಿಟ್ಟು ತುಷಾರ ಮಾರಪ್ಪ ಬಂಡಾರ ಒಂಜಿ ನಂಬರ್ ದಿರಲ್ಲ. ಹಲೋ ಈ ಸಾಲದ ಬೇರಿ ಕೊಂಚ ಸಾಲ ಬಿಡ್ದು ಕನೆಪ್ಪಲದಾಗ್ಲಿ ಪಂತನೆ 10 ಗಂಟೆದ ಬಿಡ್ದು ಗೇಟ್ ದಲ್ಪ ಮಾತ್ರ ಇರಲ್ಲ. ನಾಗ್ಲಿ ಬತ್ತಿ ಗುಳಿಗೆ ಗೇಟ್ ಓಪನ್ ಮಲ್ಪಲೆ ಅದ ಮುಟ್ಟ ಗೇಟ್ ಒಂಜಿ ಓಪನ್ ಮಲ್ಪಡ್ಚಿ. ಪಿತ್ರೋಡಿ ಕಲಾಯ ಬಯಲು ಚೇತನ್ ಸುವರ್ಣ ನೆಲ್ಲು ಕೋಟಿ ಕರೆಕ್ಟ್. ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟಿ ನೆಲ್ಲು ಚೆನ್ನೈ ಕರೆಕ್ಟ್. ಇತ್ತರ ಸಾಲ ಮುಜೇ ಮಿನಿಟ್ ಇಡ್ಬಿಡ್ತಾರೆ, ಎಕ್ಕಡದ ಸಾಲ 5 ಮಿನಿಟ್ ಇಡ್ಬಿಡ್ತಾರೆ. ಇಂಚ ಬುಂಡ ಕಂಬಳ ತಗೋಲಿ, ಕಂಬಳ ಬೋಡೊಂದು ಮಣ್ಣಾಗ್ಲಿ ಇಂಚಿನ ಕಂಬಳ ಬೋಡೊಂದು ಮಣ್ಣ ಖುಷಿ ತಿಕ್ಕೊಂಡು ನಾರ್ಪ ಕರೀರ ಇಜ್ಜಿ ನಾರ್ಪ ಕರ್ ಬರುತ್ತೆ. ಹಾಂ 8 ನಿಮಿಷ ಹಾಕಿ. ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಗಲ ಬೆಳವಾಯಿ ಕಂಡಿಗೆ ತಗಲಿ ಬಲೆ ಕರೆತಿಲ್ಲ ಬಲೆ. ಮರೋಡಿ ಕೆಳಗಿನ ಮನೆ ತಗಲ ಬೆಳವಾಯಿ ಕಂಡಿಗೆ ಬಾಳಿಗೆ ಮನೆ ತಗಲಿ ಅಣ್ಣ ಬಲೆ ಕರೆತಿಲ್ಲ ಬಲೆ. ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ್ ಸುವರ್ಣರಿ ಕೋಟಿಕೆರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲಿಗೆ ಚೆನ್ನೈಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲಿಗೆ ಕೋಟಿಕೆರೆ ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ್ ಸುವರ್ಣರ್ನ ನಾವಿರ್ದ ಮಲ್ಲೆರ್ಲೆಗೆ ಅಣ್ಣ ಮರೋಡಿ ತಗಲಿ ಬಲೆ ಬೆಳವಾಯಿ ಕಂಡಿಗೆ ತಗಲಿ ಬರ್ತೀರ ಅಣ್ಣ. ಮರೋಡಿ ತಗಲಿ ಬಲೆ ಕರೆತಿಲ್ಲ ಬಲೆ. ரெண்டு பல்லக்கெல்லாம் நேரம் பார்க்கறியாது ಅಣ್ಣ ಬಲೆ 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 ரெண்டு பல்லக்கெல்லாம் ಬಿಡ್ರನೆ. ನಾಬಿರ್ದ ಮಲ್ಲೆರನ ಸಾಲ ಬೇಕು ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲ ಬೇಕು ನಾಬಿರ್ದ ಎಲ್ಲಿರ ರಡ್ಡ ಸಾಲ ಬಲೆ ಬಲೆ ரெண்டு பல்லக்கெல்லாம் ಬಿಡ್ರನೆ ಬಲೆ. ಬಲ್ಲುದ ಎಲ್ಲಿರನ ಸಾಲ ಬೇಕು ಅಡ್ಡ ಬಲದ ರಡ್ಡ ಸಾಲ ಅಡ್ಡ ಬಲದ ರಡ್ಡ ಸಾಲ ಬೇಕು ನಾಬಿರ್ದ ಎಲ್ಲಿರ ರಡ್ಡ ಸಾಲ ಐತ ಬೇರಿಕ ಅಡ್ಡ ಬಲದ ರಡ್ಡ ಸಾಲ ಐನ ಬೇರಿಕ ಬಲ್ಲುದ ಮಲ್ಲೆರನ ಕೂಡ ಸಾಲ. ಅಣ್ಣ ಬಲದ ಬಲ ಸಮ ಬತ್ತನಗ್ಲಿ ಇನ್ನ ಇರ್ ಮಾಡಿದಾಗಲ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ಬತ್ತೇರ ಅಲ್ಪ ಒಂಜಿ ಪಾಲ್ದಾಗಲ ಇಜ್ಜರು ವಿಜಯನ ಬರ್ಪೇರಿ ನೆತ್ತ ಬೆರಿತ ಸಾಲಿಗೆ ಬೆಳವಾಯಿ ಕಂಡಿಗದಾಗಲ ಉಳ್ಳೇರಿ ಮರೋಡಿ ಕೆಳಗಿನ ಮನೆ ತಗಲು ಬರಡು ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾರ ರಡ್ಡನ್ ನಂಬರ್ ದಿರು ಬರೋಣ. ಆ ಸಾಲದ ಬೆರಿಕೆ ಕನಪಲ್ಲದಾಗಲಿ ಬರ್ರ ಯಾವ ಕನಪಲ್ಲದಾಗಲ ಬೆರಿಕೆ ಬಲ್ಲುದ ಮಲ್ಲೆರನಾಗ್ಲಿ ಸಮ ಬತ್ನಾಗ್ಲಿ ಬತ್ತೆರಟ ಬರ್ಪೇರಿ ಬತ್ತಿ ಜೇರಿದಂಡ ಆಗ್ಲಿ ಇಂಥ ಸ್ಪರ್ಧೆ ಬುಡ್ಚಿಂದ ಅರ್ಥ ಬೋರಿದಿನಾಗಲಿ ಬಲ್ಲದ ಮಲ್ಲಿರಲಿ ಸಾಲ್ ಮಲ್ಪುಗ ಮರೋಡಿ ಕೆಳಗಿನ ಮನೆ ತಗಲಿ ನಿಲ್ಲುತ್ತಾನೆ. ಕೋಟಿಕರೆ ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ್ ಸುವರ್ಣರಿಗೆ ಚೆನ್ನೈಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲೆಗೆ ಅಣ್ಣ ಮಾಳ ಅರಬಿ ತೊಟ್ಟು ದಿನೇಶ್ ಹೊರ ಗಂತದ ಬರೋರು ಬಲೆ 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 ಎರಡು ಬಲ ಬಿಡ್ರಿ ಬಲೆ ಅಣ್ಣ ಮರೋಡಿದಾಗಲಿ ಬಲೆನಾ ಅಣ್ಣ ಬಲ್ಲದ ಮಲ್ಲ ಸಮ ಬತ್ತನಾಗಲಿ ಇನ್ನ ಮಾಡಿದಾಗಲ್ಲ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲ್ಲ ಅಣ್ಣ ಬರ್ಬಾರೆ
5 ನಿಮಿಷದ ಬತ್ತಿಜೇರಟ್ಟ ಆಗ್ಲಿಗೆ ಇನ್ನಿತ ಸ್ಪರ್ಧೆ ಕ್ಯಾನ್ಸಲ್ ಮಲ್ಪುವ ಇನ್ನ ಇರ್ಮೂಡಿ ಪಡುಮನೆ ದಿನಿ ಉದಯ್ ಶೆಟ್ರಲ ಮುಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಯ್ಬೆರ್ಲ ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ಬಲೆ ಇನ್ನ ಇರ್ ಮಾಡಿದಾಗಲಿ ಬರ್ತಾರೆ ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ಬಲೆ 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 ಕರೆತಲೆ ಬಲೆ ಉಂತಲೆ ಉಂತಲೆ ಉಂತಾರ ಬನ್ನಲ್ಪ ಉಂತಲೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣನಲ್ಲಿ ಕೋಟಿಕೆರೆ ಹೊಸ್ಮಾರು ಸುರಿಸಿ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ಚೆನ್ನನಾಯಕರೆ ಇರು ಉಂತಾರ ಬನ್ನಲ್ಪ ಉಂತಲೆ ಇರು ದಾಯಗೆ ನಡಪ ಬರ್ರಿ ಇರು ಉಂತವರ ಬಿಡಬಲೆ ಬಿಡಬಲೆ ಅಡಗ ಆಪಂಜಿ ಬಿಡಬಲೆ ಅಣ್ಣ ಮಾಳ ಅರಬಿ ದೊಡ್ಡ ದಿನೀಶರಿ ಇನ್ನು ಬಾರಿ ಅಗತ್ಯ ಉಂಟು ಅವರು ಕೂಡಲೇ ಬರೋಡಿರು ಮರೋಡಿ ತಗಲಿ ಬರ್ತಾರೆ ಓ ಮರೋಡಿ ಕೆಳಗಿನ ಮನೆ ಬರ್ತಾರೆ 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 ಸರಿ ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟ ದಗಲು ಬರೋಡು ಇನ್ನ ದಗಲು ತಯಾರು ಉಳಿರಿ ಕೋಟಿಕೆರೆ ಪಿತ್ರೋಡಿ ದಗ್ಲಿಗೆ ಚೆನ್ನೈಕೆರೆ ಹೊಸ್ಮಾರು ಸುರಿಸಿ ದಗ್ಲಿಗೆ ಕೋಟಿಕೆರೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರಿಗೆ ಚೆನ್ನೈಕೆರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟ ನೆರಳಿಗೆ ಚೆನ್ನೈಕರುತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ 1187 1260 ಅಣ್ಣ ಬಲೆ ಮರೋಡಿ ದಗಲು ಬರುವ ಖಂಡಿಗೆ ದಗಲು ಬಲೆ ಕೋಟಿ ಚೆನ್ನಯ ಮರೋಡಿ ಕೆಳಗಿನ ಮನೆ ಕಪ್ಪೆ ಶನಿ ಪೂಜಾರ್ನ ರಡನ್ ನಂಬರ್ ದಲ್ಲ ಚೆನ್ನೈ ಕರೆ ಜಾಗೋಡು ಬರುವ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರ್ನೆಲ್ಲ ಕೊಟ್ಟಿದ್ದಾರೆ ಪ್ರದೀಪ್ ಶೆಟ್ರ ಮೇರೆಗೆ ಅಣ್ಣ ನೆತ್ತ ಬರಿಗೆ ಬಲದ ಸಮಾಸನ ಬತ್ತನಾಗಲಿ ಶಾಲದ ಇನ್ನದಗಲ ಅಂಚನೆ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ಬರೋಡೆ ಬಲೆ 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 ಕರೆತಲೆ ಬಲೆ ಐನವರಿ ಕನಪಲ ಇದಾಗಲೇ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಡಾಕ್ಟರ್ ಬೆಳಪು ದೇವಿಪ್ರಸಾದ್ ಶೆಟ್ನ ಸುಪುತ್ರೆ ಶ್ರೇಯಿತ ಪ್ರಜ್ವಲ್ ಶೆಟ್ಲ ನಮ್ಮೊಟ್ಟಿಗೂ ಹಲೋ ಜೋಡಣಾತಿರೆ ಆರೆಗಲ ಇದನ್ನ ಬಲ್ಲೆ. ನೆತ್ತ ಬರಿಗೆ ಬಲದ ಸಮಾಸನ ಬತ್ತನಾಗಲಿ ಒಂಜಿ ಬಾಲ್ದಗಲ ಕರೆತಲೆ ಉಳ್ಳೇರಿ ಉಳ್ಳೇರಾ ಇನ್ನ ಇರ್ ಮಾಡಿದಾಗಲಿ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ಬರ್ಪೇರು ಬಚ್ಚೇಟು ಬತ್ತನೆ ಬಿಡ್ಬಲೆ ಹಾ ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ಬರ್ತಾರ ಟೈಮ್ ರೀಸೆಟ್ ರತ್ನಾಕರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾ ರಡ್ಡ ನಂಬರ್ದಲ್ಲೂ ಚೆನ್ನೈಕರ್ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ ಕೋಟಿಕೆರೆ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ ನೆರಳಿಗೆ ಚೆನ್ನೈಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾ ರಡ್ಡನೇ ನಂಬರ್ದರ್ಲೆಗೆ ಬರ್ಪಣ ಶನಿವಾರದಾನಿ ಮೂಡಿಬಿದ್ದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಮಲ ಇದು ಮಿತ ಶನಿವಾರದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡ್ಕರೆ ಕಮಲ ಇದು ಮಿತ ಶನಿವಾರದಾನಿ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡ್ಕರೆ ಕಮಲ ಇದು ಮಿತ ಶನಿವಾರದಾನಿ ವಾಮಂಜೂರು ತಿರುವಾಯಿಲ್ ಗುತ್ತದ ಸಂಕು ಪುಂಜ ದೇವ್ ಪುಂಜ ಜೋಡ್ಕರೆ ಕಮಲ ಪ್ರತಿ ಶನಿವಾರ ಕಂಬಳ ಉಂಟು ಅದೇ ಉಂಜಿ ಕಂಬಳ ಉಂಜಿ ನಮ್ಮನೆ ಡಾವುಡು ಅಣ್ಣ ಮುಲ್ಕಿ ಅಂಗಾರ ಕೊಟ್ಟದಾಗಲಿ ದಾದ ಸಮಸ್ಯೆ ನೀವು ಬಲೆ ಕರೆತಲೆ ಬಲೆ ಉಲ್ಲೇರ ಅಲ್ಪ ಒಂಜಿ ಪಾಲ್ದಾಗಲಿ ಉಳ್ಳೇರಿ ಅತ್ತ ಅಂಗಾರ ಗುಡ್ಡದಾಗ ಉಲ್ಲೇರ ಅಂಗಾರ ಕೊಟ್ಟದಾಗಲಿ ಇದ್ದೀರಿ ಇನ್ನ ದಗಲು ಉಳ್ಳೇರಿ ಒಂದ ಇನ್ನಿತ ಅಣ್ಣ ಈ ಎರ್ಮಾಳ್ ಕಂಬಳ ದಗಲ ನೀರು ಕೂಟವು ಗೊತ್ತಾಗಲ್ಲ ಅಣ್ಣ ಬಲೆ ಮುಣಕೂರು ದುರ್ಗಾ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನ ಕೋರಿಬಿಟ್ಟು ಗೊತ್ತು ಶ್ರೀಯುತ ಸುರೇಂದ್ರ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳಿರೆ ದಯದೇದಾರ ವೇದಿಕೆಗೆ ಬರಡು ಶೇಖರನ್ ಉಲ್ಲೇರ ತವಲು ಶೇಖರನ್ ಉಳ್ಳೇರಿ ಹಾ ಸಂತೋಷ ರೀ ಸಂತೋಷ್ ಉಳ್ಳೇರಿ ಹಾ ಸಾಣೂರು ಪ್ರವೀಣ್ ಉಳ್ಳೇರಿ ಉಲ್ಲೇರು ಹಾ ಇಂಚಿನಿ ಬುಲ್ಪಾನಟ ಕಂಬಳ ಬೊಂಡ ಆಜಿ ಗಂಟೆ ಫೈನಲ್ ದೇರು ಕರೆಗೆ ಶರತ್ ಹೆಗಡ್ರಿ ಹಾ. ಅರ್ಲ ವೇದಿಕೆಗೆ ಬರಡು ತುಯಿನಗಿಲ್ ಪನ್ಪೇರ್
ಕಂಬಳ ಅಂದ್ರೆ ಹೀಗಿರ್ಬೇಕನ್ರಿ. ಅಣ್ಣ ಮಂಜೂರ್ ತಲ್ಪ ಚೂರು ಪಿರಂತುಲೆ ಬರಬೇರತ್ತಲೆ ಪಿರಬಲೆ ಪಿರಬಲೆ ಅಣ್ಣ ಮುಲ್ಕಿ ಅಂಗರಗೊಡ್ಡದಾಗ್ಲಿ ಬರ್ತಾರ, ಮುಲ್ಕಿ ಅಂಗರಗೊಡ್ಡದಾಗ್ಲಿ ಅಮರ ಎರ್ಮಾಳ್ದಾಗ್ಲ ನೀರ ಬದ್ರೆ ಶಾಲದ ಗೌರವಾರ್ಪಣೆ ಮಲ್ಪಡು ಶರತ್ ಶೆಟ್ಟಿ ಬಲೆ ಗೇಡ್ದಲ್ಪ ಕನಪಲದಾಗ್ಲಿ ಬತ್ತೆರ ತುಲೆ ಶರತ್ ಬಲೆ ಐನು ಪಾಲ್ದಾಗ್ಲ ಬತ್ತೆರಟ ಕನಪಲದಾಗ್ಲಿ ಒಂಜಾಗ್ಲ ಬಹುಮಾನದ ನೀರು ತೂದು ಬಹುಮಾನ ಕೊರ್ನಂಚಿನ ವ್ಯವಸ್ಥೆ ಮನ್ಪಗ ತಗೊಂಡ ಬೇರೆ ಬಲ್ಲಿ ಎರಡು ಬಾಲ್ ಒಟ್ಟಿಗೆ ಬಲಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಬಜಾರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಆ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್ ಎರಡು ಜನಗಳ ಕೋಟಿಕೆರೆ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರಿಗೆ ಗೌರವಾರ್ಪಣೆ ಚೆನ್ನೈ ಕೆರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾರ 2ನೇ ನಂಬರ್ದಲ್ಲಿ ಕಂಬಳದ ಅಭಿಮಾನಿ ಸ್ನೇಹಿತ ರಾಜೇಶ್ ಶೆಟ್ಟಿ ನಮ್ಮೊಟ್ಟುಗೊಲ್ಲಿರು ಆರೆಲ್ಲ ಈ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಅಣ್ಣ ಬಿಡ್ರೆ ಬಿಡ್ರೆ ಎರಡು ಬಾಲ್ಗಳು ಬಿಡ್ರೇನೆ ಅಣ್ಣ ಮುಲ್ಕಿ ಅಂಗರಗೊಡ್ಡದಾಗ್ಲಿ ಬರ್ತಾರ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರು, ನೀವು ಸ್ಪರ್ಧೆಯಲ್ಲಿ ಇದ್ದೀರಿ. ಸ್ಪರ್ಧೆಯಲ್ಲಿ ಊರ್ಜಿತದಲ್ಲಿ ಇರಬೇಕಿದ್ರೆ ತಕ್ಷಣ ನೀವು ಬರ್ತಕ್ಕದ್ದು. 2 ನಿಮಿಷ ಬಾಕಿ ಇರೋದು. ಈ ಸ್ಪರ್ಧೆ ಮುಗಿದ ನಂತರ ಕೂಡಲೇ ನಿಮಗೆ ಸ್ಪರ್ಧೆ ಇದೆ. ಮೂಲ್ಕಿ ಅಂಗರಗುಡ್ಡೆ ಸಂಸ್ ಸಾಹೇಬರು. ಅಣ್ಣ ಎರ್ಮಾಳ್ದಾಗಲ್ಲ ನೀರ ಭದ್ರ ಗೊತ್ತಾಗಲ್ಲ ಬೆಲೆ ಕರೆತಲೆ ಬೆಲೆ ಹಾಂ ಅಣ್ಣ ಒಟ್ಟಿಗೆ ಬೆಲೆ ಎರಡು ಬಾಲ್ಗಳು ಒಟ್ಟಿಗೆ ಬೆಲೆ ಮರೋಡಿ ಕೆಳಗಿನ ಮನೆ ತಗಲಿಗೂ ಚೆನ್ನೈ ಕರೆ ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟಿ ಕೋಟಿಕರೆ. ಕೋಟಿಕರೆ ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ರಿಗೆ, ಚೆನ್ನೈ ಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರುತ್ತ ಮರೋಳಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರ 2ನೇ ನಂಬರ್ದಲ್ಲೂ 12:38 13:10. ಅಣ್ಣ ಬೆಲೆ ಬೆಲೆ ಸಮ ಸಮ ಬತ್ತನಗಳು ಬೆಲೆ ಬಲ್ದ ಮಲವಿ ಬಾಗಡುವರ ಸಮಾಸಮ ಬತ್ತದ ಕುಡರ ಸ್ಪರ್ಧೆ ಕರೆಕ್ಟ್ ತಾರ ಅವನುಲೇರಿ ಇನ್ನ ಇರು ಮಾಡಿ ಪಡೆ ಮನೆ ಉದಯ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಮುಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನೆಲ್ಲ ಕೋಟಿ ಕರೆಕ್ಟ್ ಅಣ್ಣ ನೆತ್ತ ಬೆರಿಕೆ ಎರ್ಮಾಳ್ದಾಗಲ್ಲ ನೀರ ಭದ್ರ ಗೊತ್ತದಾಗಲ್ಲ ಅಣ್ಣ ಬೆಲೆ ಕರೆಕ್ಟ್ ಈ ಸಾಲನ್ನು 3 ನಿಮಿಷ ಬಿಡ್ತಾರೆ. ಅಣ್ಣ ಎರ್ಮಾಳ್ದಾಗಲ್ಲ ನೀರ ಭದ್ರ ಗೊತ್ತದಾಗ್ಲಿ ಮರೋಡಿ ಕೆಳಗಿನ ಮನೆ ತಗಲ್ಲ ಕೌಡೂರು ಬಿಡದಾಗ್ಲಿ ಸಿದ್ದಗಟ್ಟ ಬಡಮದಾಗಲ್ಲ ಬೋಳದ ಗೊತ್ತಿಯೇ ಕಕ್ಕೆ ಬದ ಪೆರಂಗಾಲದಾಗಲ್ಲ ಬೋಳದ ಗೊತ್ತು ಸಿ ಅದೇ ಬೆರಿಕೆ ಬಲದಲ್ಲಿ ಸಾಲದಾಗಲ್ಲ ತಾರ ಅವಳು ಬಲದಲ್ಲಿ ಸಾಲದ ಬೆರಿಕೆ ಅಡ್ಡಬಲದ ಸಾಲದಗಲ್ತಾರ ಅವಳು ಅಡ್ಡಬಲದ 2 ಸಾಲದ ಬೆರಿಕೆ ನಾಮದಲ್ಲಿ 2 ಸಾಲದಗಲ್ತಾರ ಅವಳು ಅದೇ ಬೆರಿಕೆ ಅಡ್ಡಬಲದ 2 ಸಾಲದಗಲ್ತಾರ ಅವಳು ಅಡ್ಡಬಲದಗಳು ಬಲ್ಗುರ್ಲಿ ಅಣ್ಣ ಬಲೆ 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 ಎರ್ಮಾಳ್ದಾಗಲ್ಲ ನೀರ ಭದ್ರ ಗೊತ್ತದಾಗ್ಲಿ ಬಲೆ ಕರೆತಲೆ ಬಲೆ ನೀರ ಭದ್ರ ಗೊತ್ತದಾಗ್ಲಿ ರೀ ಅಣ್ಣ ಎರ್ಮಾಳ್ದಾಗಲಿ ಬಲೆ ಅಣ್ಣ ಎರ್ಮಾಳ್ದಾಗ್ಲಿ ಬಲೆ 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 ಕರೆತಲೆ ಬಲೆ ಏರ್ ಬರ್ತಾರೆ ಸಮ ಸಮ ಬತ್ತನಾಗ್ಲಿ ಬರ್ತಾರಾ? ಹಾ ಸರಿ ಅಣ್ಣ ಬಲ್ಗುರ್ಲಿ ಇನ್ನ ಇರ್ಮುಡಿ ಪಡುಮನೆ ಉದಯ ಶೆಟ್ಟಿ ನೆರಲಿಗೆ ಚೆನ್ನೈ ಕರೆ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ ನೆರಲಿಗೆ ಕೋಟಿಕರೆ ஒரு சமபத்தில் கூட ஸ்பர்ಧೆ ಇಡಲೇರು. ಟೈಮ್ ಚಾಲು ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲ್ಲ ಕರೆತಲೆ ಬಲೆ ಎರ್ಮಾಳ್ದಾಗಲ್ಲ ನೀರ ಭದ್ರ ಗೊತ್ತದಾಗಲ್ಲ ಅಣ್ಣ ಕರೆತಲೆ ಬಲೆ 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 ಗೀಟದಲ್ಪ ಕನಪಲ್ಲದಾಗಲಿ ಅಂತೂಲೆ
ಭಾರ್ಯಾತ್ ಜನ ನಾವಿರದ ಮಲ್ಲರ್ಲಿನ ಗಿಡದ ಬಹುಮಾನ ಪಡೆತನಾಗಲಿಲ್ಲ ಒಂಜೊಂಜಿ ದಶಕಡು ಒಂಜೊಂಜಿ ಇಲ್ಲದಾಗ್ಲೂ ಭಾರಿ ಇರ್ಲಿನ ಗಿಡದ ಬಹುಮಾನ ಪಡೆತನಲ್ಲ ಬಿಡ್ರೇನೇನಾ ಇನ್ನ ಇರುಮುಡಿ ಪಡುಮನೆ ದಿನೇಶ್ ಶೆಟ್ಟರ್ನರ್ಲು ಚೆನ್ನೈ ಕರಡುಲ್ಲ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರ್ನರ್ಲು ಕೋಟಿ ಕರಟುಲ್ಲ ಅಣ್ಣ ನೆತ್ತ ಬೇರೆ ನೀರ ಗೊತ್ತದಾಗಲ್ಲ ಕರೆಕ್ಟ್ ಅಣ್ಣ ಎರ್ಮಾಲ್ದಾಗ್ಲಿ ಬಲೆ ಹಾ ಎರ್ಮಾಲ್ದಾಗ್ಲಿ ಬರ್ತಾರ ಎರ್ಮಳದಾಗ್ಲೆ ಎರ್ಮಾಲ್ದಾಗ್ಲಿ ಬರೋಡು ಬರಡು ಬಲೆ ಬಲೆ ಕರೆಕ್ಟಲ್ಲ ಬಲೆ ಬಲೆ ಉಲ್ಲ ಬಣ್ಣ ಹೊರ ಬಲೆ ಅಣ್ಣ ಬಿಡ್ರಿ ರೆಡ್ ಬಾಲ್ದಾಗ್ಲಿ ಬಿಡ್ರಿ ಬಲೆ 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 ಮಗ ಆಗಲು ಉತ್ತದ್ರ ಬಲೆ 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 ಓ ಬಲೆ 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 ಗಂತಗ ಬಲೆ ಕೋಟಿಕರ ಮೂಲ್ಕಿ ಅಂಗರಗುಡ್ಡೆ ಸಂಸು ಸಾಹೇಬರಿಗೆ ಚೆನ್ನೈ ಕರೆ ಇನ್ನ ಇರ್ಮುಡಿ ಪಡುಮನೆ ಉದಯ ಶರಣರ್ಲೆಗೆ ಚೆನ್ನಯ ಕರುತ್ತ ಇನ್ನ ಇರುಮುಡಿ ಪಡುಮನೆ ಉದಯ ಶರಣರ್ಲು 1288 1339 ಎರ್ಮಾಳ್ ರೋಹಿತ್ ತೆಗಡ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆತ್ತ ಬರಿಗೆ ಮರೋಡಿ ಕೆಳಗಿನ ಮನೆ ತಗಲ ಕೌಡೂರು ಬೆಡದಾಗಲ ಬಲೆ ಬರಡು ಆಯ್ತು ಬರಿಗೆ ಸಿದ್ದಕಟ್ಟ ಬಡಮ ತಗಲ ಬೋಳದ ಗೊತ್ತದಾಗಲಿ ಆಯ್ತು ಬರಿಗೆ ಕಕ್ಕೆ ಬದ ಬೆರಂಗಾಲದಾಗಲ ಬೋಳದ ಗೊತ್ತು ಸಿ ನನ್ನ ಬಲೆ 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 ಕರೆಕ್ಟ್ ಬಲೆ ಕೋಟಿ ಕರೆ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ತೆಗಡ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಟುಲ್ಲಿರು ಎರ್ಮಾಳ್ ರೋಹಿತ್ ತೆಗಡ ಮುಂದಿನ ನಂಬರ್ದ ನಾಬರ್ದ ಮಲ್ಲಿರ್ಲು ಕೋಟಿ ಕರೆಟುಲ್ಲಿರು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ನ ಮುಂದಿನ ನಂಬರ್ದ ನಾಬರ್ದ ಮಲ್ಲಿರ್ಲು ಅಣ್ಣ ನೆತ್ತೆ ಬಿರಿತ ಸಾಲದಾಗಲಿ ಮರೋಡಿದಾಗಲ್ಲ ಕೌಡೂರು ಬಿಡದಾಗಲಿ ಬಲೆ ಕರೆತಲ್ಲ ಬಲೆ ಮರೋಡಿದಾಗಲ್ಲ ಕೌಡೂರು ಬಿಡದಾಗಲಿ ಸಿದ್ದಕಟ್ಟ ಬಡಮದಾಗಲ್ಲ ಬೋಳದ ಗೊತ್ತದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಕನೆಯಲಗಿದಾಗಲಿ ಬರ್ತಾರ ಕನೆಪಲ್ಲದಾಗಲಿ ಬರ್ತಾರಾ ಕನಪಲ್ಲದಾಗಲಿ ಬೈತಾರೆ ಜನ ಐನ್ ಪಾಲದಾಗಲಿ ಉಲ್ಲೆರ ತೂಲೆ ಇತ್ತೆರಡ ಈ ಸಾಲ ಬೆರಿಕಾಗ್ಲೇನು ಬಿಡ್ಲೆ ನನ್ನ ಕನಪಲ್ಲದಾಗಲಿ ತರ ನನ್ನ ಬರೋಡು ಕರೆತಲ್ಲ ಬರೋಡು ಆ ಒಂಜಿ ಪಾಲದಾಗಲು ಉಲ್ಲೇರು ಬೊಕ್ಕೊಂಜಿ ಒಂಜಿ ಪಾಲ್ ಇತ್ತಾನೆ ಅಂದ ಐನ್ ಪಾಲದಾಗಲಿ ಬತ್ತೊಕ್ಕನಿ ಗೇಟ್ ಸುರು ಮಲ್ಪೆ ಅಂಕರ್ ಜಾಲದಾಗಲು ಉಲ್ಲೇರು ಅದು ಬೊಕ್ಕದಾಗಲಿ ಬರೋಡು ಗೇಟ್ ದಲ್ಪ ಉಲ್ಲೆರ ತೂವೊಂದು ಬೊಕ್ಕ ಬಿಡು ಸುರು ಮಾಡಿ ಅಂದ ಅವೋ ಅದಬಿಟ್ಟು ಉತ್ತ ಅವ್ನು ಬಿಡ್ಚಿ ಸ್ಪರ್ಧೆಯಲ್ಲಿ ನೋಡಪ್ಪ ಅಣ್ಣ ನೆತ್ತೆ ಬೇರೆ ಕೌಡೂರು ಬಿಡದಾಗಲಿ ಕರೆತಲ್ಲ ಉಲ್ಲೇರು ಅಣ್ಣ ಮರೋಡಿದಾಗಲಿ ಬಲೆ ಅಣ್ಣ ನಾವಿರದ ಮಲ್ಲ ವಿಭಾಗಾಡು ಭಾರಿ 10 ಜನ ಬಹುಮಾನ ಪಡೆತಾಗಲಿಲ್ಲ ಈ ಆಜಿ ವರ್ಷ ಸತತ ಬಹುಮಾನ ಪಡೆಯಿನ ಕೌಡೋಡಿ ಕಾಂತ ಪೂಜಾರಲ್ಲೇರು ಆ ನಂತರ ಬತ್ತನಂಚಿನ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಆಂಜಿ ದಿನ ಸುಬ್ಬಯ್ಯ ಕೋಟ್ಯಾನ್ರು ನಾವಿರದ ಮಲ್ಲೆಡು ಬಹುಮಾನ ಪಡೆಯರು ಪೆರುವಾಜ ಆನಂದರಾಯರು ಒಂದು ವರ್ಷ ಬಹುಮಾನ ಪಡೆತನಾಗಲಿ ಕೊಂಬರಬೈಲು ಅಮ್ಮು ಪೂಜಾರರು ಬಹುಮಾನ ಪಡೆತನಾರು ವಿಚಾರು ಅಂದರೆ ಶಂಭು ಶೆಟ್ರು ಆಂಜಿ ದಿನ ಭಾರಿ ವೇಗುಡು ಬಲ್ಪನೇರ್ಲು ಬೋಳಂತೂರದ ಸಿಲೆಕ್ಷನ್ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆತಾರೆ ಮೋನಪ್ಪ ಪೂಜಾರಿ ಎನ್ನುವನ್ನಾರು ಎರುಗಿಡ ಹೊಂದಿದ್ದಾರೆ ಎಡು ಬೊಕ್ಕ ಮಾವಂತೂರು ದ್ಯಾವಪ್ಪ ಶರಣ ಇಲ್ಲಡೆ ಬೋದು ಬರಿಯಾತ್ ಬಹುಮಾನ ಪಡೆ ಹೊಂದಿತ್ತ ಉಡಾರ ಸಾಂತಾಜ್ಯಗಳ ಮಾವಂತೂರದೆಲ್ಲ ಭಾರಿ ಸ್ಪರ್ಧೆ ನಿಕಟ ಸ್ಪರ್ಧೆಯಲ್ಲಿತ್ತ ಕಂಬಳ ನೇರ ಪಗರೀರಾ ಟೈಮ್ ಚಾಲು ಕನಪಲದಾಗಲಿ ಬರ್ತಾರಿದ್ಯಾ ಐನ್ ಪಾಲದಾಗಲ ಬತ್ತರಿಂದ ಈ ಸಾಲ ಬರಿಗಾಗ್ಲೇನು ಬಿಡ್ಲೆ ಕನಪಲದ ಒಂಜಿ ಪಾಲದಾಗಲ ಒಂಜಿ ಪಾಲದಾಗಲಿ ಇತ್ತಂದ ಐನು ಪಾಲದಾಗಲ ಬರೋಡು ಅಣ್ಣ ಕನಪಲದಾಗಲಿ ಬತ್ತದ ಐನ್ ಪಾಲದಾಗಲಿ ಹೆಂಗ್ ಉಲ್ಲ ಅನ್ಪನೋಡು ಐದು ಬೊಕ್ಕ ಗಿಡದಲ್ಲ ಬಿಡ್ಲೆ ಬೊಕ್ಕ ಕಾಪರಾಬ್ಜಿ ಮಗಳು ಉಣಸಾದ ರೆಡಿ ಆದ್ಬಹುದೇರಿ ನೀರು ತುಂಬನಾಗ್ಲಿ ನನ್ನ ಪೀರ ಉಣಸಿಗೆ ಬಾರಜ್ಜಿ ನನ್ನ ಬಾರಿ ತಡ ಮಲ್ತನ ಕಣ್ಣು ಸೋಂಕು ಬೇರಾಗ ನಿದ್ರೆ ಬರ್ಬೇಕು ಅಂಚ ಇತ್ತು ಉಲ್ಲಾಸಡುಲ್ಲೇರು ಅಂದ ಕನಪ್ಪಲಯದ ನಿಶಾನಿದ ನೀರು ತೋದು ನೀರು ದೋಸೆ ತಿಂದ್ರೆ ಬೊಕ್ಕ ಇಲ್ಲಡೆ ಪೋಮ್ನ ಅಂದಾಜಿಡುಲ್ಲೇರಾಗ ಹಲೋ ಓ అయితే బిరికి బొల్లు తేలిన తయారైపోడు బలదెల్ల సాలగల తయారవుడు తయారవుడు
ಬೊಲದಲ್ಲಿ ಸಾಲದ ಬರಿಗೆ ಅಡ್ಡಪಲ ಎರಡು ಸಾಲು ಐತ ಬರಿಗೆ ನಾವೇರ್ದಲ್ಲಿ ಎರಡು ಸಾಲು ಐತ ಬರಿಗೆ ಅಡ್ಡಪಲ ಐದು ಎರಡು ಸಾಲು ಅನನ್ಯತೆ ಬೆರೆತ ಸಾಲ್ಗಣ ಮರವಡೆಗಳು ಕರೆತೊಲೆ ಬಲೆ ಬರಡು ದುಂಬುದ ದಿನ ಕನಪಲಾಯ್ದ ಇರ್ಲೇನ ಐನ ಪಾಸದ ಒಟ್ಟಾರೆ ನೀರ್ದ ತೂದು ಬಹುಮಾನ ಕೊರೊಂದಿತ್ತನ ದಿನ ಕುಲಿತ ಅಂದೇ ದಿನ ಐನು ರೇಸದಲ್ಲ ನಿಶಾಂದ ನೀರು ತೂಡಮನಂಚಿನ ಅನಿವಾರ್ಯತೆ ಇತ್ತನು ಇರ್ಬೇಕು ಭಾರಿ ಗೊಂದಲ್ಲ ಅಂಡ್ ಅಗಗಲ್ನ ಇರ್ಲಿನ ನೀರು ಅಗಗಲ್ನ ನೀ ಮಲ್ಲೆಂದು ತೋಚಿನ ದಿನಕುಲ್ ಬತ್ತ ಕನಪಲಾಯ್ದ ಇರ್ಲಿನ ಸಂಖ್ಯೆಲು ಕಮ್ಮಿ ಆರ ಸುರಾಯ ಈ ವರ್ಷ ಮುರಣಿದ ಕಂಬಳಾಡು 10 ಜತೆ ಕನಪಲಾಯ್ದ ಇರ್ಲಿತ್ತ ಕೋಟಿ ಕರಡು ತಯಾರ ಒಂದು ನೀರಭದ್ರಕತ್ತು ಸುಂದರ್ ಶೆಟ್ಟರ್ ವಂಜನೆ ನಂಬರ್ ದಿರ್ಲು ಚೆನ್ನೈ ಕರಡು ತಯಾರ ಒಂದು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ವಂಜನೆ ನಂಬರ್ ದಿರ್ಲು ಕೋಟಿ ಚೆನ್ನಯ್ಯ ರೆಡಿ ಆಗಿರತ್ತೆ ಜೋಡುಕರ ಕಂಬಳದ ಇನಿ ಕೂಟದ ನನ್ನ ಬಿಡ್ರೇನೆ ಮಲ್ಲ ಪಿನ್ನೆಲ್ಲ ಜಾಗಡು ನಮ್ಮ ಹೋಲಗಾತಿರೆ ಸುತ್ತುಡ್ಲ ಬಿಡ್ರ ಅಪ್ಪನೇ ಇರ್ಲು ಒಂದು ನಮ್ಮ ಮುನಿಯಾಲ ಸುತ್ತ ಜೀವಜಾನ ಉದಯ್ ಕುಮಾರ್ ಶೆಟ್ರೆ ಇನಿ ಕಂಬಳ ಕ್ಷೇತ್ರಡು ಮಸ್ತ್ ಪುಗಾರ್ತನೆ ಪಡ್ತನ್ನಂಚಿತ್ತನ ಒಂದು ವ್ಯಕ್ತಿತ್ವ ಸಮಾಜ ಸೇವಾ ಕಾರ್ಯಕರ್ತೆರ್ಲಾಂದು ಕೊಡುಗೈ ದಾನಿಯಾದೆ ಇನಿ ನಮ್ಮ ಪ್ರತಿಷ್ಠಿತವಾಯಿನಂಚಿತ್ತನ ಈ ಕಂಬಳ ಕೂಟಗೂ ಕಂಬಳದ ಕ್ರೀಡೆಗೆ ಒಂದು ಸಕಾಯ ಮಲ್ಪೊಂಚಿತ್ತನ ವ್ಯಕ್ತಿತ್ವ ಮುನಿಯಾಲ್ ಉದಯಣ್ಣೆ ನಮ್ಮೊಟ್ಟಿಗೆ ಹೋಲಗಾತಿರ ಅರಣ ನಮ್ಮ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿದ ಪದುಕೇರು ಬರ್ತದೆ ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪೊಂದಿಲ್ಲ ಕೋಟಿಕರ ನೀರಭದ್ರ ಗುತ್ತದಾಗಲಿಗೆ ಚೆನ್ನೈಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ವಂಜನೆ ನಂಬರ್ ದಿರ್ಲೆ ಉಂತಲೆ ತಿರುಬಲೆ ರಡ್ಡ ಬಲ್ಲಲ್ಲ ಉಂತಾರೆ ಮಲ್ಪು ಉಂತಲೆ ಉಂತ ಸರಿ ಮಲ್ಪಲೆ ತಾಯಿ ನಡಪ ಬರು ಕೋಟಿಕರ ನೀರಭದ್ರ ಗುತ್ತ ಸುಂದರ್ ಶೆಟ್ಟರ್ ವಂಜನೆ ನಂಬರ್ ದಿರ್ಲೆ ಚೆನ್ನೈಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ವಂಜನೆ ನಂಬರ್ ದಿರ್ಲೆ ಉಂತಲೆ ಬೊಬ್ಬೆ ಪಾಡ್ತಿ ಸರಿ ಮಲ್ಪಲೆ ಕೋಟಿಕರ ನೀರಭದ್ರ ಗುತ್ತಗೂ ಚೆನ್ನೈಕರ ಎರ್ಮಾಳ್ ಹೇಗೆ ಕೋಟಿ ಕರುತ್ತ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ ವಂಜನೆ ನಂಬರ್ ದಿರ್ಲು 12:30.06 ಮರೋಡಿ ಕೆಳಗೆ ರಮಣ ಕೃತೇಶ್ ಅನ್ನಿ ಬಜಾರ್ ಒಂದನೇ ನಂಬರ್ದಲ್ಲಿ ಕೋಟಿ ಕರೆಟ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಅಣ್ಣ ಸಿದ್ಧಕಟ್ಟ ಬಡಂಬದಕ್ಕೆಲ್ಲ ಬೋಳದ ಗೊತ್ತಾಗಲಿ ಬೆಲೆ ಕರೆತಲೆ ಬೆಲೆ ಸಿದ್ಧಕಟ್ಟದಾಗೆಲ್ಲ ಬೋಳದ ಗೊತ್ತದಾಗ್ಲಿ ಅದೇ ಬೇರೆ ಕಕ್ಕೆ ಬದ ಪೆರಂಗಾಲದಾಗೆಲ್ಲ ಬೋಳದ ಗೊತ್ತದಾಗ್ಲಿ ಅದೇ ಬೇರೆ ಬಲದೆಲ್ಲ ಸಾಲಾಗಲ್ದಾರ ಅವರು ಹಲೋ ಓ ಏನಣ್ಣ ಓ ಕನಪಲ ಒಂಜಿ ಪಾಲ್ದಾಗಲಿ ಬೈದಿರಿ ಬಾಕಿ ತಗಲ ದಾಟಕತ್ತೆ ಮಾತಕ ಆಗ್ಲಿಲ್ಲ 10 ಗಂಟೆದಲ್ಲೇ ಬರ್ರೆ ಬಂತುಂಡು ಇತ ರಡ್ಡು ಪಾಲ್ದಾಗಲಿ ಬೈದಿರಿ ಕನಪಲಾದ ವಿಭಾಗದ ಇರಲಿ ಯಜಮಾನಗಳು ದಾದಿ ಕಮಿಷಾಡು 10 ಗಂಟೆದಲ್ಲ ಇಂದು ಬಂತ ತಡ ಆತಂಡು ಕೂಡ್ಲೆ ಬರೋಡು 5 ನಿಮಿಷ ಬತ್ತಿದಾರ್ದಾಂಡ ಬೊಕ್ಕ ಇಜ್ಜಿ ವಿಶೇಷ ಪಾಸ್ ಇಜ್ಜಿ ಅಣ್ಣ ಸಿದ್ಧಕಟ್ಟ ಬಡಂಬದಾಗೆಲ್ಲ ಬೋಳದ ಗೊತ್ತಾಗಲಿ ಕರೆತಲೆ ಬೆಲೆ ಹಲೋ ಓ ಬಲದ ಮಲ್ಲ ವಿಭಾಗ ಇಂಥ ಕೂಟೋಡು 21 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದರು 14 ಜೊತೆಯಲ್ಲಿ ಹೊರಿದರು 14 ಜೊತೆ ಇರಲಿ ಯಜಮಾನರಾಗಲು ಸಾಲ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ದಯದಿದ್ದು ಬರೋಡು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನೇ ಎರಡನೇ ಬೊಕ್ಕ ಮೂಜಿನ ನಂಬರ್ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆನ ಒಂಜಿನ ಬೊಕ್ಕ 2 ನಂಬರ್ ಪರವಾದ ಕೊಳಕೆ 20 ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜಿನ ಬೊಕ್ಕ 2 ನಂಬರ್ ಪರವಾದ ಕೊಳಚೂರು ಕೊಂಡೊಟ್ಟದಾಗಲು
ಪದವು ಕಾರಣಕ ಫ್ರಾನ್ಸಿಸ್ ಫ್ಲೇವಿಡಿಸೋಜನ 2 ನಂಬರ್ ಬರವಾದ ಪದವು ದಾಖಲು ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ನ ಒಂಜಿನ ಬೊಕ್ಕ 2 ನಂಬರ್ ಬರವಾದ ಮಾಳ ದಾಖಲು ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ರ್ ಪಟ್ಟಮಡಿಲೊಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ ಇನ್ನ ಹಿರ್ಮಡಿ ಪಡುಮನೆ ಉದಯ್ ಶೆಟ್ರ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಪೇರ್ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಒಂಜಿನ ನಂಬರ್ ಪರ್ವತ ಕೂಳೂರು ದಾಖಲು ಮಾಳ ಆನಂದ ನಿಲಯ ದಾಖಲು ಇದು ಬರಡು ಮರೋಡ ಕೆಳಗಿನ ಮನೆ ಕೃತೇಶ್ ಅನ್ನಿಭುಜಾರನ 1 ನಂಬರ್ದಲ್ಲಿ ಕೋಟಿ ಕರೆಟ್ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಅಡ ನೆತ್ತ ಬೆರೆತ ಸಾಲಕ್ಕೆ ಸಿದ್ಧಕಟ್ಟ ಬಡಮದಗಲ ಬೋಳದ ಗೊತ್ತಾಗಲ್ಲ ನಮ್ಮಲ್ಲಿ ಕರೆತಲ್ಲ ಬಲೆ ಇತ್ತೇರಿಲ್ಲರೆ ಮರೋಡಿದಾಗಿಲ್ಲ ಕೌಡೂರು ಬಿಡ್ಲನ ಅನ್ನನ್ ಕೋಟಿಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರ 1 ನಂಬರ್ದಲ್ಲಿ ಟೈಮ್ ರೀಚಾರ್ಜ್ ಮಾಡು 24 నేర్పగడదాడా నేర్పగడదిత్తే బుడ్రని విజయన అందా అడ్డ మల్పన విషయ నిజి కోటిక్కರೆ ಮರೋಡಿ ಕೆಳಗಿನ మన ಕೃತೇಶಾಣಿ ಪೂಜಾರನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ 1 ನಂಬರ್ದಲ್ಲಿ ಪ್ರಿಬಲ್ ಪ್ರಿಬಲ್ ಅಡ ಕಾಬಜಿ ನಿಬ್ರವಲಿ ಐತೆ ಬೆರಿಕೆ ಸಿದ್ಧಕಟ್ಟೆ ಪುಡುಂಬದಗೆಲ್ಲ ಬೋಳದ ಗುತ್ತು ಏ ಅಣ್ಣ ಕನಪಲಾದಾಗ ಬರ್ತಾರ ಕನಪಲಾದಾಗ್ಲಿ ಹಲೋ ಓ ಈ ಸಾಲದ ಬೆರಿಕ್ ಅಗಲು ಬತ್ತೆರಡು ಅಗಲಿಗೆ ಸ್ಪರ್ಧೆ ಉಂಡು ಕನಪಲಾದ ರಡ್ಡ ಪಾಲಾಗಲು ಅವು ಆಪಜಿ ರೆಡ್ ಬಾಲ್ದಾಗಲ ರೆಡೆ ಬಾಲ್ದಾಗಲ ಯಾವ ಈ ಸಾಲದ ಬೆರಿಕೆ ಬೊಕ್ಕದಾಗಲು ಬರಡು 10 ಗಂಟೆಗೆ ಪಂತ 10 ಗಂಟೆಯಲ್ಲಿ ಇರುವ ನಿಮಿಷಾಣೆ ಎಪ್ಪತ್ತು 80 ದಶಕದ ಕಂಬಳದ ವ್ಯವಸ್ಥಾಪಕರನ ವರ್ಷ ಕಂಬಳ ಮಲ್ಪವನ ಎಂಚ ಪಂಡಿನ ಎಂಚ ಕಂಬಳ 80 90 ಬರ್ನಾಗ ಗಿಡಪನಗಲಿನ ವರ್ಷ ಬರ್ಯಾತ ಜನ ಗಿಡಪನಗಲಿ ಉದಯೋನ್ಮುಖರು ಬತ್ತನಂಚಿನ ವರ್ಷ 80 90 ದಶಕದ ವರ್ಷ 90 2000 ಬರ್ನಾಗ ಇರುತ್ತೆ ಯಜಮಾನರನಗಲಿನ ವರ್ಷ ಬರ್ಯಾತ ಜನ ಮುಂಬೈದ ಉದ್ದಿಮೆದಾರನಾಗಲಿ ಹೊಸ ಇರಲಿನ ಯಜಮಾನರನಾಗಲಿ ಹೊಸ ಸಂಘಟಕರನಾಗಲಿ ಬಂತ ಬತ್ತನ ವರ್ಷ 2010 ಬರ್ನಾಗ ಕಂಬಳದ ವರ್ಷ ಒಂಜಿ ಇರುವ ಕಂಬಳ 22 ಕಂಬಳ ಒಂಜೇ ದಿನ ಅಂಕೊಡು ಕಂಬಳ ಮುಗಿಪರ ಸಾಧ್ಯ ಇಜ್ಜನ ವರ್ಷ ಉಂತಾರ ಬಣ್ಣಲ್ ಬುಂತಲಿ ಅವ್ರ ಬನ್ನೆಡು ಉತ್ತೋಡು ಅನ್ನಗಳು ಬಲೆ ಆಗಲು ಉತ್ತಾದ್ರ ಬಲೆ ಬಲೆ ಲೆತ್ತನಿ ಬಲೆ ಕೋಟಿಕರೆ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶಾಣಿ ಪೂಜಾರನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲಿ ಕೋಟಿಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾರನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲಿ ಕೋಟಿ ಕರುತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾರನ 1 ನಂಬರ್ದಲ್ಲೂ 1191 1252 ಹಲೋ ಓ ಕನಪಲಾದಾಗ್ಲಿ ಬರ್ತಾರಾ ಬಾರ್ಕೋರ ಶಾಂತರಾಮ ಶೆಟ್ನ ಕನಪಲ ಇದ್ರಲ್ಲೂ ಕೋಟಿ ಕಡಿತಾರ ವಾವ್ ನೀರ್ದಾಗಲಿ ರೆಡಿಯಾರ ಸಂತೋಷರೇ ಶರತ್ತೇರೆ ನಿಶಾನ್ ದಲ್ಪಲ್ಲ ಅರ್ಥ ಮೂಜಿ ನಿಶಾನ್ ದಲ್ಪಲ್ಲ ನಮ್ಮನ ಬಾರಿ ಮಲ್ಲ ಪರಿಣಿತರಾಗಲಿ ಉತ್ತದ ಇರ್ ಮಾತ ಇರ್ಲನ ವೇಗದ ನಿಶಾನಿದ ನೀರಿಗೆ ಪಣ್ಣಂತದ ನೀರಿಯರ್ನ ಅತಿ ಎತ್ತರದ ನೀರಿಯರ್ನ ಅಂದೆ
ಡಿಸೈಡ್ ಆಪನಂಚಿನ ಪರ್ವ ಬಾರ್ಕೋರು ಶಾಂತರಾಮ್ ಶೆಟ್ರನ ಏ ನಬಿಯಾ ಬಾರ್ಕುರಿ ಎ ಬಾರ್ಕೋರು ಏ ಹಾ ವಿಜಾನ ಓ ಒಂಜಿ ನಂಬರ್ ಏರ್ನ ಬಾರ್ಕೋರು ಏ ಬಾರ್ಕುರಿ ಐತಿ ಅನ್ನನ್ ரெண்டு ನಂಬರ್ ಪಾತಿಲ ಹೊಸಮನ ತಗಲೆ ಮೂಜಿ ನಂಬರ್ ಕಾಂತಾವರ ಬೇಲಾಡಿದಾಗ್ಲೆ ಮೂಜಿ ನಂಬರ್ ಕಾಂತಾವರ ಬೇಲಾಡಿ ಆ. 4 ನಿಡ್ಡೋಡಿ ಕಾನ 4 ನಿಡ್ಡುಡಿ ಕಾನ 5 ಬಾರ್ಕುರಿ ಬಿ ಬಾರ್ಕೋರು ಬಿ ಹಾ ಅಂದ ಅಂಚನಿ ಬರಡು ಅಂಚನಿ ಗಿಡವನ್ ಬರಡು ಹೌ ತಡಮಲ್ ಪರಜ್ಜಿ ಮೊಗ್ಲೆಗ್ಲ ತಡಮಳ ಬರಜಿ ಇವ್ರಿಗೆ ಪೊರ್ಲುದ ಅಣ್ಣ ಕೋಟೋಡು ಸಿದ್ದಕಟ್ಟ ಬಡಮಡಗಲ ಬೋಳದ ಗೊತ್ತದು ಒಮ್ಮೊಟ್ಟಿಗೂ ಜೋಡಿ ಕರೆತಲೆ ಬರ್ತಾರ. ಬೋರ್ಲ ಗಿರೀಶ್ ಆಳ್ವೇರು ಬಾರ್ಕೋರು ಶಾಂತರಾಮ ಶೆಟ್ರು ಒಂಜಿ ನಂಬರ್ ಕಲಪರ ಇದ ಅಧ್ಯಕ್ಷರೇ ಬಾರ್ಕೋರು. ಸಮರ್ಪಣೆ ಮಲ್ಪೋಡು ಪಣದೆ ಈ ಬಾರ್ಕೋರು ಶಾಂತರಾಮ್ ಶೆಟ್ರನ ಎ ಬಾರ್ಕೋರು ಎ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ನ ಕಲಪರ ಇದ್ರಲ್ಲೂ ಕೋಟಿಗೆ ಇಡ್ತಾರ ಅವಲೇರು ಪಾತಿಲ ಸಮನ ರವಿರಾಜ್ ಶೆಟ್ರನ ಬಲ್ಲುದ ಮಲ್ಲರನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ ಕರೆ ನಿರ್ಣಯ ಮಲ್ಪರ ಬೈಜರ್ಗೆನ ಐನಾತ್ ಬೇಗ ಬತ್ತಟ ಬೆತ್ತಂಜು ವ್ಯವಸ್ಥೆ ನನಗೆ ಬಾರಿ ಬೇಗ ಬರಡು ಕೆಲವುದಾಗ್ಲಿ ಬತ್ತೇರು ಕೆಲವುದಾಗ್ಲಿ ಬತ್ತಿಜೇರು ಅಣ್ಣ ನವರದ ಮಲ ಸಾಲದಾಗಲಿ ಸಿದ್ದಕಟ್ಟ ಬಡಮದಾಗಲಿ ಬೋಳದ ಗೊತ್ತಾಗಲ್ಲ ಅಣ್ಣ ಬೆಲೆ ಕರೆತಲೆ ಬೆಲೆ ಬೋಳದ ಗೊತ್ತಾಗಲ್ಲ ಸಿದ್ದಕಟ್ಟ ಬಡಮದಾಗಲಿ ಬೆಲೆ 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 ಹಲೋ ಓ ಕನಪಲದಾಗ ತಡಮಲ್ಪರ ಜಿನ್ ಬನ್ಲೆ ತಡಮಳಪಲ ಜಿಮ್ಮಗಳಿತ ಗಂತ ಬತ್ತನಾತಿ ಬತ್ತನಾತೇನಾ ಅವು ಸಂದರ್ಭ ಬಿಡುವಲ್ಲಿ ಸರಿ ಹಾ ಕನಪಲದ ಇವಾಗ ಭಾರಿ ವರ್ಷ ಇರುಕಟ್ಟದನಾಗ್ಲಿ ಬಜ್ಪೆ ರಾಜ್ ಭಂಡಾರ ಹಾ ಹಿಡ್ಬೇಕು ಸುರತ್ಕಲ್ ಮಾಧವ್ ಪ್ರಭುಕಲ್ನಾಗ್ಲಿ ಹಾ ಹಿಡ್ಬೇಕು ಸುರತ್ಕಲ್ ಮುತ್ತೈ ಶೆಟ್ರನಾಗ್ಲಿ ಹಾ ಕೆಲವು ವರ್ಷ ಸುರತ್ಕಲ್ ಕೃಷ್ಣಪ್ಪ ಪೂಜಾರ್ರಿ ಹಾ ಕೊಳಚೂರ್ ಗುತ್ತು ನರ್ಸು ಶೆಟ್ರಿ ಹಾ ಮಗಳು ಮಾತ ಕನಪಲ ದೇವಬಗಡೆ ಇರ್ಲಿ ಕಟ್ಟದೆ ಕಂಕನಾಡಿ ರಾಮಪ್ಪ ಪೂಜಾರ್ ಬಲ್ಲದ ಮಲ್ಲಿರಲಿಲ್ಲ ಕನಪ್ಪಲ ಇದ ಇರಲಿಲ್ಲ ಭಾರಿ ಪುದರ್ದಾರಿತನ ಕಂಕನಾಡಿ ಓ ಕಂಕನಾಡಿ ಇಂದಲೇ ಪುನಗ ಸಪೂರ ಸ್ವರತೊಂಜಿ ಕೊಂಬಿತ್ತನು ಅನಂತ ಆಡಿದ ಅಲ್ಪದಾರ್ ಕೊಂಬೂರ್ ಪುನರ್ ಭಾರಿ ಪುರ್ಲುದೊಂಜಿ ಸ್ವರತ ಕೊಂಬು ಕುತ್ತೂರು ಪುರಂದರ ವಿಠಲ್ ದಾಸರು ಕುತ್ತೆತ್ತೂರು ಪುರಂದರ ವಿಠಲ್ದ ಸೇರಿ ಒಂಜರ ವರ್ಷ ಏರು ಕಟ್ಟದು ಆಜರ ಕೋಲು ಏಳರೆ ಕೋಲು ನಿಕ್ಷಾನಿಗೆ ನೀರು ಪಾಡ್ದನಾರ ಅತೆ ಕನಿಷ್ಠ ಸಮಯ ಏರು ಕಟ್ಟದು ಗಿಡದನಾರ ಇತ್ತಂದ ಕುತ್ತೆತ್ತೂರು ಪುರಂದರ ವಿಠಲ್ ದಾಸರ್ನ ಕನಪಲ ಇದಿರ್ಲು ಎಳತ್ತೂರು ಪುರಂದರ ಶೆಟ್ರು ಐದು ಬೊಕ್ಕ ಅವೇ ಇರ್ಲು ಸಬರ ಬೈಲು ಕೇರ್ ಬಳ್ಳಾಲ್ರಿನ ಕಿದಕ್ಕೆ ಹೋದು ಭಾರಿ 10 ವರ್ಷ ಕನಪಲ ಇದ್ದರು ಗಿಡದೇರು ಹಾ ಎಳತ್ತೂರು ಪೊಡಮನೆ ಶೀನ ಶೆಟ್ರು ಸುರತ್ಕಲ್ ಶೀನ ದೇವಾಡಿಗೇರು ಮುಗಳು ಮಾತ ಕನಪಲ ಇದೆ ಅಡ್ಡಪಲ ಇದಿರ್ಲಿ ಗಿಡದ ಬಹುಮಾನ ಪಡೆಯನಾಗಲಿ ಅನಂತರ ಬತ್ತನಾಗಲಿ ಕಡಂದಲ ಗರಡಿ ಮನೆ ಸುಂದರ ಪೂಜಾರ್ರು ಬೋಳಂತೂರು ಬಾಬು ಶೆಟ್ರು ಭಾರಿ 10 ವರ್ಷ ಕನಪಲ ಇದಿರ್ಲಿನ ಗಿಡದೆ ಬಹುಮಾನ ಪಡೆಯನಾಗಲಿ ನಿತ್ಯದ ಇಂಚಪದ ಒಂದು 10 ವರ್ಷದ ಭಾರಿ ಪುರ್ಲುದ ನಿಶಾನಿದ ನೀರು ನಿಶಾನಿಗೆ ನೀರು ಪಾಡ್ದು ಬಹುಮಾನ ಪಡೆಬನ ಮೂಜಿ ನಿಶಾನಿಗೆ ಇಲ್ಲ ನೀರು ಪಾಡ್ದನಾಗಲಿ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಹಾ ಏಕಕಾಲಡು ಆಜರ ಕೋಲು ಏಳರೆ ಕೋಲು ನಿಶಾನಿಗೆ ಮೂಜಿ ಸಲ ನಿಶಾನಿಗೆ ಪಾಡ್ದ ನೀರು ಯಜಮಾನರು ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಬಾರ್ಕೂರು ಶಾಂತರಾಮ್ ಶೆಟ್ರನೆರ್ಲು ಏನಂತರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನೆರ್ಲು ಮಾತ ಕನಪ್ಪಲ ಇಡೆ ನಿಶಾನಿಗೆ ನೀರು ಪಾಡ್ದೆ ಬಹುಮಾನ ಪಡೆಬನಾಗಲಿ ಇಂಚಪದ ದಿನ ಟಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರಲ್ಲಿರಿ ಈ ವರ್ಷ ನಿಡ್ಡೋಡಿ ಖಾನ ರಾಮಸ್ವರ್ಣರಲ್ಲಿರಿ ಬೋಳ ರಾತ್ರಿ ಶಾಲ್ಕೆ ಪುಷಾರಲ್ಲಿರಿ ಕನಪ್ಪಲ ಇದೆ ವಿಭಾಗಡ್ಲ ಬರ್ಯಾತ್ ಪುದರ್ ಪಡೆದ ನೇರುತ್ತ ಯಜಮಾನ ರಾಯ್ ಶೀತಲ ಬರೋಡು ಮಿಜಾರ್ ಪ್ರಸಾದ್ ನೀಲಾದಾಗ್ಲಿ ಬರೋಡು ಇನ್ನ ಇರ್ಮುಡಿದಾಗ್ಲಿ ಬರೋಡು ಇರ್ಮುಡಿ ಮುಗಿಲ್ದಾನ್ ರೆಡಿ ಆಯ್ರಾ ತಯಾರಿಲ್ಲ ಬುಡ ಅಣ್ಣ ಬಲೆ ಬೋಳದ ಗೊತ್ತಾಗಲಿ ಬೆಲೆ ಕರೆತಲೆ ಬೆಲೆ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು ಆ ಭಾಗಡ್ಲ ಕನಪಲ ಇದಿರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು
ಕರೆಂಟ್ ವರ್ಷ ಬೆಂಗಳೂರಲ್ಲ ನಿಶಾನಿಗೆ ನೀರು ಪಾಡ್ನ್ಯಾರು ಈ ವರ್ಷದ ಮುಲ್ಕಿದ ಕಂಬಳೆಲ್ಲ ಆಜರಕೊಲ್ದ ನಿಶಾನಿಗೆ ನೀರು ಪಾಡ್ದ್ಯಾರು ಒಂದು ಸಂದರ್ಭ ಇರ್ಲಿನ ಸಂಖ್ಯೆ ಕಮ್ಮಿ ಒಂದು ಬರ್ನಾಗ ಪಿರಪ್ಪ ಹೊಸ ಇರ್ಲಿನ ಕಟ್ಟದ ಗಿಡ ಮನಗಳೇರು ಮಿಜಾರ್ ಗುತ್ತು ಆನಂದ ಆಳ್ವೇರು ಕಂಬಳ ಮಲ್ತದೆ ಆ ಕರೆತ್ತ ನೀರದ ಪುರ್ಲುದ ವ್ಯವಸ್ಥೆ ಮಲ್ತ ಎ ಬಿ ಇರ್ಲಿನ ಕಟ್ಟದು ಸುರೂಕದ ಕನೆಪ್ಪಲಾದೇವಿ ಬಾಗಡಿ ಎ ಬಿ ಇರ್ಲಿನ ಗಿಡ ಇನ್ಯಾರು ಕನೆಪ್ಪಲಾದ ತಡ ಮಲ್ಪರಿ ಜನ ದುಂಬುದಾಗ್ಲಿ ಪಾರ್ ಬತ್ತು ಫಲ ಇಡುತ್ತೋದಿರಕ್ಲಿತ್ತ ಪಾತಿಲ ಹೊಸಮನೆ ರವಿರಾಜ್ ಗಣಪಲಾಯದ ಪಾತಿಲ ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರನ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರನರು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟ ಗಣಪಲಾಯದಲ್ಲೂ ಚೆನ್ನೈ ಕರೀತಾರಾಮಲೇರು ಕಾಂತಾವರ ಬೇಲಾಡಿ ಅಶೋಕ್ ಶೆಟ್ರನ ಕಡಪಲ ಇದ್ರಲು ಚೆನ್ನೈ ಕರೆಕ್ಟ್ ನನ್ನ ಮಣಿ ಒಂಜಿ ಬಂದ ಮಲ್ಪಲೆ ಅವನ ಬಾರ್ಕೊಡ್ದಾಗ್ಲಿ ಒಂಜಿ ಐಸ್ ಕ್ಯಾಂಡ್ ಜೊತೆ ಈಜಿನ ಮಣಿ ಜೊತೆ ರಡ್ಡ ಹಿಡಿದು ಒಂಜಿಗೆ ತೊಂದ್ರೆ ಯಾರನ್ನ ಅವನ ಬಾರ್ಕೊಡ್ದಾಗ್ಲಿ ಬರ್ತಾರ ಅಂದ ಅವ ಇಜಿನ ಒಂಜ ಮಣಿ ಉತ್ತಾವಡಿ ಈಜಿನ ಐಸ್ ಕ್ರೀಮ್ ಉತ್ತಾವಡು ಹೂವು ಹೂವು ಕೊರ್ಪರಂದು ಬನ್ಲೆ ಇನ್ನು ಮಣಿಕೆ ಎತ್ತರ ರೇಟ್ ಬನ್ನಿ ಈಜಿನ ಐಸ್ ಕ್ರೀಮ್ ರೇಟು ಶಾಲೆದ ಜೋಕ್ಲೆ ಗಣ್ಣ ಅಂದಣ್ಣ ಇದನ್ನ ಐಸ್ ಕ್ರೀಮ್ ಉಂಡು ಮಿಠಾಯಿ ಉಂಡು ಒಂದು ಮಾಂತರಿಗಳು ಗೊತ್ತು ಪದರಾಡರ ಗಂಟೆ ಅರ ಪುರುಸೋತಿಜಿ ಮಣಿ ಬಂದವನು ಸಾಲದ ಮೈದಾನಕ್ಕೆ ಬರ್ತಂಡೆ ಐದು ಬೊಕ್ಕ ಸಾಲದ ಮಾಸ್ಟರ್ನಾಗ್ಲಿ ಬಂದಿರು ಮಧ್ಯಾಹ್ನ ಯಾರು ಗ್ರೌಂಡಿಗೆ ಹೋಗ್ಲಿಕ್ಕಿಲ್ಲ ದಂಡ ಐಸ್ ಕ್ಯಾಂಡಿ ಜೋಕ್ಲಿನ್ಪ ಹಲೋ ಓ ವಿಜಯನ ಬನ್ನೆ ನಾವ್ರದ ಮಲವಿ ಬಾಗಡ ಅಡ್ಡ ಸಾಲ ಬೇರೆ ಬಲದಲ್ಲಿ ಸಾಲದಾಗಲ ತಯಾರಾವಳು ಸರ್ ತರಾವ್ರು ಬಲದಲ್ಲಿ ಸಾಲದಾಗಲಿ ಹಳೆ ನಡು ಕೊಪ್ಪಳದಾಗಲ್ಲ ಕೌಡೂರ್ದಾಗಲಿ ಅಂದೆ 80 ಬಡಗ ಬೆಟ್ಟದಾಗಲ್ಲ ನಿಂಜೂರ್ದಾಗಲ್ಲ ತಯಾರಪಣ್ಣಗಳು ಬರೋಡು ಬಲ್ಲುದ ಇಲ್ಲರನಾಗ್ಲೆ ನಾವೆರ್ದ ಮಲ್ಲರ ಎರಡು ಸಾಲದ ಬೆರಿಕೆ ಬಲ್ಲುದ ಇಲ್ಲರನ ಸಾಲು ಬಲ್ಲುದ ಇಲ್ಲರನ ಸಾಲದ ಬೆರಿಕೆ ಅಡ್ಡ ಬಲದ ಎರಡು ಸಾಲು ಐನ ಬೆರಿಕೆ ನಾ ಬರ್ದ ಇಲ್ಲರ ಎರಡು ಸಾಲು ನಮ್ಮ ಇನ್ನಿತ ಈ ಕಂಬಳಕೂಟಗೂ ಉದ್ಯಮಿಲು ಇನ್ನ ಕುರ್ಕುಲು ಬಿಟ್ಟದ ಆದರ್ಶ್ ಮೇರ್ ಬೈದಿರು ಮೇರೆಗೆ ಕಂಬಳಗೆ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಯಾರಿಗೆ ಗೌರವದ ಶಾಲ್ ಪಡೆದು ವಿನಂತಿ ಮಲ್ತೊಂದಿಲ್ಲ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟ ಗಣಪಲಾಯದ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ನಿಡ್ಡೋಡಿ ಕಾಣ ರಾಮಸ್ವಾಮಿ ಗಣಪಲಾಯದಲ್ಲೂ ಚೆನ್ನೈ ಕಡ್ತಾರಾಮಲೇರು ಅಣ್ಣ ಬಾರ್ಕೊಡ್ದಾಗ ಮೇಲೆ ನಿಡ್ಡೋಡಿ ಕಾಣ ರಾಮಸ್ವಾಮಿ ಗಣಪಲಾಯದಲ್ಲೂ ಚೆನ್ನೈ ಕಡ್ತಾರಾಮಲೇರು ಬರಡು ಬರಡು ಬರಡು
ಪೊಲಿಮಾರು ಗ್ರಾಮ ಪಂಚಾಯತ್ದ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಕುಶ ಮೂಲ್ಯರು ಅಂಚನೆ ಬೆಳ್ಮಣ್ಣದ ಅಮೂಲ್ಯ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರೇ ಕೋಸ ಮೂಲ್ಯರನ್ನು ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ನಿಡ್ಡೋಡಿಕಾನ ರಾಮಸ್ವಾಮಿ ಕಳಪಲಾಯ್ದ ನಿಡ್ಡೋಡಿಕ್ಕಾನ ರಾಮಸ್ವರ್ಣರ್ ನಿಡ್ಡೋಡಿಕಾನ ರಾಮಸ್ವರ್ಣರ್ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ 2ನೇ ನಂಬರ್ದ ಕಣಪಲಾಯ್ದಲ್ಲೂ ಕೋಟಿಗೆ ಇಡ್ತಾರ ಅವನು ಸರಿ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ஒரு ಅಭಿಮಾನಿಯಾದ ಬಾರಿ ಪಿರಾಕೃದಿಂಚಿಲ ನಮ್ಮ ಸಾಯಿರಾದ ಮನೋಹರ ಶೆಟ್ರ್ನ ಪಪ್ಪ ಸುಂದರ ಶೆಟ್ರ್ ನಂಕ ಮೂಲು ಪವನ್ ಕೊಡ್ದು ಸಹಕಾರ ಮಲ್ತಿನಕಲು ಅಂಚನೇನೆ ಆರ್ ನಮಗೆ ಮನೋಹರ ಶೆಟ್ರ್ ಬರ್ತದೆ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪಪ್ಪನ ಒಂಜಿ ಪರಂಪರೆದಾದ ಉಂಡ ಅವನ ಹೊರ್ತೊಂದು ನಂಗೆ ಸಹಾಯ ಮಾಡ್ತಿದ್ದಾರೆ. ಅರಣ ಸಮಸ್ತ ಕೋಟಿ ಚೆನ್ನಯ್ಯ ಕಂಬಳದ ಅಭಿಮಾನಿನ ಪರವಾದ ಅಂಚನೆ ಪದುಕೆರನ ಪರವಾದ ಅರೆಗೆ ಅನಂತ ಸ್ವಾಗತನ ಕೊರೊಂದು ಅಂಚನೆ ಬೆಳ್ಮಣದ ಕುಂಭನಿಧಿ ಸಹಕಾರಿ ಸಂಘದ ಅಧ್ಯಕ್ಷರು ಕುಶ ಮೂಲ್ಯರು ನಮ್ಮೊಟ್ಟುಗುಲ್ಲಿರು ಆರೆಲ್ಲ ಈ ಪೊರ್ತೊಡು ಮೋ ಕೆಡೆತ್ಕೊರೊಂದುಲ್ಲ. ಸಾಯಿರಾದ ಗ್ರೂಪದ ಮನೋಹರ ಶೆಟ್ರ್ ಏನಿಲ್ಲ ಒಂಜಿ ಪವನದ ಬಂಗಾರನ ಕೊರದು ಈ ಕಾರ್ಯಕ್ರಮಕ್ಕೆ ಸಹಾಯ ಮಾಡ್ತಿದ್ದಾರೆ. ನಮ್ಮ ಮಾತೆಲ್ಲವರ ತಾಟದ ಹೊರಟು ಅವರಿಗೆ ಅಭಿನಂದನೆ ಮಲ್ಪಡ ಬಣದಕ್ಕೆ ಏನೊಂದಿಲ್ಲ. ಹಲೋ ಓ ಸ್ವಲ್ಪ ಹೊತ್ತಾಯ್ತಿದ್ದ ಒಂಚೂರು ಪೊರ್ತಾಂಡ್ ಅಂದೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ 2ನೇ ನಂಬರ್ದ ಕಣಪಲಾಯ್ದ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಬಾರ್ಕೂರು ಬಿ ಸಿದ್ದಕಟ್ಟಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಸರಿ. ನೆತ್ತ ಬರಿಕೆ ಹಕ್ಕೆ ಬದವು ಪೆರಂಗಾಲದಾಗಲ್ಲ ಬೋಳದಗುತ್ತವಾಗಲು ಸರಿ. ಆಯ್ತು ಬರಿಕೆ ಬಳ್ಳದಲ್ಲಿ ಸಾಲಾಗಲು ಅಣ್ಣ ಹಳೆ ಗಡಿ ಕೊಪ್ಪಳದಾಗಲ್ಲ ಕೌಡೂರ್ದಾಗ್ಲಿ 80 ಬಡಗ ಬೆಟ್ಟದಾಗಲ್ಲ ನಿಂಜುದಾಗಲ್ಲ ಎಣ ಬೆಲೆ ಕರೆತಲ್ಲ ಬೆಲೆ ಅಣ್ಣ ಕಕ್ಕೆ ಬದವು ಪೆರಂಗಾಲದಾಗಲ್ಲ ಬೋಳ್ದ ಗೊತ್ತಾಗಲ್ಲ ನೆತ್ತ ಬರಿತ ಸಾಲಗೆ ಅಣ್ಣ ಬಲದಲ್ಲಿ ಸಾಲಾಗಲ್ಲ ಬೆಲೆ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಕೌಡೂರ್ದಾಗಲಿ ನಾ ಕರೆತಲ್ಲ ಬೆಲೆ ಹಳೆಂಗಡಿ ಕೊಪ್ಪಳದಾಗಲ್ಲ ಕೌಡೂರ್ದಾಗ್ಲಿ 80 ಬಡಗ ಬೆಟ್ಟದಾಗಲ್ಲ ನಿಂಜೂರ್ದಾಗ್ಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟದಾಗಲ್ಲ ಬಜಗೊಳ್ಳಿ ಮುಡ್ರಲ್ಲಾಗ್ಲಿ ನೇರ ಬಗರ್ಲಿ
ತಗೊಂಡು ಬರಬಲ್ಲ ರಡ್ಡ ಬಾಲ್ದಕ್ಕೆ ಬರಬಲ್ಲ ಒಟ್ಟಿಗೆ ಬೆಲೆ ಬಿಟ್ರೆ ಬಲಿ ಸಿದ್ಧಕಟ್ಟಪಡುವ ಹೊಸಬನಿ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಂಟ್ ಬೋಳದ ಹೊತ್ತು ಸತೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಂಟ್ ಜೊತೆ ಬೆರ್ತ ಸಾಲಿಗೆ ಕಕ್ಕೆಪದ ಬರಂಗಾಲು ಬಾಬು ತನಿಯಪ್ಪ ಗೌಡರ ಬೋಳದ ಹೊತ್ತು ಸತೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲ ತಾರಾವಳು ಅದು ಬೆರಿಕ ಬಲದಲ್ಲಿ ಸಾಲಾಗಲ್ ತಾರಾವಳು ಹಾಂ ಕರೆಕ್ಟ್ ತವರ ಒಂದಿಲ್ಲರಿ ಸಿದ್ಧಕಟ್ಟೆ ಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಸಿದ್ಧಕಟ್ಟೆ ಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೇ ಬಲೆ ಬಲೆ ರಡ್ಡ ಬಾಲ್ಗಳು ಬಿಡ್ರನೆ ಬಿಟ್ರೆ ರಡ್ಡ ಬಾಲ್ಗಳು ಬಿಡ್ರನೆ ಉಂತಲೆ ಹಲೋ ಓ ಬಿಡ್ಬೇರಾ ಚೆನ್ನೈ ಕರೆ ಸಿದ್ಧಕಟ್ಟೆ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲಿಗೆ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೇ ತಿರುವಲೆ ಈ ಸಾಲದ ಬರೀಕ್ ಬಲ್ಲುದ ಎಲ್ಲಿರನ ಸಾಲ ಅದೇ ಬಲ್ಲುದ ಎಲ್ಲಿರ್ಲಿಕ್ಕೆ 10 ಜೊತೆ ಇರ್ಲಿಕ್ಕೆ ಒತ್ತೆ ಉಣ್ಣಣ್ಣ ಸಾಲದ ಬೆರೀಕ್ 10 ಜೊತೆ ಇರಲಿ ಯಜಮಾನರಾಗಲ್ಲ ನಿಗಲಿ ಒತ್ತೆ ಗಿಡ ಬರೆದ ಗಿಡ ಬರ ತಯಾರಾಡು ಬಲ್ಲುದ ಎಲ್ಲಿರನ ಸಾಲದ ಬೆರೀಕ್ 10 ಜೊತೆ ಇರ್ಲಿಕ್ಕೆ ಒತ್ತೆ ಗಿಡ ಅವಕಾಶ ಕೊರ್ಪ ಬಲ್ಲುದ ಎಲ್ಲಿರನ ಸಾಲದ ಬೆರೀಕ್ ಬಲ್ಲುದ ಮಲ್ಲರನಾಗ್ಲಿ 14 ಜನಲ ನಿಗಲಿ ತಿಕ್ಕದನ್ನ ಕರೆಕ್ಟ್ ಇರ್ ಗಿಡ ಒಂದು ಬರೋಡು ಬಲ್ಲುದ ಎಲ್ಲಿರನ ಆಜಿ ಸಾಲು 10 ಒತ್ತೆ ಗಿಡ ಬೆರೀಕ್ ನಿಗಲಿ ಗಿಡ ಒಂದು ಬರೋಡು ಉಂತಲೆ ಜೋರು ಗಟ್ಟಿ ಮಲ್ಪಲೆ ಬಲೆ ಲೆತ್ತು ರಡ್ಡ ಬಾಲ್ಗಳು ಬಲೆ ರಡ್ಡ ಬಾಲ್ಗಳು ಲೆತ್ತು ನೀ ಬಲೆ ದಾಯಿಗೆ ತಡ ಮಾಡ್ಕೊಂಡು ಬಲೆ ಬಲೆ ನಿಗೆ ಲೆತ್ತೋನಿ ಬಲೆ ಮಗಳು ಉಂತ ಬರುತ್ತಾ ಬಲೆ ಕಂಬಳ ಕ್ಷೇತ್ರದ ದಾಯಗ ನಡಪ ಬರ ಉಂತಲೆ ಒಂಜಿ ಪುಣ್ಣು ಪುಂಜವಾದ ಈ ಕಂಬಳ ಕ್ಷೇತ್ರದ ಬಾರಿ ಪೊರ್ಲುಡು ನಡಪಡದು ಕೊರ್ಪೆಂಚಿತ್ತಿನ ಒಂದು ಸತ್ಕೀರ್ತಿ ಇತ್ತದಂಡ ಬಳಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟಿ ಮೇರೆಗೆ ಬೈದಿರು
ದಯದಿದ್ದಾರೆ ಚಾವಡಿಗೆ ಬರಡು ಈ ವೇದಿಕೆಗೆ ಬರಡು ಅಂಚನೆ ನಮ್ಮ ಬಳಕೊಂಜ ಗುತ್ತದ ಗುತ್ತಿನಾರಾದೆ ಕಂಬಳ ಕ್ಷೇತ್ರದ ಅಭಿಮಾನಿಯಾದೆ ಈ ಕಂಬಳ ನಮ್ಮ ಬಿಡ್ಬೇರಾ ವಿಜಯನ ಒಂದೊಂದು ಪೊರ್ತಾಣತ್ತೆ ಸಮಯ 2 ಮಿನಿಟ್ ಮಾತ್ರ ಇಪ್ಪ ಒಂದೊಂದು ಬುಡಾಡ ನಿಲ್ ಕಾಪುನ ಈ ರಿಸಲ್ಟ್ ಬಂದ್ರೆ ಇತ್ತಂದೆ ಸಿದ್ಧಘಟ್ಟ ಪಣಬೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಭುಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಭುಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತಾ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಭುಜನ ನಂಬರ್ದಲ್ಲೂ 1183 ಒಂದು ರೀತಿಯ ಚರಿತ್ರನ ನೆನಪು ಮಲ್ಪಡ ದಯ ಪನ್ನಗ ಒಂದು ಶಿಸ್ತುಬದ್ಧವಾದ ಈ ತುಳುನಾಡದ ಮಣ್ಣದ ಪರಿಮಳನು ಊರೊರ್ಮೆ ಪ್ರಸಾರ ಮಾಡ್ತೀನಿ ಚಿತ್ತಿನ ಕಂಬಳ ಕೂಟದ ಒಂಜಿ ಬಳಕೊಂಜ ಗುತ್ತದ ಒಂದು ಅನಾರೋಗ್ಯ ರತ್ನಾಂದ್ಯ ಪನುಳಿ ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟಿ ಮೇರನೆ ಈ ಕಂಬಳ ಕೂಟವು ಸ್ವಾಗತ ಮಲ್ತೊಂದಲ್ಲ ಆರೇನು ಗಾಯತ್ರಿ ಪ್ರಭು ಮೇರೆ ಶಾಲೆ ಪಾರದೆ ಗೌರವಾರ್ಪಣೆ ಮಾಡ್ತಿದ್ದಾರೆ ಅಂಚನೆ ಬಳಕೊಂಜ ಗುತ್ತದ ಗುತ್ತಿನಾರೆ ತುಳುನಾಡದ ಆ ಕಂಬಳ ಕೂಟಗೂ ಮಲ್ಲಿಕಾ ಯಶವಂತ ಶೆಟ್ಟರಿಗೆ ಸಾಟಿಯಾದೆ ತನ್ನ ಕೊಡುಗೆಯನ್ನು ಕೊಡ್ತಾರೆ ರವೀಂದ್ರ ಶೆಟ್ಟರ್ ಮೋಕೆದ ಸ್ವಾಗತ ನಮ್ಮ ದಿನಕರ ಶೆಟ್ಟರ್ ವೇದಿಕೆ ಆರೆಲ್ಲ ಈ ಪೊರ್ತುಡು ಶಾಲೆ ಪಾಡ್ದೆ ಗೌರವಾರ್ಪಣೆ ಮಾತೊಂದುಲ್ಲೇರು ಹಲೋ 32ನೇ ವರ್ಷದ ಅಡವೆನಂದಿ ಕುರಿದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಂಬಳ ಕೂಟಾಡು ಕನಪ್ಪಲಾಯ್ದ ವಿಭಾಗದ ಮಣ್ಣದ ಪ್ರತಿಷ್ಠಿತ ವ್ಯಕ್ತಿತ್ವ ಸಂತೋಷ್ ಶೆಟ್ಟರ್ ನಮ್ಮೊಟ್ಟಗೊಲ್ಲೇರು ಆನೆಲ್ಲ ಈ ಪೊರ್ತುಡು ಗೌರವದ ಶಾಲೆ 1 ಮಿನಿಟ್ ಅನ್ನ ವೇದಿಕೆ ದರಡ 32ನೇ ವರ್ಷದ ಅಡವೆನಂದಿ ಕುರಿದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಂಬಳ ಕೂಟಾಡು ಕನಪ್ಪಲಾಯ್ದ ವಿಭಾಗದ 5 ಜತೆಯರ್ಲು ಭಾಗವಹಿಸೊಂದಿತ್ತಾರಣ ಕೊರ್ನೆ ಅಂಚಿನ ಪಾಸಡ ನಿಶಾನಿಗೆ ನೀರ್ಪಾಡಿನ ಪ್ರಯತ್ನ ಭಾರಿ ಆತ್ಮಲ್ದಾರಿ 2 ನಿಶಾನಿಗೆ ನೀರ್ಪಾಡ್ರ ಆತೇಜಿ ಮೂಜಿ ಜನ ಪರಿಣತ ತೀರ್ಪುಗಾರನಾಗ್ಲೇನು ಉಂತಾದೆ ಕಡೇತ ಪಾಸಡ್ ಕೊರ್ನ್ಯ ಪಾಸಡ್ ಆ ನೀರದ ಕಣ್ಣಳತೆದ ನೀರನ್ನು ತೂದುಕೊರ್ನಂಚಿನ ಬಹುಮಾನಡು 32ನೇ ವರ್ಷದ ಅಡವನಂದಿ ಕೂರ್ದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ವಿಭಾಗದ ಅವರ ವೇದಿಕೆ ಬರಡು ಮಾಣಿಬೆಟ್ಟು ಮುಣ್ಕೂರು ಶೇಖರ್ ಶೆಟ್ರ್ ಅವ್ರ ಗಂತುಡುಪುಡು ಮೋಸ್ಟ್ಲಿ ಅವರ ಆಯ್ನಾಥ್ ಬೇಗ ಬರಡು ಅವ್ರ ಬಳಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರ್ ಅವ್ರ ತೊಂದುಲೇರು ಇತ್ತೆ ಬರ್ರಾಬಿಜಾರಿಗೆ ಅವ್ರು ಬ್ಯುಸಿ ಇಲ್ಲಾರಣ್ಣ ಇತ್ತೆ ಸಾಲದ ಪುರ್ತುಡು ಬರ್ರಾಬಿಜಿ ಒಂದು 5 ನಿಮಿಷ ಬಿಡ್ದು ಬರ್ಪೇರು ಬರ್ತೀರಾ ಶೇಖರ್ ಶೆಟ್ರ್ ಬರ್ತೀರಾ ಬಲಿ ಕನಪರಾಯದ ವಿಭಾಗದ ಇನ್ನಿತ ಕೂಟದ 1ನೇ ಬಹುಮಾನ ಪಾತಿಲವ ಸಮನೆ ರವಿರಾಜ್ ಶೆಟ್ರನೇರ್ಲೆಗೆ ಕನಪಲಾಯದ ವಿಭಾಗದ 2ನೇ ಬಹುಮಾನ ಬಾರ್ಕೋರು ಶಾಂತರಾಮ್ ಶೆಟ್ರ 2ನೇ ನಂಬರ್ದರ್ಲೆಗೆ ಇರ್ಲಿನ ಗಿಡ ಏನಾಗಿಲ್ಲ ಪುದರ್ನಿಗಿಲ್ಲ ಪಂಡಟ ಬಂದ್ಪ ಕನಪ್ಪಲಾಯದ ವಿಭಾಗದ ಸ್ಪರ್ಧೆದ ಬಹುಮಾನ ಇಡೇ ಮುಗಿಂಡು 1ನೇ ಬಹುಮಾನ ಪಾತಿಲವ ಸಮನೆ ರವಿರಾಜ್ ಶೆಟ್ರನೇರ್ಲೆಗೆ 2ನೇ ಬಹುಮಾನ ಬಾರ್ಕೋರು ಶಾಂತರಾಮ್ ಶೆಟ್ರನ 2ನೇ ನಂಬರ್ದರ್ಲೆಗೆ ಕಕ್ಕಬದ ಪರಂಗಾಲ ಬಾಬು ತನಿಯಪ್ಪಗೌಡನಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ರಡ್ಡು ಬಾಲಗಳ ಗಂತ ಬಲಿ ನೇರ ಬಗರ್ಲಿ ಪಾತಿಲವು ಸಮನೆತ್ತ ಗಿಡೈನರ್ಲ ಬಾರ್ಕೂರು ಬಿ ಗಿಡೈನರ್ಲ ಮುಂಜಿ ತುಳುನಾಡದ ಮಾತ ಬಾರ್ಕೂರು ಬಿ ಖುಷಿ ಪಡೆ ಬೈಂದೂರು ಭಾಸ್ಕರ್ ದೇವಡಿಗೆರ ವಿಚಾರ ದಾಯಿಂದ ಪನ್ನಗ ಒರ್ತಿ ಒಂಜಿ ಪೊಣ್ಣು ಪೊಂಜವಾದ ಇಂಚಿತ್ತ ಐಕೆ ಆ ದೈವ ದೇವರ ನಮ್ಮ ಮಲ್ಲಿಕಾ ಯಶವಂತ ಸಾಕ್ಷಿ ಆರಗ ಜೊತೆಯಾದೆ ಆರ್ನ ಮೆಗ್ಗೆ ರವೀಂದ್ರ ಶೆಟ್ಟರ್ ಗುತ್ತಿನ ಆರ್ಲ ಆರಗ ಜತೆಯಾದ ಇತ್ತೊಂದು ಬಾರಿ ಪೊರ್ಲುಡು ಆ ಕೂಟನ ಆ ಪುಣ್ಯವಾಯಿನಂಚಿತನ ಮಣ್ಣಡು ನಡಪಡದ ಕೊರಡು ನಾಂಡ ನಮ್ಮ ತುಳುನಾಡದ ಮಣ್ಣಿಗೆ ಏತ್ ಗೌರವ ಉಂಡು ಘನಸ್ಥಿಕೆ ಉಂಡು ಪನ್ಪಿಂಚಿತನ ತೋಜಾಯಿ ನೆಟ್ಟು ಇನ್ನು ಬಳಕುಂಜ ಗುತ್ತದ ಒಂಜೆ ಕಂಬಳ ಬಾರಿ ಒಂಜೆ ಪೊರ್ಲುಡು ನಡತೊಂದುಂಡು ಒಂದೇ ಪ್ರಬಲವಾಯಿನಂಚ ರುವಾರಿಯರಿಂದ ಕಂಡ ನಮ್ಮ ಮಲ್ಲಿಕಾ ಯಶವಂತ ಶೆಟ್ಟಿ ಮೇರೆ ಕರಡ್ತಾರ ಒಂದು ಕಕ್ಕೆಪದ ಪರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರು ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ದರ್ಲೆಗೆ ಚೆನ್ನೈ ಕರೆ ಕಕ್ಕೆಪದ ಪರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೇರ್ಲೆ
ರತ್ನಾಕರ್ ಟೈಮ್ ಚಾಲು ಮಾಡಿ. ನೇರ ಪಗರ್ದಿರತ್ತೆ ಮಾಡಿಬಿಟ್ಟು ನೇರ ಸಂದರ್ಭ ಕೊಡ್ಲಿ. ಬತ್ತನ ಮಾತ್ರ ಈ ಒಂಜಿ ಮಲ್ಲಿಕಕ್ಕಗೆ ಬಾರಿ ಖುಷಿ ಆಪುಂಡು ದಯ ಪನ್ನಗ ಆರ್ನ ಆ ಬಳಕೊಂಜೆ ಗೊತ್ತದ ಕಂಬಳಗು ಮಾಡಿಬಿಟ್ಟು ಶೇಖರ್ ಶೆಟ್ರಲ್ಲ ಮಸ್ತ್ ಒಂಜಿ ರೀತಿಯ ಹಲೋ ಉಂಟು. ಬಲ್ಲುದ ಎಲ್ಲಿರಲು ಒತ್ತ ಗಿಡ ಬೇಡ ಸಾಲದ ಬೆರಿಕೆ ಒತ್ತ ಗಿಡ ಹೊಡು. ಬಲ್ಲುದ ಎಲ್ಲಿರನ ಸಾಲು ಆಯ್ತ ಒತ್ತದ ಬೆರಿಕೆ ಬಲ್ಲುದ ಮಲ್ಲಿರಲು 15 ಜನಲ್ಲ ಚೀಟ್ ದೆತ್ತ ಆ ತಾರೀಕು ಬರ್ಬೇರೆ ತಿಕ್ಕಿನ ಕರೆಕ್ಟ್ 1 ಮಿನಿಟ್ ಇರ್ಲಿನ ಗಿಡ ಒಂದು ಬರ್ಬೇರೆ ತಡಮಲ್ಪರಜಿ ಬರ್ನಗನಿ ಕಚ್ಚೆ ಪಾಡ್ದ ಗಿಡಪ್ಪನಾಗ ರೆಡಿ ಅವಡು 1 ಮಿನಿಟ್ ಇಡು ಗಿಡಪ್ಪ ಆ ಪಾತ್ರ ಕೊಡ್ತೇರಿ ಅಂಚಿನಿ ಅವಳು ವ್ಯವಸ್ಥೆಗಳ ಬರೋಡು ಪಾತ್ರ ಹೊಸ ಬೈಂದೂರು ರಾಘವೇಂದ್ರ. ಅಣ್ಣ ನೆತ್ತ ಬಿಡ್ತ ಸಾಲಾಗಲಿ ಬಲವೆಲ್ಲ ಸಾಲಾಗಲಿ ಅಣ್ಣ ಕೌಡು ಹುಡ್ದಾಗಲಿ ಬಲಿ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗೆಲ್ಲ ಕೌಡು ಹುಡ್ದಾಗಲಿ ಬಲೆ ಕರೆತಲೆ ಬಲಿ ಬಲೆ ಕರೆತಲೆ ಬಲಿ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಕೌಡು ಹುಡ್ದಾಗಲಿ ಬಲೆ 80 ಬಡಕ ಬೆಟ್ಟದಾಗಲ್ಲ ನಿಂಜೂರ್ದಾಗಲಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲ್ಲ ಬಜಗೋಳಿ ಮುಟ್ರಾಲ್ದಾಗಲಿ ಉಳೆಪಾಡೆ ಪುಲೋಡಿ ಬಿಡದಾಗಲ್ಲ ಎಲ್ಲೂರು ಉಳ್ಳ ಪ್ರಣಾಮ ಬಜಾರ್ ಕಾಪು ಕಲ್ಯದಾಗಲ್ಲ ಕಟೀಲಿ ಕಿನ್ನಿಗೋಳದಾಗಲಿ ಶ್ರೀ ಮಾಸ್ತಿ ಎಂಬ ಮಾಸ್ತಿ ಕಟ್ಟದಾಗಲ್ಲ ಶ್ರೀ ಚಕ್ರ ಸಂಜೀವ ಶೆಟ್ರು ಅಣ್ಣ ತಾರಿ ಪುಣ್ಯಗಳು. ಉಡುಪಿ ಕಾಸರಗೋಡು ಮಂಗಳೂರು ಜಿಲ್ಲೆಡೆ ಕಂಬಳ ಕ್ಷೇತ್ರಡು ಒಂಜಿ ಪೊಣ್ಣು ಪೊರ್ಜು ಉಂತುದು ಆ ಒಂಜಿ ಅಧ್ಯಕ್ಷ ಸ್ಥಾನ ಮಲ್ಪೊಂಚಿತ್ತನ ಕಂಬಳ ಇತ್ತನಂದಾಂಡ ಅವು ನಮ್ಮ ಬಳಕುಂಜ ಗೊತ್ತುದ ಕಂಬಳ ಇನಿ ಆರೆ ಒಂಜಿ ಪಾತ್ರ ನೆನಪಾಪುಂಡು ಹೆಣ್ಣಿನಿಂದಲೇ ಇಹವು ಹೆಣ್ಣಿನಿಂದಲೇ ಪರವು ಹೆಣ್ಣಿನಿಂದಲೇ ಸಕಲ ಸಂಪದವು ಈ ಪಾತ್ರಗೂ ಅನುರೂಪವಾದಿತ್ತದಲ್ಲ ಇನಿ ಕೋಟಿ ಚೆನ್ನಯ್ಯ ನಮ್ಮ ಈ ಕಂಬಳಗ 1 ಲಕ್ಷ ರೂಪಾಯಿ ಖಂಡಿತವಾದಲ್ಲ ಅದಕ್ಕೆ ನಮ್ಮ ಮಾತೆಲ್ಲವರ ತಾಟದ ಹೊರಟ ಅಭಿನಂದನೆ ಮಲ್ಪೋಡು. ಹಲೋ ಈ ಸಾಲದ ಬೆರಿಕೆ ಬಲ್ಲುದ ಇಲ್ಲಿನ ಸಾಲ ಆಜಿ ಸಾಲದಾಗಲಿ ಬತ್ತಲ ಬೆರಿಕೆ ಬಲ್ಲುದ ಎಲ್ಲಿಯ 10 ಜೊತೆ ಒತ್ತೆರಲ ಗಿಡ ಬೆರಟ ಬರುಡಾಡೆ ಬಲ್ಲುದ ಎಲ್ಲಿರನ 10 ಜೊತೆಗೆ ಒತ್ತೆ ಗಿಡ ಅವಕಾಶ ಉಂಡಣ್ಣ ನಿಗಲಿ ಗಿಡವರ ತಯಾರಾದ ಪೋಡು ಬಲ್ಲುದ ಇಲ್ಲಿರನ ಸಾಲದ ಬೆರಿಕೆ ನಿಗಲಿ ಒತ್ತೆ ಗಿಡ ಪೋಡು 1 ಮಿನಿಟ್ ಮಾತ್ರ ಒತ್ತೆ ಗಿಡ ಒಂದು ಬರಡು ಸುದೀಪ 1 ಮಿನಿಟ್ ಬಿಡೋಡು ಅಂಚೆ ಬಲ್ಲುದ ಮಲ್ಲರ್ಲೆಗ್ಲ ಅವೇ ಕ್ರಮ ಒತ್ತೆ ಗಿಡ ಪುನಃ ಫ್ರೀ ರೇಸ್ ಕೋರ್ ವಾರ್ಮ್ ಅಪ್ ರೇಸ್ ಅವು ಅದೇ ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರು ನೆಲ್ಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮೂಜಿನ ನಂಬರ್ದಲ್ಲಿ ಕೋಟಿ ರಿಟರ್ನ್ ರಡ್ಡ ಬಾಲಗಲ ಒಟ್ಟಿಗೆ ಬರೋಡು ಬರೋಡು ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮೂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ ನೆರ್ಲೆ ಬಲೆ ಈ ಪುರ್ತೂಡ್ ನಮ್ಮಡಪ್ಪ ಹತ್ತೂರು ಮನ್ಮಥ ಜಯಶೆಟ್ರು ಸರಿ ಸುಮಾರು 83-84 ಇಸ್ವಿ ಹಿಡಿದಲ್ಲ ಹತ್ತೂರು ಜಯಶೆಟ್ರು ಬಲ್ಲದ ಇಲ್ಲಿಯ ಬಲ್ಲದ ಮಲ್ಲರ್ಲಿನ ಕಟ್ಟದೀರ್ ಗಿಡತನಾರು ಅವರ ಸುಪುತ್ರಿ
8, 9, 10 ಸಂದರ್ಭದಲ್ಲಿ ಜೂನಿಯರ್ದ ವಿಭಾಗನ ಕಟ್ಟದ ಬಹುಮಾನ ಪಡಿನ ಇರುತ್ತ ಯಜಮಾನರು ಹತ್ತೂರು ಮನ್ಮಥ ಜೆ ಶೆಟ್ಟಿ ಈ ಪುರ್ತೂರು ನಮ್ಮಡಪ್ಪ ಜೊತೆ ಒಂದೊಳ್ಳೆರು ಹತ್ತೂರು ಮನ್ಮಥ ಜೆ ಶೆಟ್ರಿಗೆ ಸಮಸ್ತ ಕಮಲ ಅಭಿಮಾನಲ ಪರವಾದ ಆತ್ಮೀಯ ಸ್ವಾಗತ ಬಯಸೊಂದಲು ಬಲೆ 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 ರಡ್ಡ ಬಾಲ್ದಾಗಲ್ಲ ಬಲೆ ತಾಯಿ ತಡ ಮಾಡ್ಕೊಂಡು ಬಲೆ ಉಂತಲೆ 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 Pruébale, pruébale, regámate, pruébale. Vale, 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 vale. ಹಲೋ ಓ ಬಲ್ಲುದ ಮಲ್ಲಿರ್ಲು ಒತ್ತೆ ಗಿಡ ಬರ್ಪೇರಿ ಮರಸೊಂದುದು ಒಂಜೊಂಜೆ ಮಿನಿಟ್ ಗಿಡ ಬೇರಾಗಲಿ ಬತ್ತಲ್ಲಿ ಕನಿ ಬಿಡ್ಲಿ ಆಗಲಿ ನಂದೆ ಅವೋ ಹಾಂ ಏನು ಉಂತಾರ ಪನ್ನಟ್ಟು ಉಂತಲೆ ದಾಯಿಗೆ ಪುರಬಲೆ ಪುರಬಲೆ ಆಪಿನ ಪುರಬಲೆ ಬಲೆ ಬಲೆ ಲೆತ್ತು ರಡ್ಡ ಬಾಲ್ಗಳ ಬಲೆ ಹಲೋ ಓ ಬಿಡ್ಪಾರ ಉಳಪ ಪಿರಬಲ ಏರು ಉಂತಲೆ ಏರು ದಾಯಿಗೆ ತಡ ಮಾಡ್ಬೋರ ಏರು ನಾಳೆ ಬರಲು ಒತ್ತು ಬತ್ತ ಹಲೋ ಓ ಬಲ್ಲುದ ಎಲ್ಲಿರು ಮರಸೊಂದು ರೆಡಿ ಆಡ ಬಲ್ಲದೆಲ್ಲ ನೆತ್ತ ಬರೆದ ಸಾಲಗಳು ತಯಾರುಗಳೇರು ಒಂದು ಬೊಕ್ಕ ಬಲ್ ಒತ್ತೆ ಗಿಡ ಬನ್ನಾಗಲ್ಲ ಮರಸೊಂದು ರೆಡಿ ಆಡ ಹಾ ಹಾಂ ಬಲ್ಲುದ ಮಲ್ಲೆರ್ಲು ಬರ್ಪೇರು ಒತ್ತೆ ಗಿಡ ಅವರ ಒಂಜೊಂಜಿ ಮಿನಿಟ್ ಬಿಡ್ಪೇರಿಗೆ ತಡ ಒಂಜಿ ಮಲ್ಪುಜೇರು ಮಲ್ಪರ್ಲ ಇಜ್ಜಿ ಚೆನ್ನೈ ಕರೆ ಕಕ್ಕೆ ಬದೋ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡರಿಗೆ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿನೇ ನಂಬರ್ದಿರಲಿ ಉಂತಲೆ ಉಂತಲೆ ಉಂತದ್ದು ಸರಿ ಮಲ್ಪಲೆ
ಕೊರ್ತುನ ಸಮಯ 2 ನಿಮಿಷ ಇಪ್ಪು ಎರು ಉಂತಾಲೆ ದಾಯಿಗೆ ತಡ ಮಲ್ಪರು. ಹಲೋ ಓ ವಿಜಯನ ನನಗೆ 3/4 ಫೈನಲ್ ಇದು ಮಟ್ಟದ ಸಾಲ ಮಾತು ಜಲ್ದಿ ಇಡ್ಬಿಡ್ತಾರೆ. ಅಂದು ಒಂದು ತಡ ಅವರ ಬಲ್ಲಿ ಒಂದು ಇದಾಗಿ ತಡ ಒಂದು ಬೇತ ಕಮಲ ಕೆಲವು ಸಂದರ್ಭ ತಡ ಆತಂದ್ರೆ ಈ ಕಮಲ ತಡ ಮಲ್ಪರಿ ಜನ ರಡ್ಡ ಪಾಲ್ದಾಗಿಲ್ಲ ಕೊರ್ನ್ಯ ಸಮಯದ ಬುಡ್ಜಿಂದ ಸೆನ್ಸರ್ ಪಾಡ್ನೆ ಫ್ಲಾಗ್ ಎಲ್ಲ ರೆಡಿ ಉಂಟು ಬಲೆ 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 ಗಂತಗೆ ಬರ್ರನಿ ತಡದಾಯ ಮಲ್ಪುವ ಕೋಟಿಕ್ಕರೆ ಕಕ್ಕೆ ಪದ ಬೊಡದ ಗುತ್ತು ಸತೀಶ್ ಶೆಟ್ಟರ್ ನಂಬೂಜಿನ ನಂಬರ್ದರ್ಲಿಗೆ ಚೆನ್ನೈ ಎಕ್ಕರೆ ಕಕ್ಕೆ ಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ ನೆರ್ಲೆ ಒಂಜಿ ಮಿನಿಟ್ ಮಾತ್ರ ಬಾಕಿ ಪಿರಬಲೆ ಪಿರಬಲೆ ಆಪಜಿನ ಪಿರಬಲೆ ಶೇಖರ್ ಶೆಟ್ರು ಬರ್ತಾರೆ ಶೇಖರ್ ಶೆಟ್ರು ವೈದ್ಯರು ಸಂತೋಷ್ ಶೆಟ್ರು ಉಳ್ಳೇರಾ ಸಂತೋಷ್ ಶೆಟ್ರು ಉಳ್ಳೇರು ಆ ದಾದವನ್ ಪೇರೆ ಕೊರ್ನ್ಯ ಸಮಯ ಮುಗಿನೆ ಪ್ರೇರಣ ಪ್ರವೀಣ್ ಶೆಟ್ರೆ ಉಂತ ಬೆಡೆ ಉತ್ತಾದ ಕೋರಡಾಗಲಿ ಬಲೆ ಬಲೆ ರೆಡ್ ಬಲೆ ಬಲೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನಲ್ಲಿ ಚೆನ್ನೈ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲಿ ಕೋಟಿ ಕರೆ ಪ್ರವೀಣ್ ಶೆಟ್ರ ಪ್ರವೀಣನ ಸಾಲ್ ತಡ ಒಂದುಂಡು ಆ ಒಂತ ಜಲ್ದಿ ಅವಳು ಸಮಯ ಮುಗಿಡು ಈ ಸಂದರ್ಭ ಇತ್ತತೆ ಇತ್ತೆ ಸಂದರ್ಭ ಆಯ್ನಾ 5 ಮಿನಿಟ್ಸ್ ದ ಪಾಡ್ಲೆ 5 ನಿಮಿಷ ಅವ ಐಜಿಂದ ಸೆನ್ಸರ್ ಆನಕ್ಕೆ ಬಿಡ್ಕ ದಾದಾ ಪಂತು ಕಂಬಳಗೆ ಇನ್ನು ಗೌರವ ಬೋಡು ಸಮಯ ಪ್ರಜ್ಞೆ ಬೋಡು ಇರ್ಲು ಬಾರಿ ಪೊರ್ಲು ಒತ್ತುವ ಉಂತಮ್ಮನಂಚಿನ ಧೈರ್ಯ ಎಲ್ಲ ಬೋಡು ಬಲೆ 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 ಬಿರ್ಸದಿಗೆಲ್ಲ ಬೋಡು ಬಲೆ ರೆಡ್ ಬಾಲ್ಗಳ ಬಲೆ ಚೆನ್ನೈ ಕರೆ ಕಕ್ಕೆ ಪದವು ಕೋಟಿ ಕರೆ ಬೋಳದ ಗೊತ್ತು ಸೀಗ ಹಲೋ ಓ ಕೂಡ ಸಮಯ ಪಣ್ಣಿ ಮಗ್ಲಿ ಮ್ಯಾಕ್ಸಿಮಮ್ ನೆಡ್ದು ಬೊಕ್ಕ ಇಜ್ಜಿ ಹಾ ಹಿಡ್ದು ಬೊಕ್ಕ 1 ಮಿನಿಟ್ ತೊಲೆ ನಿಗಿಲ್ನ ಸೆನ್ಸರ್ ಆನ್ ಆಪುಂಡು ಇತ್ತೆ ಸಂದರ್ಭ ಒಳ್ಳೇದು ಇತ್ತೆ ಸಂದರ್ಭ ಹಾ ಒಂಜಿ ಸಾಲ್ ಲೆಪ್ಪೊಲಿ ಅಂದದೆ ಒಂಜಿ ಮಿನಿಟ್ ಒಂದು ಬುಡನ್ ಮೈಜಾನ ಹಾ ಬಲೆ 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 ರೆಡ್ ಬಾಲ್ಗಳ ಬಲೆ ಬರ್ಬಿದ್ದೀರಾ ರೆಡ್ ಬಾಲ್ಗಳ ಒಟ್ಟಿಗೆ ಬರೋದು ಬಿಡ್ರಿ ಬಲೆ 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 ಲೆತ್ತನಿ ಬಲೆ ರೆಡ್ ಬಾಲ್ದಕ್ಕೆಲ್ಲ ಬಲೆ ಇನ್ನ ನಾ ಗಂತಲು ದಾಯಿಗೆ ಹಾಕಬಾರು ಸಾಲದಲ್ಲಿ ಹೊರಟು ಗಂತಲು ಇರ್ತಾ
ಹಲೋ ಓ ಒಂದು ಅಪ್ಪನೇಜಾ ಒಂದು ಐನೇಜಿ ಐನೇಜಿನ ದಾದ ವ್ಯವಸ್ಥೆ ಅಂತ ಕೇಳನೆ ಪ್ರವೀಣಣ್ಣ ದಾದಾ ಒಂಜಿ ಬದಲಿ ವ್ಯವಸ್ಥೆ ರೆಡ್ ಬಾಲ್ ದಕ್ಕಲೆ ಆಪುಣ್ಣ ಉಂತ ಹೊಡಿತೆ ಇದು ನನ್ನ ಸೆನ್ಸರ್ ಆನ್ ಮಲ್ಪಕ ಯಾವ್ದೊಂದು ನಾಟಕ ಮಲ್ಪನ ರೆಡ್ ಬಾಲ್ ದಕ್ಕಲೆ ಉಂತ ಬರಲ್ಲ ಉಂತದ ಕೊರಡು ಉಂತಾರ ನಿಕ್ಲೆ ಕಲ್ಪ ಒಂಜಿ ಕಂಬಳದ ಮಾರಿ ಕಂಬಳ ಪೂರ ಕಂಬಳ ಕೆಲವು ಅಂದು ತೂತ ನಮ್ಮ ಮಾತ ಕಂಬಳ ಉಪ್ಪು ತೂತಾಂಡ್ ಬಲ್ಲದ ಎಲ್ಲೆಲ್ಲ ಸಾಲ್ ಮುಡ್ಕ ಮಗಳು ಉಂಟಾಡು ಪಿರವಾಡಾಗ್ಲೇನು ಪಿರಗಡೆ ಬಿಡ್ಲಿ ಬೆರಿತ ಸಾಲ ಮಲ್ಲೇಜ್ ಮಗಳು ಉತ್ತಾಡೆ ಬಿಡ್ರ ಆಪುಜಿ ನಮ್ಮ ದಾದ ಮಲ್ಪರ ಬಿಡು ಒಂದೊಂದು ಸಾಲಿಗೆ ಇತ್ತದ ಹೊರತು ಬೋಡ ಕಕ್ಕೆ ಪದವದಾಗಲಿ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತಗಲಿ ಕೋಟೆ ಕರೆಕ್ಟ್ ಉಂಟಲ್ಲಿ ಹಲೋ ಓ ದಾದ ಸುಧಾರಣ ಏನಗೆ ಅಂಬಿ ಪಂಡೇರು ಅಂಚ ಬೊಕ ಈತು ಬರ್ತು ಮಲ್ದುಂಡ ಬೊಕ್ಕ ಅಂಬಿಲ ಬರು ಬೊಕೊಲ್ಲ ಬರು ನಾರಕ್ಕ ಮರರೆ ಮೊಕ್ಲೆ ಕೊಂಚ ಪತ್ತು ಎರು ಮತ್ತು ಮಕ್ಲೆ ಜೋರು ಬರುಡು ಅಪ್ಪಗ ಪಕ್ಕ ಬಿಡ್ತು ಹೋಯ್ತಿರು ಬರೋದು ಓಡು ಏತ್ ಕಂಬ್ಲೆಡ್ ನಮ್ಮ ತುಯ್ಯ ಉಂತಲೆ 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 ಪಾಡ್ಗನ ಸೆನ್ಸರ್ ಎಂಚಿನ ನಾನು ಸೆನ್ಸರ್ ಪಾಡ್ನ ಪ್ರವೀಣಣ್ಣ. ದಾದಾಗೆ ಪ್ರವೀಣ್ ಶೆಟ್ಟಿ ಪ್ರವೀಣಣ್ಣ ಸೆನ್ಸರ್ ಪಾಡ್ನ ಬಾಡ್ಗ ಬಗದಾದ ಮಲ್ಪನು ಒಂಜಿ ಮಿನಿಟ್ ದಾರಾಗ್ಲಿ ಬಿಡು ಪೆರಟು ಬಿಡಾಡು ಇದನ್ನ ಆಗಾಗಲ್ಲ ಕರೆಕ್ಟ್ ಹೂವು ಗಿಡ ಕಮ್ಮಿ ಟೈಮ್ ತಗ್ಲಿಕ್ಕೆ ಜಡ್ಜ್ಮೆಂಟ್ ಕೊರ್ಕ ಆತೆ ಏರ್ ಎಂಚಲ ಗಿಡ ಒಂದು ಬರಡು ಸೆನ್ಸಾರ್ ಏರ್ ಬಿಡಾಡು ಒಂಜಿ ರೆಡ್ ಕಂಬಳ ಆಚಿ ಕಂಬಳ ನಮ್ಮ ತುಯ್ಯ ಹೂ ಸಾಲು ತಡಾಪುಂಡು ಉಂತಲೆ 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 ನಮ್ಮ ಇನ್ನೀತ ಈ ಕಮಲಕೂಟಗೂ ಪೂನದ ಉದ್ಯಮಿಯಾದ ಪಂಚಿನ ನಮ್ಮ ಆತ್ಮೀಯರ ಪ್ರಮೋದ್ ಶೆಟ್ಟರ್ ಬೈದರೆ ಮೇರೆಗಳ ಈ ಕಮಲಕೂಟಗೂ ಸ್ವಾಗತವನ್ನು ಬಯಸೊಂದವರಿಗೆ ಶಾಲ್ ಪಾರ್ದು ಸ್ವಾಗತವನ್ನು ಬಯಸೊಂದಲ್ಲ
ಸುಧಣ್ಣ ಓ ದಾದವನ್ ಪೇರು ಪ್ರವೀಣರೇ ಆ ಕೇಳಿದೆ ಒಂದು ಟ್ರೈ ಮಾಡಿ ಪವನ್ ಪೇರು ಆ ಮಾತೇರಿನಲ್ಲಿ ಸಮ್ಮತಿ ಉಂಡು ಮಾತ್ರ ಇರುಬಿಟ್ಟು ಕಕ್ಕೆಬದ ಪೆರಂಗಾಲ್ ಬಾಬು ತಾನಿಪ್ಪ ಗೌಡರು ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ ಕೋಟಿ ಕರೆಕ್ಟ್ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಜಿನ ನಂಬರ್ ದರ್ಲೆಗೆ ಚೆನ್ನೈ ಕರೆ ಕಕ್ಕೆಬದ ಪೆರಂಗಾಲ್ ಬಾಬು ತಾನಿಯಪ್ಪ ಗೌಡರ ನೆರ್ಲೆಗ್ ಚೆನ್ನೈ ಕರೆತ್ತ ಕಕ್ಕೆಬದ ಪೆರಂಗಾಲ್ ಬಾಬು ತಾನಿಯಪ್ಪ ಗೌಡರ ನೆರ್ಲು 1183 1265. ಹಲೋ 32ನೇ ವರ್ಷದ ಅಡವೆನಂದಿಕೂರು ಕೋಟಿ ಚೆನ್ನೈ ಜೂಡುಕರೆ ಕಂಬಳ ಕುಟ್ಟಾಡು ಬಲ್ಲದ ಮಲ್ಲ ವಿಭಾಗದ 21 ಜತೆರ್ಲು ಪಾಲ್ಪಡೆದಿರ್ತಾರಣ್ಣ 14 ಜತೆರ್ಲು ಕೂಟಾಡೋರಿದ್ದಾರೆ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ ಇರಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಏಷೇಟರ್ನ ಮೂಜನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ನಂದಲಿಕೆ ಸೀಗ್ ಚೆನ್ನೈ ಕರೆ ಮಾಳ ಆನಂದ ನಿಲಯ ಏಗ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಭುಜನ ನಂಬರ್ ಇರಲಿಲ್ಲ ಪದವ್ ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ್ 2ನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ಪದವ್ ಕರ್ನಾಟಕ ಬೀಗ್ ಚೆನ್ನೈ ಕರೆ ಕೊಳಚೂರು ಕೊಂಡಟ್ಟು ಏಗ್ ಕುಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ಭುಜನ ನಂಬರ್ ಇರಲಿಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಜನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಜನ ನಂಬರ್ ಇರಲಿಲ್ಲ ಚೆನ್ನೈ ಕರೆ ಕೊಳಕ್ಕೆ 20 ಏಗ್ ರಾಯಶಿ ತಲಗರಿ ರೂಪಾರಾಜೇಶ್ ಶೆಟ್ರಗಿಲ ಕುಳೂರು ಪಯ್ಯಲ್ ಪಿ ಆರ್ ಶೆಟ್ರನ ಭುಜನ ನಂಬರ್ ಇರಲಿಲ್ಲ ಕೋಟಿಕರೆ ರಾಯಶಿ ತಲಗಳಿಗೆ ಚೆನ್ನೈ ಕರೆ ಕುಳೂರು ಪಯ್ಯಲ್ ದಗ್ಲಿಗೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಪರೆಗ್ಲ ಪಟ್ಟೆ ಮಡಿಲೊಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರ್ರೆಗ್ಲ ಕೋಟಿಕರೆ ಬಂಗಾಡಿ ಕಿಲ್ಲೂರ್ಗು ಚೆನ್ನೈ ಕರೆ ಪಟ್ಟೆ ಮಡಿಲೊಟ್ಟುಗು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ 2ನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ಕೊಳಕ್ಕೆ 20 ಬೀಗ್ ಚೆನ್ನೈ ಕರೆ ಕೊಳಚೂರು ಕೊಂಡಟ್ಟು ಬೀಗ್ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಿಗ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ಮಿಜಾರ್ ಪ್ರಸಾದ ನಿಲಯ ಚೆನ್ನೈ ಕರೆ ನಂದಲಿಕೆ ಬೀಗ್ ಮಾಳಾನಂದ ನಿಲಯ ಶೇಖರ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಇನ್ನ ಇರ್ಮುಡಿ ಪಡುಮನೆ ದಿನೇಶ್ ಉದಯ್ ಶೆಟ್ರಿಗ್ಲ ಕೋಟಿಕರೆ ಮಾಳಾನಂದ ನಿಲಯ ಬೀಗ್ ಚೆನ್ನೈ ಕರೆ ಇನ್ನ ಇರ್ಮುಡಿ ಪಡುಮನೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರಿ ನಿಲ್ಲು ಚೆನ್ನೈ ಕರೆ ಕೌಳೂರು ಶ್ರೀ ಜೈ ಶ್ರೀರಾಮ್ ಹಾರ್ದಿಕ್ ಧೃತಿನ್ ಪೂಜಾರಿ ನಿಲ್ಲು ಕೋಟಿಕೆರೆ ನೆತ್ತ ಬೇರೆ 80 ಬಡಗ ಬಿಟ್ಟದಾಗಲ ನಿಂಜೂರು ತಗಲ್ತಾರ ಅವಳು ಆಯ್ತು ಬೇಕು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟದಾಗಲ ಬಜಗೋಳಿ ಮೊಟ್ರಲ್ಲಿ ತಗಲ್ತಾರ ಅವಳು ಅಣ್ಣ ನಿಂಜೂರು ತಗಲತ್ತಾರ ಹಲೋ ಓ ನಾವೆರ್ದ ಬಲ್ಲುದ ಎಲ್ಲಿರಲಿನ ಸಾಲದ ಬೇರಿಕೆ ಒತ್ತೆ ಗಿಡವನಾಗಲಿ ಬರ್ಪೇರೆ ಬಲ್ಲುದ ಎಲ್ಲಿರಲು ಒತ್ತೆ ಗಿಡ ಬೆಟ್ಲ ಗಿಡ ಹೊಡು ಒತ್ತೆದಾಗಲು 1 ಮಿನಿಟ್ ಗಿಡ ದಾವಡು ಐತೆ ಬೆರೀಕ್ ಬಲ್ಲುದ ಎಲ್ಲಿರನ ಸಾಲದ ಬೆರೀಕ್ ಅಡ್ಡಪಲದ 2 ಸಾಲ ಬಲೆ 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 ಬಿಡ್ರಿ ಬಲೆ ಅಡ್ಡಪಲದ 2 ಸಾಲದ ಬೆರೀಕ್ ನಾವೆರ್ದ ಎಲ್ಲಿರ 2 ಸಾಲ ಹಲೋ ಓ ಒಂದು ಲೆಪ್ಪರಿತ್ತು ಲೆಪ್ಪಲಿ ಒಂಜಿ ಮಿನಿಟ್ ಒಂದು ಬಿಡೋಣ ಬಾ ಆವು ಒಕ್ಕಲೆಪ್ಪಲಿ ಆವಡ್ನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ಚೆನ್ನೈ ಕರೆಕ್ಟ್ ಕೌಡೂರು ಜೈ ಶ್ರೀರಾಮ್ ಹಾರ್ದಿಕ್ ಧೃತಿನ್ ಪೂಜಾರಿ ನೆರಳು ಕೋಟಿ ಕರೆಕ್ಟ್ ಅಣ್ಣ ನೆತ್ತ ಬೇರೆ ನಿಂಜೂರು ತಗಲಲ್ಲ 80 ಬಡಗ ಬಿಟ್ಟ ತಗಲಿಲ್ಲ ಅಣ್ಣ ನಿಂಜೂರು ತಗಲಿಲ್ಲ ಈ ತರ ನನ್ನ ಕೈ ತೆರ್ತಾರ ನನಗೆ ಗೊತ್ತಾಗ್ಬಿಡತ್ತೆ ಇರುವಿಕೆಯನ್ನು ವ್ಯಕ್ತಪಡಿಸೋಡತೆ ಬಗ ನಮ್ಮಲ್ಲಿ ಎತ್ತು ಒಂದು ಪುನಾಗಲ್ ಮನೆಗೆ ಬಂದ ಗುಳ್ಳು ನಮಗೆ ಗೊತ್ತಾಗ್ಬಿಡ ಅದೇ ಅಂದ ಜನಾರ್ದನ ಕೆರೆ ಒಂದೊಂದು ಸಾಲು ಪಟಕ್ಕ ಹೊಡಿತೆ ಬಲದಿಲ್ಲ ಸಾಲು ತಳಮನ ಬಲಬಲ್ಲಿ ಬಲೆ ರೆಡ್ ಬಾಲಗಳು ಬಲೆ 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 ಆಗಲು ಓದ್ತಾರೆ ಬಲೆ ಅಣ್ಣ ಸ್ವಾಮಿ ಧಾಮದಗೆಲ್ಲ ಬಜಗೊಳ್ದೆಲ್ಲ ಕರೆತಲ್ಲ ಬಲೆ ಹಳೆಯಂಗಡ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ಚೆನ್ನೈ ಕರೆಕ್ಟ್
ಕೌಡು ಜೈ ಶ್ರೀರಾಮ್ ಹಾರ್ದಿಕ್ ಧೃತಿನ್ ಪೂಜಾರ್ ನೆಲ್ಲ ಕೋಟಿ ಕರೆಕ್ಟ್. ಚೆನ್ನಯ ಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ ನೆರಳು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ನ 13.69. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಿಂಜೂರು ಶ್ರವಣ್ ಸುಧಾಕರ ಕುಮಾರ್ ನೆಲ್ಲು ಕೋಟಿ ಕರೆಕ್ಟ್. ಅನ್ನ ನೆತ್ತಬೇರಿಕೆ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟದಾಗಲ ಬಜಗೋಲಿ ಮುಡ್ರಾಲಾಗಲಿ ಅನ್ನ ಬಜಗೋಲಿ ಮುಡ್ರಾಲಾಗಲಿ ಬತ್ತಾರ ಅನ್ನ ಬಜಗೋಲಿದಾಗ್ಲಿ ಅಲ್ಲ ಬಲೆ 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 ಬಜಗೋಲಿದಾಗಲಿ ಬಲೆ ಕರೆತುಲ ಬಲೆ. ಹಲೋ 32ನೇ ವರ್ಷದ ಅಡವೆ ನಂದಿಕೋರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಕೂಟಡೆ ನಾವರ್ದ ಮಲ್ಲ ವಿಭಾಗದ 23 ಜತೆಯಲ್ಲಿ ಕೂಟದ ಭಾಗವಹಿಸಿದರು. ಎಡಮ ಜತೆಯಲ್ಲಿ ಕೂಟದ ಬರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಬೊಕ್ಕ ಕರ್ಣಿನ್ಯ ಮಲ್ಪರ ಕರ್ಣೀರ ಅಶ್ರಫೇರಿ 20 ಪನ್ನಿಲ ಬಾಡ ಪೂಜಾರಿನ ಬಿಎಲ್ಎನ್ ಪರವಾದಿ 20 ಪನ್ನಿಲ ಬಾಡ ಪೂಜಾರಿ ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ರಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿನ ಬಿಎಲ್ಎನ್ ಪರವಾದಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿ ನೀರಭದ್ರಗುತ್ತು ಸುಂದರ ಶೆಟ್ರಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿನ ಎಎಲ್ಎನ್ ಪರವಾದಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿ ಬೋಳದ ಗುತ್ತು ಸತೀಶ್ ಶೆಟ್ರಿನ ಎಎಲ್ಎನ್ ಪರವಾದಿ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ ಕಕ್ಕಬದ ಪೆರಿಂಗಾಲು ಬಾಬು ತನಿಯಪ್ಪ ಗೌಡ್ರು. ಎಡಮ ಜೊತೆ ಇರಲಿ ನಿಜಮಾನರಾಗಲಿ ಬಾಡೋಣ ಕರ್ಣೀರೆ 20 ಪನ್ನಿಲ ಬಿ ಹೊಸಮಾರು ಸುರೇಶ್ರೀ ಮರೋಡಿ ಕೆಳಗಿನ ಮನೆ ಬಿ ನೀರಭದ್ರ ಗುತ್ತು ಎ ಮರೋಡಿ ಕೆಳಗಿನ ಮನೆ ಎ ಬೋಳದ ಗುತ್ತು ಎ ಕಕ್ಕೆಪದ ಪೆರಿಂಗಾಲ್. ಅಣ್ಣ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡದಾಗಲ್ಲ ಎಲ್ಲೂರ್ದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲೆ ಬಗರ್ಲಿ ಸುದೀಪರೆ ಬಲ್ಲುದ ಮಲ್ಲ ವಿಭಾಗದಾಗಲಿಗೆ 14 ಜತೆಗಳಿಗೆ ಒತ್ತೆ ಗಿಡ ಅವನಿಂಚಿನ ಅವಕಾಶ ಉಂಟು. ಆಗ್ಲಿ ಒತ್ತೆ ಗಿಡ ಅವನಾಗ್ಲಿ ಈ ಒತ್ತೆ ಗಿಡ ಅವಡು ದಯನ್ ಪಂಡ ಅಡ್ಡಪಲ ಇದ್ದ 4 ಸಾಲು ನಾವೇಡದಲ್ಲಿ ವಿಭಾಗದ 2 ಸಾಲು ಮಾತ್ರ ಬಾಕಿ ಹೊರಿದಿಪ್ಪುನು. ಈ ಬಲ್ಲುದಲ್ಲಿ ಮೂಜಿ ಸಾಲದ ಬೆರಿಕ ಸಾಲು ಮಾತ್ರ ಬಾಕಿ ಹೊರಿದೀನಿ ಐತೆ ಬೆರಿಕ ಬಲ್ಲುದ ಮಲ್ಲಾಗ್ಲೇ ತಯಾರವು. ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಿಂಜೂರು ಶ್ರವಣ್ ಸುಧಾಕರ ಕುಮಾರ್ ನೆಲ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಲ್ಲ ಎಲ್ಲೂರ್ದಾಗಲಿ ಕಾಪು ಕಲ್ಲಿದಾಗಲ್ಲ ಕಟೀಲು ಕಿನ್ನಿಗೋಳಿದಾಗಲಿ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿ ಕಟ್ಟದಾಗಲ್ಲ ಶ್ರೀ ಚಕ್ರ ಸಂಜೀವ ಶೆಟ್ರ ಅಣ್ಣ ಬಲದಲ್ಲಿ ಸಾಲದಾಗಲ್ ತಾರವಳು ಅಣ್ಣ ಬಲದಲ್ಲಿ ಸಾಲ ಬರೀ ಅಡ್ಡ ಬಲದ 2 ಸಾಲಾಗಲಿ ಬೋಳರ್ದಾಗಲ ಮೋರ್ಲದಾಗಲಿ ನಾರಾವಿದಾಗಲ ನಾರೇ ಗೊತ್ತ ಬೆಲ್ದಾಗಲಿ ಅಣ್ಣ ನಿಗಲ್ತಾ ಇರಪ್ಪೋಡು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನೆಲ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಬಲೆ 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 ರೆಡ್ ಬಲ್ಲಾಗಲ್ಲ ಬಲೆ ಬಿಡ್ರಿ ಬಲೆ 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 ಬಿಡ್ರ ಬಲೆ ಅಣ್ಣ ಬಲೆ ಆಗಲು ಉತ್ತಾದ್ರೆ ಬಲೆ ಲೆತ್ತೋ ನೀಗ್ಲು ಹಲೋ ಬಲೆ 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 ಲೆತ್ತೋನಿ ಒಕ್ಕಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟದ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿದ ಉಪಾಧ್ಯಕ್ಷರಾಗಿ ನೆಚ್ಚಿನ ರಶ್ಮಿ ಶೆಟ್ರು ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಈ ಕಮಲಕೂಟದ
ಬತ್ತದ ಭಾಗವಹಿಸ ಹೊಂದಿಲ್ಲೇರು ರಶ್ಮಿ ಶೆಟ್ರಿಗೆ ಅಡವೆ ನಂದಿಕೂರು ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ಸಮಿತ ಪರವಾದ ಅಂಚನೆ ಕಂಬಳ ಅಭಿಮಾನಿಗಳು ಮಾತಿರನಲ್ಲ ಪರವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ರಡನ ಬಡದಲು ಚೆನ್ನೈ ಕರೆಕ್ಟ್ ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರ್ ನೇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ರಡನೆ ಬಡದರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ರಡನೆ ಬರೆದ 13.26 ಕಮಲ ಸಮಿತಿ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಗಳು ಕೋಟಿ ಕರೆಟ್ ಬಜಗೋಳಿ ಮಂಡ್ರಾಲು ಗೋಪಿ ಬಾಬು ಪ್ರಕಾಶ್ ಕೋಟಿ ಅಂಡ್ರ ನಿಲ್ಲು ಚೆನ್ನೈ ಕರೆಟ್ ಅಣ್ಣ ನೆತ್ತೆ ಬೆರ್ತ ಸಾಲಿಗೆ ಉಳೆಪಾಡಿ ಪುಲ್ಲೋಡಿ ಬೀಳದಾಗಲ್ಲ ಎಲ್ಲೂರ್ದಾಗಲಿ ಬತ್ತಾರ ಉಳೆಪಾಡಿದಾಗಲಿ ಅಣ್ಣ ಎಲ್ಲೂರ್ದಾಗ್ಲಿಲ್ಲರ ಅಣ್ಣ ಎಲ್ಲೂರ್ದಾಗ್ಲಿಲ್ಲರ ಶ್ರೀ ಸ್ವಾಮಿಧಾಮ ಹೊಡೆಕಟ್ಟು ಕುಂಭಾಶಿದೇರ್ಲು ಕೋಟಿ ಕರೆಟ್ ಬಜಗೋಳಿ ಮುಡ್ರಾಲು ಗೋಪಿ ಬಾಬು ಪ್ರಕಾಶ್ ಕೋಟಿ ಅಂಡ್ರನಲ್ಲು ಚೆನ್ನೈ ಕರೆಟ್ ಹಲೋ ಓ ಒತ್ತೆ ಗಿಡವನಾಗಲಿ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಇತ್ತ ಒತ್ತೆ ಗಿಡ ಅವನು ಒತ್ತೆ ಗಿಡ ಬರ ನಿತ್ಯ ಗಿಡ ಅವಳಿ ಗಿಡ ಅವಡು ದಯಂ ಬಣ್ಣಾಗ್ಲಿಗೆ ಅಡ್ಡ ಬಲ ಬೊಕ್ಕ ನಾಡ್ದಲ್ಲಿ 2 ಸಾಲದ ಬಿರಿಕ ಆಗ್ಲಿಗೆ ಸಾಲು ಬಲೆ ಬಲೆ ಎರಡು ಬಲೆ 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 ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಗಳು ಕೋಟಿ ಕರೆಟ್ ಬಜಗೋಳಿ ಮಂಡ್ರಾಲು ಗೋಪಿ ಬಾಬು ಪ್ರಕಾಶ್ ಕೋಟಿ ಅಂಡ್ರ ನಿಲ್ಲು ಚೆನ್ನೈ ಕರೆಟ್ ಅಣ್ಣ ಎಲ್ಲೂರ್ದಾಗಲಿ ಬತ್ತಾರ ಅಣ್ಣ ಎಲ್ಲೂರ್ದಾಗಲಿ ಬತ್ತಾರ ಬಿಡ್ರಿ ಎರಡು ಬಾಲ್ಗೆ ಬಿಡ್ರಿ ಅಣ್ಣ ನೆತ್ತೆ ಬೆರೆತ ಸಾಲಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಲಿ ಕರೆಕ್ಟ್ ಉಳ್ಳೇರಿ ಎಲ್ಲೂರು ಉಳ್ಳಾಯ ಪ್ರಣಾಮ್ ಪೂಜಾರ್ನರು ಹಲೋ ಓ ಮಗಳು ಬೇಗ ಬಿಡ್ಪಾರ ಟೈಮಿಂಗ್ಸ್ ಬಾರ್ದಿಜಿ ಪಾಟ್ನ ಬಿಡ್ತಿ ಇತ್ತೆ ಬಿಡ್ರನ್ನಿ ಹಾ ಶೇಖರನ್ನೇ ಆಮೇಲೆ ದೀತರಿಗೆ ಬತ್ತೇರಿ ಸತ್ಸರೆ ಬತ್ತೀರಾ ಹಾ ಹಾ ಆರು ಬತ್ತಿ ಬೊಕ್ಕ ನನ್ನ ಪಟಕ್ಕ ಬುಣು ಪಟಕ್ಕ ಆಬಿಡುದು ಎನ್ನು ನಮ್ಮ ಈತ್ನೆಟ್ ಆತಜ ಇದಮಟ ಆತನಿ ಆತಜ ಆತನತ್ತ ಆತನ ಸರ್ ಜವಾಬ್ದಾರಿ ಪಂಡಂಚ ಓ ಶೇಖರಣ ನಮ್ಮಡ ಆಂಜನಕಲು ಬೂಲೋ ಕೊಡಿ 7 ಜನ ಒಳ್ಳೆಯರು ಗೊತ್ತು ಅಂದಪ್ಪ ಆಯ್ತು ಒಂದೊಂದು ಜಾಗ್ರತೆ ಮಲ್ಪಿ ಬಿರಬಲೆ ಬಿರಬಲೆ ಎರಡು ಬಾಲ್ಗೆ ಬಿರಬಲೆ ಅಣ್ಣ ಕೋಟಿ ಕಟ್ಟದಾಗಲಿ ಬಿರಬಲೆ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲೇ ಕೋಟಿ ಕರೆಟ್ ಬಜಗೋಳಿ ಮುಡ್ರಾಲು ಗೋಪಿ ಬಾಬು ಪ್ರಕಾಶ್ ಕೋಟಿ ಅಂಡ್ರನೆರ್ಲು ಚೆನ್ನೈ ಕರೆಟ್ ಅಣ್ಣ ಬೋಳದ ಗುತ್ತದಾಗಲೇ ಬರೋಡು ಕಕ್ಕೆ ಪದ ಪೆರಂಗಾಲದಾಗಲೇ ಬರೋಡು
ಉಂತಲೆ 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 ನಡಪ್ಪಡ್ಚು ಉಂತಲೆ పిరబలి అడిగి ఆపు జిన్న పిరబలి ఆపుడు నన్ను ఉంతాలి బలే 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 లేతును బలే అన్న ఎల్లూరు దగ్గర పోతారా ಅಣ್ಣ ನೀರ ಭದ್ರ ಗುತ್ತು ತಗಲಬಾರಡು ಬೋಳದ ಗುತ್ತು ತಗಲಬಾರಡು ಕಕ್ಕೆ ಬದ ಪೆರಂಗಾಲ್ ತಗಲಬಾರಡು ಅಣ್ಣ ಹಲೋ ఓ ಏನಾಯಿತು ఆహా పిరబలి ಸುದ್ದಿಪೆರೆ ఓ ಹೆಚ್ಚು ಬರ್ತು ದುಮ್ಮು ಪೀರ ಬಾರಜ್ಜಿ ಒಂದು ದುಂಬು ಪಿರ ಬಾರಜು ಏನು ಗೊತ್ತು ಸರ್ ಏನೆಂಡು ಏರು ಗಂತರು ಉಂಟು ಜೊತೆ ಅಂದ ಎರ್ಲು ಉಂಟು ಬಾ ಆನ ಗಂತರು ಸೀದಾ ನಡಪ ಒಂದು ಬೋಪನಿಗೆ ದಾನ ಮಾಡ್ಕೊಂಡು ಮನೆಗೆ ಅವು ಏರ್ನ ತಪ್ಪು ಏರ್ನ ತಪ್ಪೊಂದು ಎನ್ನಲ್ಲ ತಪ್ಪತ್ತು ಹಲೋ ಓ ಬಲ್ಲುದಿಲ್ಲ ಸಾಲದ ಬೆರಿಕೆ ಹಾ ನಾ ಅಡ್ಡಬಲದ ರಡ್ಡು ಸಾಲು ಬೋಳಾರ ತ್ರಿಶಾಲ್ಕೆ ಪೂಜಾಡ ಒಂಜ ನಂಬರ್ ತಗಲಿಲ್ಲ ಮೋರ್ಲ ತಗಲಿಲ್ಲ ರಡ್ನೇ ಸಾಲು ರಾಯಶೀತಲ ತಗಲ ನಾರಾ ಬಿ ತಯಾರೌಡ್ ಐತೆ ಬೆರಿಕೆ ನಾವೇಡದಲ್ಲಿ ಭಾಗದ ರಡ್ಡು ಸಾಲು ಕಡಬಾಡಿ ಕಲ್ಲಾಪು ತಗಲ ಕಟಿಲ್ ಕೊಡೆತ್ತೋಡು ತಗಲ ತಯಾರೌಡು ಸೂಡ ಹಳೆ ಮಣ ತಗಲ ಕೆರವಾಶಿ ತಗಲ ಐತೆ ಬಿರಿ ಸಾಲ್ಗೆ ತಯಾರೌಡು ಐತೆ ಬಿರಿಕು ಕೂಡ ಅಡ್ಡಬಲದ ರಡ್ಡು ಸಾಲು ನಾರಾವಿ ಎ ನಾರೆಗುತ್ತು ಕುವೆತ್ತ ಬೈಲು ಬೋಳಾರ ಬಿ ವಿಟ್ಲ ಕುಂಡರ್ಕ ಮರಬಾಳ ಬೋಳಾರ ವಿಟ್ಲ ಕುಂಡರ್ಕ ಮರಬಾಳ ಐತೆ ಬೆರಿಕೆ ನಾರಾವಿ ಎ ನಾರೆಗುತ್ತು ಕುವೆತ್ತ ಬೈಲು ಐತೆ ಬೆರಿಕು ಕೂಡ ಬಲದ ಮಲ್ಲ ಸಾಲ್ ತಗಲ ತಯಾರೌಡು ಹಲೋ ಓ ಮೊಗಲು ಇಂಚ ಮಲ್ತೊಂದಿತ್ತೆ ನಾಯಿಜಿ ಸುದ್ದಿಪೇರ ಬಲೆ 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 ಆಗಲು ಉತ್ತಂದ್ರೆ ಬಲೆ ಹಲೋ ಓ ಅಡ್ಡಪಾಳ್ಯದ ಬದಲಾವಣೆದ ನಂಬರ್ ಆತನಲ್ಪ ನಂಬರ್ ಆತು ಆತನತ್ತ ಹಾ ಒಂದು ಬೌಲರ್ ಎ ಮೋರ್ಲ ಐತೆ ಬಿರಿಕ ರಾಯ್ ಶೀತಲ ನಾರ ಬಿ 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 ಐತೆ ಬಿರಿಕ ಬೌಲರ್ ಬಿ ವಿಟ್ಲ ಕುಂಡರ್ಕ ಮರವಾಳ ನಾರವಿ ಎ ನಾರೆಗುತ್ತು ಕುವೆತ್ತ ಬೈಲ್ ಐತೆ ಮಧ್ಯೋಡು ನಾಡ್ದಿಲ್ಲೇ ರಡ್ಡು ಸಾಲುಂಡು ಶ್ರೀ ಸ್ವಾಮಿದಾಮ ಹೊಲೆಕಟ್ಟು ಕುಂಭಾಶಿದಾಗಲೇ ಕೋಟಿ ಕರೆಕ್ಟ್ ಬಜಗೋಲಿ ಮುಟ್ರಾಲ್ದಾಗಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದೆರ್ಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದ 13.30 15.86 ಚೆನ್ನೈ ಕರೆತ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ನೆಲ್ಲು ಕೋಟಿ ಕರೆಟ್ ಎಲ್ಲೂರು ಉಳ್ಳಾಯ ಪ್ರಣಾಮ್ ಪೂಜಾರ್ ನೆಲ್ಲು ಚೆನ್ನೈ ಕರೆಟ್ ಅಣ್ಣ ಬಲೆ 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 ಎಲ್ಲೂರು ತಗೊಳ್ಳಿ ಬಲೆ ಕಂತ ಬಲೆ ಬಲೆ ಬಗರ್ಲಿ ಅಣ್ಣ ಕಟ್ಟೆಲಿ ಕಿನ್ನಿಗೋಲ್ ತಗೊಳ್ಳಾರ ಅಣ್ಣ ಬಲೆ ಕಟ್ಟೆಲಿ ಕಿನ್ನಿಗೋಲ್ ತಗೊಳ್ಳಿ ಕರೆತಲ್ಲ ಬಲೆ ಕಾಪುಗಲ್ಲಿ ತಗಲಿಲ್ಲರು ಕಟ್ಟೆಲಿ ಕಿನ್ನಿಗೋಲ್ ತಗೊಳ್ಳಿ ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಗಲ ಶ್ರೀಚಕ್ರ ಸಂಜೀವ ಶೆಟ್ರು ಅಣ್ಣ ಬಲೆ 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 ಕರೆತಲ್ಲ ಬಲೆ ಇತ್ತ ಉಳೆಪ್ಪಾಡಿಲ ಎಲ್ಲೂರ್ಲತೆ ಅನ್ನ ಉಳೆಪ್ಪಾಡಿ ಪೊಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಎಲ್ಲೂರು ಉಲ್ಲಾಯ ಪ್ರಣವ್ ಪೂಜಾರನೆರ್ಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ ತಗಲ ಬರೋಡಣ್ಣ ಕಕ್ಕೆ ಬದ ಪೆರಂಗಾಲ್ ತಗಲ ಬರೋಡಣ್ಣ ಬೊಕ್ಕ ತಗಲ ಮಾತೆಲ್ಲ ಬತ್ತೇರು
ಹಲೋ ಓ ಬಳುಗಿಚ್ಚದು ಕೊಡ್ತಾನ ಒಂಜಿ ಪಾಲ್ದಗಳು ಕೊರಿಯರು ಬೊಕ್ಕೊಂಜಿ ಬಲ್ಲಗ್ಲಿ ಬುಕ್ಕೊಂಜಿ ಪಾಲ್ದಗಳು ಕೊರೊಂದುಲ್ಲೇರು ಕೊರೊಂದುಲ್ಲೇರಿ ಆಯ್ತಾ ಬಿರಿ ಸಾಲಾಗ ರಡ್ಡು ಸಾಲಾಗ್ಲು ಉಳ್ಳಿರತ್ತೆ ನೆತ್ತ ಬಿರ್ತ ಕಾಪು ಕಳೆದಗಳು ಕಟೀಲ್ ತಗಲು ಬರ್ತಾರ ಕಟೀಲ್ ತಗಲು ಉಳ್ಳೇರು ಅಣ್ಣ ಶ್ರೀ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಾಗೆಲ್ಲ ಶ್ರೀಚಕ್ರ ಸಂಜೀವ ಶೆಟ್ರು ಅಣ್ಣ ಬಲೆ ಕರೆತಲ್ಲ ಬಲೆ ಹಲೋ ಅಣ್ಣ ಕಕ್ಕೆಪದ ಪೆರಂಗಲ್ದಾಗಲಿ ಬರೋಡು ಬೊಕ್ಕದಾಗಲಿ ಮಾತಾಡಲು ಬರ್ತೀರಿ ನಾವರ್ತ ಮಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸಾಲು ಬೊಕ್ಕ ಕರೆ ನಿನ್ನೆ ಮಲ್ಪರ ಪೆರಂಗಲ್ದಾಗಲಿ ಬರೋಡಣ್ಣ ಅಣ್ಣ ಮಾಳ ಆರಿಬಿಟ್ಟು ದಿನೇಶ್ ಸೇರಿ ಒಡೆ ಬೋಪಾರಿ ಒರಬಲೆ ಬಲ್ಲ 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 ರೆಡ ಬಲ್ಲ ಬಿಡ್ರನೆ ಉಳೆಪಾಡೆ ಪುಲ್ಲೋಡಿ ಬೇರೆ ಉದಯ ಶೆಟ್ಟಿ ನಿಲ್ಲು ಕೋಟಿ ಕರೆನ್ ಎಲ್ಲೂರು ಉಳ್ಳಾಯ ಪ್ರಣಾಮ್ ಪೂಜಾರ್ ನಿಲ್ಲು ಚೆನ್ನೈ ಕರೆನ್ ಹಲೋ ಓ ಉಡುಪಿ ಕ್ಷೇತ್ರದ ಶಾಸಕರು ಹಿಂದೂ ಫೈರ್ ಬ್ರ್ಯಾಂಡ್ ಉಡುಪಿದ ಒರಿ ಅಭಿವೃದ್ಧಿದ ಹರಿಕಾರ್ಯರೇ ಯಶ್ಪಾಲ್ ಸುವರ್ಣ ಈ ಕಾರ್ಯಕ್ರಮಕ್ಕೆ ಬತ್ತಿದ್ದಾರೆ ಕಂಬಳಕೂಟಕ್ಕೆ ಆಗಮಿಸ ನೆಂಚಿನ ಯಶ್ಪಾಲ್ ಸುವರ್ಣರನ್ನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಣ್ಣ ಬರಬಲೆ ಬರಬಲೆ ಅಡಿಗೆ ಆಪತ್ತಿನ ಬರಬಲೆ ರೆಡ ಬಾಲ್ಗಳು ಬರಬಲೆ ಹಲೋ ಸುದೀಪರೇ ಓ ಓ ಅವರ ಪೆರಂಗಾಲ್ದಾಗ್ಲೇನೆ ಆಮೇರ್ದವರ ಪಲ್ನೆಗೆ ಅವರ ಐಡಿಯಾಗೆ ಚೀಟಿ ತೆಪ್ಪರಾಗಲಿ ಬರೋಡು ಅಣ್ಣ ಕಕ್ಕೆ ಪದವು ಪೆರಂಗಾಳಾಗಲಿ ಅಣ್ಣ ಚೀಟಿ ತಪ್ಪನಿಗಳು ಆತರಿಗೆ ಪೋಡು ಬಾಕಿದಾಗಲಿ ಮಾತೆಲ್ಲ ಕಾತುಕೊಳ್ದಿರಿ ಇಲ್ಲಿಗೆ ಅಣ್ಣ ಕಕ್ಕೆ ಪದವು ಪೆರಂಗಾಳದಾಗ ನಿಂಗೆ ತಡ ಮಾಡಿ ಬಂದು ಕಕ್ಕೆಪದ ಬೆಂಗಾಲ್ ಕಕ್ಕೆಪದ ಬೆರಂಗಲ್ ದಾಖಲು చెట్టుకి ఇప్పుడు వెళ్ళడం నీకులు ಹಲೋ ಓ ಅಂಚನೆ ಈ ಕಾರ್ಯಕ್ರಮದ ಯಶ್ಪಾಲ್ ಸುವರ್ಣನ ಒಟ್ಟುಗು ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ ಕಮಲ ಕ್ಷೇತ್ರದ ಇರುತ್ತೆ ಯಜಮಾನ್ರಿ ಸಾನೂರು ಜೋಡುಕರಡಿ ದೈವಸ್ಥಾನವು ನೀಲ ಅಕ್ಕದು ಮುಂತೊಡಂದ್ರೆ ಆಯ್ತ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋಜ್ಜಯ ಸಮಿತಿದ ಅಧ್ಯಕ್ಷರಾದಿತ್ತನಾರು ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ಲ ಈ ಕಾರ್ಯಕ್ರಮ ಜೊತೆ ತೆರ ರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಹಲೋ పిరబలి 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 రెడ్డ బల్లలు ఉంటారా మన ఉంటలే దాగి తడమలుతున్నారు దాగి తడమలుతున్నారు ಉಳೆಪ್ಪಾಡಿ ಪೊಲ್ಲೋಡಿ ಬೀಡುದಾಗಲೇ ಕೋಟಿ ಕರೆಕ್ಟ್ ಎಲ್ಲೂರು ಉಳ್ಳಾಯದಾಗಲೇ ಚೆನ್ನೈ ಕರೆಕ್ಟ್ ಹಲೋ ಓ ಏರುಳ್ಳೇರು ಫ್ಲಾಗ್ ಇಡು ಸಿದ್ಧಕಟ್ಟಕರ್ಪ ಜನಾರ್ದನ್ ನಾಯ್ಕರು ಜನಾರ್ದನ್ ನಾಯ್ಕರೇ ಮತ್ತೆ ಜಲ್ದಿ ಹೋಗಿ ಇತ್ತ ಸಂದರ್ಭ ಬುಜೆ
ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡುದಾಗಲಿ ಕೋಟಿ ಕರೆಕ್ಟ್, ಎಲ್ಲೂರು ಉಲ್ಲಾಯದಾಗಲಿ ಚೆನ್ನೈ ಕರೆಕ್ಟ್. ಉಂತಲೆ ಉಂತದ್ ಸರಿ ಮಲ್ಪಲೆ. ಫಿರಬಲೆ ಆಪಜಿನಿ ಫಿರಬಲೆ. ಹಲೋ ಓ ಆಪುಜಿ ಆಪುಜಿಂದ ಪಡೊಂದು ಇಪ್ಪು ನತ್ತೆ ಸುದೀಪರೆ ಒಂದೊಂದು ಒಂಜಿ ಆಪಿಲ ಕೇರ್ಲಿನ ಪತ್ತೊಂದು ಬರೋಡು. ಬಲೆ ಬಲೆ ರಡ್ಡ ಬಾಲ್ದಾಗ ಲೇತೋನಿ ಬಲೆ. ನೀಗಲ ಉಂತಲೆ ಏರು ಉಂತದ ಸರಿ ಮಲ್ಪಲೆ ಒಡಗೆ ನಡಪ್ಪ ಬರ್ರಿ. ಅಲ್ಲ ಬಲೆ ನಿಗಲತ್ತೋನಿ ಬಲೆ. ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡುದಾಗಲಿ ಕೋಟಿ ಕರೆಕ್ಟ್, ಎಲ್ಲೂರು ಉಲ್ಲಾಯದಾಗಲಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ ನೆರಳು. ಉಲೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ 13.61 ಏರ್ ಬರ್ತಾರೆ. ಕಾಪು ಕಲ್ಯ ಜವನರ್ ನಿಲ್ಲು ಚೆನ್ನೈ ಕರೆಕ್ಟ್, ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟಿ ನಿಲ್ಲು ಕೋಟಿ ಕರೆಕ್ಟ್. ಹಲೋ ಓ 32ನೇ ವರ್ಷದ ಅಡ್ವೆನಂದಿ ಕೋರದ ಕೋಟಿ ಚೆನ್ನೈ ಜೋಡುಕರ ಕಮಲ ಕೂಟಡೆ ನಾವರದ ಮಲ್ಲ ವಿಭಾಗದ 23 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದರೆ ನಾವರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲೆ ಎಂಚ 20 ಪಾನಿಲ ಬಾಡ ಪೂಜಾರನ ರಡ ನಂಬರ್ದಲ್ಲಿಗಳ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ರಡನೇ ನಂಬರ್ದಲ್ಲಿಗಳ ಕೋಟಿಕರ 20 ಪಾನಿಲ ಬಿಯರ್ಲೆಗೆ ಚೆನ್ನೈಕರ ಮರುಡಿ ಕೆಳಗಿನ ಮನೆ ಬಿಯರ್ಲೆಗೆ ಕರ್ನೀರೆ ಅಶ್ರಫೆರೆಗಳ ಹೊಸಮಾರು ಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಳ ಕೋಟಿಕರೆ ಕರ್ನೀರೆ ತಗಲಿಗೆ ಚೆನ್ನೈಕರ ಹೊಸಮಾರು ಸುರೇಶ್ ತಗಲಿಗೆ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಒಂಜ ನಂಬರ್ದಲ್ಲಿಗಳ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರೆಗಳ ಕೋಟಿಕರೆ ಕಕ್ಕೆಪದ ಪೆರಂಗಾಲ್ ತಗಲಿಗೆ ಚೆನ್ನೈಕರೆ ಮರುಡಿ ಕೆಳಗಿನ ಮನೆ ಏರ್ಲೆಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿಗಳ ಕೋಟಿಕರೆ ನೀರಭದ್ರ ಗುತ್ತದ ಏರ್ಲೆಗೆ ಚೆನ್ನೈಕರೆ ಬೋಳದ ಗುತ್ತದ ಏರ್ಲೆಗೆ ಮುಕ್ಕಲಿಗೆ ಸಾಲಿ ಏತು ಪುರ್ತುಗ ಪನ್ಪ ಆ ಪುರ್ತುಗಾಗ್ಲಿ ತಯಾರವ್ರು ಅವು ಕಾಪು ಕಲ್ಯ ಜವನರ್ ನಿಲ್ಲು ಚೆನ್ನೈ ಕರೆಕ್ಟ್, ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ ಪ್ರಣೀತ್ ಶೆಟ್ಟಿ ನಿಲ್ಲು ಕೋಟಿ ಕರೆಕ್ಟ್. ನೆತ್ತ ಬೆರಿಕೆ ಮಾಸ್ತಿ ಅಮ್ಮ ಮಾಸ್ತಿ ಕಟ್ಟದಾಗಲ ಶ್ರೀಚಕ್ರ ಸಂಜೀವ ಶೆಟ್ಟಲ ತಯಾರವಳು ಅದೇ ಬೆರಿಕೆ ಅಡಬಲ ದಿಸಾಲದಗಲ ತಯಾರವಳು ಅಣ್ಣ ಬೋಳಾರದಾಗಲ ಮೋರ್ಲದಾಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಮೋರ್ಲದಾಗಲ ಬೋಳಾರದಾಗಲಿ ಅದೇ ಬೆರಿಕೆ ರಾಯಿ ಸೀತಲದಾಗಲ ನಾರಾವಿದಾಗಲಿ ಅದೇ ಬೆರಿಕೆ ನಾವರದ ಇಲ್ಲೇ ಸಾಲದಾಗಲ ತಯಾರವಳು. ಕಾಪು ಕಲ್ಯ ಜವನೇರ್ ನೇರ್ಲು ಚೆನ್ನೈ ಕರೆಕ್ಟ್, ಕಟೀಲು ಕಿನ್ನಿಗೋಳಿ ಕಾಪು ಕಲ್ಯ ಜವನೇರ್ ನೇರ್ಲು ಚೆನ್ನೈ ಕರೆಕ್ಟ್, ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟಿ ನೇರ್ಲು ಕೋಟಿ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟಿ ನೇರ್ಲು
ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ 14.08 14.44 ಚೆನ್ನೈ ಕರೆತ. ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಡದಲ್ಲಿ ಚೆನ್ನೈ ಕರೆನ್. ಶ್ರೀಚಕ್ರ ಸಂಜೀವ ಶೆಟ್ಟರ್ನೆಲ್ಲೂ ಕೋಟಿ ಕರೆನ್. ಅಣ್ಣ ಅಡಬಲದ ಸಾಲಾಗ್ಲಿ ಬೋಳರದಾಗಲ್ಲ ಮೋರ್ಲದಾಗಲ್ಲ ಅಣ್ಣ ಬಲೆ ಕರೆದಲ್ಲ ಬಲೆ ಅಡ್ಡ ಬಲೆದ ಸಾಲ್ದಾಕಲು ಮೋರ್ಲದ ಕುಲ್ಲ ಬೋಳರದ ಕುಲ್ಲ ಬೆಲೆನ ಕರೆಕ್ಟ್ ಬೆಲೆ ಅಡ್ಡ ಬಲೆದ ಸಾಲ್ದಾಕಲು ಬೋಳಾರ ಮೋರ್ಲ ಕರೆಕ್ಟ್ ಬೆಲೆ ಶ್ರೀ ಮಾಸ್ತಿಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂದಡದಲ್ಲಿ ಚೆನ್ನೈ ಕರೆಟ್. ಶ್ರೀಚಕ್ರ ಸಂಜೀವ ಶೆಟ್ಟರ್ನೆಲ್ಲೂ ಕೋಟಿ ಕರೆಟ್. ಅಂದು ಹಲೋ ಪಿರಬಲಿ ಬೋಳಾರ ದಕ್ಕಲು ಮೋರ್ಲ ದಕ್ಕಲು ಬರ್ತಾರೆ ಬೋಳಾರ ದಕ್ಕಲು ಅಲ್ಲಾರ ಉಂತಾಲಿ ಮೆಲ್ಲ ಉಂತಲೆ ನಡಪ್ಪ ಉಂತಲೆ ಅಡೆಗೆ ಸರಿ ಮಲ್ಪಲೆ ಅಣ್ಣ ಬೋಳಾರದಾಗಲ ಬಲೆ ಮಾಸ್ತಿಯಮ್ಮ ಮಾತಿಕಟ್ಟೆದಾಗಲೇ ಚೆನ್ನೈ ಕರೆಟ್. ಶ್ರೀಚಕ್ರ ಸಂಜೀವ ಶೆಟ್ಟರ್ನೆಲ್ಲೂ ಕೋಟಿ ಕರೆಟ್. ಅಣ್ಣ ಬಲೆ ಮಗಳು ಉತ್ತರ ಬಲೆ ಅಪ್ಪನ ಬರಬಲೆ ಅಣ್ಣ ಗುರುವಾನ್ಕೆರ ಲತೀಫ್ ಹೊರಬರ ಹೊಡೆಯಿರು Pruébale.
ಹಲೋ ಓ ಬುಡ್ಪೇರತ್ತೆ ಬುಡುಮನಂತಕ್ಕೆ ಬರ್ತಾರೆ ಶ್ರೀ ಮಾಸ್ಯಮ್ಮ ಮಾಸ್ತಿಕಟ್ಟೆ ಕುಂದಬಾರಂತಾಗಲೇ ಚೆನ್ನೈ ಕರೆಕ್ಟ್ ಶ್ರೀಚಕ್ರ ಸಂಜೀವ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ ಶ್ರೀಚಕ್ರ ಸಂಜೀವ ಶೆಟ್ಟರ್ನೆರಲು ಶ್ರೀಚಕ್ರ ಸಂಜೀವ ಶೆಟ್ಟಡ 13.65 ಕೋಳೂರು ಪೈಲು PR ಶೆಟ್ಟರ್ನ ಮುಂಜಿನ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಕೋಟಿ ಕಟ್ಟಾರ ಅಂದುಲೇರು ಅಣ್ಣ ಒತ್ತೇರ್ಲಿ ತಡಮಲ ಬರಬಲ್ಲಿ ಹಲೋ ಓ ಬಲದ ಮಲ್ಲ ಒತ್ತೇರ್ಲು ನಗಲೂಲೇರು ಬಿಡ್ಬಲ್ಲಿ ಏರ್ ಬರ್ತೀರಿ ಕೋಳೂರು ಪೈಲು PR ಶೆಟ್ಟರ್ನ ಮುಂಜಿನ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಕೋಟಿ ಕಟ್ಟಾರ ಅಂದುಲೇರು ಚೆನ್ನೈ ಕರೆಕ್ಕೆ ಕೊಳಕೆರೆ ಒತ್ತೇರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಮುಂಜಿನ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಚೆನ್ನೈ ಕಟ್ಟಾರ ಅಂದುಲೇರು ಸುದೀಪರ ಓ ಒತ್ತೆ ಗಿಡವನಗಲೇ ತಡಮಲ್ ಪರೇಜಿ ಒತ್ತಗಿಲ್ಲಿಂದ ತಡಮಲ ಬರಬಲ್ಲಿ ಬತ್ತಿ ಲೆಕ್ಕನೆ ಬಲ್ಲುಗಿಚ್ಚಾದ ಕೊಡ್ದು ಅಡಿಗೆ ಬಿಡ್ರ ಹಾ ಕೋಳೂರು ಪೈಲು PR ಶೆಟ್ಟರ್ನ ಮುಂಜಿನ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಕುಳೂರು ಪೈಯಲು PR ಶೆಟ್ಟರ್ನ ಭುಜನ ನಂಬರ್ದ ಬಲ್ಲದ ಮಲ್ಲ ಒತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಬಿಡ ಕುಳೂರು ಪೈಯಲು PR ಶೆಟ್ಟರ್ನ ಎ ಏರ್ ಬರ್ತಾರೆ ಕೋಟಿಗೆರೆಕ್ಕೆ ಕೊಳಕೆರೆ ಒತ್ತರದಾಗಲೂ ಚೆನ್ನೈ ಕ್ರೆಡಿಟ್ ಹಾ ತಡಮಲ್ ಪರೇಜಿ ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ವರ ಜಲ್ದಿ ಬೋಡು ಹಲೋ ಓ ತಡಮಲ್ ಪರೇಜಿ ಸಂದರ್ಭ ಬಿಡುವಳ್ಳೇರಿ ಅಂದ ರಾಯ್ ಶೀತಲಾಗರಿ ರೂಪಾರಾಜಿ ಶೆಟ್ಟರ್ನ ಬಲದ ಮೇಲೆ ಒತ್ತೇರ್ಲು ಕೋಟಿ ಕಟ್ಟಾರ ಅಂದ್ಲೇರಿ ಹಾ ಕೊಳಕೆರೆ ಒತ್ತರು ಭಾಸ್ಕರ ಸಭೆ ಕೋಟೆ ಅಂದ್ರೆ ಮುಂಜಿನ ನಂಬರ್ದ ಬಲದ ಮೇಲೆ ಒತ್ತೇರ್ಲು ಚೆನ್ನೈ ಕಟ್ಟಾರ ಅಂದ್ಲೇರಿ ಅಣ್ಣ ಒತ್ತೇರ್ಲಿಂದ ತಡಮಲ ಬರಜ್ಜಿ ಹಲೋ ಓ ತಡದೆ ಸಂದರ್ಭ ಹಾ ರಾಯ್ ಶೀತಲಾಗರಿ ರೂಪಾರಾಜಿ ಶೆಟ್ಟರ್ನ ಬಲದ ಮೇಲೆ ಒತ್ತೇರ್ಲು ರಾಯ್ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಬಲ ವಿಭಾಗದ ಒತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಬಿಡ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ಮುಜಿನ ನಂಬರ್ದ ಬಲದ ಮೇಲೆ ಒತ್ತೇರ್ಲು ಕೋಟಿ ಕಟ್ಟಾರ ಅಂದ್ಲೇರು ಅಣ್ಣ ಒಂದು ಜಲ್ದಿ ಆಡು ಒತ್ತಲ್ಲಿ ತಡ ಹಲೋ. ಓ ಒತ್ತೇರ್ಲೆ ಜಲ್ದಿ ಮಲ್ಪಡ್ಬೇಕು ಆಗಲೇ ಸಾಲುಂಡು ಆಗಲೇ ಅವು ಒಂದು ಅಂತೆ. ಪಂತ ಅಂಕಲು ಅಡ್ಡಪಲ ಆಯ್ತ ವಿಭಾಗ ಪುರ ಆಯ್ಬೊಕ್ಕ ಆಗಲಿ ಸಾಲುಂಡು ಪಂತ ಅಂಚೆ ಒತ್ತೇರ್ಲೇನಂತ ಜಲ್ದಿ ಮಲ್ತು ಗಿಡ್ತೀರ್ ನಡಗಲೆ ಸಮಯಕ್ಕೋಸ ತಿಕ್ಕೊಂಡು ದಯದಿದ್ದು ಬಲ್ಲದ ಮಲ್ಲ ವಿಭಾಗದ ಏರ್ಲೇನ ಯಜಮಾನಗಳು ಸಹಕಾರ ಕೊರಡು ಬಲ್ಲುದಲ್ಲಿ ವಿಭಾಗಗಳು ಇನ್ನಿತ್ತ ಕೊಟ್ಟರು 20 ಕೋಟಿ ಒತ್ತೇರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಉದಯನ ನಂಬರ್ದ ಬಲದ ಮೇಲೆ ಒತ್ತೇರು
ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲದ ಮಲ್ಲ ವಿಭಾಗದ ಒತ್ತೆಯರು ಚೆನ್ನೈ ಕೆಟ್ಟು ಬರೋ ನಿಪುಣ ಕೊಳಕ್ಕೆ 20 ಬಲ್ಲುದ ಎಲ್ಲಿ ವಿಭಾಗಡು ಇನ್ನಿತ ಕೂಟೋಡು 22 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡೈತೇರು 14 ಜತೆಯಲ್ಲೂ ಕೂಟೋಡು ಬರಿದ್ದೇರು ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಒಂಜಿನ ಮಧ್ಯದಲ್ಲಿ ಬರುವಾದ ಬೆಳುವಾಯಿ ದಾಖಲು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ಅಡ್ಡಿನ ಮಧ್ಯದಲ್ಲಿ ಬರುವಾದ ಬೆಳುವಾಯಿ ದಾಖಲು ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ರ್ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರಿವ್ ರೋಲ್ಸನ್ ಪಾಯದರ್ ಬೊಮ್ಮರಬೆಟ್ಟು ಯೋಬಾಂಧವರ್ನ ಒಂಜಿನ ಮಧ್ಯದಲ್ಲಿ ಬರುವಾದ ಬೊಮ್ಮರಬೆಟ್ಟದಾಗಲು ಉಡುಪಿ ಅಂಬಾಗಿಲು ಕಕ್ಕುಂಜೆ ದುರ್ಗಾ ಪ್ರಣಸ್ದಾಗಲು ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹಳ್ಳರ ಮನೆ ನಟರಾಜ್ ಹೊಳ್ಳೆರ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ ಒಂಜಿನ ಮಧ್ಯದಲ್ಲಿ ಬರುವಾದ 80 ಬಡಗಬೆಟ್ಟದಾಗಲು ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರನ್ನ ರಡ್ಡನ ಮಧ್ಯದಲ್ಲಿ ಬರೋದು ಬೊಮ್ಮರಬೆಟ್ಟದಾಗಲು ವೇಣೂರು ಪೇರ್ಮುಡ ದಿವಂಗತ ಕಿಸ್ತೂಲು ಪೇರ್ನ ಇಲ್ಲ ದಾಖಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ರಡ್ಡನ ಮಧ್ಯದಲ್ಲಿ ಬರವಾದ 80 ಬಡಗಬೆಟ್ಟದಾಗಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲು ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ರ್ ಕಟೀಲು ಕಿಂಡುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ರ್ ಚಕ್ರ ಸಂಜೀವ ಶೆಟ್ರ್ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲಿನ ಯಜಮಾನರಗಳು ಸಾಲು ನಿರ್ಣಯ ಮಲ್ಪರ್ಲ ಕರಣಿ ನಲ್ಪರ ಈ ತಾರೀಕು ಕೂಡಲೇ ಬರಡು ಅಣ್ಣ ಒತ್ತೇರ್ಲಿ ಈತ ಸರ್ತಿ ದುಂಬಿರ ಮಲ್ಪರೋಂಡ ಬಲ್ಲುದ ಮಲ್ಲ ವಿಭಾಗದ ಎರಲಿನ ಒತ್ತದ ಬೆರಿಕೆ ಅಡ್ಡಬಲ್ಲಾದ ವಿಭಾಗದ ರಡ್ಡು ಸಾಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಿನ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದ ಮೂಜಿನ ಮರ್ದನ ಹಾ. ನಂದಳಿಕೆ ಸಿ ಓದ್ತಿರ್ಲು ಬಿಟ್ಟಿಲ್ಲ ಕಡಂದಲು ದಾಮಣ್ಣ ಹೊರಡಿದೆ ಅಂದು ಬಲ್ಲುದ ಮಲ್ಲೇರ್ಲಿನ ಒತ್ತದ ಬೆರಿಕೆ ಅಡ್ಡಬಲಾಯ್ದ ರಡ್ಡು ಸಾಲು ಅಡ್ಡಬಲಾಯ್ದ ರಡ್ಡು ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ರಡ್ಡು ಸಾಲು ಆಯ್ತ ಬೆರಿಕೆ ಅಡ್ಡಬಲಾಯ್ದ ಕೂಡ ರಡ್ಡು ಸಾಲು ದಯದಿದ್ದು ಅಡ್ಡಬಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಾಗಲು ಗಮನಿಸೋಡನ್ನ ಬಲ್ಲುದ ಮಲ್ಲೇರ್ಲಿನ ಒತ್ತದ ಬೆರಿಕೆ ನುಗುಲು ಸಾಲ್ಗೆ ತಯಾರಾದ ಬರೋಡು ಅಡ್ಡಬಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಾಗಲು ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ ಮುಂಜಿನ ನಂಬರ್ದ ಬಲದಲ್ಲಿ ಒತ್ತೇರ್ಲು ಕೋಟಿ ಕಡ್ತಾರ ಅವನು ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದಾಗಲು ಅಂತೆ ಜಲ್ದಿ ಮಲ್ಪೋಡು ಒತ್ತೇರ್ಲಿನ ಜಲ್ದಿ ಮಲ್ಪೋಡು ಅಡ್ಡಬಲಾದ ವಿಭಾಗದ ಸುರೂತ ಸಾಲ್ಗೆ ಬೋಳರ ತ್ರಿಸಾಲ್ಕೆ ಪೂಜಾರ್ನ ಒಂಜಿನ ಮಧ್ಯದಲ್ಲಿ ಚೆನ್ನೈ ಕರೆ ಕೋಟಿ ಕರೆ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವೇರಿ ಹಲೋ ಓ ಅಡ್ಡಬಲದ ಸಾಲದಾಗಲು ಕರೆಕ್ಟ್ ಉಳ್ಳೇರಿ ಉಳ್ಳೇರಾ ಇತ ಒತ್ತೇರ್ಲಿನಾಗಲು ತಡಮಲ್ ತೊಂದರೆ ಒತ್ತೇರ್ಲಿನಾಗಲು ತಡಮಲ್ಪರ ಇಜ್ಜಿ ದಾಯ್ ತಡಮಲ್ಪರ ಇಜ್ಜಿ ಬಂಡ ಬಲ್ಲುದ ಮಲ್ಲ ವಿಭಾಗದಾಗಲ ನನ್ನ ಅಡ್ಡಬಲದ ಸಾಲದ ಬೆರಿಕೆ ನಾವಿರ್ದಲ್ಲಿ ಸಾಲದ ಬೆರಿಕೆ ರಡ್ಡು ಸಾಲದ ಬೆರಿಕೆ ಸಾಲ ಅಗ್ಲೆಗೆ ಪಂತ ಅಗಲು ಒಪ್ಪಿದ್ದು ಪೋತಿರು ಮತ್ತೆ ಜಲ್ದಿ ಮಲ್ತು ಬಿಡೋಡು ರಡ್ನೇ ಸಾಲು ರಾಜ ಸೀತಾಲಾಗರಿ ರೂಪ ರಾಜೇಶ್ ಶೆಟ್ರಿಗಳ ಯುವರಾಜ್ ಜೈಂಡರ್ ಅಡ್ಡ ನಂಬರ್ ದಿರ್ಲಿಗೆ ಆಯ್ತ ಬೆರಿಕ್ ನಾವಿರ್ದ ಎಲ್ಲೆ ವಿಭಾಗದ ರಡ್ಡು ಸಾಲು ಕಟ್ಪಾಡಿ ಕಲ್ಲಾಪು ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅಂಡ್ರೆಗಳ ಕಟೀಲು ಕೊಡೆತೂರು ಕಿಲ್ಲ ಚಿಲ್ಲತ್ತ ಪ್ರಸಾದ್ ಶೆಟ್ಟರ್ ರಡ್ಡ ನಂಬರ್ ದಿರ್ಲಿಗೆ ಸೂಡ ಹಳೆ ಮನೆ ಅಜಿತ್ ರಾಜು ಶೆಟ್ರಿಗಳ ಕೆರುವಾಸೆ ಅರುಣ್ ಕುಮಾರ್ ಜೈನ್ರಿಗೆ ಆಯ್ತ ಬೆರಿಕ್ ಅಡ್ಡಪಲಾಯ್ದ ಕುಡರಡ್ಡು ಸಾಲು ಬೋಲಾರ ತ್ರಿಸಾಲ್ಕೆ ಪೂಜಾರ ರಡ್ಡ ನಂಬರ್ ದಿರ್ಲಿಗಳ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರಿಗೆ ನಾರಾಯಿ ಯುವರಾಜ್ ಜೈಂಡರ ಒಂಜಿನ ನಂಬರ್ ದಿರ್ಲಿಗಳ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ತಾರೆ ಸಾಲ್ದಿರ್ಲು ಬತ್ತೆರ್ಗೆ ಒತ್ತೇರ್ಲು ಅಂತೂರು ಜಲ್ದಿ ಮಲ್ಪೋಡು ಒತ್ತೆ ಗಿಡತ್ತು ಪೋಯಿ ನಗಲು ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲದಲ್ಲಿ ಒತ್ತೇರ್ಲು ಹಾ ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಿನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲಿ ಒತ್ತೇರ್ಲು ಕೋಟಿ ಕರೆಡ್ತಾರ ಅನ್ನೋರು ಹಾ ಅಣ್ಣ ಒತ್ತೇರ್ಲು ನಂಗೆ ಪೂರ ಒಂದೇ ಕರೆಕ್ಟ್ ಗಿಡ ಅವನು ರಡ್ಡು ಕರೆಲ್ಲ ದೀತ ನಗ್ಲಿಗೆ ರಡ್ಡು ಕರೆಟ್ಲ ಗಿಡ ಹುಡು ಅತ್ತು ಬಲದ ಮಲ್ಲಗಳಿಗೆ ಕರೆದೇತನೆ ರವಿನಣ್ಣ ಅನ್ನ ಅಗ್ಲೇ ಪಂತ ವಾ ಕರ ತಿಗಿದನ ಆ ಕರೆಟ್ ಗಿಡಲಿಂದ ಪಂತ ಅವು ಗಿಡವನ್ನೆಲ್ಲ ಸೂಕ್ತಾತ ಅವು ಸೂಕ್ತ ಹಾ ಇತ ಸಾಲದರ್ಲು ಮುಳ್ಳು ತಯಾರುಳ್ಳೇರಿ ಕರೆಕ್ಟ್ ಅಂದೆ ಒತ್ತೇರ್ಲು ನಗ್ಲು ಬೈದೇರಿ ಒತ್ತೆ ಹೇಳಂಗಲ್ ತಡಮಲ್ಪರಗಿನ್ ಪಂತ ತಡಮಲ್ತಂಡ ಒತ್ತೆಗೆ ಅವಕಾಶ ಇದ್ದಿಲ್ಲ ಪಂತ
ಅನ್ನ ದಯದಿದ್ದು ಸಾಕಾರ ಕೊರೋಡು ನಿಗಳು ಬಲ್ಲದ ಮಲ್ಲಾಕಲ್ಲ ಅಂಚನೆ ಬಲ್ಲದು ಎಲ್ಲಿ ಹಾಕಲ್ಲ ಅಂಚನೆ ಏರ್ ಮಾತ ಅಲ್ಪ ಬೈದರ ಹಾಕಲು ಐನಾತ್ ಜಲ್ದಿ ಮಲ್ತ ಬಿಡೋಡು ತಡ ಒಂಜಿ ಮಲ್ಪಡೆ ಓ ಕೂಟೋಡುವರಿನ ಬಲ್ಲದ ಎಲ್ಲೆ ವಿಭಾಗದ ಪದ್ದಾಜ್ಯತೆ ಇರಲಿ ಕರೆ ಕೊರ್ತಾಣ ಸಾಲು ನಿರ್ಣಯ ಮಲ್ಪರೆ ಕರೆ ನಿರ್ಣಯ ಮಲ್ಪರೆ ಬಲ್ಲುದ ಎಲ್ಲೆ ವಿಭಾಗದ ಇರಲಿ ನಗಲು ಬರೋದು ಬಂತ ಒಂತ ಜನ ಬತ್ತಿದ್ದಾರೆ ಬಾಕಿ ತಗಲು ಬತ್ತಿದ್ದಾರೆ ಒತ್ತ ಗಿಡಪರ ಪೋತಲ್ಲ ಒರಿಯ ನೀಡೆ ಕಡಬಿಡ್ಲಿ ಹಲೋ ಓ ಒತ್ತೇ ಇರ್ಲತ್ತ ಒತ್ತೆ ಇರ್ಲ ಅಂದ್ರೆ ರವೀಂದ್ರಣ್ಣ ಅಣ್ಣ ಈ ಪೊರ್ತೂರು ತಡಮಲ್ಪರ ಬಲ್ಲಿ ಬಂತ ಜನ ಮಕ್ಳಿಗೆ ತಡಮಲ್ ಪೂಜೆ ಅವ್ರು ಸಾಲ್ದೇರ್ಲು ಉಲ್ಲೇರತ್ತ ಓ ಸಾಲ್ದೇರ್ಲ ತಯಾರಾದ ಉಲ್ಲೇರಿ ಸಾಲದಲ್ಲಿ ಎಕಡೆ ಬರ್ತದೆ ಕರೆಕ್ಟ್ ತಯಾರು ಉಳ್ಳೇರಿ ನಂದು ಅಡ್ಡಬಲ್ಲ ಸಾಲದಲ್ಲಿ ಕರೆಕ್ಟ್ ಉಳ್ಳೇರಿ ಹ್ಮ್ ಚೆನ್ನೈ ಕರಕೆಲ್ಲ ಬತ್ತಿದ್ದೀರಾ ಅದು ಒತ್ತೆಗೆ ಒತ್ತ ಇಜ್ಜಿ ಬತ್ತೆಡ್ಡ ಮಲ್ಲೆಜ್ಜಿ ಸಾಲಿಗೆ ಬತ್ತೆಡ್ಡ ಲಾವು ಏರ ಒತ್ತೆ ಇರ್ಲು ಅಣ್ಣ ಕೋಟಿಗಾರಟಿ ಏರ್ಲು ಇರ್ತಲೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ನ ಬಲದಲ್ಲಿ ಒತ್ತೆ ಇರ್ಲು ಹಾ ಮಾಳಕಲ್ಲೇರಿ ಭರತ್ ಸರತ್ ಸಿಟ್ಟಿನ ಬಲದಲ್ಲಿ ವಿಭಾಗದ ಒತ್ತೆ ಇರ್ಲು ಕೋಟಿಗಾರಟಿ ಬರೋ ನಿಪ್ಪನ ಏರ್ ಬತ್ತೀರಿ ಕೊಳಕೆರೆ ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನಡಲಿನ ಬರದ ಬಲ್ಲದ ಮಲ್ಲ ಒತ್ತೆ ಇರ್ಲು ಕೋಟಿ ಕಡಿತಾರ ಅವನಲ್ಲಿ ಹಾ ಹೊಕ್ಕಾಡಿಗೋಳಿ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಧ್ಯಕ್ಷರು ನೋಣಾಲ್ಗುತ್ತು ರಶ್ಮಿ ಶೆಟ್ಟಿ ಪೊರ್ತುಡು ಅಡ್ಡನಂದಿಕೂರ್ದ 32ನೇ ವರ್ಷದ ಕಂಬಳಕೂಟು ಬತ್ತನೋಡಪ್ಪ ಕಂಬಳಕೂಟೋಡು ಪಾಲ್ಪಡೊಂದಿಲ್ಲ ಕೊಳಕೆರೆ ಒತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನಡಲಿನ ಬರದ ಬಲ್ಲದ ಮಲ್ಲ ಒತ್ತೆ ಇರ್ಲು ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಡಿನ ಬಲದ ಮಲ್ಲ ವಿಭಾಗದ ರಡ್ಡ ನಂಬರ್ದ ಒತ್ತೇರ್ಲು ಕೋಟಿಗಡ್ಡೆ ಬರೆದಿಪ್ರ ಗೌರವಿತ ನೋನಲ್ಗುತ್ತು ರಶ್ಮಿ ಶೆಟ್ಟನ್ ಅಡ್ಡನಂದಿಕುರದ ಕಂಬಳ ಸಮಿತ ಪರವಾದ ಸೇರಿದಿರಂಚಿನ ಸಮಸ್ತ ಕಂಬಳಾಭಿಮಾನ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದಿ ಕೂಟೋಗಿ ಎತ್ಕೊರೊಂದಿಲ್ಲ ಈ ವರ್ಷದ ಕಂಬಳನು ಅತ್ಯಂತ ಯಶಸ್ವಿಯಾದ ನಡಪಾದ ಕೊರ್ದು ಇನಿ ಜಿಲ್ಲೆ ನಡಪನ ಮಾತ ಕಂಬಳ ಹುಟ್ಟುಗಳ ಪಾಲ್ಪಡೋ ದಿಪ್ಪನವರಿ ಯುವ ಕಂಬಳ ಅಧ್ಯಕ್ಷರು ನಮ್ಮಡಪ್ಪ ಪಾಲ್ಪಡೆಂದುಲ್ಲೇರು ಅಣ್ಣ ಒತ್ತೆ ತಗಲಂತ ಜಲ್ದಿ ಮಲ್ಪಡ್ಚಾ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನ ಬಲ್ಲದ ಮಲ್ಲ ಒತ್ತೆ ಇರ್ಲು ಕೋಟಿ ಕಡಿತಾರ ಅವನಲ್ಲಿ ಹಾ ಹಾ ತಿರ್ಗವರಜ್ಜಿ ಬತ್ತಿಲೆಕ್ಕನೆ ಉಂಟು ಅನ್ಬಿಡ್ಪುನೆ ಅಣ್ಣ ನೆತ್ತ ಬೇರೆ ಒಂಜಿ ಸಾಲದಲ್ಲಿ ಬಿಡ್ಕ ಅಡಬಲ್ಲದ ಸಾಲದಲ್ಲಿ ಬಿಡ್ಕ ರವೀಂದ್ರಣ್ಣ ಆವು ಒತ್ತೆ ಮಸ್ತ್ ಅಡ ಸಾಲದಲ್ಲೂ ಕರೆಕ್ ಮತ್ತೆ ಬಾರಿ ಬರ್ತಾನ ಆತಾ ಅಣ್ಣ ಇವತ್ತಿನ ಬರೀಕೆ ಸಾಲದಲ್ಲಿ ಇಲ್ಲತ್ತೋನಿ ಸಾಲೆಲ್ಲ ಎದುರು ಎರಡ ಒತ್ತೆದಾಗ್ತಾರೋಡ ಬುಡಾಡು ದೇಪಂಡ ಒತ್ತೆ ಬೇಗ ಬುಡಿಯರ ಅವತ್ತೆ ಅಂದು ಬುಡಿಯಡ್ಡಾವು ಬುಡೋಡು ಅಗಲು ಸಾಕಾರ ಕೊರಡತಾ ಸಾಲದಲ್ಲೂ ಕರೆಕ್ ಮತ್ತೆ ಬಾರಿ ಬರ್ತಾನ ಅಂದಂದು ಒತ್ತೆ ಬೋಡೊಂದುಕೆ ಅನ್ನಗ ಮೂಲು ಒಪ್ಪಿದ್ದು ಬೋತೀರು ಇಂಕುಲು ಬಾರಿ ತಡ ಮಲ್ಪುಜ ಬತ್ತಿಲೆಕ್ಕನೆ ಬಿಡುಪ್ಪ ಪೂರ ಬಂತೇರು ಕತೆ ಮತ ಕತೆ ಪುರ ಬಂತಾರೆ ಅಂದು ಮೂಲ ಕತೆ ಬೇತೆ ಆತನತಿ ಕತೆ ಬೇತೆ ಮಲ್ತಿರ್ನಂಡ ಕೂಡ ಸಾಲು ಬರ್ನ ಆಗ್ಲಿಕ್ಕೆ ತೊಂದರೆ ಆಪಣೊಂದು ಕೂಡ ಹಾಕ್ಲಿಕ್ಕೆ ಸಾಲು ಉಂಡತಾ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನ ಬಲ್ಲದ ಮಲ್ಲ ಒತ್ತೆ ಇರ್ಲು ಬಂಗಾಡಿ ಕಿಲ್ಲೂರು ಹನೀಫ್ ಹಮೀದೇರ್ನ ಬಲದ ಮಲ್ಲ ಒತ್ತೇರ್ಲು ಕೋಟಿಗೆರಡು ಬರ್ನಿಪ್ನ ಅಣ್ಣ ಬಲೆ ಸಾಲದ ಬಲೆ ಮೋರ್ಲದಾಗಲ್ಲ ಬೋಳಾರದಾಗಲ್ಲ ಬಲೆ ಒತ್ತೆಲ್ಲ ಬೊಕ್ಕ ಬಿಡ್ಕಣ್ಣ ಸಾಲದ ಬಲೆ
ಬೋಳಾರ ತ್ರಿಶಾಲ್ ಕೆ ಭುಜಾರ್ನ ಒಂದನೇ ನಂಬರ್ದಲ್ಲಿ ಚೆನ್ನೈ ಕಟ್ಟುಳ್ಳೇರಿ ಹಾ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನೆಲ್ಲ ಕೋಟಿ ಕಟ್ಟಿತಾರ ಅಂಗ್ಲೇರು ಹಾ ಇತ್ತೆ ಬಲ್ಲುದ ಎಲ್ಲಿ ವಿಭಾಗದಾಗಲಿಗೆ ಕರನೀರಿ ಮಲ್ಪರ್ಲೆತ್ತದ ಬೆಳುವಾಯಿ ದಕ್ಕಲು ಬತ್ತಿಗೇರಿ ಮಾಳ ಕಲ್ಲೇರಿ ದಕ್ಕಲು ಬರಡು ಬೊಮ್ಮರ ಬೆಟ್ಟ ದಕ್ಕಲು ಬರಡು ಉಡುಪಿ ಅಂಬಾಗಿಲ್ ದಕ್ಕಲು ಬರಡು ಸಾಲಿಗ್ರಾಮ ಕಾರ್ಕಡ ದಕ್ಕಲು ಬರಡು 80 ಬಡಗು ಬೆಟ್ಟ ದಕ್ಕಲು ಬರಡು ಬಲ್ಲುದ ಎಲ್ಲೆ ವಿಭಾಗದ ಬಾಕಿ ದಕ್ಕಲು ಬತ್ತೇರನ್ನ ಸಾಲ್ ನೀರಿನ ಮಲ್ಪರೆ ಕರ ನೀರಿನ ಮಲ್ಪರೆ ಎಲ್ಲೆ ವಿಭಾಗದ ಯಜಮಾನರಗಳು ದಯದಿದ್ದು ಬರಡು ಬೆಳುವಾಯಿ ಮಾಳ ಕಲ್ಲೇರಿ ಬೊಮ್ಮರಬೆಟ್ಟು ಉಡುಪಿ ಅಂಬಾಗಿಲು ಸಾಲಿಗ್ರಾಮ ಕಾರ್ಕಡ ವೇಣೂರು ಪೆರುಮುಡ ಅಣ್ಣ ಈ ಸಾಲ ಬರೀಕ ರಾಯಿ ಶೀತಲದಾಗಲ್ಲ ನಾರಾವಿ 80 ಬಡಗು ಬೆಟ್ಟು ಆಯ್ತು ಬರೀಕ ನಾವರದಲ್ಲಿ ಸಾಲದಾಗಲಿ ಗಡಪಾಡಿ ಕಲ್ಲಾಪದಾಗಲ್ಲ ಕಟೇಲು ಕೊಡತ್ತೂರದಾಗಲಿ ಸೂಡ ಹಳೆ ಮಣ್ಣ ತಗಲ್ಲ ಕೆರವಾಸದಾಗಲ್ಲ ತಾರ ಅವಳು ಅಣ್ಣ ರಾಯಿ ಶೀತಲದಾಗಲಿ ಬರ್ತಾರ ಅಣ್ಣ ರಾಯಿ ಶೀತಲದಾಗಲಿ ಬಳಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಮೋಡ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನಿರಲ್ಲ ಅಡ್ಡಪಲಾಯ್ತ ವಿಭಾಗದ ಇರಲೇನ ಸುರೂತ ಸುತ್ತದ ಸುರೂತ ಸಾಲದ ಎರಲು ಕರೆಕ್ಟುಲ್ಲ ಬೋಳಾರ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೋಡ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನಿರಲ್ಲ ಬಾಕಿದ ಕಂಬ್ಳೋಡು ಇತ್ತು ಪೊರ್ತುಗ ಅಡ್ಡಪಲಾಯ್ದಾಗಲು ಸಾಲ್ ತಿಕ್ಕೇಜಿ ಇನ್ನಿತ ಕಂಬ್ಳೋಡು ಈ ಪೊರ್ತುಡು ಅಡ್ಡಪಲಾಯ್ದಾಗಲು ಸಾಲ್ ತಿಕ್ಕದು ಮಂಡ ಕಂಬ್ಳು ಅಂತ ವೇಗೋಡು ಆ ಒಂದು ಲೆಕ್ಕ ಇಂಥ ಬೆರಿಕ್ ರಾಯಿ ಶೀತಲದಾಗಲ್ಲ ನಾರಾವಿದಾಗಲ್ಲ ತಾರಾವಡು ಆಯ್ತ ಬೆರಿಕ್ ನಾವೇರ್ದ ಎಲ್ಲೇ ವಿಭಾಗದ ರಡ್ಡು ಸಾಲದಾಗಲು ಅಣ್ಣ ಮತ್ತೆ ಬಿರುದು ಸಾಲ ನಾರಾವಿದಾಗಲಿ ಕರೆಕ್ಟ್ ಇಲ್ಲ ರಾಯಿ ಶೀತಲದಾಗಲಿ ಬರ್ತಾರ ರಾಯಿ ಶೀತಲದಾಗಲಿ ಬಳಿ ಅಣ್ಣ ಬಲೆ ಬಲೆ ರೆಡ್ ಬಲ ಬಿಡ್ರನೆ ಬೋಳಾರ ತ್ರಿಶಾಲ್ ಕೆ ಭುಜಾರ್ನ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನೆಲ್ಲ ಕೋಟಿ ಕರೆಕ್ಟ್ ಅಣ್ಣ ಬಿಡ್ರನೆ ಬಿಡ್ರನೆ ರೆಡ್ ಬಲ ಬಿಡ್ರನೆ ಅಡ್ಡಪಲಾಯ್ದ ವಿಭಾಗದ ಅಂಚನೆ ನಾವೇರ್ದ ಎಲ್ಲೇ ವಿಭಾಗದ ಅಡ್ಡ ಸಾಲದ ಬೆರಿಕ್ ಬಲುದ ಮಲ್ಲ ವಿಭಾಗದ ಎರಲೆಗೆ ಸಾಲಂದು ಬಂತಾಣ ಬಲುದ ಮಲ್ಲ ವಿಭಾಗದ ಎರಲೆ ಯಜಮಾನರಗಳು ದಯದಿದ್ದು ಗಮನಿಸೋಡು ಸಾಕಾರ ಕೊರಡು ಎಂಬತ್ತು ಬಡಗು ಬಿಟ್ಟು ತಗಲು ಬರಡು ಉಡುಪಿ ಅಂಬಾಗಿಲ್ ತಗಲು ಬರಡು ಕಟೀಲು ಕಿಣ್ಣುಗೋಲ್ ತಗಲು ಬರಡು ಸಾಲಿಗ್ರಾಮ ಕಾರ್ಕಡದ ಕೊಲ್ಲ ಬರಡು ಬಲೆ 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 ರೆಡ್ ಬಲ ಬಲೆ ಅಣ್ಣ ರಾಯಿ ಶೀತಲದಾಗ ಬರ್ತಾರ ಅಣ್ಣ ಮತ್ತೆ ಬಿರುದು ಸಾಲಿಗೆ ರಾಯಿ ಶೀತಲದಾಗಲಿ ನಾರಾವಿದಾಗಲಿ ಕರೆಕ್ಟ್ ಇಲ್ಲ ರಾಯಿ ಶೀತಲದಾಗಲಿ ಬರೋದು ಬಲದ ಮಲ್ಲ ವಿಭಾಗದ ಸುರೂತ ಸಾಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದಲ್ಲಿಗೆಲ್ಲ ಮಾಳ ಆನಂದ ನಿಲಯದ ಈ ಒಂಜಿನ ನಂಬರ್ದಲ್ಲೇ ಎರಡನೇ ಸಾಲು ಕೊಳಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ ಒಂಜಿನ ನಂಬರ್ದಲ್ಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲೇ ಮೂಜನೇ ಸಾಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿಗೆಲ್ಲ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಎರಡನೇ ನಂಬರ್ದಲ್ಲೇ ಬಲೆ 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 ಆಗ್ಲುತ್ತದ್ರ ಬಲೆ
ಆ ನಾವೇರ್ದ ಎಲ್ಲೆ ವಿಭಾಗದ ಕಟ್ಪಾಡಿ ಕಲ್ಲಾಪದಾಗುಲ್ಲ ಕಟೀಲ್ ಕೊಡೆತ್ತಿರದಾಗುಲ್ಲ ತಯಾರಿಪೋಡು ಸೂಡ ಹಳೆಮೆನತ್ತಾಗುಲ್ಲ ಕೆರ್ವಾಸಿ ಅರುಣ್ ಕುಮಾರ್ ಜೈಂಟ್ ನಾವೇರ್ದ ಎಲ್ಲಿಯ 2 ಸಾಲದಿರಲು ಕೂಡಲೇ ತಾರೀಕು ಪೋಡು ಬಲೆ ಬಲೆ ಲೆತ್ತನೆ ಬಲೆ ಅಣ್ಣ ಉಡುಪಿ ಅಂಬಾಗಿಲ್ದಾಕಲು ಸಾಲಿಗ್ರಾಮ ಕಾರ್ಕಳದವರು ಹಗ್ಗ ಕಿರಿಯ ವಿಭಾಗದ ಕರ ನಿರ್ಣಯ ಮಾಡಲಿಕ್ಕೆ ಸಾಲು ನಿರ್ಣಯ ಮಾಡಲಿಕ್ಕೆ ಸಾಲಿಗ್ರಾಮ ಕಾರ್ಕಳದವರು ಬರಬೇಕು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ ಒಂಜಿ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶಾಲ್ವರೆಯಲ್ಲೂ ಕೋಟಿ ಕರೆಕ್ಟ್ ಅಡ್ಡಬಲದ ವಿಭಾಗದಲ್ಲಿನ ಸುರೂತ ಸಾಲು ಚೆನ್ನಾಗಿ ಕರೆತ್ತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ನ ಒಂಜಿ ನಂಬರ್ದಲ್ಲೂ 13-03 13-33. ಹಲೋ ಓ ರಂಗಣ್ಣ ಓ ಬಲ್ಲದ ಮಲ್ಲ ಉಡೊಂಜಿ ಸಾಲು ಒಂಜಿ ಬದಲಾವಣೆ ಉಂಟು. ಹಾಂ ಸುರೂತ ಸಾಲಿಗೆ ಕೊಳಕೆ ಇರುತ್ತಿರೋದಕ್ಕಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ಬರದಿಲ್ಲ ತಾರವಳು ಬರ್ಬೇಕೇನಾ ಅಗಲ್ ತಾರವಳು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದಿಲ್ಲ ಮಾಳ ಆನಂದಲೆ ಶೇಖರ ಯಶಟ್ರನ ಉಜಿನ ನಂಬರ್ದಿಲ್ಲ 7ನೇ ಸಾಲಿಗೆ ತಾರವಳು ಮೂಲರ ಬದಲಾವಣೆ ಮಲ್ತು ಹೋಗ್ತೀರಿ 3 ಅಲೋ ಓ ಕರ ನಿರ್ಣಯ ಮಲ್ಪುರಾಗ ಅಕಲ್ನ ಸಮ್ಮುಕ್ಕಡು ಮತ್ತು ತಯಾರಾದ ಕೆಲವು ಮತ್ತು ಬದಲಾವಣೆ ಆತನು ಅಂದ ಇತ್ತ ಒಂಜಿ ಐತ ಮತ್ತೆ ಒಂಜಿ ಬದಲಾವಣೆ ಅಂತ ಬಂಡೇರು ಅತ್ತ 2 ಬಾಲ್ದಾಗಲ್ಲ ಬಂಡೇರೆ ಇಂಚ ಒಂಜಿ ಬಾಲ್ದಾಗಲು ಬಂಡೇರು ಅತ್ತ 2 ಬಾಲ್ದಾಗಲು ಬಂಡೆಡ್ಡ ಅವು ಒಂಜಿ ಬಾಲ್ದಾಗಲು ಬಂಡೆಡ್ಡ ಒಂಜಿ ಬಾಲ್ದಾಗಲು ಬತ್ತು ಬಕ್ಕೊಂಜಿ ಬಾಲ್ದಾಗಲು ಬತ್ತಿಡದ ಅಲ್ಪರು ಅಂದಿ ಹಲೋ ಓ ಯಾಕಡೆ ಭಾರಿ ಆತ ಅಡ್ಜಸ್ಟ್ಮೆಂಟ್ ಮಲ್ತದೆ ಕೂಡ ಆಜಿ ಸಾಲ ಹಾಕಿ ನೀರು ನಾವೇರ್ದಲ್ಲಿ ಸಾಲ ಮಲ್ಪೊಡೋದು ಮತ್ತು ವ್ಯವಸ್ಥೆ ಮಲ್ತು ಕಡೆ ಬಿಡ್ತು 80 ಬಡಗ ಬಟ್ಟಕಲ್ಲ ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದಲ್ಲಿ ಒತ್ತೇರು ಯಾಕಡ್ಲ ಅಡಿಗೆ ಬೋಯ್ ನಾಯ್ಕುಲತ ಉದಾನೆ ಅಂಚ ಅನ್ ರಾಯಿಸಿ ತಲದಾಗಲು ಬರ್ತಾರ ಅಣ್ಣ ಸಾಲಿಗ್ರಾಮ ಕಾರ್ಕಳದವರು ಬೊಕ್ಕ ಉಡುಪಿ ಅಂಬಾಗಿಲ್ದಾಗಲು 2 ನಿಮಿಷ ಕಾಪುವ ಬತ್ತಜಿಂದಾಂಡ ಕರ ನಿರ್ಣಯ ಸಾಲ ನಿರ್ಣಯ ಮಲ್ಪೇರು ಬಾಕಿದ 14 ಜೊತೆ ಇರಲಿನ ಯಜಮಾನ್ಗಳು ಬೈದೇರು. ಹಲೋ ಓ ರಂಗಣ್ಣ ಓ ಅವು ಸುರುತ ಸಾಲ ಉಂಡತ್ತೆ ಬಲ್ಲದಮಲ್ಲ ಹಾಂ ಅವು ನಾವರ್ದಿಲ್ಲ ಸಾಲದ ಬೇರಿಕೆ ಸುರುತ ಸಾಲ ನಾವೇನು ಮಲ್ಪೇರು ನಂದಲಿಕ್ಕೆ ಸಿ ಮಾಳ ಎ ಏನೊಂಜಿ ಪನೋಡಿರ ಆ ತರ ಇಟ್ಟು ಬಲ್ಲದ ಮಲ್ಲ ಆಜಿ ಸಾಲದ ಬೇರಿಕೆ ನಾವರ್ದಿಲ್ಲ ಸಾಲ ಬಂದ್ರಂತೆ ನಾಳೆ ಓ ಓ ಪಲ್ಲೆ ಬಲ್ಲದ ಮಲ್ಲ ಆಜಿ ಸಾಲದ ಬೇರಿಕೆ ಹಾಂ ನಾವರ್ದಿಲ್ಲ ಸಾಲ ಬಂತನಂತೆ ಅಂದೆ ಬಲ್ಲದ ಮಲ್ಲ 5 ಸಾಲದ ಬೇರಿಕೆ ನಾವರ್ದಿಲ್ಲ ಸಾಲು అయితే బెరికి బలద మళ్ళీ 3 ಸಾಲು ಇನ್ನು ಏನು ಮಾಡಿ ಪಡುಮನೆ ದಿನೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಒತ್ತೇರ್ಲು ಹಲೋ ಓ 6ನೇ ಸಾಲ್ ಗಿಡಪನಾರಲ್ಲ 7ನೇ ಸಾಲ್ ಗಿಡಪನಾರಲ್ಲ ಒರಿಯೇ ಹಾ
ಅಂಚಾದ ಅವು ಸಾಲದ ಬದಲಾವಣೆ ಮಂದನ ಒಂಜೆ ಹಿಡ್ದ ಆಜಿ ಸಾಲ ಮುಟ್ಟ ಅಂಚೆನಿ ಗಿಡ ಅವಡು ಆಯ್ತಾ ಬೊಕ್ಕ ವಿಜಯನ ಓ ಒಂಜಿ ಸಾಲ ಅಂಚೆ ಗಿಡವರ ಸುರುತ ಸಾಲ ಒಂಜಿ ಮಾಡದಾಗಲಿ ಗಿಡವರ ಆಪುಜಿದ್ ಮನ ಒಂದುಲ್ಲೇರು ಎಕಡ್ ಮೂಲು ಪಂತನತ್ತಣ್ಣ ಎಕಡ್ ಮೂಲು ಮಾಂತೆರ್ನ ಸಮ್ಮು ಕೂಡ ಅಂಚೆ ನಂಬರ್ ಬರೆದು ಕೊಡ್ತನು ಇತ್ತೆ ಕೂಡ ಸಾಲ ಬದಲಾವಣೆ ಅವಳು ಪರಾಪಂಡ ಎಕಾಡ್ ಮಾಂತೆರ್ನೊಟ್ಟಿಗೆ ಒಪ್ಪುದು ಬೋದು ರಡ್ಡು ಬಾಲ್ದಾಗಲೇ ಒಪ್ಪೊಂದು ಬರ್ಪೇರು ರಡ್ನೇ ಸಾಲಾಗಲೇ ಸುರುಕು ಬರ್ಪೇಟ ನಮ್ಮ ತೊಂದರೆ ಇಜ್ಜಿ ಬಟ್ ಅಂಚ ಮಲ್ಪರ ಆಪಡ ಒಂಜಿ ಸಾಲ ನಿರ್ಣಯ ಮಲ್ತದ ಕರೆ ಚೀಟಿ ತೆಪ್ಪನಾಗ ಇಂಜಿನ ಮಂತ ಮಲ್ದನ ಅಂಚೆನಿ ನಮಗೆ ಇಡ್ಪೊಡು ಪಂತ ಅಣ್ಣ ರಾಯಿ ಶೀತಲದಾಗಲಿ ಆ ರಾಯಿ ಶೀತಲದಾಗ ಬರ್ತಾರ ಅಣ್ಣ ನಾರಾಯಣದಾಗಲಿ ಕರೆಕ್ಟ್ ಇಲ್ಲ ರಾಯಿ ಶೀತಲದಾಗಲಿ ಅಣ್ಣ ಸಾಲಿಗ್ರಾಮ ಕಾರ್ಕಳದವರು ಬರ್ತೀರಾ ಇಲ್ವಾ? ಬರುವುದಾದರೆ 2 ನಿಮಿಷ ಮಾತ್ರ ಕಡೆಯದ್ದು. ಬಲವಾಯಿತರಡು ಬುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರ ಮುಂಜಿನ ನಂಬರ್ದ ಬಲದಲ್ಲಿ ಒತ್ತೇರ್ಲು ಕೋಟಿ ಕರೆಡ್ತಾರ ಅಂಗುಲೇರು ಕಾರ್ಕಳ ಪುಟ್ಟೋಲರ ಮನೆ ನಟರಾಜ್ ಹೋಲ್ಲರು ಕೊಳಚುರುಕೊಂಡು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಿಮ್ಮ ಬಲದಲ್ಲಿ ಒತ್ತೇರ್ಲು ಜೂನಿಯರ್ ವಿಭಾಗದ ಸ್ಪರ್ಧೆ 16ರ ಚೀಟಿಗೆ ನಿಮ್ಮನ್ನು ಕಾಯ್ತಾ ಇದ್ದಾರೆ. ಅಲ್ಲಿ ಇದ್ದೀರಾ ನೀವು? ಇಲ್ಲಾಂದ್ರೆ ಯಾರಾದ್ರೂ ಒಬ್ಬನು ಕಳಿಸ್ಬೇಕು. ಒಂದೇ 1 ನಿಮಿಷದಲ್ಲಿ ಕಾಯುವುದಷ್ಟೇ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮೇಲೆ ಒತ್ತೇರ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ನ ಬಲ್ಲದ ಮಲ್ಲ 2 ನಂಬರ್ದ ಒತ್ತೇರ್ಲು ಚೆನ್ನೈ ಕಡೆ ಬರಂದಿಪ್ರ ಅಣ್ಣ ರಾಯಿ ಶೀತಲದಾಗಲಿ ಬರ್ತಾರ. ಹಲೋ ಓ ಓ ಅಡ್ಡಬಲದ ಸಾಲಕ್ಕೆ ನಾರಾಯಣದಾಗಲಿ ಕರೆಕ್ಟ್ ಉಳ್ಳೇರಿ ಹಾ ಅಣ್ಣ ರಾಯಿ ಶೀತಲದಾಗಲಿ ದಾಯಿಗೆ ತಡೆ ಮಾಡ್ತಂದಿಲ್ಲ ರೀ ಅಣ್ಣ ರಾಯಿ ಶೀತಲದಾಗಲೇ ಈಗ ಎಕ್ಕಾಡದಲ್ಲಿ ಬಂತಣ್ಣ ತಡ ಮಲ್ಪನಾಗಲು ಹತ್ತಾಗಲು ದಾಯಿ ತಡ ಮಲ್ತಾರೆ ಗೊತ್ತಿಜ್ಜಿ ದಾದ ಮಾತ ಅಡ್ಜಸ್ಟ್ಮೆಂಟ್ ಎಲ್ಲ ನಿಗಲೆಗೋಸ್ಕರ ಮಲ್ಪನು ಗಿಡಪ್ಪನಗಲಿಗೋಸ್ಕರ ಮಲ್ಪನು ಅಂಚ ಅದು ಆಯ್ತು ಒಟ್ಟಿಗೂ ನಿಗಲು ಸ್ಪಂದಿಸಿ ಅವಡು ಸಹಕಾರ ಕೊರಡು ಬೆಳವಾಯಿತರಡು ಬತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ 1ನೇ ನಂಬರ್ದ ಬಲದಲ್ಲಿ ಒತ್ತೇರ್ಲು ಬೆಳುವಾಯಿ ಪೆರೋಡಿ ಪಿತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಷಣ್ಣ 1 ನಂಬರ್ದ ಒತ್ತೇರ್ಲು ಕೋಟಿ ಕೆರಡು ಬರಂದಿಪ್ರ ಹಲೋ ಪದವು ಕಾರಣಕ್ಕೆ ಪ್ಲೇವಿಡಿ ಸೋಜನ್ನ 2ನೇ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಚೆನ್ನೈ ಕೆಡ್ತಾರ ಅಂದ್ಲಿರು ಬಲ್ಲದ ಮಲ್ಲ ಇವಾಗ ಎಕಡೆ ಎಂಚೆ ಅಡ್ಜಸ್ಟ್ಮೆಂಟ್ ಮಲ್ತ ಮಾತ್ರ ಅಂಚೆನೆ ಸಾಲ ಹೊಡೆದು ಪನೊಂದುಲ್ಲೇರೆ ಬೊಕ್ಕಂಜಿ ಏರ್ಲೇನಾಕಲು ಅಂಚೆ ರಡ್ಡು ಪಾಲ್ದಾಗಲು ಒಪ್ಪಿನ ಮಾತ್ರ ಒಂಚೂರು ಬದಲಾವಣೆ ಮಲ್ಪಡಿವಿನ ಓಜಂಜಿ ಕಡೆ ತಾಕಲ್ಲ ಪಂಡ ಆಪುಜ ಹೋಯ್ತದೆ ಪಂಡ ಮಸ್ತ್ ಸರ್ಕಸ್ ಮಲ್ತ ಮಾತ್ರ ಮಲ್ತಿ ನಾವು ಆಯ್ತಾ ನಡುಟು ನಮ್ಮ ನಾವೇರ್ದು ಎಲ್ಲಿ ಹಾಕ್ಲಿ ಪಾಡು ಗೊತ್ತ ಸಾಲಗೆ ಅಂಚೆ ಸಾಕಾರ ಕೊರಡಾಗಲು ಪದವು ಕಾರಣಕ್ಕ ಪ್ಲೇವಿಡಿ ಸೋಜನ್ನ 2ನೇ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು ಪದವು ಕಾರಣಕ್ಕೆ ಪ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಒತ್ತಾರ್ಲು ಪದವು ಕಾನಡ್ಕ ಬಿ ಅಣ್ಣ ಬಲೆ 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 ಸಾಲ ಬಲೆ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ನಾರಾವಿ ಯುವರಾಜ್ ಜೇಂದ್ರನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ನಾರಾವಿ ಯುವರಾಜ್ ಜೇಂದ್ರನ 2ನೇ ನಂಬರ್ದ ಅಡ್ಡಬಲ ಇದಿರ್ಲಿಗೆ ಚೆನ್ನೈ ಕರೆ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಅಡ್ಡಬಲ ಇದಿರ್ಲಿಗೆ ಅಡ್ಡಪಲ ವಿಭಾಗದ 2ನೇ ಸಾಲು ಕೋಟಿ ಕೆರೆಟ್ ನಾರಾವಿ ಯುವರಾಜ್ ಜೈಂಡನ 2ನೇ ನಂಬರ್ದಲ್ಲ ಚೆನ್ನೈ ಕೆರೆಟ್ ರಾಯಿ ಶೀತಲಾಗರಿ ರೂಪ ರಾಜ್ಯ ಸೆಟ್ನ ಇರಲ್ಲ ಮತ್ತೆ ಬೇರೆ ನಾವರದಲ್ಲಿ ಸಾಲದಾಗಲ್ಲ ಹಲೋ ಓ ಈ ಸಾಲದ ಬೇರೆ ನಾವರದಲ್ಲಿ ಸಾಲದಾಗಲ್ಲ ತಾರವಳು ಅಂದು 2 ಸಾಲು ಕಡಪಾಡಿ ಕಲ್ಲಾಪದಾಗಲ್ಲ ಕಟೀಲು ಕೊಡತುರದಾಗಲಿ ಸೂಡು ಹಳೆ ಮನೆ ತಗಲ್ಲ ಕೆರವಾಸದಾಗಲ್ಲ ನಾ ಬೆಲೆ ಕರತಲ್ಲ ಬೆಲೆ ಆಯ್ತಾ ಬೇರಿಕ ಅಡ್ಡಪಲ ಇದ್ದ ಬೋಳಾರದಕ್ಕಲ್ಲ ವಿಟ್ಲ ಕೊಂಡಾಡ್ಕದಾಗಲು ನಾರಾವಿ ಏ ನಾರಿಯ ಗೊತ್ತದಾಗಲು ತಯಾರಾದಿ ಪೊಡು ಅಣ್ಣ ಕಟಪಾಡಿ ಕಲ್ಲಾಪದಾಗಲ್ಲ ಕಟೀಲು ಕೊಡತುರದಾಗಲ್ಲ ಬೆಲೆ ಕರತಲ್ಲ ಬೆಲೆ ಕಟಪಾಡಿ ಕಲ್ಲಾಪು ಕಟೀಲು ಕೊಡತುರ ಬೆಲೆ ಕರತಲ್ಲ ಬೆಲೆ
ಅಣ್ಣ ಕಟೀಲು ಕೊಡುತ್ತಿರ್ದಾಗಲು ಬಲೆ ಕಟೀಲು ಕೊಡುತ್ತಿರ್ದಾಗಲು ಬಲೆ ಕರೆತಲ್ಲ ಬಲೆ ನಾರಾವಿ ಯುವರಾಜ್ ಜೆಂಡರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ರಾಯಿ ಶೀತಲಾಗರಿ ರೂಪರಾಜ್ಯ ಸೆಟ್ ನೇರ್ಲು ನಾವಿರ್ದು ಎಲ್ಲಿ ಹಾಕಲು ಬರ್ತಾರಾ ಸುದೀಪರೇ ಅಣ್ಣ ಒಂಜಿ ಬಾಲ್ದಾಗಲು ಬರ್ತಾರೆ ಹಾಂ ಅಣ್ಣ ಕಟಪಾಡಿ ಕಲ್ಲಾಪದಾಗಲು ಕಟೀಲು ಕೊಡುತ್ತಿರುದಾಗಲು ಸೂಡ ಹಳೆಮೆನತ್ತಾಗಲ್ಲ ಕಿರುವಾಸಿ ಅರುಣ್ ಕುಮಾರ್ ಜೈಂಟ್ 2 ಸಾಲದ 4 ಜೊತೆ ಇರಲಿ ಯಜಮಾನ್ರಗಳು ಬರಡು ಅಣ್ಣ ಬಲೆ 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 ಹೊರ ಹೊತ್ತಲ್ಲ ಬಲೆ ಅಣ್ಣ ಕಟೀಲು ಕೊಡುತ್ತಿರ್ದಾಗ ಬರ್ತಾರ ಅಣ್ಣ ಬಲೆ ಬಲೆ ಕಟೀಲ್ ತಗ ಬಲೆ ತಡ ಬಿಡ್ತು ಬಲೆ ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ ನೆಲ್ಲು ಚೆನ್ನೈ ಕರೆಕ್ಟ್ ಹಾಂ ನಾರಾವಿ ಯುವರಾಜ್ ಜೈಂಟ್ರನ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಣ್ಣ ಬಲೆ ಬಲೆ 2 ಬಾಲ್ಗಳ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರಣ್ಣ ಬಲೆ ಅಣ್ಣ ಬಲೆ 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 ಬಿಡ್ರಣ್ಣ 2 ಬಾಲ್ಗಳು ಬಿಡ್ರಣ್ಣ ಅಣ್ಣ ಕಟೀಲು ಕೊಡುತ್ತಿರ್ದಾಗ ಬರ್ತಾರ ಬಲೆ ಬಲೆ ಎತ್ತೋನಿ ಬಲೆ ಆಗ್ಲೂ ಓದ್ತಾರ ಬಲೆ ಜೋರ್ತಾರೆ ರಾಯಿ ಶೀತಲಾಗರಿ ರೂಪರಾಜ್ಯ ಸೆಟ್ ನೇರ್ಲು ಚೆನ್ನೈ ಕರೆಕ್ಟ್ ನಾರಾಯಿ ಯುವರಾಜ್ ಜೆಂಡರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬತ್ತನ ನಾರಾವಿ ಯುವರಾಜ್ ಜೆಂಡರ್ 2 ನಂಬರ್ದಲ್ಲೂ 13:30 13:46 ಪಟ್ಟ ಮಡಿಲಿಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರನ್ನ ಬಲದ ಮಲ್ಲ ಒತ್ತೆಯವರು ಚೆನ್ನೈ ಕರೆಕ್ಟ್ ಅಣ್ಣ ಸೋಡ ಹಳೆ ಮಣ ತಗಲ ಕೆರವಾಸದಾಗಲಿ ಬಲೆ ಕರೆತಲ್ಲ ಬಲೆ
ಹಲೋ ಓ ನಾವಿರ್ದೆಲ್ಲ ಸಾಲದಾಗಲೂ ಇರುತ್ತಾ ತಯಾರಲ್ಲೂ ಇರುತ್ತಾ ನಾರ್ದಿಲ್ಲ ಸಾಲದಾಗ ತಯಾರುಲೇರು ಒತ್ತೇರ್ಲಿ ಏತುಲ್ಲಿರಲ್ಪ ಒತ್ತೆ ಒಂಜಿ ಪಾಲ್ದಾಗಲೂ ಲೇರು ಅಕುಲ್ ಬಿಡ್ದಾಗ್ಲೇ ನಾವಿರ್ದೆಲ್ಲ ಬಿಡು ಬರತ್ತಾ రెండు ಪಾಲ್ದಾಗಲೂ ಲೇರು ಹಾ ಅಣ್ಣ ಕಕ್ಕೆ ಪದವು ದಿನೇಶ್ ಹೊರಬರೋಡು ದಿನೇಶ ದಿನೇಶ್ ನಮ್ಮ ಬರವನಾರತ್ ಆತ ಬೇತೆ ಆರು ಬೈದ್ಯರಿ ನೀ ಯಾರು ಬೈದ್ಯರು ಪಟ್ಟೆ ಮಡಿಲೊಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರನ್ನ ಬಲ್ಲ ಮಲ್ಲ ಒತ್ತೇರ್ಲು ತಡಾಂಡ್ ಆತ್ ಸಂದರ್ಭ. ಒತ್ತೇರ್ಲೆಗೆ ಸಂದರ್ಭ ಲೇರು ಹಾ ಹಾ ಕಟ್ಪಾಡಿದಾಗಲ್ಲ ಕಟೀಲ್ ಕೊಡುತ್ತಲ್ಲ ತಯಾರುಲೇರು ಆಯ್ತಾ ಬರೀಕ ಸೂಡ ಹಳಮೆಣತ್ತಾಗಲ್ಲ ಕೆರುವಾಸಿ ಅರುಣ್ ಕುಮಾರ್ ಜೈಂಡನ ನಾವಿರ್ದೆಲ್ಲ ವಿಭಾಗದಲ್ಲೂ ತಯಾರಿಪ್ಪೋಡು ಆಯ್ತಾ ಬರೀಕ ಅಡ್ಡಪಲ ಆಯ್ತಾ ಎರಡು ಸಾಲದಾಗಲ್ಲ ತಯಾರು ಬರೋಡು ಬರ್ತಾರೆ ಪಟ್ಟ ಮಡಿಲೊಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರನ ಬಲದ ಮಲ ಒತ್ತೇರ್ಲು ಹಾ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರೇನ ಬೆಳವಾಯಿ ಪೆರಡು ಬುತ್ತಿಗೆ ಒತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಒತ್ತೇರ್ಲು ಚೆನ್ನೈ ಕೆರಟುಲ್ಲೇರು ಹಾ ಮಾಳ ಆನಂದಿಲ್ಲ ಶೇಖರ ಶೆಟ್ಟರ್ನ ಉಜಿನ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಕೋಟೆಗೆ ಇಡ್ತಾರ ಅವಲೇರು ಮಾಳ ಆನಂದಿಲ್ಲ ಶೇಖರ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಬಲ ಒತ್ತೇರ್ಲು ಕೋಟೆಗೆ ಇಡ್ತಾರ ಅವಲೇರು ಸುದೀಪರೇ ಓ ನಾವಿರ್ದೆಲ್ಲ ಆಗ್ಲೊಂದು ಸಾಲ್ ಮಲ್ಪೋಡು ಆಗ್ಲಿ ಚೀಡಿದೆ ಪರಂಡು ಸಾಲಿಗೆ ತಯಾರುಳ್ಳೇರಾಗ್ಲಿ ಆಯ್ತಾ ಆಯ್ತಾ ಮತ್ತೆ ಒತ್ತೇರ್ಲು ಬಾರಿ ಅರ್ಜೆಂಟ್ ಉಳ್ಳೇರುತ್ತೆ ಚೂರು ಅವಕಾಶ ಮಲ್ತ್ಕೊಂಡ ಮಾಳ ಮಾಳ ಆನಂದಿಲ್ಲ ಶೇಖರ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ನರ್ ಅಡ್ಡೆ ನಂಬರ್ದ ಬಲ್ಲ ಬಲ ವಿಭಾಗದ ಒತ್ತೇರ್ಲು ಉಡುಪಿ ಅಂಬಾಗಿಲು ಕಕ್ಕುಂಜೆ ದುರ್ಗಾ ಫ್ರೆಂಡ್ಸ್ ಬಲ್ಲದಲ್ಲಿ ಒತ್ತೇರ್ಲು ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರೆಂಡ್ಸ್ದಾಗಲ ಬಲುದಲ್ಲೇ ಒತ್ತೇರ್ಲು ಚೆನ್ನೈ ಕರೆಡು ಬಂದಿಪ್ಪ ಅವ್ರ ಸಾಲದಾಗಲೇ ಬಿಡ್ಪ ಅವರ ಒತ್ತೇರ್ಲು ಉಳ್ಳೇರು നല്ല ഉള്ളേരത്താ ಅಣ್ಣ ಬಳಿ ಕಟ್ಟಿಲ್ಲ ಬಳಿ ಉಳ್ಳೇರು ಉಳ್ಳೇರು ತಾರುಳ್ಳೇರು ಮುಳ್ಳು
ಅಣ್ಣ ಒಂತ ಜಲ್ದಿ ಆಡು ಒತ್ತಲ್ಲಿ ನೀ ತಡ ಬರಬಲ್ಲಿ ಬಿಡುವಾಯಿ ಮುರ್ಕೊತ್ ಬಲ್ಕೇರಿಯಾನ ರೋಲ್ಸ್ ಅಂಡ್ ಪಾಯ್ಸರ್ನ ಬಲದಲ್ಲಿ ಒತ್ತೇರ್ಲು ಕೋಟಿಗೆ ಇಡ್ತಾರ ಅನ್ನೋದು ತಾಯರವರದಲ್ಲ ಜಿಬುಡುಪುನೆ ಅಣ್ಣ ಒಂತ ಜಲ್ದಿ ಆಡು ಒತ್ತೇರ್ಲು ಬಿಡುವಾಯಿ ಪರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ರಡನೆಯನ್ನು ಬರೆದ ಬಲದಲ್ಲಿ ಒತ್ತೇರ್ಲು ಬೆಳುವಾಯಿ ಪೇರೋಡಿ ಪೆತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ರಡ್ಡ ನಂಬರ್ದ ಬಲುದಲ್ಲಿ ವಿಭಾಗದ ಒತ್ತೇರ್ಲು ಬೆಳುವಾಯಿ ಬಿ ಅಣ್ಣ ಇಗಳು ಚೂರು ಬರಬಲಿ ನಾವಿರ್ದ ಎಲ್ಲೇ ವಿಭಾಗದ ರಡ್ಡು ಸಾಲದ ಬೆರಿಕೆ ಅಡ್ಡಬಲಾಯ್ದ ವಿಭಾಗದ ರಡ್ಡು ವರಿದ್ನ ಸಾಲು ಬಂದರ ಬಿಟ್ಟು ಯೋ ಬಾಂಧವರನ ಉದಯನ ನಂಬರದ ಬಲದಲ್ಲಿ ಒತ್ತೇರ್ಲು ಬೊಮ್ಮರ ಬೆಟ್ಟಿ ಒಬ್ಬ ಅಂದುವೇರ್ನ ಒಂಜಿ ನಂಬರ್ದ ಬಲುದಲ್ಲಿ ಒತ್ತೆ ಅಡ್ಡಬಲಾದ ವಿಭಾಗದ ರಡ್ಡು ಸಾಲದ ಬೆರಿಕೆ ಬಲುದ ಮಲ್ಲ ವಿಭಾಗದ ಇರ್ಲೆಗೆ ಸಾಲು ಅಣ್ಣ ಬಲುದ ಮಲ್ಲ ವಿಭಾಗದ ಇರ್ಲೆ ಯಜಮಾನಗಳು ದಯವಿಟ್ಟು ಗಮನಿಸೋರು ಬಿಡುವಾಯಿ ಮುರ್ಕೊತ್ ಪಲ್ಕೆ ರಿಯಾನ ರೋಲ್ಸ್ ಅಂಡ್ ಪಾಯ್ಸರ್ನ ಬಲದಲ್ಲಿ ಒತ್ತೇರ್ಲು ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಫೈಜರ್ನ ಬಲ್ಲುದ ಎಲ್ಲೇ ವಿಭಾಗದ ಒತ್ತೇರ್ಲು ಕೋಟಿಗೆರಡ್ಡೆ ಬರಂದಿಪ್ನ ಹಲೋ ಓ ಸಾಲ್ದಿರ್ಲು ಅವು ಕಡಪಾಡಿ ಕಲ್ಲಾಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟೆ ಅಂಡ್ರ ನಿಲ್ಲು ಕೋಟಿ ಕರೆಟ್ ಹಾ ಕಟೀಲು ಕೊಡತಿರಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡರ್ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಹಾ ನೆತ್ತ ಬಳಿಕ ಸೋಡ ಹಳೆ ಮನೆ ತಗಲ ಕೆರೆ ವರ್ಷದಾಗಲಿ ಅಕಲ್ ಬರೋಡು ಅಣ್ಣ ಕೆರೆ ವರ್ಷದಾಗಲಿಲ್ಲ ನಾವೇರ್ದ ಸೂರ ಎಲ್ಲೇ ಹಳೆ ವಿಭಾಗದ ರಡ್ಡು ಸಾಲದ ಬೆರಿಕೆ ಅಡ್ಡಪಲ್ಲ ಇದ್ದ ಒರಿದ್ದ ರಡ್ಡು ಸಾಲು ಆಯ್ತ ಬೆರಿಕೆ ಬಲುದ ಮಲ್ಲ ವಿಭಾಗದ ಇರಲು ದಯದಿದ್ದು ಗಮನಿಸೋಡು ಸುರುತ ಸಾಲು ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿ ನಂಬರ್ದೆಲ್ಲ ಮಾಳ ಆನಂದಲಯ ಶೇಖರೇಶೆಟ್ನ ಒಂಜಿನ ನಂಬರ್ದೆಲ್ಲೂ ತಯಾರಾದ ಬರಡು ರಡ್ನ ಸಾಲ್ಗೆ ಕೊಳಕೆ ಇವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡನ ಒಂಜಿನ ನಂಬರ್ದೆಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆಲ್ಲು ಮೂಜಿನ ಸಾಲಿಗೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದೆಲ್ಲ ಪದವು ಕಾರಣಕ ಪ್ಲೇಡಿ ಸೋಜರ್ನ ರಡ್ನೆ ನಂಬರ್ದೆಲ್ಲು ನಾಲ್ನೇ ಸಾಲಿಗೆ ರಾಯಿ ಸೀತಾರಾಗರಿ ಉಪರಾಜ್ಯ ಶೆಟ್ಲ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ ಒಂಜಿನ ನಂಬರ್ದೆಲ್ಲು ಐದನೇ ಸಾಲಿಗೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರ್ಲ ಪಟ್ಟ ಮಾಡಿಲಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರ್ ಆಜಿನ ಸಾಲಿಗೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ದೆಲ್ಲ ಕೊಳಕೆ ಇರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ ರಡ್ಡೆ ನಂಬರ್ದೆಲ್ಲು ಆಯ್ತಾ ನಡುಟು ಬಲ್ಲುದ ಮಲ್ಲ ವಿಭಾಗದ ಆಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ಇರ್ಲೇನ ಎಡಮ ಸಾಲು ಆಯ್ತಾ ಬೆರಿಕೆ ಊರಿದಿನ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಮಿಜಾರ್ ದಕಲು ನಂದಲಿಕೆ ತಗಲು ಮಾಳ ದಕಲು ಬಕ್ಕ ಇನ್ನ ಇರ್ ಮಾಡಿ ದಕಲು ಅಕೇರಿದ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಊರಿನ ದುಂಬು ಬಲ್ಲುದ ಎಲ್ಲಿ ವಿಭಾಗದ ಎಡಮ ಸಾಲು ಕಟ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅಂಡರ್ಲು ಕೋಟಿ ಕರೆಕ್ಟ್ ಕಡೀಲ್ ಕೊಡತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕಟ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅಂಡೇನ 12:49 12:80
ಅಣ್ಣ ಕೆರವಾಸದಾಗೆಲ್ಲ ಸೂಡ ಹಳೆ ಮನೆ ತಗೊಳ್ಳಿ ಬರ್ತಾರಾ ಹಾಂ ಹಲೋ ಆಯ್ತು ಬರೀ ಅಡ್ಡಬಲ ಐದು ಸಾಲಾಗಲಿ ಅಂದೆ ಅಣ್ಣ ಅಡ್ಡಬಲ ಐದು ಸಾಲಾಗಲಿ ತಾರಾವಳು ತಾರಾವಡು ಹ್ಞೂ ಹಾಂ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಸಾಲು ನಿರ್ಣಯ ಮಲ್ತೀರಿ 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡುತ್ತೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ನ 1 ನಂಬರ್ದಲ್ಲಿಗಲ ಉಡುಪಿ ಅಂಬಾಗಿಲು ಕಕ್ಕುಂಜೆ ದುರ್ಗಾ ಪ್ರಣಿಸ್ದಾಗ್ಲಿಗೆ ಕೋಟಿಕರ ಬೆಳುವಾಯಿ ಏಗ್ ಚೆನ್ನೈಕರ ಉಡುಪಿ ಅಂಬಾಗಿಲ್ದಾಗ್ಲಿಗೆ ವೇಣೂರು ಪೇರ್ ಮಾಡೋ ದಿವಂಗತ ಕಿಸ್ತೂಲ ಬೇರ್ನ ಇಲ್ಲದಿರ್ಲಿಗಲ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಯಗೆ ಕೋಟಿಕರ ಹಳೆ ಅಂಗಡಿ ದಕ್ಕಲಿಗೆ ಚೆನ್ನೈಕರ ವೇಣೂರು ಪೇರ್ ಮಾಡೋದಾಗ್ಲಿಗೆ 80 ಬಡಗಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟನ 1 ನಂಬರ್ದಲ್ಲಿಗಲ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರಿವು ರೋಲ್ಸನ್ ಪಾಯ್ಜರಿಗೆ ಕೋಟಿಕರ 80 ಬಡಗಬಿಟ್ಟು ಏಗ್ ಚೆನ್ನೈಕರ ಬೆಳುವಾಯಿ ದಕ್ಲಿಗೆ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರನ್ನ 1 ನಂಬರ್ದಲ್ಲಿಗಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಿಗೆ ಕೋಟಿಕರೆ ಮಾಳಕಲ್ಲೇರಿ ದಕ್ಲಿಗೆ ಚೆನ್ನೈಕರೆ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರನ್ನ 1 ನಂಬರ್ದಲ್ಲಿ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೊಳ್ಳರ ಮನೆ ನಟರಾಜ ಹೊಳ್ಳೆರೆಗಲ ಶ್ರೀಚಕ್ರ ಸಂಜೀವ ಶೆಟ್ರೆಗಲ ಕೋಟಿಕರೆ ಸಾಲಿಗ್ರಾಮ ದಕ್ಲಿಗೆ ಚೆನ್ನೈಕರೆ ಶ್ರೀಚಕ್ರ ಸಂಜೀವ ಶೆಟ್ರೆ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯನ 2ನೇ ನಂಬರ್ದ ಬಲದಲ್ಲಿ ಒತ್ತೇ ಇರಲು ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರನ್ನ ಬಲದ ಎಲ್ಲಿಯ 2ನೇ ನಂಬರ್ದ ಒತ್ತೇ ಇರಲು ಚೆನ್ನೈಕರೆ ಬರಂದಿಪ್ಪನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ಟಿನ 2 ನಂಬರ್ದಲ್ಲಿಗಲ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯರನ್ನ 2ನೇ ನಂಬರ್ದಲ್ಲಿಗೆ ಕೋಟಿಕರೆ ಬೆಳುವಾಯಿ ಬೀಗ್ ಚೆನ್ನೈಕರೆ ಬೊಮ್ಮರಬೆಟ್ಟು ಬೀಗ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ರೆಗಲ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟಿನ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡುಗು ಚೆನ್ನೈಕರೆ 80 ಬಡಗಬೆಟ್ಟು ಬೀಗ್ ಕಟೀಲು ಕಿಂಡುಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ರೆಗಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲಿಗೆ ಕೋಟಿಕರೆ ಕಟೀಲು ಕಿನ್ನುಗೋಳಿಗೆ ಚೆನ್ನೈಕರ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲಿಗೆ ಬಲ್ಲುದ ಎಲ್ಲೇ ವಿಭಾಗದಲ್ಲೂ ದಯದಿ ಗಮನಿಸೋಣ ಬಲ್ಲುದ ಮಲ್ಲ ವಿಭಾಗದ ಆಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೇ ವಿಭಾಗದ ಎಡಮ ಸಾಲು ದಯದಿ ಗಮನಿಸೋಡು ಬಲ್ಲುದ ಎಲ್ಲೇ ವಿಭಾಗದ ಎಲ್ಲ ರಜಬಂಡಗಳು ಸೂಡ ಹಳೆ ಮನೆ ಅಜಿತ್ ರಾಜ್ ಶೆಟ್ಟಿನಲ್ಲಿ ತಯಾರಾಗಿ ಬರೋಡು ಓ ಸೂಡ ಹಳೆ ಮನೆ ಅಜಿತ್ ರಾಜ್ ಶೆಟ್ಟಿನೆಲ್ಲು ಕೋಟಿಕರೆ ಕೆರವಾಶ ಅರುಣಕುಮಾರ್ ಜನರನ್ನೆಲ್ಲು ಚೆನ್ನೈಕರೆ ನೆತೆ ಬಿರಿಕ ಅಡ್ಡಬಲದ ಸಾಲಾಗಲನ ಬೋಳಾರದಾಗಲ ವಿಟ್ಲ ಕೊಂಡಡ್ಕ ಮರವಾಳದಾಗಲಿ ನಾರಾವೇದಾಗಲ ನಾರೇ ಗೊತ್ತು ಗೋತ ಬಲ್ದಾಗಲ ನಬಲೆ ಕರತಲ ಬಲೆ ಐತ ಬೆರಿಕ ಬಲ್ಲದ ಮಲ್ಲಕಲ್ ತಯಾರಾದಿ ಪೋಡು ಐತ ಬಿರಿಕ ಬಲ್ಲದ ಮಲ್ಲ ಸಾಲದಾಗಲ ತಯಾರಾವಳು ಅನ್ನಂದು ಸೂಡ ಹಳಮನ ಅಜಿತ್ ರಾಜು ಶೆಟ್ ನೆರಲು ಕೋಟಿ ಕರೆಟುಲ ಚೆನ್ನೈ ಕರೆಟ್ ಕೆರವಾಸಿ ಅರುಣ್ ಕುಮಾರ್ ಜೈನ್ ನೆರನೆಲ್ಲ 142 ಜತೆಯರ್ಲಿನ ಭಾಗವಹಿಸಿಕೆಡೆ ಬಲ್ಪುಡು ಪ್ರಾರಂಭ ಆಯ್ನ ಅಡನಂದಿ ಕೂರ್ದ 32ನೇ ವರ್ಷದ ಕಮಲಕೂಟ ಬಹುಶಃ ತೂಪುನ ಪ್ರೇಕ್ಷಕ ವರ್ಗ ಕೊಂಚ ಆಶಾಭಾವನೆ ಉಂಡು ಕರಿನ ಆಜಿ ಕಮಲುಡು ಅದನ್ನ ಒಂಚೂರು ಬೇತೆ ಬೇತೆ ಕಾರಣಗೋಸ್ಕರ ಒಂಚೂರು ಬದಲಾವಣೆ ಆದ ತಡ ಆತಂಡಲ್ಲ ಈ ಕಂಬಳೋಡು ದಾದಾನ ಒಂಚೂರು ಕಂಬಳದ ವೇಗ ಎಡ್ಡುಂಡು ಪ್ರಗತಿ ಎಡ್ಡುಂಡು ಇನ್ಪುನ ಭಾವನೆಡೆ ಮಾತ ಪ್ರೇಕ್ಷಕ ವರ್ಗ ಉಂಡು ಈಗಲ ಅಪೇಕ್ಷೆ ಪ್ರಕಾರ ಬಲ್ಪುಗು ಕಂಬಳ ಮುಗಿಪರ ಇರಲಿ ಯಜಮಾನರಂಗಲ್ ಒಂಜಿ ಮಲ್ಲ ಸಹಕಾರಣ ವಿನಂತಿ ಮಲ್ತಂದಿಲ್ಲ ಬಲೆ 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 ರೆಡ ಬಲೆ ಬಿಡ್ರಿ ಬಲೆ ಸೂಡ ಹಳೆ ಮನೆ ಅಜಿತ್ ರಾಜು ಶೆಟ್ಟಿನಲ್ಲಿ ಕೋಟಿಕರೆ ಕೆರವಾಶ ಅರುಣಕುಮಾರ್ ಜನರನ್ನೆಲ್ಲು ಚೆನ್ನೈಕರೆ ಕಂಬಳ ಬೇಗ ಆಪುಂಡು ಬಂಡ ಜನಕ್ಕಲಿಗಳ ಉಮೇದು ಇದ ಮುಟ್ಟ ಉಲ್ಲೇರು ದ ಬಂಡ ಕಂಬಳ ತಡಾಪುಜಿ ತೂದೆ ಪೋಯಿಂದು ಎಲ್ಲ ಪೋಡ್ತಲ್ಲ ಕಂಬಳ ಅವನುಂಡು ನಮ್ಮ ಕುಡ್ಲ ಟಿವಿ ಚಾನಲ್ದಾಗೆಲ್ಲ ನೇರ ಪ್ರಚಾರ ಉಂಡು ಅಡ್ಡಪಲಾಯ್ದಾಗಲು ತಯಾರಲ್ಲೇ ಇರತ್ತೆ ಸುದೀಪರೇ ಬೋಳರದಾಗಲೂ ಇರ್ಮಲು
ನಾರೇ ಗುತ್ತುದಗಳು ಬರೋಡು ಅಣ್ಣ ವಿಟ್ಲ ಕೊಂಡರ್ಕ ಮರವಾಳದಾಗಲಿ ಬೋಳಾರದಾಗಲಿ ಕರೆಕ್ಟ್ ಇಲ್ಲ ವಿಟ್ಲ ಕೊಂಡರ್ಕ ಮರವಾಳದಾಗಲಿ ಬಲೆ ಬಿರೀತ ಸಾಲ್ಗೆ ನಾರಾವಿದಾಗಲ್ಲ ನಾರೇ ಗುತ್ತಗಲ್ಲ ತಯಾರಾದ ಬರೋಡು ಸೂಡಹಳಮನ ಅಜಿತ್ ರಾಜ್ ಶೆಟ್ರನಲ್ಲೂ ಕೋಟಿ ಕರೆಕ್ಟುಲ್ಲ ಕೆರ್ವಾಸ ಅರುಣ್ ಕುಮಾರ್ ಜೈನರಲ್ಲೂ ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆತ್ತ ಸೂಡಹಳೆಮನೆ ಅಜಿತ್ ರಾಜು ಶೆಟ್ರನ ಕೋಟಿ ಕರೆಕ್ಟ್ ಬತ್ತನ 12:72 13:45 ಅಣ್ಣ ಬೋಳಾರದಾಗಲ ವಿಟ್ಲ ಕುಂಡಡ್ಕ ಮರವಾಳದಾಗಲ ಬಲೆ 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 ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಹೊಳ್ಳ್ಯಾರ ಮನೆ ನಟರಾಜ್ ಹೊಳ್ಳ್ಯಾರನ ಬಲದಲ್ಲಿ ಒತ್ತಿರ್ಲು ಕೋಟಿ ಕೆರೆಟ್ ಹೊಳ್ಳ್ಯಾರ ಅಂದ ಇತೆ ನಾವೆರ್ದ ಎಲ್ಲಿ ಬಾಗುಡು ಅಜಿಪತ್ತ ವರ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿತೀರಿ 14 ಜೊತೆಯಲ್ಲಿ ಕೂಟೋಡು ಬರಿದಿರು 14 ಸಾಲು ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರೆ ನಾವೆರ್ದ ಎಲ್ಲೆ ವಿಭಾಗದ ಇರ್ಲಿನ ಯಜಮಾನರುಗಳು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ 2 ನಂಬರ್ದೆಲ್ಲ ಪರವಾದ ಎರ್ಮಾಳ್ ದಕಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುದ 1 ನಂಬರ್ದೆಲ್ಲ ಪರವಾದ ಎರ್ಮಾಳ್ ದಕಲು ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿನ 1 ನಂಬರ್ದೆಲ್ಲ ಪರವಾದ ಪಡು ಸಾಂತೂರು ದಕಲು ಕಲ್ಯ ಮಿತ್ತಬೆಟ್ಟು ಶ್ರೀಧರ ಪೂಜಾರರು ಪಡುಬಿದ್ರೆ ಕಾತ್ಯಾಯಿನಿ ಯೋಬಾಂಧವೇರು ಮೂಲ್ಕಿ ಚಿತ್ರಾಪು ಉಮಾ ನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣೇರ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರರು ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನೊರಣ್ಣೇರ್ನ 1 ನಂಬರ್ದೆಲ್ಲ ಪರವಾದ ನಂದಳಿಕೆ ದಕಲು ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರನ 2 ನಂಬರ್ದೆಲ್ಲ ಪರವಾದ ಪಡು ಸಾಂತೂರು ದಕಲು ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣಾರ್ ನಲ್ಲೂರು ಬಜೆಗೊಳಿ ಫ್ರೆಂಡ್ಸ್ ದಕಲು ನಲ್ಲೂರು ಬಜೆಗೊಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರರು ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡರ 1 ನಂಬರ್ದೆಲ್ಲ ಪರವಾದಲ 2 ನಂಬರ್ದೆಲ್ಲ ಪರವಾದ ಮೂಲ್ಕಿ ಚಿತ್ರಾಪುದಾಗಲು ಕಡ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟ್ಯಾಂಡ್ರ್ ಸೂಡ ಹಳೆಮನೆ ಅಜಿತ್ ರಾಜು ಶೆಟ್ರ್ ಈತ ಜನ ನಾವಿರ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಯಜಮಾನರಾಗಲು ಸಾಲ ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರ್ಲ ಕೂಡಲೇ 2 ತಾರೀಕು ಬರಡು ನಾವಿರ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಯಜಮಾನರಾಗಲು ದಯದಿದ್ದು ಬಲೆ ನಕ್ರೆ ಮಂಜುನಾಥ್ ಭಂಡಾರ್ ಈ ಕರೆಕ್ಟ್ ಬರೋಣ ಬಿಡ್ತಾರೆ ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಹೊಳ್ಳ್ಯಾರ ಮನೆ ನಟರಾಜ್ ಹೊಳ್ಳ್ಯಾರನ ಬಲ್ಲದಲ್ಲಿ ಒತ್ತಿರ್ಲು ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳರ ಮನೆ ನಟರಾಜ್ ಹೊಳ್ಳೆರ್ನ ಬಲುದಲ್ಲಿ ಒತ್ತೇರ್ಲು ಕೋಟಿಗಾರೆಡ್ಡಿ ಬರೋದಿಪ್ಪ ಬಲ್ಲಿ ಸಾಲದಾಗಲ ಬಲ್ಲಿ ಅಲ್ಲ 1 ನಿಮಿಷ ಓ ಆವ ಹುಡುಕಿ ಸರಿ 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 ಆವ್
ಬಿಡೋಲಿ ಅವೇ ಅವು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಅಡ್ಡ ನಂಬರ್ ತೆರಳು ಚೆನ್ನೈ ಕಿರಟುಲ್ಲ ಹಾಂ ಕೋಟಿ ಕೆಟ್ಟು ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸ್ಯರ್ ನೇರ್ಲುಲ್ಲ ಆಯ್ತಾ ಬೆರೀತ ಸಾಲ್ಗ್ ನಾರಾವಿ ಯುವರಾಜ್ಯ ಇಂದ ನಾವು ಒಂಜಿನ ನಂಬರ್ದಿಲ್ಲ ನಾರ್ಯ ಗೊತ್ತು ಕೊಯ್ತ ಬಯಲು ಸಂತೋಷ್ ರೈ ಬೋಳ್ಯಾರ್ ಅಡ್ಡಪಲ ಇದಿರ್ಲು ತಯಾರಾದ ಬರೋಡು ಬಲೆ ಕರೆತೊಲೆ ಬಲಿ ನಾರ್ಯವರ್ದಾಗಲ್ಲ ನಾರ್ಯ ಗೊತ್ತು ಕೋತ ಬೆಲ್ದಾಗಲ್ಲ ಅಡ್ಡಪಲಾದ ವಿಭಾಗಡು ಒಂಜಿ ಅಕೇರಿದ ಸಾಲ್ ಮಾತ್ರ ಬಾಕಿಪ್ಪುನು ಬಲ್ಲದ ಮಲ್ಲ ವಿಭಾಗದ ಸುರುತ ಸಾಲ್ದಾಗುಲ್ ತಯಾರಾದ ಬರೋಡನ್ನ ನಂದಳಿಕೆ ದಗಲು ಮಾಳ ಆನಂದ ನಿಲಯ ಕೊಳಕ್ಕೆ 20 ನಂದಳಿಕೆ ಎ ಕೊಳಚೂರು ಕೊಂಡೊಟ್ಟು ಪದವು ಕಾನಡ್ಕ ರಾಯಿ ಶೀತಲ ಕೂಳೂರು ಪೊಯ್ಯಲು ಬಂಗಾಡಿ ಕಿಲ್ಲೂರು ಪಟ್ಟೆ ಮಡಿಲೊಟ್ಟು ಕೊಳಚೂರು ಕೊಂಡೊಟ್ಟು ಕೊಳಕ್ಕೆ 20 ಬಿ ಆಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಎಡಮ ಸಾಲು ಐತೆ ಬೆರಿಕೆ ಒರಿದಿನ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಅಣ್ಣ ಕೆಂಪು ಕೇಸರಿ ಕೇಸರಿ ಬನಿಯನ್ನ ಒಬ್ಬರು ಫೋಟೋಗ್ರಾಫರ್ ಅಲ್ಲಿ ಕೂತ್ಕೊಂಡ್ರೆ ಆಗೋದಿಲ್ಲ ಅದು ಇದು ತುಳುತ್ತಾರಲ್ಲ ದಿಪ್ಪು ಅವು ಕುಲ್ಲುಂಡ ಇರ್ಲು ಪಾರ್ ಬರ್ನಾಗ ಸಮಸ್ಯೆ ಹಾಕೊಂಡು ತುಳು ಬರ್ಪುಂಡೆ ಬರ್ಪುಂಡತಿ ಎಂಕಲ್ನ ಅಬ್ಜೆಕ್ಷನ್ ಹತ್ತು ಎರ್ಲೆನಗಲ ಅಬ್ಜೆಕ್ಷನ್ ಬರ್ಪುಂಡು ಅಲ್ಪ ಅಂತುಂಡಾವೆ ಓ ಬಿಡಲಿ ಬಿಡಲಿ ಚೆನ್ನೈ ಕರಟೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ರಡ್ಡ ನಂಬರ್ದಲ್ಲ ಕೋಟಿ ಕರಟೆ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ ನೇರಲ್ಲ ಬೆರೀತ ಸಾಲದಾಗಲು ಬತ್ತೇರತ್ತ ಬತ್ತಾರ ನಾರಾವಿದಾಗಲ್ಲ ನಾರೇ ಗೊತ್ತು ಕೂತ ಬೆಲ್ದಾಗಲ್ಲ ಬತ್ತಾರ ಬತ್ತೇರ ಹಾಂ ಒಂಜಿ ನಿಮಿಷ ಹಲೋ ಅಕ್ಲೊಂದು ಎರುನ್ ಬಿಡೊಂದುಲ್ಲೇರು ಮಂಜೊಟ್ಟಿಡೆ ಅಕ್ಲು ಅಂಚಿ ಪತ್ತೋತು ಜೇರು ಮೂಲೆ ಬಿಡೊಂದುಲ್ಲೇರು ಒಂಜಿ ನಿಮಿಷ ಅವೇ ಪನ್ಪೆ ಒಂದು ನಿಮಿಷ ಒಂತೆ ದುಮ್ದೆರಂಬಲೆ ಹಾಂ ಸರಿ ನನ್ನ ಬಿಡೋಲ್ಲ ಅವೇ ಹಾಂ ಬಲೆ ರಡ್ ಬಲೆ ರೊಟ್ಟು ಬಲೆ ಆಪಟಕ್ರೆ ಬಲೆ ಒಟ್ಟು ಬಲೆ ರಡ್ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ನರಟ ಬಲ್ದಾಗ ಒಟ್ಟು ಬಲೆ ಬಿಡ್ರೇನೆ
ಉಂತಲೆ ಉಂತಲೆ ಪಿರಮಲ್ ಪ್ಲೇ ಪಿರಮಲ್ ರೆಡ್ ಬಲೆ ಒಟ್ಟು ಬಲೆ ಆಪಿನ ಕಡೆ ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾ ನರಡ್ನ ನಂಬದೆಲ್ಲು ಚೆನ್ನೈ ಕರೆಕ್ಟುಲ್ಲ ಇಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರ್ ನೆಲ್ಲು ಕೋಟಿ ಕರೆಕ್ಟ್ ಚೂರು ತಡಾಂಡ ಸಂದರ್ಭ ಬಿಡುತ್ತೀರಿ ಒಂದ ಅಡಗುಂತವ್ರ ನಿಗಿಲುಂತವ್ರಣ್ಣ ಗಂತಡಿ ಉಂತಲೆ ಗಂತಡಿ ಅಂತಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ ಏರ್ ಮತ್ತೊಲ್ಲೆ ರಾತರಿಟ್ಟು ಮಾತೆರ್ಲ ಉಳ್ಳೇರು ಉಲ್ಲೇರತ ಪೂರ್ಣ ಹಾಜರಾತಿ ಅದೇ ಅಂದ ಬುಡ್ಡನೆ ಅವು ಮೂಲ್ಕಿ ಚಿತ್ರಾಪದಾಗಲು ಬರಡು ನಾವೆರ್ದ ಎಲ್ಲಿ ವಿಭಾಗದ ಕರನಿರ್ಣಯ ಮಲ್ಪರೆ ಮೂಲ್ಕಿ ಚಿತ್ರಾಪದಾಗಲ್ಲ ಉಡುಪಿ ಹಿರೇಬೆಟ್ಟದಾಗಲು ನಂದಳಿಕೆ ಕಂಪೊಟ್ಟದಾಗಲು ಉಂತಲೆ ಉಂತಲೆ ಕಲ್ಯ ಮಿತ್ತ ಬೆಟ್ಟದಾಗಲು ಅಂಚ ಪತ್ತೊಂದೇ ಪೌಂಡ್ ಆಪುಂಡ ಪಿರಮಲ್ ಪ್ಲೇ ಗಂತಡಿ ಉಂತಲೆ ರೆಡ್ ಬಾಲ್ದಾಗಲ ಗಂತಡಿ ಉಂತಲೆ ಪೊಡ್ತಾನೆ ರೆಡ್ ಬಾಲ್ದಾಗಲ ಉಡುಪಿ ಹಿರೇಬೆಟ್ಟದಾಗಲು ಬರ್ತಾರ ನಂದಳಿಕೆ ಕಂಪೊಟ್ಟದಾಗಲು ಪಿರಮಲ್ ಪ್ಲಾಂಚ ದುಂಬು ಕೊನೊಂಡ ಆಪುಂಡ ಗಂತರ್ ದುಂಬು ಕೊನೊಂಡ ಪಂಡ್ರ ಆಪುಂಡ ಅಲ್ಪ ಗೇಟ್ ಉಂಡಲ್ಪ ತು ಗಂಟೆ ಅಂತಲ್ಲ ತುಕ ಅಡೆಗುಂತಲೆ ನಿಗ್ಲೆತ್ತು ನೆನ ಅಣ್ಣ ಉಡುಪಿ ಹಿರೇಬೆಟ್ಟದಾಗಲು ನಂದಳಿಕೆ ಕಂಪೊಟ್ಟದಾಗಲು ನಾವೆರ್ದ ಎಲ್ಲಿ ವಿಭಾಗದ ಕರಣಿನ ಪಲ್ಪರ ಬತ್ತಿಜಾರ್ 2 ನಿಮಿಷ ಕಾಪುವ ಲೆತ್ತು ನೀ
ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಲ್ಲೂ 1261 1364. ನಾರಾವಿ ಯುವರಾಜ್ ಜನರ ವಿಜಯ ಬರೆದಿರೋ ಚೆನ್ನೈ ಕೆರಟುಲ್ಲ ಹಾ ಕೋಟಿ ಕೆರಟು ನಾರಿಗೊತ್ತು ಕೋಯ್ತು ಬಯಲು ಸಂತೋಷಾಯಿ ಬೋಲಿಯಾರ್ನ ಅಡ್ಡಪಲಾದಿರಲಿಲ್ಲ. ಉಡುಪಿ ಹಿರೇಬೆಟ್ಟದಾಗಲು ಬತ್ತಿದ್ದಾರೆ ಎಂಗಳು ಕರೆದೆಪ್ಪು ಅವೇ ಅಣ್ಣ ಬಲ್ಲದ ಮಲ್ಲ ಇರಲಿ ನಿಜ ಮಾಡ್ರಾಗಲಿ ಸುರುತ್ ಸಾಲಿಗೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಜ ನಂಬರ್ದಿಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ ಭುಜ ನಂಬರ್ದಿರಲ್ಲ. ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಭುಜ ನಂಬರ್ದಿರಲ್ಲ. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಜ ನಂಬರ್ದಿರಲ್ಲ. ಅಂದು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಭುಜ ನಂಬರ್ದಿರಲ್ಲ. ಪದವ ಕರ್ನಾಟಕ ಫ್ಲೇವಿ ಡಿ ಸುಜಾರನ ಅಡ್ಡ ನಂಬರ್ದಿರಲ್ಲ. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಭುಜ ನಂಬರ್ದಿರಲ್ಲ. ಬಂಗಡಿ ಕಿಲ್ಲೂರು ಹಮೀದ್ ಹನಿಫಿಯರ್ಲ ಪಟ್ಟೆ ಮಡಿಲೊಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ್ಲ. ಕೊಳಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಅಡ್ಡ ನಂಬರ್ದಿರಲ್ಲ. ಅಣ್ಣ ತಾರದುಪ್ಪಡು ಆಯ್ತಾ ಬೆರೀಕ್ ಬಲ್ಲುದ ಎಲ್ಲಿಯ ವಿಭಾಗದ ಎಡಮ ಸಾಲ ಅವೇ ಐದು ಬೊಕ್ಕ ಬಲ್ಲುದ ಮಲ್ಲ ವಿಭಾಗದ ಒರಿದ್ನ 2 ಸಾಲು ಮಿಜಾರ್ಲ ನಂದಳಿಕೆ ಮಾಳ ಆನಂದಲ್ಲಿ ಇನ್ನ ಇರ್ಮಾಡಿ ಅವು ಐ ಬೊಕ್ಕ ಮೂಲು ಕರ ನಿರ್ಣಯ ಮಲ್ತೊಂದುಲ್ಲ ನಾವಿರ್ದ ಎಲ್ಲಿಯ ವಿಭಾಗದ ಸಾಲು ಆಯ್ತಾ ಬೆರೀಕ್ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ನಾವಿರ್ದ ಎಲ್ಲಿ ಆಯ್ತಾ ಬೆರೀಕ್ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ದಯಬಂಡ ಕಂಬಳ ಅಂತವೇ ಗೊಡು ಪೋಂದುಂಡು ನನ್ನ ಎಂಕ್ಲೆಗೆ ನನ್ನ ಪಕ್ಕ ಸಾಲಿಜಿಂದೆಲ್ಲ ಬಾರಿ ದೂರ ಹೋಗ್ಕೊಂಡು ಎನ್ನರ್ಲ ಬಲ್ಲಿ ಜಪ್ಪರ್ಲ ಬಲ್ಲಿ ಏರ್ಲ ಜಪ್ಪರ ಅಲ್ಲಿ ಈ ಒಂಜಿ ಸಾಲ ಆನಂದಾಂಡ ಅಡ್ಡಪಲಾಜ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶಾಪ ಬಹುಶಃ ಈ ವರ್ಷದ ಕೂಟೋಡು ಒಂದೊಂಜಿ ದಾಖಲೆ ಇದು ಪೊರ್ತುಗ ಅಡ್ಡಪಲಾಜ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶ ಆತನ ಅದೇ ಖಂಡಿತ. ನಾರಾವಿ ಯುವರಾಜೇಂದ್ರ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ. ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಕೋಟಿ ಕರೆಟುಲ್ಲೇರು ಬೆರಿಕೆ ಬಲ್ಲುದ ಮಲ್ಲ ಈ ಭಾಗದಿರ್ಲು ತಡಮಲ್ಪಂದೆ ತಾಯರಾದ ಬರಡು ನಿಖಲ ಸಾಕಾರ ಬೋಡು ನಂದಲಿಕದಾಗ್ಲೂ ಮಾಳದಾಗ್ಲೂ ಬರೋಣ. ಹಾ ಅಣ್ಣ ಕರೆ ರಿಪೇರ್ ತಗೊಳ್ಳೋರ ತಯಾರಿಪ್ಪಲಿ ಈ ಸಾಲ ಬತ್ತಿ ಕುಡ್ಲಿಕ್ಕೆ ಒಂಜಿ ಚೂರು ಬಿಟ್ರಿನಿ ಬಲಿ ಅಣ್ಣ ನಡುದಂಡ ಹಿಡಿತಿನಗಳು ಒಂಚೂರು ಪೇರು ಅಂತಲಣ್ಣ ಅಣ್ಣ ನಡುದಂಡ ಹಿಡಿತಿನಗಳು
ಬೊಲಿಯಾರ್ದಾಗಲ್ ಶೂರ್ಪಿರ ಅಂತಲೇ ಬಲಿ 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 ಬುಡ್ಡನೆ ಬುಡ್ಡನೆ ನಾರಾವಿ ಇವರ ಜಾಯಿಂಟ್ನ ಒಂಜಿ ನಮ್ಮದೆಲ್ಲ ಚೆನ್ನೈ ಕರೆಕ್ಟುಲ್ಲ ನಾರೆ ಗುತ್ತುಕು ಎತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಕೋಟಿ ಕರೆಕ್ಟುಲ್ಲಿರು ತೂತಡಾಂಡ ಬುಟ್ರಿಗೆ ಬರೊಂದುಲ್ಲೇರಿ ಉಡುಪೇರ ಬುಟ್ರಿಗೆ ಬರೊಂದುಲ್ಲೇರಿ ಆವು ಅಚ್ಚ 11 ಪೌಂಡ್ ಆಪುಂಡ 11 ಒಂದಾಬಜಿ ಉಂತೌಡು ಮುಲ್ಪ ಗೇಟ್ ಬಾರ್ದಿಲ್ಲ ದುಂಪೋರೆಜ್ಜಿ ಆತ ಹಾ ಹ್ಮ್ ಒಂದಾಗಲೇ ದುಂಬು ಕೊನೋದು ಅಭ್ಯಾಸ ಆದ ಆತನು ದುಂಬುದ ಅಭ್ಯಾಸ ಹ್ಮ್ ದುಂಬುದ ಅಭ್ಯಾಸ ಮಾತ ಬಿಡು ಬುಡೋರು ಬುಂಡ ಅಂತ ಕಂಬಳ ಬೇಗ ಆಪು ಹ್ಮ್ ಸುಮಾರು ಹಾಳ ಅಭ್ಯಾಸಲಿಪ್ಪುವ ಅದೇ ಅವೇನು ಪೂರ ಬಿಡೋಂದು ಬರೋಡು ಹ್ಮ್ ಎಡ್ಡ ಅಭ್ಯಾಸ ಪ್ರಾರಂಭ ಮಲ್ಪೋಡು ಅವನ್ ಹ್ಮ್ ಹಲೋ ಓ ಓ ರಡ್ಡು ಸಾಲ ಬಾರಿ ಪೊರ್ತಾಣ ಒಂದು ಅಣ್ಣ ಬಲಿ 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 ದಾದವನ್ ಬೇರೆ ಸಂತೋಷರೇ ಸಂತೋಷರು ಉಳ್ಳೇರು ಮುಲ್ಪ ಬಗ ಈ ರಡ್ಡು ಸಾಲ ಅಡ್ಡಪಲ ಇದ್ದ ಸಾಲ ಇದು ಪೊರ್ತು ಬೋಡ ಸಂದರ್ಭ ಬಡುಲ್ಲೇರು ಒಂಜಿ ಪಾಲ್ದ ಬಲ್ಲ ಮಲ್ಲಾಕಲು ಬತ್ತಾರತ ಹಾ ಅಣ್ಣ ಮಾಲದಗಳು ಬರ್ತಾರ ಒಂಜಿ ಬಾಲ್ದಾಗಲು ಬತ್ತಾರ ಅಂದು ನಂದಲಿಕ್ಕದಗಳು ಉಳ್ಳೇರು ಮಾಲದಗಳು ಬರೋಣ ಬರೋಡು ಸಂದರ್ಭ ಬಡುಲ್ಲೇರು ಒಂಜಿ ಪಾಲ್ದಗಳು ಹಾ ಬಲಿ ಬಲಿ ಲೆತ್ತು ಲೆತ್ತನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸಂದರ್ಭ ಉಪುಂದರು ಆತಂಡು ಸಂದರ್ಭ ಪೂರ ಆಂಡೈತೆ ತಡ ಪಾಲ್ದಾಗಲ ಪುರ್ತಾಂಡೈತೆ ಅವು ಆಯ್ಬೇಕಲ್ಲ ಒಂದು ತಡಾಣತ್ತ ತಡಾನೊಂದು ರಡ್ಡು ಪಾಲ್ದಾಗಲ ತಡ ಮಲ್ಪರೆ ಬಲ್ಲಿ ಜಾಗ್ರತೆ ಇದ ಬಟ್ಟ ಏರ್ಲ ತಡ ಮಲ್ದಿಜೇರು ಅಂದ ತಡ ಮಲ್ಪರ ಬಲ್ಲಿ ಹಾ ತೂ ಗಂಟೆ ಉಂಟಲ್ಲ ತೂ ರಡ್ಡು ಪಾಲ್ದಾಗಲ ಗಂಟೆ ಉಂಟಲೆ ಒಟ್ಟು ಬಲ್ಲಿ ರಡ್ಡು ಪಾಲ್ದಾಗಲ ಲೆತ್ತು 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 ನೀ ನಾರಾವಿ ಯುವರಾಜ್ಯ ಎಂಟನ ಒಂಜಿ ನಂಬದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಾರ್ಯ ಗುತ್ತುಕು ಎತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಅಡ್ಡಪ್ಪಲ ಇದೆರ್ಲುಲ್ಲ ಕರೆಕ್ಟ್ ಬತ್ತು ಸುಮಾರು ಪುರ್ತಾಂಡು ಪುರ್ತಾನ್ ನನ್ನ ತಡ ಮಲ್ಪರ ಬಲ್ಲಿ ಅಂಬಿ ಪಾಡೊಂದುಂಡು ಅದೇ ಬಲಿ ಲೆತ್ತು ಲೆತ್ತು ಒಟ್ಟು ಬಲಿ ರಡ್ಡು ಪಾಲ್ದಾಗಲ ಬುಡ್ರಿನಿ
ಅಣ್ಣಾಯ್ತ ರಡ್ಡು ಬಾಲ್ದಾಗಲ ಜಾಗ್ರತೆ ಅಲ್ವಡು ಬಾರಿ ಹೊರ್ತಾಣೊಂದು ಏರ್ಲೆ ಫ್ಲಾಗ್ಡೆ ವಿಶ್ವನಾಥ್ ಪ್ರಭುಕುಲು ಹಾ ಪ್ರಭುಕುಲೆ ನನ್ನ ತಡ ಮಲ್ಪರಜ್ಜಿ ಉಂತಲೆ ಅಡಿಗೆ ಸರಿ ಮಲ್ಪಲಿ ಪ್ರತಿ ಸರ್ತಿಲ ದುಮ್ಮ ಪೇರ ಫೋನ್ ತೆಪ್ಪಣ ದಾದ ಬಿಟ್ರಜ್ಜ ರಟ್ಟು ಬಾಲ್ದಾಗಲ್ಲ ಏತ್ ಪೋಡ್ತಾಂಡು ರಡ್ಡೆ ಪಾಲ್ದಲ್ಲ ಭಾರಿ ಸರ್ವಿಸ್ ತಗಲು ಬಲೆ ಬಲೆ ಲಿತ್ತನು ಪಲ್ಲೆ ಇಡುತ್ತು ಬಲೆ ಬಿಡ್ರನಿ ರಟ್ಟು ಬಾಲ್ದಾಗಲ್ಲ ಅಲ್ಲೇ ನಾರಾವಿ ಯುವರಾಜೇಂದ್ರ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನಾರ್ಯಗ ತುಕ್ಕುವೆತ್ತ ಮೇಲೆ ಸಂತೋಷ್ ರಾಯ್ ಬೋಳಿಯಾರ್ ದಕ್ಲೆಯಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ನಾರಾವಿ ಯುವರಾಜೇಂದ್ರ ಒಂಜಿ ನಂಬರ್ದಲ್ಲೂ 11:95 13:47 ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ ಭುಜ ನಂಬರ್ ದೇರ್ಲು ಕೋಟೆ ಕೆರೆಟ್ಟುಲ್ಲ ಹಾ ಚೆನ್ನೈ ಕೆರೆಟ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಭುಜ ನಂಬರ್ ದೇರ್ಲುಲ್ಲ ಬತ್ತೀರಾ ಬತ್ತೀರ್ ಬಾರಿ ಖುಷಿಯಾണ് ಒಂಚೂರು ಕರ ರಿಪೇರಿ ಉಂಡವೇ ಬಲಿ ರಡೇ ನಿಮಿಷ ಮುಗಿಪುವ ಆವ್ ಹಾ ಅಣ್ಣ ಬೇಸಲ್ದಾಗಲು ಕೊಳಕೆ ವೃತ್ತದಾಗಲ ನಂದಲಿಕ್ಕೆ ಏ ಬಲ್ಬಿಚ್ಚ ಕೊರದು ರೆಡಿ ಅಲ್ಲೇ ನಿಗಲು ರಟ್ಟು ಬಾಲ್ದಾಗಲ್ಲ ಹಾ ನಂದಳಿಕೆ ಶ್ರೀಕಾಂತ್ ಭಟ್ನೇರ್ಲು ಮೂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದಲೆ ಶೇಖರಿ ಎ ಶೆಟ್ನ ಒಂಜಿನ ನಂಬರ್ದಲ್ಲುಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲಡ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನೇರ್ಲು ಮೂಜಿನ ನಂಬರ್ದಲ್ಲಿ ಕೋಟಿ ಕರೆ ಚೆನ್ನೈ ಕರೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಅಣ್ಣ ಕೊಳಕೆ ವೃತ್ತದಾಗಲ ನಂದಲಿಕ್ಕೆ ಏ ತಯಾರುಲ್ಲಾರ್ದಿ
ಕೊಳಕೆರೆ ಉತ್ತರದಾಗಲು ಬರೋಣ. ಅಣ್ಣ ಕೊಳಕೆರೆ ಉತ್ತರದಾಗಲು ಬರ್ತಾರಾ? ಹಲೋ ಹಲೋ ದಾನಂడి ಸಾಲ್ದಿರ್ಲ ಸಾಲ್ದಿರ್ಲು ಸರಿ 1 ಮಿನಿಟ್ ಕರೆದಿ ಪೇರಿ ಹಾಕೊಂಡು ಆ 32ನೇ ವರ್ಷದ ಅಡವಿನಂದಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಾಡು ಆ ನಾಯರ್ದಲ್ಲಿ ವಿಭಾಗದ 24 ಜೊತೆಯಲ್ಲಿ ಪಾಲ್ಪಡಿದ್ದಾರಣ ಆ 14 ಜೊತೆಯಲ್ಲೂ ಕೂಟೋರಿದ್ದಾರೆ ಆ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ನಾಯರ್ದಲ್ಲಿ ಸಾಲು ಎಂಚ ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣರಿಗಳ ಪಡಸಾಂತೂರು ಕಲ್ಯಾಣಿವಾಸ ರಾಮದೇಜಿ ಪೂಜಾರನ 1 ನಂಬರ್ ಇರಲಿಲ್ಲ ಆ ಯರಮಾಳ ಪಚ್ಚೋಟು ಬಿಡು ಬಾಲಚಂದ್ರ ಲೋಕೇಶ್ 2ನೇ ನಂಬರ್ ಇರಲಿಲ್ಲ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ರೆಗ್ಲ ಆ ಸೂಡ ಹಳೆಮನೆ ಅಜಿತ್ ರಾಜ್ ಶೆಟ್ ರೆಗ್ಲ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ಮೂರನೇ 1 ನಂಬರ್ ಇರಲಿಲ್ಲ ಆ ಕಟ್ಪಾಡಿ ಕಲ್ಲಾಪು ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟ್ಯಾನ್ ರೆಗ್ಲ ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾನ್ 1 ನಂಬರ್ ಇರಲಿಲ್ಲ ಆ ಕಲ್ಯಮಿತ್ತ ಬಿಟ್ಟು ಶ್ರೀಧರ ಪೂಜಾರ್ ರೆಗ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ ರೆಗ್ಲ ಯರಮಾಳ ಪಚ್ಚೋಟು ಬಿಡು ಬಾಲಚಂದ್ರ ಲೋಕೇಶ್ 1 ನಂಬರ್ ಇರಲಿಲ್ಲ ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾನ್ 2ನೇ ನಂಬರ್ ಇರಲಿಲ್ಲ ಆ ಪಡಸಾಂತರು ಕಲ್ಯಾಣಿವಾಸ ರಾಮದೇಜಿ ಪೂಜಾರ 2ನೇ ನಂಬರ್ ಇರಲಿಲ್ಲ ನಲ್ಲೂರು ಫ್ರಾನ್ಸ್ ಬಜೆಗೋಳಿದಾಗಲಿಲ್ಲ ಆ ಉಡುಪಿರೆ ಬೆಟ್ಟ ದೀಕ್ಷಿತ್ ಕುಮಾರಿ ಇಶಾನಿ ಐಶಾನಿ ಶಿವಪಾಣ ರೆಗ್ಲ ಪಡಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವರೆಗ್ಲ ಆ ಬಲ್ಲುದ ಮಲ್ಲರ್ನ ಸಾಲದ ಬಿರಿಕ್ ನಾಬಿರ್ದ ಇಲ್ಲಿರ್ನ ಸಾಲ್ ಆ ನಾವಿರ್ದ ಇಲ್ಲಿರನ ಸಾಲದ ಬಿರಿಕ್ ನಾವಿರ್ದ ಮಲ್ಲಿರ್ನ ಸಾಲ್ ಆ ರಡ್ಡಪಾಲ್ದಾಗಲ ಬಲ್ಲ ಬಿಚ್ಚ ಕೊರಿಯರ್ ಸಮಯ ಶುರು ಆವಾಡು. ಕರರಿ ಪೆರಿಯಾವು ಆ ಆಂಡ್ ಬಲ್ಲು ಒಂಜಿದೆ ಪರಂಡಾತಿ ಆ ದೆಪ್ಲೆ ಕೋಟಿ ಕರೆಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ನ 3 ಮಧ್ಯಲುಲ್ಲ ಚೆನ್ನೈ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರಿಯ ಸಿಟ್ನ 1 ಮಧ್ಯಲುಲ್ಲ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಆಜಿ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಎರ್ಲು ಸಾಲುಗುತ್ತಾರ ಅವಡು ಅಣ್ಣ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ರಜಮಂಡಗಳು ಇದು ಗಮನಿಸೋಡು ಬಲ್ಲುದ ಮಲ್ಲ ವಿಭಾಗದ ಆಜಿ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲೇ ಇರ್ಲಿನ ಸಾಲು ಪ್ರಾರಂಭ ಆಪಡು ಬಲ್ಲುದ ಎಲ್ಲೇ ವಿಭಾಗದಲ್ಲೂ ಸಾಲುಗುತ್ತಾರ ಅದು ಬರಡು ಬಿಳುವಾಯಿ ಪೆರೋಡಿ ಪುತ್ತಿಗುತ್ತಾಗಲು ಉಡುಪಿ ಅಂಬಾಗಿಲ್ದಾಗಲು ವೇಣೂರು ಪೆರ್ಮುಡದಾಗಲು ಹಳೆ ಅಂಗಡಿ ಕೊಪ್ಪಳದಾಗಲು 80 ಬಡಗು ಬೆಟ್ಟದಾಗಲ್ಲ ಬಿಳುವಾಯಿ ಮುರ್ಕಾತ್ ಪಲ್ಕೆದಾಗಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ್ಲ ಮಾಳ ಕಲ್ಲೇರಿದಾಗಲು ರವೀಂದ್ರಣ್ಣ ಓ ಬಲ್ಲದ ಎಲ್ಲಿ ಇಟ್ಟು ಆಜನೇ ಸಾಲು 2ನೇ ಸಾಲು ಮಲ್ಪಡವೆ ಪಂಡೇರಲ್ಪ ಒಂದ ಆ ಪುಣ್ಣ ಮಲ್ಪುಗ ಆ ರಡ್ಡಪಾಲ್ದಾಗಲಿಲ್ಲ ಆ ಪುಂಡ ಅಂದ್ ಆ ಪಂಡೇರಿಗೆ ರಡ್ಡಪಾಲ್ದಾಗಲ್ಲ ಒತ್ತೊಂಡರಿಗೆ ರಡ್ಡ ಪಾಲ್ದಾಗಲೇ ಅಮ್ಮನ ತೊಂದ್ರೆ ಅಂತ ನಂಗೆ ತಲ ತೊಂದರೆ ಹೆಚ್ಚು ನಮಕ್ ದಾಲ ತೊಂದ್ರೆ ಅಂದ ಅಂತ ಸಾಲ ಅವೋ ಒಂದು ಪುಡಾತಿ ಅಲ್ಪ ಅಂಡ ರೆಡಿ ಅಂಡ ರೆಡಿ ರವೀಂದ್ರಣ್ಣ. ಬಿಡಲಿ ಬಿಡಲಿ ಬಿಡಲಿದೆ ಓ ಆ ಅಡ್ಡಪಲಾಯ್ದ ವಿಭಾಗಗಳು ಎಡಮ ಜೊತೆಯಲ್ಲಿ ಕೂಟುಡು ಪಾಲ್ಪಡಿತ 4 ಜೊತೆಯಲ್ಲಿ ಕೂಟುಡು ವರಿದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲು ನಿರ್ಣಯ ಮಲ್ಪರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 1 ನಂಬರ್ ಪರವಾದ ಬೋಳರ್ ದಾಖಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2 ನಂಬರ್ ಪರವಾದ ಬೋಳರ್ ದಾಖಲು ನಾರಾವಿ ಯುವರಾಜ್ ಜೈನ್ರ 1ನೇ ಬೊಕ್ಕ 2 ನಂಬರ್ ಪರವಾದ ನಾರಾವಿ ದಾಖಲು
ಅಡ್ಡಪಲಾದ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಬಲೆ ಇನ್ನಿತ ಈ ಒಂಜಿ ಕಂಬಳ ಕೂಟಗೂ ನಮ್ಮ ಆತ್ಮೀಯರಾಯನಂಚಿನ ಪಡುಬಿದ್ರಿ ಸಂತೋಷ್ ಶೆಟ್ಟರ್ ಬೈದೇರು. ಸಂತೋಷ್ ಶೆಟ್ಟರಿಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಅಂಚನೆ ಮಾತ ಕಂಬಳಾಭಿಮಾನ ಪರವಾದ ಆರ್ಥಿಕವಾದ ಸ್ವಾಗತ ಬಯಸೊಂದಲೆ. ಬೆರೀತ ಸಾಲ್ಗೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂತ ಬತ್ತಾರ ಬತ್ತಿರ ಬತ್ತಿರ ನಂದಲಿಕೆ ಉಳ್ಳಿರ ಉಳ್ಳೇರು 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 ಬಾರಿ ಪೊರ್ಲುದ ಸಾಕಾರ ಅದೇ ಒತ್ತಗಿಡ್ತಾ ಇಬೊಕ್ಕ ತಡಮಲ್ಪಿರಂಜ ಆತಂಕ ಇತ್ತನು ಅವ್ವ ತಡ ಮಲ್ಪಂದೆ ಪೊರ್ಲುದ ಸಾಕಾರನ ಕೂತಿರು ಬಲ್ಲುದ ಮಲ್ಲ ವಿಭಾಗದಕ್ಕಲು ಸುರುತ ಸಾಲ್ಗೆ ಪೊರ್ತುಗು ಸರಿಯಾದ ಬತ್ತೀರಿ ಅನ್ನ ರಡ್ನೇ ಸಾಲದಾಗಲು ತಯಾರಿರ್ಲಿರು ಅನ್ ಒಂದು ಕಂಬಳ ಉಪ್ಪವ ಬಲೆ ಬಲೆ ಲೆತ್ತು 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 ನೀ ಅಂಚನೆ ನಮ್ಮ ಈ ಒಂಜಿ ಕಂಬಳ ಕೂಟಗೂ ನಮ್ಮ ಪಡುಬಿದ್ರಿದ ಜಿತೇಂದ್ರ ಶೆಟ್ಟರ್ ಬೈದೇರು. ಬುಟ್ಟಿನ ಬುಟ್ಟಿನ ಎತ್ತರ ಬುಟ್ಟಿನ ಎರಡು ಬಲ್ದಾಗಲ್ಲ ಶ್ರೀಯುತ ಜಿತೇಂದ್ರ ಶೆಟ್ಟರಿಗೆ ಕಮಲಾಭಿಮಾನಿನ ಪರವಾದ ಅಂಚನೆ ಕೋಡ್ಚಿನ ಜೋಡುಕರೆ ಕಮಲ ಸಮಿತಿಯ ಪರವಾದ ಸ್ವಾಗತವನ್ನು ಬಯಸೊಂದಲೆ. ಗಂಟೆಡು ಅಂತಲೇ ಬಲೆ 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 ಅಡ್ಡಪಲ್ಲಾದ ವಿಭಾಗದ ನಾರಾವಿದಕ್ಕಲ್ಲ ಬೋಳಾರದಕ್ಕಲ್ಲ ಬರೋಡು ಉಂತಲೆ ಅಡೆಗೆ ಸರಿ ಮಲ್ಪಲೆ ಒಟ್ಟು ಎರಡು ಬಲ್ದಾಗ ಒಟ್ಟು ಬಲೆನ ಅಂಚನೆ ನಮ್ಮೊಟ್ಟಿಗೂ ಇನಿ ಈ ಕೂಟೋಡುಲೇರು ಪ್ರಶಾಂತ್ ಸೆಲೆಯನ್ನು ಬಜರಂಗದಳ ಪಡುಬಿದ್ರಿ ಮೇರ್ಲ ನಮ್ಮೊಟ್ಟಿಗೂ ಇನಿ ಈ ಕೂಟೋಡು ಭಾಗವಹಿಸಿದ್ದಾರೆ. ಉಡೇ ಅಡಿಗೆ ಪತ್ತೊಂಬಳೆ ಎರಡು ಬಲ್ದಾಗಲ್ಲ ಸ್ವಾಗತವನ್ನು ಬಯಸೊಂದಲ್ಲ. ಬುಟ್ಟಿನ ತಿರುಮಲ ಎರಡು ಬಲ್ದಾಗ ಒಟ್ಟು ಬರೋಡು ಬುಟ್ಟಿನ ಆಪಿನಕ್ಕನೆ ಬಲಿ ಲೆತ್ತು ನೀ ನಂದಲಿಕೆ ಮೂಜಿನ ನಂಬದಿರ್ಲು ಕೋಟಿ ಕರೆಕ್ಟ್ಲು ಚೆನ್ನೈ ಕರೆಕ್ಟ್ ಮಾಳ ಆನಂದಲ ಈ ದಾದ ಮತ್ತ ಅಂಡ ಯಶವಂತರೆ ಆಪುಜಿಗತ ಅಪ್ಪಜ ಅಡ್ಡಪಾಲ್ದಾಗಲ್ಲ ಅಡ್ಡಪಾಲ್ದಾಗ ಆಪಿನಕ್ಕನೆ ಬರೋಡು ಪ್ರತಿ ಸರ್ತಿಲ ಆತುಜಿ ಬಂದು ಆಪುಜಂದು ಅಂದ ಇತ್ತೆವರ ಆಯ್ಜಿ ನನ್ನ ಆವಡುತ್ತ ಅಣ್ಣನ್ ದುಂಬ ಪಿರಪ್ಪ ಒಂದೇ ಪುನಃ ಅಂದೆ ಸುಮಾರು ಸುಧಾರಣೆ ಮತ್ತೆ ಆತಂಡು ಅಂದು ಅವಲೊಂದು ಸುಧಾರಣೆ ಅವಡು ಅತ ಆನಂದಂಡ ಪೊರ್ಲು ಈತ ಜನ ಮತ್ತ ಕಾಪುನೈಕ್ ಈ ಪೊರ್ತುಡು ಈತ ಜನ ಉಲ್ಲೇರ್ ಪಂಡ ಒಂಜಿ ಕಂಬಳ ಮಿತ್ತ ಮಲ್ಲ ಅಭಿಮಾನ ಅತ್ತ ಖಂಡಿತ ಈ ಪೊರ್ತುಗು ನಮ್ಮ ಈ ಒಂಜಿ ಕಂಬಳ ಕೂಟೋಡು ಸೂರಜ್ ಯಜಮಾಡಿ ಅಂಚನೆ ಶರತ್ ಶೆಟ್ಟಿ ಪಡುಬಿದ್ರಿ ಮೊಕಲು ಉಪಸ್ಥಿತಿ ಉಂಡು. ಮೊಕಲಿಗಲ ನಾವು ಮಾತಿನ ಪರವಾದ ಸ್ವಾಗತವನ್ನು ಬಯಸೊಂದಲೆ. ಅಡೆಗುಂತಲೆ ಅಡಿಗೆ ಸರಿ ಮಲ್ಪಲಿ ಅಣ್ಣ ಆಪಿನ ಕಡೆ ಬರೋ ಅಡ್ಡಪಾಲ್ದಾಗಲ್ಲ
ಉಂತಲೆ ಅಡೆಗೆ ಉಂತಲೆ ಅನ್ನ ಅಡ್ಡಪಲ್ಲದ ವಿಭಾಗದಕ್ಕಲು ಬತ್ತಿದ್ದಾರೆ ನಾರಾವಿದಕ್ಕಲ್ಲ ಬೋಳಾರದಕ್ಕಲು ಸಮಯ ಪ್ರಾರಂಭ ಆತಂದ್ರೆ ಮುಡುಪನ ಬರ್ತಾ ಆತಂದ್ರೆ ಗಟ್ಟಿ ಮಲ್ಪೋಡು ಗಟ್ಟಿ ತಗಲುಲ್ಲಾರ ಗಟ್ಟಿ ಮಲ್ಪೋಡು ಗಟ್ಟಿಲುಲ್ಲಿರ ಅನುಭವಲುಲ್ಲಿರ ಅಂದ ಇಟ್ಲಾ ಕಮ್ಮಿಜ್ಜಿ ಚವನ್ ಉಂತಲೆ ಅಡೆಗೆ ಉಂತಲೆ ರಟ್ಟು ಪಾಲ್ ತಗಲ ಒಂಜಿ ಪಜ್ಜಲಿತ್ತು ಒಂಜೇ ಪಜ್ಜ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜು ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಸೆಟ್ರ ಒಂಜು ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಸೆಟ್ನ ಒಂಜು ನಂಬರ್ದಲ್ಲೂ 12-18 12-36 ಬಲೆ ನಂದಲಿಕೆ ಬಲೆ ಬರ್ತಾರ ನಂದಲಿಕೆ ಕೋಟಿಗರಡ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಒಂಜಿನ ನಂಬರ್ದಲ್ಲಿಗೆ ಆಯ್ತಾ ಬೆರೀತ ಸಾಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜೇರ್ನ ರಡ್ನ ನಂಬರ್ದಲ್ಲಿಗೆ ಬೋರ್ಡು ಕೊಳಚೂರು ಕೊಂಡೊಟ್ಟದಾಗಲ ಪದವು ಕರ್ನಾಟಕದಾಗಲ ಬರೋಡನ ಆನಂದ್ ಆಯ್ತಾ ಬೆರಿಕೆ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟಲ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲು ಅಗಲ ತಯಾರ್ದಪ್ಪಡು ಆನಂದ್ ಬರ್ತಾರ ನಂದಲಿಕೆದಾಗ ಬಲೆ ನಂದಲಿಕೆದಾಗ ಬರ್ತಾರಾ ಬರ್ತಾರೆ ಮೂರು ಗೇಟ್ ಮೇಲೆ ಪುಲ್ಲೇರಿ ಉಳ್ಳರಾ ಹಾ ಬಲೆ ಅಣ್ಣ ಬೆಳೆಸದಾಗಲ್ಲ ಕೊಳಚೂರು ಕೊಂಡೋದಾಗಲ್ಲ ಪದವು ಕರ್ನಾಟಕದಾಗಲ್ಲ ತಾರದಪ್ಪಡನ ರಾಯಿ ಶೀತಲ ಕುಳ್ಳೂರು ಪೊಯ್ಯಲು ತಾರದಪ್ಪಡು ಕೊಳಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲೂ ಆಯ್ತಾ ಬೆರೀತ ಸಾಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗಳ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ರಡ್ನ ನಂಬರ್ದಲ್ಲಿ ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟಗಳ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಪೆರೆಗಳ ಪಟ್ಟೆ ಮಡಿಲೊಟ್ಟು ಬ್ರಾಹ್ಮಿ
ಸ್ಕಂದ ಯತಿರಾಜ್ ಪೂಜಾರಿಗೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂಟನ 2 ನಂಬರ್ದಲ್ಲಿಗೆ ಐತ ಬೆರೀಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲಿನ ಎಡಮ ಸಾಲ ಆಯ್ಬೊಕ್ಕ ಒರಿದಿನ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲು. ಹಲೋ, ಓ ಓ ಈ ವರ್ಷದ 7ನೇ ಕಂಬಳ, ಹಾ 32ನೇ ವರ್ಷದ ಅಡವಿನಂದಿ ಕೂರ್ದ ಕಂಬಳ, ಹಾ 1 ಗಂಟೆಲಿ 20 ನಿಮಿಷ. ಭಾಗವಹಿಸಿ ಎಡಮ ಜೊತೆ ಅಡ್ಡಬಲದಿರಲಿ 4 ಜೊತೆ ಕೂಟೋಡೋರಿದಾರಣ್ಣ. ಸೆಮಿಫೈನಲ್ ಸಾಲ ಎಂಚ ನಾರಾವಿ ಯುವರಾಜ್ ಜೈನರ 1 ನಂಬರ್ ದರ್ಲೆಗ್ಲ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ ದರ್ಲೆಗ್ಲ, ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ ದರ್ಲೆಗೆ, ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರ 1 ನಂಬರ್ ದರ್ಲೆಗೆ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ ದರ್ಲೆಗ್ಲ, ನಾರಾವಿ ಯುವರಾಜ್ ಜೈನರ 2ನೇ ನಂಬರ್ ದರ್ಲೆಗ್ಲ, ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲೆಗೆ 2ನೇ ನಂಬರ್ ದರ್ಲೆಗೆ, ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರ 2ನೇ ನಂಬರ್ ದರ್ಲೆಗೆ. ಒಂದು ವಿಭಾಗದ ಸೆಮಿಫೈನಲ್ ಹಂತಕ್ಕೆ ಬತ್ತ, ನನ್ನ 2 ಸೆಮಿಫೈನಲ್ ಹಂತಗೂ 4 ಗಂಟೆದಲ್ಲಿ ಬತ್ತಂಡ ಕಂಬಳ 7 ಗಂಟೆಗೆ ಮುಗಿಪುನ ಹಂತಗೂ ನಂಬರ್ ಬಾ ಒಂದು ಬರಡು ಈ ವೇಗದ ಕಂಬಳ. ಈ 7 ಕಂಬಳ ಈ ಸರ್ತಿದ ಸುರೂತ ಸೆಮಿಫೈನಲ್ ದ ಸಾಲು 1.5 ಗಂಟೆಗೆ ನಂಗೆ ಲೆಪ್ಪರ ತಿಕ್ಕಿನ ನನ್ನದು ಇರ್ಲಿಲ್ಲ. ನಾಬರದ ಮಲ್ಲ ವಿಭಾಗದ ಎಡಮ ಜೊತೆಗೆ ಬತ್ತ ಆತಂಡ ಬಲ್ಲದ ಮಲ್ಲರನ್ನ ಸಾಲು ಒಂಜಿ ಮುಗಿಂಡ ಅವಲ ಎಡಮ ಜೊತೆಗೆ ಬರ್ಪ ಕಂಬಳ ಬೇಗ ಅವಡು ಕಂಬಳಗ ಸುಧಾರಣೆ ಬೋಡಂಡ ಅಡ್ವಿಡ್ ಸುರು ಮಲ್ಪೋಡು ಖಂಡಿತ ಅಡ್ವಿದ ಪ್ರಯತ್ನ ನಮ್ಮ ಬೊಲ್ಪೊಲ್ಪು ಕಂಬಳ ಮುಗಿಪುನಂಚಿನ ಪ್ರಯತ್ನ ಅಡುಲ್ಲ ಮಾತೇರ್ಲಿಗ್ಲ ಪೊರ್ಲುದ ಸ್ಪರ್ಧೆ ತಿಕ್ಕೊಡು, ಎಡ್ಡ ಬಾಲ್ತನೇರ್ಲಿಗೆ ಬಹುಮಾನ ತಿಕ್ಕೊಡು. ಖಂಡಿತ ಐಟ ಆಕ್ಷೇಪಣೆ ಇದ್ದಿ ಸಮಯ ವ್ಯರ್ಥ ಮಲ್ಪಂದೆ ಕರೆಕ್ ಸಾಲದ ಹೊರತು ಮಾತೇರ್ಲಿನಾಗ್ಲ ಬರೋಡು ಕರೆಕ್ಟ್ ತಾರ ಒಂದುಲ್ಲೇರಿ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ 1ನೇ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್, ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಬಲಿ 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 ಒಟ್ಟು ಬಲಿ 2 ಬಾಲ್ದಾಗ ಒಟ್ಟು ಬಲಿನ ಬಿಡ್ರಿ ಅಣ್ಣ ನಿಂತು ಬೆಳೆಸದಾಗ್ಲು ಕೊಳಚುಡ್ಕೊಂಡೊಟ್ಟು ಪದವ ಕರ್ನಾಟಕ ಬತ್ತರಾ ಕೊಳಚುಡ್ಕೊಂಡದಾಗ ಬೇಡ ಕೊಳಕೆ 20 ನಂದಳಿಕೆದಾಗಲು ಉಳ್ಳೇರು ಕೊಳಚೂರ್ದಾಗ ಪದವ ಕರ್ನಾಟಕದಾಗಲು ಬತ್ತೇರಿ ಎಕಡ್ದ ಸಾಲದಾಗಲು ಒಂಜಿ ಹಂತೋಡು 2 ನಿಮಿಷದೋಲ ಆಗಿ ಬಿಡ್ತೇರು ಅವೇ ರೀತಿ ಮೊಕ್ಕಲ್ಲ ಬುಡುಪೇರಿಂಪುನ ಪ್ರಯತ್ನ ಬುಡುಪೇರಿಂಪುನ ವಿಶ್ವಾಸ ಎಂಕ್ಲೆ ಉಂಡು ಖಂಡಿತ. ಒಂಜಾತ ಜನ ಈ ಪೊರ್ತುಡ್ಲ ಸುಮಾರು 1.5 ಗಂಟೆ ರಾತ್ರಿ ಪೊರ್ತುಂಡು ಈ ಪೊರ್ತುಡು ಉಂತುದು ಒಂಜಿ ಕಾರಡು ಉಂತುದು ಹೊರಗಿದ ನಗಲ ಉಂಡು ಸರ್ತ ಉಂಟು ನಗಲ ಉಂಡು ಅರ್ಧ ನಗಲ ಉಂಡು ಆತ ಜನ ಇತ್ತಂಡಲ್ಲ ಉಂಡೆ ಈ ತಂಜಿ ಮೇದೆಡ್ ಕಂಬಳ ತುಪ್ಪೇರು ಪಂಡ ಐಕ್ ನಮನಲ ಒಂಜಿ ಸ್ಪಂದನೆ ಬೋಡು ಎಕಡೆ 2 ನಿಮಿಷ ಇತ್ತ 7 ನಿಮಿಷ ಬಿಡೋಡು ಬೇಗ ಬುಂಡ ಪೂಪು ನಗುಲೆಲ್ಲ ಪೂಪು ಜೀರು ತಡ ಮಲ್ತಿಂಡ ಮೆಲ್ಲ ಪಿದಾಡುವೀರು ಅಡಿಗೆ ಪತ್ತೊಂಬಲ್ಲಿ ರೆಡ್ ಬಾಲ್ದಾಗಲ ಫೋನ್ ಲೆಕ್ಕ ಒಂಜಿ ತಡೆ ಬಾಡೊಡ್ಡ ಬೇ ಬಿಡೋಡು ಪಿರಮಲ್ ಪ್ಲೇ ಆಪೋಸಿಟ್ ಅಡಿಗೆ ಪಿರಮಲ್ ಪ್ಲೇ ನಿಗ್ಲುಂತವ್ರ ಅಡಿಗಂತವ್ರಾ Primal play, red ball take primal play. ಅಡಿಗುಂತಲೆ ಕೋಟಿ ಕರ್ತಗಳು ಉಂತಲೆ ಅಡಿಗುಂತಲೆ
ನಿಗಿಲೆತ್ತೇನೆ ಚೆನ್ನಾಗಿ ತಗಲೆತ್ತೇನೆ ಏರಿಲೆತ್ತೇನೆ ಗಂಟೆಡು ಅಂತಲೇ ಪ್ರತಿ ಸರ್ತಿಲ ದುಮ್ಮು ಪಡ ಪಂಡ್ರೆ ಆಪುಂಡ ಒಟ್ಟು ಬೆಲೆ ರೆಡ್ ಬಾಲ್ ಒಟ್ಟು ಬೆಲೆ ತುಕ ಮೆಲಾನೆ ಬೆಲೆ ರಡ್ಡ್ ಪಾಲ್ ತಗುಲ ಮೆಲಾನೆ ಬರುಡು ನನ್ನಳಿಕೆ ಶ್ರೀಕಾಂತ್ ಭಟ್ಟ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅನ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದ ಕೋಟಿ ಕರೆಕ್ಟ್ ಬತ್ತನ 11:56 13:51 ಮಿಜಾರ್ನ ನಂದಲಿಕೆ ಬೀಲ 7ನೇ ಸಾಲತ್ತೆ ರವೀಂದ್ರಣ್ಣ ಅವು ನಾವಿರ್ತ ಆನಂದ್ ಆತತ್ ಆಜಿ ಸಾಲ ಆಯಿ ಬೊಕ್ಕ ಅಲ್ಪ ಬಲ್ಲುದ ಎಲ್ಲಿ ಎಡ್ಮ ಸಾಲ ಉಂಡತ್ತೆ ಅವು ಆಯಿ ಬೊಕ್ಕತೆ ಆಯಿ ಬೊಕ್ಕ ಮಿಜಾರ್ಲ ನಂದಳಿಕೆ 7ನೇ ಸಾಲಿಗೆ ಮಲ್ಪೊಲಿ ಅವಂದು ಇಪ್ಪನ ಹಿಡ್ದ ಹತ್ರ ಸುರುತ ಅಡ್ಜಸ್ಟ್ಮೆಂಟ್ ಅಂಚಾವು ಇತ್ತೆ ಮಧ್ಯಗೂ ಬೇತೆ ಸಾಲ್ ಸೇರಾಯಣಿ ಹಿಡ್ದ ಹತ್ರ ಬಿಜಾರದಾಗಲ್ಲ ನಂದಲಿಕೆದಾಗೆಲ್ಲ ಆ ಪುರ್ತಿಗೆ ಬರೋಡು ಇತ್ತು ಏರ್ ಬತ್ತೀರಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಉಚ್ಚ ನಂಬರ್ದರು ಚೆನ್ನೈ ಕಿರಟುಲ್ಲ ಕೋಟಿ ಕೆರಟ ಪದವ ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಅಡ್ಡ ನಂಬರ್ ಇರಲಿಲ್ಲ ಕೋಟಿ ಕರೆಕ್ಟ್ ತಯಾರ ಒಂದಲ್ಲಿ ಪದವ ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಬಲದ ಮಲ್ಲ ನಂಬರ್ದಲ್ಲೋ ಚೆನ್ನೈ ಕರೆಕ್ಟ್ ತಯಾರ ಒಂದಲ್ಲೇ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಬಲದ ಮಲ್ಲ ಒಂಜಿನೇ ನಂಬರ್ದಲ್ಲೋ ಅನ್ನೋದು ಬೇಸಲ್ದಾಗಲ್ಲ ರಾಯಿ ಶೀತಲ್ದಾಗಲ್ಲ ಕುಳ್ಳೂರು ಪೈಲ್ದಾಗಲ್ಲ ತಯಾರು ದುಪ್ಪಡಣ ಬಲ್ಲು ಪಗರು ಕೂಡ ಬನ್ನೆ ಅವ ಬಲ್ ಬಿಚ್ಚ ಕೊರಿಯ ರೆಡ್ ಬಾಲ್ದಾಗಲ್ಲ ಉದಯರೆ
ನಿಗಿಲ ಅಡೆಗೆ ಉಂತವರಣ್ಣ ಅಡೆಗೆ ಉಂತವರ ನಿಗಿಲೆತ್ತು ನನ್ನ ಪದವು ಕರ್ನಾಟಕ ಪ್ರಿವಿಡಿಯಸ್ ನೀರ್ಲು ಕೋಟಿ ಕರೆಡ್ತಾರೆ ಒಂದುಲ್ಲ ಚೆನ್ನೈ ಕರೆಡ್ತಾರೆ ಒಂದುಲ್ಲ ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ಟರ್ನ ಏರ್ಲು ಬಲೆ ನಿಗಿಲೆತ್ತು ನನ್ನ ಕೋಟಿ ಕೆಡ್ತ ಸಮಯಡು ನಮ್ಮ ಈ ಕಮಲ ಕೂಟಗೂ ಈ ಸಾಲದ ಬೆರಿಕೆ ರಾಯಿ ಶೀತಲದಾಗಲ್ಲ ಕೂಳೂರು ಪುಯಲ್ದಾಗಲ್ಲ ಗೇಟ್ ತಲುಪ ಮಿನಿ ತೋಜುವರ ಅಣ್ಣ ಬರಡು ಬೈದೇರು ಕುಳೂರು ಪೊಯಲ್ದಾಗಲ್ಲ ರಾಯಿ ಶೀತಲ್ದಾಗಲ್ಲ ಶ್ರೀನಿವಾಸ್ ವಿನಂತಿ ಮಲ್ತೊಂದಲೆ ಅಂಚೆನೆ ಸೇರ್ದಿನ ಲೆತ್ತು ಲೆತ್ತು ನೀ ಮಾನಿಲು ಅಂಚೆನೆ ಕೋಟಿ ಕೆಡ್ತಗಲ್ಲ ಅಡವೆ ನಂದಿಕೂರು ಕೋಟಿಶೆನೆ ಜೋಡುಕರೆ ಕಮಲ ಸಮಿತ ಪರವಾದ ಯಾರಿಗೆ ಸ್ವಾಗತವನ್ನು ಬಯಸೊಂದಲೆ ಕೊಳಚೂರು ಕೊಂಡೊಟ್ಟದಾಗಲಿ ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬರ್ತನ ಪದವು ಕರ್ನಾಟಕ ಫ್ಲೇವಿಡಿಸ್ ಬಲದ ಮಲ್ಲ 2ನೇ ನಂಬರ್ದಲ್ಲೂ 12-14 12-32 ಅಣ್ಣ ರಾಯಿ ಶೀತಲ್ದಾಗಲ್ಲ ಕುಳೂರು ಪೊಯಲ್ದಾಗಲ್ಲ ಒಂಜಿ ಸಾಲಿ ಎರ್ಲೆನಾಗಲ್ನ ಮಾದಾಬುಡುಬನಾಗಲ್ನ ಯಜಮಾನನಾಗಲ್ನ ಸಾಕರಡು ಬೇಗ ಬುಣ್ಣುಂದ ಅಂಡ ಮುಂದು ಸಮಸ್ಯೆ ಆಪನು ಐತ ಬೆರಿತ ಸಾಲದಾಗಲ್ ಬರ್ಪು ಜೇರತ್ತ ಅಣ್ಣ ರಾಯಿ ಶೀತಲ್ದಾಗಲ್ಲ ಕುಳೂರು ಪೊಯಲ್ದಾಗಲ್ಲ ಅಣ್ಣ ಬರಡು ಬರಡು ಐನ ಬೆರಕೆ ಬಂಗಾಡಿ ಗೆಲ್ಲುದಾಗಲ ಬಟ್ಟೆ ಮಾಡಿಲೋಟದಾಗಲ್ಲ ಅಂಡ ಅಣ್ಣ ಬತ್ತರ ರಾಯಿ ಶೀತಲ ಕುಳೂರು ಪೊಯ್ಯಲು ತಡವಲ್ ಪರಿಜ್ಜಿ ನಾ ಬಂಗಾಡದಾಗಲ ಪಟ್ಟೆ ಮೆಡಲೊಟ್ಟದಾಗಲ ನಿಗಲ ತಾಡ್ದು ಕೊಡೋಣ ಕೊಳಚುರುಕೊಂಡೊಟ್ಟು ಬಿ ಕೊಳಕಿರುತ್ತೂರು ಬಿ ನಿಗಲ ತಾಡ್ದು ಕೊಡು ಇತ್ತೆ ಮೊಗಲು ಬರಡು ಯಶವಂತ್ರೆ ಅಣ್ಣನ್ ಬರಡು ಬರಡು ಬಲ್ಲದ ಮಲ್ಲ ಆಜಿ ಸಾಲದ ಬೆರಿಕ್ ಆ ನನ್ನ ಮೂಜಿ ಸಾಲ್ ಮಾತ್ರ ವರಿದನು ಅಂದ್ ಐತೆ ಬೆರಿಕ್ ಬಲ್ಲದ ಎಲ್ಲೇ ಇರ್ಲೇನೇ 2 ಮಸಾಲ್ ಅಂದ್ ಅಂಚಾದ ಬಲ್ಲದ ಎಲ್ಲೇ ಇರ್ಲೇನ ಯಜಮಾನನಾಗಲ್ಲ ಬಾರಿ ಕನ್ಫ್ಯೂಷನ್ ಉಳ್ಳೇರಿ ಎಂಗಲ್ನ ಏತು ಪೊರ್ತುಕು ಸಾಲು ಕೇನೊಂದುಲ್ಲೇರು ದಯದಿದ್ದು ಬಲ್ಲದ ಎಲ್ಲೇ ಇರ್ಲೇನ ಯಜಮಾನನಾಗಲ್ಲ ಗಮನಿಸಾಲೆ ಆ ಬಲ್ಲದ ಮಲ್ಲು ವಿಭಾಗದ ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ಆ ಮೂಜಿ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಎಡ್ಮ ಸಾಲದ 14 ಜೊತೆ ಇರೋಣ ಯಜಮಾನನಾಗಲ್ಲ ಸ್ಪರ್ಧೆಗೆ ತಯಾರಿ ಪಡು ಅಂದ್ ಅಣ್ಣ ರಾಯಿ ಶೀತಲ್ದಾಗಲ ಕುಳೂರು ಪೊಯಲ್ದಾಗಲ್ಲ ಅಣ್ಣ ಅಗಲ್ಲಾಂಡಲ್ಲಿ ಬರ್ಪೇರೆ ಮೊಗಲ್ನ ಕತ್ತದಾನೆ ಕುಳು PLPR ಶೆಟ್ಲ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ರ ಅಣ್ಣ ನಿಗಿಲ್ ಬರಡತ್ತ ರಾಯಿ ಶೀತಲ್ದಾಗಲ ಬರ್ತಾರೆ ಕುಳೂರು ಪೊಯಲ್ದಾಗಲ ಬರೋಣ ಹ
ಅಯ್ನ ಬೆರಿತ ಸಾಲದಾಗಲ್ಲ ಅಣ್ಣ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಪಟ್ಟೆ ಮಡಿಲೊಟ್ಟದಾಗಲ್ಲ ಒಂಜಿ ವೇಳೆ ರಡ್ಡು ಪಾಲ್ದಾಗಲ್ಲ ಬಾರಿ ಪೊರ್ಲುದು ಸಹಕಾರ ಕೊರಿದ್ದು ರಡ್ಡೇ ನಿಮಿಷ ಬುಡಿಯೇರಂದಾಂಡ ಐತೆ ಬೆರಿಕೆ ನಿಗಲ್ ತಯಾರಿ ಪೋಡು ಸ್ಪರ್ಧೆ ಒಂದು ತಗಲ್ ಸಹಕಾರ ಕೊರ್ದುಲ್ಲ ದಾಲ ಪ್ರಯೋಜನ ಜಿಂದ ಬುಡಿ ಇಂಚ ಬತ್ತಿಜೇರಿಂದಾಂಡ ಅಟ ಅಂದು ಅಂಚಾಯ್ರ ಬಲ್ಲಿ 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 ಬಲ್ಲೇ ಬಲ್ಲಿ ಅಂದು ಬಂಗಡಿ ಕಿಲ್ಲೂರ್ದಾಗಲ್ಲ ಪಟ್ಟೆ ಮಡಿಲೊಟ್ಟದಾಗಲ್ಲ ಅಣ್ಣ ತಾರ್ದಪ್ಪಡು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದೇರ್ಲ ಕೊಳಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಅಡ್ಡ ನಂಬರ್ ದೇರ್ಲ ಐನ ಬೆರಿಕೆ ಬಲ್ಲುದೆ ಎಲ್ಲಿ ಆಗಲಿ ಅಂದು ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ ಅಣ್ಣ ಕುಳ್ಳೂರು ಪೋಲ್ದಾಗಲು ರಾಯಿ ಶಿಲ್ತಾದಗಳು ಕರೆಕ್ಟ್ ಉಳ್ಳೇರಣ್ಣ ಕೂಳೂರು ಪುಯ್ಯಲು ಅಣ್ಣ ಕುಳ್ಳೂರ್ದಾಗಲು ನೀವು ಸಮಸ್ಯೆ ಹತ್ರ ಮತ್ತೆ ಪನ್ನೋಣ ದಾದನ ಪ್ರತಿ ಸರ್ತಿ ಲೇಟ್ ಮಲ್ಸ್ಲಿಕ್ಕೆ ತೋಜೊಂದಿಜ್ಜ ಏರಿ ಕುಳ್ಳೂರು ಪೋಲ್ದಾಗಲ ಅಂಚೆ ಮಲ್ಪನಾಗಲ್ಲ ಅತ್ತೆ ಅತ್ತ ಬಾರಿ ಪೊಲ್ಲದ ಸಹಕಾರ ಕೊರೊಂದಿತ್ನಾಗಲ್ಲ ಅಂದು ಅಂಚೆ ಬದಾಯ ಮಲ್ತೀರಾ ಅಣ್ಣ ನಿಂತ ಬೆಳ್ಸದಾಗಲ ಬಂಗಾರದಾಗಲ ಪಟ್ಟೆ ಮಡಿಲೊಟ್ಟದಾಗಲ ನಿಗಲ ತಾರ್ದಪ್ಪಡಣ ಅಣ್ಣ ಕುಳ್ಳೂರು ಪೋಲ್ದಾಗಲು ತಪ್ಪರ ಎರಡಲ್ಲಿ ಬತ್ತೀರಾ ಬತ್ತರಿಗೆ ಬತ್ತಿರಿಗೆನಾ ಅಣ್ಣ ಐತೆ ಬೆರಿತ ಸಾಲದಾಗಲ್ಲ ಅಣ್ಣ ಬಲ್ಲೆ ಅಣ್ಣ ತಯಾರಿ ಪೋಡ್ ನಿಗಲ ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಪಟ್ಟೆ ಮಡಿಲೊಟ್ಟದಾಗಲ್ಲ ಅಣ್ಣ ನಿಗಲ್ ತಯಾರು ಮಲ್ ತಡಮಲ್ ಪಡ್ಚಿ ನಿಗಲ್ ತಯಾರಿ ಪುಲೆ ಐನ ಕೊಳಕಿರುತ್ತದಾಗಲ್ಲ ನಿಗಲ ತಡವಲ್ ಅಂದ ಅಗಲ್ಲ ಐತೆ ಬೆರಿಕೆ ತಯಾರಿ ಪೋಡ್ ಹಲೋ ಮೂಜಿನ ವರ್ಷದ ಅಡ್ವೆನಂದಿ ಕುರುದ ಕುಡಿಚಿಡೆ ಜೋಡು ಕರೆ ಕಂಬಳ ಕೊಟ್ಟಾಗೆ ಕರ್ಲಡು ವರಿ ಉದ್ಯಮಿ ಆದೀತಿತ್ತು ಇರ್ಲಿನ ಯಜಮಾನ್ರಲ್ಲ ಆದೀತಿದ್ಲ ಜೂನಿಯರ್ ಬಲ್ಲದ ಎಲ್ಲಿ ವಿಭಾಗದ ಮೆಡಲ್ ಮಲ್ತದ ಅವೇ ಇರ್ಲು ಸೀನಿಯರ್ ಆಗಿ ಕೂಡ್ಲೆ ಆಯ್ತಾ ಮಗತಿ ಕಂಬಳಡೆ ಬಲ್ಲದ ಮಲ್ಲೋ ವಿಭಾಗದ ಪಾಲ್ ಪಡೆದ ಬಹುಮಾನ ಪಡೆಯ ಹತ್ತೂರು ಗುಂಡೆ ಅಡ್ಕ ಬೋಳ ಶ್ರೀನಿವಾಸ ಕಾಮತ್ತಿರು ಈ ಪೊರ್ತು ಬತ್ತದ ಅಡ್ವೆನಂದಿ ಕುರ್ದ ಕೊಡಿ ಚಿನ್ನೆ ಜೋಡ್ ಕರೆ ಕಂಬಳ ಕುಟ್ಟೋಡು ಪಾಲ್ ಪಡೆ ಒಂದಲ್ಲೇ ಬತ್ತನ ಚಿತ್ನ ಹತ್ತೂರು ಗುಂಡೆ ಅಡ್ಡ ಬೋಳ ಶ್ರೀನಿವಾಸ ಕಾಮತ್ತಿರ್ಬೇಕಾದ್ರೆ ಮಾತ ಗೆಳೆಯರ ಬಳಗದಾಗಲಿಗೆ ಅಡ್ವೆನಂದಿ ಕುರ್ದ ಕೊಡಿ ಚಿನ್ನೆ ಜೋಡ್ ಕರೆ ಕಂಬಳ ಕುಟ್ಟದ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಈ ಭಾಗದ ಯುವ ಉದ್ಯಮಿ ನಮ್ಮ ಆತ್ಮೀಯರಾಯನಂಚಿನ ಸುಜಿತ್ ರಾಯಿ ಶೀತಲಾಗಡಿ ರೂಪ ರಾಜೇಶ್ ಶೆಟ್ಟರ್ ನೇರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೇಟ್ ಕುಳ್ಳೂರು ಪೊಯ್ಯಲು PR ಶೆಟ್ಟರ್ ವಿಜಯ ನಂಬರದ ಬಲದ ವಲ್ಲ ಇರಲಿಲ್ಲ ಬಲ್ಲು ಪಗಾರ್ಯಾರ ಶ್ರೀಯುತ ಸುಜಿತ್ ಶೆಟ್ಟರ್ ಮೇರೆಗೆ ಒಂಜಿ ಪಾಲ್ದಾಗಲು ಪಗಾರಂದುಲ್ಲೇ ಅದೇ ವಿನಂತಿ ಸುಜಿತ್ ಶೆಟ್ಟರ್ ಬಕಾರ್ ನಾಯ್ಕ್ ಗೆಳೆಯರ ಬಳಗ ಕೋಟಿಕರ ರಾಯಿ ಶೀತಲ್ಗ ಚೆನ್ನೈಕರ ಕೂಳೂರು ಪೊಯ್ಯಲ್ಗು ಅಣ್ಣ ನಿಧಿ ಬೆಳೆಸಲ್ದಾಗಲ್ಲ ಬಂಗಾಳಿ ಕಿಲ್ಲೂರ್ದಾಗಲ್ಲ ಪಟ್ಟ ಬಡಲೊಟ್ಟದಾಗಲ್ಲ ಅಣ್ಣ ಬರಡು ಎಕ್ಕಡದ ಸಾಲ್ದಾಗಲು 3 ನಿಮಿಷಲ ಗೆತ್ತೊಂದು ಜೇರು ಅದೇ ಪಗಾರ ಯಾರ ಬಲ್ಲು ಇಜ್ಜ ಬಡೂರ್ಲಿ ಹಾ ಹಾ
ರಡ್ಡು ಪಾಲ್ದಾಗಲ ಬಲ್ಲಿ ಬಿಚ್ಚ ಕೊರಿಯರ್ ಹಾ ಅಪ್ಪ ನಾವು ಉದಯರ್ಲೆ ತಯಾರಾರು ಪ್ರೇಮಲ್ ರಡ್ಡು ಪಾಲ್ದಾಗ ಒಟ್ಟು ಬಲ್ಲೆನಾ ಅಡೆಗುಂತವರಾ ಪ್ರೇಮಲ್ ರಡ್ಡು ಪಾಲ್ದಾಗ ಒಟ್ಟು ಬಲ್ಲೆನಾ ಅಣ್ಣ ಬಂಗಾರದಾಗಲು ಬಂಗಾಡಿ ಕಿಲ್ಲೂರ್ದಾಗಲ್ಲ ಪಟ್ಟೆ ಮಡಿಲೂಟದಾಗಲ್ಲ ಈ ಸಾಲದ ಬೇರಿಗೆ ತಯಾರಿ ಪಡಣ ಐನ ಬೇರಿಕು ಕೊಳಚೂರು ಕೊಂಡುಡ್ದಾಗಲ್ಲ ಕೊಳಕ್ಕೆ 20 ಐನ ಬೇರಿಕೆ ಬಲ್ಲದ ಎಲ್ಲಿ ಆಗಲೇ ಅಣ್ಣ ಬಲ್ಲದ ಎಲ್ಲೇನೇ ಯಜಮಾನಗಳು ಗಮನಿಸರೆ ಬಲ್ಲದ ಮಲ್ಲ ವಿಭಾಗ 2 ಸಾಲ ಮಾತ್ರ ಬಾಕಿ 10 ನಿಮಿಷದ ಪೊರ್ತುದಲ್ಲೇ ನಿಖಿಲ್ ತಯಾರಾವಡು ಬೆಳೆವೈಪುರು ಪುತ್ತಿಗುದು ಕಡಂದಲ ಗಣೇಶರ್ ಈ ಕರೆಕ್ಟ್ ಬೋರ್ಡನ ವೇಣೂರು ಪೆರುಮಡ ಹಳೆ ಅಂಗಡಿ ಕೊಪ್ಪಳ 80 ಬಡಗ ಬೆಟ್ಟು ಬೆಳವೈ ಮುರುಕತ್ ಬಲಕ್ಕೆ ಬೊಮ್ಮರ ಬೆಟ್ಟು ಮಾಳ ಕಲೇರಿ ಲೆತ್ತು ಬರ್ನಗ ತಡ ತಂಡಲ್ಲ ಬುಡ್ನಗ ತಡ ಅವರವಲ್ಲಿ ಸಂದರ್ಭ ಆವ ಪ್ರೇಮಲ್ ರಡ್ಡು ಪಾಲ್ದಾಗ ಒಟ್ಟು ಬಲ್ಲೆನಾ ಬುಟ್ಟಿನ ರಡ್ಡು ಪಾಲ್ದಾಗಲ ಗಂಟೆಡು ಅಂತಲ್ಲ ರಡ್ಡು ಪಾಲ್ದಾಗಲ ಗಂಟೆಡು ಅಂತಲೇ ಪ್ರೇಮಲ್ ಪ್ಲೇ ಕೋಟಿ ಕರ್ತಾಗಲ್ ಲೆತ್ತು ನೀ ಬುಟ್ಟಿನ ರಡ್ಡು ಪಾಲ್ದಾಗಲ
ಹಾಯ್ ಶೀತಲಗಲು ಕೋಟಿ ಕರೆಕ್ಟ್ ಕೂಳೂರು ಪುಯ್ಯಲ್ದಾಗಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆಕ್ಟ್ ಬತ್ತನ ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ನ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ದಲ್ಲೋ 12:30 12:63 ಅಣ್ಣ ಬನ್ನಿ ಬತ್ತೆರ ರೆಡ್ ಬಾಲ್ ತಗಲ ಬತ್ತೆ ಬಂಗಡಿ ಕಿಲ್ಲೂರು ತಗಲ ಬಟ್ಟೆ ಮಂಡಿ ಲೋಟ ತಗಲ ಅಣ್ಣ ಈ ಸಾಲದ ಬರೀಕು ಕೊಳಚೂರು ಕೊಂಡೋರ್ ತಗಲ ಕೊಳಕೆ 20 ತಗಲ ಅಂದು ತಾರ ದುಪ್ಪಡಣ ಬರಡು ಗೇಟ್ದಲ್ಲಿ ಬರಡು ಗೇಟ್ ಉಲಾಯಿ ಬತ್ತಂಡ ಭಾರಿ ಅಡ್ಡೆ ಅಂದು ಐನೇ ಬೇರಿಕ ಬಲ್ಲದೆಯಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಬೆಳವಾಯಿ ಪೆರಡು ಪುತ್ತಿಗುತ್ತು ತಗಲ ಉಡುಪಿ ಅಂಬಾಗಿಲ್ದಾಗಲ್ಲ ವೇಣೂರು ಪರಿಮಳದಾಗಲ್ಲ ಹಳಂಗಡಿ ಕೊಪ್ಪಳದಾಗಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪದಾಗಲ್ಲ ಬೆಳವಾಯಿ ಮುರ್ಕತ್ ಪಲ್ಕದಾಗಲ್ಲ ಬೊಂಬರ ಬೆಟ್ಟದಾಗಲ್ಲ ಮಾಲಕಲ್ಲೇರದಾಗಲ್ಲ ಸಾಲಿಗ್ರಾಮ ಕಾರ್ಕಡ ಶ್ರೀ ಚಕ್ರದಾಗಲ್ಲ ಉಳೆಪ್ಪಾಡಿ ಪುಳ್ಳಾಡಿ ಬಿಡೋದಾಗಲ್ಲ 80 ಬಡ ಬೆಟ್ಟದಾಗಲ್ಲ ಕಟೀಲ್ ಕಿನ್ನಿಗೋಳೆ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಬಿಳುವೆಪಾಡಿ ಪುತ್ತಿ ಗುತ್ತು ಬೊಂಬರ ಬೆಟ್ಟು ಬಿ ಐನ ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ ವರಿನ ರೆಡ್ ಸಾಲ್ಗೆ ಬಿಜಾರ್ ಪ್ರಸಾದ್ ನಿಲ್ಲದಾಗಲ್ಲ ನಂದಳಿಕೆದಾಗಲ್ಲ ಮಾಳದಾಗಲ್ಲ ಇನ್ನ ಇರ್ಮುಡಿದಾಗಲ್ಲ ಆಗಲ್ತಾ ರಿಪೋರ್ಟ್ ಅನ್ ಇತ್ತ ಮಗಲ್ ರೆಡ್ ಬಾಲ್ದಾಗಲ್ಲ ಬತ್ತಿರತ್ತೆ ಬತ್ತಿರ ಕೋಟಿಕರೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಫಿರೆಗೆ ಚೆನ್ನೈಕರೆ ಪಟ್ಟೆ ಮಟ್ಟಿಲುಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರೆಗೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರ್ನೆರಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ ಪಟ್ಟೆ ಮಡಿಲಿಟ್ಟು ಬ್ರಾಹ್ಮಿ ಸ್ಕಂದ ಯತಿರಾಜ್ ಪೂಜಾರ್ ನೆರಳುಲ್ಲ ಅಣ್ಣ ಕೊಳಚೂರು ಕೊಂಡೋದಾಗಲ್ಲ ಕೊಳಕಿರುತ್ತುರ್ದಾಗಲ್ಲ ಅಣ್ಣ ಬರಡು ಬಲೆ ಬಲೆ ಕರೆತುಲೆ ಬಲೆ ರೆಡ್ ಬಲ್ದಾಗಲ್ಲ ಬಲೆ ಬಿಚ್ಚ ಕೊರಿಯರ್ ಅಣ್ಣ ಕೊಳಚುರ್ಕೊಂಡು ನೋಡಿದಾಗಲ್ಲ ಕೊಳಕಿರುತ್ತದಾಗಲ್ಲ ಅಣ್ಣ ಬರಡು ಇತ್ತ ಬರಿಟಿ ನಿಗಲೆ ಸಾಲು ಪಿರಿಮಲ್ ರೆಡ್ ಬಲ್ದಾಗ ಅಣ್ಣ ನಡು ದಂಡ ಇಡ್ತೀನಿ ಚೂರು ಪೆರು ಅಂತಲೇನ ಅಣ್ಣ ನಡು ದಂಡ ಇಡ್ತೀನಿ ಬಲೆ ಬಲೆ ಬಿಡ್ರಿನಿ ಪ್ರಿಮಲ್ ಪ್ಲೇ ತು ಗಂಟೆನಂತಲೆ ರೆಡ್ ಬಾಲ್ ಗಂಟೆನಂತಲೆ ನಿಗಲ ಒಡೆ ಬೋಡ ಅಡೆಗೆ ಪತ್ತೊಂಬಲೆ ಗಂಟೆನಂತಲೆ ಬರೀ ಕಾಣು ನಡು ಕಾಣಂದು ನಂದು ನಿಗಲೆ ಗೋಡೆ ಬಡಾಡೆ
ಎಲ್ಲ ಲೆತ್ತೊನ್ನಿ ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆ ಲೆತ್ತ ನೋಡು. ಮೂಜಿ ನಿಮಿಷ ಇಂಚ ಪೋಣೊಂದಿಜ್ಜಿ ಅದೇ ಬಲೆ ಬಲೆ ಲೆತ್ತು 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 ನೀ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ. ಒಂಜೇ ಪಜ್ಜೆ ಲೆತ್ತು ಒಂಜೇ ಪಜ್ಜೆ ಅಲ್ಲೇ ಬಂಗಾಡಿ ಕಿಲ್ಲೂರ್ದಾಗಲು ಕೋಟಿ ಕರೆಕ್ಟ್ ಪಟ್ಟೆ ಮಾಡಿ ಲೊಟ್ಟದಾಗಲು ಚೆನ್ನಯ ಕರೆಕ್ಟೆ ಕೋಟಿ ಕರೆಕ್ಟ್ ಬತ್ತನ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೆರ್ ನೆರ್ಲು 1292 1374. ಅಣ್ಣ ಕೊಳಚೂರು ಹಿಡ್ದಾಗಲ್ಲ ಕೊಳಕ್ಕೆ ಹೊತ್ತುರ್ದಾಗಲ್ಲ ಅಣ್ಣ ಬರಡು ಬತ್ತಾರ ಏತ್ ಪುರ್ತು ದುಂಬುಲ್ ಎತ್ತು ಬಂತ ಅಂದು ಆಂಡಲ ಬತ್ತಿ ಜೇರತ್ತ ಅಣ್ಣ ಕೊಳಚೂರು ಕೊಂಡು ಹಿಡ್ದಾಗಲ್ಲ ಕೊಳಕ್ಕೆ 20 ಈ ಸಾಲದ ಬ್ರೇಕ್ ಬಲ್ಲದ ಎಲ್ಲಿ ವಿಭಾಗದ ಎಡಮ ಸಾಲದ 14 ಜೊತೆ ರಣಿ ಮಾಡ್ದಾಗಲೇ ಅಣ್ಣ ಬೆಳವಾಯಿ ಪೀರಿಯಡ್ ಪುತ್ತಿ ಕೂತದಲ್ಲ ಉಡುಪಿ ಅಂಬಾಗೆಲ್ದಾಗಲ್ಲ ವೇಣೂರು ಪಿರಮಡದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ. ಹಲೋ ಓ ಕೊಂಡೋಟದಾಗಲ್ಲ ಮರ ಬೆಂಡ ಆತನಿಗೆ ಹಾ. ಬರ್ಪೆ ಬಂಡೇರು ಕೊಳಕೆದಾಗಲ್ಲ ಬತ್ತೇರಿಂದ ಮಂಡೇರು ಅಂಚ ಬಲ್ಲದ ಎಲ್ಲಿ ಆಗಲಿ ಬತ್ತೇರಿಂದ ಒಂಜಿ ಬಲ್ಲದ ಎಲ್ಲಿ ಅಣ್ಣ ಬಲ್ಲದ ಎಲ್ಲಿದಾಗಲು ಅಂದೆ ಬಿಳುವ ಪೇಡು ಪುತ್ತಿ ಗೊತ್ತದಾಗಲ್ಲ ಉಡುಪಿ ಅಂಬಾಗೆಲ್ದಾಗಲ್ಲ ಬತ್ತಾರ ಒಂಚೂರು ಸಾಕಾರ ಕೊರಡಾಗಲ್ಲ ಬರೋಡು ನಂದು ಅಣ್ಣ ಬೆಳವಾಯಿ ಪೀರಿಯಡ್ ಪುತ್ತಿ ಕೂತದಲ್ಲ ಉಡುಪಿ ಅಂಬಾಗೆಲ್ದಾಗಲ್ಲ ಹಲೋ ಓ ಬೆಳವಾಯಿ ಪೆರೋಡಿ ಪುತ್ತಿ ಉತ್ತದಾಗಲ್ಲ ಉಡುಪಿ ಅಂಬಾಗಿಲ್ದಾಗಿಲ್ಲ ಬರ್ಪಿರ್ಗೇನಾ ಇಜ್ಜಿ ಬುಯ್ಜೇರ್ ಬರೋಡಣ್ಣ ಬರಿತಿ ಸಾಲಿನ ಪಂತಣ್ಣ ಈ ಪುರ್ತುಡು ಕರಕಾಲ ದೀಪನ ಪುರ್ಲತ್ತೆ ಅಂದು ನಿಜವಾಗ್ಲೂ ಯಕ್ಷಗಾನ ಪೂರ ಮಲ್ಲ ಭಾಗವತ ಬತ್ತ ಕುಲ್ಲು ನಂಚಿನ ಪುರ್ತು ಅತ ಆ ಪುಲ್ಲಿಕ್ಕಿಲ್ದ ಈ ಪುರ್ತದ ನಮ್ಮನ ಬಡಗುತೀಟದ ಸಾಲಿಗ್ರಾಮದ ಮೇಳದ ಆಟ ಗುಪ್ಪುಕೊಂಡ ಸಂತದಾಗಲಿ ಒಂಜೇ ರೂಪಾಯಿ ಬ್ಯಾರಲ್ಲ ಇದ್ದಿ ಕುರ್ಲು ಬಚ್ಚಿಡ್ದಾಗ್ಲಿ 16 ಗಂಟೆಗೆ ಕುರ್ಲು ಬಚ್ಚಿಡ್ದ ಈ ನಮ್ಮಂತ ಮಿಕ್ಸ್ ಮಲ್ದೇರ ಮುಗಿಂಡ ಚಾನ್ಸ್ ಇದಿಂದ ನ್ಯಾಯಕ್ಕೆ ಕಟ್ಟು ನನಿ ಬೆಲೆ ಅತ ಯಕ್ಷಗಾನಲ ಬುಲ್ಪನಟ ಹೊಂದಿತ್ತದೆ ಪುಲ್ಲಿಕ್ಕೆಲ್ದ ಪದ ಕೇಳಿದ ಬುಲ್ಪದ ಮಂಗಳ ಆದೇ ಪಿದಾಡ್ ನಗಲಿತ್ತಾರೆ ಅತ ಇನಿ ಸಮಯದ ಕಾಲ ಮಿತಿದ ಯಕ್ಷಗಾನ ಬರ್ತದೆ 16 ಗಂಟೆ ರಾತ್ರಿಗೆ ಯಕ್ಷಗಾನ ಮುಗಿಂಡು ದುಂಬುದ ದಿನ 9 ಗಂಟೆಗೆ ಶುರುವಾಯಿನ ಕಥಾ ಪ್ರಸಂಗ 6 ಗಂಟೆಗೆ ಮಂಗಳ ಹಾಕೊಂಡ 9 ಗಂಟೆದ ಯಕ್ಷಗಾನ ಅವೇ ಕತೆ ಅದೇ ಪದ್ಯ ಪಂಡದಲ್ಲ 3 ಗಂಟೆದ ಯಕ್ಷಗಾನ ಮುಗಿಡು ಅತ ಅಂದ 3 ಗಂಟೆದ ಸಿನಿಮಲಿತ್ತ ಇನ್ನು 2 ಗಂಟೆದ ಸಿನಿಮಾಗ ಬತ್ತ 2 ಗಂಟೆದ ಸಿನಿಮಾಲ ಪೂರ್ತಿ ತೂಪನಾಗ್ಲಿದ್ದಿ ಎಡ್ಡೆ ವಿಚಾರನು ತೂಪನಾಗ್ಲಿಪ್ಪನ ಅತ ಎಡ್ಡೆ ಕತೆ ಇತ್ತಂಡ ಎಡ್ಡೆ ನಟನೆ ಇತ್ತಂಡ ಇನ್ನು ಥಿಯೇಟರ್ ಬತ್ತು ಬೇರೆ ಅವಂತ್ ಇದಿನ ಮೊಬೈಲ್ ಏತ್ ಬೋಡ ಆತ ಇನ್ನು ತೋದು ಅವಂತ್ ಇನ್ನು ಮೊಬೈಲ್ ಬತ್ತಿ ಬೊಕ್ಕ ಜನಕಲ್ಲಿ ಏತ್ ಕನಿಷ್ಠ ಸಮಯ ಎಡ್ತು ವರತಿ ಕುಣುನ್ ಪನ್ನ ಇನ್ ತೂಪನ ಅವಂತ್ ಐನ ದಿನ ಅಂತ ಟೆಸ್ಟ್ ಮ್ಯಾಚ್ ಬಂದಿತ್ತೇರೆ ಒಂಜಿ 5 ಓವರ್ದ ಒಂದಿನತ ಮ್ಯಾಚ್ ಬರ್ತಂಡೆ ಇನ್ನು 20 ಓವರ್ದ ಮ್ಯಾಚ್ ಬರ್ತದೆ ಪ್ರಾರಂಭದ 5 ಓವರ್ಲ ಕಡೆಯತ 2 ಓವರ್ಲ ತೂಪನಂಚಿನ ಪರಿಸ್ಥಿತಿಗೆ ನಮ್ಮ ಬರ್ತದ ಕಡೆಯತ ರಿಸಲ್ಟ್ ಸುರುತ 5 ಓವರ್ ಇಂಚ ಗೊಬ್ಬಿರು ತೂಕಾನ್ ಕಂಬಳಲ್ಲ ತೋಡು ನನ್ನ ಉಮೇದುಂಡು ಎಡ್ಡೆ ಪಾರ್ನೇರ್ಲು ಕರೆಕ್ಟ್ ಇಪ್ಪಡು ಪಾರ್ನ ಪೊರ್ತುದ ಆ ಸಂದರ್ಭ ನಮ್ಮ ಇಪ್ಪಡು ಮನಂಚಿನ ಉಮೇದದ ಪ್ರೇಕ್ಷಕರು ನಮ್ಮ ಪೊಲ್ಲೇರೆ ಖಂಡಿತ ಕಂಬಳದ ಪ್ರೇಕ್ಷಕರನ್ನು ಪಂಡ ಆ ಎರ್ಲು ಪಾರ್ ಬರ್ನ ಲಕದುತ್ತು ಬೊಬ್ಬೆ ಹಾಕುವೇರೆ ಏರ್ನನ ಎರ್ಲು ಹೂವ ಕರೆಕ್ಟ್ ಇಪ್ಪುವ ನಮನ ಕರೆತಿರು ದುಮ್ಮು ಪೋಡು ಆ ಕರೆತ ಬರಿಟಿತ್ನಾಗ್ಲಿ ಖುಷಿಟ್ಟು ಆ ಎರುಕು ಸ್ವರ ಕೋರ್ಬನಾಗ್ಲೇ ಅವನ್ ಅದಾ ಅಂದ ಅಂತ 1980ನೇ ಇಸ್ವಿಡು ಬಜಗೂಡಿದ ಕಂಬಳಡು
ಪತೇ ಬಕ್ಕರ್ಡ್ ಏರು ಗಿಡಪುನರ ನೇರ ಬುಂಡಲ ಸೈಡ್ದ ಜನಕ್ಕಳು ಒಬ್ಬೆ ಹಾಕಿದ ಆಯ್ರು ಮಂಜೊಟ್ಟೆಗೆ ಬರ್ತದೆ ಒಂಜನೇ ಬಹುಮಾನ ತೀರ್ಪಡಿತಾನೆ ನಮ್ಮ ತೂತ ಅತ್ತ ಸಾಣೂರು ರವೀಂದ್ರ ಶೆಟ್ರ ಆ ಎರ್ಲಿನ ಗಿಡತ ನಂಚಿನ ಒಬ್ಬ ಓಟಗಾರೆ ಯಾರೆಲ್ಲ ನಮ್ಮ ನೆನಪು ಮಲ್ತನ್ವ ಪಂಜಿಕಲ್ಲು ಕೊಂಬರಬೈಲ ಅಮ್ಮು ಪುಷ್ಯಾರನ ಇರ್ಲು ಅನಂತರ ಅವು ಬಲ್ಲಿಗೆ ಬೋದು ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ಟಡ ಬಹುಮಾನ ಪಡೆಂಡೆ ಮುಣಕೂರು ಜಾರಾಮ್ ಶೆಟ್ಟಡ ಬತ್ತದ ಇನ್ ಬಹುಮಾನ ಪಡೆಂಡೆ ಅಡ್ಡಪಲಾಗಿ ಬತ್ತು ನೆಲ್ಲಿಕಾರ್ ಕುಂಟಡ್ಗ ಜಿನ್ರಾಜ್ ಶೆಟ್ಟಡ ಬಹುಮಾನ ಪಡೆಂಡೆ ಕಂಕನಾಡಿ ರಾಮಪ್ಪ ಪುಷಾರಿಗೆ ಬೋದು ಕನಪ್ಪಲಾಡ್ಲ ಬಹುಮಾನ ಪಡೆಯನೇರು ಬಲ್ಲಾಜೆ ಕುಕ್ಕುದ ಬೊಲ್ಲೆ ಎನ್ನುವನ್ನಂಚಿನ ಪುದರ್ ಪಡೆಯನೇರು ಇತ್ತನು ಮಾತ ಇರ್ಲೇನ ತೂದು ಸಂತೋಷ ಪಡೆಯನಾಗಲಿ ನಮ್ಮ ಜಿಲ್ಲೆದ ತುಳುನಾಡದ ಕಂಬಳ ಬಂದಲು ಇನ್ನಿಲ್ಲ ಕಂಬಳನ ತೂಡು ನನ್ನ ಉಮೇದದ ಹೊಸ ಜವಣೇರು ಹೊಸ ಜನರೇಷನ್ ಬರ್ತದೆ ಏತ್ ಮಾತ ಬೇಲೆ ಬಿಸಿ ಇತ್ತಂಡಲ್ಲ ಎಲ್ಲದ ಬೇಲೆ ಕಜ್ಜರ್ನಲ್ಲ ಮಲ್ಲೆಜ್ಜಿ ಇನಿ ರಾತ್ರಿ ನಿದ್ರೆ ಕಜ್ಜಿರದ ಕಂಬಳ ತೂಪನ ಅಭಿಮಾನಿ ಪ್ರೇಕ್ಷಕರನ್ನ ನಮ್ಮ ಪಲ್ಲೇರು ಎಲ್ಲ ಬರಡು ಅಣ್ಣ ಬೆಳ್ಳುಳ್ಳಿ ಪೇಡಿದಾಗಲ ಉಡುಪಿ ಅಂಬಾಗಿಲ್ದಾಗಲ್ಲ ನಾವು ಒಂಜಿ ಸಹಕಾರ ಕೊಡೋಣ ಕ್ರಿಕೆಟ್ದ ಮೈದಾನದ ಮ್ಯಾಚ್ ಇದ ಇನಿ ಆಜು ಓವರ್ದ ಮ್ಯಾಚ್ ನಮ್ಮನ್ನ ಊರುಡು ಮಾತಾಡಪುಂಡು ಕೆಲವು ಸಂದರ್ಭ ಮೂಜಿ ಓವರ್ದ ಮ್ಯಾಚ್ಗೆ ಸೀಮಿತ ಆಗ್ಬಂಡು ಆಂಡಲ ಗೊಬ್ಬನ ಉಮೇದ ಕಮ್ಮಿ ಆತಯಿ ರಡ್ ಓವರ್ ರಿಸಲ್ಟ್ ಬರ್ಬನ ಇತ್ತಂಡಲ್ಲ ಇತ್ತನೆ ಎಡ್ಡ ಬ್ಯಾಟ್ಸ್ಮನ್ ಕಡಪುಡ್ದ ರಡ್ ಓವರ್ ಗೆಂದದನಾಗಲ ಒಲ್ಲೇರು ಒಂಜಿ ರನ್ಡ್ ಬಾಲ್ ಒಂಜಿ ರನ್ ಅವಡು ಒಂಜಿ ಬಾಲ್ ಇಪ್ಪನ ಇಟ್ಲ ಆ ಮ್ಯಾಚ್ ಸುತ್ತದನ ಬೌಲರ್ನಾಗಲ ಒಲ್ಲೇರು ನಿನ್ನ ಮಾತ ತೂಪುನಂಚಿನ ಉಮೇದುಂಡು ಕಂಬಳಡ್ಲಂಚಿನ 0.03 ಸೋತುಂಡಲ ಆ ಸ್ಪರ್ಧೆನ ತೂದು ಖುಷಿ ಪಡೆಪನಗಲೇರು ಆಂಡಲ ಇರ್ಲನಗಲಿ ಬತ್ತಿಜರದೆ ಬರೋಡತ್ತ ಬೆಳವಾಯ್ ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಭೀಷಣ ಒಂಜಿನ ನಂಬರ್ ದರಲ್ಲ ಉಡುಪಿ ಅಂಬಾಗಿಲ್ಲಾಗಲ ಬರೋಡಣ್ಣ ಬಲ್ಲುದ ಮಲ್ಲೆರ್ಲನ ಒಂಜಿ ಮರ ಬೆಂಡಾತನಿಗೆ ಅಂಚಾದ ಈ ಸಾಲ್ ನಿಗಲು ತಯಾರಾವಡು ಇದು ಮಾತ ಪುರ್ತುಂಡು ನಮ್ಮ ವೇಗಡ್ ಬತ್ತ ಈ ಪೊರ್ಲದ ವೇಗದ ಕಂಬಳಗೆ ತಡೆ ಬುರ್ರ ಬಲ್ಲಿ ಬೇಗ ನಿಗಿಲು ಬರಡು ಹಲೋ ಬಲ್ಲುದ ಮಲ್ ಎಲ್ಲಿರ್ಲಿನ ಎಡಮ ಸಾಲುಂಡು ಅಂದು 7ನೇ ಸಾಲ್ಗೆ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬೀರ್ಲ ತಯಾರವಡಣ್ಣ ಅಂದು ಎಡಮ ಸಾಲುಂಡು ಬಲ್ಲುದ ಎಲ್ಲಿರನ ಎಡಮ ಸಾಲದ ಬರಿಕೆ ಬಲ್ಲುದ ಮಲ್ಲಿರ್ಲನ ಸುರುತ ಸಾಲ್ಗೆ ಮಿಜಾರ್ ಪ್ರಸಾದ ನಿಲಯದಾಗಲ್ಲ ನಂದಳಿಕೆ ಬೀಲ ತಯಾರಾದ ಬರಡು ಇದು ಬೆರಿಕೆ ಮಾಳ ಆನಂದ ನಿಲಯದಾಗಲ್ಲ ಇನ್ನ ಇರ್ಮುಡಿ ಪಡುಮನೆ ಉದಯ ಶೆಟ್ಲ ಬರಡು ಐನ ಬೆರಿಕೆ ನಾಬೆರ್ದ ಇಲ್ಲಿರನ ಸಾಲ ಐತೆ ಬೆರಿಕೆ ನಾಬೆರ್ದ ಮಲ್ಲಿರ್ಲನ ಕ್ವಾರ್ಟರ್ ಫೈನಲ್ದ ಸಾಲ ಬೆಳೋದಾಗ್ಲಿ ಬತ್ತೀನೆ ಇಜ್ಜೆ ಬುಯ್ಜೇರಿ ಕೊಂಡಿಡ್ದಾಗ್ಲ ಕೊಂಬುದ ಸ್ವರಕ್ಕೆ ಬರ್ಪೆರಿಗೆಲ್ಲ ಬರ್ತಾರ ಕಂಬಳದ ವ್ಯವಸ್ಥಾಪಕರು ಅಂತಂದು ಬರ್ಪೆರಿಗೆನಾ ಬರ್ಪೆರಿಗೆ ಕೊಳಕೀರ್ ಬತ್ತೂರ್ದಾಗ್ಲಿ ಬತ್ತೀರಿ ಬರೋದಿಲ್ಲರಿ ಕೊಳಚೂರು ಕೊಂಡಿಡ್ದಾಗ್ಲಿ ಬರಡು ಕಂಬಳ ಕ್ಷೇತ್ರ ಹಲವು ಜನಕ್ಕೆ ಪುದರ್ ಕೊರ್ತಂಡು ಕಂಬಳ ಕ್ಷೇತ್ರಕ್ಕೆ ಹಲವು ಜನ ಕೊಡುಗೆ ಕೊರ್ತನಾಗ್ಲಾರ ಕಂಬಳದ ಮಲ್ತದ ಸಂಸದರಾತ್ನಾಗ್ಲಾರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು 2 ವರ್ಷದ ದುಂಬು ಕಂಬಳನ ಪ್ರಾರಂಭ ಮಲ್ತದ ಕಂಬಳದ ಬರೀ ಸಂಘಟಕ್ಕೆ ಅದು ಗುರುತಿಸದ ಇನಿ ನಮ್ಮ ದೇಶದ ಆಡಳಿತ ಚುಕ್ಕಾಣಿ ಪಡೆಪುರಂಚಿನ BJPದ ಸದಸ್ಯರಾದ ಆಯ್ಕೆಯಾದ ಮಂಗಳೂರು ಕ್ಷೇತ್ರನ ಪ್ರತಿನಿಧಿಸಬನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಕಂಬಳ ಈ ವರ್ಷ 2ನೇ ವರ್ಷದ ಕಂಬಳ ಆಯೋಜನೆ ಆತಂದೆ ಅಂದೆ ಕಂಬಳದ ಇರ್ಲಿನ ಕಟ್ಟದ ಬಯಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟಿ MLA ಆತೇರು ಕಂಬಳದ ಆ ಪುದರಡು ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾದ ಮಂತ್ರಿ ಇಲ್ಲ ಆತೇರು ಉಪ್ಪಿನಂಗಡಿ ಕಂಬಳದ ಅಶೋಕ್ ರೈಕ್ಲಿ ಕಂಬಳ ಸಂಘಟನೆ ಮಾಡ್ತದೆ MLA ಆತೇರು ಕಾರ್ಕಳದ ಸುನಿಲ್ ಕುಮಾರ್ MLA ಅದು ಕಂಬಳಕ್ಕೆ ಬತ್ತು ಒಂಜಿ ಸ್ಟೇಡಿಯಂ ಕೊರಂಚಿನ ಮೀಯಾರ್ದ ಕಂಬಳದ ಶಾಸಕರಾದಿ ಪುನಃ ಪುರ್ತುಡು ಮೀಯಾರ್ಗೆ ಒಂಜಿ ಸ್ಟೇಡಿಯಂ ನಿರ್ಮಾಣ ಮಾಡ್ತಿದ್ದಾರೆ ಮೂಡಬಿದ್ರಿದ ಕಂಬಳ ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ರು MLA ಆದಿಪನ ಕಂಬಳ ಪ್ರಾರಂಭ ಮಾಡ್ತಾರೆ ಇನ್ನು ಉಮಾನಾಥ್ ಕೋಟ್ಯಾನ್ರು ಆ ಕಂಬಳನ ಮುಂದುವರ್ಪುನಂಚಿನ ಶಾಸಕರನಗಳಿಲ್ಲರು ಕಂಬಳ ನೀ ಉಂತುಣು ನನ್ನ ಪೊರ್ತುಗು ನಮಕ್ ಮಾತ ಈ ಸರ್ಕಾರದ ಪ್ರತಿನಿಧಿ ನಮ್ಮ ಇದ್ದೀರಿ ಕಂಬಳದ ಬಗ್ಗೆ ಪಾತ್ರನಂಚಿನ ಧ್ವನಿ ಎತ್ತುನಂಚಿನ ವಿಧಾನಸಭೆ ಲೋಕಸಭೆ ಧ್ವನಿ ಇಜ್ಜಿನ ಪನ್ನ ಕೂಗು ನಮ್ಮ ಇತ್ತದೆ ಇನ್ನೇ ಹಲವು ಜನ ಶಾಸಕರನಾಗಲಿ
ಸಂಸದರ್ನಗಲಿ ಕಂಬಳ ಒಂಥರ ಬಲ್ಲಿಂದ ಹೋರಾಟ ಮಲ್ದನಂಚಿನ ಮಾತ ತುಳುನಾಡದ ಬಂಧುಲ್ನ ಜೊತೆ ಆದಿಪ್ಪುನಂಚಿನ ನಮ್ಮ ಜನಪ್ರತಿನಿಧಿಗಳು 16-17ನೇ ಇಸ್ವಿಡೆ ಕಂಬಳನ ಹೊರ್ತು ಕೊಡ್ತೇವೆ ಅತ್ತ ಮುಗುಲ್ ಬತ್ತೇರಿಗೆನಾ ಹಲೋ ಕೊಳಕ್ಕೆ ಉತ್ತರದಾಗಲೂ ಮುಲ್ಪ ಗೇಡ್ದಾಲ್ ಪುಲ್ಲೇರಿ ಕೊಳಚೂರು ಕೊಂಡಿಡ್ದಾಗ ಬರೋಣ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರನ್ನ 2ನೇ ನಂಬರ್ದಿರಲಿಲ್ಲ ಕೊಳಕೇರಿ ಬತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದಿರಲಿಲ್ಲ ಅಂದು ಆಯ್ತಾ ಬೆರಿ ಮುಗುಲ್ ಬರ್ಬಿಜನ ಬೆಳವಾಯಿದಾಗಿಲ್ಲ ಉಡುಪಿದಾಗಿಲ್ಲ ಅಣ್ಣ ಬತ್ತಾರ ನನಗೆ ಕಂಬಳಡ್ ಮಾತ್ರ ಇಂಚಕ್ಕೆ ಅದೇ ಬೇತೆ ಮಾತ ಸ್ಪರ್ಧೆಡ್ಕೆ ಏನ್ ರೈಜಿ ಅವನ್ ಒಂದು ಕ್ರಿಕೆಟ್ ಮ್ಯಾಚ್ ಸಮೇತ ಇತ್ತೆ 2 ಮಿನಿಟ್ ಮಾತ್ರ ಕಾಪುನು ಅವನ್ ಐದು ಹೆಚ್ಚು ಬ್ಯಾಟ್ಸ್ಮನ್ ಗ್ರೌಂಡ್ ಜಪ್ಪನಾಗ ತಡ ಅಂದ ಇನ್ನು ಆಂಜಲೋ ಮ್ಯಾಥ್ಯೂಸ್ ಬಹುಶಃ ಶ್ರೀಲಂಕಾದ ಕ್ಯಾಪ್ಟನ್ ಆದಿತ್ತನಾಗಲ್ಲ ಗೊಬ್ಬನ ಅವಕಾಶ ತೆಗೆಜಿ ಅವನ್ ಅರ್ ಗೊಬ್ಬಂದೆ ಮೈದಾನದ ಪಿದಾಯ ಪೋತೇರು ನಮ್ಮನ ಮಂಗಳೂರದ ವಂದನಾ ರಾವ್ ಫೌಲ್ ಅದು ಏಷ್ಯಾಡ್ ಸ್ಪರ್ಧೆನೇ ಮಲ್ಪಂದೆ ಪಿದಾಯಿ ಬತ್ತನಂಚಿನ ನಿದರ್ಶನ ಉಂಡು ಅತ ಇಂಚಿನ ಮಾತ ವ್ಯವಸ್ಥೆ ಕಂಬಳಗ ಬತ್ತಂಡ ಕಂಬಳ ಎತ್ತು ಪೊರ್ಲಾವ್ ಅತ ಅದಾ ಅಂದಪ್ಪ ಅಂದಂದು ಮಾಂತರಿಗಳು ಗೊತ್ತುಂಡು ಮಲ್ಪನೀರು ಏರ್ನ ಮನಸ್ಸದು ಮಾತ ಬರ್ಪುಂಡ ಒಟ್ಟಾರೆ ನಮಗೆ ಕಂಬಳ ಪೊರ್ಲಾವಡು ನನ್ನ ಇಚ್ಛೆ ಮಾತ್ರ ಸಾಕಾರ ಕುರ್ನಂಚಿನ ಮಲ್ಲ ಮನಸ್ಸನಿಗೆ ಮಲ್ತಟ್ಟ ಮಾತ್ರ ಕಂಬಳ ಯಶಸ್ವಿ ಅವು ಅವನ್ ಬತ್ತಾರ ಕೋಚಿರದಾಗಲಿ ಬತ್ತೀರಾ ಬತ್ತಿರ ಬತ್ತಿರ ಬತ್ತ ಬತ್ತಾಣ ಅಂದ ಸರಿ ಬರ್ತೇನೆ ಓ ಕೊಳಕ್ಕೆ ಉತ್ತರದಾಗಲು ಗೇಡ್ದಾಲ್ ಪುಲ್ಲೇರಿ ಕಳತ್ತೊಲೆಬಲನ ಎಡ್ಡ ತೀವ್ರತರ ಸ್ಪರ್ಧೆ ಅಂದಲ್ಲ ಕರೆಕ್ಟ್ ಬರ್ನಾಗ ತಡಮಲ್ಪನ ಸ್ಪರ್ಧೆ ಪರವಲ್ಲಿ ಅವನ್ 10 ನಿಮಿಷನ ನಮ್ಮ 10 ನಿಮಿಷ ತಡಮಲ್ಪ ಅಂದ ಅರವಲ್ಲಿ ನಮ್ಮ 1 ಮಿನಿಟ್ದಲ್ಲೇ ಕರೆಕ್ಟ್ ಬರ್ಪಂದ ಉಮೇದ್ ಬೋಡು ಅಣ್ಣ ಬಲೆ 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 ಬತ್ತೀರಾ ಬತ್ತಿರ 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 ಕೋಟಿ ಕರೆ ಕೊಳಕೇರಿ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೇಗೆ ಚೆನ್ನೈ ಕರೆ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೇಗೆ ಇದು ಬಿರಿಕ್ ಬಲ್ಲುದ ಇಲ್ಲಿರ್ಲಿ ನೆಡ ಮಸಾಲ ಇದು ಬೊಕ್ಕ ಬಲ್ಲುದ ಮಲ್ಲಿರ 2 ಸಾಲ್ ಆ ಸಾಲ್ದ ಬಿರಿಕ್ ನಾವಿರ್ದ ಎಲ್ಲಿರ್ಲಿ ನೆಡ ಮಸಾಲ ಆಯ್ತಾ ಬಿರಿಕ್ ನಾವಿರ್ದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 2 ನಂಬರ್ ದಿರಲು ಚೆನ್ನೈ ಕ್ರಿಕೆಟ್ ಉಳ್ಳ ಕೋಟಿ ಕ್ರಿಕೆಟ್ ಕೊಳಕ್ಕೆ ಹೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ 2 ನಂಬರ್ ದಿರಲಿಲ್ಲ ಕರೆಕ್ಟ್ ಬರ್ನ ತಡ ಆತಂದು ಅಂದು ಬಲ್ಗಿತ್ ಕೊರ ತಡ ಮಲ್ಪನ್ ಬಡ್ಚಿ ಇಜಿ ಬುಡುಬುನ ಸ್ಪರ್ಧೆ ಎಲ್ಲ ತಡ ಮಲ್ಪನ್ ಬಡ್ಚಿ ಸಮಯ ಚಾಲನೆ ಬುಣಿತೆ ಅಂದು ಬಲ್ಲ ಬಿಚ್ಚ ಕೊರಡು ಬಲ್ಗಿಚ್ಚ ಕೊರಡ ಬಲ್ಗಿತ್ತು ಕೊರಿಯರೇ ಒಂಜಿ ಪಾಲ್ದಗಳು ಸಂದರ್ಭ ಬಿಡುಲ್ಲೇರು ಕರಿನೆವರ ನರಿಂಗಾಣದ ಲವಕುಶ ಜೋಡ್ಕರೆ ಕಂಬಳಾಂಡ್ ಕರ್ನಾಟಕದ ವಿಧಾನಸಭಾ ಸ್ಪೀಕರ್ UT ಖಾದರ್ ನೇತೃತ್ವದ 3ನೇ ವರ್ಷದ ಕಂಬಳ ಆಯೋಜನೆ ಅಂಡ್ 225 ಜತೆ ಇರ್ಲು ಪಾಲ್ಪಡೆಯಿನಂಚಿನ ಕಂಬಳ ಮುರಣಿದ ವಿಧಾನಸಭೆ ಭಾರಿಯಾತ ಚರ್ಚೆಲಾಂಡ್ ತುಳುನಾಡದ ಕಂಬಳಗೆ 24 ಕಂಬಳಗೆ 5 ಲಕ್ಷ ರೂಪಾಯಿ ಕೊರಡು ಪಂಡದು ಬರಿಯಾತ್ ಜನ MLA ನಗಲು ಪ್ರಶ್ನೆದ ಮಿತ್ತು ಪ್ರಶ್ನೆ ದಾಯ ಕೂರ್ಬುಜರ ದಡದಾಯ ಮಲ್ಪರು ನಮ್ಮ ಜಿಲ್ಲೆದ ಕಂಬಳ ಕೊರಡು ಸ್ಪೀಕರ್ ಖಾದರ್ ಒಂಜಿ ಪಾತೆರ ಬಂಡೇರು ಕೊಟ್ರೆ ಕೊಡ್ತಾರೆ ಕೊಡದಿದ್ರು ಕೂಡ ಕಂಬಳ ಮಾಡುವಂತ ತಾಕತ್ತು ನಮ್ಮಲ್ಲಿದೆ ತುಳುನಾಡಿನ ಮಂದಿ ಈ ಕಂಬಳವನ್ನ ಯಾವತ್ತೂ ಬಿಡುವುದಿಲ್ಲ ಕೊಡುವುದು ಅವರ ಧರ್ಮ ಪಡ್ಕೊಳ್ಳುವಂತ ಯೋಗ್ಯತೆ ನಮಗಿದೆ ಕೊಡದಿದ್ರು ಅಡ್ಡಿಲ್ಲ ಅಂತ ಅನ್ನುವಂತ ಮಾತನ್ನು ಕೂಡ ಹೇಳಿದ್ದಾರೆ ಬಹುಶಃ ತುಳುನಾಡದ ಜನಕ್ಕಲು ಇನ್ನೊಂದು 24 ಕಂಬಳ ಆಯೋಜನೆ ಮಲ್ಪಿರಂದ ಊರ್ದ ಪರ ಊರ್ದ ದಾನಿಲು ಕೊಡುಗೈ ದಾನಿಲು ದುಡ್ಡು ಮಸ್ತ್ ಜನ ಟಿಪ್ಪುಂಡು ಕುರುಬುನಂಚಿನ ಮಲ್ಲ ಮನಸ್ಸು ಕೆಲವು ಜನ ಕಡಿಪುಂಡು ಅಂಚಿನ ಆ ಕೆಲವು ಜನ ಕೊಡುಗೆ ಕೊರನೆ ಇಟ್ಟು ಇನ್ನು ಬಾರಿ ಪುರ್ಲದ ಕಂಬಳ ಆಯೋಜನೆ ಅವನ್ನೊಂದು ಬಲ್ಲಗಿತ್ತು ಕೊರಿಯರ ಬೊಕ್ಕೊಂಜಿ ಬಲ್ದಾಗಲ ದಾನೆ ಸರಿ ಟೈಮ್ ಚಾಲಾಡ್ ಟೈಮ್ ಚಾಲ್ ಮಲ್ಪಳಿತಾ ಮಲ್ಪಳಿ ನಿತ ಬೆರಿತ ಜೂನಿಯರ್ ತಗಲುಳ್ಳೇರಾ ಅಣ್ಣ ಬಲ್ಲದೆ ಎಲ್ಲಿ ಇರಲಿಲ್ಲ ಅಣ್ಣ ಬರಡು
ಮಗುಲು ತಡ ಮಲ್ತಿರಂದ್ರೆ ನಿಗಿಲ್ ತಡ ಮಲ್ಪನ್ ಬಡ್ಚಿ ಜಿಜ್ಜಿ ಮಗಳು ತಡ ಮಲ್ಪುಜಿರುತ್ತೆ ಮಲ್ಪಿಜಾರ ತೇರು ಬಿಟ್ರೆ ಮಗುಲು ತಡ ಮಲ್ಪಿಜಾರ ಅದಾ ಅಂದ ಅಂತ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೇಕ್ ಕೋಟಿ ಕರೆ ಕೊಳಕಿರ್ವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲೇಕ್ ಬಲ್ಲದ ಮಲ್ಲರ್ನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಆಜಿನೇ ಸಾಲು ಇದು ಬೆರೀಕ್ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ಕೋಟಿ ಕರೆ ಕೊಳಕೆ ಇರುವತ್ತೂರದಾಗಲಿಗೆ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲ ಪೊರಬತ್ ಗಂತ ಉತ್ತೀರಾ ಇಜ್ಜಿ ಮತ್ತು ಉತ್ತಿದ್ಯಾರಾ ಇಜ್ಜಿ ಪೊರಬತ್ ಉತ್ತೀಟ 2ನೇ ಸತಿ ಬುಡುಪೇರದ್ ಬನ್ನ ಧೈರ್ಯ ಅಂತ ಅದ ಅಂಬಿ ಪಾಟ್ನ ಲಕ್ಷಣ ಇತ್ತು ನಂಚ ಅಂಚನ ಇಕ್ ಮಾತ ಒಂದು ಎಕ್ಸ್ಕ್ಯೂಸ್ ಉಂಡು ತಡ ಮಲ್ಪನ ಇಕ್ ಕ್ಷಮೆ ಇಜ್ಜಿ ಅವಂದ ಇರ್ಲು ತಡ ಮಲ್ಪನ ಜನಕ್ಕೂ ತಡ ಮಲ್ಪನ ಆತ ಪಿರಮಲ್ಪಲೆ ಕೋಟಿ ಕರೆ ಕೊಳಕೆ ಇರುವತ್ತರೆಗೂ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಿಟ್ಟು ಬೀಗೆ ಹಲೋ ಗೇಟ್ ದಲ್ಪ ಬಲ್ಲದು ಎಲ್ಲಿರ್ಬೋದು ಇರತುಲೆ ಬೆಳವಾಯ್ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 1ನೇ ನಂಬರ್ದಿರಲಿಲ್ಲ ಉಡುಪಿ ಅಂಬಾಗಿಲು ಕಕ್ಕುಂಜೆ ದುರ್ಗಾ ಫ್ರೆಂಡ್ಸ್ ಅದಾಗಲ್ಲ ಉಡುಪಿ ಅಂಬಾಗಿಲ್ದಾಗಲ್ಲ ಅಣ್ಣ ಬೆಳುವಾಯಿ ಪರಡಿ ಪುತ್ತಿ ಬರೋಡು ವೇಣೂರು ಪೆರುಮುಡ ಕಿಸ್ತುಲೋ ಬೆರ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಉಡುಪಿ ಅಂಬಾಗಿಲ್ದಾಗಲೂ ರೀ ಆ ಬೆಳುವಾಯಿ ಪರಡಿ ಪುತ್ತಿ ಗುತ್ತು ತಗಲ್ಬೇಡಣ ವೇಣೂರು ಪೆರುಮುಡದಾಗಲಿ ಬರಡು ಅಂದು ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಬರೋಡು ಆ ಸಾಲ್ದಿರ್ಲನ್ನಾಗಲಿ ಒಂಜೆತ್ತು ಬೇರೆ ಕೊಂಚ ಬರಡು ರಡ್ಡು ಮುಜ್ಜು ಮುಜ್ಜು ಮೇನಿಟ್ಟು ಒಂಜೆರ್ಲಿನ ಬಿಡ್ಪೇರು ನಮ್ಮ ಪೂರ ಎರಗಿಡ ಒಂದು ಇಪ್ಪನಾಗ ರಡ್ಡು ಸರ್ತಿ ಲೆಪ್ಪರ ತಿಕ್ಕನ್ ಅತೆ ಗೇಟ್ ದಲ್ಪ ರೆಡೀ ಅದಿಪ್ಪೋಡು ರಡ್ಡು ಸರ್ತಿ ಲೆತ್ತಂದ ಒಂಜಿ ನಮೂನಿದ ನಂಗೆ ಒಂಜಿ ನಾಚಿಕೆದ ಲೆಕ್ಕ ಅತೆ ಎಂಗ್ ಭಾರಿ ಉದಾಸೀನ ಅದಾಗಲಿ ಈತು ಒತ್ತಾಡ್ಲ ನಿಗ್ಲಿ ಕಂಬಳದ ಸ್ಪರ್ಧೆಗೆ ಲೆಪ್ಪೋಡ ನಮ್ಮ ಸ್ಪರ್ಧೆಡು ಉಮೇದು ಬೋಡು ಅವನ್ ಅದ ಅನ್ನ ಕಚ್ಚೆ ಪಾಡ್ದು ಬರೋಂದಿತ್ತ ಆತ ಇನ್ನು ಕರೆಕ್ಟ್ ಬರ್ತದ ಕಚ್ಚೆ ಪಾಡ್ನ ದಿನಕ್ಕೂ ಬರ್ತದ ಅವನ್ ಲೆಪ್ಪುನಂಚಿನ ಪರಿಸ್ಥಿತಿ ಮಾದಾಪುಡು ಪುನಯನಾಡು ಗಿಡಪುನಯನಾಡು ಲೆಪ್ಪರ ತಿಕ್ಕರ ಬಲ್ಲಿ ಅವನ್ ಎಟ್ಲು ಕರೆಕ್ಟ್ ಬನ್ನ ಮಾತೆಲ್ಲ ತಯಾರದು ಪೋಡು ನಮ್ಮನೆಯರು ಕರೆಕ್ಟ್ ಇಲ್ಲ ನನ್ನ ಮೋಲಿತ್ತೆಲ್ಲ ಬರಡು ಅನ್ನ ಈತ ಮಾತ ಮೈಕ ಕಟ್ಟದ ಈತ ಮಾತ ಸೌಂಡ್ ಸಿಸ್ಟಮ್ ನಮಕ್ ಗೊತ್ತಿತ್ತನ ಭಾಷೆ ಗೌರವ ಆಧಾರ ಪೂರ್ವಕವಾದಾಗಲಿ ಲೆಪ್ಪುಂದೇ ಕಂಬಳ ಒಂಜಿ ಪೊರ್ಲಾವಡು ಅಂತ ಪರ್ನ ಉದ್ದೇಶ ನಾನು ಬಿಡ್ರೇನ್ಯಾ ಕೋಟಿಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2ನೇ ನಂಬರ್ದಿರ್ಲಿ ಚೆನ್ನೈ ಕರೆ ಕೊಳಚೂರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿ ಅಡೆಗುಂತವ್ರ ಕೋಟಿ ಕರ್ತಗಳು ಅಡೆಗುಂತವ್ರ 14 ಸೆನ್ಸರ್ ರೆಡಿ ಅಲ್ಲ ಅಡೆಗುಂತವ್ರ ಅಂತ ಬೇರೆ ನಿಗ್ಲು ಬಲೆ ನಿಗ್ಲೆತ್ತನೆ ಕೋಟಿ ಕರ್ತಗಳು ಎತ್ತನಿ ಲಿತ್ತಲೆ ಬಲಿ ಆಪ ಪಿರು ಮಲ್ಪಲಿ ಆಪ ಜಿಡಿಗ ಗಂಟೆ ಉಂಟಲ್ಲ ರೆಡ್ ಬಾಲ್ದಾಗಲ ಗಂಟೆ ಉಂಟಲ್ಲನ ಒಟ್ಟು ಬಳಿ ರೆಡ್ ಬಾಲ್ದಾಗಲ ಕೋಟಿ ಕರೆ ಕೊಳಕೆ 20 ಚೆನ್ನೈ ಕರೆ ಕೊಳಚೂರ್ಕೊಂಡೊಟ್ಟುಗು ಬಲಿ ಬುಡ್ರಿ ರೆಡ್ ಬಾಲ್ದಾಗಲ ಲಿತ್ತು ನೀ
ಉಡಿ ಬುಡ ಅಡಿಗೆ ಪತ್ತೊಂಬರ್ಲಿ ಅದ ಸಮ ಕೈಟ್ ಬಲ್ಲೆ ತುಂಬಿ ಪಿರ ಪೋಂದಿ ಪುನತ್ ಹೊತ್ತ ಒಂದು ಈತು ಬೇಗ ಬುಡಿಯರ ಅನ್ನಕ್ಕೆ ನೋಡಿ ಜನಕ್ಕೆ ಏರಗಳ ಗೊತ್ತಾರ ಬಲ್ಲಿ ಹಾಂ ನಾನು ಹುಟ್ಟು ಬಲಿ ಎರಡು ಬಲ್ದಗಳು ಹುಟ್ಟು ಬಲಿ ಲೆತ್ತು ನೀ ಸಂದರ್ಭಡುಲ್ಲ ಅಂದ നിങ്ങൾ ബുടുപ്പർ എന്തെങ്കിലും മണീപ്പന്നെ കൊല്ല ಅಂದ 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 ಬುಡುಪೇರ ಒಂಜಿ ಪಾಲ್ದಾಗಲ ಸಂದರ್ಭ ಅಂಡು ಅಂದ ಕುಡೊಂಜಿ ಪಾಲ್ದಾಗಲ ಸಂದರ್ಭ ಬಡುಲ್ಲೇರು ಅಯ್ಯ ಅವ ಆಯ್ತು ಎರಡು ಪಾಲ್ದಾಗ ಒಟ್ಟು ಸಂದರ್ಭ ಶುರುವಾಯಿನ್ ಅದಾ ಬೆರಿತ ಸಾಲದಾಗಲಿ ಬತ್ತೇರ ಉಳ್ಳೇರು ತಯಾರು ಸರಿ ಎಡಮ ಸಾಲದ ಇರ್ಲಿಲ್ಲ ತಯಾರು ಬೋಡು ಅಂದ ಆ ಎಡಮ ಸಾಲದ ಬೆರಿಕೆ ಮಿಜಾರ್ ಪ್ರಸಾದ ನಿಲಯದಾಗೆಲ್ಲ ನಂದಳಿಕೆ ಬಿ ಇರ್ಲಿಲ್ಲ ತಯಾರಾವಡು ಅಂದ್ అయితే ಬೆರಿಕೆ ಮಾಳ ಆನಂದ ನಿಲಯದಾಗಲ ಇನ್ನ ಇರುಮುಡಿ ಪಡುಮನೆ ತಗಲ ತಯಾರಾವಡು ಒಟ್ಟು ಬಲೆ ಮೆಲಾನೆ ಬಲೆ ಎರಡು ಪಾಲ್ದಾಗಲ ಮೆಲಾನೆ ಬಲೆ ತುಕ ಲೆತ್ತುನಿ ಬಲೆ ಲೆತ್ತುನಿ ಓ ಬರ್ಬಿಜನ ಕುರ್ತನ ಸಮಯ ಬತ್ತಿ ಬೊಕ್ಕದ ಸಮಯ ರೆಡೇ ಮಿನಿಟಿ ಅಂದ ಆಯ್ತು ಲೈ ಬಿಡ್ದಾವಳು ಶೇಖರಣೆ ಉಳ್ಳೇರಲ್ಪ ಶೇಖರಣೆ ಇಜ್ಜೇರಿ ಸಂತೋಷ್ ಶೆಟ್ರು ಉಳ್ಳೇರಿ ಸಂತೋಷರು ಪ್ರವೀಣರು ಉಳ್ಳೇರು ಪುಲ್ಪುಗು ಪೂರ ಇರು ಒಂಜಿ ಜೊತೆ ಅನ್ನಲ್ಲ ಫೈನಲ್ ಎಂಟ್ರಿ ಆವಡು ನನ್ನ ಅಪೇಕ್ಷೆದಾಗಲೇ ಆತ ಗಂತರ್ ದುಂಬುಕೊಂಡ ಆಪುಜ ಅಲ್ಪ ಗೇಟ್ ಪಾರ್ದೆ ದುಂಪೋರೆ ಆಪುಜ ಅಲ್ಪ ಒಂಜಿ ಅಜ್ಜ ಪಿರನೆ ಉಂತಲೆ ತುಕ ಹಲೋ ಓ ಅವಳು ಸಮಯದಲ್ಲೇ ಬಿಡು ಪೂಜಾರ ಅಂದೆ ಒಂಜಿ ನಿಮಿಷ ಉಂಡು ಹಾಕಿರಿದೆ ಒಂಜಿ ಒಂಜೇ ನಿಮಿಷ ನಾವು ಒಂಜಿ ನಿಮಿಷ ಬಿಡೋಡು ಅಂದ ಒಟ್ಟು ಬಲೆ ಎರಡು ಬಲ್ದಗಲ ಒಟ್ಟು ಬಲೆನಾ ಆಪಿನ ಬಲೆ ಎರಡು ಬಲ್ದಾಗಲ ಲೆತ್ತುನಿ ಹಲೋ ರತ್ನಾಕರ್ ಸೆನ್ಸಾರ್ ಏನಾಗಿದೆ ಎಲ್ಲಿಂಟು ನೀವೆಂತ ಮಾಡೋದು ಕಮ್ಮ ಬಿಡ್ಲಿಕ್ಕೆ ಬಿಡ್ಪಲೆ ಒಂದು ಮಿನಿಟ್ ಎಂತಾಗಿದೆ ಒಂದು ಮಿನಿಟ್ ಬಿಡೋಚ್ಚಿ ಆವು ಅಲ್ಪದ ಕುರ್ಚಿ ಬಂದ ದೆಪ್ಪಲೆ ಆ ಕುರ್ಚಿ ಮತ್ತೊಂದು ಇಡೇ ಬಲೆ ದಾಲಾವಿಸಿ ದಾದಾಂಡೆ ಬಿಡೋಚ್ಚಿ ಆವು ನಮ್ಮ ಪದ್ಯಡು ಒಂಜಿಕೆ ಅಂದ
ಇರುವ ಜಾಗದಲ್ಲಿ ಇರಲು ಎಲ್ಲ ಕ್ಷೇಮವೇ. ಕ್ಷೇಮುಡಿಗ್ಗಿರಲ್ಪ ಅಂತ ತೋರಿ ಮುಸ್ತು ಹಿಂಗಿರ್ದ ಅಂಚು ಬದುಕುಲ್ಲೇರು ಅಂತ ಈ ನಾಗ ಬೊಕ್ಕ ಗರುಡನ ಕಾಡಿತ್ತಿನ ನಾಗ ಪ್ರಶ್ನೆಗೆ ಎಂದಿಗೆ ಎಂಚ ಮಂತ ಉಲ್ಲೇರು ಅಂದು ಏರೇರು ಅಲ್ಪ ಉಲ್ಲೇರು ಅಲ್ಪ ಇತ್ತನ ಮಾತ್ರ ಕ್ಷೇಮ ಅಂದ ಸರಿ ಇತ್ತು ಸೆನ್ಸಾರ್. ಹಲೋ ಓ ಓ ಒಂಜಿ 10 ನಿಮಿಷ ಪುರ್ಸೊತ್ತು ಬೋಡಿಗೆ ಅಂದ ಒಂಜಿ ಸೆನ್ಸಾರ್ ಒಂಜಿ ತತ್ರ ಬಿತ್ತರಿ ಆತಂದೆ ಸರಿ ಮಲ್ಪೇರು ಅಂದೆ ಅಂಚಿನ ಸುನೀತಾ ವಿಲಿಯಮ್ಸ್ ಬರ್ಬನನಿ ಒಂಜಿ ವರ್ಷ ದುಂಬೋತನು ಅಂದೆ. ಓ ಓ ಓ ದಲೈಜಿ ಒಂಜಿ ರಿಪೇರಿ ಮಂತೊಂದುಲ್ಲೇರು ಸೆನ್ಸರ್ದ ಲೈಟ್ಂದು ಟೈಮಿಂಗ್ಸ್ ಪೂರ ನಾವು ಒಂಜಿ ಆಫ್ ಆಂಡ್
ಪ್ರವೀಣ್ ಇರ್ಬೇಕು ವಿದ್ಯಾಧರ್ ದಾದಾ ಆಪಣಿಗೆನಾ ಹಾಂ 5 ನಿಮಿಷ ಆಪಣಿಗೆ ಕಂಬಳಂಜಿ ಬಾರಿ ಪೊರ್ತುಡು ಮುಗ್ಗಿನ ಅಂಚಿನ ಸಂದರ್ಭದ ಕೆಲವು ಅಡೆತಡೆಯಲ್ಲಿ ಬರಪುಣ್ಣ ಎಲೆಕ್ಟ್ರಾನಿಕ್ಸ್ ಸೊತ್ತುಲು ಪೂರ ವಾ ಪೊರ್ತುಡು ಇಂಚಿನ ಪುಣದು ಪಂಡ್ರಾಬಿಸಿ ಅಂದ ಅಂದ ಸುಧಾಣ್ಣ ಈರಿಂಚ್ ಬೆಲೆ ರಡ್ಡಿ ಜನನು ಕಡಪಡ್ದು ಆಗಲಿ ದಾಂಡಲ್ಲಿ ಒಂಜಿ ಸರಿ ಕಟ್ಟ ಮಲ್ಪೇರಾಗಿ ಮೂಜಿ ಜನ ತೂಪನಾಗಲು ರಡ್ಡಿ ಜನ ರಿಪೇರಿ ಮಲ್ಪನಾಗಲು ಇಜ್ಜ ಹಾಂ ಸರಿ ನಿಗಲಡೆಗೆ ಪಿರತಿರಿಗೆ ತೂಂದಿಪ್ಪೇನು ಎಂಜಿನ ಮಾತಾ ಆಪಣ ಒಂಚೂರು ಎಲೆಕ್ಟ್ರಾನಿಕ್ಸ್ ಮಾಧ್ಯಮದಲ್ಲಿ ಕೆಲವು ಸಂದರ್ಭ ಇಂಚಿನ ಆಪಣದು ಪಂಡ್ರಾಬ್ ಜನ ಅಂಚಿನ ಮಂಗಳ ಗ್ರಹ ಕಡಪುದನ್ನ ಲ್ಯಾಂಡಿಂಗ್ ಆಪನವೇ ಲ್ಯಾಂಡಿಂಗ್ ಆತಿಸಿ 15 ಕೋಟಿ ಖರ್ಚು ಮಾಡ್ತದೆ ಮುಲ್ತು ಪಿದಣ್ಣ ಕರೆಕ್ಟ್ ಇತ್ತು ಅಡೆ ಎತ್ತನಲ್ಲ ಎತ್ತದಂಡು ಖಾಲಿ 4 ಮೀಟ್ರ್ ಗ್ಯಾಪ್ ಉಡು ಅವು ಲ್ಯಾಂಡಿಂಗ್ ಆಯ್ಜಿನ ಪನ್ನಂಚಿನ ಸುದ್ದಿ ನಮಕ್ಕೆಂದ ಇದು ಎಲೆಕ್ಟ್ರಾನಿಕ್ಸ್ದ ಸೊತ್ತುಲು ಅಂಡ ಸರಿ 2 ನಿಮಿಷ ಆಗಿ 2 ನಿಮಿಷಕ್ಕೆ ಆಪಲಿ ಅಂದ ಭಾರಿ ಎಡ್ಡೆ ಮೊಬೈಲ್ ಐಫೋನ್ ಮತ್ತು ದೇತವನ್ವ ಭಾರಿ ಪುರ್ಲಿ ಇಪ್ಪುಂಡು ಅಂದ 11 Pro 12 Pro ಐತೆ 15 Pro ಅಂತ ಬರ್ತದನಿಗೆ ನಂಗೆ ಈ 11 20 ಬೇಜಾರ ಉಂಟು 15 ದೆತ್ತ ನೋಡು ನನ್ನ ಉಮೇದು ಇಪ್ಪುಂಡು ರೇಟ್ಗೆ ಏನಾಗ ಒಂಚೂರು ತರ ತಿರ್ಕೊಂಡು ದಾದಾಂಡ 1 ಮಿನಿಟಾ ಬತ್ತಾ ಒಂಜಿ ಕನ್ನಳತ್ತೆಡು ಬಹುಮಾನ ಕೊರೊಂದು ಇತ್ತನ ದಿನಕ್ಲಿತ್ತ ವೇಗದ ಸ್ಪರ್ಧೆಯನ್ನು ಇತ್ತನ ಕಂಬಳ ತೂಪನಂಚಿನ ಸೀನಿಯರ್ನಾಗಲಿ ಅತ್ಯಂತ ಹಿರಿಯ ವ್ಯಕ್ತಿಲಿ ಅಂತದ್ದು ಕನ್ನಳತೆಡೆ ಬಹುಮಾನ ಕೊರೊಂದಿತ್ತಾರೆ ಕನ್ನಳತೆಡೆ ಕೊರನೆ ಬಹುಮಾನ ಸರಿ ಜಿನ್ನು ಜೋಡು ಕರೆ ಸ್ಪರ್ಧೆ ಸುರುಮಂತ ಐಟ್ಲ ಸ್ಪರ್ಧೆ ಬರ್ನಾಗ ಸರಿಯಾಯಿನ ತೀರ್ಪು ಇಜ್ಜಿನ್ನು ಥರ್ಡ್ ಅಂಪೈರ್ದ ವ್ಯವಸ್ಥೆ ಬರ್ತದೆ ಐಟ್ಲ ನಮ್ಮನ ಕಾರಣ ನಮ್ಮನ ದುಂಬುದಿ ತನ್ನ ಚರ್ಚೆ ಬರ್ತೈತೆ ಸೆನ್ಸಾರ್ದ ವ್ಯವಸ್ಥೆಗೆ ನಮ್ಮ ಬತ್ತ ಈ ಸೆನ್ಸಾರ್ದ ವ್ಯವಸ್ಥೆ ಬತ್ತಂದಲ್ಲ ಕೆಲವು ಸಂದರ್ಭ ಈ ಎಡ್ಡೆ ಪುರ್ತುಡು ಕೈಕೋರ್ನ ಈ ಸಮಸ್ಯೆ ಲಾಪ ಸುಧಣ್ಣ ಕರೆಂಟದ ಮತ್ತು ಬೇಲೆ ಗೊತ್ತಿತ್ತು ನಮ್ಮ ಮಾತ್ರ ಕೈ ಬಡ್ದು ಮುಟ್ಟು ಓಡು ಟೆಸ್ಟರ್ದ ಅಂತೆ ನೀರು ಕೈಟ್ ಮುಟ್ಟು ನಾವು ನಿಖಿಲ್ ವಾಣಮಣಿ ಶಿಲ್ಲು ಪಾಂಡಲ್ಲ ಸರಿಯಾನಗನೇ ಆಪ ಇಲ್ಲ ಎಡ್ಡ ಮ್ಯಾಚ್ದ ಲಾಸ್ಟ್ ಓವರ್ದ ಲಾಸ್ಟ್ ಬಾಲ್ ತೂನಾಗ ಕರೆಂಟ್ ಪೋಂಡ ಅಂಚೆ ನಾನೊಂದು ಬೊಕ್ಕೈತೆ ರೀಪ್ಲೇ ತೋಡ ಅವನ ಅಂಚ ಪರಿಸ್ಥಿತಿ ಆತಂದ ಅಂದ ರತ್ನಾಕರ್ ಆಗುತ್ತಾ ಮಲ್ತಾನ್ ತಿಕ್ಕ ಬ್ರಹ್ಮಂತ್ರ ಬೇಲೆ ಪ್ರವೀಣ್ಯರಿದ್ದು ಬತ್ತಾನ್ ಪ್ರವೀಣ್ಯರು ಒಂಚೂರು ಇನ್ನು ವ್ಯವಸ್ಥೆ ಮಾಡಿ ಸುಧಣ್ಣ ರಿಪೇರಿ ಅದ ನನ್ನ ತಿಕ್ಕವ ನಡಿ ಮುಟ್ಟ ಹಂಚ್ಬೋಡಿರಿ
ಇತ್ತದ ಎಡ್ಡ ರೆಡ್ಡ ಶಬ್ದದ ವಿಸಿಲ್ ಈ ಪೊರ್ತುಡು ಪಾಣೇರ್ದ ಕಂಬಳಡು ಒಂದು 2 ಜನ ಸಿಳ್ಪಾಡ್ನಾಗ್ಲಿತ್ತೇರು ಸರಿಸುಮಾರು 1.5 ಕಿಲೋಮೀಟರ್ಕೇನು ಆತು ಮಲ್ಲ ಶಬ್ದದ ವಿಸಿಲ್ ಸರಿಸುಮಾರು 85-86ನೇ ಇಸ್ವಿಡ್ ಪಕ್ಕ ಜವಣಿರ ದಂಬ ಇತ್ತಂಡೆ ಇತ್ತಿದ ಸ್ವರ ಮುಟ್ಟದ ಬರಿತಾಗ ಮಾತ್ರ ಕೇನು ಎಡ್ದಕ್ಕ ಮಾವ ಗುಡುಕ್ಕ ಮಂತ ಪಗೀತಿಜಿ ಊರದ ಬಚ್ಚಿರೆ ಬಜ್ಜಿ ತಿನ್ನ ಮಾತ್ರ ಜವಣಿರಿತ್ತನು ಪುಲ್ಯನ ತಂಜನ ಉಣದು ಗಟ್ಟಿ ಮುಟ್ಟದ ಜವಣಿರು ಕಂಬಳಗೆ ಬಂದಿತ್ತೇರು ಈ ವರ್ಷದ ಹೊಸ ರೂಲ್ಸ್ ಹಿಂಗಿನ ಬರ್ತದೆ ನನಗೆ ಉರುಪೆಲ್ಲ ಇರ್ತ ಗಂಜಿನ ಮಣ್ಣದ ಪಾತ್ರ ತಿಂದನ ಭಾರಿ ಆರೋಗ್ಯ ಗೆಡ್ಡೆ ಅಂದು ವಿಜ್ಞಾನಿಗಳು ಬಂತೇರಿಗೆ ಪಿರ ನಮ್ಮ ಆ ತಂಜನ ಉನ್ನ ದಿನಕ್ಕೂ ಬರುವ ಉಣಂಜ ಅಜ್ಜಿಯರು ಭಾರಿ ಪೊರ್ಲದ ತಿಲಿಕ್ಕೆ ತೆಲ್ತೇರು ಆ ಗಟ್ಟಿ ಮುಟ್ಟದ ತಂಜನ ಉನ್ನೊಂದಿತನ ದಿನಕ್ಕೆಲ್ಲ ಇತ್ತ ಆಣ ರತ್ನಾಕರ್ ಆಣ ಸರ್ ಸರಿ ಅದು ಇದನ್ನ ನೆತ್ತ ನಮ್ಮನ್ನ ಫೋಟೋ ಫಿನಿಶ್ ಆಪಣ ಅಂದ್ಲ ಅವು ಎಂಚಿರಾಣ ವ್ಯವಸ್ಥೆ ಅಂದೆ ಸುಧಾರಣೆ ಹೊಡೆಯರು ಇಲ್ಲ ಕಪ್ಪಂಗಿದ್ದಾರೆ ಇಂಚುವಲ್ಲಿ ಓ ಲೇಟ್ ಆಪಣಿಗೆನಾ ಪ್ರವೀಣ ಅಣ್ಣ ಇಂಜಿನ ಆಲ್ಪಣ್ಣ 1 ಮಿನಿಟಾ ಪ್ರಯತ್ನಡುಲ್ಲೇರು ಮಲ್ತೊಂದುಲ್ಲೇರು ಆಯ್ ಕೂಡ್ಲೆ ಪಂಡೇರು
ಪ್ರವೀಣರೇ ಒಂದು ವೇಳೆ ಲೇಟ್ ಉಂಡು ಟಿ ವಿದ ಕನೆಕ್ಷನ್ ಎಲ್ಲ ಅವ್ರಿಗೆ ಅವು ಇರಲಿ ನಗ್ಲವಲು ಬನ್ನದುಲ್ಲೇರಂಚ ಓಣ ಓ ಅಲ್ವಲ್ಲ ಪುಗ್ಗದ ಲೈಟ್ ತಗಲಣ್ಣ ವಾಯ್ ಆ ಪುಗ್ಗದ ಲೈಟ್ ಪುಗ್ಗ ಬಿದ್ದಾಯ್ ಬೋಡು ಒಂದು ಇದನ್ನೊಂದು ಎಲ್ಲೇ ಗುಂಡು ಸುಜ್ಜಿದಾರಲ್ಲ ಒಟ್ಟೆ ಮಾಡ್ತಾರಲ್ಲ ಅವು ಎಲ್ಲಡೆ ಪೋನಾಗ ಪುಗ್ಗಕೊಂಡು ನೋಡಿದ ಮನಸ್ಸು ರೀತಿ ನೀ ಕಡ್ಡಿ ಅನ್ಲ ಇಲ್ಲಡೆ ಮತ್ತೊಂದು ಬಾರ ಹಾಕೊಂಡು ಈ ಪೊರ್ತುಡು ನಿಗ್ಲಿಗೇರೆ ನಿಗಿಲು ಉಮೇದು ಸಹಜ ಮನಿ ಪಂದ ಇರಲಿಲ್ಲ ರೀ ಒಂಜಿ ಪುಗ್ಗ ದೊಟ್ಟು ಜೋಕುಲು ಗೊಬ್ಬುವ ಇಲ್ಲಡೆ ಕೊಣವಾರ ಮಲ್ದನಂಡ ದೂರ ಬತ್ತೋನಿ ಪ್ರವೀಣಣ್ಣ ಎಂತ ಮಾಡೋದು ಅಂತ ಹೇಳಿ ಆಯಿತಾ ಸರಿ ಹಾಂ ನಮ್ಮ ಪ್ರೈವೇಟ್ ಬಸ್ ಬೆಂಗಳೂರಿಗೆ ಪೋಂಡ ಒಂದು ವೇಳೆ ಬಸ್ ಹಾಲಂಡ ಬಸ್ ಟೇಜರ್ ಪೋಡು ಗೌರ್ಮೆಂಟ್ ಬಸ್ ಪೋಂಡ ಪಿರಾದ ಬಸ್ ಅಣ್ಣ ಮನೆ ಕುಲ್ಲದಿಲ್ಲ ತಗೊಂಪೇರು ಎಲೆಕ್ಟ್ರಾನಿಕ್ಸ್ ವಿಷಯ ನಮಗೆ ಪನರಾಬಿಚ್ಚಿ ಪನೋಲಿ ಎದುರದೇನ ಹಾಳನಾಗ ನಮ್ಮ ಬಾರಿ ಸಂತೋಷ ಪಡೆಯೋಲಿ ఆయన ಕಾರ್ ಹಾಳನಾಗ ಗೊತ್ತಾವನು ಹೊಸ ಬೆನ್ಸ್ ಕಾರ್ಲ ಹಾಳಾದ ಉತ್ತದನ ಉಂಡು ಅಂದ ಎಲೆಕ್ಟ್ರಾನಿಕ್ಸ್ ವಿಷಯ ನೀರ್ಲ ದೂರದು ಪ್ರಯೋಜನ ಹಚ್ಚಿ ಆನ್ಗೆ ಆನ್ಗೆ ಆನ್ ಪೂರ ರೆಡಿ ಆಂಡ್ ತಿಕ್ಕಂಡ ಒಂಚೂರು ಉದ್ದದರ ಸುಧಾರಣೆ ಉತ್ತಿ ಅಲ್ಪ ಅಂದೆ ಇಲ್ಲಿ ರೆಡಿಯಲ್ಲೇ ಹೊರ ದುಂಬತ್ತದು ಉತ್ತುದು ಅಂದೆ ಆಕರಿಚ್
2 minutes ಒಂಜೇ ನಿಮಿಷ ನಾನು ನಿಗ್ಲಿನ ಕಾಪಾಬ್ಜ ಒಂಜಿ ನಿಮಿಷದ ಹೆಚ್ಚು ಕಾಪಾಬ್ಜ ಹಾಂ ಸರಿ ಹಾಂ ಅಲ್ಲೇ ಹಾಂ ಅಂದ ಸರಿ ಬರ್ತೀನಿ ಹಲೋ ಓ ಓ ಓ ಒಂಚೂರು ಒಂಜಿ ಮಿನಿಟ್ ಇಂಗ್ಲಿ ಕರೆ ರಿಪೇರಿ ಮಾಡ್ತಾರಮ್ಮ ನಿಗ್ಲೇರ ಒಂಜಿ ಸರ್ತಿ ಬರ್ತದ ಬೋಲೆ ಆ ಅಣ್ಣ ಮಿತ್ತಿಡ್ದೆ ಇದೇನು ಮಾಡಿ ಹಾಂ ಅಣ್ಣ ಅವ್ರು ಚೆಕ್ ಮಾಡ್ತಾರಾ ಕರೆ ರಿಪೇರಿ ಬಿಡ್ತೈತಾ ಸರಿ ಕೊಡೋರ ಟೈಮ್ ತೋಲಿ ಬ್ರೇಕ್ ಮಲ್ಪೆ ಎಸ್ ಮೂಲಾರ್ ಬ್ರೇಕ್ ಮಾಡ್ಬಿ ಒಂಚೂರು ವೃತ್ತಿ ಅಲ್ಪ ಉತ್ತಲೇ ಸರಿಯಾ ಒಂದು ಮಿನಿಟ್ ವಿಜಯಣ್ಣ ಓ ಕರೆ ರಿಪೇರಿ ಉಂಟು ಜೊತೆ ಕರೆ ರಿಪೇರಿ ಜಿಜ್ಜಿ ಸರಿ ಸರಿ ಸರ್ ಅಣ್ಣ ಕ್ಯಾಮರಾ ರೆಡಿ ಪಡೆ ರತ್ನಾಕರ್ ಹಾಂ ಬಿಡ್ಪಲ್ಲೈತಿ ಒಂಜಿ ಮಿನಿಟ್ ಪೂರ ಸರಿಯಾಣ ಅಂದೆ ಅವನ ರೆಡಿಯಾ ಹಾಂ ರೆಡಿಗೆ ಅವ ಹಾಂ ಬಲೆ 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 ಹಾಂ ಕ್ಯಾಮ್ರಲ್ಲ ರೆಡಿ ಪಡೆ ಬುಟನಿ ಬುಟನಿ ಬಿಡ್ರನಿ ಹಾಂ ಲೆತ್ತು ಲೆತ್ತು ಲೆತ್ತುನಿ ಲೆತೋನಿ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲಿಕ್ಕೆ ಕೋಟಿ ಕರೆ ಕೊಳಕೆ ಉತ್ತರ ಭಾಸ್ಕರ್ ಸುಬಾಯಿ ಕೋಟೆ ಅಂದ್ರೆ ಅಡ್ಡನೇ ನಂಬರ್ ದಿರ್ಲಿಕ್ಕೆ ಬುಟನಿ ಬುಟನಿ ರೆಡ್ ಬಾಲ್ ತಗಲನ ರೆಡ್ ಬಾಲ ಬಿಡ್ರನಿ ರತ್ನಾಕರ್ ನಾಯ್ಕ್ ಅಂಡ್ ಸುದರ್ಶನ್ ನಾಯ್ಕ್ ರೆಡ್ ಜನತಲ್ ಬಾರಿ ಬೇಲೆ ಇತ್ತದ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಗಂಟೆ ಅಂತಲ್ಲ ರೆಡ್ ಬಾಲ್ ತಗಲ ಬಲೆ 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 ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆನ ಬಿಡ್ರನಿ ಬರಡು ಬುಟನಿ ಬರೊಂದುಲ್ಲೆ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಿಟ್ಟು ಬೀಗ್ ಕೋಟಿ ಕರೆ ಕೊಳಕೆ 20 ಬಿ ಇರ್ಲೆ ಅಣ್ಣ ನಿಗಿಲು ಒಂಚೂರು ಬೇಜಾರು ಮಲ್ಪ ಜಾರಟ ನಿಗಿಲು ಚಳಿ ತಗಲಿ ಇಂಚು ಬಲೆ ಒಂಜಿ ಇಂಚು ಬಲೆನಾ ಚಳಿ ಉಂಡು ಆಂಡ್ಲ ನಿಗಿಲ ಉಮೇದುಂಡು ಇಡಬಲೆ ಒಮ್ಮೂಲು ಕಮಲದಲ್ಲಿ ಅಂದ ಒಂಜಿ ಜನ ಅಡೆಬೋದೆ ತಾಪತ್ತ ಇಲ್ಲೊಂಜಿ ನಲ್ಲ ಇಂಜಾರ ಒತ್ತುಂಡ ಕೋಟಿ ಕರೆ ಕೊಳಕೆ 20 ದಗ್ಲಿಗೆ ಚೆನ್ನೈ ಕರೆ ಕೊಳೆ ಚುರ್ಕೊಂಡಿಡ್ದಾಗ್ಲೆ ಪೆರುಮಾಳ್ ಪ್ಲೇ ತೋ ರೆಡ್ ಬಾಲ್ ತಗಲ ಗಂಟೆ ಅಂತಲ್ಲ ದುಂಬಕೊಂಡು ಪಂಡ್ರೆ ಆಪ್ ಜಾವು आप जाए ಬಲೆ ಗಂಟೆ ಅಂತಲ್ಲ ರೆಡ್ ಬಾಲ್ ತಗಲ ಲೆತ್ತು ಲೆತ್ತು ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ನನ್ನ വീഡിയോ മലത്തൊന്നുള്ളറ് ಲೈಟ್ ಆನ್ ಉಂಡು ದೆಪ್ಪಡು ಲೈಟ್ ದೆಪ್ಪಡು ನಿಲ್ಲ ಮೊಬೈಲ್ ಕಿಸೆ ತೊಲೆದಿಲ್ಲ ಇತ್ತೆ ಬಾರಿ ಎಡ್ಡೆ ಮೊಬೈಲ್ ಇತ್ತಂಡ ಲೈಟ್ ಆನನ ಮೊಬೈಲ್ ಫೋಟೋ ದೆಪ್ಪಳಿ ಇದು ಮಾತ್ರ ದೊಡ್ಡದ ವ್ಯವಸ್ಥೆ ಉಂಡು ಹೊಸ ಮೊಬೈಲ್ ಬರ್ತದ ಆ ಪರತ್ ಮೊಬೈಲ್ ನಲ್ಲದ ಎನ್ನಿಗಿಲ್ ವೀಡಿಯೋ ಮಾಡ್ಬೋದು ಒಂದು ವೇಳೆ ಬರೀತಾರನ್ನ ಎಡ್ಡೆ ಮೊಬೈಲ್ ವೀಡಿಯೋ ಮಾಡ್ತಾರೆ ನಂಗೆ ಫಾರ್ವರ್ಡ್ ಮಲ್ಪರ್ಪನ್ನೆ ಕಡಪಿನ ವ್ಯವಸ್ಥೆ ಉಂಟು ಅಣ್ಣ ಚೆನ್ನಾಗಿ ಕೃತ ಬರಿಟ್ಟು ನಿಮಗೆ ಫ್ಲ್ಯಾಶ್ ಪಾಡ್ರ ಬಲ್ಲಿ ಅಣ್ಣ ಕುಸಾಲ್ ಮಲ್ಪನತ್ತೆ ಸೀರಿಯಸ್ ಆದ ಬನ್ನು ಫ್ಲ್ಯಾಶ್ ಪಾಡಂದೆ ನಿಗಿಲು ವೀಡಿಯೋ ಮಲ್ಪಲ್ಲಿ ಉಂಡ ಫ್ಲ್ಯಾಶ್ ಪಾಡ್ರ ಪೋಡ್ಚಿ ರೆಡ್ ಬಾಲ್ ತಗಲ ಗಂಟೆ ಅಂತಲ್ಲ ದುಂಬು ಆಪಜಿ ಕೋಟಿ ಕರೆ ಕೊಳಕೆ 20 ಭಾಸ್ಕರ್ ಸುಬಾಯಿ ಕೋಟೆ ಅನ್ನ ಬಿ ಇರ್ಲೆಗೆ ಚೆನ್ನೈ ಕರೆ ಕೊಳಚಿರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಇರ್ಲೆಗೆ
ప్రేక్షకుడు వినంతి వెళ్తున్నావా ఏర్ల ఫ్లాష్ లైట్ పాడొచ్చి బలే బలే లేతోని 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 ಉಂತಲ್ಲಿ ಅಂಚ ಫತೋಂದಿ ಪೋಂಡ ಆಪಣ ಪ್ರತಿ ಸರ್ತಿಲ ఒక అంచ ఫతోంది పోండ ఆపಣ ఎక్కడదా అర్జెంట్ మినీ తూండ అన్న రడ్డపాల దగ్గర ఎరువుంతా మనకు ఎరువుంతా కొరలే పదవున పండ్రా అప్పుడా ఇజీ బలే రడ్డపాల దగ్గర పిడియాను మళ్ళీ లేతోని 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 గంటడి ఉంతలి గంటడి ఉంతలి లెత్తుని లెత్తుని బలి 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 ರಡ್ಡಪಾಲ దగ్గర ದುಮ್ಮಪಿರ ಫೋನ್ ತೆಪ್ಪಣ ದಾದ ಬಿಡ್ರಜ್ಜ ಕೊಳಕೇರು ಉತ್ತರದಾಗ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೊಳ ಚಿರ್ಕೊಂಡು ಹೊಟ್ಟದಾಗಲೇ ಕುಂತವ್ರ ಬಲಿ ಬಲಿ ಒಂಜಿ ಸೆಕೆಂಡ್ ಒಂತದು ಕೊರ್ಲೆ ಪನ್ಪಿನಾರ್ಲೆ ಇಂಚ ಪನ್ಪಿನ್ तो गंटे तली बले बले लेतुन लेतुन
ಬಲಿ ಉಂತಲೆ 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 ಅಲ್ಲೇ ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೊಡ್ದಾಗಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಮಾತ್ರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರೇನ ರಡ್ಡನೇ ನಂಬರ್ದಲ್ಲೋ 1187 1215 ಹಲೋ ಓ ಓ ಸೆನ್ಸಾರ್ಗೆ ಹಾಳದು ಅಂತ ಪುರ್ತಾಂಡ್ ಆ ನನ್ನದ ಸಾಲು ಪುರ್ತು ಮಲ್ಪರಜಿ ಇಜ್ಜಿ ಜಿ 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 ಕೊರ್ನ್ಯ ಟೈಮಿಂಗ್ಸ್ ಏರು ಬುಡಿಜೇರಿಂದಾಂಡ ಆ ಸೆನ್ಸಾರ್ ಚಾಲ್ ಮಲ್ಪುಂಡು ಕಾರ್ಯಾಧ್ಯಕ್ಷರು ಸುಕುಮಾರ್ ಶೆಟ್ರು ಪನ್ನದುಲ್ಲೇರು ಆ ಇರ್ಲಿನ ಆ ಕೊರ್ನ್ಯ ಪುರ್ತುಡು ಮಾಂತ ಇರ್ಲಗಲ ಗಂತು ಕೊಣತದೆ ಇರ್ಲಿನ ಬಿಟ್ರೆ ಕೊರಡು ಆ ಅಂದಾ ಆ ಅವ ಆ. పోయిన సమయాన్ని పిరకొనారాబ్జీ ಅವನ್ ననద సమయం సదుపయోగం అల్తొనడు ಮಲ್ತು ನೋಡು తెరలనగల కరెక్ట్ ಬರ್ನ ತಡಮಲ್ ಪರ್ಲವಲ್ಲಿ ಎರ್ಲಿನ ಸಾಲು ಕೊರ ಎರು ಉತ್ತದ ಕೊರನಲ್ಲ ತಡಮಲ್ ಪರೆಜಿ ಆ ಬಲದ ಎಲ್ಲಿರ್ಲ ತವತ್ತನೆ ಅನ್ನ ಸರಿ ಬಿಳಿಯಪೇಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಉಜ ನಂಬರ್ದ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆಟ್ಟು ಉಡುಪಿ ಅಂಬಾಗಿಲು ಕಕ್ಕುಂಜ ದುರ್ಗಾ ಫ್ರೆಂಡ್ಸ್ ತಗಲೇ ಇರಲಿಲ್ಲ ಉಡುಪಿ ಅಂಬಾಗಿಲ್ ತಗಲಿಕ್ಕೆ ಚೆನ್ನೈ ಕರೆ ಬೆಳುವಾಯಿ ಪೆರಡು ಪುತ್ತಿ ಗುತ್ತು ತಗಲೆ ಕೋಟಿ ಕರೆ ಇನ್ನು ಬೆರಕೆ ವೇಣೂರು ಪೆರುಮುಡದಗಲ ಹಳೆ ಅಂಗಡಿ ಕೊಪ್ಪಳದಗಲ ಇಪ್ಪುಡಾನೆ ಬಲಬಿಚ್ಚ ಕೊಡ್ಲಿ ಬಲ್ಬಗರೀರ ಒಂಜಿ ಪಾಲ್ದಾಗಲು ಬಲಬಿಚ್ಚ ಕೊರಿಯರ್ ವೇಣೂರ್ದಾಗಲ ಹಳೆಂಗಡಿ ಕೊಪ್ಪಲ್ದಾಗಲ್ಲ ಹಳೆಂಗಡಿ ಕೊಪ್ಪಲ್ದಾಗಲ ಬರ್ತೀರಿ ವೇಣೂರ್ದಾಗಲ 80 ಬಡಗು ಬೆಟ್ಟು ಬಿಡುವಾಯಿ ಬುರ್ಕತ್ತು ಬಲ್ಕೆ ತಯಾರ್ದು ಪುಡಣ ಬಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲಕ್ಕೆ ಕರೆಕ್ಟ್ ತಯಾರು ಬೆಳುವಾಯಿ ಪೆರಡು ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನೆರಳು ಕೋಟಿ ಕರೆಕ್ಟ್ ಉಡುಪಿ ಅಂಬಾಗಿಲು ಕಕ್ಕೊಂಜೆ ದುರ್ಗಾ ಫ್ರೆಂಡ್ಸ್ ತಗಲು ಚೆನ್ನೈ ಕರೆಕ್ಟ್ ಒಳ್ಳೆ ರೆಡ್ ಬಾಲ್ ತಗಲ
ಬಲ್ಬಿಚ್ಚ ಕೊರಿಯರ್ ಅಂದ ಸಮಯ ಪ್ರಾರಂಭ ಆತನು 7 ನಿಮಿಷದ ಸಮಯಾವಕಾಶ. భలే రెడ్ బాల్ దగ్గర ఉందా రెడీకి భలే భలే ఉందా లేపి లేపులే భలే ఆపేసిన పిల్ల భలే ఎదురే పోతావు అప్పుడు ఆపేసి ఉండక పిల్ల భలే భలే బుడియారు భలే అడే ఉంచాలి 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 ಅಲೆ ಕೋಟಿ ಕರಡು ಬೆಳಗಾವಿ ಪೆರಡು ಬುತ್ತಿ ಗುತ್ತದಾಗಲಿ ಚೆನ್ನೈ ಕಡೆ ಉಡುಪಿ ಅಂಬಾಗಿರುದಾಗಲಿ ಕೋಟಿ ಕರೆತ್ತೆ ಕೋಟಿ ಕರಡು ಬತ್ರ ಬೆಳವಾಯಿ ಪೆರಡು ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಇರಲು 11:91 14:50 ಅಣ್ಣ ಬೆಲೆ ವೇಣೂರು ಪರ್ಮಡಿ ಹಾಕಲ್ಲ ಹಳೆಯಂಗಲ ಕೊಪ್ಪಳ ಹಾಕಲ್ಲ ಬೆಲೆ ವೇಣೂರು ಪರ್ಮಡಿ ಜಂಗದ ಕಿಶೋರ ಪೇರಿನ ಬಲ್ಲದಲ್ಲಿ ಇರಲು ಚೆನ್ನೈ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲದಲ್ಲಿ ಇರಲು ಕೋಟಿ ಕರೆಕ್ಟ್ ಕೋಟಿಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನಿರ್ಲೆಗೆ ಚೆನ್ನೈ ಕರೆ ವೇಣೂರು ಪೆರುಂಬುಡ ನಿಮ್ಗೆ ಗಿಸ್ತು ಲೋಬರ್ ನಿಲ್ಲದರ್ಲೆಗೆ ನೆತ್ತ ಬೆರಿಕ್ 80 ಪಡಗ ಬೆಟ್ಟದಕ್ಕಲ್ಲ ಬೆಳವಾಯಿ ಮುರುಕತ್ ಬಾಲಿಕದಕ್ಕಲ್ಲ ಅಂದಾಗಲ್ ತಯಾರಿ ಪೋಡು ಬರಡು ಬಲೆ ನಿಖಿಲಿಗೆ ಸಾಲು ಬಲೆ ರೆಡ್ ಬಾಲ್ ಒಟ್ಟಿಗೆ ಬಿಡಿಯೋಣ ಬಲೆ ಅಣ್ಣ ಬೇರೆ ಸಾಲ 80 ಪಡಗ ಬೆಟ್ಟದ ಬೆಳೆ ಮುರುಕತ್ ಬಾಲಿಕ ಕರೆಸಲ ಜನಕ್ಕೆ ಕರೆಸಲ ಬರೋದು
ಬಲ್ಬಗರಿಯರ ಬುಡ್ಪುನ ಅಂತಡುಲ್ಲ ಅಂದ ಹಾಂ ಹಾಂ ವೇಣೂರು ದಗಲು ಚೆನ್ನೈ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ದಗಲು ಕೋಟಿ ಕರೆಕ್ಟ್ ಅಣ್ಣ ನೆತ್ತ ಬೆಳೆದಾಗಲು 80 ಬೆಳಗ್ಗೆ ಬಿಟ್ಟು ಬೆಳವಾಯಿ ಮುರ್ಕಸ್ ಬಲ್ಕೆ ಬತ್ತಿದ್ಯಾರ ಕಲಸಲ ಇಜ್ಜಾರ ಕಲಸಲ ಬರಲು ಬೆಳೆ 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 80 ಬೆಳಗ್ಗೆ ಬಿಟ್ಟು ಬೆಳವಾಯಿ ಮುರ್ಕಸ್ ಬಲ್ಕೆ ಬಲ್ಲೇ ಸಾಜೋರ್ಲು ಒಂದೇ ಒಂದು ಮಾತಕ್ಕೆ ಕೇಳ್ತಾರೆ ಬನ್ನಿ ಇಜ್ಜಾರಣ್ಣ 2 ಕೇಳ್ತಾರೆ ಬೇಡ ಸಾಕಾರ ಕೊಡು ಅಣ್ಣ ಗಂತಿಗೆ ಬಂದಾಗ ಇರಲಿ ಒಂಚೂರು ಗಟ್ಟಿ ಮಲ್ಪುಲಿ ವಾಯರು ಪಿರನ್ನು ಬುಡ್ಪನಲ್ಲಿ ಎತ್ತೋಣ ಬೇರು ಬೆಲೆ ರೆಡ್ ಬೆಲ್ಲಗಳು ಬಿಡಿ ಬೆಲೆ ಮುಜಿ ನಿಮಿಷ ಅಂಡ್ ಹೊರ್ತು ಅಂತ ಹಣ್ಣು ಮಲ್ತಿ ವಿದ್ಯಾನದ ಹೊರ್ತು ಮಲ್ತೇರು ವೇಣೂರು ದಗಲ್ಲ ಹಳೆ ಅಂಗಡಿ ಕೊಪ್ಪಳ ದಗಲ ಅಣ್ಣ ನೆತ್ತ ಬೆಡ್ದಾಗಲು 80 ಬೆಳೆ ಬೆಡ್ದಾಗಲು ಬರ್ತಾರೆ ಬೆಳವಾಯಿ ಮುರ್ಕದ ಬಲ್ಕದಾಗಲು ಬರಲು ಅಗಲ್ ಬರೋಡು ಮಗುಲೇನು ಬಿಡೋಡು ಮುಕ್ಳೇ ಬುಡ್ಪೋಯ್ತೆ ಹಾಂ ಅಣ್ಣ ರಡ್ಡ ಬಲ್ದಾಗಲು ಎರುವಂತ ಮನೆಗೆ ಎರುವಂತ ಕೊಡ್ಲಿ ವಾ ಎರು ಪಿರನ್ನು ಬುಡ್ಪಾನಲ್ಲಿ ಎತ್ತೊಂಡು ಬೇರು ನಿಖಿಲಾದ ನಿಖಿಲ ಬಸವಣ್ಣ ಎಂಜ ಮಾಡ್ಬಿಡಿ ಎರುವಂತ ಕೊಡ್ಲಿ
ವೇಣೂರ್ ಪರಿಮಳದಾಗಲಿ ಚೆನ್ನೈ ಕಟ್ಟ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆಕ್ಟ್ ಬತ್ತನ ಹಳೆ ಅಂಗಡಿ ಕೊಪ್ಪಳ ನಂದು ಗೋಕುಲ ಕೃತಿ ಕೃಷ್ಣ ಪೂಜಾರೆ ನೇರ್ಲು 13:30 13:64 ಅಣ್ಣ ಬೆಳೆ ಮುರ್ಕೊಂಡ್ ಬೆಳ್ಕದಾಗ್ಲು ಬತ್ತಿಜ್ಜಾಂಡ ಓ ನೆಟ್ಟಿದ್ದು ಅದನ್ನ ಶಬ್ದಕ್ಕೆ ಕಿತ್ತಂಡಿ ಬತ್ತೀರಾ ಬರ್ತೇವೆ ಎಮ್ಮತ್ತು ಬಡಗಬೆಟ್ಟು ಕಲ್ಲಾಪುರ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ಒಂಜಿನೇ ನಂಬರ್ದಲ್ಲಿ ಕೋಟಿಕರೆ ಬೆಳ್ವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೀವ್ ರೋಲ್ಸ್ ಅಂತ ಪಾಯಿಸರಿಗೆ ಚೆನ್ನೈ ಕರೆ ನೆತ್ತ ಬೇರೆ ಬೊಮ್ಮರೆ ಹೊಡ್ದಕ್ಕಲ್ಲ ಮಾಡಕಲ್ಲೇ ಇರ್ದಕ್ಕಲ್ಲ ನನಗಿಲ್ಲ ಗೇಟ್ ತೊಲೈ ಪರಡು ಬಲ್ಲಿಯಲ್ಲೇ ಸಾಲದೇ ಇರಲು ಒಂದೇ ಒಂದು ಬಾಳದಲ್ಲಿ ಗೇಟ್ದಲ್ಲಿ ಪಣಿ ಕೈಚಾರು ಎಲ್ಲೇ ಮತ್ತೆ ಗೇಟ್ದಲ್ಲಿ ಬರೋಡು ಬರೇ ಬಲದಿಲ್ಲಿಯೋ ಬಗಡು ರಡ್ಡು ಸಾಲ ಆಂಡು ನನ್ನ ಆಜಿ ಸಾಲ ಬಾಕಿ ವಿಜಯನಗರ ಶ್ರೀನಿವಾಸ ಗೌಡ ಈ ತಾರೀಕು ಬರೋಡು ಇತ್ತೆಗೆನಾ ಅಂದು ನನ್ನ ಒಂಜಿ ಹದೋತ ಡ್ರೋನ್ ಮಲ್ಪಡು ಅಜ್ರಲ್ಲೇ ಎಂಜ ಹದೋತ ಒಂಜಿ ಡ್ರೋನ್ ಹಾ ಎರೆರೆನ್ ಪೂರ ಬರ್ರ ಉಂಟಾಗ್ಲೇನ್ ಪೂರ ಇಟ್ಟುಕುಲ್ಲ ಒಂದೇ ತಂದು ಹೋಗು ಅವಳ ಏಪ ಕೈ ಕೊರ್ಪು ಮಾಡ್ರೆ ಅಪ್ಪುಜಿ ಅಂತ ತಿರ್ತುಕೊಣತ್ತು ಕುಲ್ಲ ಅಂದೆ ಬಿಡಂದೆ ಅಂದ ಚಿತ್ಕೊಂಡ ಬಣ್ಣ ಕುಲ್ಲುದು ಮಿತ್ತು ಬೋನಾನಿ ಅಲ್ಪನಿ ಬಾಕಿ ಅಂಡ ಅಲ್ಪನಿ ಬಾಕಿ ಚಿತ್ತಿತ್ತನ್ನು ನಡ್ತೊಂದು ನಾನು ಇಡಿಯುತ್ತೆ ಅತ್ತೆ ಹಾ ನನ್ನ ಬೆಳೆಸಿದಾಗಲು ಬೊಮ್ಮರ ಒಟ್ಟು ಬಂದ ಎಲ್ಲ ಮಾಡಕಲ್ಲೇ ಇಲ್ಲ ಗೇಟ್ದಲ್ಲಿ ಪಣಿ ಕ್ಲಿಚ್ಚಾರು ಎಲ್ಲ ಮತ್ತೆ ಗೇಟ್ದಲ್ಲಿ ಬರೋಡು ಬಲೆಯಲ್ಲಿ ಒಂದು 2-3 ಸಾಲ ಮಾತ್ರ ಬಾಕಿ ನೆತ್ತ ಬಳಿಕ ಬಲ್ಲದ ಮೇಲೆ ಸಾಲದೇ ಇರಲು ಅಂದ್ 2 ಸಾಲದ 4 ಜೊತೆ ಇರ್ಲು ತಯಾರಾಡು ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ನಂದಳಿಕೆದಾಗಲ್ಲ ಮಾಳದಾಗಲ್ಲ ಇನ್ನ ಇರ್ಮಡಿದಾಗಲ್ಲ ಮಾಳಗಲ್ಲ ಬರ್ತಾರೆ ಬೊಮ್ಮಲೆ ಹಿಡ್ದಾಗಲು ಬರೋಡು ಬಲೆ 2 ಬಲ್ಲಗಳು ಬಿಡಿ ಗಂತಲು ಅಂತೋಡು ಬಲೆ ಗಂತಲು ಉಂಟು ಕೊರ್ಲೆ
ಹಲೋ ಓ ಬುಡ್ಬುನ ಅಂತಕ್ಕೆ ಬರ್ತೀರಿ ಅಂದು 80 ಬಡಕ ಬೆಟ್ಟುಲ್ಲ ಬೆಳುವಾಯಿ ಅತ್ತೆ ಅತ್ತತ್ತು ಹೋಗ್ಬೇಕು ಅನ್ನಂದು ಅವೇ ಅಯ್ಯೋ ಹೌದಾನೆ ಅತ್ತತ್ತಾಯಿನಿ ಎಂಬತ್ತು ಬಡಗ ಬೆಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಂಜಿನ ಬಡದಲು ಕೋಟಿ ಕರೆಕ್ಟ್ ಬೆಳವಾಯಿ ಮುರ್ಕತ್ತು ಪಲ್ಕೆ ರಿಯಾಣ ರೀವ್ ರೋಲ್ಸನ್ ಪಾಯ್ಸರ್ ನೆರಲು ಚೆನ್ನೈ ಕರೆಕ್ಟ್ ಎರುಂತೋಡು ಪನ್ನಗ ಎರುಂತ ಕೊರ್ಲೆ ವಾ ಏರು ಪೀರೋಡು ಬುಡ್ಪನ್ನ ತೊಗೊಂಡು ಬೇರು ಎರುಂತೋಡು ಬಂತ ಕೊರ್ಲೆ ಹಲೋ ಓ ಬಲ್ಲುದಲ್ಲಿ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ 2 ಸಾಲ ಬಾಕಿ ಉಂಡಾಕಲ್ನ ಸಾಲ ಅವೆ ಅಂದು ಐತೆ ಬೆರಿಕೆ ಹಾ ನಾವೆಡ್ದ ಮಲ್ಲ ವಿಭಾಗದ ಸಾಲ್ ಸಾಲು ಅಗಲ ತಯಾರದಿ ಪೋಡು ಅಗಲ್ಲ ತಯಾರಾದ ಇಪ್ಪುಡು ಹಾ ಬಲೆ ರಟ್ಟು ಬಾಲ್ ದಕ್ಕಲ ಪಿರ ಬಲೆ ಒಟ್ಟಿಗೆ ಬುಡಿಯೋಣ ಮೇಲೆ ಬಲೆ ರಟ್ಟು ಬಾಲ್ ದಕ್ಕಲ ಬುಡಿಯೋಣ ಮೇಲೆ ಹಲೋ ಬುಡ್ಪೇರು ಈ ಬುಡ್ಪುನ ಬುಡ್ಪೇರೆ ಪೊರ್ತು ಮಲ್ತಿದ್ಯಂಡ ಯಾವ ಬಲೆ ರಟ್ಟು ಬಾಲ್ ಬುಡಿಯೋಣ ಮೇಲೆ ಅಡೆ ಉಂತಾಲೆ ಉಂತಾಲೆ ಬಲೆ ಪಿರ ಮಲ್ಪಲೆ ಹಲೋ ಓ ಕೊಡ್ತಾ ಇದ್ಯಾ ಬರ್ತಾನೆ ಬುಡ್ಪನಾಕ್ಷರ ಸಂದರ್ಭ ಆಹೋ ಉದಿತ ಬೆರಿ ಸಾಲಾಗಿ ಕರೆಕ್ಟ್ ಉಲ್ಲೇರಾ ಉಲ್ಲೇರು ಉಲ್ಲೇರು ಉಲ್ಲೇರತ್ತೆ ಅನ್ನಂದು అయితే బెడసాల దగ్గర బరోడు ಸಾಲಿಗ್ರಾಮಳ ಶ್ರೀ ಚಕ್ರಲ అన్నందు బలే అడ్డు పల్లకలు బుడియన బరుడు ఎరువుతో పన్నకు ఉంచి సెకండ్ ఎరువుతో కోర్లే
ಹಲೋ ಎಂಬತ್ತು ಬಡಗಬೆಟ್ಟು ಕಲ್ಲ ಪಾಪದಾಗಲಿ ಕೋಟಿ ಕ್ಯಾರೆಟ್ ಬೆಳವಾಯಿ ಮುರ್ಕೊತ್ತು ಪಳಕೆದಾಗಲಿ ಚೆನ್ನೈ ಕ್ಯಾರೆಟ್ ಹಲೋ ಅಣ್ಣ ರಡ್ಡ ಬಾಲ್ದಾಕಲ್ಲ ಇದ ಬುಡ್ಪಾನ ಸರಿ ಅಣ್ಣಾರು ಪಂಪೇರು ರಡ್ಡ ಬಾಲ್ದಾಕಲ್ಲ ಜಾಗ್ರತೆ ತಲ್ಪಲಿ ಎರು ಉಂತವ್ರ ಮನೆಗೆ ಎರು ಉಂತ ಕೊಡ್ಲಿ ವಾ ಎರು ಪಿರೋಡು ಬುಡ್ಪಾನ ಎತ್ತನ್ಬೇರು ರಡ್ಡ ಬಾಲ್ದ ಜಾಗ್ರತೆ ಅರೆ ಸರಿ ಅಣ್ಣ ಪಂಪೇರಿಸ ಬಲೆ ರಡ್ಡ ಬಾಲ್ದಾಕಲ್ಲ ಬಿಡಿಯಲ್ ಬೇಲೆ ಉತ್ತರೆ 80 ಬಡಗಬೆಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ಬಂಜಿನ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬೆಳವಾಯಿ ಮುರ್ಕೊತ್ತು ಪಳಕೆರಿಯಾನ ರೇವು ರೋಲ್ಸನ್ ಪಾಯ್ಸರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವಂಜನೆ ನಂಬರ್ದರ್ಲು 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವಂಜನೆ ನಂಬರ್ದ 12.57 12.93 ಚೆನ್ನೈ ಕರೆತ್ತ ಒಬ್ಬರ ಬೆಟ್ಟಿಯೋ ಬಾಂಧವರನ್ನ ಒಂಜಿನಾಮದ ಬಲ್ಲವ ಎಲ್ಲಿರಲು ಚೆನ್ನೈ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಚಲಶೆಟ್ಟನ ಬಲ್ಲದಲ್ಲಿರಲು ಕೋಟಿ ಕರೆಕ್ಟ್ ನೆತ್ತ ಬೆರೀಕ ಸಾಲಿಗ್ರಾಮ ಕಾರ್ಕಳದಕ್ಕಲ್ಲ ಚಕ್ರದಕ್ಕಲ್ಲ ಅನ್ನ ಗೇರ್ದಲ್ ಬಲಿಕಲಿದ್ದಾರೆ ಗೇರ್ದಲ್ ಬರು ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ವಂಜನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನಲ್ಲೂ ಕೋಟಿ ಕರೆಕ್ಟ್ ಹಲೋ ಓ ನೆತ್ತ ಬೆರಿಕ್ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ತಗಲ ಶ್ರೀಚಕ್ರ ತಗಲ ತಯಾರೌಡು ಬರೋಡು ಗೇರ್ದೊಳೆ ಬರೋಡು ಗೇರ್ದೊಳೆ ಇಜ್ಜರು ಬರೋಡೆ ತಗಲೆ ಬರೋಡು ಬರೋಡು అయితే ಬೆರಿಕ್ ಉಲೆಪಾಡಿ ಪುಲ್ಲೋಡಿ ಬೀಡು ತಗಲ 80 ಬಡಗಬೆಟ್ಟು ಕಲ್ಲ ಪಾಪು ಬಿ ಕಟೀಲಿ ಕಿನ್ನಿಗೋಳಿ ತಗಲ ಸ್ವಾಮಿ ಧಾಮ ಹೊಳೆ ಕಟ್ಟು ತಗಲ ತಯಾರೌಡು అయితే ಬೆರಿಕ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೂ ತಗಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲ ತಯಾರೌಡು ಗೇರ್ದೊಳೆ ತಯಾರಾದಿ ಪೋಡು ಬಳುದಿಲ್ಲಿ ಸಾಲದ ಬ್ರೇಕ್ ಬಳುದಮಲ ವಿಭಾಗದ 2 ಸಾಲದಾಗಲಿ ತಯಾರಾವಡು ಮಿಜಾವರ್ ಪ್ರಸಾದ ನಿಲಯ ನಂದಳಿಕೆ ಬಿ ಮಾಳ ಬಿ ಇನ್ನ ಇರ್ಮುಡಿ ಬೊಂಬರಬೆಟ್ಟು ಯುವ ಬಾಂಧವರು ವಂಜ ನಂಬರ್ದಲ್ಲೂ ಚೆನ್ನೈ ಕ್ರಿಕೆಟ್ ಕೋಟಿ ಕ್ರಿಕೆಟ್ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೇರ್ಲುಲ್ಲ ಬಳುಗಿಚ್ಚದು ಕೊರಿಯರೇ ಅಂದು ಕೊರಿಯರು ಬಾ ಅಣ್ಣ ಬೇಯಿಸದಾಗ್ಲಿ ಸಾಲಿಗ್ರಾಮ ಕರ್ಕಟದಾಗಲ್ಲ ಶ್ರೀಚಕ್ರದಾಗಲ್ಲ ಉಳೆಪಾಡಿ ಪುಲ್ಲಡಿ ಬುಡದಾಗಲ್ಲ 80 ಬಡಗು ಬೆಟ್ಟು ಕಟೀಲಿ ಕಿನ್ನುಗೋಳಿ ಶ್ರೀ ಸ್ವಾಮಿಧಾಮ ಬಿಳುವಪೇಡು ಪುತ್ತಿ ಗೊತ್ತು ಬೊಂಬರ ಬೆಟ್ಟು ಬಿ ತಯಾರ್ದ ಪುಡಣ
ಬುಡುಮ್ನ ತಕ ಬತ್ತೇರಿ ಅಡಿಗೆ ಉಂತವ್ರಣ್ಣ ನಿಗ್ಲೆತ್ತೋಣ ಹಲೋ ಓ ಓ ಈತ ಪುಡ್ತುಗ್ಲೆ ಈತ ಜನ ಪ್ರೇಕ್ಷಕರ್ನಾಗ್ಲಿ ಈ ಕಂಬಳಂತುವರ ಕಾಪೆಲ್ಲುಳ್ಳೇರಿ ಕಾತೊಂದುಳ್ಳೇರಿ ಆತಾ ಅಂಚಾದಿಪ್ಪನಾಗ ಸ್ಪರ್ಧೆ ಮಾತ್ರ ತಡ ಮಲ್ಪರ ಬಲ್ಲಿ ಒಂಜಿ ಬೇಗೋಡು ಸ್ಪರ್ಧೆ ಒಂದಿತ್ತನಿ ಇತ್ತೊಂಚೂರು ಪೊರ್ತು ಅಂತೆ ಮೀರೊಂದುಂಡು ಒಂತೆ ಸ್ಪರ್ಧೆ ಮಾತ್ರ ತಡ ತಡ ಒಂದುಂಡು ನನ್ನಂಚ ಅವರ ಬಲ್ಲಿ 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 ಒಂತೆ ಸಾಕಾರ ಕೊರಡು ಸಾಕಾರ ಕೊರಡು ಬಲಿ ರೆಡ್ ಬಲಿ ಒಟ್ಟು ಬಲಿನ ಒಟ್ಟು ಬಲಿ ಬುಟ್ರನ್ನ ಬರ್ಮನತೆ ನನ್ನ ಬುಟ್ರೆ ಬರೋದಿಲ್ಲ ಉಂತಲಿ ಉಂತಲಿ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಹಲೋ ಓ ಓ ತಡಮಲ್ಪರಜಿ ಕಡಮಲ್ ಚೆನ್ನ ಪ್ರೇಮಲ್ ಪ್ಲಾಂಚ ಪತ್ತೊಂದು ಆಪಂಡ ತು ಗಂಟೆ ಉಂತಲ್ಲ ಪ್ರೇಮಲ್ ಪ್ಲೇ ಗಂಟೆ ಉಂತಲೆ ಅಡಿಗುಂತಲೆ ನಿಗಿಲತ್ತನೇನ ಅಡೆಗುಂತವರ ನಿಗಲು ಕೋಟಿಕೆರೆ ತಗಲ್ ಲೆತ್ತೋನೆ ನಿಗಿಲೆತ್ತೋನೆ ಚೆನ್ನಾಗಿ ತಗಲೆತ್ತೋನೆ ಪತ್ತೊಂದು ಪೋಂಡ ಆಪುಂಡ ಪತ್ತೊಂದು ಬೋಂಡ ಬುಡ್ರಾಪುಂಡೆ ಪತ್ತೊಂದು ಬಾರ ಬಲ್ಲಿ ಉಂತಾರ ಬಣ್ಣಗ ಉಂತ ಹೊಡತ್ತೆ ಬಕ ಏರು ಪತ್ತೊಂದು ಪೈ ನಗ್ಲಿ ಏರು ಚೆನ್ನಾಗಿ ತಗಲು ಅಂಚ ಬಲ್ಲಿ ಅತ್ತೆ ಎರ್ಲೇನು ಉಂತಾರ ಪಣ್ಣಗ ಉಂತ ಸಾಕಾರ ಕೊರೋಡು ಮುಂಜೆ ಅಜ್ಜ ಬಿರಾನಿ ಉಂತಲಿ ಬಕ ಬೋಡೋಣ ಲೆತ್ತೋನಲಿ ಏರು ಸಮದಂತೆ ಫ್ಲಾಗ್ ದಾರ್ಲ ಪಣ್ಬುಜೇರು ಅಂದ ನುಗ್ಗಕ್ಕು ನುಗ್ಗ ನೇರವಾದ ಏರು ಪುರ್ಲುಡು ಮುಂತಿದ್ರ ಆ ಪುಡ್ತಿರು ಪನ್ಪೇರು ಅವನ್ ಮೊಗ್ಲು ಅಂಚ ಉಂತಾದ ಕೊರೋಡು ಲೆತ್ತೋನಿ ಗಂಟೆ ಅಡಿಗುಂತಲೆ ನಿಗಲು ಉಂತಲನ್ನ ಕೋಟಿ ಕಡ್ತಾಗಲು ಉಂತಲೆ ಬೊಮ್ಮರಬಟ್ಟಿ ಯುವ ಬಾಂಧವರನ್ನ ಬಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನರ್ಲು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ 11.68
13.47 ಚೆನ್ನೈ ಕರೆತ. ಅಣ್ಣ ಸಾಲಿಗ್ರಾಮದಾಗಲು ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳ್ಳೆ ರಮಣ ತಗಲು ಬತ್ತಾರ ನಲ್ಲ ವೈದ್ಯರ ಹಲೋ ಹಲೋ ಮೊಗಲಿನ ಬಲ್ಲು ಕಿಚ್ಚದ ಕೊರಬಲ್ನಿ ಒಂಜಿ ನಿಮಿಷ ಕಾಪ ಬತ್ತಿದ್ದೇನೆ ನನ್ನ ಮೊಗಲಿನ ಬುಡ್ಪಲ್ಲಿ ಕರೆಕ್ಟ್ ಇತ್ತನಾಗ್ಲೇನು ಅಣ್ಣ ನಿಗಲು ಬಲ್ಲು ಬಿಚ್ಚ ಕೊಡ್ಲೇನ ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳ್ಳೆ ರಮಣ ತಗಲು ದಾದಿ ಗಮನಿಸೋರನ್ನ ಆಗಲೇ ಗೊತ್ತುಂಡ ಇಜ್ಜ ಐತ ಬಲ್ಲುದಲ್ಲಿ ಸಾಲ ಒಂದೊಂದು ಗೊತ್ತುಂಡ ಇಜ್ಜ ಬಕ ಅಲ್ಲಿ ಪೊಳ್ಳೇರ ಗೆಡ್ದ ಪೊಳ್ಳೇರ ಆಗಲು ಅಣ್ಣ ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳ್ಳೆ ರಮಣ ತಗಲು ಅಣ್ಣ ಅಲ್ಪ ಹಾಕಿರಿಜ್ಜ ಅಲ್ಪ ಅಣ್ಣ ಸಾಲಿಗ್ರಾಮದಾಗಲು ದಾದ ಅವಸ್ಥೆ ಒಂಜಿ ಬಾಲ್ದಾಗ್ಲೆ ಬೊಕ್ಕೊಂಜಿ ಬಾಲ್ದಾಗ್ಲೆ ಕಾಪುನು ಮಂಡ ಬಕ ಎಕ್ಕಡ ಬಂತ ಜಮಗಳಿಗೆ ಬತ್ತರ ಅಣ್ಣ ಉಲ್ಲೆಪ್ಪಾಡಿ ಪುಲ್ಲೊಡಿ ಬಿಡದಾಗ ಬರೋಡಣ ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಹೊಳ್ಳೆರಮನೆ ನಟರಾಜ್ ಹೊಳ್ಳೆರ್ ನೇರ್ಲು ಕೋಟೆ ಕೆರೆಟ್ಟುಲ್ಲ ಚೆನ್ನೈ ಕೆಟ್ಟೆ ಸಿ ಚಕ್ರ ಸಂಜುವ ಶೇಟ್ರ ನೇರ್ಲುಲ್ಲ ಬತ್ತಾರ ಬತ್ತಿರ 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 ಪಟಕ್ಕ ಬಲುಗಿ ಚದುಕೊರೊಡಗಿ ಆ ತಡಮಲ್ಪರಜಿ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಒಳ್ಳೆರ ಮನೆ ನಟರಾಜ್ ಹೊಳ್ಳೆರ ನೆರಲು ಕೋಟಿ ಕರೆಟ್ ಶ್ರೀಚಕ್ರ ಸಂಜೀವ ಶೆಟ್ಟಿ ನೆರಲು ಚೆನ್ನೈ ಕರೆಟ್ అయితే బెరి సాల్లాగ్లు ఉల్లేరే 80 ಬಡಗ ಬಿಟ್ಟದಾಗಲು ಉಲ್ಲೇರ್ ಉಲೆಪ್ಪಾಡಿ ಪುಲ್ಲೋಡಿ ಬಿಡದಾಗಲೇ ಬರಡು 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 ಆಗಲು ಆ ಉಲ್ಲೇರ ಆ ಉಲ್ಲೇರು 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 అయితే బెరికి కటీలు కిన్నిగొಳಿದಾಗಲ ಶ್ರೀ ಸ್ವಾಮಿಧಾಮ ಹೊಳೆ ಕಟ್ಟದಾಗಲ ತಯಾರವ್ರು ಆಗ್ಲ ತಾರದು ಪುಡಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲ ಬೊಮ್ಮರ ಬಿಟ್ಟದ ಬೀಯರ್ಲು అయితే ಬೆರಿ ಸಾಲಕ್ಕೆ ತಯಾರವಡು ಬಲ್ಲುದಿಲ್ಲಿ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲದಾಗಲ ತಯಾರವಡನ ಮಿಜಾರು ಪ್ರಸಾದ್ ನಿಲಯದಾಗಲ ನಂದಲಿಕೆ ಬಿ ಮಾಳ ಬಿ ಇನ್ನ ಇರ್ಮುಡಿ ಪಡಮನೆ ತಗಲ ತಯಾರವ್ರು అయితే ಬೆರಿಕೆ ನಾವೆಡ್ದ ಮಲ್ಲ ವಿಭಾಗದಾಗ ಸಾಲದಾಗಲ ತಯಾರವ್ರು ಬಲುಗಿಚ್ಚದು ಕೊರಿಯರೆ ಒಂಜಿ ಪಲ್ದಾಗಲು ಕೊರಿಯರ್ ಅಣ್ಣ ಆ ಸಂದರ್ಭ ಉಲ್ಲೇರು ಅವೇಕೆ ಪನ್ಪುಣ ಅಗಲೊಂದು ಬೇಗ ಬತ್ತು ಉತ್ತೇರ್ದಂಡ ಸಂದರ್ಭ ಪೂರ ಆಪುಜ ಸ್ವಾಭಾವಿಕ ಸಂದರ್ಭಗಳು ಮಾತ್ರ ಮುಕ್ತಾಯ ಆಬುನು ಅಂದು ಮೊಕ್ಕ ನಮಕ್ಲೊಂತ ಅನುಕೂಲತೆ ಆಬುನು ಅತೈ ಅಣ್ಣ ಆಕಿರಿಜಿ ಆಕಿರಿಜಿ ಹಲೋ ಓ ಬಾರಿ ಪೊರ್ಲು ನಿನ್ನ ಕಮಲ ಕುಟ್ಟ ಪ್ರಾರಂಭ ಆತನು ಪ್ರಾರಂಭ ನಡೆದ ಬೊಕ್ಕ ಮಾತೆರ್ಲೆನಾಗಲ ಬಾರಿ ಪೊರ್ಲುದ ಸಾಕಾರ ಆತನು ಮಾತೆರ್ನಲ್ಲಿ ಒಂದು ನಿರೀಕ್ಷೆತ್ತು ನೆಂಚ ಅಂದಕೆಂಡ ಒಂದು ಈತ ಪುರ್ತಕ ಮುಗ್ಗಿನ ಪರ್ಮನಿಂಚನ ನಿರೀಕ್ಷೆತ್ತನು ನಲ್ಲ ಮುಗ್ಗಿರ ಸಾಧ್ಯತೆ ಉಂಟು ಐಕ ಸಂಪೂರ್ಣಯುತವಾಗಿ ನಿಂಚಿನ ಸಹಕಾರ ಮಾತೆರ್ನಲ್ಲ ಬೋಡು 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 ಅತೆ ಅಂದಂದ
ಹಲೋ ಓ ಓ ಬಲ್ಲುದ ಸಾಲ ಬೇರೆಕೆ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲು ಆ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲದ ಬೇರೆಕೆ ನಾಯರ್ದ ಮಲ್ಲ ವಿಭಾಗದ 4 ಸಾಲು ಅಂದು ನಾಯರ್ದ ಮಲ್ಲ ವಿಭಾಗದ 4 ಸಾಲದ ಬೇರೆಕೆ ನಾಯರ್ದ ಎಲ್ಲಿ ವಿಭಾಗದ 2 ಸಾಲು ಆ ಹಗ್ಲಿ ತಯಾರವು ಅನ್ ತುಕ ಪ್ರೇಮಲ್ ಪ್ಲೇ ಹಲೋ ಓ ಓ ಕುಟುಂಬ ಅಂತಕ್ಕೆ ಬರ್ತೀರಿ ಆ ಇತ್ತೆ ರಟ್ಟು ಪಾಲ್ದಗಳ ಪಿರಬಹುದು ಬುಟ್ಟನೆ ಎಂಚ ಗೊತ್ತುಂಡ್ರಿ ಒಂಜಿ ಸಾಲದ ಇರಲು ಕರೆಕ್ಟ್ ಗಂತಡಿಪ್ಪನಾಗ ಬೊಕ್ಕೊಂದು ಸಾಲದಾಗ್ಲಿ ಬತ್ತು ಕರೆಕ್ಟ್ ಉಂತೋಡು ಆ ಅಪ್ಪಗ ಆ ಇರ್ಲುಕ ನೀರಿಗೆ ಬತ್ತು ನಡೆದ್ಬೊಕ್ಕ ಆಯ್ಕಲ್ನ ಇನ್ನು ಕ್ರಿಯಲು ಮಾತವಲ್ಲನ ಇನ್ನು ಆಪುಂಡು ಅವಂದು ಬಲೆ ಒಟ್ಟು ಬಲೆ ರಟ್ಟು ಬಲ್ದಾಗ ಒಟ್ಟು ಬಲೆನ ಲೆತ್ತುನಿ ಬುಟ್ಟನೆ ಕುಟುಂಬ ಅಂತಕ್ಕೆ ಬರ್ತೀರಿ ಅಂದಂದು ಆಪೋಸಿಟ್ ಅಡಿಗೆ ಪಿರಮಲ್ಪಲ್ಲಿ ಪಿರಮಲ್ಪಲ್ಲಿ ಗಂಟೆ ಅಂತಲೇ ಎರಡು ಪಾದಗಳ ಗಂಟೆ ಅಂತಲೇ ಉಂತಲೆ ಬುಡ್ಪೇರೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಅಂಚ 11 ಪೌಂಡ್ ಆಪುಂಡ ಉಂತಲೆ ಗಂತಲೆ ಉಂತಲೆ ಪಿರಮಲ್ಪಲೆ ತುಕ ಗಂಟೆ ಉಂತಲೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಹಲೋ ಓ ಓ ಓ ದಾನೆ ಅಂಡ್ ದಾದೆ ಕತೆ
ಪ್ರಿಮಲ್ ಪ್ಲೇ ಆಪುಜಿಡ ಪ್ರಿಮಲ್ ಪ್ಲೇ ರಡ್ಡ ಆಪಿನಕ್ಕೆ ಬರೋ ರಡ್ಡ ಪಾಲ್ದಾಗಲ್ಲ ಪುಡ್ತಾಂಡು ಪ್ರತಿ ಸರ್ತಿಲ ಆಪು ಜಾಪು ಜಿನ್ ಪಂಡ್ರೋಂಡೋ ಇಜಿ ರಡ್ಡ ಪಾಲ್ದಾಗಲ್ಲ ಸಾಕರ ಕೊಡೋಣ ಟೈಮ್ಲ ಮುಕ್ತಾಯ ಒಂದು ಬತ್ತನಲ್ಪ ಒಂದು 2 ನಿಮಿಷ ಉಂಡು ಹಾಕಿರಿದ ಉಂತಲೆ ಅಡಿಗೆ ಉಂತಲೆ ಶ್ರೀ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುವಳ್ಳರ ಮನೆ ನಟರಾಜ್ ಹೊಳ್ಳರ್ ನೆರಳು ಕೋಟಿ ಕರೆಕ್ಟ್ ಶ್ರೀಚಕ್ರ ಸಂಜೀವ ಶೆಟ್ಟಿ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುವಳ್ಳರ ಮನೆ ನಟರಾಜ್ ಹೊಳ್ಳರ್ ನೆರಳು 12.87 14.67 ಚೆನ್ನೈ ಕರೆಕ್ಟ್ ಉಡುಪಡೆ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ ನೇರ್ಲು ಕೋಟಿ ಕೆರೆಟ್ಟುಲ್ಲ ಚೆನ್ನೈ ಕೆರೆಟ್ಟು 80 ಬಡುಕು ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ ದೇರ್ಲುಲ್ಲ ನನ್ನಿತ್ತ ಬೇಯಿಸ್ತಲ್ದಾಗಲೇ ಕಟೀಲು ಕಿಂಜಿಗೋಳಿದಾಗಲ ಶ್ರೀ ಸ್ವಾಮಿದಾಗದಾಗಲ ಬಡಣ್ಣ ಹಲೋ ಎಂಚಿನ ಮಾತುಕತೆ ಮಾರೇರಿ ತೂನ ಕಂಬಳ ಒಂಜಿ ಆಜಿ 7 ಗಂಟೆಗೆ ಮುಗಿಣ ಒಂದು ಮಾತು ಇನ್ನೊಂದು ತೇರು ಅದೇ ದಾಯ ತಡ ಆನಂದ ಏರೆಗಳ ಗೊತ್ತು ಜಿದ ಮುಟ್ಲ ಆಂಡಲ ಅಡ್ವಿದ ಕಂಬಳ ಪೊಸತ್ತನ್ನು ಕೊಡ್ತಿರ ಕಂಬಳ ಅವಂತ ಆ ಪೊಸತ್ತು ಇಲ್ಲಿ ನಿರ್ಮಾಣ ಆವಡು ಪೊಸತ್ತು ದಾಯ ನಿರ್ಮಾಣ ಆವಡು ಪಂಡ ಕಂಬಳ ಕೊಂಚ ದಿಕ್ಸೂಚಿ ಕೊಡ್ಜಿನ ಕಂಬಳ ಒಂದು ಅದೇ ಎಂಚ ಪೊಂಡ ಎಂಚ ಆವು ದಾದ ಮಲ್ತನ ದಾದ ಆವು ಏನು ಮಾತ ಆಲೋಚನೆ ಮಲ್ತನ ಕಂಬಳ ಅದೇ అయితే పిరోడు సుకుమార్ శెట్టిన భారీ మల్ల ಕೆಲಸ ಉಂಡು ಅವಂತ నేపాల ನಮ್ಮ ಪಣಂದಿಪ್ಪ ಅಂಡ ಆರು ಮಲ್ಪನೇ ಕಂಬಳ ತಡ ಬಂಡ ಎಲ್ಲೇ ಸುದ್ದಿ ಸುಮಾರಾವು ಅತ್ತ ಎಕಡೆ 6 ಕರೆಕ್ಟ್ ಇಪ್ಪನ ಸುಮಾರು ತಡ ಮಲ್ತೀರಿ ಅವು ಸೆನ್ಸರ್ದ ಒಂಜಿ ಉಂದೇಟ್ ಒಂಜಿ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ತಡಾಂಡ್ ಆತಿ ಸಮಸ್ಯೆ ಸೆನ್ಸರ್ ದಾತ ಅಂದಂದಂದಂದ ಬಿಟ್ರೆ ರಪಕ್ಕ ಬಿಡ್ತೀರ ಅಕ್ಕಡ ಅವು ಎಂಚಾಪಣ ಪಣ್ಣ ಸೆನ್ಸರ್ ಸಮಸ್ಯೆ ಹಾಕ್ಲೇ ಗೊತ್ತಾಪಣ ತೂಪಿನ ಹಾಕ್ಲಿಗೆ ಇಜ್ಜಿ ಕಂಬಳ ತಡಾಣನ್ ಬಂದ್ಪಣ ಒಂದೇ ಸಮಸ್ಯೆ ಪುನ್ ಬುಂಡ ಅಪ್ಪಗಲ ಗ್ರಾಚಾರಗೂ ಆರನ ಪುದಾರ್ದ ಇರ್ಲೇ ಕರೆಕ್ಟ್ ಇತ್ತ ಅವಂದ ಆತ ಅನಂತ ಜನ ಪಾತಿರ ತಡ ಮಲ್ದಿಜೇರಿ ಒಂದ ಟಿವಿಡಿ ಸೆನ್ಸರ್ ತೋಜ್ಜುಗೆತ್ತ ಓ ಮೂಲ ಅಮರನಾಥ್ ಶೆಟ್ಟರ್ ಬಂಡೇರು ದದಂದು ಟಿವಿಡಿ ಸೆನ್ಸರ್ ತೋಜ್ಜುಗೆ ಅಂದ ಮೂಳು ಇತ್ತಿನಗಲೇ ತೋಜುಂಡದಿ ಅಂದ ಮೂಲ ಇತ್ತನಕ್ಲೆ ಗೊತ್ತುಂಡು ಓಲೋ ತೂಂದಿಪ್ಪನಕ್ಲೆ ಗೊತ್ತಾಪ ಅಂದ ಸೆನ್ಸರ್ದ ಸಮಸ್ಯೆ ಉಂಟು ಪಂತಾರ ಅಂದಂದಂದಂದ ಅಪ್ಪಗೆ ಯಾನ್ ತೂತು ಜಾಡು ಯಾನ್ ಓಲೋ ಇತ್ತನಲ್ಲ ಕಂಬಳ ತಗೊಂಡಿತ್ತೆ ಕೆಲವೊಂದು ಸರ್ತಿ ಸಂಗತಿಲು ಆನಗ ಮೂಲ ನಮ್ಮ 8 ಜನ ಉಲ್ಲತ್ತ ಮೂಲು ಅಂದ ನಮಕ್ ಕತೆ ಗೊತ್ತಿಪ್ಪುಂಡು ಅಂದ ನಮ್ಮ ಅಪೇಕ್ಷಿತ ಆದ ಬಂಡ ಒಲೋಲೋ ಜವಣೇರ್ ಜೋಕುಲು ಮಾತ ಒಟ್ಟಿಗೆ ಒಂದು ಮಲ್ಲ ಸ್ಕ್ರೀನ್ ಪಾಡ್ದು ಕಂಬಳ ತಗೊಂಡು ಪೋಯಿರಿ ಪತ್ತು 35 ಹಲೋ ಅಂಚ ಅಕ್ಕಲಿಗೆ ಮತ್ತೆ ಎಂಚ ಪಂಡಾಗ ಎಂಚ ಒಟ್ಟಿಗೆ ಕುಲೊಂದು ನಮ್ಮ ಊರ್ದು ಜವಣೇರು ಪರ ಊರುಡು ಮಾತ ಕೆಲಸ ಪರಲು ಪರದೇಶ ಕೆಲಸ ಮಂತ ಅಕ್ಕಲ್ ಮಾತ ಒಟ್ಟಿಗೆ ಸೇರೊಂದು ಒಂದು ಮಲ್ಲ ಸ್ಕ್ರೀನ್ ಪಾಡ್ದು ಶನಿವಾರ ಕಂಬಳ ಶುರುವಾಂಡ
ಅಕಲಿಗೆ ಆಫೀಸ್ ಇಪ್ಪಡೆ ಇಜ್ಜಂದು ಇಪ್ಪಡು ರಜೆ ಮಲ್ತದ ಕಂಬಳ ತೂಪನ ಒಂಜಾತ್ ಜವಣೇರು ಜೋಕುಲು ಮಾತ ಪರದೇಶ್ವರ ಮಾತ ಉಲ್ಲೇರು ಉಳ್ಳೇರು ಉಳ್ಳೇರು ಕಂಬಳದ ಮಿತ್ತದ ಅಭಿಮಾನ ಅತೆ ಐಕ ದಾಲ ಮಲ್ಪೆರೆಗ್ಲ ಆಪು ಅಂಡ ಅಕುಲ್ ಮಾತ ಒಂಜಿ ಅಪೇಕ್ಷೆ ಕುಲೊಂದು ಇಪ್ಪುನಾಗ ನಮ್ಮ ಕಂಬಳ ಇಂಚೇನೆ ಅಂಡ ಕಂಬಳ ಅಂದ್ ಪಂಪನ ಒಂಜಿ ಬೇಜಾರಾಯರೆ ಬಲ್ಲಿ ಅತ್ತ ಅವಂದ ಬಳಿ ಲೆತ್ತುನಿ ಉಳಿಪಡೆದಕ್ಕುಲ್ಲ 80 ಬಡಗು ಬೆಟ್ಟು ಉಳಿಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟನೆಲ್ಲ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟಿ 80 ಬಡಗು ಬೆಟ್ಟು ಕಲ್ಲ ಪಾಪವು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಒಡ್ಡೆ ನಮ್ಮರ್ದೆಲ್ಲ ಕ್ರಮ ಮಾತಿರಗ ಒಂಜಲೆ ಕರೆತ ಬಿಟ್ರಿಗೆ ಬರೋದಿಲ್ಲೇರಿ ಟೈಮ್ ಆತನ ಸಮಯ ಶುರು ಮಲ್ದ ಜಿರನ್ ಅವು ಆದ ಕೈದೆ ಎಂದು ಜುನು ಇತ್ತೆ ಶುರು ಆಯ್ನಿ ಸ್ಟಾರ್ಟ್ ಮಲ್ಪೆರೆಗೆ ಲೇಟ್ ಅನ್ ಎಂಚಿನಂದೇ ಎಂಕಲ್ ಅರ್ಥ ಆಯ್ತು ಅಂದ ಇತ್ತೆ ಶುರು ಆಂಡು ರತ್ನಾಕರ್ ನೂರು ಪಂಡಿರು ದಾದಂದು ಕೈಟ್ ಇಂಚ ಆ ಅದು ಮುಂಜೆ ಐತಾರದ ವಾರ್ತೆ ಬರೋದಂತ ಅಂದ ಅಂಚ ಇತ್ತೆ ಐತಾರ ಇನ್ನೇ ಐತಾರನೇದಿ ಅಂದವಿ ಅದು ವಾರ್ತೆ ಬರೋದು ದುಂಬು ಅವು ಇಡೀ ಇನ್ಫಾರ್ಮೇಶನ್ ಬರೋಡು ಅದೇ ನಾಯರು ಪಗರಿಯರು ಬಲ್ಲ ಬಿಚ್ಚ ಕೊರಿಯರಿ ಅವು ಬತ್ತಂದ್ರೆ ಸಾಯಂ ಚಾಲು ಹಾಕೊಂಡು ಇದನ್ನ ಯಾರು ಒಟ್ಟಾರೆ ಬಲಿಮೆ ತುಯಾರ ಹಾಕೊಂಡಾರೆ ಅಂಚ ಅಲ್ಲಿ ಸುದ್ದಿ ಬತ್ತಿ ಕೂಡಲೇ ಮೇರೆ ಸಾಯಂ ಚಾಲು ಮಲ್ಪೇರು ಅವು ಇತ್ತೆ ಮಕ್ಕಳು ಲೈಫ್ ದಿಕ್ಲೆ ಕಂಡು ಅದೇ ಮಕ್ಕಳು ಎಕಡೆ ಕರೆಕ್ಟ್ ಇತ್ತೀರು ಆಂಡಲ ಅವು ಕಾಪನ ಬಡ್ಚಿ ಬಿಡ್ರಿನ ಬರೋದಿಲ್ಲೇರಿ ದಾದ ಎಕಡೆ ಬೊಕ್ಕ 10 ಲೆಕ್ಕ ಮಲ್ತುಂಡ್ಲಾರೆ ಮತ್ತೆ ಅವ್ರ ರೂಮ್ ಒಂದು ಬೋನುಂಡು ಓಡೆಗವು 10 ವರ್ಷ ಮಗಳು ಕಟ್ಟಿ ಹೋಗ ಬಲೆ ಲೆತ್ತುನಿ ಫ್ಲಾಗ್ ಡೇರು ಸಿದ್ದಕಟ್ಟ ಕಡಪ ಜನಾರ್ದನ್ ನಾಯ್ಕರು ಉಳಿಪಾಡಿದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 80 ಬಡಗವೆಟ್ಟು ಬಿ ಚೆನ್ನೈ ಕರೆತ 80 ಬಡಗವೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ 1307 1450 ಕಟೀಲಿ ಕುഞ്ഞിಗೋಳಿ ಪ್ರಖ್ಯಾತ ಪ್ರದೇಶ್ ಶೆಟ್ಟರ್ ನೇರ್ಲು ಕೋಟಿ ಕೆರೆಟ್ಟುಲ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದಗಲ್ ಚೆನ್ನೈ ಕೆರೆಟ್ಟುಳ್ಳೇರು ಬಲ್ಲದ ಎಲ್ಲಿರ ಸಾಲದ ಬೇರೆ ಬಲ್ಲ ಮಲ್ಲರಡು ಸಾಲ ಉಂಡತೆ ಅಂದಂದು
ತಯಾರ ಉಳ್ಳೇರ ತಯಾರ ಅವಡಾಗಲು ತಯಾರದ ಪುಡನ ಮಿಜಾರ ಪ್ರಸಾದನಿಲ್ಲ ಪ್ರಖ್ಯಾ ಶಕ್ತಿ ಶೆಟ್ರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ದವ್ರಲ್ಲ ಮಾಳ ಆನಂದಿನಿಲ್ಲ ಶೇಖರೇ ಶೆಟ್ರನ ಅಡ್ಡ ನಂಬರ್ದವ್ರಲ್ಲ ಇನ್ನ ಇರ್ಮುಡಿ ಪಡುಮನೆ ಉದಯ್ ಶೆಟ್ರಲ್ಲ ತಯಾರದ ಪುಡನ ಹಲೋ ರಾಜವಣ್ಣ. ಹಲೋ. ಓ ಕಂಬಳ ಬೇಗ ಮುಗಿಪುಡು. ಏರ್ ಬಣ್ಣೀರೇಗಿ ಗೊತ್ತಾ ಬಿಡತ್ತೆ. ಓ ಬಾರಿ ವೇಗಡು ಪೋದುಂಡು. ಹಲೋ ಸುಧಣ್ಣ. ಓ ಅಡ್ವೈತ ಕಂಬಳ ಯಾನ ಎಕ್ಕಟ್ಟು నుంచి ಪಣೊಂದಿತ್ತೈನೆ ಅಡ್ವೈತ ಕಂಬಳ ಹೊಸತ್ತಿನ ಕೊರನ ಕಂಬಳ ಈ ವರ್ಷದ ಕಂಬಳ ಗೊತ್ತಿದ್ದಂದನ ಕಂಬಳ ಮಾತು ತಡ ಆತನು ಇಡೀ ಮಾಧ್ಯಮಲ್ ಮಾತ ಐತ ಬಗ್ಗೆ ಟೀಕೆ ಮಲ್ಪೆರೆ ಶುರು ಮಲ್ತೀರಿ ಅಕ್ಕಳು ಟೀಕೆ ಮಲ್ತಿರ ತಪ್ಪುದ ಆಲ ಇಜ್ಜಿ ಕಂಬಳ ಉಂತನಗ ಒಂದೇ ಮಾಧ್ಯಮದಕ್ಕಲು ಕಂಬಳ ಒರಿಯೋಡು ಒಂದು ಹೋರಾಟ ಮಲ್ತನ ಒಂಜಿ ವ್ಯವಸ್ಥೆ ಹಿಡಿತಿನಕ್ಕಲು ಮಾಧ್ಯಮದಕ್ಕಲು ಇತ್ತೀರಿ ಮಾತ ಮಾಧ್ಯಮ ಅಲ್ಲ ದೃಶ್ಯ ಮಾಧ್ಯಮ ಇಪ್ಪು ಕೊಂಚ ಕೂಡ ಪೂರ ಇಪ್ಪರೆ ಯಾರು ಮಾತೆಲ್ಲ ಕಂಬಳ ಉರಿಯೋಡೊಂದು ಪ್ರಯತ್ನ ಮತ್ತೊಂದು ವ್ಯವಸ್ಥೆ ಹಿಡಿತೀರ ಅಕ್ಲು ಇನ್ನು ಕಂಬಳ ಅವ್ಯವಸ್ಥೆಗೆ ಪೋನಾಗ ಐನ್ಲ ಕೇಂದ್ರ ಅಕ್ಲು ಕೇನ್ ನೋಡತ್ತೆ ಮಾಧ್ಯಮ ಉಂಡವತ್ತ ಏತ್ ಆ ವಿಜಯ ಕೋಟ್ಯಾನ್ರು ವಿಜಯ ಕಿರಣ ಸಾರಿ ವಿಜಯ ಕರ್ನಾಟಕ ವಿಜಯ ಕರ್ನಾಟಕ ಒಡೆಮುಟ್ಟ ಬಂಡ 45 ನಿಮಿಷ ಒಂಜಿ ಕಂಬಳ ಮುರ ನರಿಂಗಾನದ ಕಂಬಳ ಎರಲು ಪಾರದಿನ 45 ನಿಮಿಷ ಒಟ್ಟುಗು ಎರಡು ಪಾರಿಯರ ಬೋಡಾಯಿನ ಸಮಯ ಆತೆ ಅಂಡ ರಡ್ಡು ರಾತ್ರಿ ರಡ್ಡು ಬಗೆಲ್ ಕಂಬಳ ನಡತ್ತುಂಡು ಈತ ವ್ಯವಸ್ಥೆದ ಎರಲು ಕರೆಕ್ ಬರ್ಪುನು ಎರಲು ಕರೆಕ್ ಜಪ್ಪುನು ಬಾಕಿದ ಸಮಯ ಮಾತ 48 ಗಂಟೆ ಆತಿಜಿ ಒಂತೆ ಕಮ್ಮಿ ಜೂರ್ ಕಮ್ಮಿ ಅಂಡ ಕೊಡ್ಪೇರು ಬುಡಾಡು ಕಟೀಲ್ ಕಿನ್ನಿ ಗೋಳಿದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಶ್ರೀ ಸ್ವಾಮಿ ದಾಮದಕ್ಲು ಚೆನ್ನೈ ಕರೆತ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಕ್ಲಿರಲು 13/11/1475 ಐಟಿ ಎಂಚೈತನ ಬಂಡ ಇರೇಗೆ ಹಲೋ ಐಟಿ ಎಂಚೈತನ ಸಾರಾಂಶ ಅಂದ್ ಕೇಂಡ ಜಿಲ್ಲಾ ಕಂಬಳ ಸಮಿತಿ ಒಂಜಾತ್ ಕ್ರಮಕ್ಕುಲೇನು ನಿಯಮಲೇನು ಮಾತ ಮಲ್ದನು ಅವು ಮೀಟಿಂಗಿಗೆ ಸೀಮಿತ ಆಯ್ನ ಹೊರತು ಕಂಬಳಗೆ ಅನುಷ್ಠಾನ ಆತುಜಿ ಎಂದು ಒಂದು ಪಾಯಿಂಟ್ ಬರೀತಾರೆ ರೈಟ್ ಅಪ್ಪಗ ಇರ್ಲು ಒಂಜಿ ಪಾಲ್ದಕ್ಲು ಬತ್ತೇರು ಬೊಬ್ಬರು ಬೆಟ್ಟದಕ್ಲು ಬರಡು ಕರೆತೊಳೈ ಐನ ಬೆರೀಕ್ ಬಲ್ಲದ ಮಲ್ಲಾಕಲ್ನ ಸಾಲ್ ಅಂದ ಒಂದು ಅಕ್ಕಲು ಬತ್ತು ಎರಡ ಇತ್ತನ ಅಕ್ಕಲಿನ ಬಿಡ್ಪಲೆ ಏರೆಲ್ಲ ಕಾಪೇರೇಜಿ ನನ್ನ ಕಾಪುನ ಸಮಯ ಹತ್ತು ಅಣ್ಣ ಬೊಮ್ಮರ ಬೆಟ್ಟದಕ್ಲು 3 ಮಿನಿಟ್ ಕಾಪೋನಿಕ್ಲೇನು ಬತ್ತೆ ಅಕ್ಕಲು ಬರ್ಪೇರು ದಾಯನ್ ಬಂಡ ಬೊಮ್ಮರ ಬೆಟ್ಟಗೂ ಇನಿ ಮುಟ್ಟಲ್ಲ ಗೌರವ ಕೊರಪ ದಾಯಕನ್ ಕೇಂಡ ಬೊಮ್ಮರ ಬೆಟ್ಟು ತಂಡ ಅಂದ್ ಬಂಡವು ಸುಪೀರಿಯರ್ ತಂಡವು ಐತ ಗುರುಕಾರ್ಮೇನ ವಹಿಸಿದಾರೆ ನಮ್ಮ ಮಾತ ಸ್ನೇಹಿತರು ನಮ್ಮ ಪ್ರೀತಿದಾರು ನಟರಾಜ್ ಹೆಗ್ಗಡ್ರು ಮುರಾಣಿದ ಒಂದು ಕಂಬಳಡು ಒಕ್ಕಾಡಿಗೊಳಿದ ಕಂಬಳಡು ಅವು ಅಕ್ಕಲ್ನ ಅಧಿಕ ಪ್ರಸಂಗ ಆಯ್ತು ಒಟ್ಟಿಗೆ ಇತ್ತನಕ್ಕಲ್ನ ಅಧಿಕ ಪ್ರಸಂಗಡು ತಿಕ್ಕದ ಕರೆಕ್ಟ್ ಗಿಡ ಬಂದೆ ಬೊಕ್ಕೊಂದು ಕರೆಕ್ಟ್ ಗಿಡ ಇರು ಹಲೋ ಓ ಅವೆಂಚ ಅಂಚ ಆತನು ನಮ್ಮ ಇನ್ನು ಮೂಲ ಪಂಡ ಕೇಂಡಿಜೇರು ಅಂಚನೆ ಗಿಡ ಇರು ಉದ್ದೇಶ ನಮ್ಮ ಇಂಚಿನ ಪಂಡ
ಅವು ನಿಯಮನ ಮಲ್ತಾನೆ ಉಲ್ಲಂಘನೆ ಮಲ್ಪುನಾಗ ನಮ್ಮ ಕಡಾಖಂಡಿತವಾದ ಪನ್ಪುರ ತಾಕತ್ತಿತ್ತಿನ ಮಾತ್ರ ಮೂಲಕುಲ್ಲೋಡು ಕಂಬಳದ ಮೈಕ ಅಂದ್ ಬಂಡ ಕಜಿ ಮೈಕೊಡು ಪಾತೆರ್ರೆ ಮಾತ್ರ ಮೈಕ ಇಪ್ಪುನ ಅತ್ತವು ಕಂಬಳದ ಹತ್ತೋಟಿನ ಬಂಡ ಕಂಬಳದ ಮೈಕವು ನಿಯಮ ಅಂದ ಬಂಡ ಎಂಕಿ ಇರೆಗತ್ತು ಮಾತೆರೆಗ್ಲ ಎಲ್ಲಿ ಮಲ್ಲೆ ಬಡವೆ ಶ್ರೀಮಂತಿ ಪ್ರಶ್ನೆ ಇಜ್ಜವು ಅವನು ಸರಿಯಾದ ಮಲ್ತಂಡವ ಅವು ಕಂಬಳ ಇರೇಗ್ ಬೋಡಲಕ್ಕೆ ಈರಿಪ್ಪುನು ಎನಗೆ ಎಂಕ್ ಬೋಡಲಕ್ಕೆ ಯಾನಿಪ್ಪುನು ಬಂಡ ಕಂಬಳ ಹಾಪಣವು ಯಾನ್ ಮಲ್ತನೆ ಇಚ್ಛಾನ್ಸಾರ ಬಂಡ ಕಂಬಳ ಹಾಪುಜವು ನೇಟು ಒರೆ ಗೌರವ ಕೊರೊಂದು ಪ್ರೀತಿ ವಿಶ್ವಾಸಡು ಈ ಕಂಬಳ ನೀಯಪ್ಪ ಮುಗಿಪೋನ ಈ ಕಂಬಳ ಇತ್ತೆ ಈತ್ ಜನತೆ ನಿಜವಾದ ಕಂಬಳ ಏನ್ చెప్పు ಬಂಡ ಐನು ಮೋಕೆ ಮಲ್ಪುನ ಜನಕುಲು ನನಾತ್ ಜವಣಿರು ಪುಟ್ಟೋಡು ಕಂಬಳ ನನ್ನದ ಪೀಳಿಗೆಗೆ ಹಸ್ತಾಂತರ ಮಲ್ಪುಡ ಐನು ಇನಿ ಕಂಬಳ ಪಂಡ ಒಂಜಾತ್ ಜನ ಜವಣೇರು ಕಂಬಳ ತೂಪುನಂಚಿನ ಪರಿಸ್ಥಿತಿಗೆ ಎತ್ತದನು ಕಂಬಳ ಅಕಲೆಗೆ ಜೋಕುಲು ಅದು ಆ ಜೋಕುಲು ಮತ್ತೆ ಕಂಬಳ ತೂವೋಡು ಒಂದು ಪರಂಪರೆ ಅದು ಒರಿಯೋಡು ನಮ್ಮ ಆಸೆ ಈ ಪರಂಪರೆದ ಮಧ್ಯೆ ಒಲ ಒಂದು ಇತ್ತಕ್ಕಿಡ ಹಾಲಾದ ಪೋಂಡ ಏರೆಗ್ ಬೋಡು ಕಂಬಳ ಅಂತ ಪಂಪರ ಪರಿಸ್ಥಿತಿ ಆಂಡ ಸುಧಣ್ಣ ಇರೇ ನೆನಪುಂಡ ಐರೆಗ್ ಪುತ್ತೂರು ಕಂಬಳೆ ಅಂದಿನ ಪಂತನ ಭಾರಿ ವೈರಲ್ ಆತನು ಒಂಜಿ ಕಾಲೋಡು பொண்ணு கொர்ರೆ தூனக கம்பள போப்பின பொண்ணு கொர்ಪಿನ ಎಂಚಾನ್ ಪಣಂತನ ಕಾಲ ಇತ್ತನು ಬಳ್ಳು ಪಗಾರ್ದು ಕೊರಿಯರು ರತ್ನಾಕರ್ ಬಲ್ಲದ ಮಲ್ಲಕಲ್ಲ ಬರಡು ಕರೆತೊಳೈ ಬತ್ತೇರ ಬಿಜಾರದಕಲ್ಲ ನಂದಳಿಕೆದಕಲ್ಲ ಬಿಜಾರದಕಲ್ಲ ಒಳ್ಳೆ ನಂದಳಿಕೆದಕಲ್ಲ ಬರಡು ಮಾಳ ಆನಂದ ನಿಲಯದಕಲ್ಲ ಇನ್ನ ಇರು ಮಾಡಿದಕಲ್ಲ ಬರಡು ಪುತ್ತೂರು ದಾದ ಬಂಡಾರು ರಾಜೋಳು ಪುತ್ತೂರು ಒಂಜಾತ್ ದುಂಬದ ಕಾಲೋಡು ಕಂಬಳ ಪೋಪುನ ಪೊಣ್ಣು ಕೊರ್ರೆ ತಯಾರಿಜ್ಜಾಂಡು ಕೋರ್ದಟ್ಟ ಪೋಪುನ ಸುದ್ದಿ ಬುಡ್ಲಿ ಐರಿಯಾನ ಪುತ್ತೂರದ ಕಂಬಳ ಪಂಡೆ ಕೋರ್ದಟ್ಟ ಮಲ್ಪೆರೆ ಕೋರ್ಟು ಅನುಮತಿ ಕಿಡಂದು ಅನ್ ಪಂಡೆ ಅವು ಭಾರಿ ಮಲ್ಲ ವೈರಲ್ ಆದಿತ್ತು ಆ ಕಾಲೋಡು ಅವು ಭಾರಿ ಇದೆಲ್ಲ ಒಂದು 25 ವರ್ಷದ ತುಂಬತ್ತು 4 ವರ್ಷದ ಪಿರವಡು ವಿಚಾರದಾದ ಕೆಂಡ ಯಾನು ಆ ಕೆಲಸಡು ಇಲ್ಲ ಐತೆ ಮಿತ್ತ ನಿಯತ್ತು ನಿಷ್ಠೆ ಅವು ಮಾತ ಇತ್ತಂಡ ಅವು ಐಕೆ ಮಾತ ಗೌರವ ಉಂಡು ಓಲು ಗೌರವ ಕಳೆಯುವ ಪಂಡ ನಮ್ಮ ಮಲ್ಪನ ಬೇಲೆ ನಂಗೆ ನಿಯತ್ತು ಇಜ್ಜಿಡ ಐತ ವಿಷಯ ನಿಷ್ಠೆ ಇಜ್ಜಿಡ ಅವು ಬೊಕ್ಕರಿ ಆಯ್ನ ಅಂಚಾಪುಡು ಕಂಬಳಿತ್ತನಕ್ಲೆಲ್ಲ ಗೌರವ ಉಂಡು ಕೋರ್ದಟ್ಟ ಪೋಪುನೆಲ್ಲ ಗೌರವ ಉಂಡು ಒಂದು ನಿಘಂಟ ಅವಡಂಡ ಆಯ ಹಿಪ್ಪುನ ನಿಷ್ಠೆಡ್ ಇತ್ತಂಡ ಆಯ ಮಲ್ಪನ ವ್ಯವಹಾರ ಸರಿ ಇತ್ತಂಡ ಗೌರವ ಆಯಗ್ಲ ಸರಿ ಇಪ್ಪುಣತ್ತ ಇತ್ತೆ ಒಂಜಿ ಡಾಕ್ಟ್ರೇ ಆಸ್ಪತ್ರೆ ಉಳ್ಳೇರು ಆರು ಸರಿ ಇಜ್ಜಿಂದ ಆಸ್ಪತ್ರೆ ಗೌರವ ಉಂಡ ಆರ್ನ ವೃತ್ತಿ ಗೌರವ ಉಂಡ ಅಂಚೆನೆಂದುಲ ನಮ್ಮ ಎಂಚ ಉಲ್ಲ ಕಂಬಳ ನೇನು ಕ್ರಮೋಟ್ ಮಲ್ಪುಗ ಏರು ಗೌರವ ಕೊರಂದಿನಕಲು ಕಂಬಳಗ ಗೌರವ ಬತ್ತದ ಆಯಿ ಬುಕ್ಕ ಐಟು ಪ್ರಶ್ನೆನೇ ಇಜ್ಜಿ ಯಾನ್ ಪಂಡ್ಬಿಡಿ ಐನ ಪಿರೌಡು ಮಾತ ಮಸ್ತ್ ವ್ಯತ್ಯಾಸ ಮಾತ ಸರಿ ಮಲ್ತೊಂದು ಪೋಡು ಪೋಡತ್ತ ಏನಿಗೆ ಏರಡ ಪ್ರತಿಷ್ಠೆ ಪಾರ್ನು ಇರ್ಲು ಪಾರ್ನು ಇರ್ಲು ಮಲ್ಪೋಡು ಅವು ಏರ್ ಮಾತ ಓ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು 2ನೇ ನಂಬರ್ ಇರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೊಮ್ಮರ ಬಿಟ್ಟು ಯೋಬ ಅಂದವರು 2ನೇ ನಂಬರ್ ಇರಲು
ಬಲ್ಲದ ಮಲ್ಲಕ್ಕಳು ಕರೆದೊಳೆ ಒಡಿಯ ಒಂಜಿ ಬಾಲ್ದಕ್ಕಳು ಬೈಜಾರ ಒಂಜಿ ಬಾಲ್ದಕ್ಕಳು ಕೈ ತೇರ್ತದುಳ್ಳೇರು ಚೆನ್ನಾಗಿ ಕರೆ ತಗೊಳ್ಳೇರು ನಂದಡಿಕೆ ತಕ್ಕಳು ಬರಡು ಮಾಳದಕ್ಕಲ್ಲ ಇನ್ನ ಇರ್ಮಾಡಿದಕ್ಕಲ್ಲ ಬರಡು ಇನ್ನು ಬೆರಿತ ಸಾಲದಕ್ಕಳು ಬಿಜಾರ್ಲ ನಂದಡಿಕೆದಕ್ಕಲ್ಲ ಬರಡು ಬಲೆ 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 ದೂ ತಡ ಉಂಟು ನಿಗೊಲ್ಲ ಕತೆ ಅದ ಅದು ಹಲೋ ಹಲೋ ನಾಯರ್ದ ಎಲ್ಲೇ ಇರ್ನಕಲು ಒಂಜಿತ್ತು ಏಪಲವು ಅಕ್ಕಳು ಕೇಳಿನ ತಪ್ಪುಂದು ಏನು ಪಡೊಂದಿಜ್ಜಿ ಎಂಕಲಿಗೆ ಮಾತ್ರ ರೂಲ್ಸು ನಿಕಲ ನಿಯಮನ ಮಾತ್ರ ಪಾಲನೆ ಮಲ್ಪುವ ಬೇತೆಕಲಿಗೆ ಇಜ್ಜ ಅಂತ ಕೇಳುವಿರಕ್ಕಳು ಪ್ರಶ್ನೆ ತಪ್ಪುದಾದ ಅಂತ ಏನು ಕೇಳು ಉರಣಿ ನನಗನ್ನ ಕಂಬಳ ಉಡುಪೇರ ಇರುವತ್ತ ಇಪ್ಪತ್ತೈದು ದುಬ್ಬು ಗಂತಡೆ ಉಂತಾನೆ ದುಬ್ಬು ಹೋಗ್ಬಿಟ್ಟಿದೆ ಗಂತು ಬಟ್ಟದ್ದು ಇಂಚ ಉಂತಾನೆ ಉಂತಾವರ ಹರಿಸಣ ಇಡೀ ಉಂತಾವರ ಪರ ಜನ ಹಲೋ ಹಲೋ ನಾನೇ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಬಿ ಕೋಟಿ ಕರೆಕ್ಟ್ ಬೊಮ್ಮರ ಬೆಟ್ಟು ಬಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ ಬೆಳವಾಯಿ ಪೆರೋಳಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು 2ನೇ ನಂಬರ್ ತೆರಲು 1199 1436 ಏರು ಬರ್ತೀರಿ ಕರೆಕ್ಕೆ ರಬದಿಯರು ಓಕೆ ಇರೋ ಕರೆಕ್ಟ್ ಇಪ್ಪನು ಅವು ಜನಕ್ಕಳು ದಾನೆ ಅವಳು ಕರೆಕ್ಟ್ ಇತ್ತು ಬತ್ತನೇ ಇರಲೇನ ಜನಕ್ಕಳು ಬಿಜಾರ್ದಕ್ಕಳು ಬತ್ತೇರು ರಾಜವಣ್ಣ ಹಲೋ ರಾಜವಣ್ಣ ಓ ಅಲ್ಪ ಕ್ಯಾಂಟೀನ್ ಹಿಡಿದು ಇಡೀ ಚಾಗ್ ಒಂಜಿ ಮೈಕಡೆ ಪನ್ನೀರು ಮುಲ್ಪ ಅಂದ ಓಹೋ ಮುಲು ನಂದಳಿಕೆ ತಗಲು ಬರಡು ನಂದಲಿಕೆ ತಗಲಿ ಬೈದ್ಯಾರ ಹೆಜ್ಜೆ ಅಣ್ಣ ನಂದಲಿಕೆ ತಗಲಿ ಕೂಡ್ಲೆ ಪೋಡು ಏರು ಬರ್ತೀರಿ ಕರೆಕ್ ಬಿಜಾರ್ದಕ್ಕಳು ಬರ್ತೇರು ಹಲೋ ಮುಕ್ಲೆ ಕ್ರಮ ಅವೇ 3 ಮಿನಿಟ್ ಕಾಪುಲೆ ಕರೆಕ್ಟ್ ಇತ್ತನಕ್ಲೆ ಬುಡ್ಪಲೆ ಟೈಮ್ ಚಾಲು ಮಲ್ಪಗಾನ ಟೈಮ್ ಚಾಲು ರದ್ದಾಕರ್ ಒಕ್ಕಲು ಬಲ್ಲ ಪಗಾರು ಮಾತ್ರ ಬಲ್ಲ ಪಗಾರಿ ಬಗ ಟೈಮ್ ಚಾಲು ಆಪುನಿ ಮುಕ್ಕಳು ಬಲ್ಲ ಪಗಾರ ಬಳ್ಳಿ ಅಣ್ಣ ನಂದಳಿಕೆ
ಸಮಸ್ಯೆ ಇತ್ತು ಮತ್ತೆ ಪಾ ನೋಡಿ ಇಂಜಿನಿಯರ್ಲು ಕರೆಕ್ಟ್ ಬೋರ್ಡು ಹಲೋ 32ನೇ ವರ್ಷದ ಅಡುವೆ ನಂದಿಕುರದ ಕೋಟಿ ಜನ ಜೋಡುಕರ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು 22 ಜೊತೆಗಳು ಕೂಟೂರು ಪಾಲು ಪಡೆದ ಎಡಮ ಜೊತೆಗಳು ಕೂಟೂರು ಓರಿದ ಕ್ವಾರ್ಟರ್ ಫೈನಲ್ದ ಕರೆದೆಪ್ಪೆರೆ ಚೀಟಿದೆಪ್ಪೆರೆ ಬೆಳುವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಎ ಬಿ ಎರಲಿನ ಪರವಾದ ಬೆಳುವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು 80 ಬಡಗಬೆಟ್ಟು ಎ ಬಿ ಎರಲಿನ ಪರವಾದ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು ಸಾಲಿಗರಂಬ ಕಾರ್ಕಡ ಪುಟ್ಟೋಳ್ಳರ ಮನೆ ನಟರಾಜ್ ಹೊಳ್ಳಿರು ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಷಿತಗಳು ದೇದೀದ್ ಬರೋಣ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಎ ಹಳೆ ಅಂಗಡಿ ಕೊಪ್ಪಳ ಮಾಳಕಲ್ಲೇರಿ 80 ಬಡಗಬೆಟ್ಟು ಎ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳ್ಳರ ಮನೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಬಿ 80 ಬಡಗಬೆಟ್ಟು ಕಲ್ಲಪಾಪು ಬಿ ಶ್ರೀ ಸ್ವಾಮಿಧಾಮ ಬರ್ಪರೇ ನಂದಡಿಕೆದಕ್ಕೆಲ್ಲ ಬತ್ತೇರು ನಿನ್ನ ಬೆರೀತ ಸಾಲದಕ್ಕಲ್ಲ ಮಾಡದಕ್ಕಲ್ಲ ಇನ್ನದಕ್ಕಲ್ಲ. ಹಲೋ ಹಲೋ ನಂದಳಿಕೆದ ಬಗ್ಗೆ ಒಂಜಿ ಪನೋಡಿಯಾನ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕಂಬಳದ ದಾದ ನಿಯಮನಿಕಲು ಮಲ್ಪೋರ ಅವು ಕರೆನ ಸರ್ತಿ ಮೂಡುಬಿದ್ರು ಮೀಟಿಂಗ್ ಅನ್ನೋ ಪಣ್ಯಾರು ನಿಕುಲ್ ದಾದ ನಿಯಮಲು ಮಲ್ಪೋರ ಐನಿ ನಾನು ಉಲ್ಲಂಘನೆ ಮಲ್ತೇನೆ ನಡಕ್ಕೆ ನೋಡು ಒಂದು ಪಣ್ತೀರಾರು ಒಂಜಿ ಪಾತೆರ ಅವು ಏರು ಎಂಚಿನ ಮಲ್ತಂದ್ರೆ ಎನ್ನ ನಂದಳಿಕೆ ವಿಷಯ ಎಂಚಿನ ಐತಲ್ಲ ಎನ್ನಡ ಪಣ್ಣು ಯಾನ ನಿಖಿಲ್ ನಿಯಮಕ್ಕೆ ವಿರುದ್ಧವಾದ ಏನು ಪೋಪೂಜಿನ ಪಣ್ಪುನ ಪಾತೆರ ಪಣ್ತೀರು ಆತು ವಿಶ್ವಾಸದಾಯಕಂದು ಕೆಂಡ ಆರನ ಒಟ್ಟುಗಿತ್ತು 10-75 ಜನ ಉಳ್ಳೇರತಿ ಅಕ್ಲೆ ನಂಬುದು ಅರ್ಪಣ್ಪುನು ಆರ್ನ ಒರಿಯನ ವಿಷಯ ಅತ್ತು ಮಾತೇನ ನಂಬುದು ಪಣ್ಪುನು ಇನಿ నేను ಯಾನ್ ದಾಯಗ ಪಣ್ಪುನು ಅಂತ ಪಂಡ ನಮ್ಮ ಲೆಪ್ಪುನಗೆ ಇರಲಿಲ್ಲ ಯಜಮಾನರಕ್ಲ ಪುದರ್ ಪಣ್ಪ ಒಟ್ಟುಗಿತ್ತನಕಲ್ಲ ಕತೆ ನಂಗೆ ಗೊತ್ತು ಪೂಜೆ ಏರ್ನ ಪುದರ್ ಏರೇ ಗೊತ್ತುಂಡು ಏರೇನೊಟ್ಟು ಉಳ್ಳಿರಿ ಏರೇ ಗೊತ್ತುಂಡು ನಮ್ಮ ಮೂಲಕ ಮೈಕಡ್ ಲೆಪ್ಪುನಗ ಇರುತ್ತೆ ಯಜಮಾನಿನ ಪುದರ್ ಲೆಪ್ಪುನು ನಂದಳಿಕೆ ಬೈಜ ಆಡತ್ತ ಭಟ್ರು ಆರಂದು ಪಣ್ಯ ಅರೇನೇ ಪಣ್ಯತ್ ಏರ್ಲ ಯಜಮಾನ್ರ ಈ ಪೂಜೆ ಕಂಬಳಾಡು ಇರ್ಲಿಲ್ಲ ಯಜಮಾನಿಯನ್ನ ಲೆಪ್ಪುನು ನಮ್ಮ ಪುದರ್ ಅಕ್ಕಲನ್ನೇ ಪಣ್ಪಿನಿ ಅಂಡ ಅಕ್ಕಲ ಪುದರ್ದ ಗೌರವನ ಒರಿಪುನ ಜವಾಬ್ದಾರಿ ಅಕ್ಕಲಿಗೆ ಉಂಡಾಯ್ಜ ಬೋಡತ್ತಾವು ಒಟ್ಟಿಗೆ ಇತ್ತನಕ್ಲೆ ಮಾತೇನಿಗಳ ಸಂಬಂಧಪಟ್ಟು ಜಾ ಬೋರ್ಡವು ಅವಾಗ ಸಮಯಕ್ಕೆ ಸರಿಯಾದ ಕರೆಕ್ ಬರೋಡು ಒಂದು ಬಂದ್ಬಿಡ ಬಲ್ಲ ಬಿಜ್ಜಾದ ಕೊರಿಯರ ಕೊಂಜಿ ಪಾಲ್ದಕ್ಲು ಕೊರಿಯರು ಕೊಂಜಿ ಪಾಲ್ತ ಸಂದರ್ಭ ಕೆಲವು ಧೈರ್ಯ ಚಲಿಟ್ಟು ಹಲೋ ದಾನೆ ಕತೆ ಬಳ್ಳು ಬಗರ್ದಾಂಡು రెండు ಪಾಲ್ದಾಗಲ್ಲ ನಾನು ಅವರ ಉಂತಾದ ಮಾತು ತೂಯರುಂಡು ಸುಧಣ್ಣ ಓ ಕಂಬಳ ಕ್ಷೇತ್ರ ಕ್ರಾಂತಿ ಮಲ್ಪನಕಲು ಬಲ್ಲಕಲು
ಅಕ್ಕಲು ಒಂಜಿ ಸರಿಯಾದ ಒಂಜಿ ಪೊರ್ತುಗು ಸರಿಯಾದ ಬುಡಿಯರ್ನ ಹಾ ಕಂಬಳಗ ನ್ಯಾಯ ತಿಕ್ಕೊಂಡು ಖಂಡಿತ ಇನ್ನಿಲ್ಲ ಮಲ್ಲ ಅಪವಾದ ಅಕ್ಕಲ ಮಿತ್ತಿ ಇಪ್ಪುನು ಆಹಾ ಮಾತೆರ್ನ ಮಿತ್ತಲತ್ತು ಹಾ ಒಂತೆ ಜನತ ಮಿತ್ತು ಐನು ಪುದರ್ ಪಂಡ್ರಪ್ಪನು ಸರಿಯತ್ತವು ಅಂಡ ಹಾ ಆ ವರ್ಗ ಒಂಜಿ ಸುಧಾರಣೆ ಅಂಡ ಹಾ ಇರಗು ಎಂಚೆಂಚಿನ ಲೆಕ್ಕಾಚಾರಲು ಮತ್ತೆ ಉಲ್ಲ ಅಂತ ಪಂಡ ಹಾ 108 ಜೊತೆ ನಾಯಕರಲ್ಲಿ ಇತ್ತನಲ್ಲ ಅವನೊಂದು ಹಂತ ಕೊಣದಿಯರ ಆಪುಡು ಹಾ 22 ಜೊತೆ ಬಲ್ದ ಮಲ್ಲೇರು ಜೊತೆ ಬೊಕ್ಕ ಕಂಬಳ ಡಿಲೇ ಆಪುಡು ಪಡ್ಪುಡು ಸಂಗತಿಲ್ ಮತ್ತೆ ಆ ಒಂದಿಪ್ಪುಡು ಇದ್ರ ಪ್ರಚಾರ ಉಂಟು ಪ್ರಚಾರ ಉಂಡು ಯಾನ ಎಂಕಲ ನಮಕಲ ಗೊತ್ತುಂಡು ಹಾ ಬಲೆ ಬಲೆ ಹೊರ ಗಂತಲು ಉಂತಲೆ ಬಲೆ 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 ಹಾ ಅದಕ್ಕೆ ಈ ವರ್ಷದ ಉದಾಹರಣೆ ಕುಡ್ಲದ ಕಂಬಳ ಹಾ ಪುಲ್ಯ ಮುಟ್ಟ ಕಂಬಳ ಈತ ಸ್ಪೀಡ್ ಪೋತುನತಿ ಹಾ ಒಂಜಿ ಪುಲ್ಯಡ್ದು ಬೊಕ್ಕ ಕಂಬಳ ತಡ ಎನಿ ಹಾ ಎಂಕ್ ಬೇಜಾರಾಪುನು ಹ್ಮ್ ಆಯಾ ವ್ಯವಸ್ಥೆಗೋಸ್ಕರ ಒಂಜಿ ಪವನ 2 ಪವನ ಕೊರ್ಪುನ ಕ್ರಮ ಉಂಡು ಹಾ ಮುರಾಣಿ ನರಿಂಗಾನದ ಕಂಬಳಡು ಮಾಡದಕ್ಕಲ್ಲ ಇನ್ನದಕ್ಕಲ್ಲ ಬರಡು ರಾಜವಣ್ಣ ಓ ಎಂಕ್ ಜವಾಬ್ದಾರಿ ಕೊಡ್ತೀರ ಮಾಡದಕ್ಕಲ್ಲ ಇನ್ನದಕ್ಕಲ್ಲ ಪೋಡ್ಗೆ ತಯ್ಯರು ಇನ್ನ ಇರ್ಮಾಡಿದಕ್ಕಳು ಅಂದವೆ ಎರಡ ಬಣ್ಣ ತೀರು ಅದು ಈರಡ ಪಣ್ಣೆ ಮಾಡದಕ್ಕಳು ಬತ್ತೇನು ಒಂಜಿ ಬಣ್ಣ ಮುಳು ಕರೆ ಗಾಳಿ ಲೀದು ಮುಳು ಮುಳು ಸುಖನ್ ಸೆಟ್ರು ಕುಳಿದೇ ಉಳ್ಳೇರು ಆರು ಎಂಗ್ ಪನದುಳ್ಳೇರು ಲೆಪ್ಪಳೆ ಮಾತ ಘಟಾನು ಘಟಿಲು ಪೂರ ಕರೆತ ಬೆರಿಟೇ ಉಳ್ಳೇರು ಬಳ್ಳದ ಮಲ್ಲ 2 ಸಾಲ ಐನ ಬೆರಿಕು ನಾಯರದ ಮಲ್ಲಾಕಲು 20 ಪಾಂಡಿಲದಕ್ಕಲ್ಲ ಮನೋಡಿ ಕೆಳಗಿನ ಬೆಳೆತಕ್ಕಲ್ಲ ಬರಡು 80 ಬಡಗ್ ಬಿಟ್ಟಕ್ಕಲ್ಲ 80 ಬಡಗ್ ಬಿಟ್ಟಕ್ಕಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಕ್ಕಲ್ಲ ಕರೆದೆ ಪೆರೆ ಬರೋಡಣ್ಣ ಬೊಕ್ಕದಕ್ಕೆ ಮಾತ್ರ ಬತ್ತೇರು ಬತ್ತಿಜರಕ್ಕಲ್ಲ ಬರುವೇರು పిపరమల్పి తడమల్ పొడిచి 2 బాల్ తగ్గల ఆయన గంతులు ఉందది కొల్లే ఆపన లెక్క ఉజ్జయ లెక్క ఎత్తదు 2 బాల్ తగ్గల ಹಲೋ ಹಲೋ ಕೊರ್ತನ ಸಮಯ ಮುಗಿದನು ನನ್ನದಾನ ಎಂದು ಪ್ರಶ್ನೆ ಇಪ್ಪನು ಬುಡಿಯರ್ನಿ ವಿಜಯ ಪ್ರಸಾದ್ ನಿಲಯ ಕೋಟಿ ಕರಡಿ ಚೆನ್ನೈ ಕರಡಿ ನಂದಳಿಕೆ ಬಿ ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ತೆರಲು 12:22 12:40 మాల ఆనంద నిలయదಕ್ಕలు ಕರೆಕ್ಟ್ ಉಳ್ಳೇರು ಇನ್ನ ಇರ್ಮಾಡಿದಕ್ಕಲು ಬರಡು ಕೋಟಿ ಕರೆಕ್ಟ್ ಉಳ್ಳೇರು ಮಾಳದಕ್ಕಲು ಚೆನ್ನೈ ಕರೆಕ್ಟ್ ಬರಡನ್ನ ಇನ್ನ ಇರ್ಮಾಡಿದಕ್ಕಲು
నాయర్ద మల్లకలు నేను బెరికి నాయర్ద మల్ల సాలు 20 పాండిన దక్కల ಮರೋಡಿ ಕೆಳಗೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದಕ್ಕಲು ಬರ್ಪಾರ ನನ್ನ ಬತ್ತಿಜರಗಳು ಬತ್ತಿರ ಬರ್ಪಿರಿ ಏಪಲ ಬರ್ಪಿರಿ ಬೇಗ ಎದುರು ಬತ್ತ ನೇರ ಎಡ್ಡೆ ಅಪ್ಪಜಿ ಮೈಕೊಂಡು ನೇರೋಳಿ ಎಡ್ಡೆ ಹುಡುಗಿ ಹಾ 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 ಹಲೋ ಓ ಯಾಕಡೆ ನಮ್ಮ ಮೂಲ ಇತ್ತುಜ ವಾ ಪೆರಂಗಾಲ್ದಕ್ಕಲಿ ಒಂದು ಎತ್ತಿನೇ ಸರ್ತಿ ಯಾಕಡೆ ನಾಯರದ ಮಲ್ಲ ಚೀಟಿಗೆ ಪೋನಾಗ ಚೀಟಿದೆ ಪೇನಾಗ ಹಾ ಹಾ ಬಾಕಿ ದಕ್ಕಲು ಮತ್ತೆ ಕಾಪು ಜರ ಅಕಲೆ ಗೊತ್ತಾವ್ಡ್ಜವು ಉಂಜಿ ಪಾಲ್ದಕ್ಕಲು ಬತ್ತಿಜಂಡ ಈ 14ಗೆ ಎಡುಮಗ ಬತ್ತಿ ಬುಕ್ಕ ಮಾತು ವ್ಯವಸ್ಥೆ ಇಂಚೆನೆ ದಕ್ಕಲೆ ಗೊತ್ತಿಪ್ಪುಡು ದಾಲ ಪೊಸತ್ತಕ್ಲತ್ತ ಆ ಪೊಸತ್ತು ಒಂಜಿ ಇರುಗೊಟ್ಟನಾಗ ಯಾನು ಬತ್ತಿಜಿ ಇಂಚ ಆಪುಡು ಅದು ಯೋಚನೆ ಆಪುಡು ಅವು ಆ ನಮ್ಮ ನಾಯರ್ದ ಮಲ್ಲಕ್ಕಲು ಲೆತ್ತೇನು 20 ದಕ್ಕಲ್ಲ ಅಲ್ತಾರ್ ಕಂಬಳ ಅನ್ನತಿ ಮರೋಡಿ ಕೆಳಗಿನ ಬೆಳಿತಕ್ಕಲ್ಲ ಬರಡು ಹ್ಮ್ నేను ಬೆಳೀತಾ ಸಾಲ್ತಕ್ಕಲ್ಲ ಬರಡು ಕೆಲ ಸುದ್ದಿ ಮಾತಾಡಲ್ಲ ದಿಕ್ಕಲ್ ತಯಾರಾದಿಪ್ಪಡು ನಾಯರ್ದ ಮಲ್ಲಕ್ಕಲ್ಲ ಸಾಲು ಈ ಬಲ್ಲದ ಒಂಜಿ ಸಾಲ ಐ ಬೆರಿಕ್ ನಾಯರದ ಮಲ್ಲ ಸಾಲು ಹಾ 20 ಪಾಣಿಲ ಬಿ ಮರೋಡಿ ಕೆಳಗಿನ ಮನೆ ಬಿ ಹಾ ಕರ್ನಿರೆ ಒಸ್ಮಾರ್ ಸೂರ್ಯಶ್ರೀ ಹಾ ಮರೋಡಿ ಕೆಳಗಿನ ಮನೆ ಎ ಕಕ್ಕೆ ಬದ ಪೆರಂಗಾಲು ಹಾ ಬೋಳದ ಗೊತ್ತು ಎ ನೀರ ಬೆದ್ರ ಗೊತ್ತು ಎ ಹಾ ಅಣ್ಣ ನಾಯರದ ಮಲ್ಲ ಇರೋನಕ್ಲು ಹಾ ಬಲ್ಲದ ಮಲ್ಲ ಇರಲ್ಲ ಅಕ್ಕೇರದ ಸಾಲ ಅವೊಂದುಂಡು ಹಾ ನೇದ ಬೆರಿಕ್ ನಿಕ್ಲು ತಯಾರಾದ ಬರೋಡು ಇದನ್ನು ತಡ ಪನದು ಎನ್ನು ಬಡ್ಚಿ 2 ನಿಮಿಷ ನೆನಬಿಡು ಪಾಪ ಲೆಕ್ಕಾಚಾರ ಬುಡ್ಚಿ ಹಾ ಲೆಕ್ಕ ಸರಿ ಬೋಡು ಉಂಡೆ ಲೆಕ್ಕಾಚಾರ ಬೇತೆ ಲೆಕ್ಕ ಬೇತೆ ಹಾ ಅವು ಲೆಕ್ಕಾಚಾರ ಮಾಳ ಆನಂದಲ್ಲೇ ಶೇಖರಿ ಶೆಟ್ಟು 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಇನ್ನ ಇರ್ಮಡಿ ಪಡುಮನೆ ಉದಯ್ ಶೆಟ್ಟನ ಎಲ್ಲೂ ಇಲ್ಲ ಇದು ಬರೀಕ್ ನಾವಿರದ ಮಲ್ಲೆಲ್ಲೂ ತಯಾರಾವಡೋಣ ಅಣ್ಣ ಒಂದು ಉಪಕಾರ ಮಲ್ಪಡು ಮಾತಿರಲ್ಲ ಈತ ನೇರ್ತ ಕಂಬಳಗೆ ನಂಗೆ ಬೋಡ್ತನಾತ ಟೀಕೆ ಮತ್ತು ಕೇಂಡ ಒಂದು ಮಾತ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನಂಚಿನ ಟೀಕೆಯಲ್ಲಿ ನೇನು ಪ್ರಾಮಾಣಿಕವಾದ ಒಪ್ಪಡು ಏರ್ನ ಒರಿಯೋನ ಸ್ವಂತಗೂ ವೈಯಕ್ತಿಕವಾದ ಯಾನ ವಿಚಾರ ಪಡೊಂದಿಜ್ಜಿ ಇಡೀ ಕಂಬಳ ಕ್ಷೇತ್ರ ಗೌರವ ಕೊರ್ಪನ ಕ್ಷೇತ್ರ ಇನಿ ಮಾಧ್ಯಮಡು ನಮ್ಮನ್ನು ಟೀಕೆ ಮಲ್ಪಿರೋದು ಪಂಡ ನೆಕ್ ನಮ್ಮ ಮಾತಿರಲ ಜವಾಬ್ದಾರರು ಕಂಬಳ ಎಡ್ಡೆ ಹಣ್ಣು ಪಂಡ ನಮ್ಮ ಮಾತಿರಲ ನಂಗೆ ಮಾತಿರಲಿಲ್ಲ ಗೌರವ ಬರ್ಪುಂಡು ಕಂಬಳ ಹಾಳಾಂಡು ಪಂಡಲ್ಲಿ ನಂಗೆ ಮಾತಿರಲಿಲ್ಲ ಕೆಟ್ಟ ಪುದರ್ ಬರ್ಪುಂಡು ಏನು ಒಂಜಿ ಗಳಿಗೆ ನಮ್ಮ ಮಾತಿಗೆ ಕುಲ್ಲ ಒಂದು ಆಲೋಚನೆ ಮಲ್ಪುಗ ಇಂಚದಾಯಾಂಡ್ ಓ ಇಂಚದಾಯಾಂಡ್ ಆಲೋಚನೆ ಮಲ್ಪುಗ ಅಂದು ಬಳ್ಳಬಗಾರಿಯರು నాయర్ద మల్లకలు 20 మంది దక్కల ಮರೋಡಿ ಕೆಳಗಿನ ಬೀಳ್ತಕ್ಕಲ್ಲ ಉಜ್ಜಿ ಬಾಲ್ ದಕ್ಕಲ ವಿಚಾರದಿಕ್ಕಲು ಬರಡು ಕರೆ ತೊಳೆ ಬರಡು ಕರಡಿ ಅಶ್ರಫ್ಲ ಒಸ್ಮಾನ್ ಸೂರ್ಯಶ್ರೀ ದಕ್ಕಲ ಬರಡು ಬಳ್ಳದ ಮಲ್ಲಕಲ್ನ ಬೆರಿಕ್ ನಿಕ್ಕಲ ಸಾಲನ್ನ
ಹಲೋ ಹಲೋ ದಾನೆ ಸಂದರ್ಭ ಒಂದು ಮಾಡಿದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಇನ್ನವರು ಮಾಡಿದಕ್ಲು ಹಾಂ ಸುಧಣ್ಣ ಓ ಏತ್ ಜನ ಹೊಸ್ಮಾರ್ ಸಚ್ಚಿರಿಗೆ ಫೋನ್ ಮಲ್ತು ಕೇಳು ಹಾಂ ಕಂಬಳ ಇತ್ತೆಲ್ಲ ಇಂಚೆನೆ ಉಂಡತ್ತ ತಗೊಂಡ ಎಂಕಲ್ ತಗೊಂದುಲ್ಲ ಅಂದು ಇಂಚನೆ ಉಂಡ ತಗೊಂಡ ಪಂಡ ಅಕುಲ್ ತಗೊಂದುಲ್ಲೇರಂದು ಹಾಂ ಊರ್ದಕುಲ್ ಪಾಪ ಮೂಲು ಒಂತೆ ಜನ ಕಮ್ಮಿ ಉಲ್ಲೇರು ಬುಂಡ ಹಾಂ ಮೂಲು ಸತಾ ಮರಲೇರಿಪ್ಪುನು ಕಂಬಳ ಇತ್ತೆ ಹಾಂ ಬೊಕ್ಕದಕ್ಲು ಪೂರ ಇಲ್ಲಡೆ ಪೋತೀರು ಹಾಂ ಸತ ಮರಲೇರು ಬುಂಡ ಐತೆ ಅರ್ಥ ಮರಲೇರತ್ತವು అయిన ఆలోచన మల్పనాక సుమారు ఉండైట్ ಕಂಬಳದ ಮಿತ್ತು ವಿಶೇಷ ಆಸಕ್ತಿ ಇತ್ತನ ಕುಲಿಪ್ಪುನು ಮೂಲು ಒಟ್ಟಿಗೆ ಒಂದಿಗಳಿಗೆ ಕಂಬಳ ಪೋಯಿಂದ ಬತ್ತನ ಜನಕುಲ ಹತ್ತು ಮುಕ್ಕಲು ಬೆತ್ತ ಬೇತ ನಮ್ಮನೆದ ಮರಲಿಡು ಕಂಬಳದಲ್ಲಿ ಒಂಜಿ ಮರಲು ಮೂಲು ಇತ್ತು ಈತು ಜನ ಉಳ್ಳಿರತ್ತಿ ಮುಕ್ಕಳ ಒಂದೊಂದು ಕತೆಲ್ಲ ಕೇಳಲಿ ವಾ ಎರು ವಾ ಒಯ್ಟು ಉಂಡು ಮುಕ್ಕಳು ಮಾತ ಪಂಡ್ಪೇರಿ ಇತ್ತಿನ ಪ್ರೇಕ್ಷಕರು ಅಂಚಿತ್ತನ ಬಾರಿ ಗಟ್ಟಿ ಕುಳಿತೆ ಕಂಬಳ ಹಿಡಿಪ್ಪುನು ಇದನ್ನ ಈತು ಬರ್ತ ಮುಟ್ಟ ಕುಲ್ಲೇರೆ ಮಕ್ಕಳೇ ಮರಲ ಸಾಧ್ಯ ನಿಜ ಮುಕ್ಕಳು ಲೆಕ್ಕಾಚಾರಗಳು ಉಂಟು ಆ ತೇಡಿ ಈ ತೇಡಿ ಅವು ಆ ಈರ್ನ ಬರೀಟಿ ಎಂಕಲ್ನ ಬರೀಟಿ ಅಂಚ ಮತ್ತೆ ಇಜ್ಜಿ ಈರಿಗೆ ಅವು ಕೇಳು ಜಾತ ಎನ್ನ ಬರೀಟಿ ತಿನ್ನಕ್ಲು ಎಡ್ಡೆ ಸಬ್ಬೀರ್ ಮುಡಿಯಲ್ಲಿ ಬರುದುಳ್ಳಿರಿ ಬಲೆ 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 ಉತ್ತಾಳಿ ನಾರದ ಬೆಳ್ಳಕಲ್ಲಿ ಏತ್ ಸರ್ತಿ ಲೆಪ್ಪನೆ ಯಾಕಡೆ ದುಃಖಲ್ಲಿ ಎತ್ತೋದೇ ಉಳ್ಳ 20 ಪಾಣಿಡೋದಕ್ಕಲ್ಲ ಮರೋಡಿ ಕೆಳಗಿನ ಬಿಡತ್ತಕ್ಕಲ್ಲ ಬಾರಿ ಪಡ್ತಾಳು ದಿಕ್ಕಲ ಲೆಪ್ಪನ ಉಜ್ಜಿ ಬಂದಕ್ಕಲ್ಲ ತೋಜಾರ ಮುಲ್ಪ ಮಾಡದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಇನ್ನು ಇರು ಮಾಡಿದಕ್ಲು ಕೋಟಿ ಕರೆಕ್ಟ
ಕೋಟಿ ಕರೆತ ಅಣ್ಣ, ಕೋಟಿ ಕರೆತ ಮಾಳ ಆನಂದ ನಿಲಯ ಶೇಖರೇಶ್ವರ 2ನೇ ನಂಬರ್ದಲ್ಲೂ 1183 1345. ಮರೋಡಿ ಕೆಳಗಿನ ಮೇಲೆ ತಗೊಳ್ಬೇಡು. ಇರುವಲ್ಲಿ ಬಂದಿದ್ದಾರೆ ಮತ್ತೆ ಕರೆಕ್ಟ್ ಒಳ್ಳೆಯರು ಬುಕ್ಕಲು ನಾಯರು ಭಾಗ್ಯರದು ಮೂಜೇ ನಿಮಿಷ ಕಾಪುಲು. ಹಲೋ ಓ ಇರುವಲ್ಲಿ ತಕ್ಕಲು ಮತ್ತೆ ಕರೆಕ್ಟ್ ಒಳ್ಳೆಯರು ಹಾಂ ಏರು ಬತ್ತಜೇರು ಮರೋಡಿ ಕೆಳಗಿನ ಮೇಲೆ ತಗೊಳ್ಳು ಬರೋಡು ಅಣ್ಣ ಮರೋಡಿ ದಕ್ಕಲು ಅಕ್ಕಲು ಬರ್ಪೀರಿ ಎಡ್ಡೆಂದ್ರೆ ಅಕ್ಕಲು ಪಾಪ ಅದು ಇತ್ತೆ ಬತ್ತಿಜೇರು ಒಂದು ಎಂಚಿನ ಪಂಡ ಕೆಲವು ಸರ್ತಿ ಯಾನು ಎಕ್ಕಡೆ ಪಂಡೈತಿ ಅರ್ಧೋಡು ಉತ್ತು ನಾವು ಇರುತ್ತೆ ಯಜಮಾನ್ರೆ ನಮ್ಮ ಉದರ ಅಕ್ಕಲ್ನ ಪನೋಡು ಒಟ್ಟಿಗೆ ಇತ್ತನ ಅಕ್ಕಲು ಅಕ್ಕಲಿತ್ತೆ ಪಕ್ಕ ಬಿಡ್ಪೇರ ಬಲ್ಲದ ಅಕ್ಕಲು ದಾಯಿ ಕೈಕಾರ ಹಾಕೊಂಡು ದನಿಕೆ ಏರ್ಕೊಂಡು ಜನ ಕುಲಿಪುಣಿತೆ ಇತ್ತ ಪೂರ ಅಂಜನೆ ಕಂಬಳದ ಕ್ಷೇತ್ರ ಇತ್ತೆ ಬಲ್ಲದ ಇರಲಿ ಈತ ಪಕ್ಕ ಬಿಡ್ಪೇರಿಂದ ಅಕ್ಕಲೆ ಗೊತ್ತಿಜಾಂಡು ಅಕ್ಕಲು ಬಂದ್ಬಿಡು ಬಲ್ಲದ ಅವು ಇತ್ತೆ ಏತು ಹೊರತಾಪಡು ಅಕ್ಕಲು ದುಬ್ಬು ಬರಪ್ಪ ಬೋದು ಮಕ್ಕಳು ಪಾತ್ರ ನೀರುಂಡು ಈತ ಪಕ್ಕ ಮುಗ್ಗಿ ಉಳಿದ ಮುಲ್ಪ ಮತ್ತೆ ಏತ ವ್ಯವಸ್ಥೆ ಉಳಿದ ಅಕ್ಕಲೆ ಗೊತ್ತಜ್ಜಿ ಏರೇರು ಘಟಾನು ಘಟಿಲು ಮತ್ತ ಕಾತು ಕುಲ್ದೇರು ಕಂಬಳನು ಇತಿಹಾಸಡು ಚರಿತ್ರೆಡು ಪಳ ಅಡ್ಡಬಳ ಇದೆ ಇರ್ಲು ನಾಳೆಗೆ ಬತ್ತದು ರಾತ್ರಿ ನಡಿರ್ಲಿಗೆ ನಾಳೆಗೆ ಬತ್ತ ಉತ್ತನ ಚರಿತ್ರೆ ಇತ್ತು ನಾವು ಅಡ್ಡದ ಕಂಬಳಡು ಅಂಚೆನೆ ಮಾತ ಇದು ಚರಿತ್ರೆ ಇದ್ರ ಮಾತ ಚರಿತ್ರೆ ನಿರ್ಮಾಣ ಆಯ್ನ ಕಂಬಳ ಇತ್ತು ಒಡ್ಡುವದ ಕಂಬಳ ಹಲೋ ಕಂಬಳದ ದಾದ ಸಂಗತಿಲ್ಲ ಆತನ ಅವು ಪೂರ ನಿರ್ಮಾಣ ಆತನಿ ಅಡ್ವೆ ನಂದಿ ಕೂರ್ದ ಕಂಬಳಡು ನನ್ನ ಒಂಜಿ ಪನ್ನೊಂಡ ಮೂಜಿ ಕರೆ ಕಂಬಳ ಸುರುವಾಯಿ ನಿಡ್ಬೇಕು ಇದ ಮುಟ್ಟ ಮೂಜಿ ಕರೆ ನಿರ್ಮಾಣ ಮಲ್ತದು ಕಂಬಳ ಉಂತೆರೆ ಬಲ್ಲೆಯಿಂದ ಸಂಘಟನೆ ಮಲ್ತನಕ್ಲು ಅಡ್ವೆ ನಂದಿ ಕೂರ್ದಕ್ಲು ಈತ ಮಲ್ಲ ಸಂಗತಿಲ್ ಮತ್ತೆ ಈ ಊರಿಗೆ ಬತ್ತ ಬೂಜಿ ದಿಕ್ಕಡೆ ಕಂಬಳದ ಕರೆ ಬೇತ ಬೇತ ದಿಕ್ಕಡೆ ಆತಡು ಓ ಬೂಜಿ ದಿಕ್ಕಡೆ ಆತನಿಗೆ ಕಂಬಳದ ಕರೆ ಅವೇ ಪಣ್ಣೆಯನು ಮಾತಾ ವಿಷಯ ಉಡ್ಲ ಈ ಊರ್ದ ಸಂಘಟನೆ ಅಂತ ಪಂಡ ಯಾನ್ ಇನ್ನ ನೆನಪು ಮಲ್ಪಡು ಸ್ವರ್ಗೀಯ ಕೊಳಚೂರು ಗುತ್ತು ಜಯ ಶೆಟ್ರುಲೇರು ಇತ್ತಿರಪ್ಪಗ ಈ ಊರ್ದ ಸಂಘಟನೆಗೋಸ್ಕರ ಅರೆಗೆ ಬಾರಿ ಆತ ಜನ ಎಂಚೆಂಚನ ಮತ ಆತ ಕೊರಪ ಈತ ಕೊರಪ ಅದು ಪಣ್ಣಗಲ ಎನ್ನ ಊರು ನಿಕಲ ದುಡ್ಡು ಅತಿ ಎನ್ನ ಊರು ಬೋರ್ಡು ಒಂದು ಪಂಡ್ತಿನಾರು ಸ್ವರ್ಗೀಯ ಕೊಳಚೂರು ಗುತ್ತು ಜಯ ಶೆಟ್ರು ಊರ್ದ ಬಗ್ಗೆ ಅಭಿಮಾನ ಇತ್ತದು ಈ ಊರ್ದ ಜನಕ್ಕುಲ ಚಿಂತನೆ ಮಲ್ತನಾರ ಆರು ನಿರ್ದೇಶನಡು ಈ ಕಂಬಳಲು ಈ ಮೂಜಿಕರೆ ಐತಿ ಸುಕುಮಾರ್ ಶೆಟ್ಟಿ ಈತ ಮಲ್ತಿರಡಲ್ಲ ಆರನ ನಿರ್ದೇಶನ ಅರೆ ಕೊರ್ಪಿನ ಗೌರವ ಕೊರೊಂದು ಮಲ್ದಿನಿ ಅಂಚಿತ್ತಿನ ಎಡ್ಡೆ ಮನಸ್ಸು ಇನ್ನು ಮೂಜಿ ತಿಗಿಡ ಕರೆ ಅನ್ಲ ಬುಡಂದೆ ಮಲ್ಪ ಎಂಕಲು ಈ ಕಂಬಳ ಅಂತ ಪಂಡ ಛಲ ಪತ್ತು ಮಲ್ತನಾರ ಸುಕುಮಾರ್ ಶೆಟ್ರು ನೇಟ್ ರಡ್ಡು ಪಾತೆರ ಏರ್ಲ ಇಜ್ಜಿ ನಮ್ಮ ಏರೆಲ್ಲ ಪುಗರ್ನು ಹೊತ್ತು ಅಂಡ ಸತ್ಯ ವಿಷಯ ಪಂಡಿಜಿಡ ಪನೋಡೆ ಪಂಡಿಜಿ ನಾಯ್ಕದ ಅರ್ಥನೇ ಇಜ್ಜಿ ಬೊಡಿ ಉಜ ಸುದಂಡ ಒಂಜಿ ಕರೆ ಮಲ್ತಿನ ಪೋಂಡು ರಡ್ನೇ ಕರೆ ಮಲ್ತಿನ ಅವಲ ಆಪುಜಿ ನನ್ನ ಸೈಯಡಿ ಏರೆಗೆ ಒಂದು ಆಪುಜ ಅಂಡಲ ಆತು ಇದಾಯ ಪಂಡ ಪ್ರತಿಷ್ಠೆ ಸ್ವಾಭಿಮಾನ ಪ್ರತಿಷ್ಠೆ ಇಡ್ಲ ಸ್ವಾಭಿಮಾನ ಪ್ರತಿಷ್ಠೆ ಬೊಕ್ಕ ಸ್ವಾಭಿಮಾನ ಪಂಡ ಎಂಚಿನ ನಮ್ಮ ಬದುಕುನ ವಿಷಯದ ಒಟ್ಟಿಗೆ ನಮ್ಮ ಮಲ್ತನ ಕಾರ್ಯಕ್ರಮ ಒರಿಯೋಡು ಒಂದು ಸ್ವಾಭಿಮಾನ ಏರೋ ದುಡ್ಡು ಕೊರಪೇರ ಧೈರ್ಯೋಡು ಜಪ್ಪನ ಹತ್ತೊಂದು ಎಂಚಿನ ಅಣ್ಣ ಬಲ್ಪೋಡು ಒಂದು ಅಂಚ ದುಡ್ಡು ಕೇಂಡ ಸುಕುಮಾರ್ ಶೆಟ್ರಿಗೆ ದಾಲ್ ತೊಂದರೆ ಇಜ್ಜಿ ಏತ್ ಮಲ್ಲ ಗೋಲಿದ ಮರಲ ಕುರ್ಕೆರೆ ಗೊತ್ತುಂಡರೆ ಅಂಡ ಅರ್ನ ಒಂಜಿ ಪಾತೆರ ಉಂಡು ನಮ್ಮ ರಥ ಓಣೆ ಮುಟ್ಟ ಪೋಪುಡು ಅಡೆ ಮುಟ್ಟ ಒಯ್ಪುಗ ಬೊಕ್ಕ ಹಿಡಿದು ಎದುರು ಪೋಜಿನ ಬೊಕ್ಕ ತೂಕ ಒಂದು ಸ್ವಾಭಿಮಾನದ ಸಂಕೇತ ಒಂಜಿ ತರೆಕಂತ ಪಾಡ್ದು ಬದುಕುನಂಡ ಏರೆಗ್ಲ ಬದುಕೆರೆ ಹಾಪುಂಡು ಇರೆಗ್ಲ ಬದುಕೆರೆ ಹಾಪುಂಡು ಎಂಕ್ಲ ಬದುಕೆರೆ ಹಾಪುಂಡು ತರೆ ದೆರ್ತದ ನಡಪೋಣ ಸ್ವಾಭಿಮಾನಗೂ ಕುಂದು ಬರದ ಲೆಕ್ಕ ನಡಪೋಡ ಐಟ್ ಸುಮಾರು ಬೇಲೆ ಉಂಡು ಎಲ್ಲೇ ಕೆಲಸ ಹತ್ತವು ಮಾತಾ ವಿಷಯ ಗಟ್ಟಿಗೆರ ಅದಿಪ್ಪೋಡು
ಸುರುಕು ಸ್ವಾಭಿಮಾನದ ಸಂಕೇತ ಎಂಜಿನ ಅನ್ಪಂಡ ತಿಗಲೆ ಗಟ್ಟಿ ಬೋಡು ಒಂದು ಆಯ್ತು ಅರ್ಥ ಎಂಚಿನ ಹೆಜ್ಜ ಯಾನ್ ದಾನೆಂಡ್ಲ ಮಲ್ಪೆ ನಡ ಮಲ್ಪೆರ ತಾಕತ್ತು ಉಂಡು ಪಡ್ಪಡ ಸ್ವಯಂ ಉದ್ಘೋಷವು ಆ ಏರ್ಲ ಪಂಡದು ಇಂದ ಯಾನು ಇನ್ನೊಟ್ಟು ಉಲ್ಲೆ ಓಡೆ ಬಿಟ್ಟು ಇಪ್ಪಿ ಒಂಜಿ ಕತೆ ಉಂಡು ಸುಧಣ್ಣ ಕತ್ತೆ ಬೋಡು ನಿನ್ನ ಬೆರೀತ ಸಾಧಕಲ ಬರಡು ಇತ್ತೆ ಮುಕ್ಕಲು ಬರ್ತೀರಾ ಬುಕ್ಕಲು ಬತ್ತಾಯಿರ ತೇರು ಒಂಜಿ ಬಾಲ್ದಕಲ ನಾಯರ್ ಬಗರಿ ರಡ್ಡು ಬಾಲ್ದಕಲ ನಾಯರ್ ಬಗರ ದಾಂಡು ಮರಡು ದಕ್ಕಲು ಬರ್ತೀರಾ ಹಾ ಇರ್ ಬಂತೀನಿ ಕರ್ನೀರು ದಕ್ಕಲ ಪಸ್ಮಾನ್ ಸೂರ್ಯ ದಕ್ಕಲ ಬರಡು ನಿನ್ನ ಬೆರೀತ ಸಾಧಕಲು ಇರುವಲ್ಲಿ ಪಾಡಿದ ರಡ್ಡೆ ನಂಬರ್ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮರೋಡಿ ಕೆಳಗೆ ಮನೆ ಕೃತ್ಯ ಶನಿ ಪೂಜಾರ ರಡ್ಡೆ ನಂಬರ್ ಇರಲಿಲ್ಲ ನೇತೆ ಬೇರೆ ಕರ್ನೀರ ದಕ್ಕಲ್ಲ ಹೊಸ್ಮಾರು ಸೂರ್ಯ ದಕ್ಕಲ ತಯಾರಾವಡು ಹಲೋ ಅಡುವೆದ 32ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳು ಕೊಟ್ಟೋಡು ಬಲ್ಲದಲ್ಲಿ ವಿಭಾಗಡು 22 ಜೊತೆಯಲ್ಲಿ ಕೂಟರು ಪಾಲ್ಪಡಿದ ಎಡಮ ಜೊತೆಯಲ್ಲಿ ಕೂಟರು ಬರಿದ ಕ್ವಾರ್ಟರ್ ಫೈನಲ್ ಸಾಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿಗಳ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಿಗಳ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ 1 ನಂಬರ್ದಲ್ಲಿಗಳ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ರ 1 ನಂಬರ್ದಲ್ಲಿಗಳ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರ 2 ನಂಬರ್ದಲ್ಲಿಗಳ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳರ ಮನೆ ನಟರಾಜ್ ಹೊಳ್ಳೆರೆಗಳ ಶ್ರೀ ಸ್ವಾಮಿಧಾಮ ಕೊಳೆಕಟ್ಟು ಕುಂಭಾಶಿದಗಳ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ರ 2 ನಂಬರ್ದಲ್ಲಿಗಳ ಕೋಟಿಕರೆ ಹಳೆ ಅಂಗಡಿ ಕೊಪ್ಪಳಗ ಚೆನ್ನೈಕರೆ ಮಾಳಕಲ್ಲೇರಿಗೆ ಕೋಟಿಕರೆ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಏಗ್ ಚೆನ್ನೈಕರೆ 80 ಬಡಗಬಿಟ್ಟು ಏಗ್ ಕೋಟಿಕರೆ ಬೆಳುವಾಯಿ ಪಿರೋಡಿ ಪುತ್ತಿ ಗುತ್ತು ಬೀಗ್ ಚೆನ್ನೈಕರೆ ಸಾಲಿಗ್ರಾಮ ಕಾರ್ಕಡಗ್ ಕೋಟಿಕರೆ ಶ್ರೀ ಸ್ವಾಮಿಧಾಮಗ್ ಚೆನ್ನೈಕರೆ 80 ಬಡಗಬಿಟ್ಟು ಬೀಗ್ ಒಂದು ಏಪ ಸಾಲು ಬಲ್ಲದ ಮಲ್ಲ ಸಾಲು ಐತೆ ಅಕ್ಲಿನ ಚೀಟಿದ ಎತ್ತ ಆಯ್ಬೊಕ್ಕ ಐತೆ ಬೆರಿಕಿ ಈ ಸಾಲು ಉಡುಪೇರ ಮಕ್ಕಳು ಬುಕ್ಲು ಬಿಡಿಯರ ಹೊರ ಉಂತಾದು ಪಿರ ಪೋಪೇರು ಇತ್ತೆ ಮಕ್ಕಳು ಬಲ್ಲದ ಮಲ್ಲಕ್ಲ ಲೆಪ್ಪೋಲಿ ಐತೆ ಬೇರೆ ಸಾಲದಕ್ಕಲ ಬರಡು ಕರ್ನೀರಲ್ಲ ಹೊಸ್ಬಾರದಕ್ಕಲ್ಲ ಇತ್ತೆ ಮಕ್ಕಳು ಟೈಮ್ ಚಾಲು ಅದು ಮುಗಿದಿನ ಇಜ್ಜಿಜ್ಜಿ ಟೈಮ್ ಬಾಳ್ದಿ ರೀತಿ ಆ ಕಡೆ ಬಂತ ನಾಯರ್ ಬಾಗರ್ದ ಆತನದು ಓ ರತ್ನಾಕರ್ ವಿಧಿಯೇ ರತ್ನಾಕರ್ ನರಿಗಂಡ ಕಂಬಳ ನಿದ್ರೆ ನೀವು ಆತಿಜಿ ಬಾಪ ಹಲೋ ಹಲೋ ಬಲ್ಲದ ಮಲ ವಿಭಾಗಡು 32ನೇ ವರ್ಷದ ಕೋಟೋಡು ಉಡುಪೇರಿ ಒಂದ ಇರುವಲ್ ಪಾಣಿಲ ಬಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮರೋಡು ಕೆಳಗೆ ನಮ್ಮನೆ ಬಿ ಹಲೋ ಹಲೋ ಲೇಪಡ ಪಲ್ಲಿ ಓ ಬುಡ್ಪೇರು ಉಂತಾರೆ ದೂಜಿ ಬುಡಾಲಡೆ ಉತ್ತವಳು ಉತ್ತಾಯಿರ ಬಣ್ಣಕ್ಕೆ ಉತ್ತವಳು ಓಡಿ ದುಬ್ಬು ಪರು ಸಮ ಅಡಿಗೆ ಸಮಾಲ್ಪಿ ದುಬ್ಬು ಒಲೆತ್ತು ಸಮಾಲ್ಪಣತ್ತು
ಬರ್ತೇನೆ ಬಿಡ್ತೇನೆ ಇರುವಲ್ಲಿ ಪಾಣಿಲ ಬಿ ಕೋಟಿ ಕೆರೆಟ್ ಚೆನ್ನಾಗಿ ಕೆರೆಟ್ ಮರವಳಿ ಕೆಳಗಿನ ಮನೆ ಬಿ ಚೆನ್ನಾಗಿ ಕರೆತ್ತ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ 2ನೇ ನಂಬರ್ದಲ್ಲೂ 12-14 12-27. ಹಲೋ ಓ ಎರಡು ಬರ್ಪು ಜಾತ್ರೆ ಕಾರ್ಯಕ್ಕೆ ಏರ್ ಬರ್ರೈತೆ ಕರ್ನೀರಿ ಅಶ್ರಫುಲ ಇಜ್ಜಿ ಹೊಸ್ಮಾನ್ ಸೂರ್ಯಶ್ರೀ ದಕ್ಕಲ ಇಜ್ಜಿರು ಅಣ್ಣ ಈಟ್ ಪೊರ್ತುಲ್ ಬೊಕ್ಕ ಕತೆ ಪಣ್ಣೊಂದುಲ್ಲ ಆ ಒಂದು ಕತೆ ಲೋಕದಕಲೆ ಪಣ್ಪ ನಿಖಲೇ ಪಣ್ಪೇರಿ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕುಲ್ಲ ಕರ್ನೀರ ದಕ್ಕುಲ್ಲ ಆ ಕರೆ ಖಾಲಿ ಉಂಡು ಎಲ್ಲೇ ಪೇಪರ್ ದಕ್ಕಲು ಬರೆ ಪಣ್ಣ ಮುಕ್ಕಲ್ನ ಪುದಾರೆ ಬರೆ ಉಡು ನೆಕ್ಕಿ ಏರ್ಲ ಜವಾಬ್ದಾರ ರತ್ತು ಆ ಏತ್ ಪೊಡ್ತುರ್ಬೇಕು ಪನ್ನೊಂದುಲ್ಲ ಏರ್ಲು ಕರೆಕ್ಟ್ ಇಜ್ಜ ಅಂದ್ಪಣ್ಣ ಈ ಏರ್ ಜವಾಬ್ದಾರಿ ನೀಕು ಅಪ್ಪಗ ಈತ ಮಾತ ಕತೆ ಪಾತೇನೆ ಏರ್ನ ವಿಷಯನ ಪಾತೇನೆ ನಿಖಿಲ್ನ ವಿಷಯ ಪಾತೇನೆ ಎತ್ತನಟ್ಟು ಆ ಅಪ್ಪಗ ಕಂಬಳೊಂಜಿ ಬೇಗ ಮುಗಿಯೋಳು ನಿಖಿಲೆಗಿಜ್ಜಿ ಆ ನಿಖಿಲ್ನ ಇಚ್ಛಾನ್ ಸಾರ ಇಪ್ಪನು ತಾತ ಪನುಡಿ ನೆಕ್ ನೆತ್ತ ಬೇರಿತ ಸಾಲ ದಕ್ಕಲ ಲೆಪ್ಲಿ ಅತ್ತ ಏನೇನ ಮುಕ್ಕಳು ಬಾಳತ್ತೆ ಮುಕ್ಕಳ ಸಾಲ ಕ್ಯಾನ್ಸಲ್ ಮಲ್ಪರ ಬೇರೆ ಸಾಲ ದಕ್ಕಲೆ ಮುಕ್ಕಳು ತಾಯಿ ಬಾಯ್ಜೇರು ಅಣ್ಣ ರಟ್ಟು ಬಾಲ್ ದಕ್ಕಲೆ ಪನ್ಪ ಆ ಕರ್ನಿಲ್ಲ ಹೊಸ್ಮಾರು ಸೂರ್ಯ ಶ್ರೀ ದಾಖಲ್ಲ 3 ಮಿನಿಟ್ ನಿಕಲೆ ಟೈಮ್ ರತ್ನಾಕರ ಟೈಮ್ ಚಾಲ್ ಮಲ್ಪಲೆ 3 ಮಿನಿಟ್ ಕರೆ ತೋಲ 32 ನಿಕಲೆ 2 ಜನಕ್ಕೆ ಸಾಲಿಜ್ಜಿ ಆ ಇತ್ತ ಬತ್ತೇರು ಅದು ನಿಕೊಂದು ಅರ್ಥ ಐತೆ ಬೇಕು ಮೂಲ ಅಡ್ಜಸ್ಟ್ಮೆಂಟ್ ಗಿಡವನಾಯ ಒರಿ ಐನು ತಿರ್ತು ಮಾಡ್ಲಿ ನೇನು ಮಿತ್ತು ಮಾಡ್ಲಿ ಹಿಂಗೆ 10 ಸಾಲ ಕೊರ್ಲಿ ಪೂರಾ ಮಲ್ಪನಮ್ಮ ನಂಕಾಗತ್ತೆ ಉಂಡವು ಹಾ ಬತ್ತೇರಾ ಬತ್ತೇರು ಅಕ್ಲಿ ಒಂದು ಆಸಾರ ಮತ ಕೊರ್ಲಿ ಒಂಜಿ ಸಾಲ ಆನಾಗ 2ನೇ ಸಾಲದ ಇರಲು ಕರೆಕ್ಟ್ ಇಪ್ಪಡವಲ್ಲ ಅಂದ ಹಲೋ ಆ ಇತ್ತೆ ಈ ಸಾಲದ ಬೇರೆ ನನ್ನ ಸಾಲದ ತಯಾರಿ ಇಪ್ಪಡ ಬಿಡ್ಚ ತಯಾರಿ ಇಪ್ಪೋಡಿ ಅಕಲು ಕರೆ ತೊಲ್ಲ ಇಪ್ಪಡ ಬಿಡ್ಚ ಇಪ್ಪೋಡು ಮೊಕ ಮೊಕಲೆ ಕರೆ ಕಾಲಿ ಒಂದು ಕಾಪೆ ರಂಡಿ ಅಣ್ಣ ಸ್ಪರ್ಧೆಯ ಭಾಗವಹಿಸುವ ಮಾತೇರಲಿನ ಯಜಮಾನರು ಧೈರ್ಯ ಗಮನಿಸಲಿ ನೀವು ಮಾತೇರಗಳು ಒಂದೇ ಕ್ರಮ ಈ ಸಾಲದ ಬೇರೆ ಏರು ಉಲ್ಲಾರ ನಿಕ್ಕಲು ತಯಾರಿ ಇಪ್ಪಡವಲ್ಲ ಕರೆಕ್ಟ್ ಆ ನೆನೆ ಬೇರಿತ ಸಾಲ ದಕ್ಕಲು ಹಲೋ ಆ ಬಲ್ಲಮಲು ವಿಭಾಗಗಳು 21 ಜೊತೆಯಲ್ಲೂ 32ನೇ ವರ್ಷದ ಕೂಟದ ಪಾಲು ಪಡೆದಿರು ಆ ಎಣಬ ಜೊತೆಯಲ್ಲೂ ಕೂಟದ ಬರಿದ ಆ ಕ್ವಾರ್ಟರ್ ಫೈನಲ್ ಕರೆದ ಪೆರೆ ಚೀಟಿದ ಪೆರೆ ಆ ಮಾಳ ಎ ಬಿ ಎರಲಿನ ಪರವಾದ ಮಾಳ ಆನಂದ ಶೇಖರೇ ಶೆಟ್ರು ಆ ಪದವು ಕರ್ನಾಟಕ ಪ್ಲೇವುಡ್ ಇಸೋದಿರು ಆ ನಂದಳಿಕೆ ಎ ಬಿ ಎರಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಆ ಕೂಳೂರು ಪೊಯ್ಯಲು PR ಶೆಟ್ರು ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರು ಆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು ಆ ದೈದೀದ್ ಬರೋಡಣ್ಣ ಮಾಳ ಆನಂದ ಎ ಪದವು ಕರ್ನಾಟಕ ಆ ನಂದಳಿಕೆ ಎ ಕೂಳೂರು ಪೊಯ್ಯಲು ಎ ಬಂಗಾಡಿ ಕಿಲ್ಲೂರು ಕೊಳಕೆ 20 ಬಿ ಆ ನಂದಳಿಕೆ ಬಿ ಮಾಳ ಆನಂದ ನಿಲಯ ಬಿ ಎಡಮ ಜೊತೆ ಎರಲಿನ ಯಜಮಾನಿಯರು ಅಡೆ ಪೋಡು ಬರೋಡು ಈಡೆಗೆ ಆಜನ ಮತ್ತನೇರು ಈಡೆಗೆ ಮಾರನಾಡು ರಾಜೇಶ್ವರಿ ಬೋಡು ಓ ಮಾರನಾಡು ರಾಜೇಶ್ವರಿ ಬೋಡು ಇಡೆ ಆರು ಬರ್ಬೀರು ಓಲಾಡ್ ಡೊಂಬರಾಟ ಅವನ ಬರಾಯಿರು ಆ ಇದನ್ನ ಬರ್ಪೀರ ಅರೆಗ ಅವನಿ ಮರಲತ್ತಿ ಅಂದ ಆ ಸರ್ಕೇಟ್ ನಡಪುಣು ನಿಂತುಪುನು ವಾ ಡೊಂಬರಾಟ ಕೆಬಿ ಕೊರ್ಪುನು ಆ ಅವು ಮತ್ತ ಒಂಜುಂಡು ಬೊಕ್ಕ ಮಾತ ಹುಡುಗಿ ಎಡ್ಡೆ ಚೆನ್ನಾಗಿದೆ ಬೋಳದ ಗುತ್ತದಕ್ಕೆಲ್ಲ ನೀರಬತ್ತಿನ ಗುತ್ತದಕ್ಕೆಲ್ಲ ಬರೋಡು ಒಂಜಿ ಎಲ್ಲಿ ಬದಲಾವಣೆ ಮಲ್ಪೆರ ಆಪುಣ ಅದು ಒಂಜಿ ಪ್ರಯತ್ನ ನೋಡ್ಲಾಯ್ಕಲ್ಲ ಎಂಚವು ಅವು ಮೂಜಿನ ಸಾಲದಕ್ಲಿಗೆ ಗಿಡವನ್ನು ಹರ್ನ ಒಂಜಿ ಸಮಸ್ಯೆ ಆತನದು ಮತ್ತೆ ಪಂಡೇರು ಮಲ್ಪ ಆ ಹಾ ಅವೇ ಇರ್ಲಿನ ಗಿಡ ಹರಿಯರ ಅಂದು ಗೊತ್ತಾಡು ಆ ಗೊಂತಾಡಂದು
ಗೊತ್ತಾಣತ್ತ ಇತ್ತೆ ಈ ಸಾಲದ ಬೆರೀಕ್ ಬೋಳದ ಗೊತ್ತು ಏ ನೀರೇ ಬದ್ರ ಗೊತ್ತು ಏ ತಯಾರಾವಡು ಆತೇತ ಆತಿ ఆయన సీత పండాడు ಆ ಅಕ್ಲೆ ಕರ್ನೇರ ಅಶ್ರಫ್ ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನೈ ಕರೆಕ್ಟ್ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ಇರಲಿಲ್ಲ ನೇತೆ ಬೆರೀಕ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜನ ನಂಬರ್ ಇರಲಿಲ್ಲ ನೀರೇ ಬದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ಒಂಜನ ನಂಬರ್ ತಯಾರಾವಡು ಐತ ಬೆರೀಕ್ ಮರೋಡಿ ಕೆಳಗಿನ ಮನೆ ತಕೊಲ್ಲ ಕಕ್ಕೆ ಪದ ಪೆರಂಗಾಲ ತಕೊಲ್ ತಯಾರಾವಡು ಬರ್ಪೇರಿ ಬೋಳದ ಗೊತ್ತದಾಗಲ್ಲ ಕರ್ನೀರೆ ಗೊತ್ತದಾಗಲ್ಲ ದೀರಭದ್ರೆ ಗೊತ್ತದಾಗಲ್ಲ ಬೆಲೆ ಎಲ್ಲಿ ಬೆಲೆ ಗಂತಿಗೆ ಬೆಲೆ ದಿಗ್ಲು ಬೆಲೆ ಹಲೋ ಹಲೋ ದಾನಗತ್ತೆ ಎರಡು ಸರ್ತಿ ಬುಡಿಯರದ್ದೇ ಬತ್ತೇರು ಒಂಜಿ ಚೂರು ಒಂಜಿ ಪಾಲ್ತಕ್ಲು ಎದುರಾಂಡ ಆಪಣ ಅದು ಓಳು ಗಂತು ಬುಡ್ದು ಆತ ದೂರ ಬೋದು ಉಂತಾಡ ಆಪಣ ರಡ್ಡು ಪಾಲ್ತಕ್ಲ ಐಕೊಂಜಿ ಐತಿ ಬೋಡತ್ತ ಮಾತಲ್ಲ ತೋಂಜತ್ತದಕ್ಕೆ ಬಲೆ ಪಿರಾನ್ ನಿಗ್ಲು ಗಂತಿನ ದುಂಬುದೇ ಬೊಬ್ಬನೆ ಮುಖ ಮತ್ತೆ ಏನು ಬುಡ್ದ ಆಯ್ತು ನಿಗ್ಲು ಗಂತಿಗೆ ಬಲೆ ಗಂತು ಗೊತ್ತುಂಡಿರ ಮಲ್ಲೆ ಜೊಂಜಿ ಸರಿ ಮಲ್ತ ಬುಡುಕ ಅಂತ ಪಂಡು ಈ ಫ್ಲಾಗ್ ರೆಫ್ ನಕಲ ದುಂಬತ್ತೀನಿ ಮುಕ್ಳಿಗಿತ್ತೆ ಅಭ್ಯಾಸ ಇಂಜನ ಉಂಡ ಎಂಕುಲು ಒಡೆ ಮುಟ್ಟ ಪತ್ತೊಂದು ಮೊಡಲ ಮುಕ್ಳು ಎಂಕುಲು ಒಟ್ಟಿಗೆ ಬರ್ಪೇರಿ ಮುಕ್ಳಿಗೆ ಅಭ್ಯಾಸ ಆತನು ಅದಪ್ಪ ಹೊರ ಮಂಜೋಟಿ ಮುಟ್ಟ ಅಜ್ಜನೆ ಪೋಡು ದಾದಾ ಪುಡ್ದು ಆತ ತೂಡಿತ್ತು ಅಕ್ಲೆಗೆ ಬಂದು ನಡಪೆರೆ ಅಂಚಿ ತೂಡತಿ ಮೂಲ್ ಪೋಯರ ಮುಂಡ ಮುಲ್ಪ ಬೇಲಿ ಮತ ಕಟ್ಟದು ಅಚ್ಚಿಗೆ ಬೋಪಳೆ ಕಜ್ಜಿ ಬಾರಿ ಬಂದೋಸ್ತ ಬುಡ್ಪೇರು
ಇದು ಇಂಚಾಯ್ಜಿ ಅಜಿತಣ್ಣ ಒರ ಉತ್ತಾಡ ಬಣ್ಣಲ್ಲ ಉತ್ತಾಡು ದಿಕ್ಕ ದಾಯ ದುಂಬು ದುಂಬು ಹೋಗ್ಬಾರು ಹಲೋ ಹಾ ಸುಧಣ್ಣ ಓ ಬಾರಿ ಸರ್ತಿ ಮುಕ್ಲೆ ಪೂರ ಪಂತರು ಅಜಿತಣ್ಣಗೆ ಮಾತಾಡಿಲ್ಲ ಆ ತರತ ಫ್ಲಾಗ್ ರೆಫ್ಟ್ನಕ್ಲಿ ದಾದ ಪಂತ ಬಂಡ ಹಾ ಒಂಜಿ ಹಚ್ಚ ದುಂಬಲ್ಲ ಒಂಚೂರು ಅಡ್ಜಸ್ಟ್ಮೆಂಟ್ಗೆ ಹಾ ಬುಡ್ದ ಗಂತಡಿ ಎದುರು ದಾಯ ಬರೋಡು ನಿಕ್ಲು ಗಂತಡಿ ಉಂತಾಡು ಸ್ವಲ್ಪ ಬರ್ಪುನ ಲೆಕ್ಕ ಇಜ್ಜಿದ್ದು ಬಂಡೈತೆ ಬೇಲಿ ಮಾಡುದು ಯಾರು ಭಾರಿ ಪ್ರಯತ್ನ ಮಾಡ್ತೀನಿ ಬೇಲಿ ಹಿಡಿದು ಬಿದೆ ಬೋಪ್ ಲೆಕ್ಕಜ್ಜಾರು ಹಾ ಮುಕ್ಕಲ್ಲ ಇನ್ನು ಸರಿ ಮಾಡ್ತದ ಗೊತ್ತು ಗಂತಿನ ಉತ್ತಾರ ಬಣ್ಣಲ್ಲ ಉತ್ತಾರ ಕೊರಳಿ ಅತ್ತ ಕೊರೋಡತ್ತವು ಹಾ ಗಂತಂದ್ ಬಂದು ನಿಗಟ್ ಮಲ್ಪುಂಡಾಯ್ ಬಲಿ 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 ಉತ್ತಲಿ ಬಲೆ ಬಲೆ ಒಂದು ಮಸ್ತ್ ತಡಾಂಡು ಅಣ್ಣ ಮಾಡದಕ್ಕಲ್ಲ ಬಂಗಾಡದಕ್ಕಲ್ಲ ಹಾ ಬರ್ಪರ ನೋಡುವೇನು ಅಂಚೆ ಶಬ್ದ ಹೊರಡು ಹೋಯ್ತಾ ಅವು ಬೇತೇನೆ ಇಂಕಲ್ ಒಂಜಿ ಗುಟ್ಟು ದೋಸೆ ಹಾ ಎರಡ್ಲ ಪಣ್ಪುಣ್ ಮುಡ್ಚಿ ಹಾ ಅಂಚ ಐಟ್ ಒಂಜಿ ಪೆಟ್ಟಾನ್ಲ ಎರುಕು ತಾಗದೀಪ ಮುಕ್ಲಿ ಮಂಡೆ ಸಮ ಉಂಡ ಮುಕ್ಲಿ ಇದು ಅಲ್ಲಿ ಶಬ್ದ ಮಾತ್ರ ದಿಕ್ಲು ಮುಡಿಯನ್ನೇ ಬರ್ಪುಳಕಲ್ಲ ಗಂತಿನ ಉತ್ತಾಯ ಉತ್ತ ಹೊಡೆ ದಿಕ್ಲು రెండు ಬಂದಕ್ಕಲ್ಲ ಗಂತಿನ ಉತ್ತ ಹೊಡು ಹಾ ಹಲೋ ಹಾ ದಾನೆ ಬುಡ್ಪುಳೆ ಎಕಡೆ ಬಿಡ್ಪೇರು ಬಂಡ ಎಕಡೆ ಬುಡ್ಪೇರು ತಡನ ಮಾತ್ರ ಅದು ಜೋಕಲಾಟಿಗೆ ಎತ್ತುಂದು ಹಾ ಅಣ್ಣ ಬಂಗಾಡಿದಕ್ಲು ಬಲ್ಲ ಬಲ್ಲ ಕರೆದಿ ಪೆರಬರಡು ಒಂಜಿ ಮಿನಿಟ್ ಕಾಪುವ ಇಜ್ಜಿನ ಇತ್ತಿನಕ್ಲು ದೆಪ್ಪೋ ಬಳ್ಳದ ಇರ್ಲಿನ ಸ್ಪರ್ಧೆ ಆತು ಸೋಕಡೆ ಆತು ಬೇಗ ಮುಗಿತದೆ
ನಿಖಲ್ದ ವೆಚ್ಚ ಮಲ್ಪಾರು ಹಲೋ ಹಾ ಒಂದು ವ್ಯವಸ್ಥೆ ಅಂದ ಆಗ್ಬೇಕು ಮಾತಾಡಲು ಒಂದೇ ಲೆಕ್ಕ ಕ್ರಮವು ಅದು ಮುಕ್ಕಳ ಗಂತನ ಉತ್ತೊಳ್ಳೆ ದುಂಬು ದುಂಬೆ ಬಾಬುನೆ ಒಂದು ಗಂತದ ಮೇಲೆ ಅಲ್ಪನೆ ಉತ್ತಾದ ಕೋಣ ದಿಕ್ಲು ಮುಂದೆ ಏನೆಲ್ಲ ಉಂಚು ಬಾಲ್ದಕ್ಕಲು ಉತ್ತ ಹೊಡೆದಕ ಕರ್ನಿ ರಾಷ್ಟ್ರಪತಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಸ್ಮಾರ ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲುಲ್ಲ ನಾನು 27 ಸೆಕೆಂಡ್ ಉಳ್ಳ ಇದೆ ಆ ಟೈಮಿಗೆ ಚಾಲು ಮಲ್ಪಗ ಅಜಿದಣ್ಣ ನಾನು 20 ಸೆಕೆಂಡ್ 14 ಸೆಕೆಂಡು 17 ಸೆಕೆಂಡು 17 ಸೆಕೆಂಡು ಕೌಂಟ್ ಡೌನ್ ಅವಂದುಂಟು ಮುಕ್ಕಳು ನನ್ನ ಬುಡಿಜೇರಿನ ಐಕ್ಯ ಬಿಡ್ಪಾಗ ಅವಳು ಒಂಜಿ ತೂಕ ಸಭೆಲ್ಲ ತೂವಾಡು ನಮ್ಮಲ ತೂಕ ಇಂಚಾದು ಬಂಗಾಡಿ ದಕ್ಕಲು ಬಲ್ಲದ ಮಲ್ಲ ಕರೆ ದೆಪ್ಪರೆ ಬರೋಣ ದೆಪ್ಪಲಿ ಒಂದೇ ಮಿನಿಟ್ ಕಾಪುವ 1 ಮಿನಿಟ್ ಇರಡತ್ತು ಅಕಲೆ ಬಂಗಾಡಿ ದಕ್ಕಲೆ ವಿದ್ಯಾ ಒಂದೇ ಮಿನಿಟ್ ದೆಪ್ಪಲೆ ಇತ್ತನಕಲು ದೆಪ್ಪಲೆ ಹಲೋ ಹಲೋ ಎಂಚಿನ ಕತೆ ಎಂಚಿನ ಎಂದು ಬುಡಿಯರದು ಬರ್ಪೇರು ಗುಡಿಯಾಗ ಬರ್ಕೊಂಡಾಗ ಅರ್ಥನೇ ಜೈಕ್ ನಾನು ಮುಕ್ಲಕ್ಕೆ ಒಂಜಿ ಮುಕ್ಲನ ಕಾರ್ಯಕ್ರಮ ಹೆಚ್ಚಿನ ಆಡುದೈತೆ ಮುಖ ಹಿರಿಯಕ್ಕನ ಚಾಳಿ ಮನೆ ಮಂದಿಗೆಲ್ಲ ಆಯರ ಬಲ್ಲಿ ಜಾಯರ್ನ ಬಲ್ಲಿ ನನ್ನ ಪಿರೋದಕ್ಲು ಬತ್ತದ ಕಡೆ ಅಕ್ಲದಾದ ಅಂತ ಇರೋದು ಕೇಳಿಯರ ಬಲ್ಲಿ ಆತ ಅವೇ ಪಣ್ಯ ಬಣ್ಣ ಹಿರಿಯಕ್ಕನ ಚಾಡಿ ಮನೆ ಮಂದಿಗೆಲ್ಲ ಬಣ್ಣ ಐನ ಅರ್ಥ ಗೊತ್ತಿದ್ದೆ ಅಂತ ಬಣ್ಣ ನಿನ್ನೆ ನನ್ನ ಪಿರೋದಕ್ಲು ಬರ್ತದೆ ಎಕ್ಕಡದಕ್ಲು ಆತು ಪೂರ್ತಿ ಮಾಡ್ತೇನೆ ಎಕ್ಕಲು ಒಂಚೂರು ತಡನಾಗೆ ಎಕ್ಕಲೆ ಪಣ್ಪಾರದಿಕ್ಕಲು ಪಣ್ಪೇರು ಪಣ್ಪೇರು ಅವು ಕಂಬಳ ಕರಮನೆ ಮುರಣ ಅಕುಲ್ ತಡ ಬಲ್ತಾರೆ ದಾನೆ ಬಲ್ತಾರೆ ನಿಗಳು ಎಂಕುಲ್ ದಾನೆ ಬಲ್ಪುಣು ಏತು ಜನ ಪಾತಿರುವಿರಿ ಅವಳು ಐಕ್ಯ ಮೈಕ್ ವಾಗ್ದೀತಾನೆ ಎಡ್ಡೆ ಆಯ್ತು ನಾವು
ಈತ ಹೊರತು ಒಂಜಿ ವ್ಯವಸ್ಥಿತವಾದ ಕಂಬಳ ಆವೋದಿತ್ತು ಇಡೀ ಸಮಯನು ಮುಕ್ಳು ಹಾಳು ಮಲ್ತೇರು. ಹಲೋ ಹಾ ದಾದ ಮುಕ್ಲೆ ಒಂದು ವ್ಯವಸ್ಥೆ ನಿಜಾವಲು ಅಜಿತೇರೆ ಇತ್ತವರ ತೂಕ ಇತ್ತೆವರ ತುಯರೆಜ್ಜಿ ಹಾ ಅಕಲೆ ಕೊರಪಣ ಸಮಯ ಕೊರತಾ ಇಬ್ಬಕ್ಕ ನಮ್ಮ ಎಂಚ ಮಲ್ಪಡ ಇನ್ ಮಲ್ಪೋಡು ಹಾ ಹಲೋ ಹಲೋ ದಾದ ಇಂಚಿನ ಕಥೆಯಿಂದ ತುಜಿ ಅಕ್ಕೇರಿ ಪ್ರಯೋಗ ತೋಜಿಲ್ಲ ತೋಜಿನ ವಿಷಯ ಎತ್ತು ಸುಧಾರಣ ಇಂಚ ಆಯ್ರೆ ಬಲ್ಲೆವು ಹಾ ಗುರುತೇರೆ ಮಾಣಿ ಕರ್ನೀರ್ ಅಶ್ರಫ್ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು ಚೆನ್ನೈ ಕರೆತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು 11:49 11:82. ಬೋಳದ ಗುತ್ತದಾಕಲು ಚೆನ್ನೈ ಕರೆಕ್ಟ್ಲ ನೀರಭದ್ರ ಗುತ್ತದಾಕಲು ಕೋಟಿ ಕರೆಕ್ಟ್ಲ ತಯಾರಾಗುದಿಲ್ಲ ಬಲಿ ಬಲಿ ಸುಧರ್ಣ ಓ ಮುಕ್ಕಳ ಕೂಡ ಚಪ್ಪಾಳೆ ಕೊಡು ದಯ ಗೊತ್ತುಂಡೆ ಆ ಒಂಜಿ ಸಾಲ ಅಡ್ಜಸ್ಟ್ಮೆಂಟ್ ಬಂದು ನಮ್ಮ ಇತ್ತೆ ಪಂಡಿನಿ ಆ ಅಣ್ಣ ತಯಾರಾದ ಬತ್ತಿರ್ತುಲೆ ಇಂದು ಕಂಬಳದ ಸ್ಫೂರ್ತಿ ಉದ್ದು ಕಂಬಳ ಹಾ ಇಂಚಿತನ ಜನಕ್ಕೂ ಇತ್ತಿನ ನಮ್ಮ ಏಪಲ ಕಂಬಳ ಎಂಚಲ ಮಲ್ತಕೊಂಡು ಹೋಗ್ಲಿ ವಾ ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾನು ಆ ಒಂಜಿ ಸುಧಾರಣೆ ಅಂತ ಬಂದೆ ಇತ್ತೆ ಮೂಲು ನನ್ನ ಹೆಣ್ಮದ ಸಾಲ ಹಿಡಿದು ಬೊಕ್ಕ ಮೂಲು 1000 ತಾಪತ್ರಲ್ಲ ಆ ನೀನು ಸುಧಾರ್ತೊಂದು ಕೊನೋಡು ಆ ನಮ್ಮ ಅಕ್ಕಲಿಗೆ ಬತ್ತೆ ಸಾಲದಲ್ಲ ಎತ್ತು ಬಂಡ ಅಕ್ಕಲೆ ಜನ ಇಜ್ಜಿ ಆ ಗಿಡವನಾರ ಆರು ಒರಿಯೇ ಬೇರೆ ಬೇರೆ ಸಾಲು ಇಂಚ ಮಾತ ಸಮಸ್ಯೆలు ಇಪ್ಪುವ ಆ నేను మాత సుధార్తొంದು కొణపుందాయగన్ పండ కంబళ ಒಂಜಿ ಇರ್ಲಾಂಡ್ಲ ಬರಡು ಕರೆಕ್
ಸುಧಾರ್ತಂದು ಪೋಯಿ ಕಂಬಳ ಬೇಗ ಮುಗ್ಗೇಡಂದತ್ತ ಅದು ಕರೆಕಾಲಿಯಾಯರ ಬಲ್ಲಿ ಕಂಬಳ ಬೇಗ ಮುಗಿಯೋಣ ಮಲ್ಪುಣ ಉದ್ದೇಶ ಈತ ಮಾತ ಸುಧಾರಣೆ ಮಲ್ಪೋಗೆ ಎಡ್ಡ ಗುಣನು ಪುಗಾರೋಡತ್ತೆ ಗುಣಕ್ಕೆ ಮತ್ಸರವಿಲ್ಲ ಅಂದು ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗಗಳು 21 ಜೊತೆ ಇರಲು 32ನೇ ವರ್ಷದ ಕೂಟದ ಪಾಲ್ ಪಡೆದಿರು ಎಳ್ಮ ಜೊತೆ ಇರಲು ಕೂಟದ ಬರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಸೆನ 2ನೇ ನಂಬರ್ದಲ್ಲಿಲ್ಲ ಮಾಳ ಆನಂದ ಶೇಖರ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಲ್ಲ ಕೂಳೂರು ಪುಯ್ಯೋಲು PR ಶೆಟ್ಟರ್ 1ನೇ ನಂಬರ್ದಲ್ಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿಲ್ಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ 2ನೇ ನಂಬರ್ದಲ್ಲಿಲ್ಲ ಮಾಳ ಆನಂದ ಶೇಖರ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಲ್ಲ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫ್ ಫೆರ್ನಿರ್ಲಿಲ್ಲ ಪದವು ಕನ್ನಡಕ ಬೀಗು ಕೋಟಿಕರೆ ಚೆನ್ನೈಕರೆ ಮಾಳ ಏಗು ಕೋಟಿಕರೆ ಕೂಳೂರು ಪೊಯ್ಯಲು ಏಗು ಚೆನ್ನೈಕರೆ ನಂದಳಿಕೆ ಏಗು ಕೋಟಿಕರೆ ಮಾಳ ಬೀಗು ಚೆನ್ನೈಕರೆ ಕೊಳಕಿರುವತ್ತೂರು ಬೀಗು ಕೋಟಿಕರೆ ನಂದಳಿಕೆ ಬೀಗು ಚೆನ್ನೈಕರೆ ಬಂಗಾಡಿ ಕಿಲ್ಲೂರು ಮಕ್ಕಳಿಗೆ ಸಾಲಿಯಪ್ಪ ಆಯುರ್ದ ಎಲ್ಲಿರೋ ಸಾಲದ ಬಿರಿಕು ಬಲ್ಲದ ಮಲ್ಲೇರಿನ ಸಾಲು ದಯಮಂಡ ಇತ್ತೇನೆ ಬಣ್ಣದ ಬುಡ್ಡ ಮಕ್ಕಳು ತಯಾರಾದಿಪ್ಪಳಿಯತ್ತಾ ಮುಖ ಮುಳು ಕಾಪನು ಪ್ರಶ್ನೆ ಪೆರವಲ್ಲಿ ಬಲ್ಲೇ ಬಲ್ಲಿ ನಾಯರ್ದ ಮಲ್ಲಕ್ಲ ಆಯ್ನ ಬೆರಿಕೆಂಜಿನ ಅಡ್ಡಪ್ಪಲ ಇದ ಸಾಲ ನಾಯರ್ದ ಇಲ್ಲಿ ಆಯ್ ಬುಕ್ಕ ಅಡ್ಡಬಲ ಇದ ಹಲೋ ಈ ಸಾಲದ ಬೆರೀಕ್ ನಾಯುರ್ದಲ್ಲಿ 2 ಸಾಲು ಐತೆ ಬೆರೀಕ್ ಬಲ್ಲದ ಮಲ್ಲ 2 ಸಾಲು ಹಲೋ ಸುಧಾರಣ ಆಯ್ತು ನಾಯರ್ದ ಎಲ್ಲಿಯ ಸುರುತ್ ಸಾಲ ಅಂಚನೆ 2ನೇ ಸಾಲು 4ನೇ ಸಾಲು 3ನೇ ಸಾಲು 2ನೇ ಸಾಲು ನಂಬರ್ ಬರೀ ಒಳ್ಳೆ 1 4 2 3 ಮುಖದಂಚನ ಸರಿ ಉಂಟಾ 1 4 2 3 ಬರ ಇರತ್ತಾ ಸುರೂಕು ಮುಲ್ಕಿ ಚಿತ್ರಾಪು ಪಡುಸಾಂತೂರು ಐಡ್ ಬೊಕ್ಕ ಸೂಡ ಹಳೆ ಮನೆ ನಂದಳಿಕೆ ಕಂಪೊಟ್ಟು ಐಡ್ ಬೊಕ್ಕ ಕಟ್ಪಾಡಿ ಕಲ್ಲಾಪು ಮೂಲ್ಕಿ ಚಿತ್ರಾಪು ಐಡ್ರ ಬೊಕ್ಕ ಎರ್ಮಾಳ ಪುಚ್ಚುಟ್ಟು ಬೀಡು ನಲ್ಲೂರು ಬಜಗೋಳಿ ಐಡ್ ಬೊಕ್ಕ ಅಂಚನೆ ಬೋಳದು ಗುತ್ತದಕ್ಕಲು ಚೆನ್ನೈ ಕೆರೆಟ್ಲ ನೀಲಭದ್ರ ಗುತ್ತದಕ್ಕಲು ಕೋಟಿ ಕೆರೆಟ್ಲ ನಾಯರ್ ಪಗರ್ದಾಂಡು రత్నాకర్రే టైం చాలా టైము పొక్కడే హలో ಓ ದೇವೇಂದ್ರ ಕೋಟೆ ಅಲ್ಲ ಮದುವಣ್ಣೆಲ್ಲ ಬಾರಿ ಪರ ಸ್ನೇಹಿತರು ಅಂದು ಅಕ್ಕಲ ಮಾತ ಸುದ್ದಿ ದುಂಬದ ಮಾತ ಕತೆಕಲ ಅವನುಂಡು ಅಲ್ಪ ಅವೊಂದುಂಡ ಓ ಅಲ್ಪ ಅವೊಂದುಂಡ ಅಂದೆ ಇರದಲ್ಲ ಗೊತ್ತಾಂಡ ಲವಣ್ಣೆಲ್ಲ ಒಳ್ಳೆರು ಗೊತ್ತಾವಂತೆ ಕೈತಲೆ ಕೊಲ್ಲುದು ಪಾತ್ರೆ ಗೊತ್ತಾವಂತೆ ನಾನು ಗುಟ್ಟುಡು ಪಾತ್ರೆ ವಿಷಯ ಎತ್ತವು ಪರ ಕತೆ ಓ ಆ ಕಾಲದ ಮೋಕೆ ಆ ಕಾಲದ ಸಂಗತಿ ಇನಿ ನಾಡ್ನದ ತಿಕ್ಕಂದವು ದೇ ಅವೊಂಜಿ ತಂಡ ಅಂದಿತ್ತಿನ ತೆಪಗ ಫಲಿಮಾರು ದೇವೇಂದ್ರ ಕೋಟೆ ಅನ್ರು ಯಾರು ಅಲ್ಪ ಉಲ್ಲೇರಿಂದ ಪುಗಾರೊಂದಿಜ್ಜಿ ಪಾತ್ರ ಜನ ಅವು ಎಂಚ ಅಂತ ಬಂಡ ಇತ್ತದ ಹೊಸ ಜವಣಿ ತುಲೆ ಅಕ್ಲೆಗ್ ನಮ್ಮ ದಾನ ಪಂಡ ನಮ್ಮನೆ ತಿರುಗುದು ಬಾರಿ ಮಲ್ಲ ಮಲೆಪುಣು ಒಲ್ಲ ನಮ್ಮ ನಿಂಗು ಅಂದೇನು ನೋಡು ನಮ್ಮ ಅವೇ ದೇವೇಂದ್ರ ಕೋಟೆ ಅನ್ರು ನಮ್ಮ ದಾದಾಂಡ್ಲ ಪಂಡ ತೆಲ್ತೊಂದು ಮಂಜೊಟ್ಟಿಡು ಪೋವೇರು ಅವಾಣಿದ ತೆಲಿಕೆ ಇಡಿಲ ಅಂಚನೆ ಉಂಡತ್ತೆ ಅಂಚನೆ ಉಂಡೊಂದು ಪಣಪಣ ಇಡಲ ಅವು ಮತ್ತ ಬಾಳಿಕೆ ಬತ್ತನ ತುಲೆ ಇನಿ ಮುಟ್ಟಲ್ಲ
ಯಾನ್ ಪಣ್ಣು ದಿಪ್ಪು ನೆಂಚ ಅಂತ ಪಂಡ ನಮ್ಮ ದಾನೆಂಡ್ಲ ಪಂಪಂಡ ಏರ್ನ ಮಿತ್ಲು ವೈಯಕ್ತಿಕ ದ್ವೇಷೋಡ್ ಪಣ್ಪನತ್ತು ಸುಧಾರಣೆಗೆ ದಾನೆಂಡ್ಲ ಪಣ್ಪ ಅಪ್ಪಗ ಇನ್ನ ತಿರುಗಿದು ಕಚ್ಚ ಗಿಚ್ಚೇರ್ಲ ಪುರ್ಸೊತ್ತಿಜಿ ಮಲೆಪುಣ ಪೆಟ್ಟು ಮೀನು ತುಂಡ ಮೀನು ನಿಂಗು ಎಂದೇನು ನೋಡಮ್ಮ ಆ ಕಾಲದ ಒಂದು ಔದಾರಿ ಅಂಚಿನ ಅಕಲ್ನ ಮೋಕೆದಾದ ಇನ್ನಿಲ್ಲ ಅಕ್ಕಲು ಕೊಟ್ಟಿಕ್ಕಲು ಒಂದು ಪಾತ್ರೆ ಉಂಡ ಅಂಚೆ ಇತ್ತು ನಾವು ಇನ್ನು ಕಂಬಳಗ ನಮ್ಮ ಮಾತ ಒಟ್ಟಿಗೆ ಸೇರೊಂದು ನಮ್ಮ ಮಾತ ಈತು ಗುರುತ ಅರ್ಥ ಮಾತ ಆತನತೆ ಒಂದು ನಮ್ಮ ಸಂಪಾದನೆ ಮಲ್ತನ ಸಂಪತ್ತು ಅವು ದುಡ್ಡತ್ತು ಜನಕ್ಕುಲ್ಲ ಪ್ರೀತಿನ ಏಪ ಸಂಪಾದನೆ ಮಲ್ಪರಿ ನಂಗೆ ತಾಕತ್ತು ಬರ್ಪುಂಡ ಆನಿದಾನೆ ಜಗತ್ತಿನ ಮಲ್ಲ ಜನ ಆಪಿ ಇನಿ ಯಾನ ಇನ್ನು ದೇವೇಂದ್ರ ಕೋಟೆ ನಿಂಗ್ಳು ಏಪಲ್ ಖಾಸಗಿ ಅದಕ್ಕೂ ಒಂದು ಪಾತ್ರೆ ಪಂಡ್ರೆ ಉಂಡು ಜನಕ್ಕುಲ್ನ ಸಂಪಾದನೆ ಮಲ್ಕ ದುಡ್ಡು ಸಂಪಾದನೆ ಮಲ್ತಾನೆ ಕಳೆ ಒಂದು ಬೋತಿ ಇದು ಬೇಗ ಅಂದ ಮರೋಡಿ ಬೋಳದ ಗುತ್ತುಯೇ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೀರ ಬದ್ರಿ ಗುತ್ತುಯೇ ಓ ಕೊಡ್ತೇನೆ ಬೋಳದ ಗುತ್ತುಯೇ ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ನೀರ ಭದ್ರ ಗುತ್ತುಯೇ ನಾವಿರದ ಮಲ್ಲ ವಿಭಾಗದ ಸಾಲು ಚೆನ್ನೈ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜನೇ ನಂಬರ್ನಲ್ಲೂ 1199 1217 ಅವು ಬೋಡ ಮರೋಡಿ ಕೆಳಗಿನ ಮನೆ ತಕ್ಕಲ ಬರಡು ಕಕ್ಕೆ ಬದವು ಪೆರಗಾಳ ತಕ್ಕಲ ಬರಡು ಸುಧಣ್ಣ ಓ ಸುರೂತ ಮೀಟಿಂಗ್ ಇಡು ಯಾನು ವಿಷಯ ಪಣ್ತೀನಿ ನಾಯರ್ ದಕ್ಕದ ಬಲ್ ದಕ್ಕದ ಮಂಜೊಟ್ಟಿ ಫಿನಿಶ್ ಮಲ್ಪನ ಒಂಜಿ ಪೆಟ್ಟು ಹಾಕ್ಯಾರೆ ಆವೊಂದು ನಕಲು 5 ಬೊಕ್ಕ ಒಂಜಿ ಪೆಟ್ಟು ಹಾಕೋಲಿ ಅಂತ ಪಣ್ಪನೇನು ಯಾನ್ ಪಣ್ತೀನಿ ಪಂಡ ಇಕ್ಕೆ ಪ್ರೇರಣೆ ಸೀತಾರಾಮ್ ಶೆಟ್ರು 6 ಪಂಡೇರು ರಾಜವಣ್ಣ ಒಂಜಿ ಎಂಚ ಅಂತ ಪಂಡ ದುಮ್ಮದ ಕಾಲು ಗಿಡ ಲೆಕ್ಕ ಮಂಜೊಟ್ಟಿ ಫಿನಿಶ್ ಮಲ್ಪನ ಒಂಜಿ ಪೆಟ್ಟು ಹಾಕೋನ ವ್ಯವಸ್ಥೆ ದಕ್ಕಲು ಇತ್ತಿ ಇನ್ನು ಇಜ್ಜೇರು ಅಣ್ಣ ನಾಯರ್ ದಕ್ಕದಾಂಡ್ಲವು ಬಲ್ ದಕ್ಕದಾಂಡ್ಲ ಒಂಜಿ ಪೆಟ್ಟು ಹಾಕ್ಯಾರೆ ಅವಕಾಶ ಕೊರಡು ಪಣ್ತಾನ ಸೀತಾರಾಮ್ ಶೆಟ್ರು ಐನು ಮೀಟಿಂಗ್ ಪಂಡ ಇನ್ನಿಲ್ಲ ಒಂಜಿ ಪೆಟ್ಟು ಹಾಕೋನ ಸಮಸ್ಯೆ ಇಜ್ಜಿ ಅಂಡ ಈ ಎಂಚಿನ ಮುಸ್ಲಿಂ ಭಾಷೆ ಪಂಪೇರು ವಿಪೂರ್ತಿ ಇಂದು ಓಲಾ ಕೊಣದು ಅಕಾರ ಕೊಣದು ಹಾಕೋನಕ್ಕೆ ದಾಲ ಅರ್ಥ ಇಜ್ಜತೆ ಒಂಜಿ ಪೆಟ್ಟು ಹಾಕೋಲಿ ಅವು ಅಧಿಕಾರ ಕೊಡ್ತು ನಕ್ಲಿಗೆ ದಯವಿಟ್ಟು ಎರುಕು ಎಚ್ಚರಿಕೆ ಒಂಜಿ ಪೆಟ್ಟು ಹಾಕೋಡು ತತ್ತದ ಓಲಾಂಡ್ಲ ಹಾಕೊಂಡು ದಾಯಗಿಂದ ಹಾಕೊಂಡು ಬಿಡ್ಸ ಹೊರ ಇಡೀ ಪ್ರವೀಣ್ ಪಣಪಿಲ್ಲ ಬೋಡು ಏನು ಪ್ರವೀಣ್ ಪಣಪಿಲ್ಲ ಅಂದ ಯಾಣಿಜ್ಜಿ ಎಕಡೆ ಸಭಾ ಕಾರ್ಯಕ್ರಮ ಆವೊಂದುಂಡು ಮುಲ್ಪಡದ ಒಂಜಿ ಜತೆ ಇರಲೇನು ಮುಡ್ಡೆ ಸಾಲು ಮಂಜೊಟ್ಟಿ ರೀ ಹಾಕದೇರು ಅಲ್ಲಿ ಕಾರ್ಯಕ್ರಮ ಆವೊಂದುಂಡು ಮುಲ್ಪ ಮಂಜೊಟ್ಟಿಡ್ಲ ಕಾರ್ಯಕ್ರಮ ಆವೊಂದಿತ್ತು ಸುಧಣ್ಣ ಇತ್ತೆ ಒಂಜಿ ಬೇತೆ ಬೇತೆ ಗಿಡ್ಪುನಗಲ್ನ ಭಾರಿ ಸಮಸ್ಯೆಲು ಬರೋಂಡು ಸದ್ಯದ ಮಟ್ಟಿಗೆ ಕೆಲವು ಅಡ್ಜಸ್ಟ್ಮೆಂಟ್ಲೇನು ಪನ್ಪ ಅಲ್ಪ ಒಂಜಿ ಬರೆದೀವಲ್ನೆ ಇತ್ತೆ ನಾವೇರ್ದ ಮಲ್ಲ ವಿಭಾಗ ನನ್ನ ಒಂಜಿ ಸಾಲು ಬಾಕೆಂಡು ಮರುಡಿ ತಗಲ್ನ ಕಕ್ಕಿ ಪದವ ತಗಲ ಕರೆಕ್ಟ್ ಉಲ್ಲೆ ರತೆ ಐನೇ ಬೆರಿಕೆ ನಾವೇರ್ದ ಎಲ್ಲಿ ಎಲ್ಲೇನ ಸಾಲು 2 ಮಸಾಲು 8 ಬದಲಾವಣೆ ಪಂಡೇರಿತ್ತೆ ಅಂಡತ್ತೆ ಐನ ಬೆರಿಕೆ ಬಲ್ಲದ ಮಲ್ಲೆಲ್ಲೆನ ಸಾಲು ನಾವೇರ್ದ ಅವು ಚೀಟ್ ಈಡೆ ಬತ್ತೀಜಿ ಅಂದ ಬಣ್ಣಗನ ಇಡು ಮಲ್ತದೆ ಕಡಪಡು ಕಡಪಡುವ ಹತ್ತತ್ತು
ಇತ್ತ ನಾವೇರ್ದ ಎಲ್ಲೆಲ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲ್ 2 ಸಾಲ ಅಂದನ್ ಹಾ ಚೀಟಿ ಬರ್ಪುಂಡು ಹಾ ಐನೆ ಬೆರಿಕ್ ಬಲ್ಲದ ಎಲ್ಯ ರಡ್ಡು ಸಾಲ್ ಹಾ ಐನೆ ಬೆರಿಕ್ ಬಲ್ಲದ ಮಲ್ಲ ಕೂಡ ರಡ್ಡು ಸಾಲ್ ಹಾ ಐನೆ ಬೆರಿಕ್ ಬಲ್ಲದ ಎಲ್ಯ ಕೂಡ ರಡ್ಡು ಸಾಲ್ ದಯದಿ ಇದು ದಾಲ ಸಮಸ್ಯೆ ಇತ್ತನದಾನೆ ಇತ್ತೇನೇ ಬತ್ತ ಫಲ್ನೆ ಪೊರ್ತುಗು ಏಕಲೆಗೆ ಸಮಸ್ಯೆ ಉಂಟು ಗಿಟ್ಪುನಾರು ಒರಿ ಪಂಡ್ ಪೂರ ಸಮಸ್ಯೆ ಇಲ್ಲ ಪನೊಡ್ಚಿ ಇತ್ತ ಮಾತ ವಿಭಾಗದಲ್ಲಿ ಗಿಟ್ಪುನಾರು ರಡಾಡ್ ಜೊತೆ ಮುಜಿ ಜೊತೆ ಗಿಟ್ತೊಂದುಲ್ಲಾರು ಹಾ ನನ್ನ ವಿಶೇಷ ಇತ್ತೆ ಸೆಮಿಫೈನಲ್ ಪೂರ ಪ್ರವೇಶ ಮಲ್ಪುಣ ಹಂತೋಡು ನಮ್ಮ ಮತವುಲ್ಲ ವಿಶೇಷ ಬದಲಾವಣೆ ನನ್ನ ಸಾಧ್ಯ ಇಜ್ಜಿ ಐಕ್ ಬಡದು ಇತ್ತೇನೆ ಬರೋದಿಲ್ಲ ನಾವಿರ್ದಿರ್ಲಿ ಸಾಲದ ಬೆರಿಕ ಬಲ್ಲದ ಮಲ್ಲ ರಡ್ಡು ಸಾಲು ಐತ್ತ ಮದ್ಯುಡು ಬಲ್ಲದ ರಡ್ಡು ಸಾಲು ಎಲ್ಯ ರಡ್ಡು ಸಾಲು ಐನ್ ಬೆರಿಕ ಬಲ್ಲದ ಮಲ್ಲ ಕೂಡ ರಡ್ಡು ಸಾಲು ಪಿರಪ್ಪ ಬಲ್ಲುದ ಎಲ್ಯ ರಡ್ಡು ಸಾಲು ದಯದಿದ್ದು ಬಲ್ಲುದ ಎಲ್ಯ ಬೊಕ್ಕ ಮಲ್ಲ ಇರ್ಲಿನ ಜಿಮಾಡ್ನಗಳು ಬದಲಾವಣೆಯನ್ನು ಗಮನಿಸಲಿ ವಂಚನೆ ಬರೆಯೋದೇ ಕಡಪುಲ್ಲ ಚೀಟ್ ಬಳ್ಳಾಗ ಹಲೋ ಓ ಓ ಬಲ್ಲದ ಮಲ್ಲ ಲೀಸ್ಟ್ ಇಡೆ ಬಣ್ಣಾಗ ಇಟ್ಟು ಒಂಚೂರು ಬರೆಯೋದೇ ಕಡಪುಲ್ಲ ಇರಕ್ಕೆ ಪನ್ಪೆ ಒಂಜಿ ಲೀಸ್ಟ್ ಅಡೆಗೆ ಮಲ್ಪುಲೆ ಆ ಮೂಲು ಕಡಪಡು ಇರಿ ಐಟ ಕಡಪುರು ಬರ ಅಂದಂದು ಇತ್ತ ಬಲ್ಲದ ಮಲ್ಲ ಅವ್ಲು ಉಂಡತೆ ಇಜ್ಜಿ ಬತ್ತಿ ರಡ್ಲ ಬೈಜ ಆಹಾ ಪನಪ್ಪದ ಪ್ರವೀಣರ್ ಹೊರ ಇಡೆ ಬೋಡು ಏರ್ಲ ಕರೆಕ್ಟ್ ಬರ್ತದಲ್ಲ ಇವನ ಅನುಪಸ್ಥಿತಿ ಮುಲ್ ತೋಜೋದುಂಡು పెరగాల దగ్గర కోటి కరెట్ల మరోడి కళగిన బిడ్డతక్కలు చెన్నై కరెట్ల తయారవుదు లేరు నాయర్ పగారియారా ఇజ్జి ಹಲೋ ಹಲೋ ಸುಧರ್ಣ ಓ ಬತ್ತಿರತ್ತೆ ಬತ್ತೀರಿ ಇತ್ತೆ ಒಂದಕ್ಕೆ ಆವು ನಾವಿರ್ದಿಲ್ಲ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲ್ ಬಲ್ಲುದ ಮಲ್ಲ ರಡ್ಡು ಸಾಲದ ಬೆರಿಕ್ ಬಲ್ಲುದೆಲ್ಲಿ ಭಾಗದ ರಡ್ಡು ಸಾಲ್ ಬಲ್ಲುದಲ್ಲಿ ಭಾಗದ ರಡ್ಡು ಸಾಲದ ಬೆರಿಕ್ ಅಡ್ಡಪಲಾಯದ ಬಂಜಿ ಸೆಮಿಫೈನಲ್ದ ಸಾಲ್ ಅವು ಓ ಇರ್ಲಿಕ್ಕೆ ಸಾಲು ಪನ್ಪೆ ಡಿಟೇಲ್ ಬರೆಯೋದು ಇಡೆ ಬರಡು ಅಡೆ ಅಡೆಗೆ ಬರ್ಬುಂಡು ಅಡ್ಡಪಲಾಯದ ಸಾಲದ ಬೆರಿಕ್ ಕೂಡ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲ್ ಐತೆ ಬೆರಿಕ್ ಕೂಡ ಬಲ್ಲುದಲ್ಲಿ ವಿಭಾಗದ ರಡ್ಡು ಸಾಲ್ ಇದು ಈತ ಬದಲಾವಣೆಗೆ ಮತ್ತು ಅಂಚ ಆಂಡ ಆಡೆ ಮುಟ್ಟ ಆಂಡ್ರಿ ಬುಕ ರಡ್ಡೆ ಎರುಗಿಡಾರ್ಯಾರ ಮೂಜೆ ಎರುಗಿಡಾರ್ಯಾರ ಮಾತ ಮುಡ್ಪಣಗ್ಲ ಮಾತ ವ್ಯವಸ್ಥೆ ಮಾಡ್ತಾರೆ ಪೂರ ಪೊಲೀನ್ ಆಯ್ತೆ ಕೆಲವು ಸರಿ ಅನಿವಾರ್ಯತೆ ಆತನು ಈಗೂ ಉಂಟೆ ಹೀಗೂ ಉಂಟಿ
ಮೊರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಣ ಮಂಜನ ಬರ್ದಲು ಚೆನ್ನೈ ಕರಿಟ್ ಕಕ್ಕಬದ ಪರಿಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೇರ್ಲು ಕೋಟಿ ಕರಿಟ್ ಮೊರೋಡಿ ಕೆಳಗಿನ ಮನೆ ತಗಲಿ ಚೆನ್ನೈ ಕರಿಟ್ ಕಕ್ಕೆಪದ ಪೆರಿಂಗಾಲ್ದಾಗ್ಲಿ ಕೋಟಿ ಕರಿಟ್ ನೇರಪುರ ಪಕಡ್ದಾತಂಡೆ ಇಂಜು ಪಾಲ್ದಕ್ಕಲ್ಲ ಆತಂಡು ಬೊಕ್ಕೊಂಜಿ ಪಾಲ್ದಾಗಲ್ಲ ಕಾರಣ ಉಂಡು ಪನ್ಪ ನಾಯರ್ ಪಗಾರಿಯರ್ ಹಾಂ ನಾಯರ್ ದೈಲ್ಯ ಹಾಕ್ಲು ಒಂಜು ಪಾಲ್ದಕ್ಕಲ್ಲ ಕರೆ ತಲ್ಪಜ್ಜಾರು ನಾನು ಆವರದಲ್ಲಿ ಎಲ್ಲ ನಿಜ ಮಾಡ್ರಾಗ್ಲ ಮುಲ್ಕಿ ಚಿತ್ರಾಪದಾಗಲ್ಲ ಪಡಸಾಂತೋರ್ದಾಗಲ್ಲ ನಿಗ್ಲೆ ಸಾಲು ಸತೀಶರೇ ಪಲ್ನೇ ಯಶವಂತ್ರೆ ಒಂದು
ಒಂದು ಒಂಜಿ ಪಾಲ್ದಾಗಲ ನಾವೇರು ಕಟ್ಟಾನ್ ಅಂದ ಅಂಚದ ಮುಗುಲ್ ಬರೋಡು ಮುಲ್ಕಿ ಚಿತ್ರಾಪದಾಗಲ ಪಡು ಸಾಂತೂರ್ದಾಗಲ್ಲ ಅಣ್ಣ ನಾವೇರು ಜಿಲ್ಲೆ ವಿಭಾಗದ ಸ್ಪರ್ಧೆಗೆ 2014 ಜೊತೆ ಯಜಮಾನರಾಗಲ್ಲ ನನಗೆ ತಯಾರಾಡೋಣ ಸಮಸ್ಯೆలు ಒಂಜಿ ಬರೊಂದೇ ಉಂಡು ಬತ್ತಿರು ಒಂಜಿ ಪಾಲ್ದಾಗಲ ಬತ್ತಿರು ಏರ್ ಬತ್ತೀರಿ ಬಲ್ಲೆ ಮುಲ್ಕಿದಾಗಲ್ಲ ಮುಲ್ಕಿ ಚಿತ್ರಪ್ಪ ಅಣ್ಣ ಪಡು ಸಾಂತೂರ್ದಾಗಲ ಅಣ್ಣ ಒಂಚೂರು ಸಹಕಾರ ಕೊರ್ಲೇನ ಬಲಿ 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 ಗೊತ್ತೀರಾ ಅಂದನ್ ಹಾ ಮುಗುಲೊಂಚೂರು ಜಲ್ದಿ ಅಲ್ತಡಿ ಮಲ್ಪರ ಬಲ್ಲೆ ఆయన బెరిక్ చూడహళమనే నందలిక కంపట్టు కట్పాడి కల్లప్పు ముల్కి చిత్రాపు ಗಿರ್ಮಾಳ್ ನಲ್ಲೂರು ಪ್ರಜೆಗೊಳಿ ಅನ್ನ ದಯದಿ ಇದು ನಾವೆರ್ದ ಎಲ್ಲಿ ಎಲ್ಲ ಯಜಮಾನಗಳು ಚೂರು ಸಹಕಾರ ಕೊರಡು ಮುಲ್ಕಿ ಚಿತ್ರಾಪು ಉಮಾ ನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣರ್ಲು ಕೋಟಿ ಕೆರೆಟುಲ್ಲ ಆ. ಚೆನ್ನೈ ಕೆರೆಟ್ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರ ವಿಜಯ ನಂಬರ್ ದೇರ್ಲುಲ್ಲ ಇದರಿಕ್ ಸೂಡ ಹಳೆ ಮಣತಾಗಲ್ಲ ನಂದಲಿಕೆ ಕಂಪ್ಯೂಟರ್ ತಾಗಲ್ಲ ತಯಾರ್ದು ಪಡೋಣ ಒಂಜಿ ಸಾಲು ವ್ಯತ್ಯಾಸ ಆನಂದಲ್ಲ ಬೊಕ್ಕದ ಸಾಲಿಗೆ ಭಾರಿ ತಾಪತ್ರಯ ಮಾಡು ಗಿಟ್ಪನಾಗಿಲ್ಲ ಸಮಸ್ಯೆ ಅತ್ತೆ ಇವ್ರ ಮಾಮಯ್ಯ ಗೌತಮ ಓ ಮಾಮಯ್ಯ ಗೌತಮ ಅವರ ಬೋಡಿಗೇಡಿ ಕಕ್ಕೆ ಬದೌದ ಕಕ್ಕೆ ಪದ ಮಾಮ್ಮಾಯಿ ಗೌತಮ್ ಗೌಡ್ರು ಆ ಅಣ್ಣ ಈರು ಅಗತ್ಯ ಉಂಡು ಈರ್ನ ಗಂತಗೆ ನಾಯರ್ದ ಎಲ್ಲಿ ಅಕ್ಕಲ್ ಒಂಜಿ ಟೈಮ್ ಸೆನ್ಸ್ ತೊಲೆ ಹಾ ಅನಿವಾರ್ಯ ಪರಿಸ್ಥಿತಿಡು ನಾಯರ್ದ ಮಲ್ಲ ಇರ್ಲೇನ ಗಿಡಪೇರ ಅಪ್ಪುಜಿಂದು ಬಣ್ಣಾಗ ಮುಕ್ಕಳ ಪುದರ್ ಬಂಡನೆ ತಡ నేను 120 ಆಜಿ ಜತೆ ನಾವೆರ್ದ ಎಲ್ಲಿ ವಿಭಾಗದ ಇರ್ಲಿಪ್ಪಾಡು ಆ ಕಮಲಾಡಿ ಇದ ಮುಟ್ಟದ ಒವೇ ಪರಿಸ್ಥಿತಿ ಬಲಿಪಶ ಆಪುನ್ ನಾವೆರ್ದ ಎಲ್ಲಿ ಆಗಲಿ ಆ ಅವು ನಮಕ್ ಗೊತ್ತಿತ್ತ ವಿಷಯ ಅಣ್ಣ ಅದೆಲ್ಲ ಏನು ಪನ್ಪೇರು ಇಚ್ಚಿತ್ತಿನ ಸಂದರ್ಭಕ್ಕೆ ಒಂದು ಅನಿವಾರ್ಯವಾದ ಪಾಲ್ಪಡೆ ಪುನಃ ನಾಯರ್ದ ಎಲ್ಲಿಯ ವಿಭಾಗದ ಮಾತ್ರ ಇರುತ್ತೆ ಯಜಮಾನ್ಯನ ಕಲೆಗೆ ಸಮೇತಗಳು ಒಂದು ಜೋರು ಕೈ ಚಪ್ಪಳೆ ದಟ್ಟೋಡಿ ನಿದ್ರೆ ಹಿಡ್ದು ಲಕ್ಕದಂಡಲ್ಲಿ ಒಂಜಿ ಚಪ್ಪಾಳೆ ಬೊಟ್ಲೆ ಅಣ್ಣ ದಾಯವಂಡ ನಾಯರ್ದ ಇಲ್ಲೇ ಇರ್ಲೇ ನನ್ನ ದುಬ್ಬುಗು ಬಳ್ಳದವ ಮಲ್ಲಗ ಮಾತೆಗಳ ಬರ್ಪುಳೆ ಅಗಲಿ ಮಲ್ಲೋಗಾನಗ ಪೂರ ಜನಕ್ಕಳ ಬೋಡು ಇತ್ತೆ ಅಗಲೇನು ಬಲಿಬಾಜಿ ಮಲ್ಪುನ್ನಮ್ಮ ಭಾರಿ ಮಲ್ಲ ಸಂಖ್ಯೆ ಡಿಪ್ಪುನ ಅಗಲು ಅಂಡ ಅಗಲೆ ಪಾತೆರೆಗೆ ಹೆಚ್ಚಿ ಬಿಲೆಜ್ಜಿ ನಮ್ಮ ಮಾತ ಮಲ್ಲಗಲ್ ಬನ್ನೇನೆ ಕೇನೊಂದುಲ್ಲ ಅಕ್ಕಳಿನ ಪುಗಾರ್ನೊಳ ನೆರ್ಪುಲ್ಲ ಅವ ಅಗಲೆಗೆ ಅತ್ ಪುಗಾರಲ್ಲ ಪುಗಾರು ನಮ್ಮ ದಯಪಂಡ ನೆರ್ಪುಲ್ ದಾಯಿ ಈತ ಸಹಕಾರ ಮಲ್ತನಕ್ಲೆ ನೆರ್ಪುನತ್ತ ಮೋಕೆದ ನೆರಡೆ ಅಗಲ್ಲ ಬೇಜಾರು ಮಲ್ತೋನು ಜೇರು ಅಂಚದ್ದು ಅಗಲಿ ನಾವೇನು ನೆರ್ಪುನಂದು ಎನ್ನರವಲ್ಲಿ ಒಂಚೂರು ನಮಾಂಡ ದಯ ಆಗಲೇ ಬಂದ್ಬಿಡು ಒಂಜಿ ಕೂಟ ಪೊರ್ಲುಡು ಬೇಗ ಸುಧಾರಂಡ ಅಗಲೆಗಲ ಎಡ್ಡೆ ನಮ್ಕಲ ಎಡ್ಡೆ ಅಂದತ್ತ ದಾಲ ಅಗಲ ನಿಜವಾದ ನಮಕ್ ದ್ವೇಷ ಉಂಡ ಎರಡು ದ್ವೇಷ ಉಂಡು ಕಂಬಳ ಮಲ್ಪವನು ಒರಿ ಏರು ಗಿಡ್ಪುನು ಒರಿ ಎಲ್ಲ ಗೆಂದಂಡ ಬಹುಮಾನ ಕೊರ್ಪುನಾಗಲ್ಲ ನಾಯರ್ ಮಗ ಗೌತಮ್ ಬತ್ತಿಜಾರ ಅಣ್ಣ ನಾವೆರ್ದೆಲ್ಯ ಗೌತಮ್ ಗೌಡ್ರು ಗಡಿಬಿಡಿಟ್ಟಲ್ಲಿ ಎತ್ತದ ಆರಿಗೆ ಗೊತ್ತಿಜಂತೆ ಒಂಜಿ ಪರಿಸ್ಥಿತಿ ಇಚ್ಚಾತನು ಅಣ್ಣ ಕಕ್ಕೆ ಪದವು ಮಮ್ಮಾಯಿ ಗೌತಮ್ ಗೌಡ್ರು ಹಾ ಇರನ ತುರ್ತು ಅಗತ್ಯ ಉಂಟು ಗಂತದಲ್ಪ ಈ ರೋಲ್ ಇತ್ತನಲ್ಲಿ ಹೊರಬರಡಣ್ಣ ವಾರ್ಮಪ್ಪ ಒಂದೇ ಕಕ್ಕೆ ಪದವು ಗೌತಮ್ ಗೌಡ್ರು ಬರೋಡು ಇಡೆ ಇರುಗಿಟಾರ್ನಾರು ಕಕ್ಕೆ ಪದವು ಗೌತಮ್ ಗೌಡ್ರು ಒಂಚೂರು ಗಿಡ್ಪುವಾರ ಕಲ್ಪುವಾರ ಸುಧಣ್ಣ ಇರು ಏತೊಂಜಿ ಉಪಕಾರ ತೀ ಬರ್ತು ಅದೇ
ಅದ ಇವ್ರ ಅಪಗನೆ ಬಿಡುದು ಬಿಡಿಯಾರು ಒಯ್ನು ಅದು ಗಿಡ್ಪುನ ಏನು ಹಾ ಇತ್ತೆಲ್ಲ ಗಿಡ್ತೊಂದು ಇತ್ತದು ಅರ್ಡ ಹಾ ಈ ಪೊರ್ತುಗೆ ಏತು ಉಪಯೋಗ ಬೋದು ನನಗೆ ಬಲಿಪುನ ಅತ್ತದು ಅಪಗ ಗಿಡ್ಪುನು ನನ್ನ ಬಲಿಪುನು ಮುರಣಿಯವರ ಬಲಿತವಾರ ಅವು ಸಂದರ್ಭ ಬೇತೆ ಪಿರವಡೆ ಬತ್ತನೆ ನಾಯಿ ಅಪಗ ಬಲಿಪಡೆ ಆಗ್ಬಿಡು ಬಲಿಪಂದೆ ಗೊತ್ತಿಜೆ ಗೊತ್ತಿಜ್ಜಿ ಬಲಿಪುಜಿದ ಮನೆಯಲ್ಲ ಗೊತ್ತಿಜೆ ಜುವದ ಆಸೆ ಬಿಡ್ದಲ್ಲ ಬಲಿತಾನೆ ಅಂತ ಒರಿಯೋಡು ఉందంటే బలిపోడు ಹಾ అంచా ఉందంచెత్తు ఉంది గిడుపున ಹಾ అంచా ಪಿರವಡೆ ಪೋಪಣೆ ಅಂದ ಅಂದ ಅವು ದುಬ್ಬಡೆ ಬಲಿಪುಣ ಅಂದೆ ಅವತ್ತಂದೆ ಪಿರವುಡು పోపునందన్నది ఎదురుడు ఇప్పునైని ఏత్తు తీరుడు ఆత్ బలిపు లెక్క మల్పోడు కూడా ಅದ అంతే ಇದು ಬತ್ತೀರಾ ಮಾಮಯ್ಯ ಗೌತಮರೇ ಬತ್ತಿಜ್ಜೇರು ಹಾ ಅಣ್ಣ ಗೌತಮ್ ಕೊಟ್ರೆ ಒಂಚೂರು ಸಾಕಾರ ಬೋರ್ಡು ಇರ್ನೇರು ಆಯ್ತಾ ಬೆರಿತ ಸಾಲದಾಗಲ್ಲ ಅಣ್ಣ ಸೂಡ ಹಳೆ ಮನೆ ನಂದಳಿಕೆ ಕಂಪೊಟ್ಟು ಅಣ್ಣ ಕಕ್ಕೆ ಪದವು ಗೌತಮ್ ಗೌಡ್ರು ಏನೇ ಜವಾಬ್ದಾರಿ ಉಂಡು ಎರ್ಲು ಕರೆಕ್ಟ್ ಇಲ್ಲ ಅಂದು ನೇರದ ಮಲ್ಲಗಲ್ನ ಪೂರ್ವ ಸರಿ ಇತ್ತಂದ್ರೆ ಇತ್ತು ಸಾಲ ಆದಾತು ಅವು ಅಂದ್ ಅಪ್ಪಗ ಮಗುಲೆಗೆ ಸಾಲ ಆತ ಬಕ ಅಪ್ಪಗನ ಮೇರೆ ಇಪ್ಪಡ್ಚಾ ಉಪ್ಪಡು ನನ್ನೆಲ್ಲ ಬತ್ತಿ ಜೇರಿನ ಬಂದಾಗ ಹಾ ಅವು ಸರಿ ಅತ್ತೆ ಅಣ್ಣ ಕಕ್ಕೆ ಪದವು ಮಮ್ಮೈ ಗೌತಮ್ ಗೌಡ್ರು 3 ನಿಮಿಷ ಕಾಪು ಅಣ್ಣ ಅಂಚೆನೆ ಬದಲಾವಣೆಯನ್ನು ಗಮನಿಸಲೇ ದಯದಿದ್ದು ಬಲ್ಲುದ ಎಲ್ಲಿಯ ಬೊಕ್ಕ ಬಲ್ಲುದ ಮಲ್ಲ ಎಲ್ಲೇನೆ ಯಜಮಾನಗಲೆ ಅಂದ್ ನಾವೇರ್ದ ಎಲ್ಲಿಯ ಸಾಲ್ ಎಡ್ಮ ಸಾಲ್ದ ಬೆರಿಕ ಬಲ್ಲುದ ಮಲ್ಲೆಲೆನ ರಡ್ಡು ಸಾಲು ಪದವು ಕಾನಕರ್ತಕಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಕೂಳೂರು ಪುಯ್ಯಲ್ದಾಗಲ್ಲ ನಂದಳಿಕೆದಾಗಲ್ಲ ಐನೆ ಬೆರಿಕ ಬಲ್ಲದ ಎಲ್ಲಿಯ ರಡ್ಡು ಸಾಲು ಹಳೆ ಅಂಗಡಿ ಕೊಪ್ಪಳಲ್ಲ ಮಾಲ ಕಳ್ಳಿರಿಲ್ಲ ಬೆಳುವಾಯಿ ಪೆರಡಿ ಪುತ್ತಿಗು ಗುತ್ತಲು 80 ಬಡಗ ಬೆಟ್ಟುಲ ಐನೆ ಬೆರಿಕ ಬಲ್ಲದ ಮಲ್ಲ ಕೊಳಕ್ಕೆ 20 ಮಾಳ ಆನಂದ ನಿಲಯದಾಗಲ್ಲ ನಂದಳಿಕೆದಾಗಲ್ಲ ಬಂಗಾಡಿದ ಕಿಲ್ಲೂರ್ದಾಗಲ್ಲ ಐನೆ ಬೆರಿಕ ಬಲ್ಲದ ಎಲ್ಲಿಯ ಕುಡರಡ್ಡು ಸಾಲು ಬೆಳುವಾಯಿ ಪೆರಡಿಲ ಸಾಲಿಗ್ರಾಮ ಕಾರ್ಕಡಲ ಶ್ರೀ ಸ್ವಾಮಿಧಾಮಲ 80 ಬಡಗಬೆಟ್ಟುಲ ನನ್ನ ವಿಶೇಷ ಬದಲಾವಣೆಗೆ ಅವಕಾಶ ಇಜ್ಜಿ ದಯ ಬನ್ನಗ ಬೇತೆ ವಿಭಾಗನೇ ಇಜ್ಜಿ ಅಡ್ಜಸ್ಟ್ಮೆಂಟ್ ಐಕ್ ಬೋಡದು ಬನಂದುಲ್ಲ ನಾವೆರ್ದ ಎಲ್ಲೆಲ್ಲೇನ ಸಾಲಿ ಇತ್ತೆ ಆ ಒಂದುಂಡಾತೆ ಐದು ಹತ್ರ ಅಗ್ಲೇನು ಒಲ್ಪಲ ಮಧ್ಯೋಗು ಸಾಲ್ ತಿಕ್ಕವರ ಸಾಧ್ಯ ಇಜ್ಜಿ ಐಕ್ ಬೋಡದು ಬನಂದುಲ್ಲ ಮಲ್ತ ನೋಡು ದಯದಿ ಇದು ಸಹಕಾರ ಕೊಡು ಕಕ್ಕೆ ಪದವದಾರ ಬತ್ತೆರ ಮುಲ್ಕಿ ಚಿತ್ರಾಪು ಉಮಾ ನಿವಾಸ ವಿಮಲ ಪದ್ಮನಾಭ ಸುವರ್ಣರಿಗೆ ಕೋಟಿಕರೆ ಪಡುಸಾಂತರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಜತ್ತು ಬತ್ತಿ ನಕ್ಕೊಂಡು ಅಂಚೆನೆ ಮುಳ್ಳೋರಿ ಬತ್ತೇರೆ ನನ್ನ ಸುಧಾರಣೆ ಅವಡಚ ಕಮಲ ಒಂಜಿ ಬೇಗ ಮುಗ್ಗಿನ ಅಂದಾಜಿತ್ತೇನೆ ಆ ಪೊರ್ತುಗು ಮುಗ್ಗಿ ಲೆಕ್ಕ ತೋಜಿಜಿ ಅದ್ರ ಬದಲಾವಣೆ ಆವಡತ್ತ ಬೇತೆ ಭಾಗವತ ಪೊರ್ತುಗು ಬರ್ಪೇರು ಅಂಚೆನೆ ಈ ಸಾಲಿಗೆ ಬೆತ್ತಗಳು ಬತ್ತೇರು ಮುಲ್ಕಿ ಚಿತ್ರಪು ಉಮಾ ನಿವಾಸ ವಿಮಲ ಪದ್ಮನಾಭ ಸುವರ್ಣೆನಲ್ಲೂ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಗೇಟ್ ಪಡುಸಾಂತರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರ್ನ ಉಚೆ ನಂಬರ್ ದೇರ್ಲುಲ್ಲ ನಾರು ಪಕರ್ಲಿ
ಪಿರಮಲ್ಪಳೆ ಪಿರಮಲ್ಪಳೆ ಅಣ್ಣ ನಡುದಂಡ ಇಡ್ತೀನಿ ಒಂಚೂರು ಪಿರಂತ್ಲೇನ ಬಲೆ ಬಲೆ ಲೆತ್ತು ಲೆತ್ತು ಬಲೆ ಬಲೆ ಲೆತ್ತು ಲೆತ್ತು ಹಲೋ ಓ ಓ ಗೌತಮ್ ಗೌಡ್ರು ಬರ್ನ ತಡಾಂಡ ಅಂತ ಬತ್ತೀರ ಬತ್ತದಿತ್ತೆ ಬುಡ್ನ ಪ್ರಯತ್ನ ನೋಡಲ್ಲ ದೂರ ಬೈನ್ಗೇರು ಅರ್ಜೆತ್ತಿರಿತ್ತೀನಿ ఉందా ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ಇಮಲ ಪದ್ಮನಾಭ ಸುವರ್ಣೇರನ್ನು ಕೋಟಿಕೆರೆಟ್ಟುಲ್ಲ ಚೆನ್ನೈ ಕೆರೆಟ್ಟಿ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರ್ನ ಒಂಜಿ ನಮ್ಮದೆಲ್ಲ ಐತ ಬೆರಿತ ಸಾಲಗ ಮರೋಡಿ ಕೆಳಗಿನ ಮೇತ್ತಾಗುಲ್ಲ ಕಕ್ಕೆ ಪದವತ್ತಾಗುಲ್ಲ ಬರ್ಪಿರತ್ತ ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ಇಮಲ ಪದ್ಮನಾಭ ಸುವರ್ಣೇರನ್ನು ಕೋಟಿ ಕೆರೆಟ್ಟು ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರಿನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟ್ಟು ಚೆನ್ನೈ ಕರೆತ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರ್ನ ಒಂಜಿ ನಂಬರ್ದ 1199 ಪನಪಲ ಪ್ರವೀಣ್ ಕೋಟೆ ಅಂಡ್ರು ನೋಡೋಣ ಇತ್ತ ಮರೋಡಿ ದಕ್ಕಲು ಕಕ್ಕೆ ಬದ್ದಾದಕ್ಕಲು ಬರ್ತೀರಾ ಹಾಕ್ಲೇನಾ ಓ ಓ ಇತ್ತೆ ಹೂ ಸಾಲು ಮರೋಡಿ ಮನೆ ತಗಲ ಕಕ್ಕೆ ಬದ ಪರಂಗಲ್ಲ ಹಾಂ ಮರೋಡಿ ಕಡೆಗೆ ನಮ್ಮನೆ ಕೃತೇಶ್ ಅನ್ನಿ ಪೂಜಾರ ಉಜ ನಂಬರ್ದಿರಲು ಚೆನ್ನೈ ಕಿರೀಟುಲ್ಲ ಕೋಟೆ ಕಿರೀಟ ಕಕ್ಕೆ ಪದ ಪರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ ಇರಲಿಲ್ಲ ಕೋಟಿಕರೆ ಕಕ್ಕೆಪದ ಉಪೆರಂಗಲು ಬಾಬು ತನಿಯಪ್ಪ ಗೌಡರ್ನಿರ್ಲಿಕ್ಕೆ ಚೆನ್ನೈ ಕರೆ ಮರೋಡಿ ಕೆಳಗೆ ನಮ್ಮನೆ ಕತೀಶ್ ಅಣ್ಣಿ ಪೂಜಾರ್ನ ಒಂಜಿ ನಂಬರ್ದಲ್ಲೇ ಪಿರಮಲ್ಪಳೆ ಅಣ್ಣ ಬಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಾಗುಲ್ ದಯದಿಂದ ಗಮನಿಸೋಡು ಈ ಸಾಲದ ಬೆರಿಕ್ ಬಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಪದವು ಕಾರಣಕ್ಕ ಪ್ಲೇವಿಡಿ ಸೋಜಿಯರ್ನ ರಡ್ಡ ನಂಬರ್ದಲ್ಲಿಗಳ ಮಾಳ ಆನಂದನಿಲಯ ಶೇಖರೇ ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಕುಳು ರೂಪಾಯಿಯಲು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದೆರ್ಲು ಬಲೆ ಬಲೆ ಲೆತ್ತು ಲೆತ್ತು
ಹಲೋ ಓ ಓ ದಾದ ಮಾತಾಡಿ ಸಂದರ್ಭ ಉಳ್ಳೇರು ಸುದರ್ಶನ್ ನಾಯ್ಕೇರೆ ಕಡೆ ಇತ್ತೀರಲ್ಪ ದೂರ ಬೈರು ಮುಲ್ಪತ್ತೀರ ಅಂಚು ಬತ್ತೀರ ಆ ಮುಲ್ಪ ಅಂಚೆ ಆ ಬದಿಟ್ಟು ಉಳ್ಳೇರು ಕೋಟೆ ಕೆರೆದ ಬರಿಟ್ಟು ಉಳ್ಳೇರು ಅಂದ ನಂದು ಬಲಿ ಬಲಿ ಲೆತ್ತುನಿ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆನಾ ಬಿಡ್ರಿ ಎರಡು ಬಲ್ದಾಗಲ್ಲ పెరుమలతో ఉట్టుబలే రెండు బల దగ్గర ఉట్టుబలే లెత్తుని ఒట్టుబలి ಸಮಯ ಸುರುಮಲ್ಪಡು ಓ ಸಮಯ ಸಮಯ ಸುರುಮಲ್ಪೋಯ್ರು ಮರುಡಿ ಕೆಳಗಿನ ಮೇಲೆ ಕಿತ್ತೇಶ ಅಣ್ಣಿ ಪೂಜಾರನ ಮುಂಜಿನ ನಂಬದಲ್ಲೂ ಚೆನ್ನೈ ಕೆರೆಟುಲ್ಲ ಕಕ್ಕೆ ಬದವ ಪೆರಂಗಲು ಬಾಬು ತನಿಯಪ್ಪ ಗೌಡನಲ್ಲೂ ಕೋಟಿ ಕೆರೆಟುಲ್ಲ ಕೊಡಮಾತವಂತೆ ಕಂಬಳ ಸಾಗಿ ಲೆಕ್ಕ ತೋಜಿನ್ ಬುಲ್ಪ ಒಂದು ಬರ್ನಾಗ ಒಂಚೂರು ಅಡಿಗೆ ಉಂತಿ ಲೆಕ್ಕ ತೋಜಿನ್ ಅನೇಕ ಅಡಚಣೆಗಳು ಆಂಡಲ್ಲ ನನ್ನ ಮಿತ್ತಿಗೆ ಇಂಚ ಅಂದು ಇತ್ತೆ ಬತ್ತನಗಲು ಅಲ್ಪ ಇತ್ತಿನಗಲು ನನ್ನ ಬರ್ಪುನಗಲು ಒಂಚೂರು ಮಲ್ಲ ಮಟ್ಟದ ಸಾಕಾರ ಕೊರಿಯನ್ನ ಕೋಡೆ ಏತ್ ಪುರ್ತಕ್ಕೆ ಮುಗಿಪೊಂದು ಎನ್ನೊಂದಿತ್ತ ಆ ಪುರ್ತು ಮುಗಿಪಾರ ಆಜಿಂದ ಅಂಡಲ್ಲ ಬಾಕಿದ ಮತ ಕೋಡಿಡ ಆತಲಕ್ಕ ತಡ ಒಂದಿಲಕ್ಕ ಒಂಜಿದಲ್ಲ ವ್ಯವಸ್ಥೆಯನ್ನು ಮಲ್ಪರ ಅವಕಾಶ ಉಂಡು ಮತ್ತೆ ಮನಸ್ಸು ಮಲ್ಲೆ ಮಲ್ಪೋಡು ತಡಲ ಆವಂದು ಅವರ ಬಲ್ಲಿ ದೇವರನ್ನ ದಯವಿಟ್ಟು ನನ್ನ ಕಂಬಳ ಮುಗಿನೊಟ್ಟ ಹೂವಿ ಸಣ್ಣ ಪುಟ್ಟ ತಾಂತ್ರಿಕ ಅಡಚಣೆಲ್ಲ ಬರ್ರೆ ಬಲ್ಲಿ ಕೊಂಚ ದೇವರ ಬಲ್ಪುದ ಬರ್ತರು ಪ್ರಾರ್ಥನೆ ದಯ ಗೊತ್ತುಂಡಿ ನಮ್ಮ ಎನ್ನಿಲಕ್ಕ ಕೆಲಸ ಆಪುಜಿ ರಾಯ ಬಂಡ ಈ ತಾಂತ್ರಿಕ ಅಡಚಣೆ ಮನ್ಪನಾಗಿದ್ದಲ್ಲ ಅವನ ಪರಾಪುಜಿ ಅಂಚಾದ ಅವು ನನ್ನ ಅವರ ಬಲ್ಲಿಂದ ಎಂಕಲ್ಲ ದೇವರ ಪ್ರಾರ್ಥನೆ ಆಯ್ತಾ ಒಟ್ಟಿಗೂ ಮಾತೆರೆಗಳೊಂದು ಸದ್ಬುದ್ಧಿ ಕೊರದು ಪೊರ್ತುಗೂ ಸರಿಯಾದ ಕರೆಕ್ಕೆ ಬರ್ತದು ಸಾಕಾರ ಇತ್ತುಂಡ ಅಂದ ಕೊರಡು ಒಂದು ಕುರಿ ಎಡ್ಡ ಮಾತೆರೆಗಳು ಎಡ್ಡೆ ಅಂದು ಪೂರೈಕಲ ಮಾತೆರ್ಲ ಎತ್ತೋ ವರ್ಷದಿಂಚೆ ನಮ್ಮ ಕಂಬಳ ಅಪನ ಹೊಂದಿತ್ತೀರಿ ನಮ್ಮ ಕಂಬಳ ಅಂದು ಇತ್ತು ಎಂಚಿನ ಏನಿಗಿಲ್ಲ ಕಂಬಳ ಅಂತ ಪಂಟ ಕೆಲವರು ಶುರು ಮಲ್ದಿರು ಆ ಪಾತೆರ ಮಲ್ಲ ಮಟ್ಟಿಗೆ ಬೋರ ಬಲ್ಲಿ ಜನಕ್ಕೂ ಅಂಚೆ ಪಾತೆರ ಬಲ್ಲಿ ಗಂಟರು ದುಮ್ಮು ಕೊನೆಯರತ್ತ ಕೊನೆಯರ ఒక అంచా అండా అప్పుడు
ನಮ್ಮ ಪನೊಂದಿತ್ಲೆ ಕನಕೊನೆ ಇರತ್ತ ಹ್ಮ್ ಓಹೋ ಅವು ಮುಲ್ಪೊಂಜಿ ಬೇಲಿ ಪಾಡ್ದಿನೇ ಇಟ್ಟಾಂಡು ಅತ್ತ ಚಿಂಡ ಆದಿತ್ಯ ಕೆಲವು ಸರ್ತಿ ಅವೇನು ದಾಟದ ಬೋತಿಯರು ಅಂದ ಅಗ್ಲೆಗೆ ಹ್ಮ್ ದೂರ ನಡಪರ ತಿಕ್ಕುಜಿತ್ತೆ ಅಂದ ಇಜಿಂದ ಅಂಡ ದುಂಬುದಲ್ಕರೆ ಅಂಡ ಬಾರಿ ನಡಪರ ತಿಕ್ಕು ಅಂದ ಅಗುಲ್ ಪೋಯಿನ ಅಡಿಗೆ ಪೋಡು ಹ್ಮ್ ಇಂಚೆ ಬುಡ್ರೆಲತ್ತು ಇಂಚೆ ಉಂತವರ್ಲತ್ತು ಅಂದ ಇನ್ನು ಒಂಚೂರು ವಾಕಿಂಗ್ ಕಮ್ಮಿ ಆತನು ಕಮ್ಮಿ ಆತನು ಹ್ಮ್ ಬಲಿ ಬಲಿ ಒಟ್ಟು ಬಲಿ ಎರಡು ಬಲ್ದಕ್ಕೆ ಒಟ್ಟು ಬಲಿನ ಅಣ್ಣ ಪದಾವ್ ದಕ್ಕಲ್ಲ ಮಾಳ ದಕ್ಕಲ್ಲ ಬಲಿ ಬಿರಿತ ಸಾಲಕ್ಲೆ ನಾವತ್ತೆ ಎಲ್ಲೇ ಸಾಲದಾಗಲಿ ಉಳ್ಳೇರಿ ಉಳ್ಳೇರ ಅಂದಂದ ಇಡು ಬೊಕ್ಕ ಇಡ್ಬೇಕನ ಹ್ಮ್ ಓಹೋ ತಯಾರದು ಉಪ್ಪುಡು ಮಾತ್ರ ಅಂದಪ್ಪ ಓಲ್ಲ ನಾವಿರ್ದಾಗಲು ಪಟಕ್ಕನ್ನು ಬಿಡಿ ಅಡ್ಡಾತಿ ಬೊಕ್ಕ ಹ್ಞೂ ಹಾಂ ಗಂತು ಬನ್ನಗ ಚೂರು ರಡ್ಡು ಬಾಲ್ದಾಗಲ ಜಾಗ್ರತೆ ಮಾಡ್ತಾವ ಪ್ರತಿ ಸರ್ತಿಲು ದುಮ್ಮಿಪಿರ ಪೋಂದಿ ಎಪ್ಪುಣತ್ತೊಂದು ಕೊಡ್ತಾನೆ ರಡ್ಡು ಬಾಲ್ದಾಗಲ ಸೂಡ ಹಳಮೆನೆ ತಗಲು ಅಂದಲಿಕ್ಕೆ ಕಂಪೌಟ್ ತಗಲು అయితే ಬಿರಿ ಕಟ್ಪಾಡಿ ಕಲ್ಲಾಪ ತಗಲು ಮೂಕಿ ಚಿತ್ರಾಪ ತಗಲು ನಾವಿದ್ದ ಎಲ್ಲಿ ಎತ್ತ ಬಿರಿಕ್ ಬಲ್ಲುದ ಮಲ್ಲ ಈ ಭಾಗ ತಗಲು ತಯಾರಾದಿಪ್ಪುಡು ಲೆತ್ತುನ್ ಲೆತ್ತುನ್ ಗಂತು ಬನ್ನ ಗಂತಡೆ ಉಂತೋಡು ಗಂತಡೆ ದುಂಬಿಕೊಂಡು ಆಪುಜಿ ಬಲಿ ಬಲಿ ಲೆತ್ತುನ್ ಲೆತ್ತುನ್ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ
ಪಿರಮ್ತಲೆ ತುಕ ಪಿರಮ್ತಲೆ ಗಂಟೆ ರೆಡ್ ಬಾಲ್ ತಗಲ ಎತ್ತು ಈ ಪುರ್ತುಗೊಂಚೂರು ತಡಾಣುಂದಾವಿ ತಡ ಮಲ್ತೇರು ಮಗಳು ಮಲ್ತಾರೆ ಅಂಚೆ ಮಲ್ಪರ ಬಲ್ಲಿ ಚೂರು ಗಟ್ಟಿ ಮಲ್ಪಲಿ ಗಂತು ಬನ್ನಗ ದಾದ ರೆಡ್ ಬಾಲ್ ತಗಲ ದುಂಬ ಪಿರ ಪೋಂದೆಪ್ಪುನ ಬುಡ್ರೆಜ್ಜ ಏತ್ ಪೋಡ್ತಾಂಡ ಕರೆಕ್ಟ್ ಬರ್ತದೆ ಅಣ್ಣ ಮರೋಡಿದಾಗಲ್ಲ ಕಕ್ಕೆ ಬದೋದಾಗಲ್ಲ ಒಂಚೂರು ಸಹಕಾರ ಕೊರಡು ಬಾರಿ ತಡ ಮಲ್ತಾರೆ ಒಟ್ಟು ಬಲಿ ರೆಡ್ ಬಾಲ್ ತಗಲ ಒಟ್ಟು ಬಲಿ ಲೆತ್ತುನ್ ಹಲೋ ಓ ದಾದ ಕತೆ ಒಂದು ಸಮಯದ ಮುಗಿದ್ರು ಮಗುಲ್ನ ಮುಗ್ಗೊಂಬತ್ತಂಡು ಮುಗ್ಗಿನ ಬತ್ತನಂತ ಮುಗ್ಗಿದಾಂಡು ಓಕೆ ಎದ್ದಾಗ ಹಾಕೊಂಡು ரெட்ட பால் தகல பொறுத்தாண்டு ஒட்டுபலி ரெட்ட பால் தகல ஒட்டுபலி ಒಟ್ಟು ರೆಡ್ ಬಾಲ್ ತಗಲ ಒಟ್ಟು ಎತ್ತೋನಿ ಕಕ್ಕೆ ಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆಲ್ಲ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟು ಮರುಡಿ ಕೆಳಗೆ ಮನೆ ಕತ್ತೆ ಶನಿ ಪೂಜಾರ್ನ ಒಂಜಿ ನಮ್ಮದೆಲ್ಲ ತಡಮಲ್ತನ ಗುಲ್ಮುಕ್ಲಿ ಎಂದು ಗೊತ್ತಾವಡ್ಚ ಮರೋಡಿ ಕೆಳಗೆ ಮನೆ ಕತ್ತೆ ಸಣ್ಣ ಪೂಜಾನ ಒಂಜಿ ನಮ್ಮದಲ್ಲೂ ಚೆನ್ನೈ ಕರೆಟ್ ಕಕ್ಕೆ ಬದಾವ್ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆಲ್ಲ ಕೋಟಿ ಕರೆಟ್
ಕೋಟಿ ಕರೆತ್ತ ಕಕ್ಕೆಬದಾವು ಪೆರ್ಗಾಲ್ ಬಾಬು ತರಿಯಪ್ಪ ಗೌಡರನ್ನ ಕೋಟಿ ಕರೆಟ್ ಬತ್ತನ 1172 1190. ಸೂಡು ಹಳೆ ಮನೆ ತಗಲ ನಂದಲಿಕೆ ಕಂಪ್ಯೂಟರ್ ತಗಲ ಬಲೆ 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 ನಾವಿದ್ದ ಎಲ್ಲಿ ಈ ಭಾಗದಲ್ಲಿನ ಸಾಲು ಸೂಡು ಹಳೆಮನೆ ಅಜಿತ್ ರಾಜು ಶೆಟ್ಟನರ್ಲಿಗೆ ಚೆನ್ನೈಕರ ಕೋಟಿಕರ ನಂದಲಿಕೆ ಕಂಪೊಟ್ಟು ವಿಕ್ಟರ್ನವರನ್ನ ಒಂಜಿ ನಮ್ಮದ್ದೆಲೆ ಆಯ್ತಾ ಬೆರೀತ ಸಾಲ ಕಟ್ಪಾಡಿ ಕಲ್ಲಾಪು ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟ್ಯಾಂಡ್ರಿಗಳ ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡ್ರ ಒಂಜಿ ನಮ್ಮದೆಲ್ಲಿಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನರ ಅಡ್ಡ ನಂಬರ್ದಲ್ಲಿಗಳ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರಿ ಕಲ್ಯಮಿತ್ತಬೆಟ್ಟು ಶ್ರೀಧರ್ ಪೂಜಾರಿಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡರ್ ಅಡ್ಡ ನಂಬರ್ದಲ್ಲಿಗೆ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜಿ ಪೂಜಾರನ ಅಡ್ಡ ನಂಬರ್ದಲ್ಲಿಗಳ ನಲ್ಲೂರು ಫ್ರೆಂಡ್ಸ್ ಬಜೆಗೋಲ್ದಾಗಲಿಗೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಣಾರ್ರೆಗಳ ಪಡುಬಿದ್ರೆ ಕತ್ಯಾನಿ ಯುವ ಬಾಂಧವರಿಗೆ ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ಈ ಭಾಗದಲ್ಲಿ ಎರಡು ಸಾಲ್ ಸೂಡು ಹಳೆ ಮನೆ ಅಜಿತ್ ರಾಜು ಶೆಟ್ಟರ್ ನೇರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೋರನೇರ್ನ ಉಜ್ಜ ನಂಬರ್ ತೆರ್ಲುಲ್ಲ ಕಟ್ಪಡಿ ಕಲ್ಲಾಪದಾಗಲ ಮುಲ್ಕಿ ಚಿತ್ರಾಪದಾಗಲ ಅಕುಲ್ಲ ಬರೋಡು ಬ್ಯಾರ್ದ ಪುಡನ ನಾವೆಲ್ಲ ಎಲ್ಲಿ ಈ ಭಾಗದ ಒಂದು 4 ಸಾಲ್ ಮಾತ್ರ ಬಾಕಿ ಆಯ್ತಾ ಬೆರಿಕೆ ಬಲ್ಲುದ ಮಲ್ಲ ಈ ಭಾಗದ ಇರ್ಲಿಕ್ಕೆ ಸಾಲು ಅಣ್ಣ ಬಲ್ಲುದ ಮಲ್ಲ ಈ ಭಾಗದ ಇರಲಿಲ್ಲಗಳು ನಾವೆಲ್ಲ ಎಲ್ಲಿ ಇರಲಿಲ್ಲ ಸಾಲದ ಬೆರಿಕೆ ತಯಾರಾದಿಪ್ಪುಡು ಪೆರುಮಾಳ್ ಅಣ್ಣ ಕಡಪಡಿ ಕಲ್ಲಾಪದಾಗಲ್ಲ ಮುಲ್ಕಿ ಚಿತ್ರಾಪದಾಗಲ್ಲ ಅಣ್ಣ ಬೆಲೆ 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 ಕರೆತ್ತಲೆ ಬೆಲೆ ಹಲೋ ನಾವೆಲ್ಲ ಮಲ್ಲ ಈ ಭಾಗಡು 23 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿತ್ತೀರಿ 4 ಜೊತೆಯಲ್ಲಿ ಕೂಟೋಡು ಇದ್ದೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಮರೋಡಿ ಕೆಳಗೆ ಮನೆ ಕತೆ ಸಣ್ಣಿ ಪೂಜಾರನ ರಡ್ಡ ನಂಬರ್ ಪರವಾದ ಮರೋಡಿ ದಕ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಕಕ್ಕೆಬದಾವ ಪೇರ್ಗಲ್ ಬಾಬು ತನಿಯಪ್ಪ ಗೌಡರು ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ ಪರವಾದ ಬೋಳಗುತ್ತು ಸತೀಶ್ ಶೆಟ್ರು ನಾವಿದ್ದ ಮಲ್ಲ ವಿಭಾಗದ 4 ಜೊತೆಯಲ್ಲಿನ ಯಜಮಾನರುಗಳು ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬರಡು ನಾವಿದ್ದ ಮಲ್ಲ ಸೆಮಿಫೈನಲ್ ಬತ್ತ ಅಡ್ಡಪಲಾಯ್ದ ಸೆಮಿಫೈನಲ್ ಉಲ್ಲ ನನ್ನ ಒಂಜಿ ಬುಲ್ಪು ಪೂರ ಕತ್ತಲೆ ಪೋಡ್ ದುಂಬು ನಾನು ಒಂಜಿ ರಡ್ಡು ಪಾಲ್ದಾಗಲು ಸೆಮಿಫೈನಲ್ ಬರುವೆರಾ
ಮಲ್ತುಂಡಾವು ಆಯ್ತಾ ಹ್ಮ್ ಲೆತ್ತುನಿ ಬಲೆ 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 ಕಟ್ಪಾಡಿ ಕಲ್ಲಪ್ಪ ತಗೊಲ್ಲ ಮೂಲ್ಕಿ ಚಿತ್ರ ತಗೊಲ್ಲ ಬರ್ತಾರಾ ಉಳ್ಳೇರು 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 ಹಾ ರಡ್ಡು ಪಾಲ್ದಗಳ ಗಂಟೆಡು ಅಂತ ಹೇಳೋದಕ್ಕ ಸೂಡ ಹಳೆ ಮನೆ ಅಜಿತ್ ರಾಜು ಸೆಟ್ನೇರ್ಲು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೊರನೇರ್ನ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೊರನೇರ್ನ ಒಂಜಿ ನಂಬರ್ದ ಕೋಟಿ ಕರೆಕ್ಟ್ ಬತ್ತನ 12:41 12:77 ಕಟ್ಪಡಿ ಕಲ್ಲಪ್ಪು ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ನೇರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆಟ್ಟು ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟಿ ಅಂಡ್ರ ವಿಜಯ ನಂಬರ್ ದೇರ್ಲುಲ್ಲ ಕಟ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅಂಡನ ಕೋಟಿ ಕರೆಟುಲ್ಲ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟಿ ಅಂಡನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಬರ್ಪಿನ ಶನಿವಾರದಾನಿ ಮೂಡುಬಿದ್ರದ ಕೋಟಿ ಚೆನ್ನೈಯ ಜೋಡು ಕರೆ ಕಮಲಕೂಟ ಆಯ್ತಾ ಮಿತ್ತ ಶನಿವಾರ ಐಕ್ಕಳ ಭಾವದ ಕಮಲ ನನ್ನ ನಿರಂತರ ಕಂಬಳಲುಲ್ಲ ನನ್ನ ಮತ ಪಗೆಯಲು ಜಾಸ್ತಿ ಬಟ್ರಿನ ಪ್ರಕಾರ ಆತೆ ಬಟ್ರೆ ಇದೇ ಮಟ್ಟ ರಾತ್ರಿ ಜಾಸ್ತಿ ಇತ್ತು ಅಂಚತ್ ಉತ್ತರಾಯಣ ದಕ್ಷಿಣಾಯಣ ಮಕರ ಸಂಕ್ರಾಂತಿ ಅಂದಿಡ್ಬೇಕ ಪಗೆಯಲು ಜಾಸ್ತಿ ಅಂಚ ಇತ್ತೆ ಅಂತ ಬುಲ್ಪು ಆಪನ್ ಸಡ ಅನ್ಲ ನನ್ನ ಮತ್ತ ದಿನಕ್ಕೂ ಪೋಯ್ ಲೆಕ್ಕನೆ ಬುಲ್ಪು ಬೇಗ ಆಪು ಅಂಚ ಬೆದ್ರದ ಕಂಬಳ ಬಂಡ ಜಗನ್ನಾಥ ಭಟ್ರಿಗೂ ಆರ ಇಲ್ಲ ಅವಲೇ ಉಂಡಿತ್ತೆ ಆರ ಕಟ್ಪಾಡಿದಾರ ಆಂಡಲ್ಲ ವಾಸ್ತವ್ಯ ಬಾರಿ ಮುಟ್ಟದ ಕಂಬಳ ಬಾರಿ ಮುಟ್ಟಾಪುಂಡು ಅರೆಗೆ ಕಂಬಳ ಮುಟ್ಟ ಏನತ್ತೆ ಎಂಕ್ಲೆ ಮತ್ತೆ ಎಡ್ಡೆ ಬ್ಯಾಗಿನ ಕತೆ ಬೊಕ್ಕ ವನ್ಕ ಅವನ್ ಗೊತ್ತಾನ ಮತ್ತೆ ಇಂಚ ಬಂಡ್ರೆ ಆಪ ಜೋ ನಂಗೆ ಗೊತ್ತಾಂಡಯೋ
ಅಣ್ಣ ಎರ್ಮಲ್ ಪುಚ್ಚೊಟ್ಟು ಬಿಡೋದಾಗಲ್ಲ ನಲ್ಲೂರು ಬಜುಗೊಳಿ ತಗಲ್ಲ ಕಳ್ಳಿ ಮಿತ್ತು ಬಿಟ್ಟದಾಗಲ್ಲ ನಕ್ರೆ ಹೋದ್ರೆ ನೀವು ಹೊಸದಾಗಲ್ಲ ತಯಾರದು ಪುಡಣ ரெண்டு பதங்களை விட்டு போல என்ன ಕಟ್ಮಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟಿ ಅನ್ನೆಲ್ಲು ಕೋಟಿ ಕರೆಕ್ಟ್ ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ಅನ್ನ ಒಂಜಿನ ಮೊದಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಬತ್ತನ ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ಅನ್ನ ಒಂಜಿನ ಮೊದಲು 1291 1294 0.03 ನಲ್ಲೂರು ಬಜ್ಜುಗಳಿದಾಗಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ ದೇರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ನಲ್ಲೂರು ಬಜುಗಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ ನೇರ್ಲೋಲ್ಲ ಕಳ್ಳಿ ಮಿತ್ತ ಬಿಟ್ಟದಾಗಲ ನಕ್ರೆ ಮಹೋದರಣಿ ಹೊಸದಾಗಲ್ಲ ತಾರಿಪೊಡು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಎ ಮುಲ್ಕಿ ಚಿತ್ರಾಪು ಬಿ ಪಡುಸಾಂತೂರು ಬಿ ನಲ್ಲೂರು ಉಡುಪಿ ಇರಬೆಟ್ಟು ಪಡುಬಿದ್ರಿ ತಾರ್ದ ಪೊಡನ ನಾವಿರ್ದ ಎಲ್ಲೇ ವಿಭಾಗದ ಮೂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು అయితే మరి బల్లుద మల్ల విభాగదేర్లేన సాల్ బల్లుద మల్ల విభాగದ 2 ಸಾಲ್ ದಗಲು ಪದವು ಕಾರಣಕ ಪ್ಲೇವಿಡಿ ಸೋಜನ್ನ 2 ನಂಬರ್ ದೇರ್ಲುಲ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ 1 ನಂಬರ್ ದೇರ್ಲು ಕುಳೂರು ಪಯೋಲ್ ಪಿ ಆರ್ ಸೆಟ್ನ 1 ನಂಬರ್ ದೇರ್ಲ ನಂದಲಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ ದೇರ್ಲು ಅಣ್ಣ ಕಕ್ಕೆ ಬದಾವ್ ಪರ್ಂಗಾಲ್ ದಕ್ಕಲು ಬರಡು ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರನೀರ್ನೆ ಮಲ್ಪರೆ ಕಕ್ಕೆ ಬದಾವ್ ಪೆರ್ಂಗಾಲ್ ದಕ್ಕಲು ಬರಡು ಕೋಟಿ ಕೆರೆಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಚೆನ್ನೈ ಕೆರೆಟ್ ನಲ್ಲೂರು ಬಜುಗಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ ನಾವರದಲ್ಲಿ ಇರಲಿಲ್ಲ ಅನಂತ ಬೇಸಲ್ದಾಗಲ್ಲ ಕಳ್ಳಿ ಮಿತ್ತ ಬಿಟ್ಟದಾಗಲ್ಲ ನಕ್ರೆ ಮಹೋದರಣಿ ಹೊಸದಾಗಲ್ಲ ತಾರ್ದ ಪಡೋಣ ಕಳ್ಳಿ ಮಿತ್ತ ಬಿಟ್ಟದಾಗಲ್ಲ ಅಣ್ಣ ಬರಡು
ಬೆರೀತ ಸಾಲ್ಗೆ ಕಲ್ಯ ಮಿತ್ತ ಬೆಟ್ಟು ತಗುಲ್ಲ ನಕ್ರೆ ಮಹೋದರ ನಿವಾಸ ತಗುಲ್ ತಯಾರಿಪ್ಪುಡು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ ರಡನಮದಲ್ಲಿ ಕೋಟಿ ಕರೆಕ್ಟ್ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಕಲ್ಯ ತಗುಲ್ಲ ನಕ್ರೆ ತಗುಲು ಬೆರೀತ ಸಾಲ್ಗೆ ತಯಾರಿಪ್ಪುಡು ಕಲ್ಯ ಮಿತ್ತ ಬಿಟ್ಟದಾಗಲು ಬರೋಣ ನಕ್ರದಾಗಲು ಉಳ್ಳೇರು అయితే పెరికి ఎర్మాల్ పుచ్చొట్టు పీడు ఏ ಮೂಲ್ಕಿ ಚಿತ್ರಾಪು ಬಿ ಪಡು ಸಾಂತೂರದಾಗಲು ನಲ್ಲೂರು ಫ್ರೆಂಡ್ಸ್ ಬಜೆಗೊಳಿ ಉಡುಪಿ ಹಿರೇಬೆಟ್ಟುಲ ಪಡುಬಿದ್ರಿ ಕತ್ತಾಯಿನಿ ನಾವಿರ್ದ ಎಲ್ಲಿಯ ಸಾಲ್ದ ಬೆರಿ ಬೆರಿಕ್ ತರ ಬರೋಡು ಪೆರಮಲ್ಪಲಿ ಒಟ್ಟಿಗೆ ಬಲ್ಲ ಎರಡು ಬಲ್ದಾಗ ಒಟ್ಟಿಗೆ ಬಲ್ಲನ ಲೆತ್ತುನಿ ಒಟ್ಟು ಬಲ್ಲೇನ ಎರಡು ಬಲ್ದಾಗ ಒಟ್ಟು ಬಲಿ ಸರಿ ಮಲ್ತೋನಿ ಅಡಿಗೆ ಸರಿ ಮಲ್ತೋನಿ ಲೆತ್ತುನಿ ಹಲೋ ಓ ಓ ಓ
ಈತ ಪೊರ್ತು ಬೋರ್ಡ್ ಆಗ್ಲಿ ಚೀರು ಒಂತೆರಕ್ಕೆ ನುಜ್ಜೆ ಪ್ರಯತ್ನ ನೋಡಲೇರು ರವೀಂದ್ರಣ್ಣ ಒಂದ ಹ್ಮ್ ಓಹೋ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ఇంకా 19 పోండి ఆపుండా ಅಂಚ 11 ಪೌಂಡ್ ಆಪುಡ ಪಿರಮಲ್ಪಲೆ ಓ పొడతాను నాన్న రెడ్డ బాల్ దగ్గర పొడతాండి పిరమల్పలే గంతడం తొలి పిరమల్పలే ఉంజ చెప్పిరనంతలే గంతడంతలే పిరమల్పలే ಚೆನ್ನೈ ಕರ್ತಕಲ್ ಪಿರಮಲ್ಪಲೆ ಉಂತೂಜಿ ಬಣದ ಬಾರಿ ತಡ ಮಾಡ್ತಿರತ್ತಿ ಉಂತೋಡೆತ್ತ ರಡ್ಡು ಪಾರ್ಟಿ ತಗೊಳ್ಳೆಲ್ಲ ಬಂದಿರಿ ಎರು ಉಂತಾದ ಕೊಡ್ತಾರೆ ಪಂಪುಜರಾರು ಎರು ಉಂತಾದೇ ಕೊರೋಡು ನೀವು ರಡ್ಡು ಪಾರ್ಟಿ ತಗೊಳ್ಳ ಆಯ್ಜನ್ ಕೈ ತರ್ಪುನತ್ತು ಎರು ಉಂತಾದೇ ಕೊರೋಡು ಎರು ಉಂತಾಕೊರನ ಮಾತ್ರ ಬನ್ನಿಯರಾಪಿನಿ ಪಿರಮಲ್ಪಲೆ ತುಕ ಪಿರಮಲ್ ನನ್ನಲ್ಲ ಪಿರಮಲ್ಪಲೆ ಅಣ್ಣ ನಿಗಿಲ್ಲ ಪಿರಮಲ್ಪಲೆ ಅಣ್ಣ
ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿದಾಗಲ ನಲ್ಲೂರು ಬಜೆ ಹೊಳಿದಾಗಲು ಕರೆಕ್ಟ್ ಮತ್ತೆ ಬರ್ತಾ ನಿಗಲೇ ನನ್ನಲ್ಲ ಪ್ರಿಯ ಮಲ್ಪಲಿ ಅಂಚ 11 ಪೌಂಡ್ ಆಪುಂಡ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ವರ ನಡ್ಡೆ ನಮ್ಮದಲ್ಲೂ ಕೋಟಿ ಕರೆಕ್ಟ್ ನಲ್ಲೂರು ಬಜೆವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ ನಡ್ಡೆ ನಮ್ಮದಲ್ಲೂ 1187 1281 ಕಳ್ಳೆ ಮುತ್ತ ಬಿಟ್ಟದಾಗಲ್ಲ ನಕ್ರ ಮಾವದಡಿ ವರ್ಷದಾಗಲ್ಲ ಬಲೆ ಗಂತು ಬಲೆ ಅಣ್ಣ ಬಲ್ಲದ ಮಲ್ಲ ಎಲ್ಲ ನಿಜ ಮಾಡ್ರಾಕಲ್ಲ ತಾರಾದಿಪ್ಪಡು ಅಂದೆ ಮಾರಾಣದ ನಿಲಯ ಶೇಖರ ಶೆಟ್ರ ಹುಜ ನಂಬರ್ ಇರಲ್ಲ ಕುಳ್ಳೂರಪ್ಪಯ್ಯಲು ಬಿ ಆರ್ ಶೆಟ್ರ ಹುಜ ನಂಬರ್ ಇಲ್ಲ ನಂದಲಕ್ಕೆ ಶ್ರೀಕಾಂತ ಭಟ್ರ ಹುಜ ನಂಬರ್ ಇರಲ್ಲ ತಾರ್ದು ಪಡೋಣ ಕಲ್ಲಿ ಮೆತ್ತ ಬಿಟ್ಟದಾಗಲ್ಲ ನಕ್ರೆ ಮಹೋದಯ ವರ್ಷದಾಗಲ್ಲ ಬಲೆ ಗಂತು ಬಲೆ ಕಲ್ಯ ಮೆತ್ತಬೆಟ್ಟು ಶ್ರೀಧರ್ ಪೂಜಾರ್ ನೇರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ಟು ನಕ್ರೆ ಮಹೋದಯ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ ನೇರ್ಲುಲ್ಲ ಹಲೋ ಓ ನಾವೆರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ನಿರ್ಣಯಕಾರಣಿನ ಮಲ್ತೀರ್ ಎಂಚ ಮರೋಡಿ ಕೆಳಗಿನ ಮನೆ ಕೃತೇಶ ಅಣ್ಣಿ ಪೂಜಾರನ 2 ನಂಬರ್ದಲ್ಲಿಗಲ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಿಗೆ ಕೋಟಿಕರೆ ಹೊಸಮಾರು ಸೂರ್ಯಶ್ರೀ ತಕ್ಲಿಗೆ ಚೆನ್ನೈ ಕರೆ ಮರೋಡಿ ಕೆಳಗಿನ ಮನೆ ಕಕ್ಕೆಮದಾವ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರಿಗಲ ಬೋಳಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದಲ್ಲಿ ಕೋಟಿಕರೆ ಕಕ್ಕೆಮದಾವ್ ತಕ್ಲಿಗೆ ಚೆನ್ನೈ ಕರೆ ಬೋಳಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದಲ್ಲಿ ಕಲ್ಯಮಿತ್ತಬೆಟ್ಟು ಶ್ರೀಧರ ಪೂಜಾರ ನಿರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟು ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನಿರ್ಲ ಆಯ್ತಾ ಬೆರೀತ ಸಾಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟಿನ 1 ನಂಬರ್ದಲ್ಲಿಗಲ ಮುಲ್ಕಿ ಚಿತ್ರ ಪುಲಕ್ಷ ಪ್ರಜ್ವಲ್ ಕೋಟಿ ಅಂಟನ 2 ನಂಬರ್ದಲ್ಲಿ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜಿ ಪೂಜಾರನ 2 ನಂಬರ್ದಲ್ಲಿಗಲ ನಲ್ಲೂರು ಫ್ರೆಂಡ್ಸ್ ಬಜಗೋಳಿ ದಾಖಲೆಗೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣಾರೇಗಲ ಪಡುಬಿದ್ರೆ ಕತ್ಯಾಯಿನಿ ಯುವ ಬಾಂಧವ್ಯರ ನಿರ್ಲಗೆ ನಾವಿರ್ತ ಎಲ್ಲಿಯ ವಿಭಾಗದ ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನು ಆಯ್ತಾ ಬೆರೀಕ್ ಬಲದ ಮಲ್ಲ ವಿಭಾಗದ ಯಜಮಾನರಾಗುಲ್ತಾ ಇದು ಗಮನಿಸೋರು ಬಲದ ಮಲ್ಲ ವಿಭಾಗದ 2 ಸಾಲು ನಾವಿರ್ದ ಎಲ್ಲಿರಲಿನ ಸಾಲದ ಬೆರೀಕ್ ಪದಾವು ಕರ್ನಾಟಕ ಪ್ಲೇವಿಡಿ ಸೋಜಿಯರ್ನ 2 ನಂಬರ್ದಿರಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಸೆಟ್ನ 1 ನಂಬರ್ದಿರಲು ಕುಳೂರು ಪೊಯ್ಯಲು ಪಿ ಆರ್ ಸೆಟ್ನ 1 ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಿರಲು ಆಯ್ತಾ ಬೆರೀಕ್ ಬಲ್ಲುದ ಎಲ್ಲಿಯ ವಿಭಾಗದ 2 ಸಾಲು ಹಳೆ ಅಂಗಡಿ ಕೊಪ್ಪಳ ದಾಖಲೆಗಳ ಮಾಳ ಕಲ್ಲೇರಿ ದಾಖಲೆಗೆ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಏಗ್ 80 ಬಡಗು ಬಿಟ್ಟು ಏಗ್ ಬಲ್ಲುದ ಎಲ್ಲಿಯ ವಿಭಾಗದ 2 ಸಾಲದ ಬೆರೀಕ್ ಅಡ್ಡಪಲಾಯ್ದ 1 ಸಾಲು 4 ಪಗರ್ಲಿ
ಇರ್ಲೆನಗಲ್ಲ ಅನುಕೂಲಗು ಗಿಡಪ್ಪನಗಲ್ಲ ಅನುಕೂಲಗು ಮಾತ ಈ ಸಾಲದ ಅಡ್ಜಸ್ಟ್ಮೆಂಟ್ ಮಲ್ಪುವ ಅಗ್ಗಡ ಪುರ ಪಂಡದ ಅಗ್ಲು ಪುರ ಪನಿ ಬೊಕ್ಕನೆ ಮಲ್ಪುನು ಆಯಾಯ ಪೊರ್ತುಗು ಲೆಪ್ಪುನಗ ಅವ ಸಾಲದಾಗ್ಲು ತಡ ಮಲ್ಪಂದೆ ಬರಡು ಬತ್ತಿ ಬಕ್ಕ ಒಂಚೂರು ವ್ಯತ್ಯಾಸ ಆಪನು ಸರ್ವೇ ಸಾಮಾನ್ಯ ಬರ್ಪು ನೈಟಿ ತಡ ಮಲ್ಪರ ಬಲ್ಲಿ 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 ಕಲ್ಯ ಮಿತ್ತ ಬಿಟ್ಟು ಶ್ರೀಧರ ಪೂಜಾರ್ ನೇರ್ಲು ಚೆನ್ನೈ ಕಿರಟುಲ್ಲ ಕೋಟಿ ಕಿರಟ ನಕ್ರೆ ಮಹೋದಯ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ ನೇರ್ಲುಲ್ಲ ಬಲೆ ಬಲೆ ಲೆತ್ತು ನೆನ ಕಲ್ಯಮಿತ್ತ ಬೆಟ್ಟು ಶ್ರೀಧರ್ ಪೂಜಾರ್ ನೆರಳು ಚೆನ್ನೈ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ್ ನೆರಳು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಕೋಟಿ ಕರೆಕ್ಟ್ ಬತ್ತನ 1207 1298 ಯರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಉಜ ನಂಬರ್ ದೇರ್ಲು ಚೆನ್ನೈ ಕಿರಟುಲ್ಲ ಕೋಟಿ ಕೇಟ ಮುಲ್ಕಿ ಚಿತ್ರಾಪು ಲಕ್ಷ್ಯ ಪ್ರಜ್ವಲ್ ಕೋಟಿ ಅಂಡ್ರ ನಡ್ಡ ನಂಬರ್ ದೇರ್ಲು ಬಲೆ ಬಲೆ ಗಂತು ಬಲೆನಾ ಯರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಒಂಜಿ ನಂಬದಲ್ಲೂ ಚೆನ್ನೈ ಕರೆಕ್ಟುಲ್ಲ ಮುಖ್ಯ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ಅಂಟೆ ದೊಡ್ಡ ನಂಬದಲ್ಲೂ ಕೋಟಿ ಕರೆಕ್ಟೆ ಆಯ್ತಾ ಬೆರೀತ ಸಾಲು ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರನ ರಡ್ಡ ನಂಬದಲ್ಲಿಗಳ ನಲ್ಲೂರು ಪಣಸ್ ಬಜೆಗಳು ತಕ್ಕಲಿಕ್ಕೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣರೆಗಳ ಪಡುಬಿದ್ರಿ ಕತ್ತೆ ನೀವು ಬಾಂಧವೇರಿ ಸುದೀಶರೇ ಬಾರಿ ಪೊರ್ಲು ಉಂಟು ಅಂದೆ ಬಾರಿ ಪೊರ್ಲು ಉಂಟು 4 ಎರಲುಲ್ಲ ನೆಕ್ಲು ಉಂತುವ ಯಾಕಂದಾಗ್ಲಿನ ಬೇಗ ಬಿಡ್ತಿರಂತೆ ಆಯ್ತಾ ದುಮ್ಮದೊಂಚೂರು ತಡ ಆತಂದು ಒಂಚೂರು ತಡ ಅಂಚ ಅವರ ಬಲ್ಲಿ ಬಲ್ಲಿ ಬೋಲ್ಪ ಅವ್ನು ಬರ್ತಂದು ಶೇಖರಣ್ಣ ನನ್ನ ಮಾತ ಒಂಚೂರು ಏತ್ ಸಾಧ್ಯ ಅಂಡ ಜಲ್ದಿ ಮಲ್ಪೊಡು ಅಲ್ಪ ಹೆಂಗಲ್ ರಘುನನ್ನೆಲ್ಲರ ಓ ರಘುನನ್ನೆ ಇಜ್ಜಿ ಅಮರಣ್ಣೆಲ್ಲಿರು ಆರಾಯ್ತು ನಡಪಟ್ಟು ನಾವಿರ್ದ ಎಲ್ಲಿ ವಿಭಾಗಗಳು ಕೇರಿದ 2 ಸಾಲು ಮಾತ್ರ ಬಾಕಿ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಮಂಡಗುಲ್ತಾ ಇದ್ದಿದ್ದು ಗಮನಿಸೋಡು
ಸಾಲಿಗೆ ಏರ್ಲೈನ್ 12. ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ. ಉಂತಲೆ ಉಂತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಒಂಜಿ ನಮ್ಮದಲ್ಲೂ ಚೆನ್ನೈ ಕರೆಕ್ಟ್. ಮುಲ್ಕಿ ಇತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡರ್ ಅಡ ನಮ್ಮದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಒಂಜಿ ನಂಬರ್ದ 1249 1282. ಅಣ್ಣ ನಲ್ಲೂರು ದಕ್ಕಲ್ಬಲ್ಲಿ ನಲ್ಲೂರು ಫ್ರೆಂಡ್ಸ್ ಬಲೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮತೇಜ ಪೂಜಾರನ ರಡನಮರದಲ್ಲೂ ಕೋಟಿ ಕರೆಕ್ಟ್. ನಲ್ಲೂರು ಫ್ರೆಂಡ್ಸ್ ಬಜೆಗೋಳಿದಕ್ಕಲ್ ಚೆನ್ನೈ ಕರೆಕ್ಟ್. ನೆತ್ತ ಬರೀಕ್ ಉಡುಪಿ ಹಿಡಬರ್ತದಕ್ಕಲ್ಲ ಪಡುಬಿದ್ರಿ ಕಾತ್ಯಾಯಿನಿ ಯೋಬಾಂಧವೇರಿ ನಿಕಲ ಬಲೆ. ನಾವೇ ಸಾಲದ ಬೆರಕ್ಕೆ ಬಲ್ಲುದ ಮಲ್ಲ ಎರಡ ಸಾಲು ಬಲ್ಲುದ ಮಲ್ಲ ಸಾಲ ತಕ್ಕಲನ್ನ ನಿಕಲ್ ತಯಾರಾದ ಬಲೆ ನಾವರ್ದ ಇಲ್ಲೇ ಸಾಲ ಡೈ ಸಾಲ ಬಿಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣು ಐತ ಬರೀಕ್ ಪದವು ಕರ್ನಾಟಕ ಫ್ಲೇವಿಡ್ ಸೋಸರ್ನ ರಡ ನಂಬರ್ದಲ್ಲಗಿಲ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಿಲ ಐತ ಬರೀಕ್ ಕೋಳೂರು ಪಯ್ಯೋಲು PR ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಿಲ ನಂದಳಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಲ್ಲಗಿಲ ನಾವರ್ದ ಇಲ್ಲೇ ಸಾಲದ ಬೆರಕ್ಕೆ ನಿಕ್ಲಿಗೆ ಸಾಲ್. ಬಲೆ ಗಂತು ಬಲೆ ನೇರ್ಪಗರ್ಲಿ ಅಣ್ಣ ಬಲದ ಬಲ ಸಾಲದಗಳು ಕರೆಕ್ಟ್ ಬಲೆ ಪದವು ಕನ್ನಡ ಬಿ ಮಾಡ ಆನಂದಲೇ ಬಲನೆ ಕರ್ತಲ್ಲ ಬಲೆ ಏನವು ಟ್ಯಾಂಕಿದಲ್ಲಿ ಪಣ್ಣ ಓ ಮುಳ್ಳು ಟ್ಯಾಂಕಿದಲ್ಪ ಪೋನಕ ಮತ್ತ ಹತ್ರಾಣ ಮಲ್ತೊಂದುಲ್ಲೇರು ಅವು ಒಂದು ದೂರ పోయిందిಗಳು ಬಲೆ ಕಂತುಂಟಲೆ
ಅಣ್ಣ ನಾಯರ್ ಪಕರ್ಲಿ ಪರಶಾಂತೂರು ಕಲ್ಯಾಣ ನಿವಾಸ ರಾಮತೇಜು ಪೂಚಾರಣ್ಣ ರಡ ನಂಬರ್ ಕೋಟಿ ಕರೆಕ್ಟ್ ನಲ್ಲೂರು ಫ್ರೆಂಡ್ಸ್ ಬಜಗುವಡಿದಕಲು ಚೆನ್ನೈ ಕರೆಕ್ಟ್ ಮತ್ತು ಬರಿತ ಸಾಲಿಗೆ ಉಡುಪಿಯ ಬೆಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾನರನ್ನೆಲ್ಲ ಪಡಬಿದ್ರಿ ಕಾತ್ಯಾಯಿನಿ ಯೋಬಾಂಧವರಿ ಆಯ್ತು ಬರೀಕ ಬಲ್ಲದ ಮನ ಸಾಲದಾಗಲೇ ಅಣ್ಣ ಬಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋರು ನಾವೆರ್ದ ಎಲ್ಲ ವಿಭಾಗದ ಅಕೇರಿತ ಒಂಜಿ ಸಾಲ್ ಮಾತ್ರ ಬಾಕಿ ಇಪ್ಪನು ಆಯ್ತು ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸುರೂಕ್ತ ಸಾಲ್ಗೆ ಪದವು ಕಾರಣಕ ಪ್ಲೇವ್ ಡಿಸೋಜರ್ನ 2 ನಂಬರ್ ದೆರ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ 1 ನಂಬರ್ ದೆರ್ಲು ಆಯ್ತು ಬೆರಿಕ್ ಕುಳ್ಳೂರು ಪಯ್ಯಲು PR ಸೆಟ್ನ 1 ನಂಬರ್ ದೆರ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ ದೆರ್ಲು ಆಯ್ತು ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ 2 ಸಾಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ್ಲ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ಲ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ ದೆಲ್ಗಲ 80 ಬಡಕ ಬಿಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ನ 1 ನಂಬರ್ ದೆಲ್ಲಿಗೆ ಆಯ್ತು ಬೆರಿಕ ಅಡ್ಡಪಲಾಯ್ದ ವಿಭಾಗದ 1 ಸಾಲು ಐದು ಬಕ್ಕ ಒರಿದಿನ ಬಲ್ಲುದ 2 ಸಾಲು ಬಲೆ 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 ಬುಡ್ರಾಡೆ ಬಲೆ ರಡ್ಡ ಬಲ್ಲಕ ಬುಡ್ರಾಡೆ ಬಲೆ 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 ಲೆಪ್ಲೆ ಬಲೆ ಉಂತವರ ಪನ್ನಡೆ ಉಂತಲೆ ರಡ್ಡ ಬಲ್ಲಕ ಬುಡ್ರಾನೆ ನಿನಗೆ ಅಡೆಗೆ ಉಂತಾರೆ ನಡಪ್ಪ ಒಂದು ಪೋರ್ಚು ಉಂತಲ್ಲ ಅಡೆಗೆ ರಡ್ಡು ಕಡತಗಳು ಗಮನಿಸಲೆ ಗಂತರು ತುಂಬ ಇರಜ್ಜಿ ಇವರು ಗಂತರೇ ಬಿಡ್ಲೆ ನಿಕುಲು ಇವರು ಪಾರ್ನು ನಿಕುಲ್ ಪಾರ್ನತ್ತು అక్కడ ఉంతాడు నికులు ఉంతాడు రెండు పాలకులు నడప ఉంది మొన్న ఆపుచుండు ఉంతవర పన్నెడు ఉంతావుడే ಪಡುಸಾಂತೂರು ಕಲ್ಯಾಣ ನಿವಾಸ ನಲ್ಲೂರು ಚೆನ್ನೈ ಕರೆಕ್ಟುಲ್ಲ ನಡಪ ಹೊಡ್ಚಿ ನಡಪಾದಿ ಬತ್ತನತ್ತ ಕೂಡ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರ 2 ನಂಬರ್ ಕೋಟಿ ಕರೆಕ್ಟ್ ನಲ್ಲೂರು ಫ್ರೆಂಡ್ಸ್ ಬಜಗೋಲ್ದಾಗಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ 2 ನಂಬರ್ದ 12:30 13:18 ಉಡುಪಿಯ ಬೆಟ್ಟು ದೀಕ್ಷಿತ ಕುಮಾರಿ ಐಶಾನಿ ಶಿವಪಾನರ ನೆರಳು ಕೋಟಿ ಕರೆಕ್ಟ್ ಪಡಬಿದ್ರೆ ಕಾತ್ಯಾಯಿನಿ ಯೋಬಾಂಧವರಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಬಲದ ಮನ ಸಾಲಗಳು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 2ನೇ ನಂಬರ್ದಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬಲನ ಕರೆತೊಲ ಬಲೆ ರಡ್ಡು ಪಾಲದಕ್ಕಳ ಕರೆತೊಲ ಬಲೆ ನೆತ್ತ ಬೆರಕೆ ನೆಗಲಿಗೆ ಸಾಲ್ ಮಾಡದಕ್ಕಲ್ಲ ಪದವು ಕರ್ನಾಟಕದಗಲು ಬಲೆ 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 ನಾವಿರ್ದ ಇಲ್ಲಿ ವಿಭಾಗದ ಅಕೇರಿದ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ಆಯ್ತು ಬರೀಕೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಸಾಲಂದು ಸುಮಾರು ಪುರ್ತುದು ಮುಲಿತ್ತು ಪಂತ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಯಜಮಾನ್ರಗಳು ದಯದಿಲ್ದಿ ಸಹಕಾರ ಕೊರಡು ಸಾಲಗ್ ಇರ್ಲಿನ 19 ಹಲೋ
ಓ ರಡ್ಡ್ ಪಾಲ್ದ ಎರ್ಲನ ಜಮಾನ್ರನಕ್ಕೆಲ್ಲ ಬತ್ತೇರು ಬರ್ತಾರಾ ಆ ಅಂಚನೆ ಇರ್ಲು ಬರ್ಪ ಅಂದ ಲೆಕ್ಕ ಅಂದ್ ಹ್ಮ್ ಬಲೆ ಲೆಪ್ಪ ಬಲೆ ಲೆತ್ತ ಉಂತಲೆ ಉಂತವರ ಪನ್ನೆಡು ಉಂತಾವಡು ಅಡೆಗೆ ಉಂತಲೆ ನಡಪ್ಪೋಡು ಚುಂತಲೆ ಅಡೆ ಬುಡ್ರನೆ ಬುಡ್ರನೆ ಅಡೆ ಉಂತಲೆ ನಡಪ್ಪ ವರ್ಷ ಉಂತಲೆ ಅಣ್ಣ ಉಂತಲೆ ಅಡೆಗೆ ದುಂಬು ದುಂಬ ತೊಂಬೊಂಡು ಆಪುಜುಂದು ಉಂತವಡು ಅಡೆಗೆ ಬಲೆ ಪಿರಬಲೆ ಪಿರಬಲೆ ಬಾರಿ ಎದುರು ಬಾರಿ ಪಿರಬಲೆ ಪಿರಮಲ್ಪಲಿ ಮೂಲೆ ಉಂತಲೆ ತುಕ ರಡ್ಡು ಬಾಲ್ತಕ್ಕಲ್ಲ ಮೂಲೆ ಉಂತಲೆ ದಾಯ ಆತಿ ಎದುರುಗೊಂದು ಉಂತವನು ಇಡೆಗೆ ಉಂತಲೆ ಬಲೆ ಬಲೆ ಮೇಲ ಲೆಪ್ಲಿ ಲೆತ್ತು ಉಂತವರ ಪನ್ನೆಡು ಉಂತಾವಡು ರಡ್ಡು ಕರ್ತಕಲ್ಲ ಲೆಪ್ಲೆ ಲೆಪ್ಲಿ ಅಡೆ ಅಡೆ ಉಂತಲೆ ಅಡೆ ಉಂತಲೆ ಉಂತೋಡು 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 ಅಡೆ ಅಡೆ ಉಂಟು ಅಡೆ ಉಂಟೋಡು ಅಡೆ ಉಂತೋಡು ನಡಪ್ಪ ಅವ್ರ ಜನ ಉಂತಲೆ ಉಂತಲೆ ಬಣ್ಣ ನಡಪ ಒಂದು ಬಂಡ ಆಪು ನನಕಲು ಉಂತವರ ಪನ್ನಡೆ ಉಂತಲೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣಾರ್ನೆಲ್ಲು ಕೋಟಿ ಕರೆಕ್ಟಲ್ಲ ಪಡುಬಿದ್ರಿ ಕತ್ಯಾನಿ ಯುವ ಬಾಂಧವ್ಯನೆಲ್ಲು ಚೆನ್ನೈ ಕರೆಕ್ಟಲ್ಲ ಬಲೆ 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 ಉಂತಲೆ ಬಲೆ ನಡೆಗೆ ಉಂತಲೆ ಅಡೆಗೆ ಉಂತಲೆ ದಾಯ್ ಪತ್ರೊಂದು ಪೋಪು ನಡೆಗೆ ಉಂತಲೆ ಗಂತಗೆ ಬನ್ನಗ ನಡಪ ಅವರಜ್ಜಿ ಅಡೆ ಉಂತಲೆ ಉಂತಲೆ ಬರ್ತಾರೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾಣಾರ್ನೆಲ್ಲು ಕೋಟಿ ಕರೆಕ್ಟ್ ಪಡುಬಿದ್ರಿ ಕತ್ಯಾನಿ ಯುವ ಬಾಂಧವ್ಯನೆಲ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಪಡುಬಿದ್ರೆ ಕಾತ್ಯಾನಿ ಯುವ ಬಾಂಧವ್ಯರನ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 12:06:13:40 ಅಣ್ಣ ಬಲೆ ಮಾಡದಕ್ಕಲು ಕರೆಕ್ ಬಲೆ ಕರೆಕ್ ಬಲೆ ಇರ್ಲು ಬರಡು
ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 1 ನಂಬರ್ದಲ್ಲುಲ್ಲ ಐತೆ ಬೆರಿಕೆ ಕೂಳೂರು ಪೈಯಲ್ದಾಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲೂ ತಯಾರಾವಡು ಐತೆ ಬೆರಿಕೆ ಬಲುದ ಎಲ್ಲಿಯ ವಿಭಾಗದ 2 ಸಾಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಲ ಮಾಳ ಕಲ್ಲೇರಿ ಭರತ್ ಸರಸ್ ಶೆಟ್ರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ದಲ್ಲಿಗಲ 80 ಬಡಗು ಬಿಟ್ಟು ಕಲ್ಲಪಾಪು ಸಂದೀಪ್ ಶೆಟ್ನ 1 ನಂಬರ್ದಲ್ಲೂ ಐತ ಬೆರಿಕೆ ಅಡ್ಡಪಲಾಯ್ದ ಸೆಮಿಫೈನಲ್ದ 1 ಸಾಲು ಐತ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒರಿದ್ನ 2 ಸಾಲು ಐತ ಬೆರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಊರಿದ್ನ 2 ಸಾಲು ಐತ ಬೆರಿಕೆ ಅಡ್ಡಪಲಾಯ್ದ ಕೊಳಂಜಿ ಸೆಮಿಫೈನಲ್ ಸಾಲ್ ಅಂದಂದು ಸಾಲೋ ಸಾಲ್ ಸಾಲೋ ಸಾಲು ಅಂತ ಬೇಗ ಬೇಗ ಮುಗ್ಗಿಯೋಡು ಅಂದಂದು ದುಂಬು ಅಡ್ವೇದ ಕಂಬಳ ಈ ವರ್ಷದ ಮುಗ್ಗಿಯೋಡು ಬಾರಿ ದೊಂಬಾಂಡ ಕಷ್ಟ ಆಪುಂಡು ಅತ್ತ ಇನಿ ಮಾತ ಬಾರಿ ಫಂಕ್ಷನ್ ಉಲ್ಲ ಪಂದಂದು ಅಲ್ಪ ಮದ್ಮೆ ಬಾಯ್ಕೆ ಇತ್ಯಾದಿ ಅಡೆ ಪೂರ ಪೋಡುಂದಾಂಡ ಒಂದೇನು ಮುಗೀತು ಪೋಪ್ಲೆ ಕಾವಡು ಖಂಡಿತ ಅಂದು ಪದವು ಕರ್ನಾಟಕ ಪ್ಲೇವಿಲ್ ಡಿಸೋಜರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಲದ ಮಲ್ಲ ವಿಭಾಗದ ಸುರೂತ ಕ್ವಾರ್ಟರ್ ಫೈನಲ್ ಸಾಲದಲ್ಲೂ ಕರೆಕ್ಟ್ ತಯಾರೊಂದಿಲ್ಲ ಬರೀ ಕೋಳೂರಪ್ಪಯ್ಯ ಪಿ ಆರ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲಿಗಲ ತಯಾರಾದ ಬರಡು ಕೋಳೂರು ಪಯ್ಯೋಲಿಯೇ ನಂದಳಿಕೆಯೇ ಐತೆ ಬರೀಕ ಬಲ್ಲದ ಸಾಲಾಗಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನಿರಲ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲ ತಯಾರಾದ ಬರಡು ಐತೆ ಬರೀಕ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1 ನಂಬರ್ದಿರಲ್ಲ 80 ಬಡಗ ಬೆಟ್ಕಲ ಪಾಪ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ದಿರಲ್ಲ ತಯಾರಾದ ಬರಡು ಅಂದು ಒಂಚೂರು ಸಾಲ ಅಂಚಿಂಚುಂಡು ಅವು ಅಂಚಿಂಚಿ ಇರೇಗ್ಲೆಂಕ್ಲಗೋಸ್ಕರ ಮಲ್ದನತ್ತು ಇರ್ಲೆನಗ್ಲೆಗೋಸ್ಕರ ಗಿಡಪ್ಪನಗಲ ಅಡ್ಜಸ್ಟ್ಮೆಂಟ್ ಅವನ್ ಪೂರ ತೆರಿಯೊಂದು ಲೆತ್ತಿನ ಪ್ರಕಾರ ಬರಡು ಬೊಕ್ಕ ಎಂಕ್ಲೆ ಗೊತ್ತಿತ್ತು ಜಿ ಅಂಚ ಇಂಚ ಬನಿಯರಜ್ಜಿ ಮತ ಇತೆ ಅಜಿಪತ್ತ ವರ್ಮ ಜೊತೆ ನಾವೇದ ಎಲ್ಲೇ ಈ ಬಾಡೋ ಭಾಗವಹಿಸಿರ್ತೇರು ಎಡ್ಮ ಜೊತೆ ಕೂಟೋಡು ಒರಿದೇರು ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರಲನ 1 ನಂಬರ್ದಲ್ಲಿನ ಪರವಾದ ಪಡು ಸಾಂತೂರು 2 ನಂಬರ್ದಲ್ಲಿನ ಪರವಾದ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರರು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ನ 1 ಬೊಕ್ಕ 2 ನಂಬರ್ದಲ್ಲಿನ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ರು ನಂದಳಿಕೆ ಕಂಪುಟ್ಟು ವಿಕ್ಟರ್ ನೋರನೇರ್ನ 1 ನಂಬರ್ದಲ್ಲಿನ ಪರವಾದ ನಂದಳಿಕೆ ದಗಲು ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡನ 1 ನಂಬರ್ದಲ್ಲಿನ ಪರವಾದ ಮೂಲ್ಕಿ ದಗಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರರು ಪಡುಬಿದ್ರಿ ಕಾತ್ಯಾನಿ ಯುವ ಬಾಂಧವೇರು ನಾವಿರ್ದ ಎಲ್ಲ ವಿಭಾಗದ ಎಡ್ಮ ಜತೆ ಎರ್ಲಿನ ಯಜಮಾನರಾಗಲು ತಡ ಮಲ್ಪಂದೆ ಕರ ನಿರ್ಣಯ ಮಲ್ಪರೆ ಸಾಲು ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರಡು ಆ ಗ್ಯಾಲರಿ ಜೈದ್ನಾಗ್ಲು ಮತ್ತೆ ನಾನು ಲಕ್ಕೋಲಿ ಅವಿ ಬೋಲ್ಪಾಂಡು ಇಲ್ಲಡ ನಾನು ಲಕ್ಕೋ ಜಾರ ನಿಂಗ್ಲು ಇತ್ತು ಬರ್ತುಕು ಗೊತ್ತೇ ನಲ್ಲ ದಾನೆ ಜೈದಿನ್ ನಿಗ್ಲು ಬಯ್ಯೋಡ ಜೆಪ್ಪೋರ ಜೆತ್ತೊಂದು ತೂಪುನ ಕ್ರಮ ಅತಿ ಬಾರಿ ಬಾರಿ ಗಮ್ಮತ್ತುಂಡು ಮಗಲ ಕುತ್ತೊಂದು ತೂಪುನ ಆಂಡು ನಾನಂತ ಜೆತ್ತೊಂದು ತೂಕ ಅಂದು ಸಾಕಾಣ ಸಾಕ ಇಂಚಿನೈತ ಕುರ್ತೊಂದು ಕೋಡೆ 1.5 ಗಂಟೆ ಜೈದೇರು ಮೇರಿ ಅಡೆಗೆ ಪೀರಿಯಡ್ ಒಂದುಲ್ಲೇರು ನಲ್ಲ ಅಂದು
ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜಿಯರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಮಾಳ ಆನಂದ ನಿಲಯ ಶೇಖರೇಶಕ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಬಲುದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ಪದವು ಕರ್ನಾಟಕದ ಗುಲ್ಲ ಮಾಳ ಆನಂದ ನಿಲಯದ 1 ನಂಬರ್ದಲ್ಲೂ ಆದಿ ಉಡುಪಿ ಜಿತೇಶ್ವರ್ ಬರೋಡು ಈ ಸಾಲ್ಗೆ ಬೋಡಾರ ಆನಂದ್ ಪವಿತ್ತೆ ನಾವ್ರದ್ದು ಎಲ್ಲೋಡು ಅಕ್ಕೇರದ ಸಾಲದೆಲ್ಲ ಗಿಡ ಒಂದು ಬತ್ನಾರ್ ಮತ್ತೆ ಈ ಸಾಲಗೆಲ್ಲ ಬರೋಡು ಎರ್ಲು ಬತ್ತದ ಕರೆಕ್ಟ್ ಉತ್ತದಾತನ್ ಒಂಜಿ ಪಾಲ್ ತಕ್ಕಲು ಬಲ್ಲ ಬಿಚ್ಚ ಕೊಡ್ದಾತನ್ ಬರ್ತಾರ ಜಿತೇಶ್ವರ್ ಬಲ್ಲ ಬಲ್ಲಣ್ಣ ಅಣ್ಣ ಪಡು ಶಾಂತೂರ್ ದಗ್ಲು ಬತ್ತಿಜರ್ಗೆ ಬಾಕಿ ದಗ್ಲು ಬತ್ತಿರು ನೆಟಂತೆ ಮುಟ್ಟ ಪಡು ಶಾಂತೂರ್ ಬಂಡ ಅಣ್ಣ ಪಡು ಶಾಂತೂರ್ದಾಕಲು ಅತಿ ಆರ ಆರು ಬುಕ್ಕೋರಿ ಮೊಬೈಲ್ ಬಾರಿ ಬಿಜಿ ಇಲ್ಲ ಅದಾ ಬರ್ಪನಾರ್ ಬರ್ತೀರಾ ಬರೋಂದಿಲ್ಲ ಒಂದಾ ಚೋರು ಬೇಸ ಬರೋಡು ಯಾರು ಬರಂದೆ ದಲಾಲ್ ಪರಾಬ್ಜ ಏಜ್ಜಿ ಅಯ್ಯಯ್ಯ
ಪದವು ಕರ್ನಾಟಕ ಫ್ಲೇವಿಡ್ ಅಸೋಸಿಯೇಷನ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನೆತ್ತ ಬರಿಕ ಕೋಳೂರು ಪಯ್ಯೋಲಿಯೇ ನಂದಳಿಕೆಯೇ ಐತ ಬರಿಕ ಬಲದಲ್ಲಿ ಸಾಲಕುಲ್ ತಯಾರಿಪ್ಪಡು. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನಿರ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನಿರ್ಲು ಬೆಳವಾಯಿಪ್ಪರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1 ನಂಬರ್ದಿರಲ್ಲ. 80 ಬಡಗ ಬಿಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ದಿರಲು ಐತ ಬರಿಕ ಅಡ್ಡಪಲ್ಲದ ಸಾಲಕಲು. ನರವಿ ಯುವರಾಜ್ ಚೈನರ್ನ 1 ನಂಬರ್ದಿರಲಿಲ್ಲ. ಬೋಳರ ತ್ರಿಶಾಲ್ ಕೆ ಪೂಚಾರನ 1 ನಂಬರ್ದಿರಲಿಲ್ಲ. ಬಲೆ ಬ್ರೆಡ್ ಪಾಲಕ ಬಿಡ್ರಾಣೆ ಬಲೆ ಬಲೆ ಲೆಪ್ಪಲ ಬಲೆ ಬ್ರೆಡ್ ಪಾಲಕಲ ಊಟ ಬಲೆ ಬಿಡ್ರಾಣೆ ಬಲೆ ಅಡೆಗೆ ಲೆತ್ತುಂತಲೆ ಬಲೆ ಉಂತವರ ಪನ್ನಡೆ ಉಂತಾವಡು ಬ್ರೆಡ್ ಕರ್ತಕಲ್ಲ ಅಡೇಗೆ ಉಂತಾವಡು ಅಡೆಗುಂತಲೆ ತಡ ಮಲ್ಪುಡ್ಚಿ ಹೆಜ್ಜೆ ತಡ ಮಲ್ಪರ ತಡ ಮಲ್ತಡ್ಲ ಲೈಟ್ ತೆಪ್ಪು ಇರುತ್ತೆ ಕರೆಕ್ಟ್ ಬರ್ನಾಗ ಲೈಟ್ ಇತ್ತಂದ್ರೆ ಬುಡ್ನಾಗ ಲೈಟ್ ಇತ್ತಿಜಿ ಬಂಟವಲ್ಲ ಪಂಚಾವರ ಬಲ್ಲಿ ಪ್ರವಾಸೋ ಬತ್ನಾಗುಲ್ ಪೂರ ಬ್ಯಾಗ್ ಕಟ್ಟದ ಪಿದಾಡಿಯರು ಎತ್ತದಾಂಡು ಲಕ್ಕದ ಮೋನದೆಕ್ಕದಾಂಡು ಇತ್ತೆ ಬ್ಯಾಗ್ ಬಾರ್ದು ಪಿದಾಡಿಯರು ನಲ್ಲ ಉಂಡೆ ಕಂಬಳ ಮುಗಿದುಜಿ ದೂರ ಇರು 10 ಮೂಲ ಪಿದಾಡಿಯರು ಸೀದಾ ಪಿದಾಡಿನೇ ಮಾರು ಬೇಜಾರಡತ್ತ ಇರ್ಬೋಪನು ಇಲ್ಲ ಬುಡ್ಪುಜಾರಂದು ಹೋಯ್ನ ಅದು ಗೊತ್ತು ಜೀವ
ಗಂತಕ್ಕೆ ಬಂದಾಗ ಗೊಂತ ಗಟ್ಟಿ ಮಲ್ತ ನೋಡಿ ನಿಖಲ್ ದಾಯ ತಡ ಮಲ್ಪನು ಪದವು ಕಾರಣಕ್ಕದಾಗಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕಟ್ಟು ಮಾಳ ಆನಂದ ಇಲ್ಲ ಇದಾಗಲು ಬಾರಿ ಪೊರ್ತಜ ಕರೆಕ್ ಪೊರ್ತುಕು ಸರಿಯಾದ ಬೈದೇರು ಕರೆಕ್ ಪೊರ್ತುಕು ಸರಿಯಾದ ಬೈದೇರು ಬುಡ್ನಾಗ ಒಂಚೂರು ಪೊರ್ತುಕು ಸರಿಯಾಗಿ ಬಿಡ್ತೆಡ್ಡ ಬುಡ್ಪೇರು ಬಿಡ್ಪೇರ ಬಲೆ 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 ಇತ್ತ ಬಿಡ್ರಾನೆ ರಡ್ಡ ಬಾಲ್ದಕಲ ನನ್ನ ದುಂಬ ಬೆರಜ್ಜಿ ಉಂತವರ ಪನ್ನಡೆ ಉಂತವಡು ಗಂಟಕ್ಕೆ ಬಂದಾಗ ಒಂತ ಗಟ್ಟಿ ಮಲ್ತ ನೋಡಿರ್ಲೇನು ಬಲೆ ಲೆಪ್ಪಲೆ ಬಲೆ ಸಮಯ ಒಂದು ಬತ್ತಂಡು ನನ್ನ ತಡ ಅವರಜ್ಜಿ ಬಲೆ ಬಲೆ ಸರಿ ಮಲ್ತು ನೋಡತ್ತೆ ಅಡೆಗೆ ಉಂತಲೆ ನಡಪ ಒಂದಾಯ ಪೋಪಾರ ನಿಕಲ್ ಅಂಚ ಎದುರು ನಡಪ ಒಂದು ಮಂಡ ಆಪಣ ಪಿರಬಲೆ ಅಣ್ಣ ರಡ್ಡು ಪಾಲ್ದಕ್ಕಲು ನಡಪ ಒಂದು ಮಂಡ ಆಪುಜೊಂದು ಎರ್ಲನ್ನು ಉಂತವರ ಪನ್ನಡೆ ಉಂತಾದ ಕೊರಡು ದುಂಬು ದುಂಬೆ ನಡಪ ಒಂದು ಒಪ್ಪನತ್ತು ಬಲೆ ಬಲೆ ಲೆಪ್ಪಲೆ ಬಲೆ ಉಂತವರ ಪನ್ನಡೆ ಉಂತವಡು ರಡ್ಡ ಪಾಲ್ದಕಲ ಬಲೆ ಉಂತ ಸರಿ ಮಲ್ಪಲೆ ಉಂತಲೆ ಉಂತಲೆ ಹೊರ ಉಂತಲೆಡೆಗೆ ಚೂರು ಪೊರ್ತಾಜ ಪೊರ್ತಾನ್ ನನ್ನ ನಡಬಾಲ್ ಬರಜಿ ಅನ್ನ ರಡ್ಡ ಬಾಲ್ದಾಗಲ್ಲ ಸಾಕಾರ ಕೊರಡು ನಡೆಗೆ ಲೆತ್ತುಂತಲೆ ಲೆತ್ತು ಉಂತ ಹೊಡ್ನಿಕ್ಲು ಲೆತ್ತು ಉಂತ ಸರಿ ಮಲ್ಪಲೆಡೆಗೆ ಬಲೆ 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 ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಅಡೆಗೆ ಉಂತಲೆ ಅಡೆ ಉಂತೋಡು ನಡಪ ಹೊರಜಿನ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲತೆ
ಬುಡ್ರಾನಗ ಆಪುಜಿನ್ ಪುನಃ ಬುಡ್ರಗಾನಗ ಆಯ್ಜಿ ಅಡೆಗೆ ಉಂತ ಸರಿ ಮಲ್ಪಲೆ ಚೋರು ಉಂತಲೆ ಅಡೆಗೆ ಉಂತಲೆ ಅಡೆ ಉಂತಾಡು ನನ್ನ ಪೋರಜ್ಜಿ ನಿಕ್ಕ ಲಡ್ಡು ಪಾಲ್ದಕುಲ ನನ್ನ ನಡಪ ಒಂದು ಪೋರಜ್ಜಿ ಪಿರಬಲೆ ದಾದೆ ಒಂದು ಒಂಜಿ ಕೊಡು ಒಂಜಿ ಉಂತಾವರ ಪನ್ನೆಡೆ ನಿಖಲು ಉಂತಾವು ಜಾರು ದುಮ್ಮೆ ಪತ್ತೊಂದು ಮೊಂಡ ಆಪುಡ ಆಪುಜಿಂದಾಗ್ಲೆಲ್ಲ ಗೊತ್ತುಜ ಅತ್ತ ಮಗದಾಯಿ ದುಂಬ ತೋಪಿನಿ ಓಡೆ ಬೋರ್ಡ್ ಆಡಿಯರು ಕನಾಡು ಸಮಾಜದ ಪನ್ಪೇರು ಪ್ಲಾಗ್ದಾರ್ ಅಣ್ಣ ಉಂತಲ್ಲ ಅಡೆಗೆ ಉಂತಲ್ಲ ಅವಳು ಉಂತಲ್ಲ ನಿಖಲ್ ಲೆತ್ತುಂತಾಡೋಣ ಲೆತ್ತುಂತಲೆ ಬೋಡ್ತಾರೆ ಪದವು ಕಾರಣ ಕಪ್ಲವಿ ಡಿಸೋಜರ್ ರಡ್ಡ ನಂಬರ್ಲು ಕೋಟಿ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ್ ಎಸೆಟ್ನ ಒಂಜಿ ನಂಬರ್ಲು ಚೆನ್ನೈ ಕರೆಕ್ಟ್ ಸಮ 12:57 ಬಲ್ಪದ ಸಮ ಅತ್ತ ಈತ ಪೊರ್ತು ಮಲ್ತಲ್ಲ ಇಂಚ ಆಡ ಅತ್ತ 12:57 ನಾವೇರ್ದ ಎಲ್ಲೇ ಈ ಭಾಗಡು ಅಜಿಪತ್ತ ಹೊರ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡ ಇತ್ತೀರಿ ಕ್ವಾರ್ಟರ್ ಫೈನಲ್ದ ಸಾಲ ನಿರ್ಣಯ ಮಲ್ತೀರಿ ಕರ ನಿರ್ಣಯ ಮಲ್ತೀರಿ ಎಂಚಗೆ ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡ್ರ ಒಂಜಿ ನಂಬರ್ದೆಲೆಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ ರಡ್ಡ ನಂಬರ್ದೆಲೆಗೆ ಕೋಟಿಕರ ಮೂಲ್ಕಿ ದಗ್ಲೆಗೆ ಚೆನ್ನೈಕರ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬೀಗು ಪಡುಸಾಂತೂರು ಕಲ್ಯಾಣ್ ನಿವಾಸ ರಾಮದೇಜಿ ಪೂಜಾರನ ಒಂಜಿ ನಂಬರ್ದೆಲೆಗಳ ನಂದಳಿಕೆ ಕಂಪುಟ್ಟು ವಿಕ್ಟರ್ ನೋರನೇರ ಒಂಜಿ ನಂಬರ್ದೆಲೆಗೆ ಕೋಟಿಕರ ಪಡುಸಾಂತೂರು ಏಗು ಚೆನ್ನೈಕರ ನಂದಳಿಕೆ ಕಂಪುಟ್ಟು ಏಗು ಪಡುಸಾಂತೂರು ಕಲ್ಯಾಣ್ ನಿವಾಸ ರಾಮದೇಜಿ ಪೂಜಾರನ ರಡ್ಡ ನಂಬರ್ದೆಲೆಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ಒಂಜಿ ನಂಬರ್ದೆಲೆಗೆ ಕೋಟಿಕರ ಎರ್ಮಾಳ್ ಏಗ್ ಚೆನ್ನೈಕರ ಪಡುಸಾಂತೂರು ಬೀಗ್ ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಂಡಾರ್ರೆಗಳ ಪಡುಬಿದ್ರಿ ಕತ್ಯಾನಿಯೋ ಬಾಂಧವರಿಗೆ ಕೋಟಿಕರ ನಕ್ರೆ ತಗಲಿಗೆ ಚೆನ್ನೈಕರ ಪಡುಬಿದ್ರಿ ಕತ್ಯಾನಿಯೋ ಬಾಂಧವರನ್ನ ಏರ್ಲೆಕ್ ಕೂಳೂರು ಪೈಯಲ್ದಾಗಲು ನಂದಲ್ಲಿ ಕೇಳತ್ತ ಬತ್ತಿರತ್ತ ರವೀಂದ್ರಣ್ಣ ಓ ಈತ ಸಮ ಬತ್ತಿನಕಲು ಅಂದು ಅಕಲ ಏತ್ ಬರ್ತು ಬಂಡಾರ ಪಂತುಜಿ ಮೂರು ಮಾತ ಕೆಲವು ಅಡ್ಜಸ್ಟ್ಮೆಂಟ್ ಇಲ್ಲ ಅವೇನು ಪುರ ತೂದಿತ್ತಾಗಲೇ ಪನೋಡಾಪಡು ಮತ್ತೆ ಮತ್ತೆ ಪನ್ಪ ಕೋರೂರು PR ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಲ್ಲಿ ಕೋಟಿಕರೆ ಕೋರೂರು PR ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಆಯ್ತಾ ಬರಿತ ಸಾಲಗಳು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನಿರಲ್ಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನಿರಲು ನಿಕ್ಲು ಬಲಣ ಹಳೆ ಅಂಗಡಿ ಕೊಪ್ಪಳ ಮಾಳಕಲ್ಲೇರಿ ಆಯ್ತಾ ಬರೀಕ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 80 ಬಡಗ ಬಿಟ್ಟು ಕಲ್ಲಪ್ಪ ಆಯ್ತಾ ಬರೀಕ ಅಡ್ಡಪಾಲದ ಒಂಜಿ ಸಾಲದಕ್ಕೂ ತಯಾರಾದ ಬರೋಡು. ಹಲೋ ಶೇಖರಣ್ಣ ಓಗೋ ಸಮ ಸಂಬತ್ನಾಗ್ಲಂಗೆ ಸಾಧಾರಣ ಒಲ್ಪ ಅಡ್ಜಸ್ಟ್ ಮಲ್ಪುಲಿ ಇರೇಂದ್ರ ಐಡಿಯಾ ಉಂಡು ಅಲ್ಪ ಎಲ್ಲ ಉಳ್ಳೇರಲ್ಪ ಅಕುಲ್ದಲ್ಲ ಪಂಡೇರ ಕುಲ್ದಲ್ಲ ಪಂಡಿಜೇರು ಇತ್ತೆ ಕೂಳೂರ್ದಾಕಲು ನಂದಲ್ಕೆ ಇತ್ತೆ ಉಳ್ಳೇರು ಅಂದು ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಯ ರಡ್ಡು ಸಾಲ ಆಪುಂಡು ಆಯ್ತಾ ಬೆರಿಕ್ ಅಡ್ಡ ಬಲ ಆಪುಂಡು ಅಂದು ಆಯ್ತಾ ಬರೀಕ್ ಒಂಜಿ ಸಾಲ ಬರೋಳೆ ಅಂದಾಗ್ಲಿ
ಹಲೋ ಓ ಓ ಒರ ಮರಗಿಚ್ಚವರುಂಡು ಕೇಕ್ಲೆಗೆ ಆವು ಅದಕ್ಕಿಚ್ಚ ಹೊಡೆದೆ ಈಗ ಒಂತ ಸಮಯ ಬೋರ್ಡ್ ಬಂಡೇರು ಹ್ಞೂ ಅಣ್ಣ ಬಲ್ಲದಲ್ಲಿ ಸಾಲ ಬಲೆ ನೆತ್ತ ಬೆರಕೆ ಬಲ್ಲದಲ್ಲಿ ಎರಡು ಸಾಲು ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಮಾಳಕ್ಕಲ್ಲೇ ಇರದಕ್ಕಲ್ಲ ಅಣ್ಣ ಬರೋಡ್ ನಿಕ್ಲ ನೆತ್ತ ಬೆರಕೆ ನಿಕ್ಲಿಕ್ಕೆ ಸಾಲು ಮಾಳಕ್ಕಲ್ಲೇ ಇರದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ನಿಗಲ್ ಬರೋಡು ಆಯ್ತಾ ಬೆರಕೆ ಬೆಳಗಾವಿ ಪೆರೋಡಿ ಪುತ್ತಿಗೆ ಗೊತ್ತು 80 ಬಡಗೆ ಬಿಟ್ಟು ಕಲ್ಲ ಪಾಪು ನಿಕುಲ ತಯಾರಿಪಡು ಆಯ್ತಾ ಬೆರಕೆ ಒಂದು ಅಡ್ಡ ಪಲ್ಲದ ಸಾಲದಕ್ಕೂ ತಯಾರಾವಡು ಬೋಳಾರದಕ್ಕಲ್ಲ ನಾರಾವಿದಕ್ಕಲ್ಲ ಬೋಳಾರ ನಾರಾವಿ హలో ఓ బల్ల పిచ్చ కొడతాను ఆవు సమయ చాలా ಅಂದು ಇತ್ತೆ ಕೂಳೂರು ಪೊಯ್ಲ್ದಾಗಲ ನಂದಳಿಕೆ ಉಲ್ಲ ಐತೆ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ 2 ಸಾಲ ಆಪುಂಡು ಅಂದು ಐತೆ ಬೆರಿಕ್ ಅಡ್ಡಪಲಾಯ್ದ ಒಂಜಿ ಸಾಲ ಆಪುಂಡು ಐತೆ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಕುಡ 2 ಸಾಲ ಆಪುಣತೆ ಐದು ಬೊಕ್ಕ ಬಲ್ಲುದ ಎಲ್ಲಿ ವಿಭಾಗದ ಕುಡ 2 ಸಾಲ ಆಪುಂಡು ಅಂದು ಆ ಪುರ್ತುಗು ಸಮ ಬತ್ನಾಗಲು ಕೂಡ ಬರಡು ಬರಡತೆ ಆನಂದ್ ಅಡೆ ಬರಗೇತನ್ ಬರ ಹಲೋ ಒಂಜಿ ನಿಮಿಷ ದೈತೆ ಬಲ್ಲುದ ಮಲ್ಲ 2ನೇ ಸಾಲ ಅವನುಂಡು ಐಟ್ ಬೊಕ್ಕ ಬಲ್ಲುದ ಎಲ್ಲಿ 2 ಸಾಲ ಆಪುಂಡು ಅಂದು ಐತೆ ಬೆರಿಕ್ ಅಡ್ಡಪಲಾಯ್ದ ಒಂಜಿ ಸಾಲ ಆಪುಂಡು ಒಂಜಿ ಸಾಲ ಆಪುಂಡು ಐತೆ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಒರಿದ್ನ ಕೂಡ 2 ಸಾಲ ಆಪುಂಡ ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲಿ ಒರಿದ್ನ 2 ಸಾಲ ಆಪುಂಡು ಬಲ್ಲುದ ಎಲ್ಲಿ ಒರಿದ್ನ 2 ಸಾಲ ಆಪುಂಡು ಆಯ್ತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗಡು ಸಮಯನಕ್ಕಲು ಬರಡತೆ ಬರೋಡು ಬೊಕ್ಕದಲ್ಲ ಮಲ್ಪರ ಬಜ್ಜಿ ಐಟ್ ಬಿತ್ತು ಅನ್ನಂದ್ ಐತ ಬಲ್ಲುದಲ್ಲಿ ಸಾಲ ಬೆರಿಕ್ ಒಂಜಿ ಅಡ್ಡ ಬಲದ ಸಾಲ ಉಂಡತ ಅವು ಆದ ಬಲದಾಕಲು ಬರ್ಪುನ ಅಂಚಲ ಆವು ಅಂಚಲಾವತೆ ಅಂದಂದು ಅಡ್ಡಪಲದ ಸಾಲದ ಬೆರೇಕ ಬಲದ ಮನ ಸಾಲದಕ್ಕೂ ತಯಾರಾದ ಬರಡು ಅಡ್ಡಪಲ ಅಗತ್ಯಕ್ಕೆ ಬೋರ್ಡ್ ಆಫ್ ಮುಂದೆ ದೀತು ನಾವು ಅಂದಂದು ಅಡ್ಜಸ್ಟ್ಮೆಂಟ್ ಇಪ್ಪುನು ಅಡ್ಡಪಲ ಇದ್ದಾಗಲು ನಾವಿರದಲ್ಲಿ ಆಗಲು ಮತ್ತ ಅಡ್ಜಸ್ಟ್ಮೆಂಟ್ಗೆ ಅನುಕೂಲಕರವೇನ ವಾತಾವರಣ ನಿರ್ಮಾಣ ಮಲ್ಪುನ್ ಪಾಪ ಖಂಡಿತ ಐಕೆ ತಕ್ಕ ಬಾಕಿದಾಗಲು ಅಡ್ಜಸ್ಟ್ ಅವಡ ಆತಿ ಅತ್ತ ರಡ್ಡು ಕರೆತರ್ಲ ಪೊರ್ಲು ಉಂತಾದ್ ಕೊರ್ಲೆ ಅಣ್ಣ ಉಂತಾದ್ ಕೊರ್ಲೆ ಉಂತಾಲೆ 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 ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲು ಬರ್ತಾರ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲು ಬಲ್ಲುದಲ್ಲಿ ಸಾಲದಕ್ಕಲು ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಉಂತಲೆ ಉಂತಲೆ ಉಂತಾಳು ಉಂತಾಳು ನಡಪವ್ರಜ್ಜಿ ಉಂತಲೆ ಅಡೆಗೆ ಅಡೆ ಉಂತಲೆ ತಾಯಿ ಎದುರು ಬರ್ಪರು ಪಿರಬಲೆ ಪಿರಬಲೆ ಬಲೆ ಮೂಲೆ ಗಂತಲೆ ಉಂತಲೆ ರಡ್ಡು ಬಾಲ್ದಕ್ಕಲು ಮೂಲೆ ಉಂತಲೆ ಅಣ್ಣ ನೆತ್ತ ಬೆರಿಕ ಬಲ್ಲುದ ಇಲ್ಲಿ ಸಾಲಾಕಲು ಮಾಳಕ್ಕಲ್ಲ ಇರದಕ್ಕಲು ಉಳ್ಳರು ಹಳೆ ಅಂಗಡಿ ಕೊಪ್ಪಳದಕ್ಕಲು ಅಣ್ಣ ಬರೋಡ್ ನಿಕಲು ಬಲೆ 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 ಲೆಪ್ಪಲೆ ಬಲೆ ಲೆತ್ತುಂತಲೆಡೆಗೆ ಲೆತ್ತುಂತವಡು
ನಡಪ ಒರಿಜಿನಿಕಲನ ಉಂತ ಒಡಗಿ ನಿಖಿಲ್ ಪಿರಮಲ್ ಪ್ಲೀಸ್ ಅಡಗಿ ಪಿರಮಲ್ ಪ್ಲೀಸ್ ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಒಂಜನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟಲ್ಲ ಅದೇ ಅನ್ನಂದು ಈ ಸಾಲದವರೆಗೂ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಮಾಳಕಲ್ಲೇರಿ ತಗಲು ಬೋದಿರೆ ಹಳೆ ಅಂಗಡಿ ಕೊಪ್ಪಳ ತಗಲು ಬರಡು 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 ಐನ ಬೇರಿಗೆ ಬೆಳುವಾಯಿ ಪೇರಿಡು ಪುತ್ತಿ ಗುತ್ತಲೆ 80 ಬಡಗ ಬೆಟ್ಟುಲ ಐನ ಬೇರಿಗೆ ಬಲ್ಲದ ಮಲ್ಲರಡ ಸಾಲು ಆಯ್ತು ಬರೀಕ್ ಅಡ್ಡ ಫಲದ ಒಂಜಿ ಸಾಲ್ ಐನ ಬೇರಿಗೆ ಅಡ್ಡ ಫಲದ ಒಂಜಿ ಸಾಲದ ಬರೀಕ್ ಬಲ್ಲದ ಮಲ್ಲಪಿನ ಎರಡು ಸಾಲ್ ಆಯ್ತು ಬರೀಕ್ ಬಲ್ಲದಲ್ಲಿ ಸಾಲ್ ಇದು ಬೇರಿಗೆ ಅಡ್ಡ ಬಲ ಇದೊಂದು ಸಾಲು ಆಯ್ತು ಬರೀಕ್ ಬಲ್ಲದ ಮಲ್ಲ ಸಮ ನಿಖಿಲ್ ಬರಡು ಬರೋಡೆ ಬದಲಾವಣೆ ನಡಿ ಜಿಬೊಕ್ಕ ಜಿ ಬಲಿ ಬಲಿ ಉಂತಲೆ ಅಡೆ ಉಂತಾಡು ಅಡೆ ಉಂತಲೆ ಅಡೆ ಉಂತಾಡು ಮಾತ್ರ ಅಡೆ ಉಂತಾವುಡೆ ಅಡೆಗೆ ಉಂತಲೆ ನಡಪ ಚಡೆಗೆ ಉಂತಲೆ ಎದುರು ನಡಪಂಡಾಪಜಿ ಬಲೆ ಪಿರಬಲೆ ಆಯ್ತು ಪಿರಬಲೆ ಗಂತಡೆ ಉಂತಲೆ ರಡ್ಡು ಪಾಲ್ ತಗೊಳ್ಳು ದಾಯಿ ಎದುರು ಮತ್ತೊಂದು ಬರ್ಪಾರ ಗಂತಡೆ ಉಂತಲೆ ತೇ ಅಡೆ ಬಿಟ್ಟ ಮತ್ತೊಂದು ಬಂಡಾಪಣ ಗಂತಡೆ ಉಂತಲೆ ಮೂಲೆ ಉಂತಲೆ ರಡ್ಡು ಪಾಲ್ ತಗೊಳ್ಳ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಒಂಜಿನ ನಂಬರ್ದೆಲ್ಲ ಕೋಟಿ ಕರೆಕ್ಟ್ ನನ್ನಲಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದೆಲ್ಲ ಚೆನ್ನೈ ಕರೆಕ್ಟ್ ಅಣ್ಣ ರಡ್ಡು ಪಾಲ್ ತಗೊಳ್ಳ ಇತ್ತ ಬಿಡ್ರಾಣಿ ಬಲೆ ಲೆಪ್ಪಲೆ ಬಲೆ ಲೆತ್ತು ಉಂತಾಡು ಉಂತವರ ಪನ್ನಡೆ ಉಂತಾಡು ಅಡೆಗೆ ಉಂತಲೆ ನಡಪ ಹೊರ್ಚಿ ಉಂತಲೆ ಅಡೆ ಒಂಜಿ ಸೆಕೆಂಡ್ ಉಂತದ್ ಕೊರ್ಲೆ ಬಲೆ ಲೆಪ್ಪಲೆ ಬಲೆ ಅಣ್ಣ ನಿಖಿಲ್ ಅಡೆಗೆ ಉಂತಾಡು ಚೋರು ಗಂಟೆಗೆ ಬನ್ನ ಒಂತ ಗಟ್ಟಿ ಮಲ್ಪಲೆ ಲೆಪ್ಪಲೆ ಅಡೆ ಉಂತಲೆ ಅಣ್ಣ ನಿಖಿಲ್ ಅಡೆಗೆ ಉಂತಾಡು ನಿಖಿಲ್ ಲೆಪ್ಪರಜ್ಜಿ ಅಡೆಗೆ ಅಂತ ಉಂತಾಡು ನಿಖಿಲ್ ಅಡೆಗೆ ಉಂತಲೆ ಅಣ್ಣ ಒಂಜಿ ಉಂತವರ ಪನ್ನಡೆ ಉಂತಾದ ಕೊರ್ಲಿ ರಡ್ಡು ಕರೆ ತಕಲ್ಲ ಒಂಜಿ ಪಾಲಕಲು ದುಮ್ಮಗೊಂಡು ಉಂತಾವನು ಒಂಜಿ ಪಾಲಕಲು ದುಮ್ಮಗೊಂಡು ಉಂತಾವನು ಅಂಚ ಆಪಜಿ ಒಂಜೇ ಲೆಕ್ಕ ಬತ್ತ ಉಂತಲೆ ತೇ ಅಕಲು ಓಲು ಉಂತವರೆ ಅಡೆಗೆ ಬತ್ತ ಉಂತಲೆ ನಿಖಿಲ್ ಬಲೆ ಉಂತಲೆ ಬಲೆ
ಬಲೆ ಬಲೆ ಬಲೆ ಲೆತ್ತುಂತಾರೆ ಬಲೆ ಇತ್ತ ಬಿಡ್ರಾನೆ ರಡ್ಡು ಪಾಲ್ದಕ್ಕಲು ಉಂತವ್ರ ಪನ್ನಡು ಉಂತವ್ರು పిరబలే మూల ఉంటాడు అడగుంతావడా అడగుంతావరా అడగుంతలే అక్కలు ఉంటది నీకు అడేగి అంత ఉంటాడు అడేగి అంత ఉంటాడు ఎదురు కొంత ఉంతవరం చెయ్యి అడేగి ఉంతలే అడే ఉంత సరి మల్పలే ఉంతది సరి మల్పడు అడిగి అడగుంతాడు ಅಣ್ಣ ರಡ್ಡು ಪಾಲದಕ್ಕೂ ಕರೆಕ್ಟ್ ಬರ್ತದ ಬಾರಿ ಬರ್ತಾಡು ಸಮಯ ಮುಗಿದಂಡು ನನ್ನ ತಡ ಮಲ್ಪರಜ್ಜಿ ರಡ್ಡು ಕರೆ ತಗೊಲ್ಲ ಬಲೆ ಇತ್ತ ಬಿಡ್ರಾನೆ ಬಲೆ ಸಮಯ ಮುಕ್ತಾಯ ಆತಂಡು ಅಣ್ಣ ನಿಗುಲು ಪಿರಾಣಿ ಉಂತಲ್ಲ ಪಿರಾಣಿ ಉಂತಲ್ಲ ಆತಿ ಎದುರು ನಿಗುಲು ಎದುರು ಪಾರ್ಬೇಕ ಅವಲೇ ಉಂತಲ್ಲ ತುಕ ಅವಲೇ ಉಂತಲ್ಲ ಅಡೆಗೆ ಉಂತಲೆ ಎದುರು ಲೆಪ್ಪರ್ಜಿ ಉಂತಲೆ ಅಡೆಗೆ ಉಂತಲೆ ಅಣ್ಣ ನಿಗುಲು ಎತ್ತುಂತಲ್ಲ అడగుంతలే అంచెనుంతలే నీకు లెప్పులే బలై ఉంతవర పన్నెడ ఉంటాడు లెత్తు ఉంటాడు ఉంతలే అడగుంతాడు లెప్పులే ఉంతలే ಸರಿ ಮಲ್ಪೋ ಅಂದ್ರೆ ಪತೊಂದು ಬೊಂಡ ಆಪುಜಿ ಉಂತದು ಸರಿ ಮಲ್ಪೊಡತೆ ಎಕಡುದು ಕೊಂಚ ಶಬ್ದ ಬತ್ತಿರದು ಜಂಗಳು
ಅಣ್ಣ ರಡ್ಡು ಕರೆತಕ್ಕಲ್ಲ ಒಂಜಿ ಬಾರಿ ಪಡ್ತಾ ಇದೆ ಕರೆಕ್ಟ್ ಬರ್ತದೆ ಬಾರಿ ಪಡ್ತಾ ಇದೆ ನಿಖಲು ಪ್ರತಿ ಸರ್ತಿ ದುಮ್ಮು ಬೇರೆ ಮಲ್ತೊಂದಿಪ್ಪನೊಂದು ಪುಡ್ರಜ್ಜ ದಾಯ ತಡ ಮಲ್ಪೋರು ಮದಣ್ಣ ಅವಳೆ ಉಂತಾಲೆ ಎರು ಅವಳೆ ಉಂತಾಲೆ ಎರು ದುಮ್ಮಗ ನೋಡ್ಚಿ ಎರು ಅವಳೆ ಉಂತಾಲೆ ಲೆತ್ತಾನಿ ನಿಕಲು ಉಲಾಜ ಕರ್ತಕ ಲೆತ್ತಾನಿ ಎರು ಅವಳೆ ಉಂತಾಲೆ ಲೆತ್ತಾನಿ ಅಗಲು ಉಂತಾದೆ ಲೆತ್ತಾನಿ ಅಡೆ ಉಂತಲೆ ನಡಪೋರ್ಚು ಉಂತಲೆ ಚೂರು ಗಟ್ಟಿ ಮಾಲ್ ತುಂತಲ್ಲ ಗಂತಕ್ಕೆ ಬಂದಾಗ ಒಂತ ಗಟ್ಟಿ ಮಾಲ್ ತುತ್ತಲ್ಲ ಅಡೆಗೆ ನಡಪೋರ್ಚು ಉಂತಲೆ ಅಡೆಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಒಂಜಿ ಸೆಕೆಂಡ್ ಉಂತಲೆ ಒಂಜಿ ರಡ್ಡು ಕರ್ತಕಲ ಒಂಜಿ ಉಂತದು ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲತಿ ನಿಕಲು ನಡಪೋನ್ ದುಮ್ಮೆ ಪೋರ ಇಂಚ ಬಂದ್ಬಿಡು ಮಲ್ಲೆ ರಡ್ಡು ಕರ್ತಕಲ್ಲ ಗಂತಗ ಬಂದಾಗ ಒಂತ ಇರ್ಲಿಂಗ್ ಗಟ್ಟಿ ಮಲ್ತೊನ್ಲಿ ಪ್ರತಿ ಸರ್ತಿ ದುಮ್ಮು ಬಿರಣೆ ಮಲ್ತೊಂದಿತ್ತು ನಾಪುಂಡ ಈತ ಸಾಲದಕ್ಕಲು ಬಾರಿ ಬೇಗ ಬೇಗ ಬಿಡ್ತೇರಿ ದುಮ್ಮದ ಲೇಖನ ಒಂಜಿ ಬೇತ ಕ್ರಮನ ಒಂದು ಅಶ್ವತ್ರೆ ಓ ದುಮ್ಮದ ಲೇಖನ ಮಾತ್ರ ಕೊಡೋರೆ ಪೇಪರ್ ಬರ್ಬೋದು ಅತ್ತ ಮಾತೆರೆಗೆ ಒಂಜಿ ಕ್ರಮ ಮಕ್ಕಳಿಗೆ ಒಂಜಿ ಕ್ರಮನ ಅತ್ತ ಇನಿ ಕೆಲವು ತೂಂದಿಪ್ರಿ ಇನ್ನಿದಾದ ಉಂಡು ಪೇಪರ್ ಇಡಂದು ಅತ್ತ ಬಲೆ ಲೆಪ್ಪಲೆ ಇತ್ತಲೆ ತುಂತವಡೆ ಲೆತ್ತು ಉಂತವಡೆ ನಿಕಲು ದುಮ್ಮು ಪತ್ತೊಂದು ಪೊರೆಜ್ಜು ಉಂತಲೆ ಅಡೆಗೆ ಲೆತ್ತುಂತಲೆ ಅಡೆ ಉಂತವಡು పతొందు పోలే ಒಂತ ಗಟ್ಟಿ ಮಾಲ್ ತುಂತಲ್ಲ ರಡ್ಡು ಪಾಲ್ದಕ್ಕಲ ಒಂತ ಗಟ್ಟಿ ಮಾಲ್ ತುತ್ತಲೆ
ಅಡೆ ಉಂತಲೆ ಪಡೆ ಉಂತಲೆ ಲೆಪ್ಪೊರ್ತಿ ನಿಖಿಲ್ ಕೋಟಿ ಕರಡು ಕೂಳೂರು ಪುಯ್ಯಲ್ದಾಗಲು ಚೆನ್ನೈ ಕರಡು ನಂದಳಿಕೆದಾಗಲೇ ಚೆನ್ನೈ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿನೇ ನಂಬರ್ದಲ್ಲೂ 11:79 13:40 ಬಲೆ ಬಲೆ ಬಲವೆಲ್ಲ ಸಲ್ಲಗಳು ಹಳೆ ಅಂಗಡಿ ಕೊಪ್ಪಳ ಬಲೆ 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 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆಲ ಕೋಟಿ ಕರೆಟ್ ಮಾಳಕ್ಕಲ್ಲರಿ ಭರತ್ ಶರತ್ ಶೆಟ್ಟಿ ನೆಲ ಚೆನ್ನೈ ಕರೆಟ್ ನೆತ್ತ ಬೆರಿತ ಸಲ್ಲಗಳನ್ನ ಬೆಳವಾಯಿ ಪರಡಿ ಪುತಿ ಇವತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಒಂಜಿನ ನಂಬರ್ದಲ್ಲಗಲ 80 ಬಡಗಬಟ್ಟು ಕಲ್ಲ ಪಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಒಂಜಿನ ನಂಬರ್ದಲ್ಲಗಲ ಬಲನ ನಿಕಲ ಬಲೆ ನೆತ್ತ ಬೆರಿಕ ಸಾಲಗ ನಿಕಲ ಬಲೆ ಇತ ಮಗಲ್ ಬತ್ತೀರ ಹಳೆ ಅಂಗಡಿದಾಗಲ್ಲ ಮಾಡೋದಾಗಲ್ಲ ಬತ್ತೇರ್ ಚೆನ್ನೈ ಕರೆ ಮಾಳಕಳ್ಳೇರಿ ಭರತ್ ಶರತ್ ಶೆಟ್ರ ನೆರಳೆಗೆ ಕೋಟಿಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳೆಗೆ ಬೆಳವಾಯಿ ಪೆರಡಿ ಪುತ್ತಿ ಕೂತದಾಗಲ 80 ಬಡಗ ಬಿಟ್ಟದಾಗಲ್ಲ ಈ ಸಾಲದ ಬೆರಿಕೆ ತಯಾರಿ ಪಡು ಐನೇ ಬೆರಿಕೆ ಅಡ್ಡಬಲದ ಒಂಜಿ ಸೆಮಿಫೈನಲ್ ದ ಸಾಲ ಅನ್ನ ಅಡ್ಡಬಲದ ಎಲ್ಲ ಯಜಮಾನರಾಗಲೇ ನಾರಾಯಣ ಯುವರಾಜ್ ಜೈನ್ರ ಒಂಜಿನೇ ನಂಬರ್ದಲ್ಲ ಬೋಳರ್ ತುಷಾಲ್ ಕೆ ಪೂಜಾರ ಒಂಜಿನೇ ನಂಬರ್ದಲ್ಲ ಅಡ್ಡಬಲದ ವಿಭಾಗದ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ನಿಗಲ್ ತಯಾರಿ ಪಡು ಐತ ಬೆರಿಕ ಬಲದ ಮಲ್ಲ 2 ಸಾಲ ತಯಾರಿ ಪಡು ಐನೇ ಬೆರಿಕೆ ಬಲದಲ್ಲ ಅಡ್ಡಬಲದ ಒಂಜಿ ಸಮಯನಗಳು ಬರೋಡು ಅಣ್ಣ 80 ಬಡಗಬೆಟ್ಟು ತಕಲ್ ಬರೋಡು 80 ಬಡಗಬೆಟ್ಟಿಯೇ ನಿಕಲ್ ಬರೋಡು